के सारे सारे। Let's not you. Everybody just stop. कर डांस खुला, रोमांस खुला, कर डांस खुला, ओ बात सुना, कर डांस खुला, रोमांस खुला, ओ बात सुना। है बुखार बाटी करनी लगातार मेरे यार, दिल चार जिंदगी के तुझे ले हो जाओ तैयार, ये गाना है ऑन रिपीट, देखो बजती है बीट में पड़ो तुम भी ले। बकवास भुला के कोई स्टक सा बना के हाथ ऊपर उठा के पूरी जान लगा के सारे सारे। Let's not you. Everybody let's not you. ये गहराई हाँ डूबे, हाँ डूबे तुझे मैं यहाँ, हाँ डूबे। तेरा मेरा दोनों का दिल बेसबर, बेसबर बेसबर, शामों सहर दोनों का दिल बेखबर, बेखबर बेखबर। वो कश्तियाँ हमारी यूं टकरा गई, लहर लहर दोनों का दिल बेसफर, बेसफर बेसफर। हाँ डूबे, हाँ डूबे, हाँ डूबे तुझे मैं यहाँ, हाँ डूबे, हाँ डूबे, हाँ डूबे। उफ ये गहराई तुझे मैं यहाँ, उफ ये गहराई। हाँ डूबे, हाँ डूबे, हाँ डूबे तुझे मैं यहाँ, हाँ डूबे, हाँ डूबे, हाँ डूबे। उफ ये गहराइयाँ धीरे धीरे ऐसे गिरे बिजलियाँ, तू भी मैं भी बेअसर, भीगे भीगे देखो रूहें इस कदर, बेअसर बेअसर। लो अपने किनारे यूं टकरा गए, लहर लहर दोनों का दिल बेसफर। उफ ये गहराइयाँ हाँ डूबे, हाँ डूबे, हाँ डूबे तुझे मैं यहाँ, हाँ डूबे, हाँ डूबे, हाँ डूबे। उफ ये गहराई हाँ डूबे, हाँ डूबे, हाँ डूबे। देखो ये पगली बिल्कुल ना बदली, ये तो वही दीवानी है। लड़का बड़ा प्यारा है, सपना है सच है फसाना है। हाँ हाँ ये पगला बिल्कुल ना बदला, ये तो वही दीवाना है। ला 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 ला। Hello hello. Hello hello. ದೊರಿಯೊಂದು ಪುಣಂಚಿನ ಮೂಜಿ ನಾಲ್ ದಿನದಿಂಚ ಬರಂದು ಪುಣ ಬರ್ಸದ ನಡುಟ್ಲ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ ಜೋಡುಕಲ್ಲು ಒಂದಿತ ಪ್ರಾಯೋಜಕತ್ವದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಇತ್ತೆ ಆರಂಭ ಆಯಿರುಂಡು. ಊರ್ದ ಮಾತೆರ್ಲ ಬರಡು ಸಹಕಾರ ಕೊರಡು ಬಂದಕ್ಕೆ ಏನೊಂದು ಕಾರ್ಯಕ್ರಮನ ಶುರು ಮಲ್ತೊಂದುಲ್ಲ. ಈ ಉದ್ಘಾಟನಾ ಸಮಾರಂಭಕ್ಕೆ ಅಧ್ಯಕ್ಷತೆಯನ್ನು ವಹಿಸಿರುಳ್ಳಿರು ಶ್ರೀಯುತ ಶ್ರೀಧರ್ ಹೊಳ್ಳಕಯ್ಯಾರು, ಅಧ್ಯಕ್ಷರು, ಪಯ್ಯೋಲಿಕೆ ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್, ಪಯ್ಯೋಲಿಕೆ. ಅಂಚನೆ ಮಲ್ಲ ಮಾಮಲ್ಲ ಬಿನ್ನೆರಾದ ಬೈದರೆ ಶ್ರೀಯುತ ನಾರಾಯಣ ಪೂಜಾರಿ, ದೈವದ ಪಾತ್ರಿ, ಮಲರಾಯ ಬಂಟ ಧೂಮಾವತಿ ದೇವಕ್ಷೇತ್ರ, ಅರಿಯಾಲ. ಅಂಚನೆ ಈ ನಮ್ಮ ಈ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಮಲ್ಪೆರೆ ಸತತ ರಡ್ಡು ವರ್ಷದಿಂಚ ನಮ್ಗೆ ಕಂಡನ ಕೊರ್ಪುಣಂಚಿನಾರು, ಈ ಕಂಡದ ಮಾಲೀಕರು ಶ್ರೀಯುತ ಮೊಹಮ್ಮದ್ ಕೊಲ್ಲಂಜ ಮೇರ್ಲ ಬೈದರೆ. ಅವಿತ ಒಟ್ಟಿಗೂ ನಮ್ಮ ಊರ್ದಾರ್ ಜೋಕ್ಲಿಗೆ ಮಾತ್ರ ಯಕ್ಷಗಾನ ಕಲ್ಪೈನಾರು ಯಕ್ಷಗಾನ ಗುರು ಶ್ರೀಯುತ ರಾಮಪುರುಷ ಕೊರತಿ ಮುಲ್ಲೆಂಬೇರ್ಲ ಬೈದರೆ. ಅಂಚನೆ ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್ ಪೈಯಲಿಕೆ ಹೊಂದಿದ ನಿರ್ದೇಶಕರ ಐನಂಚಿನ ನಮ್ಮ ಊರ್ದ ಐನ ನಮ್ಮ ಊರ್ದಾರ ಐನಂಚಿನ ಶ್ರೀಯುತ ಸುಂದರ್ ಸಂಚೋಡು ಮೇರ್ಲ ಬೈದರೆ. ಶ್ರೀಯುತ ತ್ಯಾಂಪನ ಶೆಟ್ಟಿ ದೇರಂಬಲ, ಹಿರಿಯ ಕೃಷಿಕರು, ಆರ್ಲ ಬೈದರೆ. ಶ್ರೀ ಕೆ ಪಿ ನಾರಾಯಣ್ ಪಟ್ಲ, ಚೀರುಂಬ ಭಗವತಿ ಕ್ಷೇತ್ರ, ಮಂಗಲ್ಪಾಡಿ ಹೊಂದಿದ ಅಧ್ಯಕ್ಷರು, ಆರ್ಲ ಬೈದರೆ. ಶ್ರೀಯುತ ರವಿರಾಜ್ ನಾಯಕ ಗುಂಡಿಬೈಲು, ನಿವೃತ್ತ ವಿಜಯ ಬ್ಯಾಂಕ್ ಉದ್ಯೋಗಿ, ಆರ್ಲ ಉಳ್ಳೇರು. ಶ್ರೀಯುತ ದಿನೇಶ್ ಬುಡಲೆ ಗುಂಡಿಬೈಲು, ಪ್ರಗತಿಪರ ಕೃಷಿಕರು ಬೊಕ್ಕ ಸಾಮಾಜಿಕವಾದ ಮಾತ ವಿಷಯದಲ್ಲಿ ಮುಂದಾಲತ್ವ ವಹಿಸಿನಾರು, ಆರ್ಲ ಉಳ್ಳೇರು. ಅಂಚನೆ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಮಡಂದೂರು, ಭಜನಾ ಸಂಕೀರ್ತಕಾರ್ಯರು, ಅಂಚೆ ನಮ್ಮ ಮಾತಿನ ಆತ್ಮೀಯರು, ಆರ್ಲ ಉಳ್ಳೇರು. ಅಂಚನೆ ಫ್ರೆಂಡ್ಸ್ ಕ್ಲಬ್ದ ಗೌರವ ಅಧ್ಯಕ್ಷರಾದ ಶ್ರೀಯುತ ದಯಾನಂದ್ ಮಾಡ ಮೇರ್ಲ ವೇದಿಕೆ ಉಪಸ್ಥಿತರವಡು ಬಂದಕ್ಕೆ ಏನೊಂದಿಲ್ಲ. ದಯಾನಂದ ಮಾಡ ನಮ್ಮ ಗೌರವ ಅಧ್ಯಕ್ಷರು ಮೇರ್ಲ ಉಪಸ್ಥಿತರಾವಡು. ಅಂಚನೆ ಶ್ರೀಮತಿ ಸುಜಾತ you Shetty, Mangalpady ಗ್ರಾಮ ಪಂಚಾಯತ್ ಸದಸ್ಯೆ, ಆರು ನನ್ನ ಕೆಲವೇ ಕ್ಷಣಟಿಗೆ ಬರಿಯರೆ ಉಳ್ಳೇರೆ. ಕಾರ್ಯಕ್ರಮನ ಉದೀಪನ ಮಲ್ಪುಣಿಗೆ ದುಂಬು ಒವೇ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವದ ಆವಡು ಪನ್ನಾಡ ಸುರುತಾದೆ ನಮ್ಮ ದೇವೇರಿನ ಸುಗಿಪೋಡಿಗೆ. ದೇವೇರಿನ ಸುಗಿತದೆ ಕಾರ್ಯಕ್ರಮನ ಆರಂಭ ಮಲ್ಪೋಡಿಗೆ. ದೇವೇರು ಸುಗಿಪೇರೆ ಬರಂದಿಲೇರಿ ಬಾಲೆ ದಿಯಾ ಪ್ರವೀಣ್ ಪಟ್ಲ. वन्दे उमानन्दनं गजाननं, वन्दे उमानन्दनं गजाननं, सुरमुनिसेवित सुमुखगजाननं, सुरमुनिसेवित सुमुखगजाननं, वन्दे उमानन्दनं गजाननं, वन्दे उमानन्दनं गजाननं, विद्यादायक बुद्धिप्रदायक, विद्यादायक बुद्धिप्रदायक, सिद्धिविनायक पाहि गजाननं, सिद्धिविनायक पाहि गजाननं, वन्दे उमानन्दनं गजाननं, वन्दे उमानन्दनं गजाननं, वन्दे उमानन्दनं गजाननम्. ದೇವರಿನ ಸುಗಿಪುನ ಕಾರ್ಯಕ್ರಮ ಆರಂಭ ಮಲ್ತಿನ ದಿಯಾ ಪ್ರವೀಣ್ ಪಟ್ಲ ಮೇರೆಗೆ ಮಾತಿನ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಲ್ಲ. ಇನ್ನಿತರ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುಪುನರು ಡಾಕ್ಟರ್ ಶ್ರೀ ಶ್ರೀಧರ್ ಹೊಳ್ಳ ಕಯ್ಯಾರು, ಅಧ್ಯಕ್ಷರು, ಪಯ್ಯಲಿಕೆ ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್, ಪಯ್ಯಲಿಕೆ. ನಮ್ಮ ಫ್ರೆಂಡ್ಸ್ ಕ್ಲಬ್ದ ಎಂಚಿನ ಕಾರ್ಯಕ್ರಮ ಮಲ್ಪುನಕಲಗೆ ಸಂಪೂರ್ಣವಾದ ಸಲಹೆ ಸೂಚನೆ ಇದೊಟ್ಟಿಗೆ ಸಹಕಾರಲ ಕೊರ್ಪುನಂಚಿನ ಒಂಜಿ ಮಾತ್ರಗಳ ಬೋಡೇನಂಚಿನ ವ್ಯಕ್ತಿ. ಆರೆಗೆ ಮಾತ್ರ ಪರವಾದ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಆರೆಗೆ ನಮ್ಮ ಸಂಸ್ಥೆದ ಗೌರವ ಅಧ್ಯಕ್ಷರೇನ ಶ್ರೀಯುತ ದಯಾನಂದ ಮೇಡಮ್ ಬೇರೆ ಶಾಲ್ ಪೊದೆತದ ಸ್ಮರಣಿಕೆ ಕೊರತು ಸ್ವಾಗತ ಮಲ್ಪುಡು ಬಂದಕ್ಕೆ ಏನೊಂದುಲ್ಲ. ಅಧ್ಯಕ್ಷರಿಗೆ ಸ್ವಾಗತ ಮಲ್ತದಾಂಡ್. ಅಧ್ಯಕ್ಷರ ಅನುಮತಿದ ಮೇರೆಗೆ ನನ್ನ ಕಾರ್ಯಕ್ರಮ ಮಲ್ಪುಣಿಗೆ ದುಂಬು ದೇವರ ಸುಗಿತದಾತನ ದೇವರ ದೀಪ ಪ್ರಜ್ವಲನೆ ಮೂಲಕ ಉದ್ಘಾಟನೆ ಮಲ್ಪೋಡು. ಅವೇಡ್ ಬೊಕ ಅವರಿನ ಮಾತ ಅತಿಥಿಗಳ ಸ್ವಾಗತ ಮಲ್ಪೋಡು. ಒಂಜಿ ಕ್ರಮ ದೀಪ ಅರ್ಲಾವುನ ಮೂಲಕ ಕಾರ್ಯಕ್ರಮ ಉದ್ದೀಪನ ಮಲ್ಪೋಡು ಬಂದು ಅಧ್ಯಕ್ಷರ ಕೇನೊಂದು ಅವಿತೊಟ್ಟಿಗೆ ಮಾತೆಲ್ಲ ಕೈ ಜೋಡಿಸೋಡು ಬಂದು ಕೇನೊಂದುಲ್ಲ. शुभं कुरु त्वं कल्याणम् आरोग्यं धनसम्पदः। शुभं कुरु त्वं कल्याणम् आरोग्यं धनसम्पदः। शत्रुबुद्धिविनाशाय दीपज्योतिर्नमोऽस्तु ते, दीपज्योतिर्नमोऽस्तु ते। शुभं कुरु त्वं कल्याणम् आरोग्यं धनसम्पदः। दीपज्योतिर्परब्रह्म दीपज्योतिर्जनार्दनः, दीपज्योतिर्परब्रह्म दीपज्योतिर्जनार्दनः। दीपो हरतु मे पापं सन्ध्यादीप नमोऽस्तु ते। शुभं कुरु त्वं कल्याणम् आरोग्यं धनसम्पदः। शुभं कुरु त्वं कल्याणम् आरोग्यं धनसम्पदः। ओ दीपब्रह्मरूपस्त्वं ज्योतिषां प्रभुरव्ययः। ओ दीपब्रह्मरूपस्त्वं ज्योतिषां प्रभुरव्ययः। आरोग्यं देहि पुत्रांश्च मतिं स्वच्छां हि मे सदा। शुभं कुरु त्वं कल्याणम् आरो కమలాపురం రోడ్డాట కాగితాల కంపెనీ నువ్వు. ಅವಿತ ಒಟ್ಟಿಗೂ ಅಧ್ಯಕ್ಷರು ಇನ್ನು ಸಮೇತ ಅಧ್ಯಕ್ಷರು ಇತ್ತಿನಾರೆ ತಾರದ ಕೊಂಬು ನರಲವನ ಮೂಲಕ ಉದೀಪನ ಮಲ್ಪಡು ಒಂದು ಕೇನೊಂದುಲ್ಲೆ. ಅಂಚನೆ ವೇದಿಕೆಡು ಉಪಸ್ಥಿತರಿಪ್ಪುನಾರು ದೈವದ ಪಾತ್ರಿ ಮಲರಾಯ ಬಂಟ ಧೂಮಾವತಿ ದೈವ ಕ್ಷೇತ್ರ ಅರಿಯಾಲ ಶ್ರೀಯುತ ನಾರಾಯಣ್ ಪೂಜಾರಿ. ಮಾತೆಲ್ಲ ಒಂಜಿ ಗೌರವ ಸಲ್ಲಿಸನ ಒಂಜಿನ ಒಂಜಿ ಪ್ರಾಮಾಣಿಕವಾಯಿನ ದೈವದ ಮಿತ್ತ ಅಪಾರವಾಯಿನ ನಂಬಿಕೆ ಶ್ರದ್ಧೆ ಇತ್ತಿದ್ದು ದೈವದ ಚಾಕರಿ ಮಲ್ಪುನಂಚಿನ ಒಂಜಿ ವ್ಯಕ್ತಿ ಶ್ರೀಯುತ ನಾರಾಯಣ್ ಪೂಜಾರಿ. ಮೇರೆಗೆ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ದ ಪರವಾದ ಮಾತಿನ ಪರವಾದ ಉಡಲ್ ದಿಂಜಿದು ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಅಧ್ಯಕ್ಷರೇನಂಚಿನ ರತ್ನಾಕರ್ ಸುಂದಿ ಮೇರೆ ವೇದಿಕೆಗೆ ಬತ್ತಿದ ಅದಕ್ಕೆ ಶಾಲ್ ಪುದೆತ್ತದು ಸ್ಮರಣಿಕೆ ಕೊರ್ದು ಹೂ ಕೊರ್ದು ಸ್ವಾಗತ ಮಲ್ಪಡು ಬಂದು ಕೇಳಂದಿಲ್ಲ. ಅಂಚನೆ ವೇದಿಕೆ ನನೋರಿ ಅತಿಥಿ ಆರ್ ಖಂಡಿತವಾದ್ಲ ಅತಿಥಿಯತ್ತೆ ನಮ್ಮ ಈ ಕಾರ್ಯಕ್ರಮ ಮಲ್ಪೊಡು ಪ್ರಮುಖವಾದ ಸಹಕಾರ ಬಂದು ಬಂದು ದಯಪಣ್ಣಗ ಈತ್ ಪೊರ್ಲುದಿ ಕಂಡ ಒಂದಿನ ಆತ್ ಪೊರ್ಲುಡು ನಮ್ಗೆ ವ್ಯವಸ್ಥೆ ಮಂತ್ ಕೊಡ್ತಿನಾರು ಶ್ರೀಯುತ ಮೊಹಮ್ಮದ್ ಕೊಲಂಜ, ಹಿರಿಯ ಕೃಷಿಕರು, ಈ ಕಂಡದ ಮಾಲೀಕರು. ಆರ ಸಹಕಾರ ನನಲಾತ್ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಗೆ ಇಂಚಿನೇ ಉಪ್ಪಡು ಪಂದಿಕೆನೊಂದು ಮಾತಿನ ಪರ್ವತಾಲೆಗೆ ಉಡಲ್ ಇಂಜಿದು ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಸದಸ್ಯರೈನ ರಾಜ ಅರಿಯಾಲ ಮೇರೆ ವೇದಿಕೆಗೆ ಬತ್ತದರಿಗೆ ಶಾಲ್ ಪುದೆತ್ತದೆ ಸ್ಮರಣಿಕೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದು ಕೇನೊಂದುಲ್ಲೆ. ಅಂಚನೆ ನನೊಂಜಿ ಅತಿಥಿ ಅತಿಥಿ ಅತ್ತ ಈ ಜೋಕ್ ಊರ್ದ ಮಾತಾ ಜೋಕ್ಲೆಗೆಲ್ಲ ಒಂಜಿ ಗೌರವ ಮಿತ್ತೆ ದಯಪಣ್ಣಗ ಯಕ್ಷಗಾನ ಗುರು, ಯಕ್ಷಗಾನದ ಮಿತ್ತ ಅಪಾರವಾದ ಒಲವಿತ್ತದೆ, ಯಕ್ಷಗಾನದ ಮಾತ ನಾಟ್ಯಾಭ್ಯಾಸ ಮಲ್ತದೆ, ಮೋನೆಗೆ ಬಣ್ಣ ಪಾಡುನ ಮಾತಲ ಕಲ್ತದೆ ಒಂಜಿ ಯಕ್ಷಗಾನ ಗುರು ಅತ್ತಿನಾರು ನಮ್ಮ ಊರ್ದಾರು ಶ್ರೀಯುತ ರಾಮಪುರುಷ ಕೊರತಿಮೂಲೆ. ಮೇರೆಗೆಲ್ಲ ಮಾತಿನ ಪರವಾದ್ಲ ಉಡಲ್ ಇಂಜಿದ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಸದಸ್ಯರೇನ ಶ್ರೀಯುತ ಲೋಕೇಶ್ ನೋಂಡ ವೇದಿಕೆಗೆ ಬತ್ತವರಿಗೆ ಶಾಲ್ ಪೂಜೆತ್ತದೆ ಸ್ಮರಣಿಕೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದು ಕೇಳೊಂದುಲ್ಲೆ. ಅಂಚನೆ ವೇದಿಕೆಡುಳ್ಳರು service cooperative bank ಪೈವಳಿಕೆ ಹೊಂದಿದ ನಿರ್ದೇಶಕರೈನ ಶ್ರೀಯುತ ಸುಂದರ ಸಾಂತಿಯೋಡು ನಮ್ಮ ಊರ್ದಾರು. ಆರ್ಲಂಚಿನ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ಎಂಚಿನ ಕಾರ್ಯಕ್ರಮ ಇತ್ತನಲ್ಲ ಅವಿಕ್ ಸಹಕಾರ ಕೊರ್ಪುನಂಚಿನ ವ್ಯಕ್ತಿ ಆರೆಗ್ಲ ಮಾತರ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಸದಸ್ಯರೈನ ಶ್ರೀಯುತ ವಸಂತ ಶೆಟ್ಟಿ ವಪತಿ ಮೂಲೆ ವೇದಿಕೆಗೆ ಬತ್ತದಾರಿಗೆ ಶಾಲು ಪೊದೀತದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪಡು ಬಂದು ಕೇಳೊಂದುಲ್ಲೆ. ಸೊಲ್ಮೇಲು ವೇದಿಕೆ ಉಪ್ಪುನ ಹಿರಿಯ ಕೃಷಿಕರು ಶ್ರೀಯುತ ತ್ಯಾಂಪಣ್ಣ ಶೆಟ್ಟಿ ದೇರಂಬಲ ಆರ್ಲಂಚೇನೆ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ ಎಂಚಿನ ಕಾರ್ಯಕ್ರಮ ಇತ್ತನಲ್ಲ ಇಂಕ್ಲ ಫ್ರೆಂಡ್ಸ್ ಕ್ಲಬ್ ದಕ್ಲಾರಿಗೆ ಪಣಂದ ಇಜ್ಜಿ ದಯಪಣ್ಣಗ ಆರು ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಲಿಗೆ ಸಂಪೂರ್ಣವಾದ ಸಲಹೆ ಸಹಕಾರ ಕೊರ್ಪಿನಾರು. ಅವಿ ತೊಟ್ಟುಗು ಆರ್ನ ಮಗೆಲ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಸಕ್ರಿಯವಾಯಿನ ಸದಸ್ಯ ಅದುಳ್ಳೆ. ಉಳ್ಳೇರು. ಅಂಚೆಪುನಗ ಶ್ರೀಯುತ ತ್ಯಾಂಪನ ಶೆಟ್ಟಿ ಲೆತ್ತಿಗೂಡ್ಲೆ ಒರ್ಮಂಟೆಗೆ ಪನ್ನಗ ಒರ್ಮಂಟೆಗೆ ಪಾಪ ಬತ್ತದೇರು. ಬರ್ಸದ ಈ ಕಾರಣ ಅದು ನಮ್ಮ ಸಭಾ ಕಾರ್ಯಕ್ರಮ ಉದ್ಘಾಟನೆ ತೂರ್ ತಡ ಆಂಡ್. ಆರೆಗ್ಲ ಮಾತಿನ ಪರವದ್ಲ ಉಡಲ್ ದಿಂಜಿದ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಸದಸ್ಯರೇನ ಶ್ರೀಯುತ ದಯಾನಂದ್ ಮಡಂದೂರು ವೇದಿಕೆಗೆ ಬತ್ತದೆ ಆರೆಗ್ ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪೊಡು ಬಂದು ಕೇನೊಂದುಲ್ಲೆ. ವೇದಿಕೆ ಉಪ್ಪುನ ನನೋರಿ ಬಿನ್ನೆ ಅದು ಬಿನ್ನೆರಂದು ಖಂಡಿತ ಪಂಡ್ರೆ ಇಜ್ಜಿ ನಮ್ಮ ಶ್ರೀಯುತ ಕೆ ಪಿ ನಾರಾಯಣ್ ಪಟ್ಲ ಅಧ್ಯಕ್ಷರು ಶ್ರೀ ಚೀರುಂಬ ಭೌಗತಿ ಕ್ಷೇತ್ರ ಮಂಗಲ್ಪಾಡಿ. ಆರು ಎಂಗ್ಲ ಫ್ರೆಂಡ್ಸ್ ಕ್ಲಬ್ದ ಮೆಂಬರ್ ಹತ್ತನ ಬಂದಾನಲ್ಲ, ಆರು ಮೆಂಬರ್ ದಯಪಂಡ ಎಂಕ್ಲ ಇಂಚಿನ ಕ್ಲಬ್ದ ಕಾರ್ಯಕ್ರಮ ಅನ್ನಗಲ್ಲ ನಾರಾಯಣ್ ಕೆ ಪಿ ಎಂಕ್ಲೊಟ್ಟಿಗೆ ಬೋರ್ಡ್ ಆರು ಪನ್ನೆಂಡು ಮಾತು ಎಂಗ್ಲಕ್ಕೆ ತೊನ್ನುವ ಈ ಕಾರ್ಯಕ್ರಮ ಇಂಚಿ ಇಂಚೆ ಮಲ್ಪೋಡು ಬಂದ ಆರು ಎಂಕ್ಲೆ ಡೂಸ್ಲಗೆ ತೊನ್ನುವ ಕ್ಲಬ್ ಮೆಂಬರ್ ಇತ್ತಲೆಕ್ಕನೆ ಯಾರು ಎಂಕ್ಲೆ ಸಂಪೂರ್ಣವಾದ ಸಹಕಾರ ಉಪ್ಪುನಾರು. ಅವಿ ತೊಟ್ಟಿಗೆ ಆರ್ನ ಮೂಜಿ ಆನ್ ಜೋಕುಲ ಫ್ರೆಂಡ್ಸ್ ಕ್ಲಬ್ದ ಮೆಂಬರ್ ಆದುಳ್ಳೇರು. ಶ್ರೀಯುತ ಕೆ ಪಿ ನಾರಾಯಣ್ ಪಟ್ಲ ಬೇರೆಗೆ ಮಾತಿನ ಪರವದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಲೆ. ಸಂಸ್ಥೆದ ಸದಸ್ಯರೇನ ಸುರೇಶ್ ಅರಿಯಾಳ ವೇದಿಕೆಗೆ ಬತ್ತರಿಗೆ ಶಾಲು ಪೊದೆತ್ತಿದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪೊಡು ಬಂದು ಕೇಳೊಂದಿಲ್ಲ. ವೇದಿಕೆ ಉಪ್ಪುನ ನನೂರಿ ಅತಿಥಿ ಶ್ರೀಯುತ ರವಿರಾಜ್ ನಾಯಕ್ ಗುಂಡಿಬೈಲು, ನಿವೃತ್ತ ವಿಜಯ ಬ್ಯಾಂಕ್ ಉದ್ಯೋಗಿ. ಆರ್ಲ ಅಂಚೆನೆ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ದ ವಾ ಕಾರ್ಯಕ್ರಮಗಳ ನಮ್ಮ ಒಂಜಿ ವಿಶೇಷವಾದ ಆರಿಗೆ ಪನ್ಪ ಆರು ಪ್ರೀತಿಡ್ ಬರ್ಪೇರು, ಆರ ಸಲಹೆ ಕೊರ್ಪೇರು, ಸಹಕಾರಲ ಕೊರ್ಪೇರು. ಒಂಜಿ ಮಾತ ಜವಣಿಯರಿಗೆ ಮಾತ ಒಂಜಿ ಸಲಹೆ ಕೊರ್ದು ಒಂಜಿ ಕಾರ್ಯಕ್ರಮ ಮಲ್ಪೇರ ಮಾತ ಪ್ರೋತ್ಸಾಹ ಕೊರ್ಪುನ ಅಂಚಿನ ಒಂಜಿ ವ್ಯಕ್ತಿ. ಆರೆಗ್ಲ ಮಾತರ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸದ ಸದಸ್ಯರೇನ ಜಯ ಅಟ್ಟೆಗೋಳಿ ವೇದಿಕೆಗೆ ಬತ್ತದರಿಗೆ ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಕೊರ್ದು ಸ್ವಾಗತ ಮಲ್ಪೊಡು ಬಂದು ಕೇನೊಂದುಲ್ಲೆ. ವೇದಿಕೆ ಉಪ್ಪುನರು ನನ್ನೂರಿ ಅತಿಥಿ ಶ್ರೀಯುತ ದಿನೇಶ್ ಬುಡಾಲೆ ಗುಂಡಿಬೈಲಿ, ಪ್ರಗತಿಪರ ಕೃಷಿಕರು, ಸಾಮಾಜಿಕ ಮುಂದಾಲು. ಬೇರೆಗ್ಲ ಸ್ವಾಗತ ಮಲ್ಪುನಗ ತುಂಬ ಎಂಕ್ಲ ಧನ್ಯವಾದ ಪನ್ನೋಡಪ್ಪು. ದಯಪಣ್ಣಗ ಮಾತರ ಪರವದ್ಲಾರ್ಗೆ ಧನ್ಯವಾದ. ದಯಪಣ್ಣಗ ಇನಿ ಕಂಡ ಇತ್ತು ಪೊರ್ಲುಡೋಡು ಬಂದಂಡಕ್ಕೆ ಟಿಲ್ಲರ್ ಕೊಡ್ತಿನಾರು, ಕರಿವರ್ಷಲ ಕೊಡ್ತಿನಾರು. ಕರಿವರ್ಷಲ ಅತಿಥಿ ಅದಕ್ಕೆ ಎತ್ತಿತ್ತ ಕಾರಣಾಂತರ ಬರಿಯ ರಾತಿಜಿ ಈಯೋಡು ಪಂಡಿ ಕೂಡಲೇ ಪ್ರೀತಿಡು ಬತ್ತದೇರು. ಆರೆಗ್ಲ ಮಾತರ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಸಂಸದ ಸದಸ್ಯರಾದ ರಾಜೇಶ್ ಪಟ್ಲ ವೇದಿಕೆಗೆ ಬತ್ತದಾರಿಗೆ ಸ್ಮರಣಿಕೆ ಕೊರ್ದು ಶಾಲ್ ಕೊರ್ದು ಸ್ವಾಗತ ಮಲ್ಪೊಡು ಬಂದು ಕೇಳೊಂದುಲ್ಲೆ. ಅಂಚನೆ ವೇದಿಕೆ ಉಳ್ಳೇರು ಶ್ರೀಯುತ ಶ್ರೀ ನಾರಾಯಣ್ ಬೇಕೂರು, ಜೊತೆ ಕಾರ್ಯದರ್ಶಿ ಮೀಂಜ ಗ್ರಾಮ ಪಂಚಾಯತ್. ಆರ್ಲಂಚಿನ ಕೆಲವಾರು ಸ ನಮ್ಮ ಸಂಘ ಸಂಸ್ಥೆ ಅನುಭವಿತಿನಾರು ಕೆಲಸ ಮಲ್ತದೆ. ಅವಿಟ್ಟು ಸಂಘ ಜನಕ್ಕುలను ಜವಣಿಯರನ್ನು ಒಗ್ಗೂಡಿಸದೆ ಒಂಜಿ ಕೆಲವು ಕಾರ್ಯಕ್ರಮ ಮಲ್ಪುನ ಮಾತ ಒಂಜಿ ಅನುಭವ ಇತ್ತಿನಂಚಿನ ವ್ಯಕ್ತಿ, ಮಾತ ಕ್ಲಬ್ಲಿಗೆ ಮಾತ ಸಹಕಾರ ಕೊರ್ಪುನಂಚಿನ ವ್ಯಕ್ತಿ. ಲೆತ್ತಿಗೂಡಿ ಪ್ರೀತಿ ಇಡುವ ಆರೆಗ್ಲ ನಾರಾಯಣ್ ಬೇಕೂರು ಮೇರೆಗೆ ಮಾತಿನ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಲೆ. ಸಂಸ್ಥೆದ ಕೋಶಾಧಿಕಾರಿಯನ ಗೋಕುಲ್ದಾಸ್ ಭಟ್ಲ ವೇದಿಕೆಗೆ ಬತ್ತರಿಗೆ ಶಾಲ್ ಪೊದಿತದೆ ಸ್ಮರಣಿಕೆ ಕೊರ್ದು ಸ್ವಾಗತ ಮಲ್ಪೊಡು ಬಂದಕ್ಕೆ ಏನಂದಲ್ಲ. ವೇದಿಕೆ ನನ್ನೋರ್ತಿ ಭಿನ್ನೆದಿ ಶ್ರೀಮತಿ ಸುಜಾತಾ you Shetty ಸದಸ್ಯರು ಮಂಗಲ್ಪಾಡಿ ಗ್ರಾಮ ಪಂಚಾಯತಿ ನಮ್ಮ ಬೊಲ್ಲಾರ್ದಾರು. ಆರ ಬಗ್ಗೆ ನನಗೆ ಪಂಡ್ರೆ ಇಜ್ಜಿ ದಯಪಣ್ಣಗ ಕರಿ ವರ್ಷಲ ಪಂತೆ ಯಾನು ಆರ ಅತಿಥಿ ಅತಿಥಿಯಾದ ಪುನಗ ಓಲು ಪುನಗಲ ಯಾನು ನಿರೂಪಣೆಗಿತ್ತನೆ ಯಾನು ಪನ್ಪುಣ ಪಾತ್ರ ಉಂಜಿ. ಸುಜಾತಕ ಪಂಡ ಪಕ್ಷ ಒವ್ವೆ ಬೇತೆ ಬೇತೆ ಪಕ್ಷದ ಉಪ್ಪೇರು, ಮೂಲು ಕಮಿಷನ್ ತಕ್ಲು ಬಿ ಜೆ ಪಿ ತಕ್ಲು, ಕಾಂಗ್ರೆಸ್ ತಕ್ಲು, ವಾ ಪಕ್ಷ ಬಂದಿತ್ತು ಒಂದೇ ತನ್ನ ಪಂಚಾಯತ್ ತಕ್ಲು ತನ್ನ ಜನಕ್ಕಳು ಎನ್ನಕ್ಕಳು ಬಂದು ಇನ್ನೊಂದು ಪ್ರಾಮಾಣಿಕವಾದ ಕೆಲಸ ಮಲ್ಪುಣ ಒಂಜಿ ಪ್ರಾಮಾಣಿಕ ಸದಸ್ಯೆ ಶ್ರೀಮತಿ ಸುಜಾತ ಯು ಶೆಟ್ಟಿ. ಲೆತ್ತಿ ಕೂಡಲೇ ಪ್ರೀತಿ ಬೈದರೆ ಆರೆಗ್ಲ ಮಾತೆರ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಲ್ಲೇ. ಹೇಮಲತ ಜೋಡ್ಕಲ್ ಬೇರೆ ವೇದಿಕೆಗೆ ಬತ್ತಾರೆ, ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪಡು ಬಂದು ಕೇನಂದಲ್ಲ. ವೇದಿಕೆ ಇಡುಪುನಾರು ನನ್ನೂರಿ ಅತಿಥಿ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಮಡಂದೂರು, ಭಜನಾ ಸಂಕೀರ್ತನಕಾರ್ಯರು. ವಾ ಕೆಲಸಕ್ಕೆ ಪೋಂದಿತ್ತಿರನಲ್ಲ, ಓಲು ಭಜನೆ ಇತ್ತಿನಲ್ಲ ಅವಿಟ ನಮ್ಮ ರವೀಂದ್ರಣ್ಣೆ ಬೋಡು. ರವೀಂದ್ರಣ್ಣನ ಭಜನೆ ಕೇಣಿರಾತ್ ಪೊರ್ಲು. ಆರ್ನ ಪ್ರಾಮಾಣಿಕತೆ ಭಜನೆ ಓಲಿತನ ತನ್ಮಯವಾದ ಪೋದು ಭಜನೆ ಮುಗಿಪು ನಡೆ ಉಂಟಲ್ಲ ಆತೆ ತಲ್ಲೀನವಾದ ಪುಣಂಚಿನ ಆರೆಗೆ ಮಾತೆರ್ನ ಪರವಾದ್ಲ ಉಡಲ್ ದಿಂಜಿದ ಸ್ವಾಗತ ಮಲ್ತೊಂದಲೆ. ಸಂಸ್ಥೆದ ಸದಸ್ಯರೈನ ಪ್ರಶಾಂತ್ ಪಚ್ಚು ಪಟ್ಲ ವೇದಿಕೆಗೆ ಒತ್ತಿದಾರಿಗೆ ಶಾಲು ಪೊದೆತ್ತಿದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪಡು ಬಂದು ಕೇಳಂದಿಲ್ಲ. ಸೋಲ್ಮೇಲು ಗೌರವಾಧ್ಯಕ್ಷರು ಎದುರುಕೊಳ್ಳುಜಾರ. ಅಂಚೆನೆ ನಮ್ಮ ಊರ್ದಾರಲ್ಲ ಸುಜಾತಕ್ಕನ ಕಂಡಣಿ ಉಮೇಶಣ್ಣೆ. ಸುಜಾತಕ್ಕೆ ಏತಿ ಪ್ರಾಮಾಣಿಕ ದುಲ್ಲೇರ ಆರೆಗೆ ಉಮೇಶಣ್ಣ ಬತ್ತನ ಬಲುವಲಿ ಬಂದು ಬನ್ನೋಡು. ದಯಪಣ್ಣ ಉಮೇಶಣ್ಣ ಅದು ಪ್ರಾಮಾಣಿಕವಾದ ಇಂಚೆ ಬೆನೊಂದಿತ್ತರ ಪಾರ್ಟಿಡು ಊರುಡು ಪಕ್ಷಡು ಅವೇ ರೀತಿ ಬೆಂದೊಂದ್ಲೇರು ಸುಜಾತಕ್ಕ ಉಮೇಶಣ್ಣೆಲ್ಲ ಬೈದೇರಿ. ಆರೆಗೆ ಮಾತಿರ ಪರವಾದ್ಲ ಉಡಲ್ ದಿಂಜಿದು ಸ್ವಾಗತ ಮಲ್ತೊಂದಲೆ. ಸಂಸ್ಥೆದ ಸದಸ್ಯರೈನ ಹರೀಶ್ ಪಟ್ಲ ಬೇರೆ ವೇದಿಕೆಗೆ ಬತ್ತರಿಗೆ ಶಾಲು ಪೊದೆತ್ತದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪಡು ಬಂದು ಕೇಳಂದಿಲ್ಲ. ನನ್ನ ಬಾರಿ ಪೊರ್ಲುದ ಸ್ಪರ್ಧೆಯಲ್ಲಿ ಮಾತ ಕಂಡ ನಡಪೇರುಂಡು. ಪೊಂಜೋನಕ್ಲ ಬಾರಿ ಪೊರುದು ನೃತ್ಯಲ ನಡಪೇರುಂಡು, ಆಂಜೋನಕ್ಲ ನೃತ್ಯ ನಡಪೇರುಂಡು. ಅವಿದೊಟ್ಟಿಗೆ ನೆತ್ತರ ಕರ್ಮ ನೆತ್ತರ ಕೆರೆ ಬಂದ್ಬಂಜಿ ತುಳು ಫಿಲ್ಮದ ಪ್ರಮೋಷನ್ ಈಗ ಕಂಡಡಿ ನಡಪೇರುಂಡು. ಅವಿದೊಟ್ಟಿಗೆ ಚಿತ್ರನಟೆ ರಂಗನಟ ಏನಂಚಿನ ಸ್ವಾದಿ ಶೆಟ್ಟಿಲ ಬರಿಯರುಳ್ಳೇರು ಮಾತ ಕಾರ್ಯಕ್ರಮ ನಡಪೇರುಂಡು. ಈ ಬರ್ಸದ ನಡುಟು ನಡಪೇರುಂಡು. ಸುರುಕಾದೆ ಕಾರ್ಯಕ್ರಮ ವೇದಿಕೆ ದೀಪ ಪ್ರಜ್ವಲನದ ಮೂಲಕ ಉದ್ಘಾಟನೆ, ನನ್ನ ಕನ್ನಡ ಒಂಜಿ ತಾರಾಯಿ ದರ್ಪಣ ಮೂಲಕ ಉದ್ಘಾಟನೆ ಯಾರುಂಡು. ಅವೆರಡು ಬಕ್ಕ ಅತಿ ವಿಶಿಷ್ಟವಾಯಿನ ಕಂಡ ಬಂದ ಮಾತುಗಳ ನೆನಪುಪುಣೆ ಕಂಡಡಿ ಎರುಣು ದಪ್ಪುನ ಮಾತೆಲ್ಲ ತೂದುಪ್ಪರು ದುಂಬು ಅವೇ ಕಂಬಳದ ಎರುಕುలను ಕಂಡಗ ಕಣತದೆ. ಅವೆತ್ತ ಮೂಲಕನೇ ಕಂಡನ ಉದ್ದೀಪನ ಮಲ್ಪೋಡು ಬಂದು ನಮ್ಮ ಮಾತು ಆಸೆ ದಿವಂದ ಎರುಕುಲ್ಲ ಬೈದನ ಎರುಕುಲ ಗಿಡಪುನಕುಲ್ಲ ಬೈದರು. ಅವಕ್ಕೆ ದುಂಬು ಅಧ್ಯಕ್ಷರು ಒಂಜಿ ಲಕ್ಕದ ಬತ್ತದು ಒಂಜಿ ತೀರ್ಥ ಒಂಜಿ ತಾರೆಯಿಂದ ಹತ್ತದು ಕಾರ್ಯಕ್ರಮ ಉದ್ದೀಪನ ಮನ್ಪೋಡು ಬಂದು ಕೇಳೋದಿಲ್ಲ. ಕಂಡಡು ಎರು ಉದ್ದೀಪನ ಮಲ್ಪನಿಗೆ ದುಂಬು ವೇದಿಕೆಯ ಉಪಸ್ಥಿತರು ಪುಣಂಚಿನ ಇನಿತ ಅಧ್ಯಕ್ಷರೇ ರಟ್ಟು ಪಾತ್ರದ ಮೂಲಕ ಮಾತೆಲ್ಲ ಒಂಜಿ ಅರ ಶುಭ ಹಾರೈಕೆ ಮಲ್ತದೆ. ಅವೇಡ್ದ ಬಕ್ಕ ನಮ್ಮ ಕಾರ್ಯಕ್ರಮ ಆರಂಭ ಮಲ್ಪುಗ. ಅಧ್ಯಕ್ಷತೆ ವಹಿಸಿನ ಶ್ರೀಯುತ ಶ್ರೀಧರ ಹೊಳ್ಳ ಕೊಯ್ಯಾರು ಮೇರೊಂಜಿ ರಡ್ಡು ಪಾತ್ರ ಪಾತ್ರ ಬಂದು ಕೇಳೋದಿಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಇನ್ನಿತ್ತ ಈ ಕಾರ್ಯಕ್ರಮ ಶೋಕರೋಡನ್ನು ಪಂಡೇರು ಅಂಚನೆ ಈ ಕಾರ್ಯಕ್ರಮ ಮೊದಲಾದ ದೇವಿ ದೇವಿಯರನ್ನ ಪ್ರಾರ್ಥಿಸೋಡೊಂದು ಏನು ಮರಣಿ ಗಣಪತಿಗಾಡೆ ಪೊದಿತ್ತೆ, ಮಧುರ್ಗು ಮಲ್ಲಗ ಪೊದಿತ್ತೆ, ಫೋನ್ ಬಂದಾಗ ಮೂಲ ಕಾರ್ಯಕ್ರಮ ಎಡ್ಡಾವಡೊಂದು ಪ್ರಾರ್ಥನೆ ಮಾಡ್ತೊಂದಿತ್ತೆ. ಅಂಚನೆ ನನದ ಆಲ ಬರ್ಸ ಬರಂದೆ ಈ ಕಾರ್ಯಕ್ರಮ ಶುಭ ಆವಡೊಂದು ಪಂದು ಮೊದಲಾದ ದೇವಿಯನ್ನು ಪ್ರಾರ್ಥಿಸೋದು. ಎದುರಿತ್ತಿನ ದೈವ ದೇವರ ಚಾಕರ್ನಾಕ್ಲ ಉಳ್ಳೇರು, ಅಂಚನೆ ಭಕ್ತ ಗಣ್ಯನಾಕ್ಲ ಉಳ್ಳೇರು, ಆಕ್ಲನ್ನ ಆಕ್ಲ ಅನುಭವ ಪಂಡದು ಏನು ರಡ್ಡು ಪಾತೆರ್ ಪನ್ಪೆ. ದಾನವಂಡ ಈ ಕಾರ್ಯಕ್ರಮ ಯಶಸ್ವಿ ಆಪುಂಡು ಆತುಂಡು. ಕರಿ ವರ್ಷ ಆತುಂಡು, ಈ ವರ್ಷ ಆವಡು. ಕಂಡಡು ಜತ್ತುಂಡ ಕೈಕಾರು ಪೂರ ಎಡ್ಡೆ ಆಪುಂಡು. ದಾನೆ ದುಂಬುದಾಕ್ಲೆ ಗೊತ್ತುಂಡು, ಕಂಡಡು ಜತ್ತುಂಡ ಕಂಡಡು ಬೇಲೆ ಮಂತನಾಕ್ಲೆ 100 ವರ್ಷ ವರ್ಷ ಬದುಕಿದೇರು. ಆಡ ಇತ್ತೆದ ಜವನೇರು ಕಂಪ್ಯೂಟರ್ ಮಂತ್ 50 ವರ್ಷ ಆನಾಗಲೇ ಪೋಪೆರ್. ಐಕಾದ ಕಂಡು ನನಗೆ ಕಾಣಲ್ಲ, ಪ್ರತಿ ವರ್ಷ ಒಂದ್ಸಲ ಅಂಡಲ್ಲ ಕಂಪ್ಯೂಟರ್ ಗುಬ್ಬನಾಕ್ಲ ಆವಡು, ಬೇಲೆ ಇತ್ತು ಬೇಲೆ ದಾಕ್ಲ ಆವಡು, ಏರ್ಲ ಬದ್ದಿ ಕಂಡದ ಕಾರ್ಯಕ್ರಮಕ್ಕೆ ಬರ್ತದೆ. ಒಂಜಿ ಸುತ್ತ ಅಂಡ ನಾಲ್ ಸುತ್ತ ಅಂಡ ತಿರ್ಗೋಡು. ಅಪ್ಪಗ ತಿರ್ಗಿನಾಕ್ಲಿಗೆಲ್ಲ ದೈವ ದೇವರು ಹಾಕ್ಲಿ ಎಡ್ಡೆ ಆಶೀರ್ವಾದ ಕೊರ್ಪೇರು. ಆವಿಷೆಲ್ಲ ದಿಂಜುಂಡು ಪಂಡದು ಪಾತೆರ ಪಂಡದು ಈ ಕಾರ್ಯಕ್ರಮ ಶುಭವಾವಡು ಬಂದು ಎನ್ನ ರಡ್ಡ ಪಾತೆರ ನಿಂತವು. ಸೊಲ್ಮೆಲು. ನನ್ನ ಉಪಸ್ಥಿತಿರುಪಣಂಚಿನ ದೈವದ ಪಾತ್ರಿ ಮಲರಾಯ ಬಂಟ ದುಮಾವತಿ ದೇವಕ್ಷೇತ್ರ ಅರಿಯಾಲ ಶ್ರೀತ ನಾರಾಯಣ ಪೂಜಾರಿ ಬೇರೆ ಒಂಜಿ ರಡ್ಡು ಪಾತ್ರದ ಮೂಲಕ ಆಶೀರ್ವಾದ ಮಲ್ಪಡು ಬಂದಕ್ಕೆ ಏನಂದಿಲ್ಲ. ಮೌನದ ಮೂಲಕನೇ ನಾವು ಮಾತರಿಗಳ ಶುಭ ಹಾರೈಕೆ ಮಲ್ತಿದ್ದೀರಿ, ಆಶೀರ್ವಾದ ಮಲ್ತಿದ್ದೀರಿ, ಆರೆಗಳ ಧನ್ಯವಾದಗಳು. ನನ್ನ ದುಂಬುಗು ವೇದಿಕೆ ಉಪಸ್ಥಿತಿನ ರಾಮಪುರುಷ ಕೊರತಿಮೂಲೆ ಯಕ್ಷಗಾನ ಗುರು ಒಂಜಿ ರಡ್ಡು ಪಾತ್ರದ ಮೂಲಕ. ಹಲೋ, ಎಂಕ್ ದಿಂಜ ಪಾತೆರ ಬಲ್ಲಿ. ನಮ್ಮ ಈ ತುಳುನಾಡು ಪಂಡಿನ ಘಟ್ಟದ ಬರಿ ಇಟ್ಟು ಪಡ್ಡೈ ಬುಟ್ಟ, ಕಡಲ ಬರಿ ಬುಟ್ಟ, ಅಂಚನೆ ಬಡಕಾಯಿ ಇಟ್ಟು ತೆನಕಾಯಿ ಬುಟ್ಟ, ಚಂದ್ರಗಿರಿ ಸುತ್ತತ್ತಾಡು ಬುಟ್ಟ. ಇಟ್ಲ ತುಳುನಾಡು, ಇಟ್ಲ ತುಳುನಾಡಿನ ಬಾಬಾ ಕಾರ್ಯಕ್ರಮಗಳು ಪೂರ ನಡತುಂಟು. ಒಂಜಿ ಕಣ್ಣ ಬೇಸೆ ಆವಡಣ್ಣ ಎಂತ ಕಷ್ಟ ಉಂಡು, ಎಂತ ನಷ್ಟ ಉಂಡು ಅಂತ ಕಣ್ಣ ಬೇಸಾಯ ಮಂತ್ರಿಗಳಿಗೆ ಗೊತ್ತು. ಅಂಚನೆ ಕಣ್ಣ ಕೋರುಡೆ, ಕಣ್ಣ ಕೋರುತು ಬರೀ ಕೆತ್ತುಲೆ ಅವತ್ತಂತೆ ಐಕೆ ಕಣ್ಣಗೂ ಬೆಳಕು ಪೂಜೆ, ಕಣ್ಣದ ಪುಡಿக்கு ಬೆಳಕು ಪೂಜೆ ಇತ್ಯಾದಿ ವಸ್ತುಗಳು ಮಾಂತ ಬರ್ತೊಂದುಳ್ಳೇರು. ಅಂಚನೆ ಬಿತ್ತು ಮಾಡಿದವರು, ಅಂಚನೆ ಕುಳ್ಳಿ ಬಿತ್ತು, ಸಾಲು ನಾಟಿ, ಅಂಚನೆ ಕೈಟು ನಡುಪುಡವು ಕೆಲವು ಕ್ರಮಗಳು ನಮ್ಮ ಈ ತುಳುನಾಡಿನ ದುಂಬು ನಡೆಸೋದಿದ್ದೇನೆ. ಅಂಚನೆ ರೈತರು ಪೂರ ಕೊಲ್ಲುತ್ತ ಕೆಲಸ ಎಲ್ಲ ಬರ್ತೊಂದಿದ್ದೇನೆ. ಅಂಚನೆ ಕಣ್ಣ ಕೋರುಡೆ, ಕಣ್ಣದ ಕೋರಿ ಇತ್ಯಾದಿಗಳನ್ನು ಮಾತ್ರ ಬರ್ತೊಂದಿದ್ದೇನೆ ಕೆಲವು ಪರ್ವತದ ಕಡೆ. ಅಂಚನೆ ಬೋರ್ಲೆಡ್ ಬೆರೆಯುತ್ತದೆ, ಬೋರ್ಲೆಡ್ ಫಲ ಕಟ್ಟಿದ್ದು ಒಂದು ಸರಿ ಸಮವಾಗ್ತದೆ, ಬಿತ್ತು ಮಾಡುವೆ ಇತ್ಯಾದಿಗಳು ಮಾತ್ರ ನಡ್ಕೊಂಡಿದ್ದೇನೆ. ಅಂಚನೆ ಕೆಲವು ಈ ತುಳುನಾಡಿನ ದೈವ ದೇವತೆಗಳ ದಿಂಜಿನ ಊರು. ಕೆಲವು ಕಲೆಗಳನ್ನು ಹೊರಲೂಟೆ ವರ್ಷ ಪ್ರತಿ ಆಚರಣೆ ಬರ್ತುಂಟು ಪರ್ವ. ಅಂಚನೆ ಕೆಲವು ಓಣವು ಇತ್ಯಾದಿ ಪರ್ವಗಳನ್ನು ಮಾತಾಡಿ ಏನು ಬರ್ತದೆ ಕಣ್ಣ ಕೊಯ್ತಾಯಿ ಕೂಡಲೇ ಅಂಚನೆ ಪರ್ವ ಬತ್ತಿ ಬಟ್ಟಿಗೆ ಬೊಳೆದ್ದರಾಗಿ ಬೊಳೆದ್ದರೆಪ್ಪುಡು ಇತ್ಯಾದಿಗಳನ್ನು ಮಾತ್ರ ಬರ್ತೊಂದಿದ್ದೇನೆ. ಅಂಚನೆ ಇದಕ್ಕೆ ನಿಜ ಪಾತ್ರದ ಬಳ್ಳಿ ಲಡ್ಡು ಪಾತ್ರದ ಪಂಡು ಪಂಡಿತೆ ನೆಲಬಿಟ್ಟಿಗೆ ಈ ಕಾರ್ಯಕ್ರಮ ಪೊರ್ಲೋಟ ಯಶಸ್ವಿಯಾಗಿ ನಡೆಸತೊಂದಂತೆ ಆ ಭಗವಂತನ ಪ್ರಾರ್ಥನೆ ಬರ್ತುಂಟು. ಪೂರ ದೈವಗಳಿಗೆ ಮಾತ್ರ ಕೈ ಬಿಗಿ ಹಿಡಿದು ಈ ಆ ಥರದ ತೊಂದರೆಗಳೆಲ್ಲ ಬರಲಿಕ್ಕ ಪೊರ್ಲೋಟ ರಕ್ಷಣೆ ಬರ್ತುಕೊಂಡು ಅಂತ ಕೊಂಡು. ಸೊಲ್ಮೇಲು ರಾಮಪುರುಷರೇ, ಈರ್ನಲ ಸಹಕಾರ ಉಪ್ಪಡು ಬಂದಕ್ಕೆ ಏನೊಂದು ನನ್ನ ದುಂಬುಗು. ರವಿಯಣ್ಣ ವೇದಿಕೆ ಗಣ್ಯರಕ್ಲು ಪಾತೆರಡ ತೆನಿಕ್ಲು ಆತಿಜದೆ ಪಾತೆರಡದೆ. ಸರಿ, ನನ್ನ ದುಂಬುಗು ವೇದಿಕೆಡು ಉಪಸ್ಥಿತರಿಪ್ಪುನಂಚಿನ ಶ್ರೀಯುತ ಸುಂದರ ಸಂತ್ಯೋಡು, ನಿರ್ದೇಶಕರು, ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್, ಪೈವಲಿಕೆ, ಒಂಜಿ ರಡ್ಡ್ ಪಾತೆರದ ಮೂಲಕ ನಮ್ಗೆ ಶುಭ ಹಾರೈಕೆ ಮಲ್ಪೊಡು ಬಂದು ಕೇನೊಂದುಲ್ಲೆ. ಫ್ರೆಂಡ್ಸ್ ಕ್ಲಬ್ಬು ರಿಜಿಸ್ಟರ್ಡ್ ಜೋಡ್ಕಲ್ಲು ಇದರ ಪ್ರಾಯೋಜಕತೆಯಲ್ಲಿ ನಡೆಯುವ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ, ತುಳುನಾಡಿನ ಗ್ರಾಮೀಣ ಕ್ರೀಡೆ, ಇದರ ಅಧ್ಯಕ್ಷರಾದ, ಇದರ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷಸ್ಥಾನ ವಹಿಸಿದಂಥ ಶ್ರೀಧರ ಉಳ್ಳವರೇ ಹಾಗೂ ವೇದಿಕೆಯಲ್ಲಿ ಆಸೀನರಾದಂಥ ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳೇ, ಊರಿನ ಬಂಧು ಭಗಿನಿಯರೇ, ಇವತ್ತಿನ ಈ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಜೋಡ್ಕಲ್ಲು ಇವರು ಆಯೋಜಿಸಿದಂಥ ಈ ಕಾರ್ಯಕ್ರಮದಲ್ಲಿ ಎಲ್ಲರೂ ಭಾಗವಹಿಸಿ ಈ ನಮ್ಮ ತುಳುನಾಡಿನ ಜನಪ್ರಿಯ ಕ್ರೀಡೆಯನ್ನು ಯಶಸ್ವಿಗೊಳಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ, ಈ ಕಾರ್ಯಕ್ರಮಕ್ಕೆ ಎಲ್ಲ ರೀತಿಯ ಶುಭವನ್ನು ಹಾರೈಸುತ್ತಾ, ನಮಗೆ ಒಂದು ಈ ವೇದಿಕೆಯಲ್ಲಿ ಒಂದೆರಡು ಮಾತುಗಳನ್ನು ಆಡಲಿಕ್ಕೂ ಈ ವೇದಿಕೆಯಲ್ಲಿ ಭಾಗವಹಿಸಲಿಕ್ಕೂ ಅವಕಾಶ ಮಾಡಿಕೊಂಡಂಥ ಫ್ರೆಂಡ್ಸ್ ಕ್ಲಬ್ಬು ರಿಜಿಸ್ಟರ್ಡ್ ಜೋಡುಕಲ್ಲು ಇದರ ಎಲ್ಲ ಅಧ್ಯಕ್ಷರಿಗೂ ಅದು ಸರ್ವ ಸದಸ್ಯರಿಗೂ ಕೃತಜ್ಞತೆ ಸಲ್ಲಿಸುತ್ತಾ ನನ್ನ ಒಂದೆರಡು ಮಾತುಗಳನ್ನು ಕೊನೆಗೊಳಿಸುತ್ತೇನೆ. ಸುಂದರಣ್ಣ ಈಗಿನ ಸಹಕಾರ ಫ್ರೆಂಡ್ಸ್ ಕ್ಲಬ್ ಗೇಪಲ ಉಪ್ಪಾಡು ಪಂದು ಕೇನೊಂದು. ನನ್ನ ದುಂಬುಗು ಹಿರಿಯ ಕೃಷಿಕರಾಯಿನಂಚಿನ ಶ್ರೀಯುತ ತ್ಯಾಂಪಣ್ಣ ಶೆಟ್ಟಿ ದೇರಂಬಲ ಮೌನದ ಮೂಲಕನೇ ಫ್ರೆಂಡ್ಸ್ ಕ್ಲಬ್ಗೆ ಸಹಕ ಶುಭ ಹಾರೈಕೆ ಮಲ್ದೇರಿ. ದುಂಬುಲ ಸಹಕಾರ ಕೊರತಿನಾರೆ, ನನಲಾಗಿರಿ ಫ್ರೆಂಡ್ಸ್ ಕ್ಲಬ್ಗೆ ಸಹಕಾರ ಕೊರೊಂದು ಉಪ್ಪರು ಪಂದು ನಿರೀಕ್ಷೆ ಇಲ್ಲ ಮಲ್ತೊಂದಿಲ್ಲ. ಈರಿನ ಈರೆಗೆ ನನವರ ಶುಭ ಸ್ವಾಗತ ಪಂತೊಂದು ವೇದಿಕೆಡು ಉಪಸ್ಥಿತರಿಪ್ಪುನಂತಿನ ಚೀರುಂಬ ಭಗವತಿ ಕ್ಷೇತ್ರ ಮಂಗಲ್ಪಾಡಿ ಒಂದಿತ್ತ ಅಧ್ಯಕ್ಷರಾಯಿನ ಶ್ರೀಯುತ ಕೆ ಪಿ ನಾರಾಯಣ್ ಪಟ್ಲ ಒಂಜಿ ರಡ್ಡು ಪಾತ್ರದ ಮೂಲಕ ಶುಭ ಹಾರೈಕೆ ಮಲ್ಪಡು ಬಂದು ಕೇಳೊಂದಿಲ್ಲ. ಗ್ರಾಮದ ದೈವ ದೇವರನ್ನೇ ದುಂಬಾದ ಗ್ರಹಿತ ಒಂದು ವೇದಿಕೆಡೆ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ತನಿಂಚಿನ ಶ್ರೀಧರವಳ್ಳ ಕಯ್ಯಾರು, ಅಧ್ಯಕ್ಷರು, ಪೈವಳಿಕೆ ಗ್ರಾಮ ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್, ಪೈವಳಿಕೆ ಬೇರೆ, ವೇದಿಕೆಡಿತನ ಮಾಂತ ಗಣ್ಯಾತಿ ಗಣ್ಯರೇ, ಮೂಳು ಸೇರಿದಂಚಿನ ಮಾತ ಕ್ರೀಡಾಭಿಮಾನಿಗಳೇ, ಕ್ರೀಡಾಪಟುಗಳೇ, ಫ್ರೆಂಡ್ಸ್ ಕ್ಲಬ್ ಜೋಡಕಲ್ ನೆತ್ತ ರಡ್ಡನೇ ವರ್ಷ ಅಂದರೆ ಮೂಜನೇ ವರ್ಷ ಇಂದುವೆ ಕೆಸರಗದ್ದೆದ ಒಂಜಿ ಕಾರ್ಯಕ್ರಮನು ದಿವಂದೇರು ಫ್ರೆಂಡ್ಸ್ ಕ್ಲಬ್ ಜೋಡಕಲ್ ಕೈಯಾರು ನೆತ್ತ ಪ್ರಯೋಗ ಜತ್ತಡು. ಅಂಚನೆ ಈ ಕಾರ್ಯಕ್ರಮನು ನಮ್ಮ ಇನಿ ಮೂಲ ದಿವಂದ ಬುಲುಪೊಡದ ಬುಕ್ಕನೆ ನಂಗೆ ಬರ್ಸದ ನನ್ಪುಣ ನಿರೀಕ್ಷೆ ಇತ್ತಿರದಲ್ಲ. ಆ ದೇವರನ ದೇಟು ನಮ್ಮ ನಮ್ಮ ಕಾರ್ಯಕ್ರಮ ಶುರುವಾನಾಗ ಅಂಡಲ್ಲ ಈ ಬರ್ಸವನ್ನು ಬಿಡ್ದು ಫ್ರೆಂಡ್ಸ್ ಕ್ಲಬ್ ಆಯೋಜನೆ ಮಲ್ದನ ಜನ ಈ ಕಾರ್ಯಕ್ರಮ ಮಾಂತಿರ್ಲ ಭಾಗವಹಿಸನಂಚನೆ ಅದು ನೆಟ್ಟು ಎಲ್ಲ ಜೋಕುಲು ಹಿಡಿದು ಬರ್ತದೆ, ಪ್ರಾಯದಾಕ್ಲೆ ಮಟ್ಟ ಪಂಜನಕ್ಲೆಗ್ಲ ಆಂಜನಕ್ಲೆಗ್ಲ ಭಾಗವಹಿಸನಂಚಿನ ಒಂಜಿ ಎಡ್ಡೆ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಪಂಡ ಕೆಸರಡು ಒಂಜಿ ದಿನ. ನಮ್ಮ ಕೆಟ್ಟ ಗೊತ್ತುಂಡು, ಮಾಂತ ದಿಕ್ಕಡ್ಲ ನಮ್ಮ ದಿನನಿತ್ಯ ಪೇಪರ್ ತಗೊಂಡಿಲ್ಲ. ಒಂಜೆ ಒಂಜಿ ಮಾಂತ ಸಮುದಾಯದ ಲೆಕ್ಕಡು, ಬೇತೆ ಬೇತೆ ಸಂಘಟನೆ ಲೆಕ್ಕಡು, ಅದೇ ರೀತಿ ಸಂಘ ಸಂಸ್ಥೆ ಲೆಕ್ಕಡು ಕೂಡ ಎಂಚಿನ ಒವ್ವೇ ಒಂಜಿ ಕಾರ್ಯಕ್ರಮ ದಿನಲ್ಲ ಆಂಡಲ್ಲ ನಮ್ಮ ಒಂಜಿ ಕೆಸರಡು ಒಂಜಿ ದಿನ ಪಣ್ಪುನ ಒಂಜಿ ಕಾರ್ಯಕ್ರಮನು ನಮ್ಮ ಪ್ರತ್ಯೇಕವಾದ ದಿವನ್ವ. ಬಹುಶಃ ವೇದಿಕೆಡು ಇನಿ ಮುನ್ನೂತ ಅಜಿಪದಿನಲ್ಲ ಕೃಷಿ ಈ ಕಂಡೋಡು ಕೆಸರಡು ದಿನಲ ನಂಗೆ ಬೆಂದದು ನಮ್ಮ ಇನಿ ನುಪ್ಪನನ್ನ ನಮ್ಮ ಮನಸ್ಸು ಮಲ್ಪೊಂಡು ಅಕಲ್ ಮಲ್ತನ ಆ ಕೃಷಿ ಆ ರೀತಿ ಕಷ್ಟಪಟ್ಟದು ಮಲ್ತನಂಜನ ಆ ಕೃಷಿಕರು ಆ ವೇದಿಕೆಡು ಇತ್ತದು ಅಕಲ್ ಮಲ್ಪನಂಜನ ಆ ಕೆಲಸ ಆ ಕೆಲಸ ಹೊಡೆದಾದ ನಮ್ಮ ಇನಿ ನಂಗೆ ಮಾತೆರೆಗಲ ಉಣಿಯರೆ ಗಂಜಿ ತಿಕ್ಕೊಂಡಿತ್ತನ್ನಲ್ಲ ಆ ಬಾರದ ಕೆಲಸ ಆ ಕೆಸರಡ ಜೊತೆ ಮಲ್ತನಂಜನ ಕೆಲಸ. ಆಂಡ ನಮಕ್ ಮಾಂತೆರೆಗಳ ಒಂಜಿ ದಿನ ಆ ಕೆಸರಗಳ ಜಪ್ಪನೊಂಜಿನ ಒಂಜಿ ಅವಕಾಶ ದಯಪಂಡ ಪ್ರತಿ ವರಿಯಲ ಇತ್ತರೆ ನಮ್ಮ ಅಧ್ಯಕ್ಷರ ಬರ್ಲೆಕ್ಕನೆ ಪ್ರತಿ ವರಿಯಗಲ ಕೆಸರು ನನ್ಪಣವು ತನ್ನ ಕಾರದ ಡೊಂಕೊಂಡು ನಿಂತಿರನಲ್ಲ ಅವು ಆರೋಗ್ಯಕ್ಕೂ ಭಾರಿ ಎಡ್ಡೆಗೆ. ಬರೇ ಕೃಷಿ ಮಾತ್ರ ಆರೋಗ್ಯ ದೃಷ್ಟಿ ದೃಷ್ಟಿ ತಗೊಂಡದನ್ನ ಕೂಡ ಅವು ಆರೋಗ್ಯ ದೃಷ್ಟಿ ಕೂಡ ಒಂದು ಎಡ್ಡೆ ಒಂದು ಕೃಷಿಗೆ ಕೃಷಿಯಿಂದ ಅನ್ಪುಣವು. ಅದೇ ರೀತಿ ಕೆಸರು ಅಂಚಿನ ಒಂಜಿ ಆ ಕೆಸರಡು ನಮ್ಮ ಊರದ ಅಂಚನೆ ಪರ ಊರದ ಬತ್ತನ ನೆಕ್ ಅಭಿಮಾನಿಲು ಮಾಂತಿರ್ಲ ಆ ಕ್ರೀಡಾಪಟುಗಳು ಜತ್ತದು. ಆ ಪೊರ್ಲಡೆ ಒಂಜಿ ಕಾರ್ಯಕ್ರಮ ಇನಿ ಮಲ್ತ ಕೊರಡು ಎಲ್ಲ ಜೋಕ್ಲು ಹಿಡಿದು ಬತ್ತನ ಪ್ರತಿ ಒಂಜಿ ಜನಲ ಈ ಒಂಜಿ ಕೆಸರಡ್ದ ಈ ಕಾರ್ಯಕ್ರಮ ಪೊರ್ಲಡೆ ಇನಿ ಕಾಂಡೆಡ್ದು ಬಯ್ಯ ಮುಟ್ಟಗಲ ಈ ಕಾರ್ಯಕ್ರಮ ಮಾತೆಲ್ಲ ಭಾಗವಹಿಸೋಡು. ಐಕ ಆ ಒವ್ವೇ ಐಟ್ ಭಾಗವಹಿಸನಂಚಿನ ಜೋಕ್ಲಿಗಾವಡು ಏರೆಗಾವಡು ಒವ್ವೇ ಒಂಜಿ ವಿಘ್ನ ಇಂಗ್ಲು ಬರಂದ ಲೆಕ್ಕ ಅಕ್ಲೆನ್ ಎಡ್ಡೆ ಪೊರ್ಲುಡು ಆ ದೇವೆರ್ಲ ರಕ್ಷಣೆ ಮಲ್ಪಡು ಮಾಂತೇನಲ್ಲ ನೆಕ್ ಆಶೀರ್ವಾದ ಕೊರಡು. ಈ ಕಾರ್ಯಕ್ರಮ ಪೊರ್ಲು ಎಡ್ಡೆ ಆವಡು ನನಲ ದಮ್ಮಗು ಇಂದೆಡ್ದನ ಎಡ್ಡೆ ರೀತಿಯ ಕಾರ್ಯಕ್ರಮನು ಆ ಫ್ರೆಂಡ್ಸ್ ಕ್ಲಬ್ ದಕ್ಲು ಮಲ್ಪನೆಕ್ ಮಲ್ಪೆರೆ ಆ ಯೋಗನು ಶ್ರೀದೇವರು ಕೋಡು ಬಣ್ಣದ ಈ ಸಂದರ್ಭಡು ನಟೊಂದು ಎನ್ನ ಒಂಜಿ ರಡ್ಡು ಪಾತೆರನು ಒಂದಾವೆ. ಜೈ ಹಿಂದ್, ಜೈ ಭಾರತ್. ಸೊಲ್ಮೇಲು ನಾರಾಯಣಣ್ಣ. ನನ್ನ ದುಮ್ಮುಗು ವೇದಿಕೆಯಲ್ಲಿ ಉಪಸ್ಥಿತರಿಪ್ಪಣ ನಿವೃತ್ತ ವಿಜಯ ಬ್ಯಾಂಕ್ ಉದ್ಯೋಗಿ ಶ್ರೀಯುತ ರವಿರಾಜ್ ನಾಯಕ್ ಗುಂಡಿಬೈಲ್ ಪಾತಿರು ಸರಿ ಮೌನದ ಮೂಲಕ ನಮಗೂ ಮಾತಿಗಳ ಶುಭ ಹಾರೈಕೆ ಮಲ್ತಿದ್ದಾರೆ. ಈರ್ನಲ ಸಹಕಾರ ಏಪಗಲ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಗೆ ಉಪ್ಪಾಡು ಪಂದಕ್ಕೇನೊಂದು ನನ್ನ ದುಂಬುಗು ಪ್ರಗತಿಪರ ಕೃಷಿಕರು ಸಾಮಾಜಿಕ ಮುಂದಾಳು ಐನಂತಿನ ಶ್ರೀಯುತ ದಿನೇಶ್ ಬುಡಾಲೆ ಗುಂಡಿಬೈಲು ರಡ್ಡು ಪಾತ್ರ ಬೋರ್ಡ್ ಎಂಕ್ಲೆಗ್ ಸಹಕಾರ ಶುಭ ಹಾರೈಕೆ ಮೌನದ ಮೂಲಕ ಶುಭ ಹಾರೈಕೆ ಮಲ್ದಿರ. ಆರೆಗಳ ಮಾತಿನ ಆರೆಗಳ ಸೊನ್ನೆ ಸಂದೈತೆ ಮಲ್ತಂದ್ರೆ ನನ್ನ ವೇದಿಕೆ ಉಡುಪುನಂಚಿನ ಜೊತೆ ಕಾರ್ಯದರ್ಶಿ ಮೀಂಜೆ ಗ್ರಾಮ ಪಂಚಾಯತಿ ಯುವ ಸಂಘಟಕೆ ಮಾತ ಕ್ಲಬ್ ಉಡ್ಲೆ ಸಂಸ್ಥೆ ಇಡ್ಲ ಮಾತ ಅನುಭವ ಇತ್ತಿನಾರು ಎಡ್ಡೆ ಸಂಘಟಕೆ ರೈನಂಚಿನ ಶ್ರೀಯುತ ನಾರಾಯಣ್ ಬೇಕೂರು ಮೀರು ರಡ್ಡು ಪಾತ್ರ ಪಾತ್ರ ಬಂದು ಕೇಳಂದಿಲ್ಲ. ಪ್ರೆಸ್ ಕ್ಲಬ್ ಜೋಡುಕಲ್ಲು ಮಕ್ಕಳು ಸಂಘಟಿಸಿನಂಚಿನ ಈ ಕೆಸರಡು ಒಂಜಿ ದಿನ ಅಂತ ಉದ್ಘಾಟನಾ ಕಾರ್ಯಕ್ರಮದ ಸ್ವಾಗತ ಮಲ್ತಿನಂಚಿನ ಎನ್ನ ಆತ್ಮೀಯರಾಯಿನಂಚಿನ ಸೂರ್ಯಶೆಟ್ಟಿ ಜೋಡುಕಲ್ಲು. ಅದೇ ರೀತಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ಶ್ರೀಧರ ಹೊಳ್ಳ ಕಯ್ಯಾರು ಅಧ್ಯಕ್ಷರು ಪೈವಳಿಕೆ service cooperative bank. ಅದೇ ರೀತಿ ವೇದಿಕೆಡಿತಿರಂಥ ಹಿರಿಯರಾಯಿನ ಮಾತ ಗಣ್ಯ ವ್ಯಕ್ತಿಗಳೇ, ನಮ್ಮ ಗೊತ್ತು ಭಾರತ ಪನ್ಪಣ ಒಂಜಿ ಕೃಷಿ ಪ್ರಧಾನವಾಗಿ ದೇಶ ಆದುಂಡು, ಕೃಷಿಕರಾದುಂಡು ಭಾರತದ ಬೆನ್ನೆಲುಬು. ಅಂಡ ಇತ್ತೆ ಕೃಷಿ ಒಂತೆ ಪಿರಜಾರುಂಡು ಪಂಡ ಈ ಕಂಡದ ಕೃಷಿക്ക് ಜವನಿರು ಅತನ ಹೊಸ ತಲೆಮಾರು ಬರ್ಪಣ ಒಂತೆ ಕಡಿಮೆ ಆದುಂಡು. ಕೃಷಿ ಒಂಜಿ ನಷ್ಟಡು ಪೋಂದು ಪುನಃ ಕಾರಣದವರ ನಮ್ಮ ಕಂಡದ ಬುಲೆ ಒಂಚೂರು ಪಿರವು ಜಾರುಂದು ವಾಸ್ತವಾದುಂಡು. ನಮ್ಮ ಹಿರಿಯಾಕ್ಲು ಒಂಜಿ ದಿನ ಒನ್ಸು ಮಲ್ಪೊಡ್ದಂಡ ಬುಲ್ಪೊಡ್ದು ಬಯ್ಯ ಮುಟ್ಟ ಕಂಡುಡು ಈ ಕೆಸರಡು ಬೆನೊಂತೇರು ಪಂಡ ಆ ಒಂಜಿ ನೆನಪು ಪಾಡಾದು ಅದನ್ನು ಆ ಕೃಷಿക്ക് ಹೊಸ ತಲೆಮಾರುಗಳನ್ನ ಕೊಂದು ಬರಬೋಡಾದ ಈ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲು ಮುಲ್ಪ ಕೆಸರಡು ಒಂಜಿ ದಿನ ಪನ್ಪುನ ಕಾರ್ಯಕ್ರಮ ದೀದುಂಡು. ಈ ಕಾರ್ಯಕ್ರಮಡು ಜೋಕ್ಲೆಡ್ ಬತ್ತನ ಜವನೇರು ಪ್ರಾಯದಕ್ಲು ಪೊಂಜನಕ್ಲು ಮಾತೆರ್ಲ ಭಾಗವಹಿಸಿರ ಈ ಕಾರ್ಯಕ್ರಮಡು ಅವಕಾಶ ಉಂಡು. ನಮಗೆ ಗೊತ್ತಿದ್ದಿರಕನೆ ಈ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲು ಹಲವಾರು ಕಾರ್ಯಕ್ರಮವನ್ನು ಈ ಪ್ರದೇಶಡು ಮಲ್ತೊಂದುಂಡು. ಹೆಂಗೆ ಗೊತ್ತುಂಡು ಈ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲು ಯಾನ್ ಎಲ್ಲೇ ಪನಗ ಈ ಜೋಡುಕಲ್ಲು ಟೌಂಡ್ ಕಬಡ್ಡಿ ಪಂದ್ಯಾಟ the ಒಂದು ಸಂಘಟನೆ ಮಲ್ತೊಂತೇರು. ಅದೇ ರೀತಿ ಹಲವಾರು ಕಾರ್ಯಕ್ರಮ ಮೆಡಿಕಲ್ ಕ್ಯಾಂಪ್ ಆದಪ್ಪು ಅದೇ ರೀತಿ ಇತರ ಕಾರ್ಯಕ್ರಮಗಳನ್ನು ಈ ಫ್ರೆಂಡ್ಸ್ ಕ್ಲಬ್ ಮಲ್ತು ಬರದುಂಡು. ಅಕ್ಲ ನನಾತ್ ಮಸ್ತ್ ಕಾರ್ಯಕ್ರಮಗಳನ್ನು ಮಲ್ಪೆರೆ ಅಕ್ಲೆಗ್ ಹುಮ್ಮಸ್ಸು ಬರಡು ಪಂಡ್ ಮಾತ್ರ ಪಂಡೊಂದು ಈ ಕಾರ್ಯಕ್ರಮಡು ಭಾಗವಹಿಸಿದು ಎರಡು ಪಾತ್ರ ಪಾತ್ರ ಅವಕಾಶ ಮಲ್ತುಕೊರ್ನ ಕ್ಲಬ್ಬುದ ಭಾರವಾಹಿಗಳ ಮಾತ ಸದಸ್ಯರಿಗಳ ಕೃತಜ್ಞತೆ ಪಂಡೊಂದು. ಅದೇ ರೀತಿ ಈ ಕಾರ್ಯಕ್ರಮಡು ಸ್ಪರ್ಧೆ ಭಾಗವಹಿಸಿರುವ ಪತ್ರ ಜವನರು ಜವಂದಿರು ಪ್ರಾಯದಕ್ಲು ಮಾತೆರೆಗಳ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಬಂತೊಂದು ಎಲ್ಲ ಈ ಕಾರ್ಯಕ್ರಮ ಪೊರ್ಲು ರೀತಿ ನಡೆತದೆ. ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡು ಪಂಡ ಮಾತ್ರ ಪಂಡೊಂದು ಈ ಕಾರ್ಯಕ್ರಮ ಶುಭನು ಹಾರೈಸೊಂದು ಎನ್ನ ರೆಡ್ಡಿ ಪಾತ್ರ ಜೈ ಭಾರತ್. ಸೊಲ್ಮೆಲು ಏನಲ್ಲ ಆತ್ಮೀಯತೆ ಒಡನಾಟ ಅಂಚಿನ ಸಹಾಯ ಸಹಕಾರ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಗೆ ಏಪಲ ಉಪ್ಪಾಡು ಪಂದಿರಡಕ್ಕೆ ಏನೊಂದು ನನ್ನ ದುಂಬುಗು ವೇದಿಕೆ ಎಡುಪುನಂಚಿನ ಭಜನಾ ಸಂಕೀರ್ತನಕಾರ್ಯರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ಮಡಂದೂರು. ಭಜನೆ ಬಾರಿ ಪೊರ್ಲುಡೆ ಮನ್ಪುವರ್ ಅಪ್ಪ ಕೊಂಜಿ ರಡ್ಡು ಪಾತ್ರೆ ಎಂಗ್ಲಿಗೆ ಶುಭ ಹಾರೈಕೆ ಮನ್ಪುಜಾರ ಮೌನದ ಮೂಲಕ ಎಂಗ್ಲಿಗೆ ಶುಭ ಹಾರೈಕೆ ಮಲ್ದಾರೆ. ಅಂಚೆನೆ ಮಂಗಲ್ಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯ ಐನ ಶ್ರೀಯುತ ಸುಜಾತ ಯು ಶೆಟ್ಟಿ ಎಂಬೇರು ರಡ್ಡು ಪಾತ್ರದ ಮೂಲಕ ಶುಭ ಹಾರೈಕೆ ಮಲ್ಪೊಡು ಪಂದು ಕೇನೊಂದುಲ್ಲೆ. ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ ಜೋಡ್ಕಲ್ ಇದರ ಪ್ರಾಯೋಜಕತ್ವದಲ್ಲಿ ಕೆಸರಡೊಂಜಿ ದಿನ ಈ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷರಾದ ಶ್ರೀಧರ ಒಳ್ಳ, ಅಧ್ಯಕ್ಷರು ಪೈಯೊಳಿಕೆ ಸರ್ವಿಸ್ ಕೋಆಪರೇಟಿವ್ ಬ್ಯಾಂಕ್ ಇವರೇ, ಹಾಗೂ ಈ ವೇದಿಕೆಯಲ್ಲಿರುವ ಅತಿಥಿಗಳಾದ ಶ್ರೀ ನಾರಾಯಣ್ ಪೂಜಾರಿ, ದೈವದ ಪಾತ್ರಿ ಮಲರಾಯ ಬಂಟ ಧೂಮಾವತಿ, ದೈವ ಕ್ಷೇತ್ರ ಅರಿಯಲ ಇವರೇ, ಹಾಗೂ ಈ ಗದ್ದೆಯ ಮಾಲಕರಾದ ಮೊಹಮ್ಮದ್ ಕೊಳಂಜ, ಹಿರಿಯ ಕೃಷಿಕರಾದ ಇವರೇ, ವೇದಿಕೆಯಲ್ಲಿ ಆಸೀನರಾದ ವಿಶಿಷ್ಟ ವ್ಯಕ್ತಿಗಳೇ ಹಾಗೂ ಕ್ಲಬ್ಬಿನ ಪದಾಧಿಕಾರಿಗಳೇ, ಇಲ್ಲಿ ನೆರೆದಂತಹ ಬಂಧುಗಳೇ ಹಾಗೂ ಈ ಕ್ರೀಡಾಭಿಮಾನಿಗಳೇ, ನಮ್ಮ ತುಳುನಾಡಿನ ಮಣ್ಣಾದ ಈ ಜೋಡುಕಳಿನ ಮಂಗಲ್ಪಾಡಿ ಪೈಯೊಳಿಕೆ ಮೀಂಜ ಗ್ರಾಮ ಪಂಚಾಯತ್ಗಳ ಸಂಗಮ ಭೂಮಿಯಾಗಿರುತ್ತದೆ. ಈ ಸ್ಥಳದಲ್ಲಿ ಕಲೆ, ಕ್ರೀಡೆ, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಒತ್ತು ಕೊಡುವ ಮಣ್ಣಾಗಿರುತ್ತದೆ. ಉದಾಹರಣೆಗೆ ಇಲ್ಲಿ ಹತ್ತಿರವಿರುವ ಜೋಡುಕಲ್ ಜಂಕ್ಷನ್ನಲ್ಲಿ ಒಂದು ಸ್ಟೇಜ್ ಇರುತ್ತದೆ. ಆ ವೇದಿಕೆಯಲ್ಲಿ ನಿರಂತರವಾಗಿ ಯಾವುದಾದರೂ ಒಂದೊಂದು ಸಂಘ ಸಂಸ್ಥೆಗಳು ಸಂಘದ ಸದಸ್ಯರಿಂದ ನಾಟಕವಾಗಲಿ, ಯಕ್ಷಗಾನವಾಗಲಿ, ಕಾರ್ಯಕ್ರಮವಾಗಲಿ ನಡೆದುಕೊಂಡೇ ಇರುತ್ತದೆ. ಈ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ಪ್ರಾಯೋಜಕತ್ವದಲ್ಲಿ ನಡೆಯುವ ಗ್ರಾಮೀಣ ಕ್ರೀಡೆಯಾದ ಈ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ಈ ಊರಿನ ಜನರಿಗೆ, ಅದೇ ರೀತಿ ಪರ ಊರಿನ ಜನರಿಗೆ ಇದನ್ನು ನೋಡಿ ಆಸ್ವಾದಿಸುವ ಸಂದರ್ಭವಾಗಿರುತ್ತದೆ. ಇಲ್ಲಿ ನಡೆಯುವುದು ಹಲವಾರು ರೀತಿಯ ಸ್ಪರ್ಧೆಯ ಕ್ರೀಡಾಕೂಟವಾಗಿರುತ್ತದೆ. ಇಂದಿನ ಕಾಲದಲ್ಲಿ ನಮ್ಮ ಬಯಲಿನ ಗದ್ದೆಯಲ್ಲಿ ಭತ್ತದ ಕೃಷಿಯನ್ನು ಮಾಡಲು ಎಲ್ಲ ಕೃಷಿಕರು ಒಗ್ಗಟ್ಟಾಗಿ 4-5 ಜೋಡಿ ಎತ್ತು ಕೋಣಗಳನ್ನು, ನುಗ ನೇಗಿಲುಗಳನ್ನು ಕಟ್ಟಿ ಗದ್ದೆಗಳನ್ನು ಉಳುವುದು, ಭತ್ತದ ನೇಜಿ ನೆಡುವುದು ಹಾಗೂ ಗದ್ದೆಯಲ್ಲಿ ಪಾರ್ದನವನ್ನು ಹೇಳಿಕೊಂಡು ನೇಜಿ ನೆಡುವುದು, ಇದೆಲ್ಲ ನೋಡುಗರ ಕಣ್ಣಿಗೆ ಒಂದು ರೀತಿಯ ಹಬ್ಬವನ್ನು ಉಂಟು ಮಾಡುತ್ತದೆ. ಕಾಲಕ್ರಮೇಣ ಕೃಷಿಕರು ಭತ್ತವನ್ನು ಬೆಳೆಸುವುದರಲ್ಲಿ ಲಾಭ ಬರುವುದಿಲ್ಲ ಎಂದು, ಅದೇ ರೀತಿ ನಾಟಿ ಮಾಡಲು, ಭತ್ತವನ್ನು ಕೊಯ್ಯಲು ಜನರು ಸಿಗುವುದಿಲ್ಲ ಎಂದು ಹಿಂದೇಟು ಹಾಕಿದರು. ಅದೇ ರೀತಿ ಕೃಷಿಕರ ಮಕ್ಕಳು ಪೇಟೆಯತ್ತ ಮುಖ ಮಾಡಿ ಗಲ್ಫ್ ರಾಜ್ಯ, ಮುಂಬೈ, ಬೆಂಗಳೂರು ಇನ್ನಿತರ ದೇಶಗಳಲ್ಲಿ ದುಡಿಯಲು ಹೋದರು. ಹೋಗಿ ಕೃಷಿಯನ್ನು ಮರೆತರು. ಅದೆಷ್ಟು ಭತ್ತದ ಗದ್ದೆಯು ಅಡಿಲು ಬಿದ್ದು ಹೋಯಿತು. ಸರ್ಕಾರಗಳು ಹಲವು ರೀತಿಯ ಸಹಾಯವನ್ನು ಮಾಡಿದರೂ ಕೃಷಿಕರು ಭತ್ತದ ಕಡೆಗೆ ನೋಡಲಿಲ್ಲ. ಫ್ರೆಂಡ್ಸ್ ಸರ್ಕಲ್ನ ಸದಸ್ಯರು ಇಂತಹ ಕಾರ್ಯಕ್ರಮವನ್ನು ಮಾಡಿರುವುದರಿಂದ ಹಿಂದಿನ ಕಾಲದಲ್ಲಿ ಇಂತಹ ಗದ್ದೆಗಳಿರುತ್ತದೆ ಎಂಬುದನ್ನು ನೆನಪು ಮಾಡಿರುತ್ತಾರೆ. ಈ ಸಂಘವು ಜನರೆಡೆಯಲ್ಲಿ ಒಳ್ಳೊಳ್ಳೆಯ ಜನಪರ ಕಾರ್ಯಕ್ರಮವನ್ನು ಮಾಡುತ್ತಾ ಇದೆ. ಇವರು ಇನ್ನೂ ಹೆಚ್ಚಿನ ಕಾರ್ಯಕ್ರಮಗಳನ್ನು ಈ ಊರಿಗೆ ಕೊಡಲಿ. ಅದೇ ರೀತಿ ಇಲ್ಲಿ ಎಲ್ಲ ವಿಭಾಗದ ಜನರನ್ನು ಸಂಘಟಿಸಿ ಜಾತಿ ಮತ ಭೇದ ಭಾವಗಳಿಲ್ಲದೆ ಜನರೆಡೆಯಲ್ಲಿ ಒಳ್ಳೊಳ್ಳೆಯ ಬಾಂಧವ್ಯವನ್ನು ಬೆಳೆಸಿಕೊಡಲಿ. ಅದೇ ರೀತಿ ಇನ್ನು ಒಳ್ಳೆಯ ಕಾರ್ಯಕ್ರಮವನ್ನು ಸಂಘಟಿಸಿ ಯಶಸ್ವಿಯಾಗಲಿ. ಇಂದಿನ ಈ ಎಲ್ಲ ಕಾರ್ಯಕ್ರಮವು ಯಾವುದೇ ಅಡೆತಡೆ ಇಲ್ಲದೆ ಯಶಸ್ವಿಯಾಗಿ ಮುಂದುವರಿಯಲಿ ಎಂದು ಹಾರೈಸುತ್ತಾ ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಕೋರುತ್ತಾ ನನ್ನ ಒಂದೆರಡು ಮಾತನ್ನು ಕೊನೆಗೊಳಿಸ್ತೇನೆ. ಜೈ ಹಿಂದ್. ಸುಜಾತಕ್ಕ ಈನ ಸಹಕಾರ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಗೆ ಏಪಲ ಉಪ್ಪಡ ಪಂದಕ್ಕೆ ಏನೊಂದು ನನ್ನ ದುಂಬುಗು ಧನ್ಯವಾದ ಮಲ್ಪಣಿಗೆ ದುಂಬು ವೇದಿಕೆ ಅತಿಥಿ ನೆಕ್ಲು ಮಾತ್ರ ಲಕ್ಕುನೇಕ್ ದುಂಬು ಕಂಡಡು ಏರು ಉದೀಪನ ಮಲ್ಪುಂಡು ಎರುತ ಮಾಲೀಕರು ಆಸಿಫ್ ಆಸಿರ್ ಸೋಂಕಲ್ ಜಾತಿ ಮುಸ್ಲಿಂ ಮಾಂಡಲ. ಸಾಮರಸ್ಯಡ್ ಉಪ್ಪುನಾರ್ ಮಾತೆರ್ಡಲ ತುಲೆ ನಮ್ಮ ಒಂಜಿ ಫ್ರೆಂಡ್ಸ್ ಕ್ಲಬ್ ಒಂಜಿ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಎಂಕ್ಲೆಗ್ ಒಂಜಿ ಉದ್ದೀಪನ ಮಲ್ಪೆರೆ ಒಂಜಿ ಎರುನು ಕಂಡ ಜಪುಡೋಡು ಬಂದು ಕೇನ್ನಗ ಪಾಪ ಆರು ಆರ್ನ ಎರುನು ರಡ್ಡೆಲ್ಲ ಕೊರ್ತೀರಿ ನಿಕ್ಲೆ ಎಂಚಿ ಗದೊಲ್ಲೆ ಪೊರ್ಲ ಅವಡು ಕಾರ್ಯಕ್ರಮ ಬಂದು ಆಂಡಲ ನಾಯ್ಕ್ ಬೋಡಿನ ನೇಗಿಲು ಅವು ಮಾತ ಸಾಮಾನು ಆಡ್ ಇಜ್ಜಂಡ್ ಅವಾಗ ದಾದ ಮಲ್ಪುನು ಆ ಕೋಡೆ ಕತ್ತಲೆ ಮುಟ್ಟೆಲ್ಲ ಎಂಕ್ಲೆಗ್ ಕಷ್ಟ ಮನ್ಪಡ ಬರ್ಚೆ ಮನ್ಪಡ ಬರ್ಚೆ ನುಪ್ಪುನಗ ನಮ್ಮ ಬೇಕೂರ್ದ ರವಿ ಮಜ್ಜಲ್ ರವಿ ಅಣ್ಣೆ ಹಿರಣ್ಯ ಕ್ಲಬ್ದ ಸದಸ್ಯರು ಆರು ಮಾತ ವ್ಯವಸ್ಥೆ ಮಲ್ತದೆ ಆ ರಿಕ್ಷಾಡ್ ಕಡಂಬಾರ್ ಗಾಡಿ ಮತ್ತೆ ಪೋದ ನೀಗಿಲ್ ಮತ್ತೆ ಪತೊಂದು ಬರ್ತದೆ ಎಂಕ್ಲೆಗ್ ನೀವು ಒದಗಿಸದು ಕೊಡ್ತೇವೆ ಅಂಚೆನೆ ಆ ಕಣ್ಣ ಎರುನು ಗಿಡಪೇರೆ ನಮ್ಮ ಅಶೋಕ್ ಅಣ್ಣೆ ಕಡಂಬಾರ್ ಆರ್ಲ ಬತ್ತದೇರಿ ಅವರಿಗೆ ಕೌಶಿಕ್ಲ ಉಳ್ಳೇರಿ ಅಕ್ಲ ನಾಲ್ ಜನಕ್ಲ ಒಂದು ಪ್ರೀತಿ ಬರೋದು ಮಾತಿರ ಬರೋದ್ಲ ಸ್ವಾಗತ ಮಲ್ತೊಂದುಲ್ಲ ನಿಗಲ ಕಾರ್ಯಕ್ರಮ ಕಂಡ ಉದ್ದೀಪನ ಆವಡು ಬಂದು ಕೇಳೊಂದಿಲ್ಲ. ಹೊಲ್ಲು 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 ಸರಿ please. Hello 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 hello. ಒಲೆ ಬುಡಿಯರಿಗೆ ನಮ್ಮ ಗಂಡನ ಏರಲು ಬುಡಿಯರಿಗೆ. ಆ ಅಧ್ಯಕ್ಷರ ಆರೋಗ್ಯ ವಿದ್ಯಾಭ್ಯಾಸ ಸ್ಥಾಯಿ ಸಮಿತಿ ಪೈವೇಲಿಕೆ ಒಂದು ಶ್ರೀಯುತ ಝೆಡ್ ಎ ಕೈಯರ್ ಬೈದರು ಅವರಿಗೆ ಮಾತಿನ ಪರವಾದ ಉಡಲ್ ಇಂಜಿನ ಸ್ವಾಗತ ಮಲ್ತಂದಲ್ಲ. ಅಶೋಕಣ್ಣ ರವಿಯಣ್ಣ ಆಂಡತೆ ನನ್ನೊಂಜಿ ರೌಂಡ್ ಪೋವಾ ಪೋಪುಂಡದೆ. ಓಕೆ ಓಕೆ ಮಲ್ಪಡಂಜಿ ಬಾರಿ ಪೊರ್ಲು ಪೋಂಡ. ಉದಿಪನ ಬಾರಿ ಪೊರ್ಲುಡೆ ನಡತೊಂದುಂಡು. ವೇದಿಕೆ ಕುಲ್ದಿಂಚಿನ ಮಾತಾ ಬಿನ್ನೆರೆಗ್ ನಮ್ಮ ಸಭಾ ಕಾರ್ಯಕ್ರಮದ ಅಕೇರಿದ ಕಜ್ಜೆವಾದ ಧನ್ಯವಾದ ಸಮರ್ಪಣೆ ಮಲ್ಪೆರೆ ಉಳ್ಳ. ಜೆಡ್ಡೆ ಕೈಯರ್ ಬಾರಿ ಪೊರ್ಲುಡೆ ಬಯ್ಯಡ ಪಾತೇರಿಯರು ಉಳ್ಳೇರು. ದಯಪಂಡ ಸಮಾರೋಪ ಸಮಾರಂಭ ಯಾರು ಮುಖ್ಯ ಅತಿಥಿ ಇಲ್ಲ ಅದು ಉಳ್ಳೇರಿ. ಯಾರು ಖಂಡಿತವಾಗ್ಲೂ ಅತಿಥಿ ಆತು ನಮ್ಮ ಊರ್ದಾರೆ. ಫ್ರೆಂಡ್ಸ್ ಕ್ಲಬ್ಗೆ ಸಂಪೂರ್ಣ ಸಹಕಾರ ಪಂಚಿನ ವ್ಯಕ್ತಿ. ಈತೆ ಸಭಾ ಕಾರ್ಯಕ್ರಮದ ಅಕೇರಿದ ಕಜ್ಜ ಧನ್ಯವಾದ ಸಮರ್ಪಣೆ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜೋಡಿಕಲ್ ಒಂದೇ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆದ ಪುಣಂಚಿನ ಪ್ರಶಾಂತ್ ಕೆ ಪಿ ಪಟ್ಲ. Hello hello. Friends club Jodukallu ಬೆತ್ತ ಆಶ್ರಯ ನಂಚಿನ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ಇನ್ನಿತ ಒಂಜಿ ಸಭಾ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಉದ್ಘಾಟನೆ ಮೂಲಕ ದೀಪ ಬೆಳಕದ ಕಾರ್ಯಕ್ರಮ ಉದ್ಘಾಟನೆ. ಈ ಸಭಾ ಕಾರ್ಯಕ್ರಮದ ಧನ್ಯವಾದ ಕಾರ್ಯಕ್ರಮ ಜ್ಞಾನುಲ್ಲೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷ ವಹಿಸಿದ ನಮ್ಮೂರದ ಆರ್ಐ ನೆಂಚಿನ ಪೈವಳಿಕೆ ಸರ್ವಿಸ್ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರು ಶ್ರೀ ಶ್ರೀಧರ್ ಹೊಳ್ಳ ಆರಿಗೆ ಇಂಗ್ಲ ಫ್ರೆಂಡ್ಸ್ ಕ್ಲಬ್ ಚೋಡುಕಲ್ ಅಂಚನೆ ಮೂಲು ಬತ್ತಿಂಚಿನ ಮಾಂತನ ಪರವಾದ ಮೋಕಿರ ಧನ್ಯವಾದ ಕೋರೋದಲ್ಲಾರಿಗೆ. ಅದೇ ರೀತಿ ಈ ಕಾರ್ಯಕ್ರಮಡು ಎಂಗ್ಲೊಟ್ಟಿಗೆ ಉಪ್ಪುನಂಚಿನ ದೈವದ ಪಾತ್ರಿ ಮಲರಾಯಿ ಬಂಟ ದುಮ್ಮೋ ದೈವ ಕ್ಷೇತ್ರ ಹರಿಯಾಳದ ಪಾತ್ರಿ ಐನಂಚಿನ ಶ್ರೀ ನಾರಾಯಣ ಪೂಜಾರಿ ಆರಿಗ್ಲ ಎಂಗ್ಲ ಫ್ರೆಂಡ್ಸ್ ಕ್ಲಬ್ ಪರವಾದ ಸೊಲ್ಮೆನ್ ಸಂದಾವನುಲ್ಲ. ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಎಂಗ್ಲಿಗೆ ಈ ಒಂಜಿ ಜಾಗೆ ಸಹಕಾರ ಮಲ್ತುಕೊಂಡಂಚಿನ ಈ ಸಭೆಟು ಉಪ್ಪುನಂಚಿನ ಹಿರಿಯ ಕೃಷಿಕರಂಚಿನ ಶ್ರೀ ಮೊಹಮ್ಮದ್ ಕೊಳಂಜ ಆರಿ ಪ್ರಸ್ತುತ ನಮ್ಮೊಟ್ಟಿಗೆ ಈ ಸಭಾ ಕಾರ್ಯಕ್ರಮ ಆರಿಗ್ಲ ನಮ್ಮ ಮಾತಿನ ಪರವಾದ ಮೋಕಿಡ್ ಧನ್ಯವಾದ ಕೋರೋದಿಲ್ಲ. ಅದೇ ರೀತಿ ಈ ಕಾರ್ಯಕ್ರಮ ಉಪ್ಪುನಂಚಿನ ಪೂರ್ವ ಯಕ್ಷಗಾನ ಪಟು ಯಕ್ಷಗಾನ ಗುರು ಪನೋಲಿಯಾರನು ಶ್ರೀ ರಾಮಪುರುಷ ಕೊರತಿ ಮೂಲೆ ಆರ್ಲ ಈ ಕಾರ್ಯಕ್ರಮ ಒಟ್ಟಿಗೆಲ್ಲರು ಆರಿಗ್ಲ ಫ್ರೆಂಡ್ಸ್ ಕ್ಲಬ್ ಚೋಡುಕಲ್ ಉನ್ನತ ಪರವಾದ ಮೋಕಿದ ಸೊಲ್ಮೆಲ್ ಸಂದಾವನುಲ್ಲ. ಅದೇ ರೀತಿ ಸರ್ವಿಸ್ ಕೋಆಪರೇಟಿವ್ ಪೈವಳಿಕೆ ನಿಧಾನ ಡೈರೆಕ್ಟರ್ ಶ್ರೀ ಸುಂದರ ಸಾಂಚೋಡು ಆರ್ಲ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮ ಉಳ್ಳೇರು ಆರಿಗ್ಲ ನಮ್ಮ ಸಂಸ್ಥೆಯ ಪರವಾದ ಧನ್ಯವಾದ ಕೋರೋದಿಲ್ಲ. ಅಂಚನೆ ಶ್ರೀ ತ್ಯಾಂಪಣ್ಣ ಶೆಟ್ಟಿ ಹಿರಿಯ ಕೃಷಿಕರು ಫ್ರೆಂಡ್ಸ್ ಕ್ಲಬ್ ಚೋಡುಕಲ್ಲಿಂದಕ್ಕೆ ಸದಾ ಸಹಕಾರ ಕೊಡುಪುರಂಚಿನ ಶ್ರೀ ತ್ಯಾಂಪಣ್ಣ ಶೆಟ್ಟಿ ದೇರಂಬಳ ಆರಿಗ್ಲ ನಮ್ಮ ಸಂಸ್ಥೆಯ ಪರವಾದ ಮಾಂದಿನ ಪರವಾದ ಧನ್ಯವಾದ ಕೋರೋದಿಲ್ಲ. ಅಂಚನೆ ಫ್ರೆಂಡ್ಸ್ ಕ್ಲಬ್ ಚೋಡುಕಲ್ಲು ನೆತ ಸದಾ ಬೆನ್ನೆಲುಬಿನ ಪನೊಲಿ ಸದಾ ಸಹಕಾರ ಮಲ್ತೊಂದು ಶ್ರೀ ಚಿರುಂಬಾ ಕ್ಷೇತ್ರ ಮಂಗಲ್ಪಾಡಿ ನೆತ ಅಧ್ಯಕ್ಷರು ಶ್ರೀ ಕೆ ಪಿ ನಾನ್ ಪಟ್ಲ ಈ ಸಭೆಟ್ ನಮ್ಮೊಟ್ಟಿಗೆಲ್ಲರು ಆರಿಗಿಲ ನಮ್ಮ ಈ ಒಂಜಿ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ನಿತ ಬಾರ ಸೊಲ್ಮೆನ್ ಸಂದಾವದಲ್ಲ. ಅದೇ ರೀತಿ ಕೃಷಿಕರು ಅಂಚನೆ ನಿವೃತ್ತ ವಿಜಯ ಬ್ಯಾಂಕ್ ನೆತ ಮ್ಯಾನೇಜರ್ ಶ್ರೀ ರವಿರಾಜ್ ನಾಯ್ಕ್ ಗುಂಡಿಬೇಲ್ ಆರು ನಮ್ಮೊಟ್ಟಿಗುಲ್ಲೇರು ಸಂಸ್ಥೆದ ಮಾತಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಸಹಕಾರ ಕೊರೊಂದು ಬಂದುಲ್ಲೇರು ಆರಿಗಿಲ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ಅಂತ ಬರಬಾರ್ದು ಸೊಲ್ಮೆನ್ ಸಂದಾವಳು ಸರ್. ಅದೇ ರೀತಿ ಶ್ರೀ ದಿನೇಶ್ ಮುಡಾಲೆ ಗುಂಡಿಬೈಲು ಯಾಕಡೆ ಎಂಕ್ಲ ಆತ್ಮೀಯ ಸುರೇಶ್ ಶೆಟ್ಟಿ ಪನ್ಲೆಕ್ಕನೆ ಈ ಒಂಜಿ ಕಂಡನು ಉಳುಮೆ ಮಲ್ಪೆರೆ ಯಂತ್ರ ಸಹಕಾರ ಕೊರ್ನಂಚಿನೆ ಅವೇ ಅದೇ ರೀತಿ ಪ್ರಗತಿಪರ ಕೃಷಿಕರು ಸಂಸ್ಥೆಗೆ ಸಹದ ಸಹಕಾರದ ಕೊರಪುನಂಚಿನ ಸಾಮಾಜಿಕ ಕಳಕಳಿ ಉಪ್ಪುನಂಚಿನ ಶ್ರೀ ದಿನೇಶ್ ಮುಡಾಲೆ ಗುಂಡಿಬೇಲ್ ಆರೇಗಲ ಈ ಸಂದರ್ಭದಲ್ಲಿ ಸೊಲ್ಮೆ ಸಂದಾವಳು ಸರ್. ಅದೇ ರೀತಿ ಮೀಂಜ ಗ್ರಾಮ ಪಂಚಾಯತ್ ಕಾರ್ಯದರ್ಶಿ ಶ್ರೀ ನಾರಾಯಣ ಬೇಕೂರು ಆರ್ ನಮ್ಮೊಟ್ಟಿಗುಲ್ಲೇರು ಆರೇಗಲ ನಮ್ಮ ಸಂಸ್ಥೆಯ ಪರವಾದ ಸೊಲ್ಮೆನ್ ಸಂದಾವನಿಲ್ ಸರ್. ಅದೇ ರೀತಿ ಶ್ರೀ ರವೀಂದ್ರ ಶೆಟ್ಟಿ ಮಡಂದೂರು ಭಜನೆ ಓಲುಂಡು ಅವಳು ಶ್ರೀ ರವೀಂದ್ರ ನೊಲ್ಲೇರು ಆರ್ಲ ನಮ್ಮ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆಲ್ಲೇರು ಸಭೆಟ್ ಆರೇಗಲ ನಮ್ಮ ಸಂಸ್ಥೆಯ ಪರವಾದ ಧನ್ಯವಾದ ಕೋರುಂದುಲೆ. ಅದೇ ರೀತಿ ಈ ಕಾರ್ಯಕ್ರಮಡು ನಮ್ಮ ಮಂಗಲ್ಪಾಡಿ ಗ್ರಾಮ ಪಂಚಾಯತ್ದ ಸದಸ್ಯರು ಸದಾ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ಪುನಂಚಿನಾರು ಶ್ರೀಮತಿ ಸುಜಾತ ಯು ಶೆಟ್ಟಿ ಆರ್ ನಮ್ಮೊಟ್ಟಿಗೊಲ್ಲೇರು ಆರಿಗಲ ನಮ್ಮ ಮಾತಿನ ಪರವಾದ ಮೋಕಿಡ್ ಧನ್ಯವಾದ ಕೋರುತ್ತೇನೆ. ಅಂಚನೆ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಬೈದಿರು ಫ್ರೆಂಡ್ಸ್ ಕ್ಲಬ್ನ ಮಾತಾ ಕಾರ್ಯಕ್ರಮ ಉಪ್ಪುನಂಚಿನಾರು ಆರೋಗ್ಯ ಅಂಚನೆ ವಿದ್ಯಾಭ್ಯಾಸದ standing committee chairperson Shri Zulfikar Ali Paivalike ಪಂಚಾಯತ್ದ ಜುಲ್ಫಿಕರ್ ಆಲಿ ನಮ್ಮೊಟ್ಟಿಗೆ ಆರೆಗೆಲ್ಲ ಎಂಕ್ಲೆ ಕಾರ್ಯಕ್ರಮ ಧನ್ಯವಾದ ಕೋರುದಿಲ್ಲ ಸರ್. ಅಂಚನೆ ನಮ್ಮ ಮಂಗಲ್ಪಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ನಮ್ಮೊಟ್ಟಿಗೆ ನಮ್ಮ ಸಂಸ್ಥೆಗೆಲ್ಲ ಸಾಧಾರಣ ಏತೋ ವರ್ಷದ ಆತ್ಮೀಯತೆ ಉಪ್ಪುನಂಚಿನ ಉಮೇಶ್ ಅಣ್ಣ ನಮ್ಮೊಟ್ಟಿಗೆಲ್ಲರು ಆರೆಗೆಲ್ಲ ಈ ಸಭೆ ಆರೆಗೆಲ್ಲ ನಮ್ಮ ಸಂಸ್ಥೆಯ ಪರವಾಗಿ ಮೋಕಿಡ್ ಧನ್ಯವಾದ ಕೋರೋದಿಲ್ಲ. ಈ ಕಾರ್ಯಕ್ರಮ ಉಪ್ಪುನಂಚಿನ ನಮ್ಮ ಸಂಸ್ಥೆಯ ಗೌರವಾಧ್ಯಕ್ಷರೇ ಅಂಚನೆ ಸಂಸ್ಥೆಯ ಅಧ್ಯಕ್ಷರೇ ಗೌರವಾಧ್ಯಕ್ಷ ಶ್ರೀ ದಯಾನಂದ ಮಾಡ ಅಧ್ಯಕ್ಷರು ರತ್ನಾಕರ್ ಆರೆಗೆಲ್ಲ ನಮ್ಮ ಸಂಸ್ಥೆಯ ಪರವಾದ ಕಾರ್ಯಕ್ರಮ ಆರ್ ನಮ್ಮೊಟ್ಟಿಗೊಲ್ಲರು ಆರೆಗ್ಲ ಧನ್ಯವಾದ ಕೋರೊಂದುಲೆ. ಧನ್ಯವಾದ ಕಾರ್ಯಕ್ರಮ ಮುಗಿತೊಂದುಲೆ. ನಮ್ಮ ದುಂಬುದ ಲೇಸಕ್ಕೆ ನಮ್ಮ ಕಡತೊಂದುಲ. ಅದಕ್ಕೋಸ್ಕರ ನಮ್ಮ ಸಂಸ್ಥೆಯ ಕಾರ್ಯ ಸುರೇಶ್ ಶೆಟ್ಟಿ ಇಂಬರಡ ಕೇನೊಂದುಲ್ಲೆ. ಇದೆ ಮಾತಾಡೋದು ಜೋರು ಚಪ್ಪಲ ಬಟ್ಲೆ. ನಮ್ಮ ಗ್ರಾಮೀಣ ಕಲೆ, ನಮ್ಮ ಗ್ರಾಮೀಣ ಸೊಗಡು, ಕಂಬಳದ ಎರುಕುಲು ಕಂಡೋಡು, ಜೋಡು ಕಲ್ಲದ ಕಂಡೋಡು. ಈ ಜೋಡು ಕನ್ನಡಿ ಕಂಬಳದ ಎರುಕುಲು ಇಂಚ ಬಲ್ತನ ಜವಣರು ಮಾತಿರಲ್ಲ, ಪೊಂಜೋನಕ್ಲೆ ಯೋಧೇರಿ ಮಾತಿರ ಸ್ಪರ್ಧೆ ಅಂಚೇನೆ ಬಯ್ಯ ಮುಟ್ಟಲ ಬಲಿಪೋಡು ಕಂಡಾಡು, ಬರ್ಸ ಉಪ್ಪಾಡು ಎಂಚಿನೆಲ್ಲ ಉಪ್ಪಾಡು. ಫ್ರೆಂಡ್ಸ್ ಕ್ಲಬ್ ಜೋಡ್ ಕಲ್ದ ಕಾರ್ಯಕ್ರಮ ಇನ್ನು ಅಟ್ಟನೆ ಮಲ್ದ ಈ ಯಶಸ್ವಿ ಆಡು ಬಂದ ಮಾತಿರಲ್ಲ. ಬರ್ಸ ಬಂದು ಪಿರಜಾರಿ ರಜಿ ಮಾತೆಲ್ಲ ಕಂಡಾಡ್ ನಲಿಪೋಡು ಗೋಪೋಡು. ಇದು ಪನೊಂದು ವೇದಿಕೆಡು ಸಭಾ ಕಾರ್ಯಕ್ರಮ ಇನಿ ಮುಗಿತಲ್ಲದ ಚುಕ್ಕೆ ದಿಯೊಂದುಲ್ಲೆ. ಬತ್ತಿನ ದಿನ ಅತಿಥಿಗಳ ಮಾತೆಲ್ಲ ಕಾರ್ಯಕ್ರಮ ಸ್ಪರ್ಧೆನ ಮಾತು ತೂವೊಂದು ಪೋಯಿನ ಬಾರಿ ಖುಷಿ ಎಂಕ್ಲೆಗ್. ನನ್ನ ದುಂಬುಗು ಸಭೆಟ್ ಅದು ಕಂಡಡು ಸ್ಪರ್ಧೆಯಲ್ಲಿ ಮಾತು ಆರಂಭ ಆಪಣಿಗೆ ದುಂಬು ಎರುಗಿಡತಿನ ಹರೀಶ್ ಅಣ್ಣ ಹೊರ ವೇದಿಕೆಗೆ ಬರುಲಿ. ಎರಿಗೆ ವೇದಿಕೆ ಗೆಸ್ಟ್ನಕ್ಲು ಮಾತು ಪೊಂಪಣಿಗೆ ದುಂಬು ಒಂಜಿ ಸ್ಮರಣಿಕೆ ನಿಕ್ಲೆಗೆ 4 ಜನಲ. ನೀರನ್ನು ಬಿಡುವುದಿಲ್ಲ ದಯಬುಕ ನನ ಕೆಸರು ಕಂಡದು ಮಾಂತೇರ್ಲ ಬರೋಡು. ನಮ್ಮ ಕಟ್ಟಪನ್ನೆಂಟು ನಂಚಿನ ಜೋಕುಲು ಆಂಚನಕಲು ಪುಂಚನಕಲು ಮಾತ್ರಲ್ಲ ಕೆಸರು ಕಂಡು ಬಡ ಜೊತೆ ನಮ್ಮೊಟ್ಟಿಗೆ ನಲಿಪಡು ಗೊಬ್ಬಡು. ಇನ್ನು ನಮ್ಮ ಕೆಸರು ದಿನ ಕಾರ್ಯಕ್ರಮ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಜೋಡುಕಲ್ಲು ಆಯೋಜನೆ ಮಂತ್ರಿ ಕಾರ್ಯಕ್ರಮ. ಎಸ್ ಬನ್ನಿ. ಒಂಜಿ ಸ್ಪರ್ಧೆ ಆಯಿ ಕೂಡ್ಲೆ ಎಸ್ ನಮ್ಮ ಊರ್ದ ಪೊಣ್ಣುಲು ಅವಿದೊಟ್ಟಿಗೆ ಬೇಕೂರ್ದ ಪೊಣ್ಣುಲು ಸುಭಾಷ್ ನಗರದ ಪೊಣ್ಣುಲು ಮಾತ್ರ ಇರಲ್ಲ ಒಂಜಿ ಖಂಡಿತವಾದ ಬಾರಿ ಪೊರ್ಲು ನೃತ್ಯ ಮಲ್ಪೆರಲೇರು. ಎಸ್ ಸುಲೆ ಒಂಜಿ ಸ್ಪರ್ಧೆ ಆಯಿ ಕೂಡ್ಲೆ ನೃತ್ಯಕ್ಕೆ ರೆಡಿ ಆಗ್ತಾರೆ ಮಾಂತರ ರೆಡಿ ಆದ್ರೆ ಬೇಕೂರ್ದ ಪಂಚನಕ್ಕಲು ಪಂಡ ಅಕ್ಕಲು ಕರಿವರ್ಸ ಬೇಕೂಡ ಅಂಚಿನ ಕೆಸರು ಗದ್ದೆಡ್ ಇತ್ತನಕ್ಕಲು ಇತ್ತೆ ನಮ್ಮ ಎರೊಂದು ಬಡಂದುಳ್ಳೇರು ದಾನೆ ತಿರ್ಗುಣ ತಿರ್ಗವಣ್ಣ ಎಸ್ ತಿರ್ಗವಣ್ಣ ಅದೇ ಏರೋದು ಬುಡಂದುಳ್ಳೇರಿಗೆ ನಮ್ಮ ರವಿಯಣ್ಣೆ ಹಾರಿಸಣ್ಣೆ ಅಶೋಕಣ್ಣೆ ಆಹಾ ಬರಡಬಲ್ಲ ದಾಟಿ ಇನ್ನು ನಮ್ಮ ಕಂಡಡು ಏರು ಬರಿತೊಂದುಂಡಿಗೆ. ಉದಿಪನದ ಲೇಸುದೊಟ್ಟಿಗೂ ಆರಂಭವಿನಂಚಿನ ಕಾರ್ಯಕ್ರಮ ಇನ್ನು ನಮ್ಮ ಕೆಸರೊಂಜಿನ ಕಾರ್ಯಕ್ರಮ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ ಜೋಡುಕಲ್ಲು ಆಯೋಜನೆ ಮುಂದಿನ ಕಾರ್ಯಕ್ರಮ. ಪ್ರೇಮ್ ಕಾನ್ಸೆಟ್ರೆ ಲೋಕೇಶ್ ತೊಂಡ ಬಲೆ ಸುರೂತ ಎಂ ತುಲೆ ಮಾತಿರಲ್ಲ ಕಟ್ಟಪಟ್ಟೆ ನಕಲು ಮಾತಿರಲ್ಲ ತಿತ್ತು ಬಲೆಗೆ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಜೋಕ್ಲು ಮಲ್ಲಕ್ಲೆ ಹಿರಿಯಕ್ಲು ಮಾತಿರಲ್ಲ ಬಲೆ ನಮ್ಮ ಇನಿ ಗೊಬ್ಬುಗ ಈ ಒಂಜಿ ಕನ್ನಡ ಕೆಸರದ ಕನ್ನಡ ನಮ್ಮ ಗೊಬ್ಬುಗೇನಿ ಮಾತಿರಲ್ಲ ಬಲೆ. ಗಡಿಬಿಡಿ ಮಾಡ್ಕೊಡ್ತಿ ದುರ್ಗಾ ತುಲೆ ಮಾಂತಿರ್ನಲ ಗಮನಗೂ ಎಲ್ಲರ ಗಮನಕ್ಕೆ ನಿಮ್ಮಲ್ಲಿರುವಂತಹ ಮೊಬೈಲ್ ಫೋನು ಆಭರಣಗಳನ್ನು ಎಲ್ಲವನ್ನು ಜಾಗೃತಿಯಾಗಿ ಇಟ್ಟುಕೊಳ್ಳಿ. ಮತ್ತೆ ಕಂಡಕ್ಕಿಳಿಯಿರಿ ಎಲ್ಲರೂ ಕೂಡ ಈ ಒಂದು ಗದ್ದೆಗೆ ಇಳಿಬೇಕು. ಕೆಸರು ತಂಡಕ್ಕೆ ಜಪ್ಪುಡು ಬಣ್ಣ ಕೇಳುದಿಲ್ಲ ಮಾಂತಿರಲ್ಲ. ಪ್ರಶಾಂತ್ ಪ್ರಶಾಂತ್ ಕೆಪಿ ರೆಡಿ. ನಮ್ಮ ಸುರೂತ ಇನಾಮ ಸುರೂತ ಗೇಮ್ ಓಪನ್ ಸುರೂತ ಕಬ್ಬು. ಹರೀಶರೇ ಚಾ ಪರ್ದು ಬಿದ್ದಾಡ್ಗೆ ನಮ್ಮ ಮಂದಿರ್ಲ ಚಾ ಪರ್ಜಿನ ಒಂಚೂರು ಅಂಚೆ ಯಾರು? ಯಾವ ಯಾವ ಓಕೆ ಸರಿ. ನಮ್ಮ ಹರೀಶ್ ಸೋಂಕಲ್ ಅಣ್ಣ ಅವರ ವೇದಿಕೆಗೆ ಬರಲ್ಲ. ಹರೀಶ್ ಸೋಂಕಾಲ್ ದಯವಿಟ್ಟು ಐದು ಜನಲ ಐದು ಜನ ಎಸ್ ನಮ್ಮ ಏರನ ಗೇಡತನ ಐದು ಜನನ ರವಿ ಅಣ್ಣೆ, ಹರೀಶ್ ಸೋಂಕಾಲ್, ಬೊಕ್ಕ ಅಶೋಕ್ ಅಣ್ಣೆ, ಪುಷ್ಪಣ್ಣೆ ಪುಷ್ಪಣ್ಣೆ, ಬೊಕ್ಕ ನಮ್ಮ ಕೌಶಿಕ್, ಐದು ಜನಲ ವೇದಿಕೆ ಬರಬೇಡ ಕೇಳುದಿಲ್ಲ. ಪುಷ್ಪಣ್ಣ ಒಂಜಿ ಸ್ಪೆಷಲ್ thanks ಮಾಡೋಡ್ಲವ ದಯಮಾಗ ಏರು ಗಿಡ ಬೇರೆ ಜನ ಲಾಸ್ಟ್ ಮುಟ್ಟಲ್ಲ ಆ ಪುಷ್ಪಣ್ಣೆ ಮಸ್ತ್ ಕಷ್ಟ ಬರ್ತದೆ. ಅಶೋಕ್ ಅಣ್ಣನ್ ರೆಡಿ ಮಾಡ್ತಿದ್ದೀರಿ. ಅಂಚ ಅಂಚ ಸರಿ. ಫೋಟೋಗ್ರಾಫರ್ ಜಸ್ಟ್ ರವಿ ಒಂಜಿ ಫೋಟೋ ತೆಪ್ಪು ಗೊತ್ತಿತ್ತವಳು. ನಮ್ಮ ಆಟಿದ ಐದನೇ ದಿನ ಬನಲಿನಿ ಐದನೇ ದಿನ ಆಟಿದ ನಮ್ಮ ತುಳು ತಿಂಗಳು ಬಣ್ಣಾಂಡ ನಮ್ಮ ರಕ್ಷಣೆ ಪನ್ಪೇರು ಅವು ಪೂರ ಅಂದ್ ಇಜ್ಜಿ ಯಾರು ಪನ್ಪುಜೀರಿಗೆ ಇದು ಆಟ ಹಿಡಿದ ನಡಪುನ ಅಂಚಿನ ಅಂಜು ಗೊಪ್ಪು ನಮ್ಮ ಕರಿ ವರ್ಷ ನಮಗೆ ಗೊತ್ತಪ್ಪು ಮೊಹಮ್ಮದ್ ಬ್ಯಾರಿ ಆರು ಮಾಮಲ್ಲ ಅನು ಆರು ಆ ಒಂಜಿ ಮಾಮಲ್ಲ ಮನಸ್ಸಾರ್ನ ಕರಿ ವರ್ಷ ನಮಕ್ಕೆ ಮುಳು ಈ ಒಂಜಿ ಕೆಸರು ಕನ್ನಡ ರವಿ ಒಂಜಿ ಫೋಟೋ ತೆಪ್ಪು ಜಸ್ಟ್ ಒಂಜಿ ಅವಕಾಶ ಮಲ್ತು ಅಂಚನೆ ಈ ವರ್ಷ ಆರ ಒಂಜಿ ಅವಕಾಶ ಮಲ್ತು ಕೊಡ್ತಾರೆ ಖಂಡಿತವಾದ್ಲ. ನಮಗೆ ಯಾರಂದ್ರೆ ಪ್ರೇಮಕರ್ ಶೆಟ್ರೆ ತಾವು ಫೋಟೋ ಗೆತ್ತದ ಆಯಿ ಕೂಡ್ಲೆ ಹರೀಶ್ ಅಣ್ಣ ಅಲ್ಪ ಒರಿಯನಿಗೆ ಇರುತ್ತೆ ಕೈತಲ್ಲಿ ಬಿಡ್ತೀನಿ. ನಾಲ್ಕು ಜನರು ಹೋದ ವೇದಿಕೆ ತಡೆ ಬರೋಡು ಮತ್ತೆ ಬಿರಬೋದು ನನಗೆ ಇಚ್ಚಿಲ್ಲ ಅವನ ಬೊಕ ವೇದಿಕೆ ಹಿಡಿತನ ಅತಿಥಿ ನಕಲು ಮತ್ತೆ ಲಕ್ಕುವೇರು. ತುಲೆ ನಮ್ಮ ಪುಂಜನಕಲ್ ಕುಳಿತಿನ ಒಂಜಿಗಳಿಗೆ ಬತ್ತು ಬೋಲೆ. ಮಾತ್ರ ಪಣದುಲ್ಲ ಬರ್ಸ ಇನಿಯ ಕರಿನ ಒಂಜಿ ವಾರ ನಿರಂತರವಾದ ಬರ್ಸ ಬರೋದುಂಡು. ಆಂಡ ಕೋಡೆಡ್ದ ಬೊಕ್ಕ ಒಂಚೂರು ಕಮ್ಮಿ ಆತಂಡ್ರಿ ಮಲ್ಲಜ್ಜಿ. ಆಂಡ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ಕಡೆ ಮುಟ್ಟ ಕೊಂಡ ನಿಕಲ ಪೂರ ಮಾಂತನ ಸಹಕಾರ ಕೊಡು ಖಂಡಿತವಾದ್ಲ ಕಂಡಕ್ಕೆ ಜಪ್ಪುನಕಲ್ ಜಪ್ಪುಲೆ. ರವಿ ಅಣ್ಣ ಕೌಶಿಕ್ ಕೌಶಿಕ್ ಹೊರ ಬಂತು ಹೊರ ಹಾಕ್ಲು ಬರಡು ಮಿತ್ತು ಬಗ ಕೌಶಿಕ್ಲ ಬರೋಡು ವೇದಿಕೆಗೆ. ಹಲೋ ನಮ್ಮ ಸದಸ್ಯರ ಗಮನಕ್ಕೆ, ಫ್ರೆಂಡ್ಸ್ ಕ್ಲಬ್ಬಿನ ಸದಸ್ಯರ ಗಮನಕ್ಕೆ, ಖಂಡದಲ್ಲಿ ಇರುವಂತಹ ಮಕ್ಕಳ ಮಕ್ಕಳ ನೋಡಿಕೊಳ್ಬೇಕು. ಯತೀಶ್ ಪಾಚು ವಸಂತ್ ಸೆಟ್ರೆ ಲೋಕೇಶ್ ಕಂಡಕ್ಕೆ ಜತ್ತಿನ ಜೋಕಲ ತೂವೋಡು ಒಟ್ರಾಸಿಯಾದ ಅಂಚೆ ಅಂಚೆ ಕೆಸರು ದಕ್ಕದ ಗೊಬ್ಬೆ ರಿಚಿ ಅಂಚಿನಕ್ಲ ನಮ್ಮ ಮಿತ್ತ ಮನ್ಪೊಳಿ ಅಕ್ಲ ಮಿತ್ತ ಕುಳ್ಳಾಡು ಏರಲ್ಲ ತುಲೆ ಏರ್ಲ ಮಂಡ ದಕ್ಕದ ಗೊಬ್ಬರಜ್ಜಿ ಅಂಚಿಂಚೆ ಕೆಸರು ದಕ್ಕದ ಗೊಬ್ಬರ ಜೋಕ್ಲಡ ಇಜಿನ ನಿಕಲ ಮಿತ್ತ ಮನ್ಪೆಂಕ್ಲ ಕೈತಲ್ಡ್ ರಡ್ಡ್ ಕೇದು ಉಂಡು. ಅಶೋಕ್ ಅವರೇ ಅಶೋಕ್ ಅವರ ವೇದಿಕೆಗೆ ಬರೋಡು. ಏರೆ ಕಂಡನ ಗಿಡತಿನ ಎರುಣ ಗಿಡತಿನ ಜನ ಅಶೋಕಣ್ಣ ಈರು ಹೊರ ವೇದಿಕೆ ಬತ್ತ ಬಲೆ ಬರಬಲೆ. ಶೆಟ್ರೆ ಆ ಶೆಡ್ಡಿದ ಬಾಗಡಿ ಏರ್ಲ ಉಂತಿರ ಬಲ್ಲೆ ವೇದಿಕೆ ಉಪಸ್ಥಿತಿ ಇನ್ನಿತ ಅಧ್ಯಕ್ಷತೆ ಶೆಡ್ಡಿದ ಬಾಗಡಿ ಏರ್ಲ ಉಂತಿರ ಇಜ್ಜವಳು. ಶ್ರೀಧರ್ ಶ್ರೀಧರ್ ಹೊಳ್ಳ ಅವರ ವೇದಿಕೆ ಸ್ಮರಣಿಕೆ ಕೊಟ್ಟು ಪವನ್ ಪವನ್ ಆ ಕಡೆ ಯಾರಿಲ್ಲ, ಅಲ್ಲಿ ಕೆರೆ ಇದೆ. ತುಲೆ ಅಪರಿ ಕೇದೊಂಡು ನಮ್ಮ ಮೆಂಬರ್ ನಕಲ ತೋಡಾಯಿನ ವಿಷಯ ನಮ್ಮ ಜೋಕಲ ಹೊತ್ತು ಏರಾವಡು ಕೆದ ಬರಿಗೆ ಪೋಯರೇಜಿ ಜೋಕಲ್ ಯತೀಶ್ ನಾವೇ ನೋಡಿಕೊಳ್ಬೇಕು ಅದು ಅವರನ್ನು ನಾವಾಗಿ ಆಡ್ಲಿಕ್ಕಿಲ್ಲ. ಅಶೋಕಣ್ಣ ಬಲೆ ಒರಿ ಬತ್ಪೇರು ಅಶೋಕಣ್ಣ ವೇದಿಕೆ ಬಲೆ ಅಧ್ಯಕ್ಷ ಸ್ಮರಣಿಕೆ ಗೆತ್ತೊಳ್ಳೆ. ಎಸ್ ಎಸ್ ಬಲೆ ಅಶೋಕಣ್ಣ ಅಶೋಕಣ್ಣ ಬಾರಿ ಪೊರ್ಲಡು ಎರು ಗಿಡತೀರಿ ಆರೆಗೆ ಕಂಬುಲಡು ಬಾರಿ ಮಲ್ಲ ಪುದರ್ ತಿಕ್ಕಡೆ ಎಡ್ಡೆ ಎರು ಗಿಡ ಪುಣಿಟ್ ಒಂಜಾತ್ ಸನ್ಮಾನ ಮಾತ ತಿಕ್ಕಡೆ ಬಂದ ಮಾತರ ಬರವಾದ ಶುಭ ಹಾರೈಕೆ ಒಂಜಿ ಜೋರಾಯಿನ ಚಪ್ಪಾಳೆ. ಎಸ್ ಬಾರಣ ಜೋರಾಯಿನ ಚಪ್ಪಾಳೆ ನಮ್ಮ ಅಶೋಕ್ ಅಣ್ಣಗೆ ಅಂಚನೆ ಜೋಕ್ಲೆ ಅಂಚನೆ ಮಾತ ವ್ಯವಸ್ಥೆ ಮಂತ್ ಕೊರ್ನ ಏರು ರವಿ ಅಣ್ಣ ಈರ್ ಮಸ್ತ್ ಬಂಗ ಬೈದಾರೆ ಬೇಕೂರ್ದು ನಮ್ಮ ಜೋಡ್ಕಲ್ದ ಕ್ಲಬ್ ದೇಕಿ ಏರು ಬತ್ತ ತಿಕ್ಕೋಡು ಬುರ್ಲಾವಡ್ ಬಂದು ರವೀಂದ್ರ ಶೆಟ್ಟಿ ರವೀಂದ್ರ ಪೂಜಾರಿ ಮಜಲ್ ರವಿ ಮಜಲ್ ವೇದಿಕೆಗೆ ಬರ್ತದೆ ಈ ಒಂದು ಸ್ಮರಣಿಗೆ ವೇದಿಕೆ ಬರಡು ಬರಡು ಕೇಳು ಅಂಚನೆ ತುಲೆ ಜೋಕ್ಲೆ ಚಾಬಾರ್ ಪರ ಚಾಬಾರ್ ಪರ ಮಾತಲ್ಲ ವೇದಿಕೆ ಪಿರ ಹೋಗಲೆ ಪೋರ್ಲೆಗೆ ಚಾ ಬುಕ್ಕ ತಿಕ್ಕಂದು ಬುಕ್ಕ ತಿಕ್ಕಂದು ಅಂಚನೆ ವಾ ಮೂಳು ಕಟ್ಟವಣ ಕುಳ್ಳಕಲು ಅಂಚನೆ ಅಕ್ಕನಕ್ಲೆ ಚಾ ಬರ್ರ ಪೋಲೆ ಚಾಯ್ ಕೊಟ್ಟ ಚಾಯ್ ಕೊಟ್ಟು ಬರ್ಲಿ. ಏರು ಗಿಡಪರಿ ಫಸ್ಟ್ ಬಂದಿತ್ತು ನಮ್ಮ ಪುಷ್ಪನಡ ಪುಷ್ಪರಾಜನಡ ಅರಗಿನ ಕಾರಣಾಂತರ ಆಪು ಜಂಚು ಲೇಟ್ ಆಗಿ ಬಂದ ಆರು ಆರ ಕಾರ್ಯ ಸಮರ್ಥ ನಿಭಾಯಿಸಿದ್ದಾರೆ ಅಶೋಕನನ್ನು ಮಲ್ತು ಕೊಡ್ತೇವೆ. ಆ ಪುಷ್ಪನಗಳ ಮಾತರ ಬರಲ್ಲ ಉಡಲ್ ಇಂಜಿದ ಧನ್ಯವಾದ ಪಣದಿಲ್ಲ. ಉಪಸ್ಥಿತರು ಪಣಂಚಿನ ರವೀಂದ್ರ ಶೆಟ್ಟಿ ಮಾಡೋದು ಬೇರೆ ಸ್ಮರಣಿಕೆ ಬಂದು ಕೇಳೋದಿಲ್ಲ. ತುಲಿ ಮಾಂತೆರ್ಲ ಚಾಪರ್ರ ಪೋಲೆ ಅಕ್ಕನಕ್ಲೆ ಅಣ್ಣನಕ್ಲೆ ದಯಮಲ್ತದ ನಮ್ಮ ವೇದಿಕೆಡ ಪಿರಮೀಟರ್ ಛಾಯದ ವ್ಯವಸ್ಥೆ ಉಂಟು. ಅಂಜನೆ ಆರಿಶ್ ಸೋಂಕಲ್ ಬೇರೆ ಏರು ಐಕ ಅನುಭವ ಆವೊಂದುಂಡಾತ್ರೆ ಈರೆಗ್ ಒಂಜಾತ್ ಇನ್ನು ಮಲ್ಲ ಮಲ್ಲ ಕಂಬಳಕ್ಕೆ ಪೋಪುನಂಚಿನ ಅವಕಾಶ ಎರುತ್ತ ಮೂಲಕ ಇರೆಗ್ ತಿಕ್ಕಡು ಪಂದಕ್ಕೆ ಏನೊಂದು ಆರೆಗೆ ನಮ್ಮ ನಾರಾಯಣ್ ಬೇಕೂರು ಮೇರೆ ಕೊರಡು ಪಂದಕ್ಕೆ ಏನೊಂದಿಲ್ಲ. ಕೌಶಿಕ್ ಕೌಶಿಕ್ ಜೋಡ್ಕಲ್ಲು ಈರ್ಲವರ ವೇದಿಕೆಗೆ ಬರೋಡು. ಹರೀಶ್, ಅಲ್ಲಿ ಐಟಮ್ ಲಿಸ್ಟ್ ಕೊಡಿ, ಅಲ್ಲಿ ಅವರಿಗೆ ಯಾವುದೆಲ್ಲ ಫಸ್ಟ್ ಕ್ಯಾಟಗರಿ ವೈಸ್ ಒಮ್ಮೆ ಓದಿ ಹೇಳಿ. ಕೌಶಿಕ್ ಎಂಕ್ಲ ಮಾತ್ರ ನನ್ನ ಯೂಟ್ಯೂಬ್ ನೋದ ತೂವೋಡು ಕಂಬಳ ಏರು ಏರು ಗಿಡ ಪುಣಿಟ್ ಕೌಶಿಕ್ ನಮ್ಮ ಊರ್ದ ಉಳ್ಳೇ ಬಂದು ತೂವೋಡು ಎಂಕ್ಲ ಅಂಚಿನ ಸಾಧನೆ ಮಲ್ಪುನ ಅವಕಾಶ ನಿಕ್ಕೆ ದಿಕ್ಕಡ್ ಬಂದು ಸ್ಮರಣಿಕೆ ಗೆತ್ತೊಂಡು ಬಂದು ನಾರಾಯಣ ಬೇಕು ಮೇಡ ಕೊರಡು ಬಂದು ಕೇಳೋದಿಲ್ಲ. ಹಲೋ ಪ್ರಶಾಂತರೇ, ನಮ್ಮ ಜೋಕಲಿಗೆ ಸುರುಕಾದ ಒಂಜೆಡ್ದು ನಾಲ್ಕು ಕ್ಲಾಸ್ ಮಟ್ಟ ಜೋಕಲಿಗೆ ನಮ್ಮ 50 ಕಿಲೋಮೀಟರ್ ಓಟ, ಅವು ಕರೆಂಡ 100 ಕಿಲೋಮೀಟರ್, ಅವು ಎಂಚ ಬಂಡ 50 ಕಿಲೋ 100 ಮೀಟರ್ ಓಟ, ಅವು ಎಂಚ ಒಂಜಿ ಮಿಂಟೆ ಪಂಜನಕ್ಲ ಆಂಜನಕ್ಲ ಬೇತೆ ಬೇತೆ ಇಜ್ಜಿಂತ ತೋಜುಂಡು ಲೊಕೇಶನ್ ಎಂಚ ಪೊಂಜೋಕುಲು ಅಂಜೋಕುಲು ಬೇತೆ ಬೇತೆ ಉಂಟಾ ಬೇತೆ ಬೇತೆ. ವೇದಿಕೆ ಸಭಾ ಕಾರ್ಯಕ್ರಮಕ್ಕೆ ಮುಗಿತಲ್ಲದೆ ಚುಕ್ಕಿದಿ ಒಂದಿಲ್ಲ. ವೇದಿಕೆ ಉಪಸ್ಥಿತಿ ಇದ್ದ ಮಾತ ಅತಿಥಿ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ದ ಪರವಾದ ಒಂಜೇ ಪಾತ್ರೆ ಒಟ್ಟಿಗೆ ಧನ್ಯವಾದಗಳು. Thank you. ಮಾಂತಿರ್ಲ ಫಲ ಉಂಡು, ಛಾಯ ಉಂಡು, ಮಧ್ಯಾಹ್ನ ವನಸುಂಡು, ಬಯ್ಯಗ್ ಛಾಯ ಉಂಡು. ಇತ್ತೆ ಛಾಯ ರೆಡಿ ಆಯ್ತು ಹರೀಶ್, ಒಂಜಿ ಮಾತು ಪನ್ಲ ಮಾತೆಲ್ಲ ಬತ್ತೆ ಸ್ವೀಕಾರ ಮಲ್ಪೊಡು. ಛಾಯ ಬರಲಿ ದಯಪಂಡ ಮಧ್ಯಾಹ್ನದ ಒಣಸದ ಹೊರತು ಬಂಡ 1.5 ಗಂಟೆ 2 ಗಂಟೆ ಅಂಚಾದ ಫಲ ಉಂಡವಳು ಛಾಯ ಬರಲಿ ಮಾತೆಲ್ಲ ಕುಲ್ಲ. ಅವಿತೊಟ್ಟಿಗೆ ಹರೀಶ್ ಈ ಪೊಂಜನಕಲ್ನ ಸ್ಪರ್ಧೆ ಇಂಚಿನ ಐತನಲ್ಲ ಚೂರು ಬೊಕ್ಕ ದೇವರಿಗೆ ದಯಪಂಡ ಡ್ಯಾನ್ಸ್ ಉಪ್ಪುನ ಕೆಲವು ಪೊಣ್ಣುಲು ನಮ್ಮ ಸ್ಪರ್ಧೆ ಬಾರಿ ಇಂಟ್ರೆಸ್ಟ್ ಗೊಬ್ಬು ನಕ್ಲಕ್ಲೆ ಖಂಡಿತ, ಖಂಡಿತ, ಖಂಡಿತ. ವಿನಂತಿ ಹಾಕಲ್ನ. ಸರಿ ಸರಿ ಅಂಚನೆ ಮನ್ಪುಗ ಮಾಂತ ಲಕ್ಲೆಗೆ ನಿಖಲ ಛಾಯರ್ ನಿಖಲೆಗೆ ತಿಕ್ಕೊಂಡು ಓಡಲ ಪೋಪುಜಿ ಛಾಯರ್ ಬೋಡಾಯಿನ ತುಂಡು ನಿಖಲ ಅಬೆ ಓಕೆ ಸರಿ ಎರು ಬಲ್ತೊಂದುಂಡು ಬೆಚ್ಚಡುಂಡ ಸರಿ ಅಂಚ ಮಾಂತೆಲ್ಲ ಛಾಯ ಪರ್ಲೆ ಫಲವದೊಟ್ಟಿಗೆ ಛಾಯ ಉಂಡು, ಮಧ್ಯಾಹ್ನಕ್ಕೆ ವನಸ್ ದೇವಸ್ಥೆ ಉಂಡು, ಕತ್ ಬಯ್ಯಗೆ ಛಾಯದ ವ್ಯವಸ್ಥೆ ಉಂಟು. ನಮ್ಮ ಕರಿವರ್ಷ ದೂತ ಬಯ್ಯದ ಪೊರ್ತುಗು 6 ಗಂಟೆ 7 ಗಂಟೆ ಪೊರ್ತುಗು ಬರ್ಸ ಬರ್ತದೆ. ಆಂಡ ಈ ಸರ್ತಿ ಬರ್ಸ ಕಾಣಿನ ಬರುದುಂಡು. ಆಂಡಲ ನಮ್ಮ ಕಾರ್ಯಕ್ರಮ ಭಾರಿ ಯಶಸ್ವಿಯಾದ ನಡ್ಪುನಾಡು ನಿಕಲ ಮಾತನ ಸಹಕಾರ ಓಡೋ ಜಯಮಂತದ ಬಲೆಗೆ ಮಾಂತಲ ಛಾಯ ಪರ್ರ ಪೋಲೆ ಅವಳು ಛಾಯ ದೇವಸ್ಥಾನ ಫಲವದೊಟ್ಟಿಗೆ ಛಾಯ ಮಧ್ಯಾಹ್ನ ವನಸು ಜೋಕ್ಲೆ ನಮ್ಮ ಜೋಕ್ಲೆ ಮಾತ್ರ ಕಡಪಡೆಗೆ ಛಾಯಗೆ ಬುಕ್ಕ ತಿಕ್ಕಂದು ಛಾಯಾ ಫಲವು ಬುಕ್ಕ ತಿಕ್ಕಂದು ಇತ್ತನೆ ಪೋಲೆ ಛಾಯ ಪರ್ಲೆ ಪ್ರದೀಪು ರಕ್ಷಣ್ ಅಗಲ ಮಾತ್ರ ಕಡಪಡೆ ಛಾಯ ಬರ್ರ ಕಡಪಡೆಗೆ ಜೋಕ್ಲೆ ಮಾತ್ರ ಪೋಲೆ. ಕಾರ್ಯಕ್ರಮದ ಮೆರುಗುಗೊಳಿಸುವುದಕ್ಕೆ 2 ಎತ್ತುಗಳ ಒಂದು ಕಂಬಳದ ಅಂಕಣದಲ್ಲಿ ಓಡಾಟವನ್ನು ನಾವು ನೋಡಿದ್ದೇವೆ. ಬಂಧುಗಳೇ, ಇದು ನಮ್ಮ ಕೆಸರು ದಂಜಿನ ಕಾರ್ಯಕ್ರಮ ಪ್ರಿನ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಜೋಡುಕಲ್ಲು ಆಯೋಜನೆ ಮಾಡಿರ್ತಕ್ಕಂತಹ ಬಹುಶಃ ಕಳೆದ ವರ್ಷ ಇದೇ ಒಂದು ಗದ್ದೆಯಲ್ಲೇ ಈ ವರ್ಷ ಕೂಡ ಇದೇ ಗದ್ದೆಯಲ್ಲೇ ಈ ಒಂದು ಕೆಸರು ದಂಜಿನ ಕಾರ್ಯಕ್ರಮವನ್ನು ನಡೆಸ್ತಾ ಇದ್ದೇವೆ. ಛಾಯಪರ್ರೆ ಪೋಲೆಗೆ ಛಾಯಪರ್ರೆ ಜೋಕಲ್ ಮಾಂತಿಲ್ಲ ಮಾಂತಿಲ್ಲ ಕಡಪಡ್ಲೆಗೆ ಯತೀಶ್ ಮಾಂತಿಲ್ಲ ಕಡಪಡ್ಲೆ ಪ್ರೀತು ಪ್ರೀತು ಪ್ರೀತಮ್ ಮಾಂತಿಲ್ಲ ಕಡಪಡ್ಲೆ ಛಾಯಪರ್ರೆ ಜೋಕಲ್ ಮಾಂತಿಲ್ಲ ಒಂಜಾತ ಗೇಮುಲಂಡು ಜೋಕಲಿಗೆ ಒಂಜಿನ ಕ್ಲಾಸ್ 2 4 ಕ್ಲಾಸ್ ಮೊಟ್ಟ 50 ಮೀಟರ್ ಓಟ 100 ಮೀಟರ್ ಓಟ ಬಾಲ್ ಪಾಸಿಂಗ್ ಬಕ್ಕ ರಿಲೇ ಉಂಡು. ಆಯ್ತೊಟ್ಟಿಗೆ ನಮ್ಮ ವಿಶೇಷವಾದ ಒಂಜಿ ಗೊಬ್ಬ ಬಂಡ ನಮ್ಮ ಬೆಲೂನ್ ಪುಡಪಣ ಬಂಡ ಕೆಸಡು ಈ ತರ ಬೆಲೂನ್ ಪುಡತಿಜಿ ಕೆಸಡು ಬೆಲೂನ್ ಪುಡಪಣ ಅಂಚಿನ ಕಾರ್ಯಕ್ರಮ ಇಂದು ಒಂಜಿನ ಕ್ಲಾಸ್ 2 4 ಕ್ಲಾಸ್ ಮುಟ್ಟ. ಅವು ಅತ್ಯಂತ ವಿಶೇಷವಾದ ಮೂಲ ಒಂಜಿ ನಿಧಿನ ಅಡಗ ರೀತಿಯರು ನಮ್ಮ ಸದಸ್ಯರು ನಿಧಿ ನಿಧಿ ಪಂಡ ಲೋಕೇಶ್ವರಿ 50,000 ಮುಟ್ಟ ಉಂಡು 6 ಪನ್ಪೇರು ಬೊಕ ಏತೊಂಡು ನಮಕ್ ಲಾಸ್ಟ್ ಕಡೆಗೆ ತೂಡಾತೆ ಆತ ಇಪ್ಪೊಂದು ದಯಪಂಡ ಅವು ನಮ್ಮ ದೀತಿನತ್ತು ಹಿರಿಯಕ್ಲು ದೀತಿನ ಹರಿ ಸರ್ ಎಂಜಿನ ಬಂಗಾರ ಬಂಗಾರಿ ಬಂಗಾರದ ಮನ್ಪೇರು ಲೋಕೇಶ್ವರ ಮನ್ಪುಣೆ ಬಂಗಾರಂದು ಮಾಡರೆ ಆ ಚಾಯ ಬರ್ರೆ ಮಾತ್ರ ಲೆಪ್ಪಲೆಗೆ ಪೂರ ಬರೋದಿಲ್ಲ ಬರೋದಿಲ್ಲ ಜೋಕ್ಲು ಸರಿ, ಸರಿ. ಎಲ್ಲೇ ಜೋಕ್ಲು ಚೂರು ಬೇಕಾಡಪಿಲ್ಲ ಆ ಜೋಕ್ಲು ಬರುವರಡೆ. ಜೋಕುಲು ಪೂರ ಪಲ್ಲೆ ಹರೀಶರೇ ಪಲ್ಲೆ ಮಾಡಿದ್ರೆ ಅರೆ ನಮ್ಮ ಸುಭಾಷ್ ಬತ್ತದ ನಮ್ಮ ಪಂಪುನ ಸರಿ ಮಂತು ಕೊರಿಯರು ಅರೆಗೊಂಜಿ ಸೊಲ್ಮೆನ್ ಬಲ್ಲೆ. ಖಂಡಿತವಾದ ದಯಪಂಡ ಎಕ್ಕಡ ಆರೆ ನಮ್ಮ ಲೆತ್ತೊಂದುಲ್ಲ ಅಂಡ ಆ ಈ ಪೊರ್ತಾಣ ಆರು ಬತ್ತೀರು. ಖಂಡಿತವಾದ ಆರಿಗೆ ಸೊಲ್ಮೆನ್ ಸನ್ನಂದುಲ್ಲ ಸುಭಾಷರೇ. ನಾನ ಮಾಡಿರೆ ಅವಳಿತ ಛಾಯಾ ವ್ಯವಸ್ಥೆ ಅವನುಂಡತೆ. ಅವನುಂಡು ಅವನುಂಡು ಅವನುಂಡು. ಅಪ್ಪಗ ಈರು ನನ್ನ ಆ ಜೋಕ್ಲೆನೆ ಕಡ್ಪುಡ್ಲೆ ಜೋಕ್ಲೆ 1ನೇ ಕ್ಲಾಸ್ 4ನೇ ಕ್ಲಾಸ್ ಫಸ್ಟ್ 5 ಮೀಟರ್ ಓಟ. ಹಾ ಹಾ ಚಾಪರಿ ಇಟ್ಟಿಗೆ ಸುರು ಅನ್ಪುಗ ಸುರನ್ಪುಗ ಅವ್ವಾಯಿ ಬೊಕ್ಕ ಇವನಿ ಕಂಡಡು ಪೊಂಜನ ನೃತ್ಯ ನಡಪೇರುಂಡು. ಅಂದ್ ಅಂಚಿನೆ ಮಿತ್ತ ಕಂಡುಡ ಕಬಡ್ಡಿಲ ವಾಲಿಬಾಲ್ ಒಂಜಿ ಮಧ್ಯಾಹ್ನ ಮುಗಿಪೋಡು. ಖಂಡಿತವಾದ್ಲ ಅವು ಮಧ್ಯಾಹ್ನ ಗೊಂಬು ಅವಳು ಕಬಡ್ಡಿ ಇಲ್ಲ ವಾಲಿಬಾಲ್ ಐಕೆ ನನ್ನ ಈ ಸರ್ತಿ ವಿಶೇಷ ಉಂಡ ಕ್ಲಬ್ ವೈಸ್ ದಾಲಜ್ಜಿ ನಮ್ಮ ಮೂಳೆ ಏರು ಬರ ಒಳ್ಳೆ ಅಕ್ಕನ ಒಟ್ಟಿಗೆ ಗೂಡ್ಸಾದ ಟೀಮ್ ಅನ್ಪುಣೆ. ಹಾ ಅವೇ ಅವೇ. ಇನ್ನು ಇನ್ನು ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜಾವಣೇರು ಕಾಂಡೆಡ್ದು ಬೆನಿಯರ್ ಇತ್ತೆ ಮೀ ಒಂದುಳ್ಳೇರು ನನ್ನ ಕೂಡ ಕಂಡಗ ಜಪ್ಪುವೇರು. പരിപാടിയിലേക്ക് വന്നെത്തിയ പ്രകാശ് അച്ചേരി അദ്ദേഹത്തെ ഹാർദമായി സ്വാഗതം ചെയ്യുകയാണ്. തങ്ങൾ ദയവ് ചെയ്ത് ഈ ഒരു പാടത്തിലേക്ക് ചളിപ്പാടത്തിലേക്ക് ഇറങ്ങണമെന്ന് അറിയിച്ചു കൊള്ളുകയാണ്. ಖಂಡಿತವಾಗಿಯೂ ಬಹಳಷ್ಟು ದೂರಗಳಿಂದ ಬಹಳಷ್ಟು ವ್ಯಕ್ತಿಗಳು ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನ ಮತ್ತೊಮ್ಮೆ ಮಗದೊಮ್ಮೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದಾವೆ. ಈ ಕಾರ್ಯಕ್ರಮದೊಂದಿಗೆ ಶ್ರೀ ವೆಂಕಪ್ಪ ಮಾಸ್ಟರ್ ಜೋಡುಕಲ್ ಇವರು ಕೂಡ ನಮ್ಮೊಂದಿಗೆ ಜೊತೆಗೂಡಿದ್ದಾರೆ. ಅವರಿಗೂ ಕೂಡ ನಮ್ಮ ಖಂಡಿತವಾಗಿಯೂ ಸಾಯಂಕಾಲ ಹೊತ್ತಿಗೆ ನಮ್ಮ ಹಗ್ಗ ಜಗ್ಗಾಟವಿದ್ರೆ ಅದು ನಮ್ಮ ವೆಂಕಪ್ಪ ಮಾಸ್ಟರ್ ಬೇಕು. ಎಸ್, ಇಲ್ಲದಿದ್ರೆ ಅದಕ್ಕೊಂದು ಮಜವಿಲ್ಲ. ದಯಪಟ್ಟ ಆರಿನ ಆ ರೀತಿ ಆರು ಕುರ್ಚಿ ಹಿಡ್ಕೊಳ್ಳೋದಿಲ್ಲ ರೀ ಬೈದ ಹೊರತು ಆರಿನ ಕೆಸರು ಮುರ್ಕೊಂಡು ಮಾಡ ನಮ್ಮ ಇಜ್ಜಿ ಆರ್ ಬೈಜಿನ ಇಂಗ್ಲಿಷ್ ಬರ್ಪಾವ. ಅದ್ನ ಅವು ಖಂಡಿತ ಅಂಚ ತುಲೆ ಫಲ ಉಂಡು ಛಾಯ ಉಂಡು ಮಧ್ಯಾಹ್ನದ ಒಣಸುಂಡು ಬಯ್ಯದ ಛಾಯ ಉಂಡು. ಸ್ಪೆಷಲ್ ಟೀ. ಸ್ಪೆಷಲ್ ಟೀ ಬಯ್ಯಗ. ಇತ್ತಲ ಸ್ಪೆಷಲ್ ಟೀ. ಓ ಇತ್ತದ ಸ್ಪೆಷಲ್ ಟೀಯಾ? ಓ ಇತ್ತದ ಸ್ಪೆಷಲ್ ಟೀ. ತುಲೆ ಜೋಕ್ಲೆ ಎಂಗ್ಲ ಕೈಟ್ ಮೈಕ್ ಉಂಡು. ದಯಮಲ್ತದ ಎಂಕ್ಲ ನೈಪೊಡ್ಚಿ ಏನ ನೈಪೊಡ್ಚಿ ಪ್ರಶಾಂತ ನೈಪೊಡ್ಚಿ ದಯಮಂತದ ಬಂಡ ನಮ್ಮ ಕೈಟ್ ಮೈಕ್ ಉಂಡು ಅಂಚ ಅದು ಒಂಚೂರು ಜಾಗ್ರತೆ ಮಂತೊನ್ಲೆ. ಎಸ್ ಸುರುಮಲ್ ಮುಗ ಜೋಕ್ಲೆ 1 2 4 ಲೋಕೇಶ್ ತೋಂಡ ಒಂಚೂರು ಗಮನಕ್ಕೆ ದಯಪಂಡ ಕಾರ್ಯಕ್ರಮದ ಸಂಪೂರ್ಣ ವ್ಯವಸ್ಥಾಪಕರು ಅಂತ ಹೇಳಿ ಹೇಳಿದ್ರೆ ಕ್ರೀಡಾ ಕಾರ್ಯದರ್ಶಿ ಜೊತೆಯಲ್ಲಿ ನಮ್ಮ ಸಂಸ್ಥೆಯ ಮತ್ತುಳಿದ ಸದಸ್ಯರು ನೋಡಿ ಇಲ್ಲಿ ಗಮನಿಸಬೇಕು. ನಿಮಗೆ ಕೊಟ್ಟ ಜವಾಬ್ದಾರಿಯನ್ನು ನೀವು ಮಾಡಬೇಕು. ವೈಶಾಖ್ ಪಟ್ಲ, ಲೋಕೇಶ್ ತೊಂಡರೆ, ಪ್ರೇಮ್ಕಾಂತ್ ಶೆಟ್ಟಿ ಮಾಂತೆಲ್ಲ ನಮ್ಮ ಗೊಬ್ಬನ ಸುರುಮನ್ ಪಡ ಪ್ರಶಾಂತರೇ ನಮ್ಮ ಕಾರ್ಯಕ್ರಮದ ಕರ್ನ ವರ್ಷದ ಬತ್ತ ನಮ್ಮ ನಮ್ಮ ಮೀಡಿಯಾ ಮಂಜೇಶ್ವರ. ಮಂಜೇಶ್ವರ ಖಂಡಿತವಾದ್ಲ ರಂಜಿತರಲ್ಲಿ ರೈತ. ಖಂಡಿತವಾದ್ಲ ರಂಜಿತರು ಮಾತ್ರ ಸರಿಸುಮಾರು ನಾಲೈ ಶರತ್ತರಲ್ಲಿ ಕಂಡು ಶರತ್ತರಲ್ಲಿ ಕೆಲವರ ಪುದರ್ ಗೊತ್ತಜಿ ಆದ್ರೆ ಮಾತ್ರಗಳ ಕೂಡ ಮೋಕಿಡ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೋರೊಂದುಲ್ಲ. ನಮ್ಮ ಬಿಡೆ ಚಾನೆಲ್ ಮಂಜೇಶ್ವರ ಮುಕ್ತ ಮಾತಾ ಸಿಬ್ಬಂದಿಗಳ ಸಂಸ್ಥೆ ಪರ ಮೋಕಿಡ್ ಇದ್ಕೊಂದುಲ್ಲ ಈ ಕಾರ್ಯಕ್ರಮಕ್ಕೂ. ಖಂಡಿತವಾದ್ಲ ಮಾತ್ರ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ನಿಕ್ಕಣ ಧಾರ್ಮಿಕ ಸಾಂಸ್ಕೃತಿಕ ಕ್ರೀಡೆ ದಾದ ಇತ್ತಿನಲ್ಲ ಒಂದು ವೇದಿಕೆ ಕಾರ್ಯಕ್ರಮ ದಾದ ಇತ್ತಿನಲ್ಲ ಅವತ್ತಂದ್ರೆ ನಮ್ಮ ಜಾಹೀರಾತು ಇನ್ನು ಪೂರ ದಾದ ಇತ್ತಿನ ನಮ್ಮ ನಮ್ಮ ಮೇಡಿಯ ಮಂಜೇಶ್ವರದ ಕಲ ಖಂಡಿತವಾದ್ಲ ಬಾರಿ ಪರ್ಲಗಡ ನಮ್ಮ ಮೂಳು ಮಾತ್ರ ದೇಶ ವಿದೇಶದ ಕುಲ್ಲದ ಯೂಟ್ಯೂಬ್ ಮುಖೇನ ನಮಕ್ ತೂಯರ ಕಾರ್ಯಕ್ರಮ ತಗೊಂಡಿಲ್ಲ ಮಾತೆಲ್ಲ. ಎಸ್ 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 ಪೊರ್ಲಗಂಟದ ಒಂಜಿ ಚಾನೆಲ್ ಏನು ఇప్పుడు ಒಂಚೂರು ವರ್ಷ ಒಂಚೂರು ಕಮ್ಮಿ ಆದ್ರೆ ನಮಕ್ ಸಹಕಾರ ಕೋರೊಂದುಂಡು ವರ್ಷ ಐಕೋಸ್ಕರ ನಮಲ ಅಂಚೂರು ಸಮಕ್ ಸಹಕಾರ ಕೋರುಡು ಸಾಯ್ಬಂಡ. ಪ್ರಶಾಂತರೇ ನಮ್ಮ ಪನೋಡಾಂಡ ಪ್ರಶಾಂತರೇ ನಮ್ಮ ಹೋಯ್ತಂದಲ್ಲ ನಮ್ಮ ವಿಘ್ನ ವಿನಾಶಕ ಆ ಒಂಜಿ ಗಣಪತಿ ನೆನಂತದ್ದು ನಮ್ಮ ಪೂರ ಆರೆ ಕೊರ್ಪಣ ಪೂರ ಕೊರದು ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತದ ಅಂಚ ಅದು ಖಂಡಿತ ಬೋದಲ ಈ ಈತೆ ಒಂಜಿ ಬರ್ಸ ಬರ್ಪಡು. ಫಸ್ಟ್ ಒಂಜಿ 50 ಮೀಟರ್ ಓಟ ಮಣಪುಗ 50 ಮೀಟರ್ ಓಟ 1 ರಿಂದ 4 1 4 5 ಮೀಟರ್ ಓಟ ಬಲೆ ಆಯ್ತಾ. ಜವಾಬ್ದಾರಿ ಎತ್ತಿನ ಬೆಲೆಗೆ ಕಂಡಗು ನಮ್ಮ ಕ್ಲಬ್ದ ಸದಸ್ಯರು ಜವಾಬ್ದಾರಿ ತಗೊಂಡಂತಹ ಸದಸ್ಯರುಗಳು ಬನ್ನಿ. ಲಾಸ್ಟ್ ಎಂಡಿಂಗ್ ಪಾಯಿಂಟ್ ಅವಳು ಅಡಬೋರಜ್ಜಿ ಅಡಬೋಡ ಚೇರ್ಲ ಯತೀಶ್ ಅಡೆಯಲ್ಲ ಬೋರಜ್ಜಿ ನಿಖಲ್ ಗೊಬ್ಬರಿ ಜರ ಅಡ ಅವಳು ಅಂತಲೇ ending point ending point starting ಅವಳು. ಹರೀಶರೇ ಸ್ಟಾರ್ಟಿಂಗ್ ಮೂಲ ಬನ್ನಿ ಮಾಡ್ಯಾರೆ ಸ್ಟಾರ್ಟಿಂಗ್ ಜೋಕುಲು ಯಾರು ಚಾ ಬರ ಬಾಕಿ ಉಂಡು ಅಕ್ಲು ಬೇಗ ಬರಾಡೆ ಬುಕ್ಕ ಚಾಯ ಕ್ಲೋಸ್ ಮಾಡ್ಪಾಯಿಂಟ್. ಸ್ಟಾರ್ಟಿಂಗ್ ಪಾಯಿಂಟ್ ಆ ಸೈಡ್ ಎಡಭಾಗಡು ಚಾ ಬರ್ಪುನಕ್ಲು ಬೇಗ ಬರೋಡು. ಖಂಡಿತ. ಕೌಂಟರ್ ಕ್ಲೋಸ್ ಆಪುಂಡು. ಅನ್ನಂದು ನಾನು ಒಂಜಿ 10-15 ನಿಮಿಷ ಕೌಂಟರ್ ಕ್ಲೋಸ್ ಆಪುಂಡು. ಅಂಚೆ ಚಾಯ ಬರ ಬಾಕಿ ಇದ್ರೆ ಆಯ್ನ ಬೇಗ ಚಾಯ ಬರಲೆ. ಲೋಕೇಶರೇ ಸ್ಟಾರ್ಟಿಂಗ್ ಮಾಡಿ ಹೇಳಿ ಅವಳ Starting ಅವ್ಳು, starting ಅವ್ಳು. ಒಂಜೆಡ್ದು ನಾಲ್ ಆಂಜನಕಲ್ ಒಂಜೆಡ್ದು ನಾಲ್ ಆಂಜನಕಲ್ ಮಾತ್ರ ಬಲಿ ಒಂಜೆಡ್ದು ನಾಲ್ ಆಂಜನಕಲ್ ಸುರು ಆಂಜೋಕಲ್ ಒಂಜೆಡ್ದು ನಾಲ್ಕು ಕ್ಲಾಸ್ ಆಂಜೋಕಲು ಬೆಲೆ ಅದೇ ರೀತಿ ಒಂಜೆಡ್ದು ನಾಲ್ ಪೊಂಜೋಕುಲ ರೆಡಿ ಆಲೆ ಪೊಂಜೋಕುಲ ರೆಡಿ ಆಲೆ ಒಂಜೆಡ್ದು ನಾಲ್ನೇ ಕ್ಲಾಸ್ ಒಂಜೆಡ್ದು ನಾಲ್ನೇ ಕ್ಲಾಸ್ ಪೊಂಜೋಕುಲ ಬಲೆ ತೀರ್ತಿಗೆ ಮಾಂತೆರ್ಲ ಕುಲು ತೋಂದುಳ ನಮ್ಮ ಜೋಡು ಕಲ್ದಕಲ ಕಲ್ಪಣದಕಲ ಕೈಯಾರ್ದಕಲ ಜಪ್ಪದಕಲ పొలం ಪಾಡಿದಕಲ ಮಾಂತರದ ಕುಲ ತೋಂದುಳ ನಿಕಲ ಪೂರ ನೂಕದ ಪಾಡೋಡ ಎಂಚಿಗೆ ದಾನ ಪಡ ನಿಕಲ ನೂಕದ ಪಾಡೋಡ ನಿಕಲ ವಿಶಾಲಕ್ಕ ಕಣ್ಣದ ಜಪ್ಪುಜಾರ ಏ ಜೀತು ಎರು ಒಂಜಿ ಬಲ್ತಿನಿ ಅವರು ನಿಖಲ್ ಬಲ್ಪಿಡಂಚ ಎರುವಿ ಬಲ್ತದ ಆಂಡತ್ತ ನನ್ನ ನಿಖಲ್ ದಾಯ ಪಿಂಕು ಸೋನಿ ಮುನ್ನಿ ಮಾಂತರ ಬಲೆ ಕಂಡಗ ಜಪ್ಪುಲೆ ಸುರುಕಾದ ಒಂಜಿನ ಕ್ಲಾಸ್ ಹಿಡಿದು ನಾಲ್ನೇ ಕ್ಲಾಸ್ ಮುಟ್ಟ ಆಂಶನಕಲ್ನ 5 ಮೀಟರ್ ಓಟ ಜವಾಬ್ದಾರಿ ಇದ್ರೆ ನಮ್ಮ ಮೆಂಬರ್ ನಕಲ್ ಮಾತಾಡಲ ಬಲೆಗೆ ಅವ ಐಬುಕ್ಕ ಪ್ರಶಾಂತರೇ ಅವ ಐಬುಕ್ಕ 1 to 4 ladies ladies ಒಂಜೆಡ್ದು ನಾಲ್ ಪೊಂಜೋಕ್ಕಲ್ನ 5 ಮೀಟರ್ ಓಟ ನಮ್ಮ ಮೂಲ ಬರಪಣೆ ಏರು ಮಾಡ್ಯಾರೆ ಎಂಡಿಂಗ್ ಪಾಯಿಂಟ್ ಇದೆ ಎಂಡಿಂಗ್ ಮಾಡ್ಯಾರೆ ಪಾಯಿಂಟ್ ಆಯ್ತಾ ಜವಾಬ್ದಾರಿ ಕ್ಲಿಯರ್ ಅವನಿ ಎಲ್ಲತೆ ಒಳ್ಳೆಗೆ ಅವಳು ಉಂಡತ್ತೆ ಇಷ್ಟೊಂಜಿ ತುಲೆಗೆ ಪ್ರಜ್ವಲ್ ಪಟ್ಲ ಮಾಡ್ಯಾರೆ ಪ್ರಜ್ವಲ್ ಪಟ್ಲ ಕಡ್ಪುಳ್ಳಗೆ ಬರ್ಬೇರು ಬರ್ಬೇರು ಸರಿ ಸರಿ ಆಂದುಲ್ಲೇರು ಎಸ್ ಅಲ್ಲ ಒಂಜಿ ಎರು ಕಣೊಂದುಲ್ಲೇರು ಮಲ್ಲೇರು ಪಟ್ಲದ ಲಕ್ಷ್ಮಣಿ ಹೋಯ್ತು ಹೋಯ್ತು ಬಾಟ್ಲೆ ಹೋಯ್ತು ಬಾಟ್ಲೆ ಇದು ಅಂಚ ದಯಪಂಡ ಲಕ್ಷ್ಮಣೆ ಕರಿ ವರ್ಷ ಕಂಡಗು ಜತ್ತಿಜಿಗೆ ಈ ವರ್ಷ ಕಂಡದ ಪೊರ್ತುಗೆ ಯಾರನ್ನ ಕಂಡಗೆ ಜಪ್ರಾಯರು ನಮ್ಮ ಜವಣೇರು ನಮ್ಮ ಚೋಕುಲು ನಮ್ಮ ಕ್ಲಬ್ದ ಮೆಂಬರ್ ನಕಲು ಲೋಕೇಶ್ವರೇ ಎಂಚ ಸುರಣ್ಣ ಒಂಜೆಡ್ದು ನಾಲ್ಕನೇ ಕ್ಲಾಸ್ ಒಂದರಿಂದ ನಾಲ್ಕನೇ ಕ್ಲಾಸಿನ ಹುಡುಗರು ಬನ್ನಿ ಆತುರಜ್ಜಿ ಆತುರಜ್ಜಿ ಪ್ರೀತು ಪ್ರೇಮ್ ಒಂಜಿ ಲೈ ಬಳ್ಳ ಪೊತ್ತಲೆ ಗೋಲ್ಡ್ 5 ಮೀಟರ್ ಓಟ ಓಡೆ ಉಂಟ ಹಲೋ ಈ ಒಂಜಿ ಕೆಸರು ಒಂಜಿ ದಿನದ ಕಾರ್ಯಕ್ರಮದ ಕ್ರೀಡಾ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಲಿಗೆ ಕ್ಲೋಟಿಗೊಲೇರು ಕ್ರೀಡಾ ಕಾರ್ಯಸಂಚ ಲೋಕೇಶ್ ನೋಂಡ ಅಂಚನೆ ಶ್ರೀ ಪ್ರೇಮ್ ಕಾಂತ್ ಶೆಟ್ಟಿ ಅಕ್ಲೆ ಈ ಕಾರ್ಯಕ್ರಮ ನಡಪುರ ಅಕ್ಲೆ ಕೇಳೋದಿಲ್ಲ ಅಂಚನೆ ಸಹಕಾರ ಜೊತೆಗೆ ಸಂಸ್ಥೆದ ಇತರ ಸದಸ್ಯರ ಲಿಸ್ಟ್ ಕೊಡ್ತೇನೆ ಸುರೇಶ್ ಒಂಚೂರು ಅಕ್ಲೆ ಪುದರ ಬಂದು ಇಂಚು ಕಡೆ ಪುಡ್ಲಕ್ಲೇನು ಪ್ರಶಾಂತ್ ഞമ്മളൊന്ന് നിരവധി മുംബൈയിലും ദുബൈയിലും കുന്താപ്പൂരിലും കർണാടക ಇಂದೇ ಒಂಜೆಡ್ದು ನಾಲ್ಕನೇ ನಾಲ್ಕನೇ ಕ್ಲಾಸ್ ಬಲೆ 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 1 2 4 ಇನ್ನು ತೋಲೆ ನಮ್ಮ ಸುರೂತ ಜೂನಿಯರ್ ಬಾಯ್ಸ್ ಆಂಡ ಲೋಕ ಸರ್ ಏತೆ ಒಂಚೂರು ಸರ್ತಾನ ಬಳ್ಳಿಜ್ಜ ಬಳ್ಳಿಜ್ಜ ಆತೆ ಬಳ್ಳು ಪುಣ್ಣ ಬಳ್ಳ ಮಲ್ಲೆ ಬುಳ್ಳ ಉದ್ದರ ಬಿಡ್ಲೆ ಉದ್ದರ ಬಿಡ್ಲೆ ಬಲ್ಲೆ ಹರೀಶರ ಎಸ್ ಬಲ್ಲೆ ಸರ್ ಅಕ್ಲೆ ಬಲ್ತಿನ ಯಾವ ಖಾಲಿ ಓ ಏ ಅಕ್ಲೆ ಬಲ್ತಿನ ಖಾಲಿ ಯಾವ ಬಲ್ತಿನ ಯಾರದೆ ಯಾವೊಂದು ಯಾವೊಂದು ಚಪ್ಪಾಳೆ ಬೋಡ್ಚ ಅಕ್ಲೆಗೆ ಚಪ್ಪಾಲ ಕೋರೇರು ನಮ್ಮ ಕಟ್ಟ ಪೊನ್ನಿಟ ಕುಳ್ದೇರು ಅಕ್ಲು ಆ ಒಂಜೆಡ್ಡೆ ಪದ್ದೆಲ ಪಾಡ್ಲೆ ಮ್ಯೂಸಿಕ್ ಪಾಡ್ಲೆ ಆ ಲೈಟ್ ಒಂಜಿ ಮ್ಯೂಸಿಕ್ ಸಂದೀಪ್ ಸಂದೀಪ್ ಕಾರ್ಯಕ್ರಮ ಅವಳು ಏನ ಡೋಂಗಿ ಮಲ್ಪೆರಜ್ಜಿ ಪ್ರಾಯ ಪ್ರಶಾಂತ್ ಕರೆಕ್ಟ್ 1 2 ಹಲೋ ಕ್ಲಾಸ್ ಕರೆಕ್ಟ್ ಮಾಡೋದಿಕ್ಲೆ ಅಂದ್ರೆ ವಿಶೇಷವಾದ ಪ್ರಶಾಂತ್ ಒಂಜಿ ಒಂಜಿ ಮ್ಯೂಸಿಕ್ ಅಂತಾಳೆ ವಿಶೇಷವಾದ ಗಂಟೆಗೆ ಒಂಜಿ ಡಿಜೆ ಪಾಡಿರುಂಡು ಐಕೆ ಪೂರ ನಮ್ಮ ನಲಿಪೇರೆ ಅಂಚ ಗಂಟೆಗೆ ಒಂಜಿ ಲೈನ್ ಲೈನ್ ಸರಿ ದಿನಕರ ಲೈನ್ ಕರೆಕ್ಟ್ ಸರ್, ಆ ನೀರು ನುಂತಲ್ಲ ಬಗ. ಕರೆಕ್ಟ್ ಆ ನೀರು ಬೂರ್ನೆ ನುಂತಲ್ಲ ಬಗ ಅವು ಡಿಜೆ ಪಾಡ್ನ ಪಾಡ್ನೆ ಅವು ನೀರು ಬೂರ್ನೆ ಉಂತಾವಲೆಗೆ ಪ್ರಕಾಶಣ್ಣ ಹಿತ್ತಲು ಪ್ರಕಾಶಣ್ಣ ನೀರು ಉಂತಾಲೆ ಬುಕ್ಕ ಪ್ರಶಾಂತ್ ಬಚ್ಚು ಪ್ರಶಾಂತ್ ಬಚ್ಚು ಅವರ ಕಣ್ಣಗ ಜಪ್ಪುಡು ಪ್ರಶಾಂತ್ ಬಚ್ಚು ಡಿಜೆ ಪಾಡ್ನಾಗ ಏನು ಪಾಡ್ಲೆ ಜೊತೆ ಕಾರ್ಯದರ್ಶಿ ಮೂಲ ಕ್ರಾಸ್ ಬರ್ಲೆ ಡಿಜೆ ವಾರ್ಡ್ನಾಗ ವಾಡ್ಗ ನೀರು ಆಗಿಲ್ಲ ಆಗಿಲ್ಲ ಲೈನ್ ನಡೆಯುತ್ತೆ ನಮ್ಮ ಇನೇತ ನಮ್ಮ ಮಹಮ್ಮದ್ ಬ್ಯಾರಿನ ಕಂಡೋಡು ಹರೀಶರ ಬನ್ನಿ ಒಂಜಿ ಎಲ್ಲಿ ಬಾಳೆ ಕಂಡ ಜಾತದುಂಡು ಓ, ಬನ್ನಿ. ಒಟ್ಟಿಗೆ ಏರ್ಲ ಉಲ್ಲೇರ ಅಕ್ಕಲ್ನ ಎರಡು ಬರಡಿ ಒಟ್ಟಿಗೆ ಒಂಜಿ ತೂವಲ್ನೆ ದಯಮಂಡ ನಮ್ಮ ಸುರುಕಾದ ಈ ಒಂಜಿ ಸ್ಪರ್ಧೆ ನಡೆಪೋಣ ಅಂಚಿನ ಒಟ್ಟ ಜೋಕ್ಲ ಅಡ್ಡ ಬರ್ರ ಜೇರ್ಲ ಸಂಸ್ಥೆದಾರ ಲೋಕೇಶ್ ಟೋಂಡ ಸುರುಕಾದ ನಮ್ಮ ಜೋಕ್ ಪ್ರಶಾಂತರೇ ಒಂಜಿ ವಾಲಂಟಿಯರ್ ಎರಡು ಜನ ಬೋರ್ಡ್ ಮೂಲ ಎಕ್ಸ್ಟ್ರಾ ಪ್ರಶಾಂತರೇ ಸೈಡ್ ಓಕೆ ಜೋಕಲ್ ಒಂಜಿ ಪುದರ್ ಕೇಳಿಕೆ ನಮ್ಮ ಸುರುಕು ಕೇಳಿ, ಕೇಳಿ. ಕೇಳಿರಿಜ್ಜಿ ಹರೀಶ್ ಎಸ್ ಬಲ್ಲೆ. ನಮ್ಮ ಏನಿದೆ ಇಡೀ ಕಾರ್ಯಕ್ರಮ ಲೈವ್ ಮುಖಾಂತರ ಬರೋದುಂಟು ನಮ್ಮ ಮೀಡಿಯಾ. ಅಕ್ಕಳಿಗೊಂಜಿ ಜಗದೀಶ್ ಮಾಡಿವಲ್ ಮೇರ ನೇತೃತ್ವದ ನಮ್ಮ ಮೀಡಿಯಾ. ಖಂಡಿತವಾದ ಮಾತ್ರ ಬರೋದು ಅಕ್ಕಳಿಗೊಂಜಿ ಜೋರವಾದ ನಮ್ಮ ಜಗದೀಶ್ ಮೀಡಿಯಾ ಮತ್ತು ಬಳಗದವರಿಗೆ. ಇನ್ನು ತೋಲೆ ನಮ್ಮ ಜೋಕುಲೇರು ಪುರದೊಲೆ ಆತ್ಮಿಕ ಒಳ್ಳೆಯರು, ಆತ್ಮಿಕ ನೋಂಡ ಒಳ್ಳೆಯರು ಸುರುಕಾದು ನಿಂಗಳ പേര് ಏನು ಪುದರ್ ಬಂಡ್ಲೆ? ಋತಿಕ್. ಮಿತ್ತಿಡ್ದು ತೂಲೆ ಮಾಸ್ಟರ್, ವೆಂಕಪ್ಪ ಮಾಸ್ಟರ್, ಆ ಲೈನ್ ಕರೆಕ್ಟ್ ಉಂಟು ನೋಡಿ, ಅಲ್ಲಿಂದ ಸ್ಟ್ರೈಟ್ ಆಗಿ ಕ್ರಾಸ್ ಉಂಟು ಅಂತ ಹೇಳಿ ಮಾಸ್ಟರ್. ಪ್ರೀತಮ್. ಕರೆಕ್ಟ್ ಉಂಟು. ಏನು ಪುದರ್? ವರ್ಷಿತ್. ಶನ್ವಿತ್. ಯಶವಂತ್. ಶಾರ್ವಿತ್. ಶಾರ್ವಿತ್. ಲೋಕೇಶರೇ, ಒಂಜೇನ ಉಂಡಾ? ಪ್ರಶಾಂತರೇ, ಅವಳು ತೂಲೆ ಪ್ರೇಮಕಾಂತ್ ಶೆಟ್ಟಿ ಒಂಜೇನ ಉಂಡಾವೆ. ನನ್ನ ಒಂಜನ ಪೊಂಜೋಕಲು, ಪೊಂಜೋಕಲು ಮೇಲೆ ಒಂಜೆರಡು ನಾಲ್ಕು ಪೊಂಜೋಕಲು ರೆಡಿ ಅದು. ಅವಳು ಸೆಟ್ ಮಾಡ್ಬೇಕು ಬೇತೆ. ವಾಲಂಟಿಯರ್ಸ್ ಪ್ರಜ್ವಲ್. ಪ್ರಜ್ವಲ್. 1 to 4 set ಮಾಡಿ ಅಲ್ಲಿ. ಒಂದನೇ ನಾಲ್ಕು. ಅಲ್ಲಿ ಒಂಜಿಡ್ದು ನಾಲ್ ಪೊಂಜೋಕ್ಲು ಅವಳು ಬೇರೆ. ಏ ಜೋಕ್ ಇತ್ತ ಗೊಬ್ಬರ ಜೆ ಸ್ಟಾಪ್. ಎಲ್ ಕೆಜಿ ಕೊಡಿ ಕೊಡಿ ಆಯ್ತು. ರೆಡಿ. ಎದುರು ತೂಲೆ. ಯಾ. ಆಚೆ ಅದು ವಿಸಿಲ್ ಮಾಡಿ ಕಬಡ್ಲೆ ಡಿಜೆ. ಫಸ್ಟ್ the ಗೊಬ್ಬ ಅಯ್ಯೋ. ಯಾರು ಯಾರು ಯಾರು? ಹಪ್ ಹಪ್. ಎಸ್, ಏರೇ? ಆ ಪುದರ್ ಪುದರ್ ಅದಲ್ಲೇ. ಪುದರ್ ಪ್ರಶಾಂತ್ ಪುದರ್ ಪಂಡ್ಲೆ. ಹಾರ್ದಿಕ್ ನೋಂಡ. ಒಂಜೆರಡು ನಾಲ್ಕು ಪೊಂಜು. ಅಂಚಿನೆ ಸೆಕೆಂಡ್ ಯಶ್ವಲ್. ಯಶ್ವಲ್ ಫಸ್ಟ್ ಗೇರೆ. ಯಶ್ವಲ್ ಜೋಡುಕಲ ಆತ್ಮಿಕ ನೋಂಡ. ಆತ್ಮಿಕ ನೋಂಡ ಸುರುತಾರ ಸುರುತ ಪುದರ್ ಪಣ್ಣಾರು. ಆ ಇನಿ ಫಸ್ಟ್ ಸೆಕೆಂಡ್ ಪುದರ್ ಬರ್ತದೆ. ಅವಳು ಎಂಟ್ರಿ ಮಲ್ಪ್ಲೆ. ಪ್ರಶಾಂತರೇ. ಯಶ್ವಲ್ ಯಶ್ವಲ್. ಪ್ರಶಾಂತ್, ಒಂಜೆರಡು ನಾಲ್ಕು ಪೊಂಜೋಕ್ಲು ಬರಡಿಗೆ. ಒಂಜೆರಡು ನಾಲ್ಕು ಪೊಂಜೋಕ್ಲು. ಒಂಜನೇ ಕ್ಲಾಸ್ ನಾಲ್ಕು ಕ್ಲಾಸ್ ಪೊಂಜೋಕ್ಲು. ಆ ಪ್ಲೇಸ್ಮೆಂಟ್ ಎಂಟ್ರಿ ಮಲ್ಪ್ಲೆ. ಫಸ್ಟ್ ಸೆಕೆಂಡ್ ಇಯರ್ ಅವಳು. 150 ಬಾಯ್ಸ್ ಫಸ್ಟ್ ಆತ್ಮಿಕ್ ನೋಂಡ, ಸೆಕೆಂಡ್ ಯಶ್ವಲ್ ಜೋಡ್ಕಲ್ಲು. ಅವ್ಳು ಕೌಂಟರ್ ಎಂಟ್ರಿ ಮಲ್ಪ ಕೌಂಟರ್. ಮಾಡ್ಯಾರ ಮಾಡ್ಯಾರ ಒಳ್ಳೇರ ಸುರೇಶ್ ಒಳ್ಳೇರ. ದಾದಾ ದಾದಾ ಬನ್ನೆ. ನಮ್ಮ ಡ್ಯಾನ್ಸ್ ಪೊಂಜನಕ್ಲ ರೆಡಿಯಾ? ಡ್ಯಾನ್ಸ್ ಪೊಂಜನ ಒಂದು ಕೇಳೋಣ ಯಾನೆ. ಓಕೆ, ಇನ್ನೊಂದು ಮನ್ಪುಳೆ ಐತೆ. ಒಂಜೆರಡು ನಾಲ್ಕನೇ ಕ್ಲಾಸ್ ಪೊಂಜೋಕಲ್ ನಾವು. ಸರಿ, ಫಸ್ಟ್ ಒಂದು ಸ್ಪರ್ಧೆ ಮಂತ್ ಮನ್ಪುಳೆ. ಸರಿ ಸರಿ. ಆ ಕಡೆ ಕೇಳೋಣ ಇವಾಗ. ಒಂದರಿಂದ ನಾಲ್ಕು ಪೊಂಜೋ ಹುಡುಗಿಯರ. ಒಂದರಿಂದ ನಾಲ್ಕು, ಒಂಜೆರಡು ನಾಲ್ಕನೇ ಪೊಂಜೋಕಲ್ ಬಲ್ಲೆಗೆ. ಓಕೆ ಸರ್, ಏತೀರಾಂಡೆ ಮೂಳು ಅಡ್ಡಾಂಡ ನನೇ. ಬೇಗ, ಬೇಗ, ಬೇಗ. ಅವಳು ಒಳ್ಳೇರಾ? ಒಂಜೆರಡು ನಾಲ್ಕು ಪೊಂಜೋಕುಲು ಏರನ್ನು ಉಳ್ಳೇರ. ಒಂಜನೇ ಕ್ಲಾಸ್ ನಾಲ್ಕನೇ ಕ್ಲಾಸ್ ಪೊಂಜೋಕುಲು ಏರು ಉಳ್ಳೇರೆ, ಏರು ಉಳ್ಳೇರೆ. Next item 5 to 10. Item 5 to 10 100. ಐದು ಹಿಡ್ದು ಪತ್ತು. ಪತ್ತು 100 ಮೀಟರ್. ಅಕಡೆ 50 ಜೊತೆ ಲೋಕೇಶ್ ಸರ್. ಅಕಡೆ 50, 100. ಎಸ್, ಇತ್ತೆ ಅವನುಂಡು ಒಂಜನೇ ಕ್ಲಾಸ್ ನಾಲ್ಕನೇ ಕ್ಲಾಸ್ ಮುಟ್ಟ ಪೊಂಜೋಕುಲು. ಅದೇ ರೀತಿ ಒಂದ್ ಐನೆಡ್ದು ಪತ್ತು ಪೊಂಜೋಕುಲ್ಲ. ಅದು ಇನ್ನಿತ್ತೆ ಐನನಾ ಹತ್ತತ್ತಿಯೇ ಹತ್ತತ್ತಿ ಹತ್ತತ್ತಿ. ಇದು ಒಂಜಿಡ್ದು ನಾಲ್. ಆ ಒಂಜರ ನಾಲಿಯೇ. ಆ ಒಂಜಿ ಮಾತ್ರ ಐನು ಉಪ್ಪುನೆ. ಒಂಜಿಡ್ದು ಐನು. ಅಂಚಾಂಡ ಐನು ಊಟ ಮಾಡ್ಬೋಲ್ಲ ಹುಷಾರೆ ಪ್ರಶಾಂತರೇ. ಒಂಜಿಡ್ದು ಐನು. ಒಂಜೆರಡು ನಾಲ್ ಬೋಡ್ಚಿ, ಒಂಜೆರಡು ಐನು. ಸರಿ ಜೋಕ್ಲು ಉಳ್ಳೇರಾ? ಪೊಂಜೋಕ್ಲು ಒಂಜೆರಡು ಐದನೇ ಕ್ಲಾಸ್ ಏರು ಉಳ್ಳೇರ? ಮಿತ್ತೆ ಏರ್ಕೊಳ್ಳುದನೆ ಒಂಜೆರಡು ಐದನೇ ಕ್ಲಾಸ್. ಒಂಜಿಡ್ದು ಐನು. ನೋಡಿ ಮಕ್ಕಳೇ, ಬನ್ನಿ ಬನ್ನಿ. ಇದೆ ಆಚೆ ಈಚೆ ಕೆಸರು ಇದು ಮಾಡ್ಲಿಕ್ಕಿಲ್ಲ, ರಟ್ಟಿಸ್ಲಿಕ್ಕಿಲ್ಲ. ನಿಮ್ಮನ್ನು ಗ್ಯಾರಂಟಿ ಮೇಲೆ ಕೊಂಡೋಗ್ತೇವೆ, ಮತ್ತೆ ನಿಮಗೆ ಆಡ್ಲಿಕ್ಕಿಲ್ಲ ಚಾನ್ಸ್. ಬನ್ನಿ ಹಿಂದೆ ತೋಲೆ. ಅವು ಆಯಿ ಬೊಕ್ಕ ಐನೆಡ್ದು ಪತ್ತು ಆಂಜನೊಕ್ಕಲು 100 ಮೀಟರ್ ಓಟ ರೆಡಿ ಅಲೆ. ಐನೆಡ್ದು ಪತ್ತು ಆಂಜನೊಕ್ಕಲು, ಐನೆಡ್ದು ಪತ್ತು ಆಂಜನೊಕ್ಕಲು ಏರು ಬಿಟ್ಟು ಅವಳು ಬೇರೆ ಹೋದ ಅಂತಲಗೆ ಬೇರೆ ಹೋಲೆ. ಐನೆಡ್ದು ಪತ್ತು ನಮ್ಮ ಮೆಂಬರ್ ಮೆಂಬರ್ ನಕಲಿ. ಏ ಪ್ರಜ್ವಲ್, ಒಂದು ರಡ್ಡೆ ನೀಡು ಬೆಲೆಗೆ ಎರಡು ಜನ. ಅವಳು ಇಜ್ಜ ಅವಳು. ಜೋಕ್ಲೆ. ಜೋಕ್ಲೆ ಏರು ಗೊಬ್ಬರ ಒಳ್ಳೆದು. ಐನೆಡ್ದು ಪತ್ತು ಪತ್ತು ಬೇರೆ ಬೇರೆ ಅವಳು ಅಂತಲಗೆ ಗೊಬ್ಬರ. ಹರ್ಷು ಜೋಕುಲು ಮತ್ತೆ ಇಂಚಿಂದ ಪಿರೋಕೆ ಎದ್ದು ಉಂಟು ಪಂಡ್ರ. ಇಂದ ಮೂಳು ನಮ್ಮ ಮೆಂಬರ್ ನಕಲು ಒಂದು ಎರಡು ಜನ ಬಿಡ್ಲಿಕ್ಕೆ ಸುರೇಶರೇ. ಹಾ ಸರಿ. ನಮ್ಮ ರೆಡ್ ಮೆಂಬರ್ ನಕಲು ಈ ಸೈಡ್. ಸಚಿನ್ ಸಚಿನ್ ಒಂದ್ ಚೂರು ಬರ್ತದೆ ತೂವಲ್ಲ ಮಲ್ಪ ಅಲ್ಪ ಜೋಕುಲು ಮಾತು ಒಂದ್ ಚೂರು ಬರ್ತದೆ ತೂವಲ್ಲ ಎರಡು ಜನ ಅಲ್ಲಿ ತಂದು ಬೋಲ. ನಮ್ಮ ರಡ್ಡು ಸದಸ್ಯ ನಕಲು ದಾಲ ಅಡ್ಡ ಜನ ಮನ್ನ ಲೇಟ್ ಆಪುಂಡು ಚೂರು ಬರ್ತು ಅಂಚೆ ಮೇಕಲ್ ಕಾಪುಂಡುಲ್ಲೇರು. ಆರೆ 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 ಆ ಒಂಜಿ ರಡ್ಡೆ ಬೂರುಂಡು. ರಡ್ಡೆ ಬೋರುಂಡು, ಮೋಜಿ ಆಡೆ ಬತ್ತಂಡೆ, ಮೋಜಿ ಅತ್ತ ಪುದರ್ ದೆತ್ತೊನ್ಲೆ. ಪುದರ್ ಬೋರ್ಚಿ ಅಕ್ಲು ಇಂಚಿ ಬಲ, ಇಂಚಿ ಬಲ, ಮೂಜಿ ಜನ. ಲೋಕೇಶರೇ. ಲಾಸ್ಟ್ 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 the last ಒಂದು ಸೆಟ್ ಉಂಡು. ಎರಡು ಉಳ್ಳರ ಜೋಕುಲು ಎಕಡೆ ಗೊಬ್ಬರ ಬಲೆ, ಬಲೆ. ಎಕಡೆ ಗೊಬ್ಬರ ಬೇರೆಜಿ. ಇಂಚಿ ಬಲೆ ಮೂಜಿ ಜನ. ಆಲೆ, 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 ಓಡೆ ಇಂಚಿಗ. ಆ, ಗಂಚಿ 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 ಗಂಚಿಗೆ ಅಂಚ. ಒಂಜಿ ರಡ್ಡೆ ಮೂಜಿ ಬಾಡ್. ಆಯ್, ಏ, ಇಲ್ಲಾಡಿ ಬಲೆ. ಪ್ರಶಾಂತರೇ, ಎಕಡೆ ಪುದರ್ ಎತ್ತೊಂಡ್ಲೆಗೆ. ದಪ್ಪಲೆ. ಪುದರ್ ಪುದರ್ ಎತ್ತೊಂಡ್ಲೆ ಪ್ರಶಾಂತರೇ. ಪುದರ್ ಅವಳು ಅವಳು ಬಂದಾನೆ ಜಸ್ಟ್. ಅವನಿ ಪುದರ್ ಇಟ್ಟು ಓದಲ್ ಬಂಡ ಇಟ್ಟಿತ್ತು ಯಾರು ಬಾಕಿ ಬಲ್ಲಿ. ಪುದರ್ ಬರೆದಿಜ್ಜಿ. ಪ್ರಜ್ವಲ್ ಪುದರ್ ಬರ್ತಿಜ ಲೋಕೇಶ್ವರೇ, ಪುದರ್ ಬರ್ತಿಜಿಗೆ ಅಪ್ಪ ನಾವು ಏತಿಯನ ಒರ್ಮ ಜನ. ಮೂಜಿ ಜನ, ಮೂಜಿ ಜನ ಮಾತ್ರ. ಪ್ರಶಾಂತರೇ, ಒರ್ಮ ಜನನ ಪ್ರಶಾಂತ್, ಒರ್ಮ ಜನ. 16 ಜನ ಒಟ್ಟು. ನಾಲ್ ಸೆಟ್ ಅದೇ. ನಾಲ್ ಸೆಟ್ ಬದ್ರಾಡ್. ಪದ್ರಾಡ್ ಜೋಕಲ್ ಬೋರ್ಡು ಲೋಕೇಶ್ವರೇ. ಅಗ್ಲೆ ಅಗ್ಲೆ ರೆಸ್ಟ್ ಕೊಡ್ಲೆ. ಆಜ್ ಆಜ್ ಲೇಡೀಸ್ ಕೊಡ್ಲೆ. ಲೇಡೀಸ್ ಬರಡು. ಸರಿ. ರೆಸ್ಟ್ ಕೊಡ್ಲೆ. ಪ್ರಶಾಂತರೇ. ಒಂಜಿ ಯಾವ ಪದ್ದಾಡು ಬಲಿಪಾಗ ಬಂಗವಾದಗ್ಲೆ. ನೋಡ್ಪಣ್ಣ. ಯಾವಂದ? ಪದ್ರಾಡ್ ವರ ಓಡ ಎಂಚ ಪ್ರೇಮತಂದ್ರೆ ಆಜಾಜಿ ಯಾರು? ಆಜ ಅಂದಾಜಿ. ನಮ್ಮ ಸ್ಟಾರ್ಟಿಂಗ್ ಪಾಯಿಂಟ್ ಆಜಾಜಿ. Okay. ಆಜಾಜಿ ಆಜಾಜಿ. ಆಜಾಜಿ ಬುಡು. Okay, sir. Time ಕೊಡ್ಕ. ಆಜಿ ಜನ ಬುಡ್ಲೆ, ನಾನೊಂಜಿ ಅವಕಾಶ ಉಂಡು, ನಾನು ಒಂಜಿ ಫೈನಲ್ ರೌಂಡ್ ಬರೀರ್ ಉಂಡು. ಆಜಾಜಿ ಬುಡ್ದು ಒಂಜಿ ಫೈನಲ್ ಗೆ ಟೈಮ್ ಕೊರಡು. ಎಸ್, ರೆಡಿ. ಲೇಡೀಸ್ ಪಾಠ. ರೆಡಿ. ಎಂಟೊಟ್ಟಿಗೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಗೆ ದಿನಾಕರ್ ಅಂಚೆ ಲೋಕೇಶ್ ಅಂಚನೆ ರಕ್ಷಾ. ಒಂದು ಎರಡು ಮೂರು ಏತಿದೆ ಪೇರೆ ಸೆಟ್ರೆ ಪ್ರೇಮಕಾಂತ್ ಸೆಟ್ರೆ ಏತೆ ಪೇರೆ ರಡ್ಡು ಯಾರಂದ ಫೈನಲ್ ಗೆ ರಡ್ಡದೆ ಪುಣೆ ಅದೇ ಲೋಕೇಶ್ವರ ರಡ್ಡು ರಡ್ಡು ಮಾತ್ರ ಯಾರು? ರೆಡ್ ರೆಡ್. ನನ ಕೂಡ ಆಜಿ ಜೋಕುಲು ಬರೋದಿಲ್ಲ. ಐನೆಡ್ದು 10ನೇ ಕ್ಲಾಸ್ ಆಜಿ ಜೋಕುಲು ಬರೋದಿಲ್ಲ. ನಿಖಿಲಿಗೆ ಇನ್ನು ರಡ್ನೇ ಅವಕಾಶ. ಏಯ್ ಇಗಡ್ ಜನ. ರಕ್ಷಣ್ ಆಡೋದಕ್ಕೆ ತುಂಬ ಜೋಕುಲು ತಗೊಳ್ಳಿ ಅಂಚೆ ಪೋಚಿ ಅಂಚೆ ತಿತ್ತಿಗೆ ಪೋಚಿ ಹೇಮಂತ ಆಚರ್ಲೆ ಸದನ್ನ ಜೋಕುಲು ಅಂಚೆ ಪೋ ತೋಡು. ಚಾಂಪಿಯನ್. ಏರೇ ಪಚ್ಚ ಓ ಬಚ್ಚಣ್ಣ. ಬಲೆ ಇಂಚು ಬಲೆ. ಓ ಬಚ್ಚಣ್ಣ. ಗರ್ಲ್ಸ್ ಅಂಡರ್ ಸೆಕ್ಷನ್ 5 ಟು 10, 5ರಿಂದ 10. ನನ್ನ ಪೊಂಜನ ಐದರಿಂದ ಐದು ಹಿಡಿದು 10 ಪೊಂಜೋಕುಲು ಬಲೆ. 5ರಿಂದ 10, ಐದು ಹಿಡಿದು 10 ಪೊಂಜೋಕುಲು ಬಲೆ. ಹಲೋ ಹಲೋ ಹಲೋ, ಒಂಜಿ ರಿಕ್ವೆಸ್ಟ್ ಮಾತಾಡಲ್ಲ. ಎಸ್. ಜಪ್ಪುನಕ್ಲು ಕೆಸರಿಗೆ ಜಪ್ಪುಳೆ ಆತನ ಒಯ್ತು ಬಾಡಿ ಅಂಚೆ ಬಿಡ ಬೋಡ್ಚಿ ಮಾತ ಮಿತ್ತುಂತುದೇರು. ಲಕ್ಷ್ಮಣ. ಗ್ಯಾರಂಟಿ ಒಯ್ತು ಬಾಡು ಎಂಕ್ಲು. ಲಕ್ಷ್ಮಣ ಬಂಡ. ಪೂರ ಪ್ರಕಾಶನ್ನೇ ದೇವನ್ನೇ ಸಸಂಗನ್ನೇ ಪೂರ ಉಂತುದೇರು, ಗ್ಯಾರಂಟಿ ಮಾಡು ಎಂಕ್ಲು ತಿರ್ತು ಜಪ್ಪುನಕ್ಲೆ ಜಪ್ಪುಳೆ. ಎಸ್. ಗ್ಯಾರಂಟಿ ಮಾಡು. ನಮ್ಮ ಪಂಚೋಕುಲ್ನ 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಬಿಟ್ಟ. ಮೈಕ್ ಮೈಕ್ ಉಂಡು. ಪ್ರಶಾಂತರೇ ಪ್ರಶಾಂತರೇ, ಇಂದು 5ನೇ ಕ್ಲಾಸ್ ಹತ್ತು 6ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಬಿಟ್ಟ ಪಂಚೋಕುಲ್ನ. 6ರಿಂದ 10. 6ರಿಂದ 10, 6ರಿಂದ 10. ಓಕೆ, ರೆಡಿ ಆಯ್ತೆ. ನಾನು ಎರಡು ಒಳ್ಳೆಯ ಅಪ್ಪನಿಗೆ 6ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಬಿಟ್ಟ ಪಂಚೋಕುಲ. ಆಜೆಡ್ದು 10, ಆಜೆಡ್ದು 10. ಆಜೆಡ್ದು 10, 6ರಿಂದ 10. ಏನು ಒಳ್ಳೆಯರೆ? ಓಕೆ ಲೋಕೇಶ್ವರ ತೂವನ್ಲೆ, ದಿನಕರ ತೂವನ್ಲೆ, ರಕ್ಷಣ್ ತೂವನ್ಲೆ, ಅವಳು ರೆಡಿಯಾ? ಜಯರಾಮ್. ಅವೇ ಒಂಚೂರು ಹೆಣ್ಮ 10 ಜನ ಒಂಜೇ ರೌಂಡ್ ಪಾಡ್ಲೇನ್. ಪಿಂಟು. 10 ಜನದ ಉಳಾಯಂಡ ಒಂಜೇ ರೌಂಡ್ ಮುಗಿಪಲೇನ್. ಒಟ್ಟಿಗೆ ಬೇಡ ಲೋಕೇಶ್ವರ. ಒಂಜಿ ರೌಂಡ್. ಒಂಜಿ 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 ಸರಿ ಸರಿ ಸರಿ. 100 ಮೀಟರ್ ಓಟ ಸರಿಯಾ ತೋನ್ಲೆ. ನಮ್ಮ ಕುಳಿದಿನ ಒಂದೇ ವಿಷಯ ಪಣ್ಪುಣೆ ಮಲ್ಲ ತಾಟಿ ಬರೋಕೆ ನಮ್ಮ ಜೋಕುಲೆಗ್. ಎಸ್. ಜೋರಾದ ಚಪ್ಪಾಳೆ ಬರಲು ಮೂರು ಮಕ್ಕಳಿಗೆ. ಅಂಡರ್ 6 ಟು 10 ಕೆಸರುಗದ್ದೆ ಓಟ ರೆಡಿ ಗರ್ಲ್ಸ್. ಮೂರು ವಿಷಯ ಮಾಡ್ಬೇರಿ. ಹಲೋ ಹಲೋ ಲೋಕೇಶ್ ಲೋಕೇಶ್ ಲೋಕೇಶ್, ಒಂಜಿ ನಿಮಿಷ. ಒಂಜಿ ಜಡ್ಜ್ಮೆಂಟ್ ದಾಕ್ಲೆಗ್ ಒಂಜಿ ಸೂಚನೆ. ನಿಕ್ಲು ಎದುರುಂತು ಜಡ್ಜ್ಮೆಂಟ್ ಮಲ್ತ ನಾವು ಸರಿಯಾಪುಜಿ. ನಿಕ್ಲು ಬರಿಟುಂತೋಡು, ಫಸ್ಟ್ ಒರಿ ಬತ್ತೋಡು, ಸೆಕೆಂಡ್ ಒರಿ ಬತ್ತೋಡು, ಥರ್ಡ್ ಒರಿ ಬತ್ತೋಡು. ಓಕೆ ಓಕೆ, ಸರಿ. ಎದುರು ಪೂರ ಲಕ್ಕೋಡು. ತೋಲೆ ನಮ್ಮ ವರ್ಷಕ್ ನಿಕ್ಲು ಒಂಚೂರು ಸೈಡ್ ಬರ್ರೆ, ಒಂಚೂರು ಅವ್ಳು ಗ್ಯಾಪ್ ಕೊರ್ಲೆ, ಅವ್ಳು ಏದು ಒಂಚೂರು ಎದುರು ಉಂತಲೆ. ಏರು first ಬಲ್ಲದ ಅವ್ಳು ಉಂಟು ಒಂಚೂರು ಗ್ಯಾಪ್. ಪ್ರಶಾಂತ್, ಯಾರು ಫಸ್ಟ್ ಬತ್ತುನೆ, ಯಾರು ಸೆಕೆಂಡ್ ಬತ್ತುನೆ ಅಕ್ಲು ತೀರ್ಮಾನ ಅನ್ಪೋಡು. ಓಕೆ. ಎದುರುಡು ಉಂತೋಚಿ ಬರಿಕು. ಫಸ್ಟ್ ಪಾಯಿಂಟ್ ನೋಡಿ ನೀರು ಮಾಡ್ಕೊಡು ಗುರು, ಸೆಕೆಂಡ್ ನೀವು ನೋಡ್ಬೇಕು, ಥರ್ಡ್ ಜವಾಬ್ದಾರಿ ಯಾರು ರೆಡಿ. ಓಕೆ, ವೈಶಾಖ್ ಫಸ್ಟ್ ನೋಟ್ ಮಾಡ್ಕೊಡು, ಸೆಕೆಂಡ್ ಗುರು, ಥರ್ಡ್. ಥರ್ಡ್ ಅಜ್ಜಿ ನೆಟ್, ಥರ್ಡ್ ಅಜ್ಜಿ ಪ್ರಶಾಂತ್ ರೇ. ಥರ್ಡ್ ಜಿ ಎಸ್. ಸೆಕೆಂಡ್ ಮಾತ್ರ. ಓಕೆ. ಒಂಜಿ ಒಂಜಿ ಸೆಟ್. ನಿಖಿಲ್ ಎದುರು ತೋಲೆ, ಲೊಕೇಶನ್ ಲೊಕೇಶನ್ ಅಂತ ತೋಲೆ. ಅದೇ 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 ಅದೇ. ಚಪ್ಪಾಳೆ ದಾಟಿ ಬರಲಿ, ದಾಟಿ ಬರಲಿ. ಎಸ್. ಏ ಹುಡುಗಿ, ಇದು ನಡೆಯುವುದಿಲ್ಲ, ಓಡೋದು. ಫಸ್ಟ್ ಫಸ್ಟ್ ಪುದರ್ ಬರ್ಲೆ, ಪುದರ್ ಪುದರ್. ಲೋಕೇಶ್ವರೇ, ಎಕ್ಕಡ್ದ? ಫಸ್ಟ್ ಯಾರು? ಎಕ್ಕಡ್ದ ಫೈನಲ್ ಆಯಿರೋಡು ಪ್ರಶಾಂತರೇ? ಫಸ್ಟ್ ಪುದರ್ ಬರ್ಲಿಕ್ಕೆ. ದೀಪ್ತಿ ಜೋಡುಕಲ್ಲು, ದೀಪಿಕಾ ನವೋದಯ, ದೀಪಿಕಾ ನವೋದರ್ಗ ಅಂಡರ್ 6 to 10, Trisha, Trisha Jodukallu under 6 to 10, first Deepika, second ಪ್ರಶಾಂತರೇ, ನನದೊಂಬುಗು 10ನೇ ಕ್ಲಾಸ್ ಹಿಡಿದ ಮಿತ್ ಆಣ್ ನಕಲಿಗೆ ಏರಿಗೆ ಬೋರ್ಡ್ನ ಬರೋಳಿ 100 ಮೀಟರ್ ಓಟ ಅದೇ ಲೊಕೇಶನ್ ಪೂರ ಏರ್ಲ 10ನೇ ಕ್ಲಾಸ್ ಹಿಡಿದ ಮಿತ್. ಎಸ್. ಎಲ್ಲ ಜೋಕ್ಲು ಮಲ್ಲ ಜೋಕ್ಲು ಪಂಡ ಮಲ್ಲ ಜೋಕ್ಲು ವಿನ್ನಾಪರ್ ಪನ್ಪುನ ಚಿಂತನೆ ನಮ್ಮ ಭಾಗವಹಿಸುವ ಮುಖ್ಯ ಕಾರ್ಯಕ್ರಮಡು ಪ್ರೈಸ್ ತಿಕ್ಕಡೆ ತಿಕ್ಕಂದು ಉಪ್ಪಡೆ. ಎಸ್. ಫೈನಲ್ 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 ಸ್ಪರ್ಧೆ ನಾಲ್ ಜೋಕ್ಲು, 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮೊಟ್ಟ. ಅವಳು ಪುದರ್ ಬರೆದೆ ತೊಂದ್ರೆ. ಅಂಡರ್ 6 to 10 boys first ಪುದರಂಚ ಧೀರಜ್, ಧೀರಜ್ ಇಲ್ಲವನು. ನನ್ನ ಬಲೆಗೆ. ನವೋದಯ, ಧೀರಜ್ ನವೋದಯ ನಗರ, ಸೆಕೆಂಡ್ ದ್ವಿಜೇಶ್ ಹೋಲಸರಿ ಕಂಡ. ಪ್ರವೀಣ್ ಪಟ್ಲ ಅವನ ನೋಟ್ ಬಂತಂದ್ರೆ ಫಸ್ಟ್ ಸೆಕೆಂಡ್ ಇಯರ್ ಇಂದ ಬುಕ್ಕ ನನ್ನ ಬಲೆ. ಧೀರಜ್ ಹರೀಶ್ ಒಂದು ನಿಮಿಷ. First under 6 to 10 boys Dheeraj Navodaya Nagar, second Dwijesh S ಹೋಲಸರಿ ಗದ್ದೆ. ಎಸ್, ಮಲ್ಲ ದಾಟಿ ಹೊರಡಕಲ ಜನಕಲ. ಅಭಿನಂದನೆಗಳು ಕ್ಲಬ್ ಜನಕಲ. ಪತ್ತೆಡ್ದ ಮಿತ್. ಅಂಡರ್ ಪತ್ತೆಡ್ದ ಎಬೋ ಬಿಲೋ. 10ನೇ ಕ್ಲಾಸ್ ಹಿಡ್ದ ಮಿತ್ ಏರೆಗಳವು ಅಬೌಟ್ 10. ಜವಣೇರ ಪರಬರ್ನಕಲ ಏರೆ ಬೋರ್ಡ್ನ ಬರೋಳಿ. 14 ವರ್ಷ ಮಿತ್ತ ಕರಿನಕ್ಲು ಏರ್ಲ, ಬೇಗ ಬೇಗ ಬೇಗ. 16 ವರ್ಷ ಮೇಲ್ಪಟ್ಟವರು. 16 ವರ್ಷ ಮೇಲ್ಪಟ್ಟವರು ಸಾರ್ವಜನಿಕರಿಗೆ. ಸಾರ್ವಜನಿಕರು. ಸುರೇಶಣ್ಣ, ಸುರೇಶಣ್ಣ, ಬಲ್ಲೆ. ನಮ್ಮ ಡ್ಯಾನ್ಸ್ ರೆಡಿ ಆಯ್ರಾ? ಡ್ಯಾನ್ಸ್ ಬರೋದಿಲ್ಲ, ತೋಜುನ ಮಿತ್ತಿದೆ ಅಬೇ. ಮಂಜ ಕೇಸರಿ ಕೇಸರಿ ಸೀರೆ ಉಂಟು. ಸಾರಿ. ಅದೇ. ಬಲೆ ಮಾತಾಡ ಬಲೆ. ಮಿತ್ತ ಮಾತಾಡ ಬಲೆ ಪ್ರಶಾಂತರೇ. ರೆಡಿ. ನಮ್ಮ ನೆಟ್ಟೆ ನಮ್ಮ ಕ್ಲಬ್ ಜವನ ಪಾಲ್ಪಡೆಯತ್ತೆ. ಏರೆಗಳ ಪಡೆಯಲಿ. ಎಸ್, ಖಂಡಿತವಾದ್ಲ. ಪ್ರಶಾಂತ್ ಬಚ್ಚಿ ವೈಶಾಖಿ ಒತ್ತೆ, ಪ್ರದೀಪ್ ಒತ್ತೆ, ಯತೀಶ್ ಇನ್ನಿತ್ತೆ ಬತ್ತನ ಪೂರ ನಮ್ಮ ಮೆಂಬರ್ ಹಾಕ್ಲು ಮಾತ್ರ ಪಿದೇರದ ಏರ್ಲ ಬತ್ತಿ ಇರತ್ತೆ ಮಾತಾಡಲ್ಲ ಬೆಲೆಗೆ ನಾ ಮೂಲಡಿಯರು. 10 10 ಜನ ಬಿಡ್ಲೆ, 10 ಜನ. ಮಾತಲ್ಲ ಬೆಲೆಗೆ 10ರಿಂದ ಮೇಲ್ಪಟ್ಟ ಮಕ್ಕಳಿಗೆ. ಈ ಒಂದು ಕ್ರೀಡಾಕೂಟದೊಟ್ಟಿಗೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಹಿಡಿದು ಲೋಕೇಶ್ ತೋಟ ಕ್ರೀಡಾಕಾರ ಸಂಚನೆ ದಿನಕರ್ ಚೋಡುಕಲ್ ಆಲಸ್ ಕೈಯಾರು. ಅದೇ ರೀತಿ ಎಂಡಿಂಗ್ ಪಾಯಿಂಟ್ ಒಟ್ಟಿಗೆ ಕ್ರೀಡಾಕಾರ ಶ್ರೀ ಮತ್ತವರು ಶ್ರೀ ಪ್ರೇಮ್ ಶೆಟ್ಟಿ ಅಂಚನೆ ಜಯರಾಮುಲ್ಲರು ಅಂಚನೆ ಒಟ್ಟಿಗೆ ಒಂದು ಕಟ್ಬಿಡ್ಲೆ. ಸೃಜನ್ ಒಂಚೂರು ಪಿರಮಾಡು ಜಯರಾಮರೇ. ಬ್ಯಾಕ್ ಬ್ಯಾಕ್ ಬನ್ನಿ. ಒಂಚೂರು ಪಿರಮನ್ಪುಲೆ. ಪ್ರಶಾಂತ್, ಪ್ರಶಾಂತ್ ಬ್ಯಾಕ್ ಬ್ಯಾಕ್ ಬನ್ನಿ. ಪ್ರಶಾಂತ್ ಕೆ ಬಿ ಅದೇ ಸ್ವಲ್ಪ ಬ್ಯಾಕ್ ಮಾಡುವ ಅಂತ ಹೇಳಿದ್ರು. ಓಕೆ ಓಕೆ, ಒಂಚೂರು ಪಿರಮಲೆ. ಎಸ್. ಮಸ್ತ್ ಬರ್ಚಿ. ಮಲ್ಲರುಕುಲು ಶರತ್ ರಾಮದಾಸ್ ನಗರ ಕೂಡಲು ತಾವುಗಳು ಭಾಗವಹಿಸ್ತೀರಾ? ಇಲ್ಲ. ಸರಿ. ಅಲ್ಪ ಚಾಪರಿ ಎಲ್ಲ ಬಾಕಿ ತಿರ್ಮ ಬೆಚ್ಚೆ ಬೆಚ್ಚೆ ಪಲಾವ್ಲು ಉಂಟು, ಚಾಯಲ್ ಉಂಟು, ಬತ್ತದ ಏನು ಜೀತನ ಮಣಿಕೆ ಏನಿಲ್ಲ. ಸರಿ ಸರಿ. ಪತ್ತು ಪತ್ತು ಜನ ಪ್ಲೇಟ್ ಇರಿಗೆ 10 ಜನ. ತುಲೆ ಮಾತಾಡ ಮನೆಗೆ ಬಿಡ್ಬೇರೆ 10 ಜನ. ಹರ್ಷರೇ 10 ಜನ ಬಿಡ್ಲೆ. ಒಂಜಿ ಮೆಂಟೆ ಲೋಕೇಶ್ವರೇ ಇಂದ ಗುರು ಗುರು ಅక్కడ ಒಂಚೂರು ಬರೀ ಪಳ್ಳೆ ಒಂಚೂರು ಏನ ಬರೋಚಿ ಬರೀರ್ವಲ್ಲಿ. ಅವೇ ಅವಳು ತೂಲೆ ಬುಡ್ನಾಗ ಈಕ್ವಲ್ ಮಂತ ಬುಡ್ಲೆ ಬಲಿಪುನಕ್ಲೆ ಒಂಚೂರು. ನನ ತೂಲೆ ದಾಯಪಂಡ ಒಂಜೇ ರೌಂಡ್ ಎಡ್ಡ ಬಲಿಪುನ ಕ್ಲಿಪ್ ಲೆಕ್ಕ ಈಕ್ವಲ್ ಮಂತ್ ಕಡ ಬುಡ್ಲೆ ಒಂಚೂರು. ಇನ್ನು ನೋಡಿ ಕಬ್ಬಿನ ತೋಟಕ್ಕೆ ಆನೆಗಳು ಬಂದಂತಾಗುತ್ತದೆ. ಅಂಜಿನ ಮಲ್ಲ ಮಲ್ಲ ಎರುಕುನಕ್ಲು ಬಲಿತ ರೀತೆ. ಜೌಲಿ ಜನ ಹರ್ಷರೇ ಪಲ್ಲೆ 20 ಜನ ಇದ್ದ 10 10 ಮಲ್ಪೈನು 30 ಜನ. ಒಂಜಿ ಉಂಟೆ ಇಂದೆ ಬುಡುದುಂಡು ಬುಡುದುಂಡು ಅವಳು ತೊಲೆ ತೊಲೆ. ಆಗಿಲ್ಲ ಆಗಿಲ್ಲ. ಆ ಕೆಳಗೆ ದಾನ ಗೆಡಬೇಡಿ. ಯಾಕಲೆ ಬರ ಬೈ ಅಂಡ ಯಾವು ಹರೀಶರೇ ಅಂದಿಯೇ ಆಹಾ ಪ್ರಶಾಂತರೇ, ನಮ್ಮ 7 ಜನ ಬೋರ್ಡ್ ನೈಟ್ ಮಾ ಅಂತಲ್ಲ ಒಂದೇ ಕಲರ್ದ ಜೇಸಿ. ಆ ಫಸ್ಟ್ ಆಯ್ನಾರು ನೀಲಿ ಕಲರ್ ಜೇಸಿ ಆರು ಫಸ್ಟ್ ಐಟ್. ಅಂದ್ರೆ ಪ್ರದೀಪ್ ಮಾಲೊಂದು ಬತ್ತ ಆ ಸೈಡ್ ಈಟ ಇಡ ಮುಟ್ಟಿತ್ತೀರಿ. ಮಾಲೊಂದ ಹಾ ಪ್ರದೀಪ್ ಮಾಲೊಂದು ಅಂಚ ಡಿಂಗ್ ಡಾಂಗ್ ರೆಡಿ ರಡ್ಡೆ ಸುತ್ತకు ಬಡಂದುಳ್ಳಿ ನಮ್ಮ ಲೋಕೇಶ್ ಇರ್ಲ ದಿನಕರ್ ಇರ್ಲ. ಏತ್ ಜನ ಲೋಕೇಶ್ವರೇ? 3 6 7 ಜನತೆ. ಇನ್ನು ನಮ್ಮ ಊದದಾಗಲು ಮಾತ್ರ ಜೀತು ಸೆಂಟ್ ಭರತ್ ಅರಿಯಾಳ ಪ್ರೀತು ಬಾಚು ಚಂದ್ರನ ಮಗೆಯೊಳ್ಳೆಯರು ನಮ್ಮ ಬಾರಿ ಪೊರ್ಲದ ಟಿ ಶರ್ಟ್ ಪಾಡ್ದು ಇದ್ದಂಗೋಟಿದ ಬಂಟಿ ಭರತ್. ಹಾ ರೆಡಿ. ರಕ್ಷಿತ್ ಶೆಟ್ಟಿ ಮೈಸೂರದ ಕೂರೆ ರವ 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 ಏರೆ ಮೈಸೂರದ ಕೂರೆನಾ? ಆ ಕ್ಲಬ್ದ ಸದಸ್ಯನ ಕೆಲವು ಒಂದು ವಿನಂತಿ, ಅಲ್ಪ ರೋಡ್ 1 2 3 ಸೈಡ್ ಅಂತಲೇ ಅಜ್ಜಿ ಬೋಲೆ ಮಾರ್ಗದ ಟರ್ನ್ ಮಸ್ತ್ ಬೈಕ್ ಮತ್ತೆ ಉಂಟು, ನಾವು ಏಪ್ರ ಡೇಂಜರ್. ನಮ್ಮ ಸದಸ್ಯನ ಬೋದು ಸೈಡ್. ಪ್ರಶಾಂತ್ ಒಂದು ನಿಮಿಷ, ಪ್ರಶಾಂತ್ ಒಂದು ನಿಮಿಷ, ಅಲ್ಪ ಟರ್ನ್ ಬೈಕ್ ಮತ್ತೆ ಉಂಟು, ನಮ್ಮ ಸದಸ್ಯನ ಬೋದು ಏನೋ ಚೂರು ಹಂಚಿ ಮನ್ಪೋಡು ಡೇಂಜರ್. ಮೂರನೇ ರೌಂಡ್ ಬುಡನುಂಡು. ವಿಶೇಷವಾದ ನಮ್ಮ ಕಾರ್ಯಕ್ರಮದ ರಾಮದಾಸ್ ಶಂಕರ್ ಕೂಡಲ ಒಂದು ವ್ಯಕ್ತಿ ಶರತ್ ಕೂಡಲು ಒಟ್ಟಿಗೆ ನಮ್ಮ ಲಕ್ಷ್ಮಣೆ ದುರ್ಗ ಒಳ್ಳೆ ಶಶಾಂಕರ್ ಒಳ್ಳೆಯರು ನಮ್ಮ ಈ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವದ ಪ್ರಧಾನ ಕಾರ್ಯದರ್ಶಿ ಪ್ರಕಾಶ್ ಒಳ್ಳೆಯರು, ಮನೋಜ್ ಒಳ್ಳೆಯರು, ಜೀತ್ ಒಳ್ಳೆಯರು, ಮಾಂತೇರ್ ಒಳ್ಳೆಯರು, 3 ಜನ ಸೆಟ್ ಬೋಡೊಂದುಂಟು. ಶೆಟ್ಟಿ ರೆಡಿಯಾ? ಹರ್ಷು ಪಲ್ಲೆ ಇದಾದ ಕೂಡಲೇ ನೃತ್ಯ ರೆಡಿ ಇದ್ದಾರೆ. ಎಸ್ ಸರಿ ಸುರೇಶ್ ನೆತ್ತೊಂದು ಫೈನಲ್ ಅನ್ಬೋದೆ ಸುರೇಶ್ ನೆತ್ತೊಂದು ಫೈನಲ್ ಮಾಡ್ತದೆ ಯಾರು? ಸರಿ ಸರಿ ನೆತ್ತ ಫೈನಲ್ ಮಾಡ್ಬೇಕು ಡ್ಯಾನ್ಸ್ ತಗೋ ನಮ್ಮ. ಅರೆ ರೀ ರೀ ಇತ್ತ ಬಲ್ತಿನ ರೀ ಬಲ್ಪಡಿಗೆ ಅವಳು ಆಜಿ ಜನ ಬಾಕಿ ಇದ್ದಾರೆ. ಇಜಿ ಅವಳು ಬಾಕಿ ಬಿಡ್ಲೆ ಬಾಕಿ ಬಿಡ್ಲೆ ಲೋಕೇಶ್ವರೇ ಸೆಕೆಂಡ್ ರೌಂಡಾ? ಆ ಬಿಡ್ಲೆ ಇನ್ನು ಬಿಡ್ಲೆ ಇನ್ನು ಬಿಡ್ಲೆ ಫಸ್ಟ್ ಸೆಟ್ ಫಸ್ಟ್ ಸೆಟ್ ಬಾಕಿ ಉಂಟು. ಫಸ್ಟ್ ಸೆಟ್ ಆ ಬಿಡ್ಲೆ ಬಿಡ್ಲೆ ಬೇಗ ಬೇಗ. ಬೇಗ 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 ತೊಲೆ ತೊಲೆ ತೊಲೆ. ಈ ಟೀಮ್ ಒಂಚೂರು ಜನ ಆಡ್ ಮಾಡ್ತಾವಲ್ಲ ಪಲೆ ಏಟ್ ಜನ ಒಂಜಿ ರಡ್ಡು ಮೂಜಿ ಮೂಜಾಯ ಮೂಜಾಯ ನನ್ನ ಮೂಜಿ ಬೋಡಿಯೇ. ಹಾ ಎಕ್ಕಡೆ ಬರ್ತೀರ ಬೋಡ್ಚಿ ಲೋಕೇಶ್ವರ. ಹರಿಸರೆ ಅವಳು ಜೋಕುಲು ಒರಿಯನ ಮೇಲ್ಗೆ ಒರಿಯ ನೀರ್ ಚೇಪುನೇನು ಉಂತಾಲೆ ಅಲ್ಪ ಹೇಮಂತರೆ ಕೆಸರ ಕಣ್ಣಗೆ ವೇಣು ಪೂರ್ಣ ಆ ಜೋಕುಲು ಅಂಚೆಂಚೆ ನೀರು ಕೆಸರು ಚೇಪು ಅಂದ್ ಒಳ್ಳೇರು ಐನಾರು ಉಂತ ಉಡು. ಇದು ನಮ್ಮ ಪಂಚಾಯತ್ ಪಚ್ಚು ಊರಿಯರಿಗೆ ನಮ್ಮ ಜವನರು ತೂವಲ್ನೆ ನಮ್ಮ ಜವನ ತೋಡು ಜೋಕುಲು ಕಣ್ಣಗೆ ಕೆಸರು ಪೂರ್ಣ ಜಾಗ್ರತೆ. ಅವಳು ಕೇದು ಉಂಟು ಕೇದು ಜೋಕ್ಲ ಲೋಕೇಶ್ವರೇ. ಹಾ ಫೈನಲ್ ಬಲಿ ಬಲಿ ಫೈನಲ್ ಹಾ ಫೈನಲ್ ರೆಡ್ ರೆಡ್ ಹೆಣ್ಮಕ್ಳು ಟೈಮ್ ಕೊಡ್ಬಿಡ ಬೋಡ್ಚಿ ಜವನರಿಗೆ ಟೈಮ್ ಬೋಡ್ಚಿ. ಇಜಿ ಇಂದು ಆದ ನಮ್ಮ ಡ್ಯಾನ್ಸ್ ಉಂಟು ದಯಮಂತದ ಬಲೆಗೆ ಎಣ್ಮ ಜನ ಬಲೆ ಮಾಡರೆ ಹರಿಸರೆ ಆ ಡ್ಯಾನ್ಸ್ ನಕಲ ರೆಡಿ ಮಾಡ್ಪಲೆ ಅಕ್ಲು ರೆಡಿ ಉಳ್ಳೇರು ನಿಕ್ಲ ಆಯಟಿಗೆ ಬರ್ಬೇರು ಅಕ್ಲು ಎಸ್ ಬೊಕ ಅಂಚೆನೆ ಅವು ಡ್ಯಾನ್ಸ್ ಆಯೋಟಿಗೆ ಕಬಡ್ಡಿಗೆ ರೆಡಿ ಅವಡು. ಐತೆ ವ್ಯವಸ್ಥೆ ಇರೋ ಒಂಜಿ ಪಟ್ಟು ಪುದರ್ ಬಂಡ್ಲೆಗೆ ಗಂಟೆ ಪದ್ರಾಡಾಂಡ್. ಮಾಡ್ಯಾರೆ. ಐತೆ ವ್ಯವಸ್ಥೆ ಉಂಡತೆ ನಮ್ಮ ಜವಣೇರಿಗೆ. ಅಕ್ಲ ಒಂಜಿ ಪುದರ್ ಪಂಡ್ಲೆ, ಅಕ್ಲ ಐಕ್ ವ್ಯವಸ್ಥೆ ಮನ್ಪೇರು. ಸರಿ ಸರಿ. ಎಣ್ಮ ಜನ. ಪುದರುಂಡ, ಪುದರುಂಡ. ಒರ್ಮನ ಎಣ್ಮತೆ. ಒರ್ಮ ಮೂಜಿ ಮೂಜಿ. ಮೂಜಿ ಮೂಜಿ ಎತ್ತನ. ವಿನಯ್ ಮೂಜಿ. ಹರೀಶ್. ಬಲ್ಲೆ ಬಲ್ಲೆ ಪಲ್ಲೆ ಮಾಡ್ಯಾರೆ. ವಿನಯ್, ವಿನಯ್ಗೆ. ವಿನಯ್ ಇದ್ದಂಗೋಡಿ ಆರು ಜವಾಬ್ದಾರಿ. ಕಬಡ್ಡಿ. ಸರಿ ಸರಿ. ದುರ್ಗೆರೆ ಬನಂದುಲೇರಿ ನಡಿಯನ್ನ ಫಸ್ಟ್. ಬೊಲ್ಲೆ ಲೋಕೇಶ್ ಒಂಜಿ ಮಿನಿಟ್ ಬಿಡೋಚಿ. ಇಂದು ಆಯಿ ಕೂಡ್ಲೆ ಮಿತ್ತ ಕಂಡಡು ಜೀತು. ಕಬಡ್ಡಿ ನಡಪೇರು. ಜೀತು, ವಿನಯ್ ಇಂದು ನಮ್ಮ ಜೀತು. ಜೋಕುಲು ಮಾತ್ರ ಮಿತ್ತ ಕಂಡಡು ಬೋಡು ಕಬಡ್ಡಿಗೆ. ರೇಪಂಡ ವಿಶೇಷವಾದ ಕ್ಲಬ್ ಐಸಿಜಿ ಇಂದು ಬಂಡ ನಮ್ಮ ಅವಳೇ ಟೀಮ್ ಅನ್ನು ಮನ್ಪುನೇವು. ಎಣ್ಮ ಜನ. ಐತೊಟ್ಟಿಗೆ ಮೂರು. ಆಯ್ತು, ಎಣ್ಮ ಜನ. 1, 2, 3, 4, 5, 6, 7, ಎಣ್ಮ, ಎಣ್ಮ ಜನ. First second only. ಹರೀಶರೇ. ಎಸ್, ಬನ್ನಿ ಮಾಡ್ಯಾರೆ. ಡ್ಯಾನ್ಸ್ ದಾಖಲೆ ಜತ್ತೊಂದುಲ್ಲೇರು. ಎಸ್, ಅಕಲ ಜಪ್ಪಡ ಅಕಲೆಗ ಮಲ್ಲ ಮಲ್ಲ ಸ್ವಾಗತ ಕೊರನುಲ್ಲ, ಪ್ರೀತಿದ ಸ್ವಾಗತ ಕೊರನುಲ್ಲ. ನಮ್ಮ ನಮ್ಮ ಈ ಒಂಜಿ ಮಹಮ್ಮದ್ ಬೇರಿನ ಕಂಡಗು ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಆಯೋಜನೆ ಮನ್ಪುನಂಚಿನ ಕೆಸರಟು ದಿನ ಕಾರ್ಯಕ್ರಮ ಅಕಲಿಗೆ ಪ್ರೀತಿ ಪೂರಕ ಸ್ವಾಗತ ಮಂತುಲ್ಲ. ನಮತ್ತೆ ಫೈನಲ್ ರೌಂಡ್ಗೂ ಸ್ಪೆಷಲ್ ಪ್ರೈಸ್ ಉಂಡು. ಅಲಲಲಲಲಲಲಲಲೆ, ಮೈಸೂರದ ಕೂರೆ ಲಕ್ಷ್ಮಣೆ ದುರ್ಗ. ಅಲ, ಆಯ್ತ್, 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 ಅಲ, ಬಸ್ಸ. ಅಂಚ ನಮ್ಮ 10ನೇ ಕ್ಲಾಸ್ ಹಿಡಿದ ಮಿತ್ತನ ದುರ್ಗಾ ಜಸ್ಟ್ ಮಿಸ್ ಸೆಕೆಂಡ್ ಅದ ದುರ್ಗಾ. ಮಾಡಿರೆ ಅಕ್ಲಿ ಬರಡೆ, ಡ್ಯಾನ್ಸ್ ಅಕ್ಲಿ ಬರಡೆ. ನಮ್ಮ ಮಾಂತ ಒಂಚೂರು ಬರಿ ಕುಂತಿರಾಗೆ ಪ್ರಶಾಂತ್ ಮಾತಲ್ಲ ಬರಿ ಕೊಂಡ್ಬಿಡೆ. ಪೂರ್ವರು ಬರಿಕ್ ಬೋರ್ಡ್. ಬಂದುಲೆ ನಮನ ತೂಯರೊಂದು ಪುಂಚಲ್ ನಕಲ ನೃತ್ಯ ಈ ಒಂಜಿ ಕೆಸರು ಕಂಡಡು. ರಡ್ಡು ಜನ. ಇಂದು ಹತ್ತಂದೆ ಮಧ್ಯಾಹ್ನ ಕರೆಂಡ ಒಣಸು ಕರೆಂಡ 3 ಗಂಟೆಗೆ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ನೃತ್ಯ ನಾಡು ಪೆರವುಂಡು ಇಂದುವೆ ಕಂಡಡು. ಚೇತನ್ ಶೆಟ್ಟಿ ಜೋಡುಕಲ್ ಅಂಚನೆ ದುರ್ಗಾ ಸೆಂಟ್ ಫಸ್ಟ್. ಹರೀಶ್, ಕ್ಲಿಯರ್ ಒನ್ ಪ್ಲೇ, clear one play. S, ಒಂಚೂರು ಬರಿ ಬರಿಗೆ ಪ್ರೇಮಗಾನ್ ಮಾತಲ್ಲ ಬರಿ ಕುಂತಾರಗೆ ಮಾತೆಲ್ಲ ಮಿತ್ತ ಕಂಡಡು. ಪೂರ ಕಂಡದ ಬರಿಕ್ ಬೋಲೆ, ಕಂಡದ ಬರಿಕ್ ಬೋಲೆ. ಜಿತೇಶ್ ಫಸ್ಟ್, ಜಿತೇಶ್ ಸೆಂಟ್ ಫಸ್ಟ್, ಸೆಕೆಂಡ್ ಸದಣ್ಣ ಅವಳು ತೂವಂದುಲಾರ ಇರು ಜೋಕ್ಲೇನ. ಪಚ್ಚು. ಚೇತನ್ ಶೆಟ್ಟಿ ಸೆಕೆಂಡ್. ಅದೇ ರೀತಿ ಸೆಕೆಂಡ್ ರಡ್ಡು ಜನ ದುರ್ಗಾ ಪಟ್ಲ. ಎಸ್. ಬೇಗ ಅವ್ರನ್ನ. ಸೆಂಟ್ ಫಸ್ಟ್, ಶೇಖರ್ ಸೆಕೆಂಡ್, ದುರ್ಗಾ. ಚೇತನ್, ಚೇತನ್ ಶೆಟ್ಟಿ. ಓಕೆ. ಹರಿ ಸರ್. ಬನ್ನಿ ಸರ್. ಅಲ್ಲ, ಮೆತ್ತಕ್ಕೂ ಮೆತ್ತು ಅಂತ ಬರ್ಸ ಅಂತನೆಲ್ಲ ಕೊಡೆ ಉಡ್ಬಾದುಲ್ಲ ಇರತ್ತೆ, ಹೌದಾ ಹೇಗೆ? ಅವಕೊಂಡ ಕೊಡೆ ಉಣ್ಗಿರಿ. ಹಾ, ಅಂಚನಾ? ಅವನ್ ಅಭ್ಯಾಸ ಆದ ಆಯ್ತು ಅನ್ಬಿಡದೆ. ಅಂದೆ. ಓ ಸೀನಣ್ಣ. 100 ಮೀಟರ್ಸ್ ಬಾಯ್ಸ್. ಹರಿ ಸರ್, ಡ್ಯಾನ್ಸ್ ಮಾಡ್ಬಿಡಿ ಅವಳು ಬಲ್ಲೆ. ಫಸ್ಟ್ ಚೇತನ್. ಡ್ಯಾನ್ಸ್ ಮಾಡ್ಬಿಡೆ ಇಂದುವೆ ನಾಡೊಟ್ಟು. ಜೀತು, ಜೀತು. ಸೈಡ್ ಮಾಡ್ಬಿಡ್ಲೆ. ಸೆಕೆಂಡ್ ಚೇತನ್ ಶೆಟ್ಟಿ ಅಂಡ್ ಅಖಿಲ ಬರಡ ಅಖಿಲ ಪ್ರೀತಿ ಪೂರ್ವಕವಾದ ದುರ್ಗಾ. ಇನ್ನು ನಮ್ಮ ಪಂಜನಕಲ ನೃತ್ಯ ಸುರಾಯರು ನಮ್ಮ ಈ ಕೆಸರ ಕಂಡಡು ಬಲೆ ಬರಡಿ ದೊಡ್ಡ ಚಪ್ಪಾಳೆಗಳು ನಮ್ಮ ಈ ಒಂದು ನೃತ್ಯದ ಮಹಿಳೆಯರಿಗೆ ಬರಡಿ. ನೃತ್ಯಕ್ಕಾಗಿ ನಮ್ಮೊಂದಿಗೆ ಸಜ್ಜ ಆಗಿರೋ ತಂಡ ಮಹಿಳೆಯರ ನೃತ್ಯ. ಒಂಚೂರು ಸೈಡ್ ಅಂತಲೇ ಪ್ರೇಮ್ ಸುರೇಶ್ ಶೆಟ್ಟಿ ಬರ ಮೈಕ್. ಗುಂಡಿಯುಂಡು, ಗುಂಡಿಯುಂಡು. ವಿನಯ್ ಇದ್ದಂಗೋಡಿ. ತುಲೆ ಈತ ಪೊರ್ಲ ಗಂಟೆಡ್ ಸಾರಿ ಪೊರ್ಲದ ಪೊಸ ಸಾರಿ ಪೊರ ಸುತ್ತೊಂದು ಬೈದೇರು ನಮ್ಮ ಈ ಕೈಸರದ ಕಂಡಗು. ಬನ್ನಗ ಉಪ್ಪುನ ಕೋಲ ಪೋನಗ ಉಪ್ಪುಜಿ ಮುಕ್ಕಲ್ನ ಅದ ಹರೀಶ್ರೆ. ಓಬಲೆ. ಬನ್ನಗ ಮುಕ್ಕಲ ಇತ್ತಿನ ಕೋನ ಪೋನಗ ಉಪ್ಪುಜಿ ಕೋಲ. ಖಂಡಿತ ಬೊಕ್ಕೊಂಜಿ ವಿಷಯ ಉಂಡು ಮಿಕ್ಲಿತ್ತೆ ಇತ್ತೆ ಡ್ಯಾನ್ಸ್ ಮಲ್ತ ನೃತ್ಯ ಮಲ್ತಂಡಲ್ಲ ಬುಕ್ಕ ಪೋದು ಕೂಡ ಕಂಡಗ ಜಪ್ಪೇರಿ ಗೊಬ್ಬಿನ ಬೋಡ ಅದು ಮೋನೆ ಪಚ್ಚು ಪಚ್ಚು ಮೋನಂಚಿಗೆ ಮೋನಂಚಿಗೆ ಅಂಚಿಗ. ಅಂಚಿಗೆ ವೇದಿಕೆ ಅದ. ಬನ್ನಿ ಬನ್ನಿ, ಬಲೆ ಬಲೆ ಬಲೆ. ಅಂಚಿಗೆ ಕ್ಯಾಮರಾ ಆಡಿಯನ್ಸ್. ಜಗದೀಶ್ ಅಣ್ಣ, ಜಗದೀಶ್ ಮಾಡ ಅಂಚಿಗೆ ಮೋನ ಬಂದ್ರೆ ಸಮಸ್ಯೆ ಉಂಟಾ? ನಮ್ಮ ಕ್ಯಾಮರಾಮ್ಯಾನ್ ದಾಯಪಂಡ ಎಂಕ್ಲಬ ಕಂಚಿಗೆ ಮಲ್ಪುಂಡು ಆನುಲು. ಜಗದೀಶ್ ಅಣ್ಣ. ದಾಯಪಂಡ ಪೊಣ್ಣು ಆನುಲು ಆಡಿಯನ್ಸ್ ಮಾತ ಆಮೂಲೆ ಇಡುಲೇರು ಅಕ್ಲು ಮಾತ. ಜಗದೀಶ್ ಅಣ್ಣ, ಅಂಚಿಗೆ ಯಾರು? ಒಂಜಿ ಕ್ಯಾಮರಾ ಇಂಚಿ ಪಾಡ್. ಅಪ್ಪ, ಅಂಚಿ ಪಾಡ. ಅಂಚಿಗೆ. ಅಂಚಿಗೆ ಪಾಡ್ನಾಡ ಒಂಚೂರು ಪಿರೋ ಮಂತದ ಅಂಚಿ ಪಾಡ್ಗ, ಪಿರೋ ಮಂತದ ಇಂಚಿಗೆ ಪಾಡ್ಗ, ಅಂಚಿ ಮಾಡ್ಬುಗ. ಅತ ಕ್ಯಾಮರಾಗೆ ಕ್ಯಾಮರಾಗೆ ಮೋನೆ ಪಾಡು. ಇದು ಕ್ಯಾಮರಾ ಮೂಲ ತಿನ್ನ ಮೋನ ತಿಕ್ಕಂದ ಇರ್ಲಿ. ಅಂಚೆ ಪುಣಗ ಒಂಜಿ ಪಿರೋ ಮಂತದ ಅಂಚಿಗೆ ಮೋನೆ ಪಾಡ್ಗ. ಲೋಕೇಶ್ವರ ಅಂಚೆ ಬಂದ ಸರಿ ಬಲೆ. ಕ್ಯಾಮರಾ ಕಂಡಗನಲೆ. ಜಗದೀಶ್ ಅಣ್ಣ ಬರ್ತಾವ. ಜಗದೀಶ್ ಅಣ್ಣ. ಹರೀಶು ಪಲ್ಲೆ. ಅವ ಆ ಸೈಡಿಗೆ ಮೋನೆ ಮಲ್ತದೆ ವ್ಯವಸ್ಥೆ ಮಲ್ಪೇರಿಗೆ. ದಲ್ಲಿ ವಾಲಿಬಾಲ್ ಪಂಜಾಟಕ್ಕೆ ರೆಡಿ ಆಗಿರುತ್ತೆ. ದಯವಿಟ್ಟು ಅಲ್ಲಿ ಜವಾಬ್ದಾರಿ ನಮ್ಮ ಆಚೆ ಹಾಕಲೆ ಒಂಜಿ ಬಿಟ್ಟೆ ಆಂಜೆ ಹಾಕಲೆ ದುರ್ಗಾ. ದುರ್ಗಾ ಒಂಚೂರು ಬರ್ತು ಡ್ಯಾನ್ಸ್ ಅರ್ಥ ಉಂಟಲ್ಲ, ಚೂರು ಬರಕ್ಕೆ ಉಂಟಲ್ಲ. ನಿಮಗೆ ಜವಾಬ್ದಾರಿ ಅಂತ ಬೋಲೆ. ಏ ಪಿಂಕು ಪಿಂಕು ಸೋನಿ ಮುನ್ನಿ ಒಂಚೂರು ತುಂಬಲೆ. Okay, set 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 ಯಾರು ಒಂಜಿ ಮಿಂಟ್ ನಮ್ಮ ಒಯ್ಕಲ ಓ ಒಂಜಿ ಕಾರ್ಯಕ್ರಮ ಒಂಜಿ ಟೀಮ್ ವೈಸ್ ನಮ್ಮ ಪೋಣಾಗ ಒಂಜಿ ಲೀಡ್ರ್ ಪುಂಡತೆ ಒಯ್ಕ ಲೀಡ್ರ್ ಯಾರು? ಸದನ್ ಅಲ್ವ ಜೋಕ್ಲೆನ್ ದೂವಲ್ಲೇ. ಏರ್ ಲೀಡ್ರ್ ಏರ್? ಆಶಕ್ಕ. ಆಶಕ್ಕ ಇದು ಫಸ್ಟ್ ಟೈಮ್ ಬರ್ಪಣತೆ ಈ ಕಂಡಗು ಪೊಯ್ಸದ್ ಮತ್ತೆ ಗೊಬ್ಬುದಾರ ಈ ಟೈಮ್ ಫಸ್ಟ್ ಟೈಮ್. ಆರು ವರ್ಷ ವರ್ಷ ಬರ್ಪೇರಿ ಕಂಡಗ. ಖಂಡಿತ ಆರು ಕರಿ ವರ್ಷ ಕಾರ್ಯಕ್ರಮ ತೂಯರ್ ಬತ್ತಿದರಿಗೆ ಕಂಡಗ ಜೆತ್ತಿಜರಿಗೆ. ಈ ಡ್ಯಾನ್ಸ್ ನೋಡ್ಬೇರೆ ಪಕ್ಕ ಗೊಬ್ಬುವೇರು. ಎಸ್ ಆಶಾಕಾಂಡ್ ನನ್ನ ದುಂಬುಗು. ಇನ್ನು ನಮ್ಮ ಅನುಪಮ ರಾಜೇಶ್ ಕಲ್ಪನೆ ಕರಿ ವರ್ಷ ಸರಿ ಸುಮಾರು 4 ಟ್ರಾಫಿ ಹಾಕಿದೇರು. ನಾಲೆಜ್ ಜಾಸ್ತಿ. ಇಮ್ಮೇಲೆ ನನ್ನ ಕಂಡ ಜಪೇರು ಉಂಡಾ? ಅನುಪಮ ರಾಜೇಶ್ ಕಲ್ಪನೆ ನನ್ನ ಮಗು. ಅವನು ನೀರು ಒಂಚೂರು ಅವನು ಶವರ್ ಪಾಡ್ಲೆಗೆ ಅಕ್ಲು ಜೋಕ್ಲಲ್ಲಿ ಗೊಬ್ಬೊಂದು ಪಡು. ಗಾಯತ್ರಿ ಸುರುತಾದ ಕನ್ನಡ ಜೊತೆ. ಬೇರೆ ಆರನ ಬಣ್ಣತೆ. ಆರ ಕಂಡಂಡಿ ಬಣ್ಣ. ನಾನು ದುಂಬುಗೆ ನಾನು ದುಂಬುದ. ಸರಿತಾ. ಸರಿತಾ ಸುರೇಶ್ ಶೆಟ್ಟಿ. ಸರಿ, ಅವೆಲ್ಲ ಅರ್ಥ ಹಂಗೆ. ಆರ ಡ್ಯಾನ್ಸ್ ಬರ ನೆಕ್ಸ್ಟ್. ಎಸ್ ಪ್ರಶಾಂತ್ ಪ್ರಶಾಂತ್ ಎಂತ ಗೊತ್ತುಂಟ, ಅದೇ ಇಬ್ಬಿಬ್ರು ಒಟ್ಟೊಟ್ಟಿಗೆ ಅವರು ಮಾತಾಡ್ತಿದ್ದಾರೆ, ಪರಿಚಯ ಜನರಿಗೆ ಅಷ್ಟು ಮುಟ್ಟುವುದಿಲ್ಲ, ಸ್ವಲ್ಪ ಗ್ಯಾಪ್ ಕೊಡು ಆತ. ನಮ್ಮ ಶಿಲ್ಪಾ ಸುಭಾಷ್ ದೀಪಾ ದೀಪಾ ಬೇಕೂರು ಹೀರೆ ಕರಿ ವರ್ಷ ಬೇಕೂರು ಡ್ಯಾನ್ಸ್ ಮಾಡ್ತಾರೆ. ಬೇಕೂರು ಕನ್ನಡ. ಬೇಕೂರು ಕನ್ನಡ ಮಂದಿ ಸೇರಿ ಒತ್ತಕೋಳದಲ್ಪ ಹಿರಣ್ಯನ ಎರಡು ಬಾರಿ ಬರೋದು ಡ್ಯಾನ್ಸ್ ಮಾಡ್ತಿದ್ದಾರೆ. ಬರಡವಲ್ಲ ಚಾಟಿ ದೀಪಾ ಬೇಕೂರುಗು ನನ್ನ ದಂಬುಗು. ಕಮ್ಮದೊಂಡ. ಹೆಲೋ ಸೌಮ್ಯ. ಸೌಮ್ಯ ಓಲು ಓಲು ಸೌಮ್ಯ ಬೇಕೂರು ಬೇಕೂರ್ದಾರೆ. ನಮ್ಮ ಸುಭಾಷ್ ನಗರ ಒಂದು ಜನರಲ್ ಸ್ಟೋರ್ ಉಂಟದ ದಾಮೋದರ್ ಪೂಜಾರಿ. ಓಹೋ. ಆರ್ನ ಅರ್ಧ ಅಂಗಿಗೆ. ಅರ್ಧ ಅಂಗಿ. ಶಬಾಷ್ ಶಬಾಷ್, ಗುಡ್ ಗುಡ್. ನಾನು ಅದಂಬುದಾರ. ತುಳಸಿ. ತುಳಸಿ ಇಲ್ಲಿ ಜೋಡ್ಕಲ್. ತುಳಸಿ ಜೋಡ್ಕಲ್. ತುಳಸಿ ಜೋಡ್ ಕಲ್ಲುಗೆ. ಪಟ್ಲ. ನಮ್ಮ ಅಶೋಕ್ ಉಳ್ಳದೆ ನಮ್ಮ ಅಶೋಕಣ್ಣೆ ರಿಕ್ಷಾ ಬಿಡ್ಬೇರೆ. ಅಂಚತ್ತಿ ಆರ್ ಪಟ್ಲ ನೋಡಿ ಪಟ್ಟಡಿ ಏನಪ್ಪಡೆ ಎಂಕೆ ಅಂತ ಜಾತಿ ಏರಿದು. ಬಂದ ಮೇಕಪ್ ಮಲ್ದಿದ್ದಾರೆ, ರೋಲ್ ಮೇಕಪ್ ಮಲ್ದಿದ್ದಾರೆ ಅಂದ ಜಾತಿ ಜ ಮೇಕಪ್ ಬಿಡತ್ತಿ ನಮ್ಮ ತುಳಸಿ ಪಟ್ಲ. ಕೀರ್ತನ. ಕೀರ್ತನ ಎಲ್ಲಿ? ಕೀರ್ತನ ಬೇಕೂರು. ಕೀರ್ತನ ಆಚಾರ್ಯ ಬೇಕೂರ್ದ ಪದ್ಮನಾಭಾಚಾರ್ಯನ ಮಗಲು. ಆಹಾ ಶಬಾಷ್. ಇಂದು ಪಿಂಕುವ ಸೋನಿಯಾ. ಸೋನಿ. ಸೋನಿ. ಅವ ಸೋನಿಯರ್ ಪಿಂಕಿಯರ್ ಗೊತ್ತಾವು ಜೊಂಜಲ ಕುಳ್ಳರು. ಖಂಡಿತವಾದ್ಲ ಯಾನ್ ಅಕ್ಲು ರಡ್ ಜನ ಲೆಪ್ಪುಣ ಸೋನಿ ಪಿಂಕು ರಡ್ ಅಂಚನ ಲೆಪ್ಪುಣ ಏರು ನಕ್ಲು ಮಾಡ್ಬೇರೆ. ಸರಿ, ನಮ್ಮ ರಾಜೇಶ್ ಶೆಟ್ಟಿ ಕಲ್ಪನೆ ಒಪತಿ ಮೂಲೆ ಆರ್ನ ಮಗಲು. ನನ್ನ ದೊಂಬುಗು. ಲಿಖಿತ ವಾಪತಿ. ಲಿಖಿತ ವಾಪತಿ. ಲಿಖಿತ ಶೆಟ್ಟಿ ಒಪತಿ ಮೂಲೆ ಕೈಯರು ವಸಂತ ಶೆಟ್ಟಿ ಒಪತಿ ಮೂಲೆ ಮೇರ ಮಗಲು. ನಮ್ಮ ಕೈ ಕಬ್ಬದ ವಸಂತ ಇಲ್ಲ ತಾಯನೆ ಅಕ್ಕನ ಮಗಳು. ಅಕ್ಕನ ಮಗಳು. ಇನ್ನು ಪ್ರತೀಕ್ಷಾ. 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 ದಾಮೋದರ ಆಚಾರ್ಯ ಗೊತ್ತುನದ ನಮ್ಮ ಎಸ್ ಕಾರಣ ಮಗಲು ಪ್ರತೀಕ್ಷಾ. ರೆಡಿ. ಪ್ರತೀಕ್ಷೆ ಫಸ್ಟ್ ಪಾತ್ರ ಬಾರಿ ಇಂಟ್ರೆಸ್ಟೆಡ್ ಅಲ್ಲ ನಮ್ಮ ಊರ್ದ ಒಂಜಿ ಗೊಬ್ಬ ಕಂಡಾಡ ಖಂಡಿತ ವರ್ಲಿಂಗ್ಲ ಮತ್ತೆ ಮಲ್ಪ ಬಂದು ಬಿದಾರ. Ready, next. Rakshita. Rakshita. Rakshita Dhananjay Shetty Bekur ವಾರ್ನ ಮಗಲು. ಈ ಡ್ಯಾನ್ಸ್ ಒಂಚೂರು ಕೊರಿಯೋಗ್ರಾಫರ್ಗಳ ಮಸ್ತ್ ಹೆಲ್ಪ್ ಮಲ್ದಲ್ ಬಂದು ತೋರಿಸುಂಡು. ಮಾತಾಡಲ ಪಣದುಲ್ಲ ಬಾರಿ ಪೊರ್ಲ ಕಂಟೆಂಟ್ ಡ್ಯಾನ್ಸ್ ಮನ್ಪುನಕ್ಲೆ ನಿಕ್ಲೆ ಒಂಜಿ ವಿಷಯ ಮನ್ಪೆ ಡ್ಯಾನ್ಸ್ ಆದ ಮೇಕಪ್ ಎತ್ತಿದೆ ಕೂಡ ನಿಕ್ಲೆ ಕಂಡಗೆ ಜಪ್ಪೋಡು ದಯಪಂಡ. ಇಂದು ಫ್ರೆಂಡ್ಸ್ ಕ್ಲಬ್ ಅಟೆಂಡ್ ಮನ್ಪುನ ಕಾರ್ಯಕ್ರಮ ಖಂಡಿತವಾದ. ಹರೀಶ್ ಹರೀಶ್, ಅವೆಟೆ ಬೇಕೂರ್ದಾಗ ಒಂಜಿ ನಾಲೈನ್ ಪೊಣ್ಣು ಮಾತ್ರ ಡ್ಯಾನ್ಸ್ ಈ ಡ್ಯಾನ್ಸ್ ಮಲ್ತನಕಲೆ ಕೋಡೆ ಒಂಜೇ ಅಕ್ಲೆ ಪ್ರಾಕ್ಟೀಸ್ ಆತನೆ ಬಂದು ತೋಜು ಅಂಚೆ ಪಂಡ್ರೆ ಬಂತಿರಕ್ಲಿ. ಎಂಗ್ಲ ಚೂರು ಸ್ಟೆಪ್ ತಾತನೆ ಎಲ್ಲ ತಪ್ಪೇ ನೋಡ್ತಿ. ಎಂಗ್ಲಿಗೆ ಒಂಜೇ ಪ್ರಾಕ್ಟೀಸ್ ಆತನೆ ಅಂತ ಪನ್ಲೆ ಅಂತ ಪಂಡ್ರೆ ಬಂತಿರಕ್ಲಿ ನಮ್ಮ ಜೋಕು. ದಾದಾ ನೋಡೈಕೆ ಏರಿ ಸರಿ ಸರಿ. ಹಾ ಸರಿ ಬಲ್ಲೆ. ಮೂರು ಜನಕ್ಕೆ ಮೂರು ಜನ ನಾಲ್ಕು ಜನ ಕೋಡೆ ಒಂಜಿ ದಿನಟ್ಟು ಮಾತ್ರ ಪ್ರಾಕ್ಟೀಸ್. ಆಂಡ ಒಂಜಿ ದಿನ ಪ್ರಾಕ್ಟೀಸ್ ಮಲ್ಪರೆ ಬತ್ತರ ತವು ಮಲ್ಲ ಮನಸ್ಸು. ಬರಡು. ಇದು ನಮ್ಮ ಡ್ಯಾನ್ಸ್ the ಪೊಂಜನಕ್ಲು ಬರಡು ಸಾಂಗ್. ಆ ಸೋಲಾರ್ ನಲ್ಪ ನೀರು ನುಂಟಾಲೆ ಜೋಕುಲು ಮಸ್ತ್ ಅಲ್ಪ ಉಪ್ಪದ ಅಂತ. ಸಾಂಗ್ ರೆಡಿ. ಎಲ್ಲರ ಗಮನ ಇತ್ತ ಕಡೆ ಬರಲಿ. ಇದು ನಮ್ಮ ಮಹಿಳೆಯರಿಂದ. ಮೂಡಾಯಿ ಬಾನುಡು ಸೂರ್ಯನ ರಂಗು ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ತಕ್ಕ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಸುದಿದ್ದ ಬರಿಟು ಗಾಳ ಪಾಠದ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಪಚ್ಚೆ ಪಚ್ಚೆದ ತುತ್ತೆ ತೊಡು ಈ ತೈಸಿರ ತುಜುವಲು ಪಚ್ಚೆ ಪಚ್ಚೆದ ಮೆತ್ತಿಡನೆ ಪಚ್ಚೆ ದೀವೊಂದು ಬರುವಲು ಮುಲೈಲೆತ್ತದ ಮಟ್ಟೆಲೆ ದಿಂಚದ ನಮ್ಮ ತುಳುವ ಪೇಗು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ನಾಡೆನ್ನ ನಡೆನ್ನ ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಕಡಲ್ದ ಬರಿಟ್ ಬಲೆ ಪಡ್ನ ಗಾಡೆನ್ನ ನಡೆನ್ನ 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 ಕೆಸರ್ದ ಕಂಡೋಡು ನೀಚಿ ನಟ್ನ ಗಾಡೆನ್ನ ನಡೆನ್ನ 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 ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಾಡೆನ್ನ ನಡೆನ್ನ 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 ಕಮಲದ ಕರೆಟು ಎರು ಬುಡ್ಡ ಗಾಡೆನ್ನ ನಡೆನ್ನ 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 ಆಟದ ಮೈದಾನೋಡು ಚಂಡೆ ಶಬ್ದ ಲಕ್ಕಿನೊಂದುಂಡು ಯಕ್ಷಗಾನದ ತುವರೆನೆ ಜನ ಜಾತ್ರೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೇನೊಂದು ಸಾಂತಾನಿ ಕಲ್ತರಿ ಚಿಂಚಿನ ನೆನಪು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ವಿಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ವಿಕಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ. ಸುದ್ದಿ ಕೊಯ್ಯರ ಪೋಯಿ ಸೇರುನಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ. ತತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ. ಸುದ್ದಿ ಕೊಯ್ಯರ ಪೋಯಿ ಸೇರುನಲೆ ಪರಬೈಲೆ ಕಂಡೋದ ಕೈ. ದುರ್ಗಾ ಒಂದು ಸ್ಟೆಪ್ നാടിൻ നന്മകനെ പൊന്മകനെ മുത്തായവനെ നിന്നും സൂര്യനും ചന്ദ്രനും ഒന്നായവനെ കാലം കാത്ത് വച്ച രക്ഷകനെ സംഹാരകനെ ചോരാട്ട ചോര കൊണ്ട് ജ്യൂസടിച്ച് സോഡാ സർബത്ത് നുടിയിൽ മതയാനെ നെരുക്കിടും കരുത്ത് ഇവനെ പടച്ചുവിട്ട കടമുള്ളത്തെ ಅಶೋಕ ಮತ್ತು ತಂಡದವರೆಗೆ ಒಂಜಿ ಡಿಜೆ ಪಾಟ್ಲೆ ನನತೂಲೆ ಎಕಡೆ ಬಂತೆ ಗಂಟೆಗೊಂಜಿ ಡಿಜೆ ಉಂಡು ಇತ್ತೆ ಉಂಡು ಡಿಜೆ ಮಾಂತರದಲ್ಲಿ ಕೊಡು. ತುಳು ಕನ್ನಡ ಮಲಯಾಳದ ಒಂಜಿ ಎಡ್ಡೆ ಪೊರ್ಲು ಸಾಂಗ್ಗೆ ನೃತ್ಯ ಮಲ್ತು ಕೊಡ್ತಾರೆ ನಿಮಗೆ ಫ್ರೆಂಡ್ಸ್ ಪರವಾಗಿ ಧನ್ಯವಾದಗಳು. ಜಗ ಜಗ ಜಗವಾಯ ಪಾಯಲಿಯ ನಾಚೋ ರೆ ನಾಚೋ ನಾಚೋ ಗಾओ रे मितवा. ഗുജറാത്തി കാതല കെട്ടിയ മലയാളി പെണ്ണാണു നീ, പഞ്ചാബിയിൽ അഞ്ചി കൊഞ്ചും മണവാട്ടി പെണ്ണാണു നീ, മയിലാട്ടത്തിൽ കരകാട്ടത്തിൽ ഈ കൊലുസിന് തഞ്ചക്കോലടി പഞ്ചാര പൂങ്കുയിലേ. ഗുജറാത്തി കാതല കെട്ടിയ മലയാളി പെണ്ണാണു നീ, പഞ്ചാബിയിൽ അഞ്ചി കൊഞ്ചും മണവാട്ടി പെണ്ണാണു നീ. ആടാനൊരുങ്ങുമ്പോൾ എനിക്കിന്നു മുന്നിൽ അലങ്കാര പൂപ്പന്തൽ. बस ट्रिप करके yes, thank you, thank you everybody. Hello, hello, hello. Everybody. ಸುರೇಶರೇ, ನಮ್ಮ ಡ್ಯಾನ್ಸ್ ಮಾಡಿದಿನ ಎಂಚಾದ ಡ್ಯಾನ್ಸ್ ಎಡ್ಡಾದ್ರ ಮನ ಜೋರ್ ಚಪ್ಪಲ ಬಟ್ಲೆ. ಎಸ್, ತಾಟಿ ಬೇಕೂರು ಬರ್ತದೆ ಮಲ್ನ ಜೋಡ್ ಕಲ್ದ ಪೊಂಜೋನಕ್ಲಂಟಿಗೆ ಒಟ್ಟಿಗೆ ಸೇರಿ ನಮ್ಗೆ ಸಪೋರ್ಟ್ ಕೊರನ ಬೇಕೂರು ಬೋಲರ್ದ ಮಾತಾ ಪೊಂಜೋನಕ್ಲಿಗೆ ಡ್ಯಾನ್ಸ್ ಮಾಡ್ತಾನೆ ಆಮೇಲೆ ಒಟ್ಟಿಗೆ ನಮ್ಮ ಜೋಡ್ ಕಲ್ದ ನಮ್ಮ ಪೊಂಜೋನಕ್ಲಿಗೆ ಒಟ್ಟಿಗೆ ಧನ್ಯವಾದ ಸಮರ್ಪಣೆ ಮಾಡ್ತದಲ್ಲ ಮಾತರ ಮತ್ತೆ ಎದುರು ಉಂಟು ನಿಮಗೆ ನಮ್ಮ ವೇದಿಕೆ ಅತಿಥಿಗಳ ಕಟ್ಟಿ ಒಂದೊಂದು ಸ್ಮರಣಿಕೆ ಕೊರಿಯರುಂಡು ಮಾತೆಲ್ಲ ಬರೋಡಿದೆ. ಕನ್ನಡ ಮಲಯಾಳ ತುಳು ಗೀತೆಗಳೊಂದಿಗೆ ಈ ಒಂದು ಗದ್ದೆಯಲ್ಲಿ ನಮ್ಮೆಲ್ಲರಿಗೂ ಇಷ್ಟಪಟ್ಟಂತಹ ನೃತ್ಯ ನಡೆಸಿದಂತಹ ಬೇಕೂರು ಹಾಗೂ ಚೋಡುಕಲ್ನ ಎಲ್ಲ ಮಹಿಳೆಯರಿಗೂ ಕೂಡ ಫ್ರೆಂಡ್ಸ್ ಚೋಡುಕಲ್ ಪರ ಇದರ ಪರವಾಗಿ ಅನಂತ ಅನಂತ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇವೆ. ಅಂಚನೆ ಮುಳ್ಳು ಕಬಡ್ಡಿ ದಾಖಲೆ ಮುಳ್ಳು ಕಿರ್ತಿ ಮಾತ್ರ ಜವನ್ ಇರುಲ್ಲ ಮೂಲೆ ಬಣ್ಣ ಟೀಮ್ ಅನ್ಪುಲೆ. ಜವಾಬ್ದಾರಿ ಕಬಡ್ಡಿದ ಜವಾಬ್ದಾರಿಗೆ ತೊನಕಲೆ. ಸುರೇಶನೇ, ನನ ಈ ಕಂಡಡು ದಾದ ಗೇಮ್ ಪನ್ಲೆಗೆ? ನನ್ನ ಮಲ್ಲ ಒಂಜುಲ್ಲ ಮತ್ತೆ ಗೇಮ್ಸ್ ಮತ್ತೆ ಬಲಿಪುಣ ಮತ್ತೆ ಮಲ್ಪುಲೆ. ಐಕೆ ನಮ್ಮ ಅಕ್ಕಲ ಡ್ಯಾನ್ಸ್ ಮಂತನ ಅಕ್ಕಲು ಜಪ್ಪು ನಾಂಡ. ಡ್ಯಾನ್ಸ್ ಮಲ್ಪುಣ ಜಪ್ಪು ಜಪ್ಪೇರಿ. ಓಕೆ, ಅಂಚಾದ ಪುಣಗ ಮಿತ್ತ ಕಂಡಡು ಕಬಡ್ಡಿ ನಡಪಿರುಂಡದೆ. ಕಬಡ್ಡಿ ಸರಿ, ಸರಿ, ಅಂದೆ. ಸರಿ, ಅಪ್ಪ ತಿರ್ತ ಕಂಡಡು ಇತ್ತೆ ದಾದ ಮನ್ಪೊಡು. ಒಂಜಿನ ಕ್ಲಾಸ್ ನಾಲ್ಕು ಕ್ಲಾಸ್ ಬಾಲ್ ಪಾಸಿಂಗ್ ಮನ್ಪುಕನ. ಸರಿ ಸರಿ, ಮಲ್ಪುಕ ಮಲ್ಪುಕ. ಸರಿ, ಓಕೆ ಸರ್. ವೇದಿಕೆ ಉಪ್ಪುನಂಚಿನ ಅತಿಥಿ ನಕಲು ಮಾತೆಲ್ಲ ಸೇರಿದೆ ನಮ್ಮ ಇನ್ನು ಡ್ಯಾನ್ಸ್ ಮಲ್ತಿನ ಪುಂಜನಕ್ಲಿಗೆ ಸ್ಮರಣಿಕೆ ಕೊರಡು ನೆನಪುದ ಕಾಣಿಕೆ ಕೊರಡು ಬಂದು ಕೇಳೊಂದಿಲ್ಲ. ನಿಗಲ ಚಾರಣ ಒಂದೊಂದು ಸ್ಟೆಪ್ ಪಿರೌಡ್ ತೀರ್ನ ಬಾರಿ ಇಡ್ಡೈತಲ್ಲಿ. ಬಾಲ್ ಬಾಲ್ ಬಾಲ್. ಬಜ್ಜಿ ನಾರಾಯಣ್ ಕೆ ಪಿ ಬಕ ಜೆಡ್ ಕಯ್ಯಾರ್ ಅಂಜನೆ ದಿನೇಶ್ ಬುಡಲೆ ರಂಪಣ ಶೆಟ್ಟಿ ರವೀಂದ್ರ ಅಣ್ಣ ಮಾತ್ರ ಪಿರೋಬಲೆ ಹೊರ ಪಿರೋಬಲೆ. ಕಾರ್ಯಕ್ರಮದ ಭಾರಿ ಪರ್ಲ ಕಂಡ ನೃತ್ಯ ಮಾತನಾಡಿದ ನಮ್ಮ ಪುಂಚನಕಲಿಗೆ ಎತ್ತೆ ಮೂರು ಸ್ಮರಣಿಕೆ ಕೊರ್ಪುಣ ಸ್ಮರಣಿಕೆ ಕೊರ್ಪುಣಂಚಿನ ಕಾರ್ಯಕ್ರಮ. ಅದೇ ರೀತಿ ಮಿತ್ತ ಕಬಡ್ಡಿ ಮಾತ್ರ ಗೋಲ ನಡುಪೆರುಂಡು. ಬೇಗ ಬೇಗ ಸುರೋಡು ಟೈಮ್ ಇಜ್ಜಿ. ಮಾತಾಡೋಣ ತೆರಿಕೆದು ಮುರ್ಕಣೇನು ಮೆಕ್ಕಳು ಮೈಕ ಇನ್ನು ಮಿತ್ತ ಕನ್ನಡ ಕಬಡ್ಡಿ ಇಲ್ಲ ವಾಲಿಬಾಲ್ ಒಂದೇ ಇತ್ತೆ ಸುರಾಬಿಡು ಸುರೇಶರೇ. ಬುಕ ಮುಳ್ವ ತಿರ್ತ ಕನ್ನಡ ಲಿಂಬೆ ಚಮಚ ಸ್ಟಾರ್ಟ್ ಮಾಡ್ಕೊಳ್ಳಿ. ಕನ್ನಡ ಇತ್ತೆ ಸುರುಕಾದ ನಮ್ಮ ಪ್ಲಾನ್ ಪಾಟ್ ನಾವು ಓ ಬನ್ಲೆ ಲಿಂಬೆ ಚಮಚ ಉಂಡು, ಲಿಂಬೆ ಚಮಚ ಉಂಡು, ಬೊಕ್ಕಂಜಿ ನಮ್ಮ ಜೋಕ್ನ ರಿಲೇ ಮನ್ಪೇರುಂಡು ಅವೇ. ಜೋಕ್ಲ ರಿಲೇ ಆಯ್ಬಕ ಲಿಂಬೆ ಚಮಚ ಮಲ್ಪುಣ. ಹಾ, ಜೋಕ್ಲ ರಿಲೇ. ಸರಿ, ಒಂದು ನಿಮಿಷ ಒಂದು ನಿಮಿಷ ಬೇಡ. ಧ್ಯಾನದ ಮಾಡ ನಮ್ಮ ಗೌರವಾಧ್ಯಕ್ಷರು ಹೊರಗೆ ಬಿಡ್ಲಿ. ಬೇಗ ಬನ್ನಿ, ಹೊರಗೆ ಬಿಡ್ಲಿ. ರತ್ನಾಕರಣ ಉಳ್ಳಾರ ಅಧ್ಯಕ್ಷರೇ. ಬರ್ರಿ, ಹೊರಗೆ ಒಂದಿಲ್ಲ, ಹೊರಗೆ ಒಂದಿಲ್ಲ. ಮೈಕ್ ಮೈಕ್ ಆಫ್. ನಿಖಿಲ ಸಮಾಧಾನ ಉಂಟಾ? ಯಾರು? ಸಿಂಹ ರೆಡಿ, ಸಿಂಹ. ವಾಲಿಬಾಲ್ ಅಂಚನೆ ಕಬಡ್ಡಿದ ಟೀಮ್ ಟೀಮ್ ವೈಸ್ ಇಜ್ಜಿ ಏರು ಗೊಬ್ಬರ ಇಂಟ್ರೆಸ್ಟ್ ಉಂಟು ಅಕ್ಲ ಆ ಮಿತ್ತ ಕಂಡಕ್ಕೆ ಹೋಗುಡು ಅವಳೇ ಟೀಮ್ ಅನ್ಪಣೆ. ವಾಲಿಬಾಲ್ ಗೊಬ್ಬರ ಇಂಟ್ರೆಸ್ಟ್ ಇತ್ತು ದಯಮಂತ ಮಿತ್ತು ಕಂಡ ಬರಡು ಅಂಚನೆ ನಮಕ್ಕೆ ನೀ ಬಂದು ಹುಲ್ ಮನ್ಪಾಯಿನ ಪ್ರೇಮಣ್ಣ ಮಿತ್ತು ಅಂತಂದೇರು ನಮಕ್ಕೆ ಎನರ್ಜಿ ತೋಜ್ಬಾರ್ದು ಜಾಜನ ಮುರ್ಕಾದು ಮಂಜು ಫುಲ್ ಐನ ಕೊಂಚ ಎನರ್ಜಿ ತೋಜ್ಬಾರ್ದು ಜಾಜನ ಮುರ್ಕಾದು ಬರ್ತಂತನೆ ಮೈಕ್ ಆತ. ಅಂಚದು ಮೂಲಕ ನನ್ನ ತುಂಬುಗಾದ ನಮ್ಮ ಲೋಕೇಶ್ ನೋಡಿದ್ರೆ ಮೈಕ ಪತ್ತದ ಬೇರೆ. ತುಲೆ ವಿಶೇಷವಾದ ನಮಗಿತೆ ಏನು ಪೋಪನಚಿ ಮಧ್ಯಾಹ್ನದ ವನಸುಂಡು ಬಾರಿ ಮಲ್ಲ ಗೌಚನ ಮನಸ್ಸು ನಮ್ಮ ಪವನ್ ಮಡನೂರ್ಲ ಅಂಚ ಪ್ರೇಮ್ಕಾಂತ್ ಶೆಟ್ಟಿ ಮಿಕ್ಕೆಲ್ಲ ಲೆಕ್ಕ ಮಲ್ಲ ಒಂಜಿ ಎಡ್ಡೆ ಒಂಜಿ ವನಸು ಮಧ್ಯಾಹ್ನ ಪಾಯಸ ಉಂಡು ಬೊಕ್ಕ ಪೂರ ಬಾತ ನಾನಾವೇದ ಉಂಡು ಐಟ್ ಚಾಯ್ ದಾಡ್ಸಲ ಉಂಟು. ಅಂಚ ಅದು ಪುನಗ ನನ್ನ ಕಣ್ಣಗ ಜೆಪ್ಪರೆ ಏರು ಬಾಕಿ ಇಪ್ಪಣ ಅಕಲ್ ಮಾತೆಲ್ಲ ಬಲ್ಲ ಗೊಬ್ಬರ ಇಂಟ್ರೆಸ್ಟ್ ಅಕಲ್ ಮಾತೆಲ್ಲ ಬಲ್ಲ ಪಣ ಕೇಳುದಿಲ್ಲ ಮಾತೆಲ್ಲ ನಮ್ಮ ಖಂಡಿತವಾದ ಅದೇ ಪಂಡ ಇತ್ತ ಎಕಡೆ ತೋಜನಕ್ಲೆ ಇತ್ತಿನ ತೋಜನ ಎಲ್ಲ ಹೊಸತಾದ ಬತ್ತು ಖಂಡಿತವಾದ ಗೊಬ್ಬರ ಇಂಟ್ರೆಸ್ಟ್ ಅಕ್ಲ ಮಾತೆಲ್ಲ ಬಲೆ ಬರ್ಸ ಬರ್ಪುಂಡು ಪೋಪುಂಡು ದಾಯ ಪಂಡ ಇಂದು ಆಟಿ. ಜನವರಿ ನಮ್ಮ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಇಂಚ ಬರುಂಟು ಐಟ್ ಆಟಿ ತಿಂಗಳ ಬಗ್ಗೆ ಗೊತ್ತುಂಟ? ಆಟಿ ತಿಂಗಳು ಪೂರ ಗೊತ್ತುಂಟ? ಆಟಿ ತಿಂಗಳು ಮನುಷ್ಯ ಆಟಿ ತಿಂಗಳು ಒಂಜಿ ರಡ್ಡು ಬಂಡ್ಲೆ ನಾಲ್ ರಡ್ಡು ಆಟಿ ತಿಂಗಳು ಬಂಡ್ಲೆ ರಡ್ಡು ಆಟಿ ತಿಂಗಳು ಏರೆ ಗೊತ್ತುಂಟು? ನಮ್ಮ ಸಂಪೂರ್ಣ ಪೂರ್ಣ ಆಟಿ ತಿಂಗಳು ಏರೆ ಗೊತ್ತುಂಟು ಬಲ್ಲೆಗೆ? ಏರೆ ಗೊತ್ತುಂಟು? ಹಲೋ ಯಾಪನೊಲಿ ಆಟಿ ತಿಂಗಳು ಯಾರಿಗೆ ಗೊತ್ತು ಪೂರ್ಣ? ಸಂಪೂರ್ಣ ಆಟಿ ತಿಂಗಳು. ಸಂಪೂರ್ಣ ಆಟಿ ತಿಂಗಳು ಯಾರಿಗೆ ಗೊತ್ತು? ವಿಶಾಲಕ್ಕ ಕೋಟೆ ಮತ್ತೆ ಇಡೀವ. ಆಟಿ ತಿಂಗಳು ಯಾರಿಗೆ ಗೊತ್ತು? ರಾಜ ರಾಜ ರಾಜೇಂದ್ರ, wait wait. ಆಟಿ ತಿಂಗಳು ವೈಟ್. ಓಪನ್ಲೆ ರಡ್ಡೆ ಯಾನ್ ಬಂದು ಕೊರ್ಪೆ ಇಂದು ಆಟಿ ಬುಕ್ಕ ಸೋನ ಸುಗ್ಗಿ ಪಗ್ಗು ನಾಲು ಬಂಡೆ ನನ್ನ ಎನ್ಮ ಬೋಡು. ಏ ಅವು ಆಟಿ ತಿಂಗಳತ್ತೆ, ತುಳು ತಿಂಗಳದ ಪುದಾರುಲು. ಸಾರಿ ಸಾರಿ, ಹೌದು, ಸಾರಿ ಸಾರಿ, ತುಳು ತಿಂಗಳು, ಸಾರಿ ಮಾಷೆ, ತುಳು ತಿಂಗಳು, ತುಳು ತಿಂಗಳು. ಆಟಿ ಒಂಜೆ. ಸಾರಿ ಸಾರಿ, ಆಟಿ ಒಂಜೆ, ಸೋಣ ಒಂಜೆ, ಇದು ಬರ ಒಂಜೆ, ಸಾರಿ ಸಾರಿ, ದತ್ತ ನಿಂಗೆ ತುಳು ತಿಂಗಳು, ತುಳು ತಿಂಗಳು, ಸಾರಿ ಸಾರಿ, ಕ್ಷಮಿಸಿ. ಯಾನ್ ನಾಲು ಬಂಡೆ, ಯಾನ್ ಸೋ ಆಟಿ ಬಂಡೆ, ಸೋಣ ಬಂಡೆ. ಸುಗ್ಗಿ ಬಂಡೆ, ಬಗ್ಗು ಬಂಡೆ, ಬೇಸ ಆಟಿ ಸೋನ ಇತ್ತೆ ಜನವರಿ ಬೆಳಗ್ಗೆ ಜನವರಿ ಹಿಡ್ದು ಜನವರಿ ಸುರಾನ್ ಬೆಳಗ್ಗೆ ಏರ್ ಹೇಳೋತು ಜಾ. ವಿಶೇಷವಾದ ನಿಖಲ ಪ್ರೈಸ್ ಉಂಡು ನಮ್ಮ ಬಯ್ಯದ ಪೊರ್ತಕ್ಕೂ. ಏರ್ ಬಲ್ಲೆ ಮಾಡ್ಯಾರ ಬನ್ಲೆ. ಮಾಸ್ಟರ್ ಮಾಡ್ಬೇರೆ ಮುಳು. ಒಂಜಿ ಮಿನಿಟ್ ಮಾಸ್ಟರ್, ಆರು ಪಣ್ಪುಣ ಸರಿ ಅವನ ಕೇಳೋಣ್ಲೆ. ಹಾ ಬಲ್ಲೆ. ಹಾ ಬನಾಡು ಬನಾಡು. ಸುಗ್ಗಿ ಪಗ್ಗು ಒಂಜಿ ಮಿನಿಟ್ ಆರು ಪಣ್ಪುಣ ನಿಖಲ ಮಾತಲ್ಲ ಬಣ್ಣಂಚ ಪ್ರೈಸ್ ಒರಿಗೆ ಒರ್ತಿಗೆ ಮಾತ್ರ. ಸುಗ್ಗಿ ಸುರುವಾಪಣೆಪ್ಪ ಈ ಜನವರಿ. ಸುಗ್ಗಿ ಸುರುವಾಪಣೆ ಸುರುಕು ಬನ್ನಿಗೆ ಸುರುಕು. ಅಂದ್ ಯಾಪಸ್ ಏಪಡ್ದು ತುಳು ತಿಂಗಳು ಸುರು. ಜನವರಿ ಹಿಡಿದು ಬುಕ್ಕ ಬನ್ನಿ. ಅತ್ತ ಅತ್ತೆ ಬಿಸು ಕರಿಡಿದಿ. ಬಿಸು ಕರೀದ ಅಂಚಂಡ ಏಪ್ರಿಲ್ ಕರೀದತೆ ಮಾಸ್ಟರ್, ಏಪ್ರಿಲ್ ಕರೀದತೆ. ಹರೀಶರೇ ಮೂಲ ಒಂಚೂರು ಗೇಮ್ ರೆಡಿ ಮಾಡ್ಬೇಕು ಬೆಲೆ. ಏಪ್ರಿಲ್ 15 ಕಸ ಸುರುವಾಪುಂಡು. ಏಪ್ರಿಲ್ 17 ಬುಕ್ಕ ಸುರು. ಪಣಿಯರ ಜನ ಬತ್ತೇರಿ ತೊಲೆ ಪನ್ಪೆ. ಏರು ಪನ್ಪೇರೆ? ಏರಾವಡು ತೊಲೆ. ಸರಿ. ಸಾರ್ವಜನಿಕ ಮಹಿಳೆಯರ ಓಟ ಬನ್ನಿ. ಅರಿಯಳ ಮೇರೆ ಸಾರ್ವಜನಿಕ ಮಹಿಳೆಯರ ಲಿಂಬೆ ಚಮಚ ನೀರು ಕೊಡಪಾನದಲ್ಲಿ ನೀರು ಎಲ್ಲವೂ ಕೂಡ ಈಗ ನಡೀತೆ. ಮಹಿಳೆಯರು ಬನ್ನಿ. ಹಲೋ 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 ಹಲೋ, ಒಂದು ನಿಮಿಷ ಒಂದು ನಿಮಿಷ. ಹಾ ಕಾಟ್ಯೋಲು ಆಟಿ ಸೋಲ ನಿರ್ಲಾಲ ಮಂತ್ಯೋಲು ಜಾತೆ ಆಟೆ ಹೋಲಿ ಮಾಯಿ ಸುಗ್ಗಿ ಪಗ್ಗು ಕಾಯ್ತೋಲು. ಓ ಲಾಸ್ಟ್ ಅವು ಎಂಚಿನವು ಸರಿ ಒಡ್ಲೆಗೆ ಮಾಸ್ಟರ್ ಮಾಡ್ಯಾರೆ ಮೂಲ ಪಂಪೇರು. ಪಗ್ಗು ಬೇಸ ಕಾರ್ತ್ಯೋಲು ಆಟಿ ಸೋಲ ನಿರ್ಲಾಲ ಬೊಂತ್ಯೋಲು ಜಾತೆ ಪ್ರಾತೆ ಪೊಲಿ ಮಾಯಿ ಪಗ್ಗು. ಹರೀಶರೇ ಎಂಚಿ ಬಲೆ ಯಾರಂಚಿ ಒಪ್ಪೆ ನೇ ಹರೀಶು ಹರೀಶ್ ಮತ್ತು ಪ್ರಶಾಂತ್ ಕೆಪಿ ನಮ್ಮ ಕಬಡ್ಡಿ ವಾಲಿಬಾಲ್ ಅಗ್ಗಜಗ್ಗಟ್ಟ ಆದಷ್ಟು ಬೇಗ ಆಗ್ಬೇಕು. ಅದ್ರ ಜವಾಬ್ದಾರಿ ಇರುವವರು ಒಮ್ಮೆ ಅದನ್ನ ವ್ಯವಸ್ಥೆ ಮಾಡಿ. ನೋಡಿ ಅಲ್ಲಿ ವಾಲಿಬಾಲ್ ಮತ್ತು ಕಬಡ್ಡಿ ಅದರ ಜವಾಬ್ದಾರಿ ಇರೋದ್ರ ಮೇಲೆ ಹೋಗ್ಬೇಕು. ವಿನಯ್ ವಿನಯ್ ದಂಗೋಡಿ, ಪ್ರೇಮ್ಕಾಂತ್ ಶೆಟ್ಟಿ, ಪ್ರಶಾಂತ್ ಕೆಪಿ, ದಿನಕರ್ ಕಯ್ಯಾರು, ರಕ್ಷಣ್ ರಾಯ್, ದುರ್ಗಾ ಭಟ್ಲ, ಲೋಕೇಶ್ ಹೊಂದಿ, ಪ್ರದೀಪ್ ಅರಿಯಾಲ, ಹರಿಪ್ರಸಾದ್ ಕಲ್ಪನೆ, ಜಿತೇಶ್ ಜೋಡ್ಕಲ್ಲು, ಗಿರೀಶ್ ಶೆಟ್ಟಿ, ಲೋಕೇಶ್ ನೋಂಡ, ಅಶ್ವಥ್ ಭಟ್ಲ, ಗುರುಪ್ರಸಾದ್ ಆಚಾರ್ಯ, ನವೀನ್ ಶೆಟ್ಟಿ. ಬೇಗ ಬಂದು ಜವಾಬ್ದಾರಿ ನಿಗತ್ತಲ್ಲಿ ಬೋಲೆ. ಶವರ್ ಬಿಡ್ಲಿ. ಹೇಮಂತ್ ಆಚಾರ್ಯ ಶವರ್. ಫಸ್ಟ್ ಹೂವು ಹಾಪುಂಡು ಬಲ್ಲೆ, ಫಸ್ಟ್ ಹೂವು ಹಾಪುಂಡು. ನಮ್ಮ ಸುರುಕು ಅವಳು ಮಿತ್ತ ಕಬಡ್ಡಿ ಐಬುಕ್ಕ ವಾಲಿಬಾಲ್ ಅವು ಒಟ್ಟಿಗೆ ಹಾಪುಣವು. ಸರಿ ನಮ್ಮ ಲೋಕೇಶ್ವರೇ ಲೋಕೇಶ್ ಬರ್ಚಿ ಬಿಡು. ಲೋಕೇಶ್ ನಿಮ್ಗೆ ಜವಾಬ್ದಾರಿ ಅದ. ಸರಿ ಸರಿ. ಕಬಡ್ಡಿ ವಿನಯ್, ಪ್ರೇಮ್ಕಾಂತ್, ಪ್ರಶಾಂತ್ ಕೆಪಿ, ದಿನಕರ್ ಕಯ್ಯ, ರಕ್ಷಣ್ ರೈ ಹೊರಪೋದೇನಿ ವ್ಯವಸ್ಥೆ ಮನ್ಪುಲೆ ನಿಖಿಲೆ. ಅಪ್ಪ ನಮ್ಮ ತೀರ್ಥಗಂಡಡು ಹರೀಶರೇ ತೀರ್ಥಗಂಡ ವ್ಯವಸ್ಥೆ ಉಂಟು ಯಾರು ಮಿತ್ತಗಂಡ ಬರೋಂದುಲೆ. ಲಿಂಬೆ ಚಮಚ ತೀರ್ಥ ನೆಟ್ಟೆ. ಓಕೆ ಅವು ಮನ್ಪುಗತೆ ಮನ್ಪುಗ ಮನ್ಪುಗ ಲಿಂಬೆ ಚಮಚ ಮನ್ಪುಗ. ವಾಲಿಬಾಲ್ ಟೀಮ್ ರೆಡಿ ಅವಂದುಂಟು ಮುಲು. ಸರಿ ಒರಿ ನಿರೂಪಣದ ಪ್ರಶಾಂತ್ ಕೆಪಿ ಮಿತ್ತ ಕಂಡ ಬೋಲೆ, ಒರಿ ನಿರೂಪಣದ ಹರೀಶ್ ಕೆಪಿ ತೀರ್ಥ ಕಂಡ ಉಂಟಲ್ಲ ಒಂದ. ತೀರ್ಥ ಕಂಡೊಡಿತೆ ಪೊಂಜನಕ್ಲ ಲಿಂಬೆ ಚಮಚ ನಡಪಿರುಂಡು ಮಾಂತೆರ್ಲ ಭಾಗವಹಿಸಿನಕ್ಲ ಮಾಂತೆ ತೀರ್ಥ ಬಾಲಿಗೆ ಆ ಜೋಕಲ್ ಒಂಚೂರು ತಗೊಂಡ ದೇವಿ ಪ್ರಸಾದ್. ಆ ವಿನಯ್ ದಿನಕರ್ ಅಂಚನೆ ಭರತ್ ನಿಗ್ಲಿ ಕಬಡ್ಡಿ ಒಂಚೂರು ತುಲಿಗೆ ಶರತ್ ಭರತ್. ಪೊಂಜನಕ್ಲ ಲಿಂಬೆ ಚಮಚ. ಆ ಪ್ರಶಾಂತ್ ಹೇಮಂತ್ ವಾಲಿಬಾಲ್ ಬರಡು, ವಾಲಿಬಾಲ್ ಗೊಪ್ಪುನಕ್ಲು ದಯಮಂತ್ ಗ್ರೌಂಡ್ ಬರಡು. 5 ನಿಮಿಷ ರೀತಿ ಟೀಮ್ ಆವಣ ಬುಕ್ಕ ಯಾನಿಲ್ಲ ಬಂಡ್ರೆಜ್ಜಿ ಪರ್ಪುನಕ್ಲು ಇತ್ತನೆ ಬಾಳೆ ಗೊಪ್ಪುನಕ್ಲು. ಖಂಡಿತವಾದ ಪನೊಂದುಲ್ಲ ಆ ಒಂಜಿ ನೃತ್ಯ ಅಂಚನೆ ಕಬಡ್ಡಿ ದಕ್ಲ ಕಬಡ್ಡಿ ಗೊಪ್ಪುನಕ್ಲ ಕಬಡ್ಡಿ ಗ್ರೌಂಡ್ ಬರಡು ಬುಕ್ಕ ಎರಗಲ ಚಾನ್ಸ್ ಇಜ್ಜಿ. ಎಸ್ ಖಂಡಿತ ತುಲೆ ತೀರ್ಥ ಕಂಡ ಬೆಲೆಗೆ ಪೊಂಜನಕ್ಲು ಲಿಂಬೆ ಚಮಚ ಭಾಗವಹಿಸಿದ ಪಾಲ್ಪಡೆಯ ಮಾಂತ ಪೊಂಜೋಕ್ಲ ಬೆಲೆಗೆ ಪೊಂಜನಕ್ಲು ಬಲೆ ಬಲೆ ಬೇಗ ಬಲೆ. ತುಲೆ ಆ ಸೈಡ್ ಜಪ್ಪೆ ರೆಜ್ಜಿನ ಬಸ್ತದಲ್ಲ ಪಂಡಿ ನಿಕ್ಲೆ ಮಲ್ಲಕಲ್ ಜತ್ರ ಜೋಕುಲು ಜಪ್ಪಿರ ಅಲ್ಪ. ಹೇಮಂತಣ್ಣ. ನಿಕ್ಲೆ ಪಂಡ ಅರ್ಥ ಆಪುಜ ನಿಕ್ಲೆಗೆ. ಏ ಸಲ ಪಂಡಿ ಅನೌನ್ಸ್ ಮಾಡ್ತದೆ ಅಲ್ಪ ಉಂತೋರ್ ಚೇರ್ಲ. ಜೋಕುಲು ಜಪ್ಪಿರ ಬಲ್ಲಿ ಐಟೆ. ನಮ್ಮ ಜವಣ ರಿಜ್ಜಾರತ್ತ ಸರಿ ಸರಿ. ಹೇಮಂತ ಆಚಾರ್ಯ ಅಲ್ಪ ಚೂರು ತೂವಲ್ಲೆ. ಒಂಜಿ ರಡ್ಡ್ ತಿರ್ತಗೆ. ಲಿಂಬೆ ಚಮಚಕ್ಕೆ ಬನ್ನಿ ಮಹಿಳೆ. ನೋಡಿ, ವಾಲಿಬಾಲ್ ಹಾಗೂ ಕಬಡ್ಡಿಯ ತಂಡಗಳು ಇಲ್ಲಿ ರೆಡಿ ಆಗಿರುತ್ತೆ. ಸುರೇಶ್, ಅವಕಾಶಕ್ಕಾಗಿ ಮತ್ತೆ ಯಾರು ಕೂಡ ಕೇಳುವ ಅವಕಾಶ ಇಲ್ಲ ಯಾರು ಕೂಡ. ಸುರೇಶ್ ಶೆಟ್ಟಿ ಒಪ್ಪತಿ ಮೂಲ ಮುಳು ಜಯ ಪುಣೆ ಏರಣ ರಡ್ಡು ಜನ ತಡ್ಬಿಡೋಡು. ಸರಿ ಸರಿ. ಲಿಂಬೆ ಚಮಚ. ರೂಪೇಶ್ ಆಚಾರ್ಯ ಲಿಂಬೆ ಚಮಚ ಇತ್ತೆ ಬರೋನು ಅತಿ ಬೇತೆ ಗೇಮ್ಸ್ ದಾಲ ಉಂಡು ಮುಳು ಕನ್ನಡ ಬಲ್ಲೆ. ಅದು ಇನ್ನೊಂದು ಮನ್ಪುಗ ಫಸ್ಟ್ಗೆ. ಬೇತೆ ರಿಲೇ ಮನ್ಪುಡಿ ಬುಕ್ಕ ಲಿಂಬೆ ಚಮಚ ಬುಕ್ಕ ಮನ್ಪುಡಿ. ಜೋಕಲ ರಿಲೇ ಮನ್ಪುಗ. ಸರಿ ಸರಿ. ಸುರುಕಿತ ಲಿಂಬೆ ಚಮಚ ಬಲೆ. ಅತ್ತೆ ಹರೀಶು ಪಲ್ಲೆ. ಲಿಂಬೆ ಚಮಚ ಐಟಮ್ಸ್ ಬತ್ತೊಂದು ಬರೀ ಪ್ರವೀಣ ನಿಧಿ ಪೋಯಿನ ಹತ್ರ ಅಂಚ ರಿಲೇ ಮಲ್ಪುಳೆ ಐದು ಬೊಕ್ಕ ಲಿಂಬೆ ಚಮಚ ಮನ್ಪುಲೆ. ಅಪ್ಪಗ ಸುರುಕಾದ ಪೊಂಜನಕಲ ರಿಲೇ ಮನ್ಪುಗ. ಸರಿ, ಮನ್ಪುಲೆ. ಓಕೆ, ನಾಲ್ ಜನ ಒಂಜಿ ಟೀಮ್ ಮನ್ಪುಲೆಗೆ. ನಾಲ್ ವಾಲಿಬಾಲ್ ರಿಲೇ ಒಂಜಿ ರಡ್ಡು ಬೇಗ ಜನ ಏಳು ತಡ್ಪುಂಡು. ಬುಕ್ ಚಾನ್ಸ್ ಜೆ ಶ್ರೀಶರ್ ಆಪೆ ಸೋಂಕರಿಂದ ಬಂದವರು ದಯವಿಟ್ಟು ಬನ್ನಿ. ವಾಲಿಬಾಲ್ ಆಟದ ಆಟಗಾರರಿಗೆ ಕೊನೆ ಅವಕಾಶ, ಬನ್ನಿ ಬೇಗ ಬನ್ನಿ. ಸುರುಕಾದ ನಾಲ್ ಜನ ರಿಲೇ ಒಂಜಿ ಟೀಮ್ ಅನ್ಪುಲೆ. ನಾಲ್ ನಾಲ್ ಜನ ರಿಲೇ ರಿಲೇ ಆಡಿಪುಲೆ. ಸರಿಸುಮಾರು 100 ಮಂದಿಯಷ್ಟು ವಾಲಿಬಾಲ್ ಆಟಗಾರರು ಇದೆ. ಸುರುಕು ರಿಲೇ ನಾಲ್ ಜನ ಟೀಮ್ ಅನ್ಪುಲೆ. ಮಾಡರೆ ಒಂಜಿ ರಡ್ಡು ಜನ ಕಟ್ಬಿಡ್ಲೆಗೆ, ರಡ್ಡು ಜನ ಕಾರ್ಯಕರ್ತರ ರಡ್ಡು ಕಾರ್ಯಕರ್ತನ ಕಟ್ಬಿಡ್ಲೆಗೆ. ಆಡೆ ಆಡೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅವಳು. ಸುರುಕು ರಿಲೇ ನಾಲ್ ಜನ ಒಂಜಿ ಟೀಮ್ ನಾಲ್ ಜನ ಆಡೆ ಆಡೆ ಲಾಸಿ ಬಲ್ ಲಾಸಿ ಬಲ್ ಆಡೆ ಬಲೆ ಆಡೆ ಬಲೆ ರಿಲೇ ರಿಲೇ ಸುರುಕು ರಿಲೇ ನಾಲ್ ಜನ ಟೀಮ್ ಅನ್ಪುಲೆ. ನೋಡಿ ಅಲ್ಲಿ ಯಾರು ಭಾಗವಹಿಸ್ತೀರಿ ಖಂಡಿತವಾಗಿಯೂ ನಮ್ಮ ಕೆಸರ ಕಂಡ ಕಬಡ್ಡಿ ಹಾಗೂ ವಾಲಿಬಾಲ್ ತಂಡ ರಚನೆ ನಡೀತಾ ಇದೆ. ತುಲೆ ಸುರೇಶರೇ ಮಾಡರೆ ನಮ್ಮ ಡ್ಯಾನ್ಸ್ ಬಂದ್ರೆ ಪುಂಜನ ರೆಡಿ ಅಕ್ಕಲಿತ್ತಿನ ಕಂಡಗ ಜಪ್ಪಡು ಗೊಬ್ಬೇರೆ ಬರ್ಬೇರಿ ಬರ್ಬೇರಿ ಬರ್ಬೇರಿ. ಓಕೆ, ಓಕೆ, ರೆಡಿ. ಹರ್ಷಿತೆ ಅದು ಮೂಲ ಹರಿಯಾಣ ಕಬಡ್ಡಿಗಾಗಿ ಬನ್ನಿ. ಬಲೆ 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 ಪೊಂಜನಕ್ಕಲ ರಿಲೇ. ಜಯಪ್ರಸಾದ್ ಹರ್ಷಿತ್ ಹರಿಯಾಳ ಕಬಡ್ಡಿಗಾಗಿ ಬನ್ನಿ. ಹಲೋ ತುಲೆಗೆ ಪೊಂಜನಕ್ಕಲ ಒಳ್ಳೆ ರಿಲೇಟ್ ಬೇರೆ ರಿಲೇ ರಿಲೇ ಬೇರೆ ಒಳ್ಳೆ ಬಲೆ ಬಲೆ ಬೇಗ ಬಲೆ. ನಮ್ಮ ಕೋ ರಿಲೇತ ಕೋಲುಗೊಂಡ್ರೆ ದೇವಿ ಪ್ರಸಾದ್ ಬೋತಿರಿ ಒಳ್ಳೆರಿ. ಮಿತ್ತ ಕಂಡಡು ವಾಲಿಬಾಲ್ ಅಂಚನೆ ಕಬಡ್ಡಿ ನಡ್ತಂದುಂಡು. ತಿರ್ತ ಕಂಡಡಿತ ಪೊಂಚನಕಲ್ನ ರಿಲೇ ನಡಪೇರುಂಡು. ಅವಾಯಿ ಬೊಕ್ಕ ಲಿಂಬೆ ಚಮಚ ವಾಲಿಬಾಲ್ ಆಟಕ್ಕೆ ದಯವಿಟ್ಟು ಬನ್ನಿ. ವಾಲಿಬಾಲ್ ಆಟಕ್ಕೆ ಅವಾಯಿ ಬೊಕ್ಕ ಜೋಕಲ ಬುಕ್ಕ ಲೆಪ್ಪರೆಜ್ಜಿ ಬುಕ್ಕ ಚಾನ್ಸ್ ಇಜ್ಜಿ. ರಿಲೇ ನಾಲ್ಕು ಜನದ ಟೀಮ್. ಎಸ್ ಬಲೆ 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 ಬೇಗ ಬೇಗ ಲೈನ್ ಲೈನ್ ಮಾಡಿ ಮೂರು ಲೈನ್ ಉಂಟು ಲೈನ್ ಮಾಡ್ಯಾರೆ ಲೈನ್ ಲೈನ್ ಕಾರ್ಯಕರ್ತರೇ ಬರ್ತಿದ್ದೀರಿ. ನಮ್ಮ ಈತಪುರ ದಯವಿಟ್ಟು ಲೈನ್ ಮಾಡಿ. ಸರಿ ಸುಮಾರು ಲೈನ್ ಲೈನ್ ಕಾರ್ಯಕರ್ತರ ವಾಲಿಬಾಲ್ ಲೈನ್ ಇಟ್ಲೆ ಉಳಿದ್ರಡ್ರಾ ಸುರುಕಾದ ವಾಲಿಬಾಲ್ ಇದ್ದು ಲೈನ್ ಮಾಡಿ ಅವಾಯಿ ಬೊಕ್ಕ ಇತ್ತು ಇಜ್ಜ ಪೊಂಜನಕಲ್ನ ಲಿಂಬೆ ಚಮಚ ವಾಲಿಬಾಲ್ ಇದ್ದವ್ರು ಲೈನ್ ಮಾಡಿ. ಜೋಕಲ್ನ ರಿಲೇ ಅವಾಯಿ ಬೊಕ್ಕ ವಾಲಿಬಾಲ್ ಇದ್ದವರು. ರಿಲೇ ನಡಪೆರೆ ಉಂಡು ಈ ಕಂಡಡು. ಹರೀಶು ಪಲ್ಲೆ ಬೊಕ್ಕೊಂಜಿ ಬಾರಿ ಶೋಕದ ಸ್ಪರ್ಧೆ ಉಂಡು. ಓ ಬಲ್ಲೆ ತಾರಾಯಿ ಬೊಡಿದೆಲ್ಲು ಪಾಲೆಡು ಕುಲ್ಯರ ಕನ್ನಡದಲ್ಲಿ ಸೋಗೇನು ಒಯ್ಪೆರೆ ಒಯ್ಪೆರೆ ಎಸ್. ಗಂಡ ಹೆಂಡತಿಯರಿಗಿರುವ ಸ್ಪರ್ಧೆ ಹಾಲೆಯಲ್ಲಿ ಎಳೆಯುವುದು ಹೆಂಡತಿಯನ್ನು ಗಂಡ ಹೆಂಡತಿಯನ್ನು ಗಂಡ ಎಳೆಯುವುದು ಅಲ್ವಾ? ಅಂದಂದು ಅಲ್ಲ ಗಂಡನನ್ನು ಹೆಂಡತಿ ಎಳೆಯುವುದು. ಅವು ಬುಕ್ಕಲ್ಲಿ ಅಡ್ಡೆ ಐತ್ರಿ ಅಕ್ಲೆ ರೆಡಿ ರೆಡಿ ಲೈನ್ ಉಂಟು ನಮ್ಮ ಜವಣರು ನನ್ನೆಲ್ಲ ಬೈಜೇರು ಮಾಡಿರೆ ರಡೇ ಜನ ಜವಣರತ್ತೆ ಬರಬೇರೆ ಬರೋದಿಲ್ಲ ರಾಜೇಶ್ ಎಲ್ಲ ರಾಜೆಲ್ಲ ಎಂಚಿನ ದಯಾನಂದ ಈರೆಗ್ ಪರಬೆ ಯಾರು ಬಂದ ಅಕ್ಲಿ ಪರಬೆ ಅಂತ ನಾಪುಂಡ ಏ ಮೂಲು ಏತ್ ಜನ ಪಲ್ಲ ಏತ್ ಟೀಮ್ ಏತ್ ಟೀಮ್ ಟೀಮ್ ಏತ್ ಬಂದು ಮಿತ್ತ ಕಬಡ್ಡಿದ ಕಂಡಗ್ ಪೋತಿರ್ ಮಾತಿರ್ಲ ದಯಮಲ್ತದ ನಮ್ಮ ಒಂಜಿ ನಾಲ್ ಜವಣ ನಮ್ಮ ನಾಲ್ ಮೆಂಬರ್ ನಕಲೆ ಖಂಡಿತವಾದ ತಿತ್ತ ಕಂಡಗು ಜಪ್ಪಡ್ ಬಣ್ಣದ ಕೇಳೋದಲ್ಲ ಖಂಡಿತವಾದ ದಯಪಂಡ ಮೂಲಿತೆ ದಾಲ ಗೇಮ್ ನಡ್ತೊಂದು ಜೀತೆ ಆಲ್ರೆಡಿ ರೆಡಿ ಆದ ಒಳ್ಳೆ ನಮ್ಮ ರಿಲೇಕ್ ನಮ್ಮ ಪಂಜನಕಲ್ ರೆಡಿ ಆದ ಒಳ್ಳೆ. ಸಂತೋಷ್ ವರ ಕಂಡಕ್ಕೆ ಜಪ್ಪಲೆ ಅಂಜನೆ ರಾಜಣ್ಣ ರಾಜಣ್ಣ ಹೊರ ಕಂಡಗೆ ಚಪ್ಪಲಿ ವಾಮನ ಗೌರ ಚಪ್ಪಲಿ ವಾಮನ ಗಣೇಶಣ್ಣ ಒಂಚೂರು ಸ್ಪರ್ಧೆದ ಜವಾಬ್ದಾರಿಗೆ ನೀರು ಒಂಚೂರು ರಾಜೇಶಣ್ಣ ಹೊರ ಬೋಲೆ ಕಂಡಾಗ ಒಂಜಿ ರಡ್ಡು ಮೂಜಿ ನಾಲು ಐದು ಆಜಿ ಏಳು. ಸರಿ ಆತ ಜನ ಯಾವ ಅಲ್ಲ ಮೊದಲು ಪಂಡ ಪತ್ತನೇ ಕ್ಲಾಸ್ ಹಿಡಿದು ಮಿತ್ತೆ ಪತ್ತನೇ ಕ್ಲಾಸ್ ಇರ್ತಕ್ಕಲೇ ಬೇತೆ ಉಂಟು ಸೆಟ್ ಅಂಚ. ನೋಡಿ, ಈ ಲೈನ್ ನಲ್ಲಿ ಇದ್ದವರಿಗೆ ಮಾತ್ರ ಆಟಕ್ಕೆ ಅವಕಾಶ ವಾಲಿಬಾಲ್. ಪತ್ತನೇ ಲೈನ್ ಕ್ಲಾಸ್ ಇದ್ದವರಿಗೆ ಮಾತ್ರ ಶುರು. ಲೈನ್ ಉಂಟು ಮಾತ್ರ ವಾಲಿಬಾಲ್. ಹರೀಶ್, ಪತ್ತನೇ ಕ್ಲಾಸ್ ಮಿತ್ತ ಅಕ್ಲು ಬರಿಯರು ಡ್ಯಾನ್ಸ್ ಮಂತನ ಅಕ್ಲು ಅಕ್ಲೆ ಡ್ರೆಸ್ ಜನ ಪೋತಿರೋದು ಅದನ್ನ ಗೊತ್ತಾಪುಜಿ. ಓಕೆ ಓಕೆ, ಬರಡು ಬರಡು ಬರಡು. ಒಂಚೂರು ಬೊಕ್ಕ ಮನ್ಪುಗ ಒಂದ ಅಪಗಂಡ ನಮ್ಮ ಸುರುಕು ಲೈನ್ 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 ಇದ್ದಾಗ ಮಾತ್ರ. ಒಂಜೆರಡು ಲೈನ್, ಲೈನ್. ಐದು ಪತ್ತೆರಡು ಪೊಂಜನಕಲೆ ನೋಡ್ಬೇಕಾರೆ. ಲೈನ್ ಮಾಡಿ, ಲೈನ್ ಮಾಡಿ. ಪತ್ತನೇ ಮುಟ್ಟದ ಮಾತ್ರ ಮನ್ಪುಲೆ. ಓಕೆ ಓಕೆ, ಸರಿ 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 ಸರಿ. ಸುರುಕು 5ರಿಂದ 10ನೇ ಕ್ಲಾಸಿನ ಹೆಣ್ಮಕ್ಕಳಿಗೆ ರಿಲೆ. ಮೊದಲಿಗೆ 5ನೇ ಕ್ಲಾಸಿಂದ 10ನೇ ಕ್ಲಾಸಿನ ಹೆಣ್ಮಕ್ಕಳಿಗೆ ರಿಲೆ. 5ರಿಂದ 10, 5ರಿಂದ 10. ಹರೀಶ್, ಇಲ್ಲಿ ಎಲ್ಲ ಹೇಳ್ತಾ ಇದ್ದಾರೆ 1ರಿಂದ 5, 6ರಿಂದ 10 ಮಾಡ್ಬೇಕು ಅಂತ. 5 ಐದನೇ ಕ್ಲಾಸ್ ಅದು ನಾವು ಅವಾಗ ನೋಡಿದ್ದೇವೆ ಸರಿ ಸರಿ, ಯಾಕಂದ್ರೆ ಅದು ಜನ ಕಡಿಮೆ. ಹಾಗೆಯಾ? ಅದಕ್ಕೆ ನಾವು 5ರಿಂದ 10 ಮಾಡಿದ್ದೇವೆ. ಸರಿ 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 ಸರಿ. ನನ್ನ ಸುರುಕಿತ್ತೆ ಪ್ರೇಮ್ಕಾಂತ್ ಶೆಟ್ಟಿ ಒಳ್ಳೆ ಪ್ರೇಮ್ಕಾಂತ್ ಶೆಟ್ಟಿ. ಜೋಕ್ಲ ಗೊಬ್ಬರ ಉಂತುಲೆ ಲೈನ್. ರಾಜೇಶ್ ಅಣ್ಣ. ಒಂಜಿ ಬಿಗಿಲ್ ಬಡಿತಿಲ್ಲ ಬಿಗಿಲ್. ಪಿರೋಡ್ ಜೋಕ್ಲುಲ್ಲ ಓಯ್. ಅವಳು ಮಿತ್ತ ಕೇಂದ್ರ ಕೊರವೇರು ಅಕಲ್ ದಕ್ಕುವೇರು. ಹಾ, ಅವೆ ಪ್ರವೀಣ್ ಅಣ್ಣ ಕೈಟ್ ಬಿಗಿಲ್. ಏರ್ ಬರ 5 10 ಏರ್ ಬರ ಟೀಮ್ ಒಳ್ಳೆ ಟೀಮ್ ದಕ್ಕಲ ಮೇಲೆ 5 10 ರಿಲೇಟ್ ಏರ್ ಇಜ್ಜರ 4 ಜನ ಬೇಕಲ್ಲ ಬೇಕಲ್ಲ ಬೇಕ ಮೇಲೆ ಯಾರಲ್ಲ ಟೀಮ್ ಒಳ್ಳೆ ಟೀಮ್ ಒಳ್ಳೆ 5 10 ಮಹಿಳೆಯರು. ಇದಾದ್ಮೇಲೆ ಮಹಿಳೆಯರಿಗೆ ವಿಷಯ ಹೇಳಿದ್ರೆ 4 ಒಂದು ತಂಡ ಆಯ್ತು. ಇನ್ನು ಬೇರೆ ಯಾವ್ದು ಟೀಮ್ ಉಂಟು? ಟೀಮ್ ಉಂಟಾ? ಟೀಮ್ ಉಂಟಾ? 5ರಿಂದ 10 ಎರಡಾಯ್ತು, ಎರಡಾಯ್ತು. ಇನ್ನು ಯಾರು ಅಲ್ಲಿಂದ ಅಲ್ಲಿದ್ದಾರ? 5ರಿಂದ 10 ರಿಲೇ ಬನ್ನಿ ಬನ್ನಿ. ಅಲ್ಲಿ ಟೀಮ್ ಇದೆಯಾ? ಟೀಮ್ ಉಂಟಾ? 5ರಿಂದ 10. ಹಲೋ ಹಲೋ, ಏ ಜೋಕ್ಲೆ ಜೋಕ್ಲೆ. ಓ ದೇವರೇ, ಏತು ಲೆತ್ತೊಂದಿಲ್ಲ ಕೇಳು ಜನಕ್ಲಿಗೆ. 5ರಿಂದ 10 ಟೀಮ್ ಉಂಟಾ? ನಿಕ್ಕಲ್ಲ ಇನ್ನು ಸುರುವನ್ ಕೂಡ ನಿಕ್ಕಲ್ಲ ಮೀಟಿಂಗ್ ಬರಬೇಕ. 1 2 3 4 ಏತು ಜಯರ ಬೇರೆ ಏತು ಟೀಮ್ ಆಂಟಿ ಆಂಡ ನಾನು ಎರಡು ನನ್ನ ಟೀಮ್ ಉಂಡಾ? ಎರಡು ಉಂಡಾ? ಒಂಜಿ ಮಿನಿಟ್ ಒಂಜಿ ಟೀಮ್ ಅವು ಒಂಜಿ ಫುಲ್ ಸೆಟ್ ಟೀಮ್ ಅವು ನೆಟ್ 2 ಜನ ಆಡೆ ಪೋಲೆ. ರಾಜಣ್ಣ ರಾಜರ ಓ ರಾಜಣ್ಣ ರಿಲೇಟ್ 2 ಜನ ಮುಲ್ತು ಬಲಿಪೇರೆ 2 ಜನ ಹತ್ತು ಬಲಿಪೇರೆ ಸುರುಕು 2 ಜನ ಆಟಗಾಡ ಕೊಡುವ ಸ್ಟಾರ್ಟ್ ಮುಲ್ತುಡ್ದು ಮುಲ್ತುಡ್ದು ಸ್ಟಾರ್ಟ್. ಹಾ, ಸೆಕೆಂಡ್ ಲಾಸ್ಟ್ ಆಡೆ, ಸೆಕೆಂಡ್ ಲಾಸ್ಟ್ ಆಡೆ ಪೋಡು. ದೇವಿ ದೇವಿ ತೂನ್ಲೆ ಸಂತೋಷ್ ರೇ ಸಂತೋಷ್. ನಾನು ನಿಖಲ ಟೀಮ್ ಉಂಟಾ? ಏತು ಟೀಮ್ ಮಾಡವಳು? ನಿಖಿಲ ಮೂರು ಇಂಚ ಕೈ ಬಿಡ್ತೇನೆ ಇಂಚ ಏತ್ ಜನ ಆಡೆ 2 ಜನ ಆಡೆ ಬೋಡು. ಏತ್ನ ಬನ್ಪುಣೆ ಒಂದು ದಿನ ರೆಂಡ ರೆಡಿಯಾ? ವಿಷಯ ಪಂಡ ಮುಲ್ತು ಸುರುಕು ಕೋಲ್ ದೆತ್ತೊಂದು ಆಡೆ ಪೋಯರೆ ಆಡೆ ಕೊರ್ದು ಅಲ್ತ ಈಡೆಗೆ ಕೂಡ ಮುಲ್ತು ಆಡೆಗೆ ಜೋಕ್ಲೆ ಈ ಬರೀಟಿತ್ತನ ಸ್ಟೇಜಿನ ಕೈ ತಳಿತಿನ ಜೋಕುಲು ಕೆಸರು ಗುಪ್ಪೊಚ್ಚಿ ಮುಳ್ಳು ಅವಳು ಗೇಮ್ಸ್ಗೆ ತೊಂದರೆ ಆಪುಂಡು. ನಿಕ್ಲು ಗೊಬ್ಬರ ಅವಳು ನೀರು ಪೂರ್ಣ ಆಡೇ ಪೋಲೆ ಆ ಬರಿಕ್. ರಾಜಣ್ಣ ಓ ರಾಜಣ್ಣ ಅಲ್ತ ಬುಡಿಯರೆ ಲಾಸ್ಟ್ ಎಲ್ಲ ಆಡೆಗೆ ಅಲ್ತ ಇಡೆಗೆ ಮುಲ್ತ ಆಡೆಗೆ ಅಲ್ತ ಇಡೆಗೆ ಮುಲ್ತ ಆಡೆಗೆ ನಿಖಲ ಫೈನಲ್ ನಿಖಲ್ ತಗೋಡು ಮನೋಜು. ಒರಿ ಇಡಬಲೆ ಒರಿ ಇಡಬಲೆ ಒರಿ ಇಡಬಲೆ. ಸಂಟೆ ನೀಜೈ ಕೂಡ ಹೊಡಿಕಂಡ. ಹರೀಶ್, ಡಿಸ್ಟೆನ್ಸ್ ಸ್ವಲ್ಪ ಕಡಿಮೆ ಆದಾಗ ಕಾಣ್ತದೆ ಸ್ವಲ್ಪ. ಹೌದಾ? ಸರಿ ಮಾಡು ಸರಿ ಮಾಡು, ಸ್ವಲ್ಪ ಹೆಚ್ಚು ಮಾಡಿ ಆಯ್ತು. ಅರೆ ದೂರ ಒಂದು ಪಡ ಒಂದೇ ದೂರ ಉಂಟು. ಒಂಚೂರು ದೂರ. ಆಯ್ತು, ಪಿರೋ ಲೈನ್ ತೂರು ಪಿರೋ ಲೈನ್ ತೂರು ಅಕ್ಕಲ. ಸ್ಟಾರ್ಟಿಂಗ್ ಅಲ್ತವ ಅಲ್ತ ಸ್ಟಾರ್ಟಿಂಗ್ ಒಂಚೂರು ಮನೋಜ್ ಒಂಚೂರು ಪಿರೋ ಅನ್ಬೇಕ. ಅಲ್ಲ ಅಲ್ಲ ಚೇಂಜ್ ಆಗ್ತದೆ ಹೊರಗೆ ತೂಲೆ ನಿಖಿಲ ನಿಖಿಲ ಪಿರೋ ಪಿರೋ ಅಂತಲೆ ಪಿರೋ ಪಿರೋ ಅಂತಲೆ ಪಿರೋ ಪಿರೋ ಅಂತಲೆ ನಿಖಿಲ ಟೀಮ್ ಉಂಟು ಪಿರೋ ಪಿರೋ ಅಂತಲೆಗೆ ಏ ಪಿರೋ ಪಿರೋ ಅಂತಲೆ ಬೇಗ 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 ಬೇಗ. ಮೆಲ್ಲ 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 ರೆಡಿಯಾ? ಏ ಓಡೆ ಚೇಂಜ್ ಅನ್ಪಣಾಕ್ಲ ಇಂಚ ಬಲ್ತಿನ ಇಂಚಾವು ಹೇಮಂತ್. ಒಂಜೊಂಜಿ ಪಿರ ಕಬಡ್ಡಿಯ ತಂಡಗಳ ಸಾರಿ ವಾಲಿಬಾಲ್ ತಂಡ ರಚನೆ ಆಗ್ತಾ ಇದೆ. 8 ತಂಡಗಳ ಪಂದ್ಯಾಟಕ್ಕೆ ತಂಡಗಳು ಸಜ್ಜಾಗಿರುತ್ತೆ. ತಂಡದ ಕಪ್ತಾನರಾಗಿ ಒಂದು ದೀಕ್ಷಿತ್. ಮೂಳು ಎರಡು ಜನ ಆ ಟೀಮ್ ಎರಡು ಜನ ಆಡಿ, ಈ ಟೀಮ್ ಎರಡು ಜನ ಆಡಿ, ಮೂಳು ಟೀಮ್ ರಾಶಣ್ಣ. ಒಂದು ತಂಡದ ಕಪ್ತಾನರಾಗಿ ಚೇತನ್ ಶೆಟ್ಟಿ ಚೋಡುಕಲು, ಮಗದೊಂದು ಹರಿಪ್ರಸಾದ್, ರಾಜೇಂದ್ರ, ಒಂಜಿ ಮೆಟ್ಟೆ ನಿಖಿಲ್ ಅಂಚೆ ರಾಜೇಶ್, ಎದುರು ಪೋಯರಜ್ಜಿ ಎದುರು ಪೋದ ಮತ್ತೆ ಮತ್ತೆ ಹಲೋ ಶಿಶನ್ ಸೋಂಕಲ್. ಎದುರು ಹೋಗಿ ಹಿಡಿದ್ರೆ ಫಾಲ್. ಏ ಎದುರು ಹೋಗಿ ಹಿಡಿದ್ರೆ ಫಾಲ್, ಎದುರು ಹೋಗ್ಲಿಕ್ಕಿಲ್ಲ, ನೀವು ನಿಂತಲ್ಲಿರ್ಬೇಕು. ರಾಶಣ್ಣ ಮಾಡು ಮಾಡುವ, ಅವರು ನಿಂತಲ್ಲಿರ್ಬೇಕು, ಎದುರು ಬರ್ಲಿಕ್ಕಿಲ್ಲ. ಸ್ವಲ್ಪ ಈ ಕಡೆ ಗಮನ ಕೊಡಿ. ಹಲೋ ಹಲೋ ಮಕ್ಕಳೇ. ಜೀತು ಚೋಡುಕಲು. ಓ ದೇವರೇ, ಮಿಕ್ಲೆಗೆಂಚ ಮಾಡಿ ಮಿಕ್ಲೆಗೆಂಚ ಯಾನುಲ್ಲವ. ಎಸ್ ಕೆಸಡೊಂದಿನ ಕಾರ್ಯಕ್ರಮದ 1, 5 ರಿಂದ 10 ತಾರೀಕಿನ ರಿಲೇ ಪ್ರಾರಂಭವಾಗುತ್ತಾ ಇದೆ. ರಾಜೇಶ್ ಅಣ್ಣ ಅವರು ಸಿಟಿ ಬಾಂಡೆ ರೆಡಿ ಆತ್ ಜಪ್ಪ. ವಿನಯ್ ವಿನಯ್ ಚೋಡುಕಲು. ಆ ಸೀಟಿ ಮಾಡ ಅಜಯ ಸೆಟ್. ವಿನಯ್ ಎದುರು ಪೋಯರಜ್ಜಿ ಎದುರು ಬಾರ ಒಂದರ ಹಲೋ ಎದುರು ಪೋಯರಜ್ಜಿ ಓ ಎದುರು ಬರ್ಲಿಕ್ಕಿಲ್ಲ ನಿಂತು. ಹರೀಶು ಸುರೇಶ್ ಹೇಳಿ. ತುಳು ಪಿಕ್ಚರ್ ಒಂಜಿ ಬಾರಿ ಪೊರ್ಲದ ಪಿಕ್ಚರ್ ನೆತ್ತರ ಕೆರೆ ಬಂದ ಒಂಜಿ ಬರಿಯರುಂಡು ಐನಾತ್ ಬೇಗ ಬರೆಯರುಂಡು ಖಂಡಿತವಾದ ಅವೆತ್ತ ಪ್ರಮೋಷನ್ ಮುಲ್ಪ ನಡಪರುಂಡು. ಎಸ್ ಅವೆತ್ತ ಟೀಮ್ ನಾಯಕ ತುಳು ಚಲನಚಿತ್ರದ ಪ್ರಖ್ಯಾತ ನಾಯಕ ಸ್ವರಾಜ್ ಶೆಟ್ಟಿ ಬೈದರೆ ಮಾತ್ರ ಬರೋದು ಜೋರನ್ನು ಚಪ್ಪಾಳೆ. ತಾಟೆ ವರ್ಣ ಸ್ವರಾಜ್ ಶೆಟ್ಟಿ ಅವರೇ ತಾಟೆ ವರ್ಣ. ಆಂಡ ಅವಳು ಆಂಡ ರಾಜೇಶ್ ಅಣ್ಣ ಇಂಚ ಆಂಡ. ಯಾನುಲ್ಲೇ ಮುಗ್ಲುಲ್ಲೇರೆ ದೇವಿ ಅವು ಫೈನಲ್ ಅಡೆಗೆ ಮುಗಿಂಡವ ನಾಳೆ ಟೀಮ್ ಅವನಿಗೆ ಬರಲ್ಲೇ ಪ್ರವೀಣ್ ಪಂಡ್ಲೆ ಅವಳು ಜಯ. ಕಾರ್ಯಕ್ರಮಕ್ಕೆ ಬಂದಿರ್ತಾರೆ ಸ್ವರಾಜ್ ಶೆಟ್ಟಿ ಅವರಿಗೆ ಮತ್ತೊಮ್ಮೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಕೊಡ್ತಾ ಇದ್ದಾವೆ. ನಮ್ಮ 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮಟ್ಟ ಪೊಂಜನಕಲ್ನ ರೀಲೇ ನಡೀತದೆ, ಪೊಂಜೋಕಲ್ನ ರೀಲೇ. ಫಸ್ಟ್ ಇಯರ್ ಬರಲಿ. ನಿಮ್ಮ ದೀಕ್ಷಾ ಬಲಂ, ದೀಕ್ಷಾ ಬಲಂಬಾಡಿ, ಧನ್ವಿ, ಧನ್ವಿ, ಅರ್ಚನೆ, ಅಕ್ಷನಾ, ನೀವು ಸೆಕೆಂಡಾ? ದುರ್ಗೋಯ್ಗೆ. ಓಕೆ ಓಕೆ ಫಸ್ಟ್ ಓಕೆ ಪರವಾಗಿಲ್ಲ, ನೀವು ಹೆಸರು ಅಲ್ಲಿ ಕೊಡಿ. ಪ್ರವೀಣ್ ಅಣ್ಣ ಉದರಂಜನೆ ತೊಂದರೆ ರೆಡಿ. ನನ್ನ ಪೊಂಜನಕಲ್ನ ರೀಲೆ ಜಯರಾಮ್ ಕೋಲ್ ಬರ್ಕೊಲ್ಲೆ, ಕೋಲ್ ಬರ್ಕೊಲ್ಲೆ ನಿಖಲ ಪೂರ ಬರಿಕೊಂಡ್ರು ಬರಿಕೊಬಿಡು. ಹೇಮಂತಣ್ಣ ಒಂಚೂರು ತೋಲ್ ಲೆವೆಲು. ಏ ಜಾನು ಶಿಕ್ಷಣ ಕೊಡುದು. ದೀಕ್ಷಿತ್ ಸ್ವಲ್ಪ ನೋಡಿಕೊಳ್ಳಿ ಅಲ್ಲಿ. ಏ ಯಾರು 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 ಯಾನುಲ್ಲ. ಹಲೋ ಒಂಜಿ ವಿಷಯ ನಮ್ಮ ಪೊಂಜನಕಲ ಇತ್ತೆ ಕೆಸರ ಗಂಡಗೆ ಜೆತ್ತಿದೇರಿ. ನನ್ನ ಮುಲ್ತು ನಿಖಲ್ ಪೋಡಾಂಡ ಒಂಜಿ ಎರಡು ಒಣಸಿಗೆ ಮಾತ್ರ ರೇಪಂಡ ಇತ್ತೆ ನಿಖಲ್ ನನ್ನ 100 ಮೀಟರ್ ಓಟ ಆ ಪೂರ ಪೂರ್ತಿ ಮಾತ್ರ ಬೋಪಣೆ. ಓಕೆ ಸರಿ ಅವೈವಿಕ ಕೊಡಪಾಂಡ ನೀರು ಕೊಂಡ ಇರೋಂಡು ಪಾಲಡು ವೈಪೇರುಂಡು ಅಂಚೆ ಬರೋಂಡು. ರೆಡಿಯಾ ಟೀಮ್ ಬಲೆ ಎರಡು ಜನ ಆಡೆ ಪೋಲೆ ರಿಲೇ, ಎರಡು ಜನ ಆಡೆ ಪೋಲೆ ರಿಲೇ. ಜಯರಾಮ್ ಫಸ್ಟ್ ಅಲ್ತ ಸುರು ಟೀಮ್ ನೆನಪುದಿಲ್ಲ. ಫಸ್ಟ್ ಅಲ್ತ ಎಂಡ್ ಅಲ್ತ ಎಂಡ್ ಅವಳು ಪಿಂಕು ದುರ್ಗಾ ಅಲ್ತ ಎಂಡ್ ಅವಳು ಫಸ್ಟ್ ಅಲ್ಲ ಅವಳು ಎಂಡ್ ಅವಳು. ಕಬಡ್ಡಿ ಟೀಮ್ ಇಟ್ಟ ಮಲ್ಪರ ಪುನಃ ಮೇಲಿನ ಖಂಡದಲ್ಲಿ ಕಬಡ್ಡಿ ಜೊತೆಯಲ್ಲಿ ಕಬಡ್ಡಿ ಟೀಮ್ ಮಲ್ಪುಗ ಇದಕ್ಕೆ ಸೇರ್ಪಡೆ ವಾಲಿಬಾಲ್ ನಡೆಯುತ್ತಾ ಇದೆ. ಭಾಗವಹಿಸುವಂತಹ ಯಾರು ಇದ್ರೆ ಕೂಡ ಮೇಲಿನ ಖಂಡಕ್ಕೆ ಹೋಗ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ತುಲೆ ಅಲ್ತ ಸುರು ಅವಲೆ ಮುಗಿಪಡೆ ಫಸ್ಟ್ ಅವಲು ಎಂಡಲ್ ಅವಲೆ. ಓಕೆ ಈತ ಟೀಮಾ ಅವಳ ಟೀಮ್ ಉಂಟಾ? ಹಲೋ ಅವಳು ಅಕ್ಕಲ ಟೀಮ್ ಉಂಟಾ? ಕಬಡ್ಡಿಗಳ ಇಂದ್ರ ಟೀಮ್ ಇದಕ್ಕೆ ಸೇರ್ಪಡೆ ಮಲ್ಪುಗ, ಇದಕ್ಕೆ ಸೇರ್ಪಡೆ ಮಲ್ಪುಗ. ಅಕ್ಕಲ ಟೀಮ್ ಟೀಮ್ ಉಂಡಾ ದೀಕ್ಷಿತ್? ಅಗಲ ಟೀಮ್ ಉಂಡುಗೆನಾ? ಕಬಡ್ಡಿಗೆ ನ್ಯೂ ಟೀಮ್ ಸೇರ್ಪಡೆ ಅಲ್ಪಣೆ. ಏತ್ ಏತ್ ಟೀಮ್ ರಾಶಣ್ಣ, ಏತ್ ಟೀಮಿಗೆ ಊಟ ನಾಲ್ಕತ್ತೆ. ಓಕೆ, ನಾಲ್ಕು. ಏ ಅವರು ತೂವನ್ಲೆ ಎಂದು ಒಂಜಿ ಎಂದು ಫೈನಲ್ ಅವೇ ಫಸ್ಟ್ ಸೆಕೆಂಡ್ ತೂವನ್ಲೆ. ಹರೀಶು. ಎಸ್ ಬಲ್ಲೆ ಸರ್. ಅಕ್ಲೇನು ಬುಡ್ಬುಣಗೆ ನಿಮಿಷ, ಒಂಜಿ ನಿಮಿಷ. Tulu picture the beautiful lady, ನೆತ್ತರ ಕೆರೆದ ಹೀರೋಯಿನ್ ದಿಶಾಲಿ ಪೂಜಾರಿ ಬಂದಿದ್ದಾರೆ. ಅವರಿಗೆ ಜೋರಾಗಿ ಚಾಪಲ್ ಮೂಲಕ ಸ್ವಾಗತ ಸುಸ್ವಾಗತ ದಿಶಾಲಿ ಪೂಜಾರಿ. ಎನ್ಮ ಟೀಮ್ ಕ್ಯಾಪ್ಟನ್, ಎನ್ಮ ಟೀಮ್ ಕ್ಯಾಪ್ಟನ್ ಇಂಚಿ ಮೇಲೆ ಕ್ಯಾಪ್ಟನ್ ಮಾತ್ರ. ರೆಡಿಯಾ? ವಾಲಿಬಾಲ್ ಎನ್ಮ ಟೀಮ್ ಕ್ಯಾಪ್ಟನ್. ಹಿಂದೆ ಒಂಜಿ ಮೆಟ್ ರಡ್ನ ದೆತ್ತನಕ ನಿಕಲಿ ದುಂಬು ಬೋದೆ ಪಿರಜ್ಜಿ. ಬಲೆ ಬಲೆ. ಹಲೋ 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 ಹಲೋ, ಒಂಚೂರು ಇಂಚಿ ಕೇನೊನ್ಲೆ ನಿಖಿಲ್ ದುಂಬು ಬೋದೆ ಅವಳನ್ ತೋಡು ಅಕ್ಕಲ ಆಡೆ ಈಡೆ ಬರ್ಪೇರಿ ಅವಳ ದುಂಬು ಬೋದೆ ರೆಜ್ಜಿ. ರೆಡಿ ಯಾರ ಮೇಲೆ ಉಡ್ಲೆ. ನಾಕೌಟ್. Up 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 up, ಅಲ, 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 ಅಲ. ಆಹಾ, ಒಂದೊಂದೊಂದೊಂದೊಂದು ಎರಡು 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 ಎರಡನೇ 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 ಒಂಜಿ ಎರಡನೇ ಗಂಟೆ ವಿನ್ನರ್ಸ್, ಮೂಜೆ ನಾಲ್ಕು ವಿನ್ನರ್ಸ್. ಮತ್ತೆ ಮತ್ತೆ ಬರ್ಲಿ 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 ಬರ್ಲಿ. ಪಿಂಕು ಸೋನಿ ಮುನ್ನ ಆನು ಫಮ ಆ ಅವೇ ಅಲಬೂರಿಗೆ ಅಲಬೂರಿಗೆ. ಕ್ಯಾಪ್ಟನ್ ಶೀಶಾ, ಶೀಶಾ. ಆ ಬುಧರಂಜಿ ಬರೆದು ಸೊನ್ಲೆ. ಓಕೆ, ರೆಡಿಯಾ ದೇವಿ? ಲಿಂಬೆ ಚಮಚ ರೆಡಿ ಆದೊಂಡ. ಒಂಚೂರು ಒಂಚೂರು. 100 ಮೀಟರ್ ಓಟ ಬಿಡೋಡ ದೇವಿ, 100 ಮೀಟರ್ ಬಿಡ್ಕದ. ಪುದರ್ ಅಲ್ಪರ್ದೆ ಪನ್ಪುಣೆ ನಿಕ್ಲೆ. First prize Pratiksha Pranitha, Pranitha and team first prize. ಒಟ್ಟು ನಾಲ್ಕು ಮ್ಯಾಚ್ ಆಗ್ಬಿಡು. Second Likhitha and team. 100 metre ಆಟ ನೀವು. 100 ಮೀಟರ್ ಓಟ. ಇನ್ನು ಮುಂದೆ ಕೆಳಗಿನ ಗದ್ದೆಯಲ್ಲಿ ತೀರ್ಥ ಕಂಡಡು 100 ಮೀಟರ್ ಓಟ. ಜಯರಾಮೇರೆ, ಸಂತೋಷರೇ, 100 ಮೀಟರ್ ರನ್ನಿಂಗ್, 100 ಮೀಟರ್ ಓಟ. ಬನ್ನಿ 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 ಬನ್ನಿ, ಬೇಗ ಬನ್ನಿ. ನಂಬರ್ ನೆನಪುದಿಲ್ಲ. ಅವಳು ಏತೇನ ಬಿಡೋಡು. ತುಲೆ ಅಲ್ಪ ಭೋಜನದ ವ್ಯವಸ್ಥೆದ ಜವಾಬ್ದಾರಿ ಇತ್ತಿನ ಸದಸ್ಯರ ರೆಡಿ ಆತಂಡು. ಭೋಜನದ ವ್ಯವಸ್ಥೆಯ ಜವಾಬ್ದಾರಿ ಪುಣಂಚಿನ ಮಾತಾ ಸದಸ್ಯರ ನಕಲೆ ಆಯ್ತಾತ್ ಬೇಗ ಆಯ್ತು ವ್ಯವಸ್ಥೆ ಮಾಡ್ಬೋಡು ರೆಡಿ ಉಂಟು. ಎಸ್, ನೋಡಿ ಅಲ್ಲಿ ಗಮನಿಸಬೇಕು, ಭೋಜನದ ವ್ಯವಸ್ಥೆಯನ್ನು ವಹಿಸಿಕೊಂಡಂತಹ ನಮ್ಮ ಕಾರ್ಯಕರ್ತರ ಗಮನಕ್ಕೆ. 1 2 3 4 5 6 7 8 ಈ ರೀತಿಯಾಗಿ ವಾಲಿಬಾಲ್ ಪಂದ್ಯ ತಂಡ 1 ಮತ್ತು ಕಂಡದ್ದು 2, 100 ಮೀಟರ್ 3, ಓಟ. 4 5 6 7 8. ಓಕೆ, ರೆಡಿ, 100 ಮೀಟರ್ ಓಟ. ಸೆಕೆಂಡ್ ರೌಂಡ್ ಪಂದ್ಯಾಟ ಕೂಡ 100 ಮೀಟರ್ ಓಟ. 6 ಜನ ಬನ್ನಿ, 6 ಜನ. ಒಂದೇ ಪಂದ್ಯಾಟ ವಿನ್ನರ್, ಆರು ಜನ ಬನ್ನಿ. ಎರಡನೇ ಪಂದ್ಯಾಟ ವಿನ್ನರ್ ಸೆಣಸಾಡಲಿದೆ. ಸುರುಕಾದ ಆಚರಣೆ ಬಿಡುದಿಲ್ಲ ಅವೇರೆ. ಅವಳು ಒಂಚೂರು ಬರೀಕ್ ಹೋಡು ಪಚ್ಚು, ಒಂಚೂರು ಬರೀಕ್ ಬಲೆ. 100 ಮೀಟರ್ ಓಟ, ಆ ಜನ ಬಲೆ. ಒಂಜಿ ಮೆಂಡಿಸ್, ಮೆಂಡಿಸ್ ಆಗ್ಲು ಮಿಕ್ಲ ಮೆಂಡಿಸ್, ಮೆಂಡಿಸ್ ಒಂಜಿ ಒಂಜಿ ಆತಂದು. ಆ ಒಂಜಿ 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 ಕ್ಯಾಪ್ಟನ್ ಮೆಂಡಿಸ್. ಬಲೆ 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 ನನ್ನೇರು. ಒಂಜಿ ಅರಡ್ಡೆ. ಮೂಜಿ. ಜನದ ಓಡ್ಚಿ. ಮೂಜಿ ಮೂಜಿ. ರೆಡಿಯಾ? ಮೂಜಿ. ಹೊಂದುಲೆ ಇಂದು ನಾಲ್, ನಾಲ್. ಫ್ರೆಂಡ್ಸ್ ಚೋಟಕಲ್ಲು ಆಯೋಜನೆ ನಾಲ್, ನಾಲ್, ನಾಲ್ ಏರು. ಕೆಸರೊಂದಿನ ಕಾರ್ಯಕ್ರಮದ ಐತ್ಯ ತೋಲೆ ತೀರ್ಥ ಕಂಡಡು ಪೊಂಜನಕಲ್ನ 100 ಮೀಟರ್ ಐದು. ರನ್ನಿಂಗ್ ರೇಸ್ ಓಟ ನಡೆದುಕೊಂಡು ಬಲಿಪಟ ಆಜಿ. ಸ್ಪರ್ಧೆ. ಏಳು. ಲೈನ್ ಅಂತ ಲೈನ್ ಅಂತ. ಸೆಕೆಂಡ್ ರೌಂಡ್ ಲಾರ್ಡ್ಸ್ ಇಂಚನೆ ಇಂಚೆ. ಅವಳು ರೆಡಿ. ರಾಜೇಶಣ್ಣ, ರಾಜಣ್ಣ, ವಸಂತನೆ ಮಾತ್ರ ಎಲ್ಲ ರೆಡಿ ಅತ್ತೆ. ಬಚ್ಚಲ ಮುಜಿನ. ಓಕೆ, ನನ್ನ round. Second round. Net ಎರಡು ಜನ ಮಾತ್ರ ಪುಲೆ ನನ್ನ. ಸೆಕೆಂಡ್ ರೌಂಡ್ ಪಂದ್ಯಾಟದಲ್ಲಿ ಪ್ರಥಮ ಪಂದ್ಯಾಟದಲ್ಲಿ ಆಡಿದ ತಂಡ ಕೂಡ ನಾಲ್ಕನೇ ಪಂದ್ಯಾಟಕ್ಕೆ ಎರಡು ಜನ ಮಾತ್ರ. ಬುಕ್ಕೊಂಜಿ ರೌಂಡ್ ಉಂಡು ತೂವನ್ಲೆ ಅವಳು. 1 2 ಬನ್ನಿ. ದ್ವಿತೀಯ ಸುತ್ತಿನ ಪಂದ್ಯಾಟ ಹೇಗಿರುತ್ತೆ ಅಂದ್ರೆ, ಒಂದನೇ ಪಂದ್ಯಾಟದ ವಿಜೇತರಾಗೂ ನಾಲ್ಕನೇ ಪಂದ್ಯಾಟ ವಿಜೇತರು. ಮಹಿಳೆಯರ 100 ಮೀಟರ್ ಓಟದಲ್ಲಿ 1 ಎಮ್ಮೆ, 2 ಎಮ್ಮೆ, 3 ಎಮ್ಮೆ, 4 ಎಮ್ಮೆ, 5 ಎಮ್ಮೆ, 6 ಎಮ್ಮೆ ಆಯ್ತು. ರಡ್ಡ ಬೋರ್ಡ್ ನಾಲ್ ಬಲೆ. ಹರೀಶ್, ಹರೀಶ್. ಬಲ್ಲೆ. ಅವು ಎಮ್ಮೆ ಎಮ್ಮೆದಾದ ಮರ ಎಮ್ಮೆ. ಅವು ಬೇತಲೆ. ಹೆಮ್ಮೆ ಹೆಮ್ಮೆ, ಬಲ್ತದರದ ಹೆಮ್ಮೆ. Okay okay. ಹೆಮ್ಮೆ ಹೆಮ್ಮೆ. ಅವು ಬಂಡ ಈ ಕೆಸರಾದ ನಾಳೆ ಒಂಚೂರು ತಿರುಗುಣೆ. ಬಲೆ ಬಲೆ ಆ ರಡ್ಜೆ ಅಂತ ಪುದರ್ ಬನ್ಲೆ. ಹಲೋ. ನಾನ ಆಜಿ ಜನ ರೆಡಿ. ಹೇಮಂತ್ ವಾಲಿಬಾಲ್ the court ಬಿದೆ ಬೋಲೆ. ಹೇಮಂತ್, ಹೇಮಂತ್ ವಾಲಿಬಾಲ್ the court ಬಿದೆ ಬೋಲೆ. ಇತ್ತೆ ಮ್ಯಾಚ್ ಶುರು ಮಾತ್ರ. ಮ್ಯಾಚ್ ಶುರು. ಕೇಶವಣ್ಣ ಪುದದಿ ಒಂಚೂರು ಬಲಿಕ್ ಬೆಲೆಗೆ ನಿಕ್ಲೆ, ಒಂಚೂರು ಬಲಿಕ್ ಬೆಲೆ, ಬರಿಕ್ ಬೆಲೆ. ನನ್ನ ಹಂಚಿ ಒಬ್ಬರ್ದ ಆಯ್ತಾ ಅವಸ್ಥೆ ಮಾರ. ನಂಬರ್ ಒಂಜಿ ಶ್ರೀಶಂ ಕುಟ್ಟ ಅಂಚನೆ ಪ್ರದೀಪ್ ಕಯ್ಯರ್ ಮೆಗಲಾ ಟೀಮ್ ವಾಲಿಬಾಲ್ ಶುರು ಆಪುಂಡು. ಒಂಜಿ ಆವಡು ಐಟ್ ಬರಂದುಳ್ಳೆ ರಕಲ್ ಪುರ್ಸೆ ಸಲೆ ಐಟ್ ಬರಂದುಳ್ಳೆ. ಮನೋಜ್, ಫಸ್ಟ್ ಸೆಕೆಂಡ್ ಲೀಡ್ ಬೆಲೆಗೆ ಸೋನಿ ಅಂಡ್ ರೇವತಿ ಅಕ್ಕನ ಬರಡು. ಆರು ಕರಿ ವರ್ಷ ನಾಲ್ಕು ಪ್ರೈಸ್ ತೊಂದರೆ. ಲೈನ್ ನಂಬರ್ ಪ್ಲೀಸ್. ಬರಡು ಬರಡು ಇಂಚ್ ಬರಡು. ಸಚಿನ್. ರೆಡಿಯಾ? First second. Line number Sachin please, Sachin. Second ರೆಡ್ಡಾ? Line number. Okay, second ಅವ್ಯಾರು? ಅನುಪಮಾನ. ಆ ಸೈಡ್, ಆ ಸೈಡ್ ಲೈನ್ ನಂಬರ್ ಸೂರಜ್. ರೇವತಿ ಇಲ್ಲ. ಸೆಕೆಂಡ್ ಇಯರ್ ರಡ್ಡು ಜನ ಉಂಟಿಗೆ ಸೆಕೆಂಡ್. ನಿತೇಶ್ ಲೈನ್ ನಂಬರ್. ಸೆಕೆಂಡ್ ರಡ್ಡು ಇಯರ್ ಬಂಡ್ಲೆ. ಸರಿ, ಸೆಕೆಂಡ್ ಐನಕ್ಲು ಬೇಗ ಪೋದಲ್ಪ ಉಂತಲೆ. ಅವ ನಿಖಿಲ ಅಲ್ತ ಕಡುಪುಡೋಡು ಪಂಡದ ಇಂಚಿಗೆ. ನಿಖಿಲ ಅಕ್ಲ ಅಕ್ಲ ಆಯಿಟಿಗೆ ಇಂಚಿ ಬತ್ತಾರೆ ಇಂಚೆ ಮುಲ್ತು ಜವಾಬ್ದಾರಿ ನಕ್ಲು ಪಂಡದ ಕಡುಪುಡ್ಲೆ. ಅವನ ಪುದರ್ ಸುಹಾಸಿನಿ ಇರು, ಸುಹಾಸಿನಿ ಎಕಡೆ ಬೆಲ್ತೀನಿ? ಸುಹಾಸಿನಿ ಕೇಶವಣ್ಣ ಬಡಿದ್ಯಾ? ಹಾ, ಸುಹಾಸಿನಿ ಅಕ್ಕ ಇದೆ ಬಲೆ. ಇದಕ್ಕೆ ಒಂದು ಚಾನ್ಸ್ ಉಂಟು ಸೆಕೆಂಡ್ ರೌಂಡ್ ಬಲಿಪೇರೆ. Okay, that the second set. Okay, ready ಅದೇ. ಹರೀಶ್. ಎಸ್, ಬಲ್ಲೆ. ಒಂದ್ ನಿಮಿಷ. ಒಂದು ಆಯ್ ಕೂಡ್ಲೆ ನೆತ್ತರ ಕೆರೆ ಫಿಲ್ಮ್ ಪ್ರಮೋಷನ್ ಮಲ್ತೊಂದು ಸ್ವರಾಜ್ ಶೆಟ್ಟಿ ಗೇಮ್ಸ್ ನಡಪುಂಡು. ಓಕೆ. ಖಂಡಿತ ಖಂಡಿತ ಖಂಡಿತ. ಎಸ್. ಬಲೆ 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 ನೆಕ್ಸ್ಟ್ ಬಲೆ. ಒಂಜಿ ರೌಂಡ್ ಬಾಕಿಂಡು, ಒಂಜಿ ರೌಂಡ್ ಬಾಕಿಂಡು. ಅಕ್ರ ಜನ ಇಂಚ ಬಲೆ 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 ಬಲೆಗೆ ಬಂಗುಳ. ಇಂದು ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಜೋಡ್ ಕಲ್ಲಾಟನ ಮಣಪನಂಚಿನ ಕೆಸರು ದಿಂಜಿನ ಕಾರ್ಯಕ್ರಮ ಭಾರಿ ಪೊರ್ಲ ಕಡೆ ನಡೆದುಂಟು. ರಡ್ಡೆ ಕಂಡಡ್ಲ ಗೊಪ್ಪು ಆ ಒಂದುಂಡು, ಗೊಪ್ಪು ನಡ್ತುಂಡು. ದರ್ಸ ಥರ್ಡ್ ಸೆಟ್. ಎಸ್. ಹೇಮಂತ್ ಅವಳು ಗಂಡ Ready, ಆ? ಗಂಡ ತೋಡು ಅವಳು ಮಿಥುನ್ ಮಾಡುದಿಲ್ಲ ನಾ ಕಂಡ ತಾಯಿ. ಇಂದು ಲಾಸ್ಟ್ ರೌಂಡಾ? ಲಾಸ್ಟ್ ಸೆಟ್ಟಾ? ಓಕೆ, ಇಂದು ಲಾಸ್ಟ್ ಸೆಟ್. ಅಣ್ಣ. ಏಳು ಜನ ಒಳ್ಳೆಯರು. ವಾಲಿಬಾಲ್ ಶುರು. ಲೈವ್ ದಾಖಲೆ 28 ಎತ್ತನು. ಬರ್ಬೇರ್ ಬರ್ಬೇರ್ ಬರ್ಬೇರ್. ಪ್ರಶಾಂತ್. ಲೈವ್ ದಾಖಲೆ 28 ಎತ್ತನು. ಓಕೆ, ಅಕಲ ಕಡೆ ಪಡ್ಗ. ಬರ್ಬೇರ್ ಅಣ್ಣ, ಬರ್ಬೇರ್. ರೆಡಿ ಇಂದ ಮೂರು ತೋಲ್ಲೆ ಅವ್ರು ತೋಲ್ಲೆ. ಎಸ್ ಎಸ್, ಲೈವ್ ದಾಖಲೆ ಬಲೆ. ಬಡಿ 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 ಬಾರಿ ಇಲ್ಲ. ಆಹಾ, ಎಷ್ಟು ಮಂದಿ? ಒಂದು, ಎರಡು, ಇಬ್ಬರನ್ನು ಕಲಿಸಿ ಇನ್ನು ಫೈನಲ್ ಮಾಡು. ನನ್ನ ಫೈನಲ್ ಮಾಡ್ಬೋಗ. ಎಸ್ ಎಸ್, ಹೇಮಂತ್. ಏಳು ಜನ. ಅಲ್ಪ ಸಣ್ಣ ಸಣ್ಣ. ನೋಡಿ, ಗದ್ದೆಯಲ್ಲಿ ಇಳಿದ ಎಲ್ಲರ ಗಮನಕ್ಕೆ, ಮಹಿಳೆಯರ ಗಮನಕ್ಕೆ, ನಿಮ್ಮ ಆಭರಣವನ್ನು ಗಮನಿಸಿಕೊಳ್ಳಿ. ಯಾವುದೇ ವಸ್ತುಗಳಿಂದ ಗಮನಿಸಿಕೊಳ್ಳಿ ನಿಮ್ಮ ಆಭರಣವನ್ನು. ಹೇಮಂತ್ ಲೈವ್ ದಾಖಲೆ ಇಡ ಬರಡೊಂದು ಕೇಳೋದಿಲ್ಲ. ಮಿತ್ತ ಕಂಡಗ ಲೈವ್ ದಾಖಲೆ ಬರಡೊಂದು ಕೇಳೋದಿಲ್ಲ. ಮಿತ್ತ ಕಂಡಡ ಭಾರಿ ಬೊಬ್ಬೆ ಅವನುಂಡು. ರಂಪದ ವಾಲಿಬಾಲ್ ಒಂದುಂಡು ತೋಳಿ, ರಂಪದ ವಾಲಿಬಾಲ್. ಲೈವ್ ಬರದುಂಡು. ಡೈ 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 ತೋಳಿ. ಓ ದುರ್ಗಾ. ಎಸ್ ಎಸ್ ಎಸ್. ಲೈವ್ ಅವನುಂಡು, ಕರೆಕ್ಟ್ ಬರೋದುಂಡು ಅವ. ಹರಿಸಣ್ಣ. ಬಲ್ಲೆ, ಬಲ್ಲೆ, ಬಲ್ಲೆ. ನಮ್ಮಲ್ಲ ಕಮೆಂಟ್ ಆಯ್ತು ಇಡೀ ಕಾಸರಗೋಡು ಜಿಲ್ಲೆ ಇಲ್ಲ ಕರ್ನಾಟಕಡ್ಲ ಒಂಜಿ ಡೈಲಾಗ್ ಬಲ್ಲೆತ್ತ ನಮ್ಮ ತುಳುನಾಡದ ಬಗ್ಗೆ. ನನ್ನ 100 ಮೀಟರ್ ಫೈನಲ್ ನಡಪೇರು ನೆಟ್ ಏಳು ಜನ ಬರ್ಪೇರೆ ಬರೀರೆ ಬಲಿಪೇರೆ. ಏಳು ಜನ ಬಲಿಪೇರೆ ತೋನ್ಲೆ, ಏಳು ಜನ. ಏ ಹೇ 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 ಹೇ. ಟೂ ಲವ್, ಟೂ ಲವ್. ಇಂದು ಪೂರ ನಮ್ಮ ಕಲ್ಪನೆ ದಾಖಲೆ ನಾಲ್ಕು ಜನ, ಕೈಯಾರದ ಒಂದ್ ಜನ, ನಮ್ಮ ಜೋಡು ಕಲ್ದ ಒಂದ್ ಜನ. ಅಂಚ ರೇವತಿ ಅಕ್ಕ, ಸುಹಾಸಿನಿ ಅಕ್ಕ, ಮೊನ್ನಿ, ಸೋನು, ಪಿಂಕು, ಜಾಳು. ಜಾರುನತ್ತ ಜಾಳು ನಾನು. ತುಳುನಾಡದ ಪೆರ್ಮೆದ ಮಣ್ಣದ ತುಳುವತ್ತನೆ ಜೋಕುಲ್ಲ ನಮ್ಮ ಮೂಲು ಕೇಸರ ಕಂಡರೆ ಗೊಬ್ಬೊಂದಿಲ್ಲ. ಡೈಮಂತದ ಸ್ಟೇಜ್ ನಂಚಿದ ಓರ್ಚಿ ಮೂಲೆ ಯಾರು ವಾಲಿಬಾಲ್ ದವರು ಮಾತ್ರದಲ್ಲೇ. S, the final round. ರೆಡಿಯಾ ಕೇಶವ ದೇವಿ ಪಚ್ಚು ಒಂಜಿ ಮಿನಿಟ್ ಒಂಜಿ ಒಂಜಿ ಮಿನಿಟ್ ಆಯ್ತು ಆಯ್ತು ಜಯ ಆತಿ ಆತಿ ಇದೆ ಕ್ಲೌಡ್ ಮಲ್ಲ ಕ್ಲೌಡ್ ಸಮಾನ ಎದುರುಂತಲ್ಲ ಅಕ್ಲೇನು ಪಿರ ಅಂಚಿದ ಅಕ್ಲೇನು ಹಾ ಎಸ್ ಒಂಚೂರು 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 ಹಾ ರೆಡಿ ಇತ್ತೆ ರೆಡಿ ಹಾ ಸೆಟ್ ಸೆಟ್ ಬತ್ತೆರೆಗೆ ಓಹೋ ಏನು ಊರ್ಲಿ ಮುನ್ಯ ವಾಲಿಬಾಲ್ ಒಂಜಿ ರಂಪಡ ಒಂದುಂಡು ಕೆಸರು ಕಂಡಡು ಮುಖ್ಯತ್ತು ಮಾತೆನ್ನಳ ಗಮನಗ್ ಕೆಸರು ಕಂಡಡು ಪಾಲು ಪಡೆಪುನ ಮುಖ್ಯ ಇನಾಮ ಮುಖ್ಯತ್ತು. ಏ ದುರ್ಗಾ, ಎಸ್, ವೇದಿಕೆ ಒಂಜಿ ಬಾರಿ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ತಯಾರುಂಡು. ಅಕ್ಲೆಗೆ ನೆತ್ತರ ಕರೆ ಟೀಮ್ ದಕ್ಲೆ ಪೋಯರೆ ಚೂರು ಪೊರ್ತಾಪುಂಡಿಗೆ ಅಂಚ ಅಲ್ತ ಅಕ್ಲೊಂಜಿ ಮಲ್ತ ಮುಗಿಪಾಡದ ಪೊರ್ಲುಡೆ. ಓಕೆ ಓಕೆ, ನಮ್ಮ ಊರು ನೆತ್ತರ ಪ್ರಮೋಷನ್ ನಮ್ಕೊಂಜಿ ಹೆಮ್ಮೆದ ವಿಷಯ. ಎಸ್, ತುಳುನಾಡದ ಮಾತೆರೆಗ್ಲ. ಓಕೆ, ಸೊ ಪ್ರಮೋಷನ್ ನೆತ್ತರಗರ ಟೀಮ್ ಮಾತಿರಲ್ಲ ಮತ್ತೆ ವೇದಿಕೆ ಆಸೀನ ರೌಂಡ್ ಬಂದು ಕೇಳೋದಿಲ್ಲ. ನಮ್ಮ ಸದಸ್ಯರ ಚೇರನ್ನು ಮಾತವರ ಪಿರೌಡ್ ದಿವಡ್ ಬಂದು ಕೇಳೋದಿಲ್ಲ. ಸೊಗಡೆ ರೌಂಡ್ ಎಕಡೆ ಕೇಣೆ. ಹಲೋ, ಮಾತಾಡಲ್ಲ ದುರ್ಗಾ, ಈತನಿಗೆ ಅನೌನ್ಸ್ ಇಜ್ಜತ್ತಲ್ಪ ದುರ್ಗಾ? ಇಜ್ಜಿ ಇಜ್ಜಿ ಇಜ್ಜಿ. ಎಂಕ್ಲೆ ನೆತ್ತರ ಕೆರೆ ಗ್ಯಾಪಗಳ ನಮ್ಮ ಸಪೋರ್ಟ್. ನಮ್ಮ ಊರ್ದಕ್ಲು ಪೂರ ಬರ್ತದೆ, ಥಿಯೇಟರ್ ಬರ್ತದೆ ಬೇರೆ. ನಮ್ಮ ಕ್ಲಬ್ದ ಸದಸ್ಯರ ಮಾತ್ರ ಎದುರುಂಟು ಕನ್ನಡ. ಎಸ್, ಸದಸ್ಯರ ಮಾತ್ರ ಕನ್ನಡ ಉಂಟು. ಮಾತು ಬರ್ಪ ಮಾತು ಬರ್ಪ. ಓರ ಸ್ವರಾಜ್ ಶೆಟ್ಟಿ ಲಕ್ಕದುಂತುಲಕ್ಕೆ ಮಾತೆರ ತೂದುಪ್ಪರು ಶಿವದೂತ ಗುಳಿಗೆ ಪನ್ಪೊಂಜಿ ಬಾರಿ ಪೊರ್ಲದೊಂಜಿ ನಾಟಕ ತೂವಂದಿನ ಜನಕ್ಕಲು ಇಜ್ಜೆರೋ ಖಂಡಿತ. ಶಿವದೂತ ಗುಳಿಗೆಡ ಗುಳಿಗೆ ಪನ್ಪೊಂಜಿ ಅಬ್ಬರದ ಜನ ಇಂದುವೆ ನಮ್ಮ ಸ್ವರಾಜ್ ಶೆಟ್ಟಿ. ಏನಿಕನಗ ನಾಟಕ ರಂಗಡ್ ಮಾತ್ರ ಅತ್ತೆ, ತುಳು ಸಿನಿಮಾಡ್ಲ ಕನ್ನಡ ಸೀರಿಯಲ್ ಇಡ್ಲ ಒಂಜಾತ್ ಪುದರ್ನ ಪಡೊಂದು ಪುರಂಜಿನ ಅದ್ಭುತವಾದ ಪ್ರತಿಭೆ. ನಾಟಕ ರಂಗಡಿ ಯಾನ್ ಇತ್ತಿನ ಬಂದಲ್ಲಿ ಯಾನ್ ಅತಿ ಹೆಚ್ಚಿ ನಾಟಕ ರಂಗಡಿ ಪ್ರೀತಿ ಮಲ್ಪುಣ, ಯಾನ್ ಅತಿ ಮಲ್ಲ ಫ್ಯಾನ್ ಬಂದ್ಬಿಡ್ದಿಲ್ಲ, ಏನ್ ಆತ ಅತಿ ಅಭಿಮಾನ ಕೊರ್ಪುಣಂಚಿನ ಜನ ಪಂಡ ಅವು ಸ್ವರಾಜ್ ಶೆಟ್ಟಿ. ಅಂಚಿನ ಸ್ವರಾಜ್ ಶೆಟ್ಟಿ ಪ್ರಮುಖವಾದ ಪಾತ್ರ ಮಲ್ಪುಣಂಚಿನ ನೆತ್ತರ ಕೆರೆ ಬಂದ್ಬಿಡಂಚಿನ ತುಳು ಫಿಲ್ಮ್ ಆಯ್ನಾತ್ ಬೇಗ ಚಿತ್ರಮಂದಿರಕ್ಕೆ ಬರೆಯರುಂಡು. ಅವಿತ ಬಗ್ಗೆ ಪಾತ್ರಿಯರು ಇಡೀ ಟೀಮೇ ಬೈದರೆ. ಅವಿತೊಟ್ಟಿಗೆ ಹೀರೋಯಿನಿ ದಿಶಾ ದಿಶಾಲಿ ಪೂಜಾರಿ ಈಲವ್ರ ಲಕ್ಕದಂತಲೇ ತುಳೆ ಬ್ಯೂಟಿಫುಲ್ ಲೇಡಿದಿಲೆ ತುಳು ಫಿಲ್ಮ್ ಮಾತ್ರ ತೀರಿ. ನನ್ನ ದುಂಬು ಕನ್ನಡ ಹಿಂದಿ ಮಾತಿಡ್ಲ ಸೂಪರ್ ಹೀರೋಯಿನ್ ಅವ್ರು ಬಂದು ನಮ್ಮ ಮಾತಿರಲ್ಲ ಶುಭ ಹಾರೈಕೆ ಇರಗ. ಸರಿ, ನನ್ನ ದುಂಬುಗು ವೇದಿಕೆ ನಿಕ್ಲಿಗೆ ಅಂಕ್ಲ ಬೂರ್ದು ಕೊರೊಂದಿಲ್ಲ. ವೇದಿಕೆದ ಮಿತ್ತ ಉಪಸ್ಥಿತ ಉಪ್ಪುನ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ಮಾತೆರೆಗ್ಲ ಸೊಲ್ಮೆರಡು ಸಂದ ಅಂಚನೆ ವೇದಿಕೆ ಎದುರುಪ್ಪುನ ಅಂಚನೆ ನಮ್ಮ ಮೌಕ್ಯದ ಕಲಾಭಿಮಾನಿಲೆಗ್ ಮುಲ್ಪನೆ ಅಡ್ಡ ಬರುವುದಿಲ್ಲ. ಮಾತೆರೆಗ್ಲ ನಮಸ್ಕಾರ. ಶಿವದತ್ತ ಗುಳಿಗೇಡೆ ಗುಳಿಗೆ ಆದ ತುಯರೆ, ಕಾಂತಾರಾಡ ಗುರುವೆ ಆದ ತುಯರೆ, ಇತ್ತನೆತ್ತರ ಕೆರೆಟೆ ಗುಣೆ ಆದ ತುಯರೆಲ್ಲರೆ. ನಾಟಕ ರಂಗಡೆ, ಸಿನಿಮಾ ರಂಗಡೆ, ಸೀರಿಯಲ್ ಮಸ್ತ್ ಬೇಲೆಣ ಮಂತದ ತುಳುನಾಡಿಗೆ ದಾದಾಂಡಲ ಒಂಜಿ ಸೇವಿನ ಸಂದಾವುಡು ಪನ್ಪಿನ ನಿಟ್ಟಡೆ ಸೀರಿಯಲ್ದ ಟೈಮ್ ಇಡ್ಲ ಸಿನಿಮಾದ ಟೈಮ್ ಇಡ್ಲ ನಾಟಕನ ಒಂಜಿ ಬುಡ್ರವಲ್ಲಿ ಇಂದು ಬಂದು ಶಿವದತ್ತ ಗುಳಿಗೆ ಪನ್ಪಿನ ಒಂಜಿ ನಾಟಕನ ಮಂತಿನಿ ಎಂಗುಲು ಏಲೊತ್ತ ಐವನೇ ಪ್ರದರ್ಶನದ ನಲ್ಲ ದುಂಪು ಒಂದುಂಡು. ಸದ್ಯ ಕಾಲಗಿತ ಮನ್ಪೆರಂತ ಬಂಗ ಒಂದುಂಡು ಅಂಚ ಮಂತೊಂದಿಜ್ಜಿ. ಆಂಡ ಏಲುತ್ತ ಇವ ಶೋಟ್ಲ ಎನ್ನಾನೆ ಯಾನ್ ಏತೇ ಅಬ್ಬರಡ ಗುಳಿಗೆ ಆ ಪ್ರದರ್ಶನ ಮನ್ಪುನ ಟೈಮ್ ಎಂಕ್ ಏತೊಂದಿತ್ತನಲ್ಲ ನಿಕಲ ಜನಕಲ್ನ ಒಂಜಿ ಆ ಚಪ್ಪಾಳೆ ನಿಕುಲು ಆತ ಆ ಜನಸಾಗರ ಬರೊಂದಿತ್ತಿನದ ಹತ್ರ ಎಂಕ್ ಒಂಜಿ ಶಕ್ತಿ ಬರ್ತದೆ ಯಾನ್ ಈತ ಶೋಲ್ಲ ಮಂತೀನಿ. ಸೊ ನಿಕಲ ಮಾತೆರಲ್ಲ ಆಶೀರ್ವಾದ ಅಪಗಲ ಎನ್ನ ಮಿತ್ತಿತ್ತನೆ ನನ್ನೆಲ್ಲ ದುಂಬು ಪೂರ್ಣದ ಪನ್ಪಿನ ನಂಬಿಕೆ. ಐದು ಬೊಕ್ಕ ಆಸೆ ಹೊತ್ತನ ತುಳು ಸಿನಿಮಾ ರಂಗದ ಒಂಜಿ ಬದಲಾವಣೆಯನ್ನು ಕನ್ನೋಡು ಬಂದು ನಾಟಕ ರಂಗಡ್ ಜನನೇ ಬರಂದಿನ ಪೊರ್ತುಗು ರಾತ್ರಿ ಅವ್ರು 2 ಗಂಟೆಗೆ ಶುರು ಆವಡ ಅತ್ತ ರಾತ್ರಿ ಕಾಂಡ 4 ಗಂಟೆಗೆ ಶುರು ಮಾಡಲ್ಲ 3 ಸಾವಿರ 5 ಸಾವಿರ 10 ಸಾವಿರ ಜನ ತೂತಿನ ಒಂಜಿ ಶೋ ಇತ್ತಿನ ಮಣ್ಣ ಶಿವದೂತ ಗುಳಿಗೆ. ಸೊ ಸಿನಿಮಾ ರಂಗಡ್ಲ ಅಂಚಿನ ಒಂಜಿ ಬದಲಾವಣೆ ಕನೋಡು ಒಂದು ಪನ್ಪಿನ ನಿಟ್ಟಿಗೆ ನೆತ್ತರ ಕೆರೆ ಪನ್ಪಿನ ಅಂಚಿನ ಒಂದು ಸಿನಿಮಾ ಮಂತದ ತುಳು ಸಿನಿಮಾ ಈತನೆಟ್ಟ ಬೇತೆ ಭಾಷೆಡ್ ವೈಟ್ಲ ಪ್ರದರ್ಶನ ಆತಿನೇ ಹೆಜ್ಜಿ. ಅಂಡ ನೆತ್ತರ ಕೆರೆ ಪನ್ಪಿನ ಅಂಚಿನ ಸಿನಿಮಾ ಆಜಿ ಭಾಷೆಡ್ ಪ್ರದರ್ಶನ ಆಯರುಂಡು. ತುಳುಡ್ದು ತಮಿಳ್, ತೆಲುಗು, ಮಲಯಾಳಂ, ಹಿಂದಿ ಈತ ಭಾಷೆಗಳ ಪ್ರದರ್ಶನ ಆಯರುಂಡು. ಎಲ್ಲಂಜಿ ಆಗಸ್ಟ್ 22 ತಾರೀಕು ನಮ್ಮ ತುಳುನಾಡದ ಪೂರಾ ಥಿಯೇಟರ್ ಲೇಡ್ ರಿಲೀಸ್ ಆಯರುಂಡು. ಸುರುಕು ಅಪ್ಪೆ ಭಾಷೆ ತುಳುಟೆ ಜಪಡ ಅವಡೊಂದು ಬಂದು 22 ತಾರೀಕು ತುಳುಟೆ ಜಪಡ ಒಂದಿಲ್ಲ. ವಿಭಿನ್ನವಾಯಿನ ಚಿತ್ರ ಈತನೆಟ್ಟ ತುಳುಟ ನಿಕುಲು ತೂವೊಂದಿನ ಚಿತ್ರ. ಅಂಚನೆ ಫಸ್ಟ್ ಟೈಮ್ ಅಸ್ತ್ರ ಪ್ರೊಡಕ್ಷನ್ the Meera ತುದುಪರ್ ಅಸ್ತ್ರ ಪ್ರೊಡಕ್ಷನ್ ಒಂದು ಎರಡನೇ ಸಿನಿಮಾ ನಮ್ಮಲ್ಲ ಲಂಚುಲಾಲ್ ಸರ್ನ ಅರ್ನ ಪ್ರೊಡಕ್ಷನ್ ಬರ್ಪಿನಂಚಿನ ಸಿನಿಮಾ. ಇಡೀ 150 ಸಿನಿಮಾಲ ಈತ ತುಳುರಂಗಡಿ ದಾದುಬರ ಬೈದನ ಐಟ್ ಒಂದೊಂಜಿ ಸಿನಿಮಾ ಉಪ್ಪುನೆಟ್ಟೆ ಮಸ್ತ್ ಅದ್ಧೂರಿ ಅದು ಮುಡ್ದು ನನ್ನ ನನ್ನ ಬರ್ಪಿನ ಕೆಲವರು ಉಂಡು. ರೂಪೇಶ್ನ ಜೈ ಅದು ಪಡು ಅಂಚಿನ ಮಸ್ತ್ ಸಿನಿಮಾಲು ಬರ್ರೆ ಉಂಡು ಅವಲ ಅದ್ಧೂರಿ ಅದು ಉಂಡು. ಆಂಡ 150 ಸಿನಿಮಾಲೆಡ್ ಒಂಜಿ ಮ್ಯಾಚ್ ಮನ್ ಬರೆ ಪೋಂಡ ಆ ಬಜೆಟ್ ಮಲ್ಲ ಬಜೆಟ್ ದ ಸಿನಿಮಾ ಅಂದು ಪಂಡ ನೆತ್ತೆರೆಕೆರೆ ಬಜೆಟ್ ಹಿಡಿದಲ ಜಾಸ್ತಿ ಒಂಜಿ ಸಿನಿಮಾನ ಬೇತೆ ಚಿತ್ರರಂಗದ ಲೆವೆಲ್ಗೆ ನಾವು ತೋಡೊಂದು ಪನ್ಪಿನ ನಿಟ್ಟಿಡು ನಿಕುಲು ಮಸ್ತ್ ಕನೆಕ್ಟ್ ಆದ ಪುನಿ ಮಲಯಾಳಂ ಇಂಡಸ್ಟ್ರಿಗೆ ದುಂಬುದ ಸಿನಿಮಾದ ಬಗ್ಗೆ ಪನ್ಪೆ ಮಲಯಾಳಂದ ಸಿನಿಮಾಲೊಂದು ಪಂಡ ನಮ್ಮ ಒಂಜಿ ಬೇತೆ ಲೆಕ್ಕ ತಿಂಗ್ ಬಂದು ತಿನಕುಲು ಬಿಗ್ ರೇಟ್ ಸಿನಿಮಾ ಅಂದು ಪನ್ಪಾಯ್ಕೆ ಮಲಯಾಳಂ ಪಂಡ ಅಂಚಿನ ಸಿನಿಮಾ ಮಾತ್ರ ಬಂದಿನದ ಐಕೊಂಜಿ ಒಂಜಿ ಸೀಮಿತವನ್ನ ಥಿಯೇಟರ್ ಇತ್ತು. ಇನ್ನಿತ ದಿನ ಮಲಯಾಳಂ ಸಿನಿಮಾ ಒಡೆ ಪೋದು ಎತ್ತದನ ಪಂಡ ಹಿಂದಿದ ಕುಳು ಮಲಯಾಳಂ ಸಿನಿಮಾನ ಕಾಪಿ ಮಂತೊಂದುಲ್ಲೇರು ಅಡೆ ಮುಟ್ಟ ಬೋದು ಎತ್ತದನ ಅಂಚಿನ ಸಿನಿಮಾಲು ಮಲಯಾಳಂ ಮಾಡ ಒಂದುಂಡು ಅಂಚಿನ ಸಿನಿಮಾಲು ತುಳುಟ್ಲ ಆವಡೊಂದು ಪನ್ಪಿನ ನಿಟ್ಟುಗು ನೆತ್ತೆರೆ ಕೆರೆ ಪೊಸತ ಪಜ್ಜೆ ಈ ಪೊಸ ಪಜ್ಜೆಗೆ ಮಾತೆರಲ ಆಶೀರ್ವಾದ ಉಂಡುಂದು ಕೇನುವೆ ಒಂಜಿ ಇತ್ತರಿಂದಾಂಡ ಜೋರ ಜೋರ ಚಪ್ಪಳೆ ಕೊರ್ಲೆಗ್ಲೆ ನೆತ್ತೆರೆ ಕೆರೆ ಪನ್ಪಿನ ಪುದರು ನಿಕ್ಲಿಗೆ ಮಸ್ತ್ ನೆನಪೊರಿಯು ಆಂಡ ಡೇಟ್ ನೆನಪೊರಿಯು ಅಂಚ ಬಂಗ. ಸೊ ಯಾನ್ ನೆತ್ತೆರೆ ಕೆರೆ ಅಂದು ಪನ್ಪೆ ನಿಕಲು ಆಗಸ್ಟ್ 22 ಅಂದು ಮನೋಡು ಪನ್ಪರ ಪನ್ಪರದ ಓಕೆ ರೆಡಿ 1 2 3 ನೆತ್ತೆರೆ ಕೆರೆ. Thank you, thank you so much. August 22 ಮಾತಿರಲ್ಲ ನಿಖಿಲ ಕೈತಲ್ದ ಥಿಯೇಟರ್ಗೆ ಬಲೆ ಎಂಕಲ್ಗೆ ಆಶೀರ್ವಾದ ಮನ್ಪ್ಲೆ ಅಂತ ಕೇಳಿದ್ರೆ. Thank you so much. ಸರೋಜನೆ ಪಾತಿರುವರೆಲ್ಲ ನಮ್ಮ ಹೀರೋಯಿನ್ ಪಾತಿರ್ಜಿ ಬಣ್ಣ ಬಣ್ಣ ಬಣ್ಣದಲ್ಲೇರಿ ಹೆಂಗೆ ಪಿಕ್ಚರ್ ಏತ್ಲ ಪಾತಿರ್ ಪಿಕ್ಚರ್ ಎಮೋಷನಲ್ ಸೀನ್ ಇತ್ತಿನಲ್ಲ ಮಲ್ಪೆ ಲವ್ ಸೀನ್ ಇತ್ತಿನಲ್ಲ ಮಲ್ಪೆ ಆಂಡ ಸ್ಟೇಜ್ ಪಾತಿರ್ ಚೂರು ನರ್ವಸ್ ಬಂದಿರಿ ಆಂಡ ಜೋಡುಕಲ್ದ ಜನಕ್ಕಲೆಗ್ ಬೋಡಾದಿ ನಮ್ಮ ಕೆಸಡೊಂಜಿ ದಿನ ಕಾರ್ಯಕ್ರಮ ಒಂಜಿ ವಿಶ್ ಮಲ್ಪೆ ನಾನು ಜಸ್ಟ್ ಒಂಜಿ ಡೈಲಾಗ್ ಇರ್ನ ದಯಪಟ್ಟು ಎಂಗ್ಲ ಮಾತಾಡಿ ಪಿಕ್ಚರ್ ತೀರ ಬರೋಣ ಬರ್ಚಾ ಯಾನ್ ಜಾಸ್ತಿ ಪಾತೆರುಜ್ಜಿ ದಾದ ಪಂಡ್ರೆತ್ತನ್ ಪೂರ ಆರ್ ಪಂದು ಮುಗಿತೇರು ಆತೆ ಮಾತೆರ್ಲ ಬಲೆ ನಮ್ಮ ಸಿನಿಮಾನಿಗೆ ಎಂದಾದ ಕೊರ್ಲೆ ಆ ಎನ್ನ ವಾಯ್ಸ್ ಆತೆ ಪ್ಲೀಸ್ ಆಗಲಿ ಏನು ಏನು ಜೋರು ಬೊಬ್ಬಿದಿಲ್ಲ ದಾದ ಹಲೋ ಸರಿ ಹೀರೋಯಿನ್ ಇನಿ ಮೀನ್ ಈರ್ ಇಂಚಿ ಈಡ ಸಿನಿಮಾಗಳಿಗೆ ಬೈಜಾರು ಬಂದಾಂಡ ಇಂಚಿನ ಬರ್ತದಲ್ಲ ಈರ ಕನ್ನಡಕ ಪ್ರೈಸ್ ಹಾಕೊಂಡು ಹೋದವರಾ ಸರಿ ಮೆಕ್ಕಡೆ ಪನ್ನಡ ಸೋರಜ್ ಸರ್ ಇಲ್ಲಿ ಉಂಟಾರೆ ಇರಂಜಿ ನನ್ನ ಪೊಣ್ಣುಲ ಮಸ್ತ್ ಬಲ್ಲ ಇಪ್ಪುನ ಮತ್ತೆ ಗೇಮ್ಸ್ ಉಂಡು ಇರು ಕೆಪ್ಪುದೆ ಪೋಲೆ ಒಂದು ಅಕ್ಲು ಮತ್ತೆ ಪೋವಾಡು ಓಕೆ ಅಣ್ಣ ಸರಿ ಈರ್ ಪೊರ್ಲುಡೆ ಒಂಜಿ ಉತ್ತಮ ಹೀರೋಯಿನ್ ಆವಡು ಈರ್ನ ಒಂಜಿ ನೆತ್ತರ ಕರೆ ಮಾತ್ರ ನಿರೀಕ್ಷೆ ಉಲ್ಲ ನೆತ್ತರ ಕರೆ ಮಾತ್ರ ಅತ್ತೆ ನಮ್ಮ ನಮ್ಮ ನಂಬಿನ ಮಾತ ದೇವ ದೇವರ ಈರಿಗೆ ಆಶೀರ್ವಾದ ಮಲ್ಪಾಡು ಈರೊಂಜಿ ಫೇಮಸ್ ನಂಬರ್ 1 ಹೀರೋಯಿನ್ ಆವಡು ಬಂದಿಕ್ಕಲ ಮಾತೇನಲ್ಲ ಶುಭ ಹಾರೈಕೆ ಓಕೆ ಬತ್ತಿನ ಮಾತೆರೆಗ್ಲ ಏರ್ಲ ಸುರಜನ ಪಾತೆರ ಉಂಡೆ ನಿಜದೆ ಸರಿ ನಮ್ಮ ಮಾತೆರ ಬರುವುದಿಲ್ಲ ನೆತ್ತರ ಕರೆಗೆ ನಾನು ಜೋರಾಗಿ ಚಪ್ಪಲ್ ಮುಡ್ಕ ಶುಭ ಹಾರೈಕೆ ಮಲ್ಪುಗ ನಮ್ಮ ಊರ್ದ ಜೆಡ್ ಎ ಕೈಯರ್ ಬೇರೆಯವರ ವೇದಿಕೆಗೆ ಬರಡು ಅಂಚೆ ನಮ್ಮ ಗೌರವ ಅಧ್ಯಕ್ಷರನ್ನ ದಯಾನಂದ ಮಾಡಲ ವೇದಿಕೆಗೆ ಬರಡು ಸ್ವರಾಜ್ ಶೆಟ್ಟಿ ಬೊಕ್ಕ ಹೀರೋಯಿನ್ ರಡ್ಡು ಜನಕ್ಕಲ ಶಾಲ್ ಪೂಜೆ ಸ್ಮರಣಿಕೆ ಕೊರ್ದು ಅಕ್ಲಿಗೆ ಶುಭ ಹಾರೈಕೆ ಮಲ್ಪೊಡು ಬಂದು ಕೇಳಂದುಲ್ಲ. ಕರೆದ ಮಾತ ತಂಡದಕ್ಲಿಲ್ಲ ನೆಟ್ it ಬೆಂದಿನಕ್ಲು ತುಲೆ ನೆಟ್ ಕಪ್ಪು ಟಿ ಶರ್ಟ್ ಬಾದ ನೆತ್ತರ ಕರೆ ಬಂದ ಪೋಸ್ಟರ್ ಪಾಡ್ದು ಕಪ್ಪು ಟಿ ಶರ್ಟ್ ಬಂದ ಮಾತಿರ್ಲ ನೆತ್ತರ ಕರೆಗೋಸ್ಕರ ಒಂಜಾತಿ ಬೆನ್ಪಿನಕ್ಲು ಆ ನಾಟಕನ ಯಶಸ್ವಿ ಅವ್ರು ಬಂದ ನಕ್ಲಿ ಶ್ರಮ ಮಸ್ತುಪು ಅತ್ತದಕ್ಕೆ ಅಕ್ಲೆಗಳ ಮಾತಿರಗಳ ಇನಿತ ಈ ಕಾರ್ಯಕ್ರಮ ಈತ ದೂರ ಬರ್ತದೆ ಒಂಜಿ ನಮ್ಮ ಎದುರು ಬರ್ತದಕ್ಕೋಸ್ಕರ ನಮ್ಮ ಮಾತಿನ ಬರುವಾಗ ಪ್ರತಿಯೊರಿಯಗಳ ಧನ್ಯವಾದನ ಸಮರ್ಪಣೆ ಮಾಡ್ತಂದಲ್ಲ. Thank you. Harish, ನನ್ನ ಕಾರ್ಯಕ್ರಮ ಶುರು ಮಾಡ್ಬೇಕಾದ್ರೆ ನಮ್ಮ ಗೇಮ್ಸ್ ಮಾತ ದುರ್ಗಾ ಸರಿ ಒಣಸ್ತು ವ್ಯವಸ್ಥೆ ರೆಡಿ ಆತನದೆ ಸುರೇಶಣ್ಣ ಆ ಬಲ್ಲೆ 100% ನಮ್ಮ ನೆತ್ತರಿಕೆರೆಗೆ ಮೂಲ ಇತ್ತ ಬಂಡೇರು ಅರೇನು ತೂಯರ ಮಾತೆಲ್ಲ ಥಿಯೇಟರ್ಗೆ ಬತ್ತು ತೂಪೇರಿಗೆ ಫಿಲ್ಮ್. ಓಕೆ, ಬೋರ್ಡ್ ನಮ್ಮ ಬೋರ್ಡ್. Okay okay okay. Yes. Yes. ಸರಿ, ಒಣಸ ಬಗ್ಗೆ ಬೇಗ ತಯಾರನ್ನು ಬಂದನ ನೆತ್ತರ ಕತೆ ಮಾತೆಲ್ಲ ಒಣಸು ಮಂತದೆ ಪೋಪೇರು. ವಾಲಿಬಾಲ್ the first ಪಂದ್ಯಾತ ಮುಕ್ತಾಯ ನೆಟ್ ಸೀಸನ್ ಕೊಟ್ಟ ಸೋಂಕಾಲಿ ಮೇಲಿನ ಟೀಮ್ ವಿಜಯ ಆತ್ರಿ. Congratulations. Yes, next team, next team Annu Pradeep. ಆಯಾ ಇನ್ನೊಂದು ಕೊರಪೆ ಉಂಟು ಅಂಚೆ ಬೂಕರ್ನ ಅಡಿಗೆ. ನೆಕ್ಸ್ಟ್ ಅನ್ನು ಪ್ರದೀಪ್ ಟೀಮ್. ಆಯಾ ಇನ್ನೊಂದು ಕೊರಪೆ ಕ್ಲಬ್. ಎಸ್, ಮೂರು ರಂಪದ ವಾಲಿಬಾಲ್ ಒಂದುಂಡು. ಮಾತೆರ್ನ ಗಮನ ಚೂರು ಇಂಚಿಗಳೊಪ್ಪಡು ಜವಣೆರ್ನ ಡೈ ಮೂಲಕ ನೂಲು ಬಾಲ್ ಟೇಕನ್ ಮಂತದಲ್ಲೇರು ಅಂಚ ಬರ್ಸಲ ಬರ್ತದೆ. ಹರೀಶ್, ವನಸ್ಥ ಪ್ರಾಯೋಜಕರಿಗೆ ಒಂಜಿ ಪಂಡ್ರಲ್ಲ ದಯ ಪಂಡಗ ನಮ್ಮ ಪವನ್ ಮಾಡೊಂದಿರ್ಬೇಕ ನಮ್ಮ ಪ್ರೇಮ್ ಕಾನ್ ಶೆಟ್ಟಿ ಅಕ್ಲು. ಓ ಜಿತ್ತು ಪ್ರದೀಪ್ ಅಣ್ಣು ಒಪ್ಪ ಬಿಟ್ಟ ಜಾಗವನ್ನು ತುಂಬಿಸಿ, ದಯವಿಟ್ಟು ಬಿಟ್ಟ ಜಾಗವನ್ನು ತುಂಬಿಸಿ, ದಯವಿಟ್ಟು ಬಿಟ್ಟ ಜಾಗವನ್ನು ತುಂಬಿಸಿ. ವಾಲಿಬಾಲ್ ಪಂದ್ಯಾಟ ಇದು. ಮತ್ತೊಂದು ಸುಂದರವಾದ ಸರ್ವೇಸ ಅಣ್ಣು ಪ್ರದೀಪ್ ಇವರಿಂದ. ಇಲ್ಲಿ ಎದುರುಗಡೆಯಲ್ಲಿ ಪಚ್ಚುಗುಂಡ ವೈಶಾಖ್ ಪಟ್ಲ, ಸ್ವಸ್ತಿಕ್, ಪ್ರಶಾಂತ್ ಮಡಂದೂರ್, ದಿನಕರ್, ತಮ್ಮು ಪಟ್ಲ. ಆಹಾಹಾಹಾಹಾ, ಭಾರಿ ಸೋಕದ ಗೊಬ್ಬು, ಭಾರಿ ಸೋಕದ ಗೊಬ್ಬು. ಮಾತೆಲ್ಲ ಮಂಡೆ ಒಂಚೂರು ಇಂಚಿ ತಿರ್ಗಾತುಲೆ. ಭಾರಿ ಸೋಕದ ಗೊಬ್ಬೊಂದು ಮೋಳು ಜೀತು, ಭಾರಿ ಸೋಕದ ಗೊಬ್ಬೊಂದಲ್ಲಿ. ಅಪ್ಪ ಕೆಸಡು ಗೊಬ್ಬಳಮ್ಮ ನೋತು ಸೊಂಟಲ್ಪ ದೇಮಂತ ಏರ್ಲ ಅಂಚ ಅಮ್ಮೇರ್ ನಕಲು ಪಣೋರ್ಚಿ ಅದು ಮಾತ ಜೋಕುಲು ಗೊಬ್ಬಾಡು ಕೊಸಿಟ್ಟು ಗೊಬ್ಬಾಡು. ಎಸ್, ಪಾಯಿಂಟ್ ಲೆವೆಲ್ 2-3 3 ಸಮಬಲ ಸಮಬಲ. ಪಂದ್ಯಾಕೂಟದಲ್ಲಿ ಎರಡು ತಂಡಗಳು ಸಮಬಲ ಸಮಬಲ. 4-3. ಓ ಲಂಗಡ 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 ವೈಸಾಕ್, ಲಂಗಡ ವೈಸಾಕ್ ಬಂದ ಪಟ್ಲಾಡು ఆయన ವಂಚನದ ಗೊಬ್ಬ ఆయన ಆಡೆಗೆ ಡ್ರಾಪ್. ಹರೀಶ್, ಆ ಲೋಕೇಶ್ ವಿಶೇಷ ಭಾಗ್ಯಕ್ಕೆ ದಾಯ ಬರ್ಪತಿರ್ ಗೊತ್ತುಂಡ. ಅವು ಪಾಲೆಡೆ ಕಂಡನಿ ಬುಡಿದ ಒಯ್ಪುನ ಸೀನ್ ಉಂಟು. ಅವು ಲೋಕೇಶ್ ಎಲ್ಲ ಒಟ್ಟಿಗೆ ಬರ್ಪೇರಿಗೆ ಹಾಕಲು ಐಕ್ ರೆಡಿ ಅದಕ್ಕುಳ್ಳುದಾರು. ನೆಟ್ ನೆಟ್ ಆತೇರು ದಿನಕರ್ ನೆಟ್ ಆತೇರು ದಿನಕರ್ ಕಂಡರಿ ನೆಟ್ ಆತೇರು. ಸುರೇಶಣ್ಣ, ಸುರೇಶಣ್ಣ, ಹಲೋ ಸುರೇಶಣ್ಣ, ಸುರೇಶಣ್ಣ. ಬಲ್ಲೆ. ಈರ್ಲ ದಯಾನಂದ ಮಾಡಲ್ಲ ಕಂಡ ಗ್ಯಾಪ ಜಪ್ಪಣೆ ಕೇಳದಿಲ್ಲೇರು. ಈರು ದಯಾನಂದ ಮಾಡ ರತ್ನಾಕರ್. ಆಡ ತೂಕ ಎನ್ನ ಡ್ಯಾನ್ಸ್ ಉಂಟು ಮಾರ್ರೆ. ಎನ್ನ ಡ್ಯಾನ್ಸ್ ಉಂಟು ದಯಾನಂದ ಮಾಡಂಡ ಆಲ ಜಾರ ಜಪಡಲ್ಲ. ಆರಣಿತ್ತ ಜಪ್ಪಡ ಉಂಡು. ಎಂಕ್ಲೆಗ್ಲ ಡ್ಯಾನ್ಸ್ ಉಂಡು ಜತ್ತದ ಅವನೆನ್ ಪುಪ್ಪಾಡು. ಆ ಹರೀಶು, ಲಿಂಬೆ ತಿಕ್ಕಿಜಿನ ಮಲ್ಲೆ ಅಕ್ಲೆ ಕಷ್ಟ ಅಣ್ಣ, ಚೂರು ಜಾಸ್ತಿ ಕೊಣ ಆಯ್ತಾ? ಅಣ್ಣ, 25 ಲಿಂಬೆ ಪುಣ್ಯ ತೂವಲ್ಲೆ ಅಂದ. ಸರಿ. 8-5 8-5. ಇಂದೇ ಕೆಸರಡೆ ಒಂಜಿ ದಿನ, ಬೇಣೆ ಮಣದಾಣಿ ಒಂಜಿ ದಿನ, ಆಂಡ ನೆನ್ಪು ಮಾತ್ರ ಮಸ್ತ್ ದಿನ. ಕೆಸರಡೆ ಹಣ್ಣು ಹಣ್ಣು ಹೋಜಿ ಬಾಲ್ ಪಾಸ್ ಆತನ ಇಜ್ಜಾನು ಗೊತ್ತು ಜಾಗ. 9-5 ಅಪ್ಪ. ಓ ಓ ಓ. ಗೊಬ್ಬನ ಮೂಳು ಬಾಕಿ ದಾಖಲು ಪಿದೆ ಉಂತುದಿನ ರಕ್ಷಣ್ ಆಂಡ ಪುಣೆತ್ತ ಬರಿಟುಂತುದು ವಸಂತಣ್ಣ ನಾವು ಸಪೋರ್ಟ್ ಎಂಚಿನ. ಲಿಂಬೆ ಪುಲಿ ಐನಾದ ಜಾಗ್ರತೆ, 25 ಲಿಂಬೆ ಪುಲಿ ಮಾತ್ರ ಪುಣ್ಯ. ಇದು ವಾಲಿಬಾಲ್ ಪಂದ್ಯಾಟ. ಆಹಾ ಆಹಾ. ಈ ಪಾಠ ಏನ್ ಮೈಕ್. 11-7 11-7. 8-11. What a match! ಒಟ್ಟೆ ಆಯ್ತು ವಾಲಿಬಾಲ್ ಮ್ಯಾಚ್. ಮೂಳು ತೂಳೆ ಪ್ರಜ್ಜು ಪಜ್ಜು ಪಟ್ಲ ತೂಳೆ ಕೆಸಡ್ ನೆಗರನ್ನುಳ್ಳೇರು ಆಂಡ ಬಾಲ್ ಮಿತ್ತು ಬೋಪುಜಿ. 12-8. ನೋತು ಸೊಂಟರಿ ಪ್ಯಾಪ. ಅಂತ ಏರ್ಲ ಪಣೋ ಚಾವ. 13-8. Sahil. Ball ಬಿದೆ. 14-8. ಇಲ್ಲಿ ತೀರ್ಪುಗಾರರಾಗಿ ಸಹಕರಿಸುತ್ತಿದ್ದಾರೆ ಸೆಂಟ್ ಜಿತ್ತು ಹಾಗೂ ಯತೀಶ್ ಪಟ್ಲ ಹಾಗೂ ಸ್ಕೋರರ್ ಆಗಿ ಭರತ್ ಮಾಬಳ. ಓಹೋ ವೈಸಾಖ್, ತಗಿಡ ವೈಸಾಖ್, ಗುಂಡಿ ಬಚ್ಚು ದಿನಕರ ಅವರ ಡೈ. ಸಚಿನ್ ಹರಿಯಾಳ. ಆಹಾ, ಸೂರಜ್ ಪಿಂಟೋ. 9-15. ಪಂದ್ಯಾಕೂಟದ ಕೊನೆಗಳಿಗೆ ಎತ್ತಿದೆ. 9-15. ಬರನುಂಡು ಬರನುಂಡು ಪಾಯಿಂಟ್ ಬರನುಂಡು. 10-15. ಗೊಬ್ಬು, ಬಾರಿ ಗೊಬ್ಬು. 11-15 ಬತ್ತುಂಡು, ಕೈತಡ ಬತ್ತುಂಡು. ಅಣ್ಣನ ಬಚ್ಚಂಗಾಯಿ, ಬಚ್ಚಂಗಾಯಿದ ಗೊಬ್ಬು ಆಯಣ. ಅಣ್ಣುನ ಬಚ್ಚಾಯ್ದ ಗೊಬ್ಬು ಅಣ್ಣುನ, ಕಲ್ಲದ ಗೊಬ್ಬು ಸಂಕಪ್ಪನ. ಸಾರಿ ಸಾರಿ. ಮುಲ್ಪ ತೀರ್ಪುಗಾರರು ಉಳ್ಳೇರು. ಏರೆ ಬೈಂಡ್ ಆ ಔಟ್ ಬಾಲಿಗೆ ಔಟು. ಭರತರು ಪಾಯಿಂಟ್ ಎತ್ತಂಡು. ಓ 17 19 ಆಜಿ ಪಾಯಿಂಟ್ the ಗ್ಯಾಪ್ಗೆ. ಆ ಟೈಮ್ ಔಟ್ ಇದ್ದಾರೆ ನಮ್ಮ ಅಣ್ಣು ಗೋಪಿ. ವಾಲಿಬಾಲ್ ಒಂದು ಪ್ರಮುಖ ಆಟಗಾರೆ ನಮ್ಮ ಹಿರಿಯ ವ್ಯಕ್ತಿ ಪ್ರವೀಣ್ ಅಟ್ಲ. ನಮಕ್ ಕೆಲವು ಸ್ಪರ್ಧೆಗಳಿಗೆ ಟ್ರಾಫಿ ಕೊರದು ಸ್ಪಾನ್ಸರ್ ಮಂತಿನ ಸ್ಪೋರ್ಟ್ಸ್ ವರ್ಲ್ಡ್ ಉಪ್ಪಳದ ನೌಫಲ್ ಅಂಚನೆ ರಫೀಕ್ ಸ್ಪೋರ್ಟ್ಸ್ ವರ್ಲ್ಡ್ ಉಪ್ಪಳ ಮೇಕ್ಲಗಿ ಶುಭ ಸಂದರ್ಭಕ್ಕೆ ಸ್ವಾಗತ ಮಂತದಿಲ್ಲ. ಗಜೇಂದ್ರಿ. ಹಲೋ ಹರೀಶಣ್ಣ, ಹರೀಶಣ್ಣ. ಹರಿ ಸರ್, ಓ ಹರಿ ಸರ್, ಹರೀಶ್ ಬಟ್ಲ. ಪಾಯಿಂಟ್ ಏತ್, ಪಾಯಿಂಟ್ ಏತ್? 2 each, 2 each. ಆಪಲ್ ಸರ್ವಿಸ್. 3-2. 4-2. Timer from Mr. Yadish Patla. ಈ ಪ್ರತಿ ರಾಜೇಂದ್ರನ ಬಾರಿ ಪೋರ್ಲ ಕಟ್ಟದ ಗೇಮ್ ನಡೆದೊಂದುಂಡು ತುಲೆ ಬಲೆ ಜವನರ ನಮ್ಮ ಜವನರ್ನ ಗೊಬ್ಬು ತುಲೆ ಮೂಲು ಆ ಲಾಯ್ತು ಬೋರ್ದು ಕುಳ್ಳು ಲಾಕ ಜೇತು ಬೋರ್ದು ಆಕುನ ಗೊಬ್ಬು ತುಲೆ ಸರ್ವಿಸ್ ಪಾಸ್ ಆಗಿದೆ. ಆಹಾ, ಎಷ್ಟು ಒಳ್ಳೆ ಸರ್ವಿಸ್. ಡಿಶಮ್ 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 ಡಿಶಮ್. ಓ ಗೊಬ್ಬು ಆಯ್ತಾ. ಆಹಾ, ಸೆವೆಂಟಿ ಏಳು ಮೂಜೆ ತನ್ನ ಗೊಪ್ಪ ಉಂಡು ಪತ್ತೆರ್ತುಲೆ ಬರಿ ಪತ್ತೊಂದುಲ್ಲೆ ಪತ್ತೆರ್ ಮ್ಯಾಚ್ ಪತ್ತೆರ್ ಮ್ಯಾಚ್ ಪತ್ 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 ಏ ಐಸ್ ಓ ಬಾರಿ ಬರ್ರ ಬರಿ ಪತ್ತೊಂದುಲ್ಲೆ ಅಪೋಸಿಟ್ ಟೀಮ್ ಬಾರಿ ಕೊಡ್ಲು ಉಂಟು ಮ್ಯಾಚ್ ಬಲಿ ಡ್ಯಾನ್ಸ್ ದೊಟ್ಟಿಗೂ ಗೊಬ್ಬು ಬಲೆ ದುರ್ಗೆರೆ ಬಲ್ಲೆ ನಡಿಸ್ತಪ್ಪ. ಎಂಕ್ಲೊಟ್ಟಿಗೆ ಗೊಬ್ಬೊಡಿತ್ರಿ ಗೀಚು ಪಾಪ ಈ ಕಾರು ಬೇನಾದ ಇಂಕ್ಲ ಗಿರೀಶ್ ಕಬಡ್ಡಿಗ್ಲ ಹೆಚ್ಚಿ ಬಲ್ಪೇರ್ಲ ಹೆಚ್ಚಿ ವಾಲಿಬಾಲ್ ಹೆಚ್ಚಿ ಹೆಚ್ಚು ಹೆಚ್ಚು ಬಲ ಗಿರೀಶ್ ಶೆಟ್ಟಿ. ವಾಲಿಬಲ್ಲೆ ಏನು ಜಿಗಿತ ಕಿರಾಟೆಯ ಜಿಗಿತ ಬಾರಿ ಪೊರ್ಲಿನ ಒಂದು ಟೈಮ್ ದೊಡ್ಡ ಯಾಕೆ ಪಾಯಿಂಟ್ ಕಳೆದು ಕೊಡ್ತಾರ ನಿಜ. ಪಾಯಿಂಟ್ ಉಂಟು ಯತೀಶ್ ಪ್ರತಿಫಲ ಸಿಕ್ಕಿದ. ಓ ಏಕಾಂಗಿ ಹೋರಾಟ ತಂಡ. ಸರ್ವಿಸ್ ಬರ್ತಾ ಉಂಟು. ಬಾರಿ ಪೊರ್ಲು ಟೇಕನ್. ಆಹಾ, ಜಡೇಜಾ. ಇಲ್ಲ. Eight ten. ಎರಡು ಮಾ. Sorry, nine ten. ஒரு மா பத்து. Eight nine. ಎರಡು ಮಾ ஒரு ಮಾ. ಖಾಲಿ ಒಂದು ಪಾಯಿಂಟ್. ಆ, ಒಂದು ಪಾಯಿಂಟ್ ಹೋರಾಟ. ಒಪ್ಪು. ನಡ್ಕೊಂಡು. ಯಶ. ವಿಜಯ್. ವಿಜಯ್. ஒரு மா ஒரு மா. ಸಮ ಸಮಾಧಾನ ನಡುಕೊಪ್ಪು. ಸಮ ಸಮ. ಒಂದು ಪಾಯಿಂಟ್ ಓಡು ಲೀಡ್. ಒಂದು ಪಾಯಿಂಟ್ ದೊಡ್ಡದು ವಿನ್ ಮಾಡ್ತಿದ್ದೀರಾ. ಟೈಮ್ ಔಟ್. ತಂಡದ ಒಂಜಿ ಇತ್ತೆ ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಬೋರ್ಡ್ ಆದುಂಡು. ಎಸ್, ಟೈಮ್ ಔಟ್ ಮುಗಿದುಂಡ. ಒಂಜಿ ಪಾಯಿಂಟ್ ದಲ್ಲಿ ದೊಡ್ಡಗುಳ್ಳರ ಪತ್ತೆ ಒರಿಮಾ. ಎಸ್, ಒಂಜಿ ಪಾಯಿಂಟ್ ಬೋರ್ಡ್ ಆದುಂಡು ಲೀಡ್. ಎಸ್, ಪಿರ ಸಮ ಸಮ ಆಪುಂಡ ಪನ್ಪಿನ. ಎಸ್, ಸಮ ಸಮ ಪತ್ತೆ ಪತ್ತೆ. ಒಂಜಿ ಪಾಯಿಂಟ್ ಬತ್ತದ ಲೀಡ್ ಆಪುಂಡ್ಗೆ ಸಮ ಸಮಟುಂಡು. ಬರ್ಪುಂಡ ಪಾಯಿಂಟ್ ಈ ಸರ್ವಿಸ್ ಇಡ ಬರೋಣ ಉರ್ಚ ಪನ್ಪಿನ ಪ್ರಶ್ನೆ ದೊಡ್ಡಗು ಬಾಯ್ದೆಂತುಲೆ ಮಾತ್ರ ಒಪ್ಪೋಸಿದ್ದೆ ಮಗ. ಪತ್ತೊಂಜಿ ಪತ್ತು ಬುಡೊಂದಿಜ್ಜರು. ಬಾರಿ ಶೋಕದ ಮ್ಯಾಚ್ ನಡುತ್ತೊಂದುಂಡು ಮೂಲು. ಬಲೆ ವಾಲಿಬಲ್. ಆಹಾ ಬಲ್ಲೆಗೆ ಬೋಂಡು 12 10 16 10. Yes service ಕೊಡ್ಬಿಡ time ಆತಂತುಲೆ ಬೈದೇಂಡ ಔಟ್ 11 12 ಪಿರ ಒಂಜಿ ಪಾಯಿಂಟ್ ಇದ ವ್ಯತ್ಯಾಸ ಉಂಟು. ಎಸ್ ಒಂಜಿ ಪಾಯಿಂಟ್ ಬೋಡಾದುಂಡು ಪಾತಿ ತೆರೆದುಲೆ ವಾರ್ ವಾ ಅಮೇಸಿಂಗ್ ಬಾರಿ ಬೋರ್ಲ ಒಂದುಂಡು ತುಲೆ. ಎಸ್ ಸಾಟ ಇದು. ಓಹೋ ಎಸ್ ಅಂಪೈರ್ ನಿರ್ಣಯ, ಅಂತಿಮ ನಿರ್ಣಯ. ಅಂಪೈರ್ ಅಂಪೈರ್ ನಿರ್ಣಯ, ಅಂತಿಮ ನಿರ್ಣಯ. ಚೊರೆಗಳಿಗೆ ಅವಕಾಶವಿಲ್ಲ. ಅಂಪೈರ್ ಹೇಳಿದ ಮೇಲೆ ಮುಗೀತು. ಆಯ್ ಸವಾಸ್ ಇಲ್ಲ ಊಟಕ್ಕೆ ಪೂರ್ಣ out. Yes second set match ಒಂದುಂಡು. ಪಾಯಿಂಟ್ ಪಾಯಿಂಟ್ ಇದೆ 13 11 13 11 13 11 ಮತ್ತೆ 2 ಪಾಯಿಂಟ್ ಲೀಡ್. ಓಹೋ ಮತ್ತೆ ಲೀಡ್. ಅಗ್ಲ ದೂರದಿಂದ ಪದ್ಯದಿ ಒಂದು ಇಲ್ಲೇರ. ಎಸ್ ಬಾರ್ ಲೀಡ್ ಬಂದಿಲ್ಲ. 11 14 ಸಾರಿ 15 4 ಪಾಯಿಂಟ್ ಲೀಡ. 14 19 5 point lead. Hey, back to back points. Time out. Second set the time out ದೊಡ್ಡ ಪಾಯಿಂಟ್ 14 19. ಎಸ್ ಟೈಮ್ ಔಟ್ ಮುಗಿದಿನ ಸರ್ವಿಸ್ ಬರ್ಪುಣ ಸಮಯ. ಎಸ್ ಸಿಟಿ ಆದ ಸರ್ವಿಸ್. ಆಹಾ ವಾಲಿಬಾಲ್ ಆದ take it well take it combination. 17 19. ಆಹಾ ಹೇ ಹೇ ದುರ್ಗನ ಅಭಿಮಾನುలు ಭಯಂಕರ ಅಗ್ರೆಸಿವ್ ಒಂದು ತೂಲೆ ಹರೀಶು ಆ ಪೊಂಜನಕಲ್ ಸೂರಜ್ ಅಂತ ಒಟ್ಟಾರೆ ಅಗ್ರೆಸಿವ್ ಆದರ. ಆ ಪೊಂಜನಕಲ್ ಮಾತ್ರ ಜಪ್ಪರ ಪಲ್ಲೆ ಗೊಬ್ಬುನಕಲ್ ಕೆಲವು ಇತ್ತಿನಕಲ್ ಗೊಬ್ಬಂದೆ ಮಣಿಪಂದೆ ಮಿತಿ ಕನ್ನಡ ಕುಲುವಂದೇರಿ ಮಣಿಪಂದೆ. ಏಕೆ ದುರ್ಗ ಗೊಬ್ಬಂದಿದ್ದೇರಿ ಕೆಲವರು ಉಳ್ಳೇರಿ ದಾಯಕವು ನಮ್ಮ ಕ್ಲಬ್ 20 11 20 19 ಮಾತಾದಿಗೆಲ್ಲ ಬೋದು ಗೊಬ್ಬುನಂಚಿನ ಪೊಂಜನಕಲ್ ಉಳ್ಳೇರಿ ನಿನಗೆ ಗೊಬ್ಬಂದಿದ್ದೇರಿ ದಾಯಕ ಗೊಬ್ಬುದಕ್ಕೆ ಮಾತ ಕನ್ನಡ. ಆಹಾ ಇಜೆ ಗುದ್ದುಂಡ ಆಪುಜಿ ದೇರ್ತು ಗರುಡು. ಎಸ್ ದುರ್ಗರಿದ್ದ ಪಾಯಿಂಟ್ ಬರ್ಬಿಡ್ತುಲೆ. ಹಾ ಹಾ ದೇರ್ದು ಕೊರಿಯ ಬರ್ಬಿಡ. ಎಸ್ Put your fucking hands up! Put your fucking hands 22 12. ಛೇ ಛೇ ಛೇ. ಕಲಪ ಪ್ರದರ್ಶನ ದುರ್ಗಪ್ರಸಾದ್ ಇವರಿಂದ. ಗೋಪು ಏನಿ ದುರ್ಗೆ ಕಲಪೆ ಪ್ರದರ್ಶನ ಬರುವುದು. ಇತ್ತೆ ಲಿಮಿಟ್ ಮಧ್ಯೆ ಫಸ್ಟ್ ಸೆಕೆಂಡ್ ಆಂಡ ಏರ್ ಮಲ್ಲೆ, ಏರ್ ಮಲ್ಲೆ ಬಲ್ಲೆ. ಗೊಂತನ ಬತ್ತನ ಬತ್ತನ ರೆಡ್ ಪಾಯಿಂಟ್ ಬತ್ತನ ಇತ್ತೆ. ಪುದರ್ ಮಲ್ಲೆ, ಪುದರ್ ಮಲ್ಲೆ. ಓ 14 22 ಕಾಲಿ ಎಣ್ಮ ಪಾಯಿಂಟ್. ಆ ರಾಜೇಂದ್ರನ ಸರ್ವಿಸ್ ಬತ್ತನ ಬತ್ತನ ಪಾಯಿಂಟ್ ಬತ್ತನ. ತಂತ್ರಣ ಮಂತ್ರಣ ಮಾಟಣ ಬಾಲ್ ಪತ್ತರು ಬಂಗಾರಿ ಆಂಡಿ ಕುಡಾಕಿ ಕುಡಾಕಿ. ಛೆ, ಛೆ, ಛೆ. ಅಲ್ಲ ಕೊಡೊಂಜಿ ಪಾಯಿಂಟ್. ಇದು ತಂತ್ರಣ ಉಂಡು ಮಂತ್ರಣ ಉಂಡು. 14 22 ಕಾಲಿ ಆಜಿ ಪಾಯಿಂಟ್. ಕೊಡಪನೆ ಎಸ್ ಎಲ್ ಸಿ ಓದಕ್ಕೆ ಗುರುರ್ಚಿ ಬಿ ಸಿ ಮಿತ್ರ ಸಾರ್ವಜನಿಕ ಪಂಜೋನಕ್ಲೆಗ್. ಓಕೆ ಸರಿ. ಇದು ಕೊಡಪನ ಆತೆ ಉಪ್ಪುಂಡು ಆತೆ ಆತೆ ಜಸ್ಟ್ ಒಂದು ಬೋಲೆ. ಹಲೋ. ಸೂಡೂಮ್. 17 23. 17 23 17 23 18 23 5 ಪಾಯಿಂಟ್. 10 ಪಾಯಿಂಟ್ ಇದೆ ಸರಿ ಅರ್ಧ ಗೆದ್ದಿಂಡು. ಗೇಮ್ ಬಾಲ್ ಆಪೆನ ಸರ್ವಿಸ್ ಆಪೆ. ಪತ್ತೇರು ಪತ್ತೇರು ಪತ್ತೇರು. ಓ ಯತೀಶರ್ನ ಟೀಮ್ ವಿನ್ ಆದುಂಡು, ರಾಜೇಂದ್ರನ ಟೀಮ್ ಸೋತದುಂಡು. ಪಟ್ಲ ಗೋಪಾಲಣ್ಣನ ಒಂಜಿನೇ ನಂಬರ್ದ ಮಗೆ ದುರ್ಗನ ಟೀಮು ವಾಲಿಬಾಲ್ ಪಿದೈ ಪೋಂದುಂಡು. ಹರಿಯಾಣದ ಮಾಬಲಣ್ಣನ ಭರತೆರ್ನ ಎರುಕುಳು ಅತ್ತು ವಾಲಿಬಾಲ್ದ ಜೋಕುಳು ಎಕಡೆ ಪಿದೈ ಬುಡ್ದೇರು. ನೀರಿಗೆ ಬಾರೆ ನೀರಿಗೆ ಬಾರೋ. ಆ ಬಲೆ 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 ಬಲೆ. ಜೀತು ಅಂಚನೆ ಕ್ಯಾಪ್ಟನ್ ಇರುತ್ತಾ? ಕ್ಯಾಪ್ಟನ್ ಪರಬದಂಚ ರಾಜೇಶ್. ಜೀತು ಅಂಡ್ ರಾಜೇಶ್ ಟೀಮ್ ಇತ್ತೆ ಗೊಬ್ಬೊಂದು ಪೂನಿ ವಾಲಿಬಾಲ್ the ಈ ಒಂಜಿ ನಾಲ್ನೇ ಮ್ಯಾಚ್, ಫಸ್ಟ್ ರೌಂಡ್ the last match. Love each yes ball out 1-0 1 point lead to Rajesh team. On each point 1-1 ಅಂಕದ ಸಮಬಲದಲ್ಲಿ ಆಟ ಮುಂದುವರಿಸಿರ್ಬೇಕಾದ್ರೆ ಸರ್ವಿಸಿಗಾಗಿ ಲೋಕೇಶ್ ಒನ್ಸ್ ಅಗೈನ್. ಎಸ್, ಉತ್ತಮವಾದಂತಹ ಒಂದು ಸ್ಥಾಪನೆ ಆದ್ರೆ ಔಟ್ ಕಡೆ 2-1 2-1. ನಾನ್ ನೋಡಕ್ ಬರ್ತೀನಿ. ಒಂದು ಬೈಕಿನ ಚಾವಿ ಬಿದ್ದು ಹೋಗಿದೆ, ಯಾರಾದ್ರೂ ಸಿಕ್ಕಿದ್ರೆ ದಯವಿಟ್ಟು ಅಲ್ಲಿ ಕೌಂಟ್ರಿಗೆ ಕೊಡಿ. ಓರ್ಚಿ ಓರ್ಚಿ ಏರು ಓರ್ಚಿ ಅವ ಆತ ಮತ್ತೆ ಜನ ಇದೆ ಬತ್ತು ದರ್ಪಣ ಬೈಕ್ನು ಆಗ ದೆತ್ತಿನ ಗೊತ್ತು ಯಾಕೆ ದೆತ್ತಿ ನೋಡುದು ಓರ್ಚಿ ಏರ್ಲ ಓರ್ಚಿ ಅವ ದಿಕ್ಕಣ ಏರ್ಲ ಓರ್ಚಿ ನಾಡಾಡಿಸೋರು. ಎಸ್, ಆಟ ಮುಂದುವರಿಬೇಕಿದ್ರೆ 4-1 ಇನ್ ಲೀಡಿಂಗ್ ಸೆಂಟ್ ಜೀತು. 4-1 ಎಸ್, 4-2 2 ಅಂಕಗಳ ಮುನ್ನಡೆಯೊಂದಿಗೆ ರಾಜೇಶ್ ತಂಡ, ಸಾರಿ ಜೀತು ತಂಡ. ಹರಿಸಣ್ಣ ಹರಿಸಣ್ಣ ನಮ್ಮ ಸುರೇಶಣ್ಣ ಕೆಸರು ಜಪ್ಪು ಇವರಿಗೆ. ವಿಜಿ ಯಾರ ಜೊತೆ ಜಪ್ಪ ಅವ ಸುರೇಶ್ ಸುರೇಶ್ ಜೊತೆ ಜಪ್ಪ ಅವ ಲಾಸ್ಟಿಗೆ. ಆರೆ ಮನಸ್ಸು ಆರೆ ಬರೋದಿಲ್ಲ. ಯಾನು ಯಾವ್ದುರ್ಗೆ ಹಣ್ಣು ವಯಸ್ಸು ಬೊಕ ಪಚ್ಚು ಗುಂಡೆ ಬರೋದಿಲ್ಲ, ರಕ್ಷಣ ಪೂರ ಬರೋದಿಲ್ಲ. ಸುರೇಶಣ್ಣ ರೆಡಿ ಅದು ಉಂಟದ ದುರ್ಗಾ. ಬತ್ತ ಇಂಕ್ಲು ಬತ್ತ ಬತ್ತ. ಈ ಬೇಗ ಬರೋಡು. 4 ಈಚ್, 4-4 ಸಮಬಲದಲ್ಲಿ ಹೋರಾಟ ಇರುವಾಗ 5-4 1 ಅಂಕದ 6-4. ಅಲ್ಪ ಏರಾಂಡ ನೀರು ಬಿಟ್ಟೆ. ಮಾತೆರ್ಲ ಒಂಜಿ ಕಂಡ ತೂಲೆ, ನಮ್ಮ ಸೆಕ್ರೆಟರಿ ಬರೋದಿಲ್ಲ ಕಂಡ. ಮುಂದೆಯಲ್ಲಿ ಕಬಡ್ಡಿ ಪಂದ್ಯಾಟ ತಂಡಗಳು ಇದೇ ತಂಡವನ್ನು ನಾವು ಮುನ್ನಡೆಸುವುದು. ಈ ವಾಲಿಬಾಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ ತಂಡಕ್ಕೆ ಸೇರ್ಪಡೆ ಮಾಡಿ ತಂಡವನ್ನ ಈ ಕಬಡ್ಡಿ ಪಂದ್ಯವನ್ನು ನಡೆಸಲಾಗುವುದು. ಆಸಕ್ತ ಕಬಡ್ಡಿ ಪಟುಗಳು ಇಲ್ಲಿ ಸೇರ್ಬೇಕು ನಮ್ಮೊಂದಿಗೆ. 5-10, 5 ಅಂಕದ ವ್ಯತ್ಯಾಸ. ನಮಗೆ ವಿನ್ನರ್ಸ್ ಸರ್, ನಮಗೆ ಸರ್ವಿಸ್ ಅಲ್ಲಿ ರಾಮ ಕೈಯಾರ್. 6-10, ಕೇವಲ 4 ಅಂಕದ ವ್ಯತ್ಯಾಸ. ಹರಿಸಣ್ಣ ಹರಿಸಣ್ಣ ಮೂಳು ಧ್ಯಾನದನ್ನೆಲ್ಲ ರತ್ನಗಲ್ಲ. Hello hello. ಹರಿಸಣ್ಣ ಮೂಳು ಧ್ಯಾನದನ್ನೆಲ್ಲ ರತ್ನಕರನ್ನೆಲ್ಲ ಪಾತಿರ್ನೆ ಸೆಕ್ರೆಟರಿನ ಪಾಡಿರ್ ನನ್ನ ಎಂಕ್ಲಿನ ಪಾಡ ಇருந்து. ಮುರ್ಕಲೆ, 10 ಮುರ್ಕಲೆ. ಗ್ಯಾರಂಟಿ ಮುರ್ಕ ಎಂಕ್ಲು ಸೆಕ್ರೆಟರಿ ಇಲ್ಲ ಮುರ್ಕದಾಂಡು ನನ್ನ ಗೌರವಾಧ್ಯಕ್ಷರಲ್ಲ ಅಧ್ಯಕ್ಷರಲ್ಲ ರತ್ನಾಕರಲ್ಲ ಧ್ಯಾನದ ಮಾಡಲ್ಲ. ಅಲ್ಪ ಪರ್ಸ್ ಮೊಬೈಲ್ ಅಂಜಿ ತೂವಲ್ನೆ ಮುರ್ಕಣಗ. ರತ್ನಾಕರಣ ಬಯ್ಯ ಬಾಡಿಗುಂಡು ಬಂದು ಏ ರತ್ನಾಕರಣ ಜಾಗ್ರತೆ ಮಲ್ ಪರೀಕ್ಷೆ ಬಯ್ಯ ಬಾಡಿಗುಂಡಿಗೆ. 8-11, 3 point difference. ಓಹೋ 9-11. ವಾಲಿಬಾಲ್ಗೆ ಮಂತನ ಟೀಮ್. ವಾಲಿಬಾಲ್ಗೆ ಮಲ್ತಿನ ಟೀಮೇ ಬುಕ ಕಬಡ್ಡಿಗೆ, ಕಬಡ್ಡಿಗೆ ಮಲ್ತಿನ ಟೀಮೇ ಬುಕ ಬಲ್ಲು ವೈಪೆರ್ಲ ಮಲ್ಪುಂಡ ಎಂಚ. ಹರೀಶರೇ ಹರೀಶರೇ ಕಬಡ್ಡಿ ವಾಲಿಬಾಲ್ ಟೀಮ್ ನೆಕ್ಸ್ಟ್ ಬಲ್ಲು ವೈಪೆರ ಮಲ್ತಿನ ಎಂಚ. 2 ಅಂಕಗಳ ಮುನ್ನಡೆಯೊಂದಿಗೆ ರಾಜೇಶ್ ತಂಡ. ಸೆಂಟ್ ಸ್ವಲ್ಪ ಹಿಂದುಗಡೆ ಪಾಯಿಂಟ್ ಅಲ್ಲಿ 1 ಅಂಕ. ಯಾಕೋ ಏನು ಸೆಂಟ್ ಸ್ವಲ್ಪ ಡಲ್ ಆದಾಗೆ ಕಾಣುತ್ತಾ ಇದೆ. ಸೆಂಟು ಜೀತು ಪವರ್ ಹಾಕು ಸ್ವಲ್ಪ. ಎಸ್ ನೋಡು ಡ್ಯಾಶ್ ಅಲ್ಲಿ ಬಾಲ್ ಇನ್ ನೆಟ್. ಹರಿ ಸರ್, ನಮ್ಮ ವನಸ್ ಒಂಚೂರು ಲೇಟ್ ಆಪುಂಡು. ದಾದನ ಗಾಡಿದ ತೊಂದರೆ ಅದು ಒಂಜಿ 2 ಗಂಟೆಗೆ ಶುರು ಮನ್ಪೊಲಿ. ತೊಂದರೆ ತೊಂದರೆ ಪಲವು ಗಮ್ಮತ್ ಆತಂದು. ದಯವಂಡ ಇತ್ತನಂಟತ್ತೆ ಪಲಾವ್ ತಿನ್ನ ಕರಾದ ಜತೆ. ಹಾ ಅಂಚ 2 ಗಂಟೆಗೆ ಪಾಡೋಲಿ ಮನ್ಸು. ಹಾ ಅಂದೆ. Reserve point point Shrisha point. Court change. Point 13 14 14 11. 3 ಅಂಕಗಳ ಹಿನ್ನಡೆಯೊಂದಿಗೆ ಜೀತು ತಂಡ. ಏನಿದ್ರು ಕೂಡ ಹಾಫ್ ಟೈಮ್ ನಂತರ ಏನಾಗುತ್ತೆ ನೋಡೋಣ. ನಮ್ಮೊಂದಿಗೆ ತೀರ್ಪುಗಾರಿಕೆಯಲ್ಲಿ ಶ್ರೀಶಾ ಹಾಗೂ ಕೌಶಿಕ್ ಜೋಡುಕಲ್, ಶ್ರೀಶಾ ಮಂಗಲ್ಪಾಡಿ, ಕೌಶಿಕ್ ಜೋಡುಕಲ್ ಹಾಗೂ ಕಂಡ ಕಂಡನೆ ಒಂಜಿ ಉಂಡು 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 ಕಣಪೇರು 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 ಕಣಪೇರು. Yes Rama, what a take. Yes, one second point point 3 15 11 15 15 11 4 ಅಂಕಗಳ ಮುನ್ನಡೆಯೊಂದಿಗೆ ರಾಮ ಮಲಗಿ ಎದ್ದು ಮಲಗಿ ಎದ್ದು ರಾಮನಾಟ. Ball out set, ball out ಕಡೆಗೆ. ರಾಮ ಎದುರುಂಟು ರಾಮ. ಒನ್ಸ್ ಅಗೇನ್ ಜೀತು ಔಟ್ಗೆ ಪಾಡೊಂದಿಲ್ಲ ಬಾಲ್ ಜೀತು. ಒಳಗೆ ಸೇರಿದರೆ ಗುಂಡು, ಹುಡುಗಿಯಾಗುವಳು ಗಂಡು. ಒಳಗೆ ಸೇರಿದರೆ ಗುಂಡು, ಹುಡುಗಿಯಾಗುವಳು ಗಂಡು. ಬಿಸಿಯಾಗಿದೆ ನಶೆಯೇರಿದೆ, ಮಿತಿ ಮೀರಿದೆ ಜೋಪಾನ. ಯಾ ಪಾಯಿಂಟ್ ಅಲ್ಲಿ ಪ್ರಯತ್ನ ರಾಜೇಶ್, ಆದ್ರೆ ಬಾಲ್ ಔಟ್. ಒಂದಂಕ ಮಗದೊಮ್ಮೆ 13 17 in favour of Rajesh team. Oh well sir. Yes ball ball out. ವಾಹ್ ಚಂದು. ಹರೀಶು ಹರೀಶರೇ ಹರೀಶರೇ ಪಾಯಿಂಟ್ ಬರ್ತಾ ಇದೆ ಸೆಂಟ್ ಕಡೆಗೆ. ಟೈಮ್ 14 18 4 ಅಂಕ ಸೆಂಟ್ ನೋಡು. 4 ಅಂಕಗಳ ಮುನ್ನಡೆಯಲ್ಲಿ ರಾಜೇಶ್ ತಂಡವಾದ್ರೆ ರಾಮ ಒನ್ ಸೆಕೆಂಡ್ ಸರ್ ಔಟ್. ಬೇಜಾರಿತನದ ಒಂದು ಸರ್ವ್ ಆಗಿರುತ್ತೆ ರಾಮ ಕಡೆಯಿಂದ. 5 ಅಂಕಗಳ ಮುನ್ನಡೆಯೊಂದಿಗೆ ರಾಜೇಶ್ ತಂಡವಾದ್ರೆ ಎಸ್ ಒನ್ಸ್ ಅಗೇನ್ 1 ಅಂಕ ಸೇರ್ಪಡೆ. ಅಂಕಗಳ ಮಾಲೆಯೇ ಬರುತ್ತಾ ಇದೆ ರಾಜೇಶ್ ತಂಡಕ್ಕೆ. ಎಸ್ ಆಟದಲ್ಲಿ ಸ್ವಲ್ಪ ಮಟ್ಟ ನಿರಾಸಕ್ತಿ. ಟಚ್ ಔಟ್, ಆ touch out ball to body point. Harish reverse walking ಏರಿಗೆ. 21 15 in favour of Rajesh team in leading 6 point. 21 virus ಉಂಡಿಗೆ ಉಂಡಿಗೆ ಉಂಡಿಗೆ. ಹಾ 16 21 ಬುಕ್ಕೊಂಜಿ ಎಂಚಿನ 17 21 ಅಂಕಗಳು ಬರ್ತಾ ಇದೆ ಸೆಂಟ್ ತಂಡಕ್ಕೆ. 17 21. നല്ല ബോൾ നല്ല ബോൾ അടി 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 പോട്ട്. ಸೆಂಟರ್ ಒನ್ ಸೆಕೆಂಡ್ ಸೆಂಟರ್ smash ಕೊಟ್ಟು ಈಗ ಮಗದೊಮ್ಮೆ ಒಂದು ಅಂಕ. 18-21. 19-21, ಎರಡು ಅಂಕ. ಬಂತು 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 ಬಂತು. ಎಲ್ಲಿದ್ದ ತಂಡ ಎಲ್ಲಿಗೆ ಬಂತು ಇವಾಗ? ರಾಮ ಆ ಆ ಆ ಆ ಆ ಆಟ ಎರಡೂ ತಂಡಗಳು ಕೂಡ ಹೋರಾಟ ಪ್ರತಿ ಹೋರಾಟ. 19-22 in favour of Rajesh team. Yes, 20-22, 20-22. Harish 2 leading point in favour of Rajesh. Game Rajesh ತಂಡಕ್ಕೆ 2 ಅಂಕಗಳ ಮುನ್ನಡೆ ಇದೆ. ಎಲ್ಲರೂ ಕಾದು ಕೂತುಕೊಳ್ಳುವಂತಹ, ಅಂದ್ರೆ ಕಾತರಿಲಿ ಕೂತುಕೊಳ್ಳುವಂತಹ ನಾಟ್ಯ ಒಂದು ಆಟ. ಅಂದ್ರೆ 2 ಅಂಕಗಳ ಕೇವಲ ಮುನ್ನಡೆಯನ್ನು ಕಾಯ್ದುಕೊಡ್ತಾರೆ. 21-22, ಒಂದು ಅಂಕ, ಒಂದೇ ಒಂದು ಅಂಕ. ತುಲೆ ಮುಲು ಒಂಜಿ ಅಂಕದ ದುಂಬು ಪಿರ ಉಡುಪು ಪುನೀತ್ ರಡ್ಡ ತಂಡದ. ಎಸ್, ರಾಮನ ಸರ್ವ್ ಪಿದೈ ಎನ್ನ ಲೆಕ್ಕ 4 ಸರ್ವಿಸ್ ಅಂಡ್ ರಾಮನ ಔಟ್ ಸರ್ವಿಸ್. 23-20. S, game ball. ನೋಡಿ, ಮಾಡು ಇಲ್ಲವೇ ಮಾಡಿ ಅಂತ ಹೇಳ್ತದಕ್ಕೆ ಈಗ ಪ್ರಯತ್ನ ಪಟ್ರೆ ಗೆಲುವು ನಮ್ಮದಾಗುತ್ತೆ. ಎಸ್, ಕೊನೆ ಕೊನೆ ಕೊನೆಗಳಿಗೆಯಲ್ಲಿ ಜಿತ್ತು ಟೀಮ್. ಬನ್ನಿ, ಕೊನೆಯ ತಂಡ ಹಾಗೂ ಪ್ರಥಮ ತಂಡ ದುರ್ಗಾ, ಎರಡನೇ ತಂಡ ಹಾಗೂ ಮೂರನೇ ತಂಡ. ಅಂದ್ರೆ ಈ ಪಂದ್ಯಾಟದಲ್ಲಿ ಆಟವಾಡಿದ ಎರಡನೇ ತಂಡ ಹಾಗೂ ಮೂರನೇ ತಂಡ ದಯವಿಟ್ಟು ಬನ್ನಿ. ಎರಡನೇ ತಂಡ ಮತ್ತು ಮೂರನೇ ತಂಡ ಒಂದು ಸೆಮಿ ಪಂದ್ಯಾಟಕ್ಕೆ, ಸೆಮಿ ಫೈನಲ್ ಪಂದ್ಯಾಟಕ್ಕಾಗಿ ಬನ್ನಿ. ಹರೀಶು ಸಂಟಿ, ಹರೀಶು, ಯತೀಶ್ ಹಾಗೂ ಹರೀಶ್ ಪಟ್ಲ ಅವಳು ಪಿರ ಬಳಿಪನಕ ಪಿರ ತಿರುಗುತ್ತದೆ ಏರಜ್ಜಿ. రెండవ ಬಿನ ಅಗಲಡ ಬಲ್ಲೆ. ಒಂದು ನಾಲ್ಕು ತಿರುಗುತ್ತದೆ ಬಳಿಪುವೇರು ಸೆಮಿ, 2 3 ಸೆಮಿ. ತಿರುಗುದು ತುಯರ್ನೇಜಿ ಎದುರಿಗೆ ತೂದು ಒಂದು ಬಳಿಪುಡು. 4 ಸೆಮಿ, 2 3. ಅದಿಲ್ಲ ಅವ್ರಿಗೆ ಟೈಮ್ ಕೊಡ್ತಾರ. 2 3 ಆರಿಕೆ ಬೇಗ ಅಡಿಕೆನಾ? ಆರಲ್ಲ. First winner last winner, first winner last winner, second winner third winner. Breathless. അങ്ങനെ അങ്ങനെ പറ, അങ്ങനെ പറ. ദുർഗ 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 പറഞ്ഞ ദുർഗ ദുർഗ ಬೆಲೆ. ಹರೀಶು, ಹರೀಶ್ ಭಟ್ಲ. ದುರ್ಗ ಮ್ಯಾಚ್ ಒಂದು ಒನ್ ವಿನ್ನರ್ ಅಂಡ್ ಒಂದು ನಿಮಿಷ, ಫೋರ್ತ್ ವಿನ್ನರ್. ಬಯ್ಯಾಗೆ ಸಭಾ ಕಾರ್ಯಕ್ರಮ ದುಂಬು ನಮ್ಮ ಕ್ಲಬ್ದ ಜವನರ ಮಾತು ಸೇರಿ ಭಾರಿ ಪೊರ್ಲೊಂದು ನೃತ್ಯ ಉಂಡು. ವೈಶು ವೈಶು ಮಾತ್ರ ನಿರೀಕ್ಷೆ ಉಳ್ಳಾರೆ. ಅವೆತ್ತ ಕೊರಿಯೋಗ್ರಾಫರ್ ಕಲ್ಪೈನರ್ ನಿಶಾಂತ್ ಮಾಸ್ಟರ್ ಬೈದೇರಿ ಅವ್ರಿಗೆ ಮಾತ್ರ ಬರೋದ್ಲ ಸ್ವಾಗತ ಸುಸ್ವಾಗತ. ಬನ್ನಿ, ಪಂದ್ಯಾಟ ಮುಂದುವರಿತಿರ್ಬೇಕಾದ್ರೆ ಇಲ್ಲಿ ವಾಲಿಬಾಲ್ ಕ್ರೀಡಾಂಗಣದಲ್ಲಿ ಯತೀಶ್ ತಂಡ ಹಾಗೂ ದಿನಕರ ಈ ತಂಡಗಳ ಮಧ್ಯೆ ಒಂಜಿಲ ಆಜಿಲ ಎಕಡೆ ಪನ್ನೆ ಒಂಜಿ ಆಜತ್ ಒಂಜಿ ನಾಲ್ ಒಂಜಿಲ ನಾಲ್ಲ ರಡ್ಡಲ ಮೂಜಿಲ ದುರ್ಗಾ ಗೆಲ್ಲಗೆ ಯಾರು ಬಡಿ ಬಡಿ ಕೇಳ್ತೀನಿ. ಅಪ್ಪ ಬರ್ದಂಗನೆ. ದುರ್ಗಾ, ದುರ್ಗಾ ಇಲ್ಲಿ ಬನ್ನಿ ಒಮ್ಮೆ. ವಾಲಿಬಾಲ್ನ ಮ್ಯಾಚ್ ಮೈನ್ ರೆಫ್ರಿ ದುರ್ಗಾ. ಆ ದುರ್ಗೆ ಲಾಸ್ಟ್ ಲಾಸ್ಟ್ ಏ ಲಾಸ್ಟ್ ಬಟ್ ಕ್ಯಾಪ್ಟನ್ ಬೆಲೆಗೆ ನಾಲ್ಕು ಕ್ಯಾಪ್ಟನ್. ಆ ಪಲ್ಲೆ ಒಂಜಿಲ ಲಾಸ್ಟ್ಲ ಒಂಜಿಲ ನಾಲ್ಲ. ಎಸ್ ಯಾನ್ ಅವೇ ಪನ್ನಿ ಅಂಡ ಮಕ್ಳು ಎಗ್ರಿ ಮಲ್ಪುಜಿರಿ. ಓಕೆ, ಒಂಜಿಲ ನಾಲ್ಲ, ರಡ್ಡಲ ಮೂಜಿಲ ನಾಲ್ ನಾಲಿತ್ತೆ ಪೋಯಿ ನಕ್ಲು ಇತ್ತ ನಿಕ್ಲು ರಾಜೇಶ್ ನಿಕ್ಲಗಿಲ್ಲ ಇಂಕ್ಲಿಗಿಲ್ಲ. ಆ ರಡ್ಡೆ ಮೂಜಿಲ ಬಲೆ ನಿಕ್ಲ ಅಡಿಯುಲ್ಲಾರ. ಏಯ್ ನಾಲ್ಕು ಟೀಮ್ ರೆಡಿಯಾ? ಶ್ರೀಶಾ ಗೊಬ್ಬಗನ ಆಗಲ ರೆಡಿ ಇಲ್ಲ. ರಾಜೇಶ್ ನಿಕ್ಲ ರೆಡಿಯಾ? ರೆಡಿಯಾ ರಾಜೇಶ್? ಶ್ರೀಶರೇ ಶ್ರೀಶರೇ ಅವ್ರು ರೆಡಿ ನಮ್ಮ ಕಳಿಕ. ಓಕೆ, ಒಂಜಿಲ ನಾಲ್ಲ ಇದಕ್ಕೆ ಒಂಜಿಲ ನಾಲ್ಲ. ಏ ಬಾಲ್ ಬಾಲ್ ದಿಲ್ಲ ಬಾಲ್ ದಿಲ್ಲ. ಇವರು ಇವರು ನಾല് ഒന്ന് നാല് ഞമ്മ ഒന്ന് നാല് അല്ലല്ല ഒരു പറഞ്ഞങ്ങനെ കമ്മിറ്റി. ಹಲೋ ಮಾತೆರೆಗೊಂಜಿ ಮಂಡಚ್ಚದ ವಿಷಯ ಆದೋತುಂಡೆ. ಈ ಪ್ರತಿಭಣ್ಣ ಜತ್ತಿಜೆರ್ ಎಕರ್ದಿಂಚ ನಮ್ಮ ಪ್ರತಿಭಣ್ಣ ಜತ್ತಿಜೆರ್ ಎಕರ್ದಿಂಚ ಪ್ರದೀಪ್ ಪ್ರದೀಪಣ್ಣನವರ ಬಾಡುಗ ಬಲೆ ಮಾತೆಲ್ಲ ಬಲೆ ಪ್ರದೀಪಣ್ಣನವರ ಬಾಡುಗ ಬಲೆ ಮಾತು ಬಲೆ ಮಾತು ಒಂಜಿಲ ರಡ್ಲ ಬರಡು ಒಂದು ಎರಡು. ಆಯಪ್ಪ ದುರ್ಗಾ ದುರ್ಗಾ ರೆಂಚಿ ಬೆಲಂಚಿ ದುರ್ಗಾ ದುರ್ಗಾ ಒಮ್ಮೆ ಈ ಕಡೆ ಬನ್ನಿ. Last last but last but Durga Durga ಎಲ್ಲಿದ್ದರು ವಾಲಿಬಾಲ್ ಕೋರ್ಟ್ ಹತ್ರ ಬರಬೇಕು. ಹರೀಶ್ ಹರೀಶ್ ಮೂರು ಕಾಲಿನ ದಯವಿಟ್ಟು ದುರ್ಗಾ ಬೇಗ. ಅದೇಂತ ಅಲ್ಲಿ ಮಕ್ಕಳಿಂದ ಯಾವ್ದು ಸ್ಪರ್ಧೆ ಈಗ? ಅಲ್ಲಿ ಪ್ರದೀಪ್ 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 ಸಾಕು, ಮತ್ತೆ ಆಟ ಆಡ್ಬೋದು. ಲಕ್ಕೆ ಓ ಆ ವೈರಸ್ ಬರ್ಕೊಂಡಿದೆ ಬಸ್ಸಿಗೆ. ಓಕೆ, ಈ ದೂರ ಹೋಗ್ತಾನೆ, ಈ ದೂರ ಹೋಗ್ತಾನೆ. ಲಲ್ಲ. ಮೂರು ಕಾಲಿನ ಓಟ ಸಾರ್ವಜನಿಕರಿಗೆ ಮಾತ್ರ ಅಲ್ವಾ? ಸರಿ ಸರಿ. ಸಣ್ಣ ಊಟದ ವ್ಯವಸ್ಥೆ. ಶ್ರೀಶಾ ರಾಜೇಶ್ ಆದಷ್ಟು ಬೇಗನೆ ಕೋರ್ಟ್ ಬಳಿ ಬರಬೇಕು. ವಾಲಿಬಾಲ್ ಮ್ಯಾಚ್ ಸೆಮಿ ಫೈನಲ್, ಶ್ರೀಸಾ ಹಾಗೂ ರಾಜೇಶ್ ಇವರ ತಂಡ. ರಾಜೇಶ್ ಏರಿದ ಏರು ಹರಿ. ಪ್ರತಿಭಣ್ಣನ చెప్పారా హరిసన్ వాళ్ళు ప్రతిభಣ್ಣನ చెప్పారా? ವಾಲಿಬಾಲ್ ಸೆಮಿಫೈನಲ್ ಪಂದ್ಯಾಟಕ್ಕೆ ನಮ್ಮೊಂದಿಗೆ ತೀರ್ಪುಗಾರರಾಗಿ ಕೌಶಿಕ್ ಹಾಗೂ ಸ್ಕೋರರ್ ಆಗಿ ಪ್ರಜ್ವಲ್ ಪಟ್ಲ ಹಾಗೂ ಸೈಡ್ ಅಂಪೈರ್ ಆಗಿ ಪ್ರದೀಪ್ ಕಯ್ಯಾರ್. ಹಲೋ ಎಸ್ ಎಂಕಲ್ ಒಂಜಿ ಬೇಜಾರ್ ವಿಷಯ ಬಂದಾಗ ಹೋಗ್ತೀನಿ. ಎಂಕಲ್ ಒಂಜಿ ಊರ್ದ ಆನೆ ಉಂಡು, ಆನೆ ಮಲ್ಲ ಸೊಂಡಿಲ್ದ ಆನೆ ಉಂಡು, ಆನೆ ಅವು ಮಾತ್ರ ಗಿರಿಸಣ್ಣೆ ಆ ಜನಕ್ಕೆ ಮಾತ್ರ ಜಪ್ಪರಾಬುಜಿ ಚೂರು ಯಾರಿಗೆ ಬ್ಯಾಚ್ ಆತನು. ಅಂದೆ ದುರ್ಗಾ ದಯಬಣ್ಣ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಇಂಚಿನ ಇಂಚಿನ ಕೆಲಸ ಅನ್ನಗಲ್ಲ, ಸಕ್ರಿಯವಾದ ಕೆಲಸ ಮಾಡ್ತಿನ ಗಿರೀಶ್. ಗಿರೀಶ್ ಚೂರು ಕಾರ್ ಮೇಲೆ ನಡುವ ಕಣ್ಣಾಗಿದೆ. ಅಂತ ಜಪ್ಪರಾಬುಜಿ ಇನ್ನಿದೆ ಡ್ಯಾನ್ಸ್ ಎಲ್ಲ ಮೈನ್ ಅಟ್ರಾಕ್ಷನ್ ಆಯನ ಆದಿತ್ತೆ, ಬಟ್ ಯಾಗಲ ಜಪ್ಪರಾಬುಜಿ ಅಂತ. ಮಳ್ಳಿ ಜರ ಆಶ್ರಮ ಮಾತ್ರ ಏನ ಜಪ್ಪ ಹೊಡ್ಚಿ ಅರೆ ಮಿತ್ರದ ಏನು ಕೆಸರು ಪಾರ್ದಿ ಚೂರು ಮಳ್ಳಿಜಿ ತೂಕ ತಿಥಿ ಜಪ್ಪವನ್ನ ನಿನ್ನಂಚಿದಾಗಲು ಮಾತ್ರ. ಬೊಕ ಆನೆ ಬತ್ತಿನ ಮದಿದ್ದಿ ಅಂಚ ಆನೆ ಬರಡು ಆನೆ. ಲೈನ್ ನಂಬರ್ ಪ್ಲೀಸ್ ವೈಶಾಖ್ ಆ ಸೈಡ್ ಬ್ರೋ. ಮನೋಜ್, ಮನೋಜ್ ಪೆರ್ಮುದೇನಾ? Yes, Manoj Permude. Yes, match will be start. Rakshan on the spire. Yes, a first service. Yes. Harish ಹರಿಸಣ್ಣ, ಹರಿಸಣ್ಣ, ನಮ್ಮ ಮೂಲಂಜಿ ರೂಲ್ಸ್ ಮಂತ ರೂಲ್ಸ್ ಇಡೀ ಕೆಸರುಗದ್ದೆಗೆ ಏರೇನು ಕೆಸರುಗದ್ದೆಗೆ ನೂಕುದು ಬಾಡ್ನಗೆ ಬೆಚ್ಚಾಯರು ಅక్కడ 5 ಸಲ ನೂಕುದು ಬಾಡ್ರೆ 5 ಸಲ ಅವೇ ಕಂಡರೆ ఆయన 5 ಸಲ ಮುರ್ಕಾಯರ ఆయన ಇರೇನು ಮುರ್ಕ ಐತೆ ಆತ ಬರ್ತೇನೆ. ರಂಪದ ವಾಲಿಬಾಲ್ ಅವನುಂಡು ಸೆಮಿಫೈನಲ್ ಮೂಳಿತ್ತ ಸೆಮಿಫೈನಲ್ ಶಿಶನ್ ಕುಟ್ಟ ಅಂಚನೆ ರಾಜೇಶ್ ಮೇರೆ ತಂಡ. ಗಂಜಿ ಬೈತನ ಬಂಜಿ ಗುಳುಗುಳು ಅನ್ಪುಡು ಬಂಜಿ ಗಂಜಿ ಬೈತನ. ಒಣಸಿಗೆ ಒಣಸಿಗೆ ಕೋರಿ ಸುಕ್ಕ ಎಟ್ಟಿ ಚಟ್ನಿ ಅವು ಅವಳಜ್ಜಿ ನೇಮಂತದ ತರಕಾರಿ. La parada de tetas. D J. ಅವ ಆರೆ ಗುರು ಏರಿಯಾ. ಶೇಖರ ಪಂಜಿಪಳ್ಳ ಜೇಸಿ ನಂಬರ್ 7 ಶೇಖರ ಕೊಟ್ಟಿ ಪಂಜಿಪಳ್ಳ. ಹರೀಶು, ಹರೀಶು ದಂಪತಿಗಳ ಸ್ಪರ್ಧೆ ಬಾಕಿ ಆತನು ರಡ್ಡು ಮೂಜಿ ಸ್ಪರ್ಧೆ ಉಂಟು. ಹೇಗೆ ಇದಕ್ಕೆ ಹೆಗಲಲ್ಲಿ ಹೊತ್ತೊಯ್ಯುವ ಸ್ಪರ್ಧೆ ಉಪ್ಪುಗೋಣಿ ಮಾತಾಡೋದು. ಸುರೇಶನ್ನೇ ಫಸ್ಟ್ ಪ್ಲಾನ್ ಬಂತು ಬರ್ತದೆ ಈ ಸಲ ನಮಗೆ ಟ್ರೋಫಿ ಹಾಕೊಡಿ. ಟ್ರೋಫಿ ಹರಿತಕರ ಪಂದ್ಯ ಬರ್ತದೆ ನೀ ಈ ಸಲ ಹಾಕಿದ ನಾವೊಂದು ಈ ಸಲ ಹಾಕುಗ ಅಂದು. ದುರ್ಗ ಅಲ್ಪ ಲೋಕೇಶ್ ನೋಟೆ ಕಾತೊಂದು ಅಬ್ಬಗೇರಿಗೆ ಹಾಕಿರ ಕಷ್ಟ ನಂದು ತೋಜುಂಡು. ಬಾಕಿ ಉಂಡದೆ. ಹಲೋ ರಂಪದ ಸೆಮಿಫೈನಲ್ ವಾಲಿಬಾಲ್ ಆವೊಂದುಂಡು. ದಯಮಂತ್ ನೆಕ್ಸ್ಟ್ ಮ್ಯಾಚ್ ಕಬಡ್ಡಿ. ಕಬಡ್ಡಿ ಇತ್ತ ಒಣಸರ್ದು ಮುಗಿಪೊಂಡು ನಮಕ್ ಐದುಕ್ಕ ನಮಕ್ ಆಂಜೋಕ್ಲೆ ಪಿರಮಿಡ್ ಮಸ್ತ್ ಗೊಬ್ಬುಂಡು ಮೂಜಿಗಾರ್ಲ ಓಟ ಮಸ್ತ್ ಗೋಯಮ್ಸ್ ಉಂಡು ಅಂಚಾದ ರಪ ರಪ ಮುಗಿಪ್ಲೆ. ದಯಮಂತ್ ಮಾತು ಸಹಕಾರ ಮನ್ಪ್ಲೆ. ವಾಲಿಬಾಲ್ ಚೆಕ್ ನೇಮಂತದ ವಾಲಿಬಾಲ್ ಮುಗಿನೊಟ್ಟಿಗೆ ಕಬಡ್ಡಿದ ತಂಡಗಳು ರೆಡಿ ಆಯರುಂಡು. 5 ಮುಖ ಒಣ ಸೈಡ್ ಮುಖ ಕಬಡ್ಡಿ ಪಂದ್ಯ ಸ್ಟಾರ್ಟ್ ಆಪುಂಡು. ಓಕೆ, ಎಸ್, ಬಲವಾದ ಹೊಡೆತ ಈ ಬಾರಿ ಶ್ರೀಶನ್ ಕೊಟ್ಟ ಅವರ ಕಡೆಯಿಂದ. ಅವೇ ಅವೇ ಬಾಲ್ ಪ್ಲಸ್ ಮಾಡ್ಬೋದು. ಚೆಕ್. ಮತ್ತೆ ಮತ್ತೆ ರಾಜೇಶ್ ಅವರ ತಂಡ. ಎಂಕ್ಲಗಿತ್ತ ಮೋಕೆ ಎರಡು ಹೋಗ್ತಾನೆ ನಮ್ಮೊಂಜಿ ಲೈವ್ ದಾರುಳ್ಳಿರು ಮೂಳು ವಾಲಿಬಾಲ್ ತೋಜವನ ಬಂಡ ಆರು ಮಾತ್ರ ಇತ್ತೆ ಮಾ ಗಣೇಶ್ ಮೇರೆಗಿಂಜಿ ಜೋರೈನ ತಾಟಿ ನಮ್ಮ ಕಾಲಿ ವಾಲಿಬಾಲ್ ಲಕ್ಕಡಿ. ಎಸ್, ಅಂಚನೆ ಕಬಡ್ಡಿಗೆ ಒಂಜಿ ಸಹಕಾರ ಬರಲೆ ಗಣೇಶರೇ ನೇಮಂತದ ಎಲ್ಲ ಎಂಕ್ಲು ಮೊಬೈಲ್ ನಲ್ಲ ತೂಪ ಒಡೆಯರೇನ ಅಬತ್ತಾರ. ಹರಿಸರೇ, ಸುಮಾರು ಜನ ಕೆಸರು ಜಪ್ಪರ ಬಾಕಿ ಉಂಟು ದಾಣಿ ಜತ್ತಿ ಜನದು ತೂಪಣೆ ನಮ್ಮ ಜವಣಿಯರು ಪೂರ ಅಕಲಾದ ಜಪ್ಪುನ ಎಡ್ಡನ ನಮ್ಮ ಪಾಡ್ನ ಎಡ್ಡನ ಮಿತ್ರದು ಎಂತ ಮನ್ಪಾರ ಇರು ಒಣ ಸಾವಡು ಮನ್ಪಾರ ಅಲ್ಲ ಅಲ್ಲ ಅಲ್ಲ. 8-12 in favor of Rajesh and team. 9-12 Rakshan ಅವರ ಅದ್ಭುತವಾದ ಸರ್ವಿಸ್ ಮೂಲಕ ಒಂದಂಕ ಸೇರ್ಪಡೆ ಶ್ರೀಶನ್ ಕೊಟ್ಟ ಅವರ ತಂಡಕ್ಕೆ. ಎಸ್, ಅನುಷ್ ನೇರಂಬಳ ಮೇರೆಗೆ ನಮ್ಮ ಸ್ವಾಗತ ಮಂತದಿಲ್ಲ ಈ ನಮ್ಮ ಕಾರ್ಯಕ್ರಮಕ್ಕೆ. Can't be sleeping, keep on waking. Is that the woman next to me? ಹರಿಸರೆ, ಆ ಕಂಡನಿ ಬಿಡೋದಿನ ನಮ್ಮ ಅಪ್ಪನ ಇಜ್ಜದೆ ನಮಕ್ಕ ಪೂಜೆ ಅವಳ ಓದಿತ್ತಲ್ಲ ತಂದು ಬರಲಿ ನಾನೆಲ್ಲ ತಂದಾರನೆ. Blame it on me, blame it on the night. Don't blame it on me, don't blame it on me. Blame it on the night. Don't blame it on me, don't blame it on me. So blame it on 12-13. It's a semi-final match. ರಂಪದ ವಾಲಿಬಾಲ್ ಒಂದು ಮಿತ್ತ ಕಂಡಾಡಿ ವಾಹ ಸೆಮಿಫೈನಲ್ ಪ್ರಶಾಂತ್ ಬೂರ್ದೇರು ಕಂಡ ತಾರ್ದನು ಬೂರಿಯರಿಗೆ. ಹರೀಶು ಒಂಜಿ ಹರೀಶ್ ಒಂಜಿ ವೈರಸ್ ಮಾಡೋಣ ಉಂಡು ಮುಲ್ಪ ಉಂಡು. ದಾದಮಣ್ಣ ಒಪ್ಪತ್ತಿ ಮೂಲದ ವಸಂತ ರೈಕೊಳ್ಳ ಒಂಜಿ ನಂಬರ್ದ ಮಗೆ ರಕ್ಷನ್ ಅವರು ವಾಲಿಬಾಲ್ನ ಮೂಲಕ ಒಂದಂಕ ಸೇರ್ಪಡೆ. ಹರೀಶ್ ಹರೀಶ್ ವಿಶ್ರಾಂತಿ ಬರ್ಚಿ ಗೊಬ್ಬು ಆ ಒಂದು ಪುಡು ಮನಸ್ಸು ಮಾಡ್ಬೇಕು ಮತ್ತೆ ಮನಸ್ಸು ಮಾತಾಡು ಪಾಡು. ದಯಮಂತದ ವನಸ್ ಮಂತ್ರಗಳ ದಯಮಂತದ ಎದುರು ತೋಚಿನ ಶೀಟ್ ಮಾಡಿದ ಇಲ್ಲದಂಚು ಬೋಡು ದಯಮಂತದ ವನಸ್ಸಿದಾದ ಎದುರು ನಮಕ್ ತೋಜಿನ ರವಿ ಇಂಬೆರ್ನ ಇಲ್ಲದಂಚು ಬೋಡು. ದುರ್ಗಾ ವನಸ್ ಬತ್ತೀಜಿ ಒಂಜಿ ನಿಮಿಷ ಬರೋದುಂಡಾತ್ರೆ. ಅದು ಪೋಪನಕ್ಲು ಮೆಲ್ಲಾನೆ ಪೋರು ಮುಖ ಮೇಲೆ ಅರ್ಜೆಂಟ್ ಅವನು ಓರ್ಚದ ಅಂಚ ಆತ ಜೀರಪ್ಪನ ಪನ್ನೆದೆ ಪಣ್ಣ ಯಾನೆ ಇತ್ತ ಪೋಪ್ ನಡಿಬಿದ್ದು ಇರುತ್ತೆ ಮೈಕ್ ಹೊಡೆದು. ಅನುಭವದ ಆಟಗಾರ ಶ್ರೀಶನ್ ಅವರ ಕಡೆಯಿಂದ ಬಲವಾದ ಹೊಡೆತ ಬಂದಿದೆ. ಒಂದಂಕ ಸೇರ್ಪಡೆಯಾಗಿದೆ ಶ್ರೀಶನ್ ಅವರ ತಂಡಕ್ಕೆ. ಇದು ಸೆಮಿಫೈನಲ್ ಪಂದ್ಯಾಟ. ಇದರಲ್ಲಿ ಗೆದ್ದರೆ ನೇರ ಫೈನಲ್ಗೆ, ಸೋತರೆ ಮತ್ತೆ ಕೆಸರಿನಲ್ಲಿ ಮತ್ತೊಂದು ಆಟ. ಸುರೇಶಣ್ಣ, ನಮ್ಮ ಕ್ಲಬ್ ದೇರಲ್ಲ ಸದಸ್ಯರು ಕೆಸರಿಗೆ ಜಪ್ಪಂದಿತ್ತು ನಂಗೆ ಕೊಂಚ ಇನ್ಫಾರ್ಮ್ ಅನ್ಪೋಡ ಇರು. ಅವೆರಡು ಈರೆ ಜತ್ತದ ಮತ್ತೆ ತೂಪು ನೆಟ್ಟು ಏನಾಡು ದುರ್ಗ ಅಲ್ಪ ಏನಾಡು ಉಂಟು. ಬಾಕಿದ ಪಿದೆ ಇತ್ತು ಏರಾನ್ ಇತ್ತನ ದಯಮಂಡ ಇರ್ನ ಪಾರ್ದ ಎಂಗ್ಲು ಬಾಕಿದ ಕ್ಲಿಯರ್ ಇತ್ತಿನ ಪಲ್ನಿ ಗೋಕರ್ಣೆ ತೆಲ್ತೊಂದುಲ್ಲೇರು ತೆಯ್ಪೊಡ್ಚಿ ಅವು ಅವಸಾನ ಪಾಡು ಎಂಕ್ಲ ಅವೇ ಇರ್ನ ಬರಟುಗುಳ್ಳುದ ನಡಪಂದು. Fourteen. ಆಹಾ ಆಹಾ ಅಂಚ ಮತ್ತೆ ಮತ್ತೆ ರಾಜೇಶ್ ಅವರ ತಂಡಕ್ಕೆ ಅಂಕಗಳು ಸೇರ್ಪಡೆಯಾಗುತ್ತಾ ಇದೆ. ಇದು ವಾಲಿಬಾಲ್ ಪಂದ್ಯಾಕೂಟದ ಸೆಮಿಫೈನಲ್ ಪಂದ್ಯಾಟಕೂಟದ ಬಾಲ್. ಪ್ರಥಮ ಫೈನಲ್ಗೆ ಲಗ್ಗೆಯನ್ನಿಟ್ಟಿದೆ ರಾಜೇಶ್ ಹಾಗೂ ತಂಡ ಪೆರ್ಮುದೆ. ದಯವಿಟ್ಟು ದ್ವಿತೀಯ ಸೆಮಿಫೈನಲ್ ಆಟಗಾರರೆಲ್ಲ ಆಗಮಿಸಬೇಕಾಗಿ ವಿನಂತಿ. ಮತ್ತೆ ಕಬಡ್ಡಿ ಆಡ್ಲಿಕ್ಕಿದೆ, ಮತ್ತೆ ಪಿರಮಿಡ್ ಇದೆ, ಹಲವಾರು ಯುವಕರ ಆಟಗಳು ಬಾಕಿ ಇದೆ ಆ ಕಡೆಯಲ್ಲಿ. ಹಾಗಾಗಿ ಬೇಗ ಬೇಗ ಆಟಗಾರರು ಬರಬೇಕಾಗಿ ವಿನಂತಿ. ಆ ಆ ಆ ಆ ಬತ್ತನೆ ಬತ್ತೇರಿ ಬತ್ತೇರಿ ಸುಮಂತ್ ಜೋಡ್ಗಳು ಬತ್ತೇರಿ ಮದ್ಮೆಗೆ ಬರ್ತದೆ ನಾ ಜನ ಮದ್ಮೆ ನನ್ನ ಮುಳು ಮದ್ಮೆತ್ತ ಮುಳು ಕೆಸರಗಡ್ಡೆ ಆ ಜನ ಪಾಡ್ಲಿ ಅವೇ ಬುಡಚ್ಚಿ ಬುಡಚ್ಚಿ ಆ ಜನ ಪಾಡ್ಲಿ. Check, test and valve. Check. Hello. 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 ಇದು ದ್ವಿತೀಯ ಸೆಮಿಫೈನಲ್ ಪಂದ್ಯಕೂಟ. ಯತೀಶ್ ಹಾಗೂ ತಂಡ ಹಾಗೂ hello Vaishakh. Line number please, line number please. ಆ ಸಣು ಆ ಸಡೆ ಚಂದು ಚಂದು ದೇರಂಬಳ ಬುಲೆಟ್ ಚಂದ್ರ ಏನತ್ತು ಸೂರಜ ಸಾರಿ ಸಾರಿ ಸೂರಜ್ ಸೂರಜ್. ವನಸದ ವ್ಯವಸ್ಥೆದ ಕಾರ್ಯಕರ್ತರು ಅವಳು ಉಲ್ಲಾರ ತಲ್ಲಾಳು. ಎಸ್, ದ್ವಿತೀಯ ಸೆಮಿಫೈನಲ್ ಪಂದ್ಯಕೂಟದ ಪ್ರಥಮ ಸರ್ವಿಸ್ ವ್ಯವಸ್ಥೆ ವಹಿಸೋಣ. ಕಾರ್ಯಕರ್ತರು ರೆಡಿ. ಇತ್ತಿಲು ಪ್ರಕಾಶ್, ಇತ್ತಿಲು ಪ್ರಕಾಶ್, ಇತ್ತಿಲು ಇತ್ತಿಲು. ಜವಾಬ್ದಾರಿ ಏನೇ ಕೂಡ ಗೊತ್ತುಂಟು ನಮಗೆ ಗೊತ್ತುಂಟು ಖಂಡಿತವಾಗ್ಲ ನಾರಾಯಣ ಜನಕ್ಕೆ ನಮ್ಮ ಜವಾಬ್ದಾರಿ. ಹರಿಸರ. ಅವಳು ರೆಡಿಗೆ. ಹರಿಸರ. ವನಸು ರೆಡಿ ಆತಂದೆ ಅಪ್ಪಗ. ಹರಿಸರ, ಈ ಗೇಮ್ಸ್ ಅಂತ ಹೋದ್ರೆ ಏರಾಳ ವಿರೋಧಿ ವಿರೋಧಿ ಎದುರ್ದ ಟೀಮ್ ಆವಡು ಏರಾವಡು ವಿರೋಧಿ ವಿರೋಧಿ ಮೂಲು ನಮ್ಮ ಸಂಕಪ್ಪಣ್ಣೆ ಬಂದ್ಪುಡ ಆರ್ನ ರಡ್ಡು ಜೋಕುಲ ತಂಡ ಸೆಮಿಫೈನಲ್ ತಾಂಟೊಂದುಂಡು. ಯತೀಶ್ ಸಂಚನೆ ವೈಶಾಖ್ ಸೆಮಿಫೈನಲ್ ತಾಂಟೊಂದುಂಡು ತೂಳೆ. ವನಸುಗ್ ಸುರುಟ್ ಅವಳು ಜಾಲಿತ್ತಿನಕ್ಲು ಫಸ್ಟ್ ವನಸು ಮಲ್ಪಾಡು. ಹರೀಶ್ ಭಟ್ಲ. ಅಂಚನೆ ಮೆಲಾನೆ ಮಲ್ಪಾಡ್ದು. ಕಾಲ್ ಜನ ಪೋಲೆ. ಪಿರಮಿಡ್ಗೆ ಹೇಗೆ ಎಷ್ಟು ಜನ ನಿಲ್ಲಿಕ್ಕೆ ಅಂತ, ಪಿರಮಿಡ್ಗೆ ಎಷ್ಟು ಜನ ನಿಲ್ಲಿಕ್ಕೆ ಅಂತ. ಕೆಸರು ಗೊಬ್ಬ ಚಪ್ಪು ನೋಟು ಸೊಂಟಲ್ ಪ್ಯಾಬ. ಪಿರಮಿಡ್ಗೆ ಎಷ್ಟು ಜನ ಅಂತ ಕಾಲ್ ಬರ್ತಾ ಉಂಟು, ಎಷ್ಟು ಜನ ನಿಲ್ಲಿಕ್ಕೆ ಅಂತ. ಎಸ್. ಪಿರಮಿಡ್ಗೆ 12. ಒಂದೇ ಇಲ್ಲದ ರಡ್ಡು ಜೋಕುಲ ಜಿದ್ದ ಜಿದ್ದಿನ ಹೋರಾಟ ಒಂದು ಮೂಲು. 11 ಜನ. ವೈಶಾಖ್ ಅಂಚನೆ ಯತೀಶ್ ಸೆಮಿಫೈನಲ್ ಪಂದ್ಯಕೂಟ. ಒಂದು ನಿಮಿಷ ಹರೀಶು, ಅದೆಷ್ಟು ಅದೆಷ್ಟು ಅಟ್ಟಿಂದ ಕೇಳ್ತಾ ಇದ್ದಾರೆ ಅವರು. ಒಂದು ಕರೆಕ್ಟ್ ಅಲ್ಲಿಂದ ಅನೌನ್ಸ್ ಮಾಡಿ, ನಮಗೆ ಫೋನ್ ಕೊಡು. ಎಷ್ಟು ಜನ ನಿಲ್ಲಿಕ್ಕೆ ಅಂತ ಎಂತ ಇಲ್ಲಲ್ಲ. ಸುರೇಶಣ್ಣ, ಸುರೇಶಣ್ಣ, ಹಲೋ ಸುರೇಶಣ್ಣ. ಆ ಪಲ್ಲೆ. ಡೈಮಂತ್ ನೆಕ್ಸ್ಟ್ ವಾಲಿಬಾಲ್ ಇತ್ತು. ನಾನು ಒಂದು ಮ್ಯಾಚ್ ಮಾತ್ರ ಒಪ್ಪುನಿ. 5 ಥ್ರೋ ಬಾಲ್ ಶುರು ಆಪುಂಡು. ಐಕೆ ತಂಡಗಳು ಏರಿನ ಹೊರಡು ಪೊಂಜೋವಲ್ಲ ತಂಡಗಳು ಗೋಕರ್ಣದ ಕೊರಡ ಅವಳು. ಥ್ರೋಬಾಲ್. ಥ್ರೋಬಾಲ್ಗೆ. ಥ್ರೋಬಾಲ್ ಪೊಂಜನ ಜವಾಬ್ದಾರಿ ನೀರಿಗೆ ಗೆತ್ತನಲ್ಲದೆ. ಅತ್ತ ಅವಳು ತಂಡಗಳು ಕೊರನಾಡು ಬಾಕಿದ ನಮ್ಮ ಲೆಪ್ಪೋಲಿ. ಸರಿ, ಅವಳು ನಿಕ್ಲೆ ಮಾತ್ರ ಪೊಂಜನ ಬರ್ರೆ ಬರ ಅಲ್ಪಡೆ ತಂಡ ಮಲ್ಪುಲೆ ನಿಕ್ಲೆ ಅವಂದ. ಆ ಅಲ್ಪಡೆ ಮಂತಲ್ಲ ಎಂತಲ್ಲ ವಾಕಲಾಕ ಮಂತಲ್ಲ. ನಿಕ್ಲೆ ಈಗ ಮುಗಿಂಡ. ಅದು ಮುಗಿದ ಹೋಗ್ತದೆ. ನಾನು ಒಂದೇ ಮ್ಯಾಚ್ ಐಕೆ ತುಂಬ ತಂಡಗಳು ಗಾಡಿ ಬಂದ್ಪಾಡು. ಒಂಜಿ ತಂಡದ 6 ಜನ. 5 ಈಚ್. ಸಮಬಲ ಸಮಬಲ. ಮಹಾಬಲ. ನಮ್ಮ ಒಂದನೇ ಕ್ಲಾಸ್ ಹಿಡಿದು ನಾಲ್ಕನೇ ಕ್ಲಾಸ್ ಜೋಕುಲೆಗೆ ಬಾಲ್ ಪಾಸಿಂಗ್ ನಡು. ಇದು ಸೆಮಿಫೈನಲ್ ಪಂದ್ಯಕೂಟ. ಅಡ್ಡಡ್ಡಡ್ಡಡ್ಡಡ್ಡಡ್ಡ. ಅಡ್ಡಡ್ಡಡ್ಡಡ್ಡ. ಆಹಾ, ಇದು ಸೆಮಿಫೈನಲ್ ಪಂದ್ಯಕೂಟ. ವೈಶಾಖ ಹಾಗೂ ಯತೀಶ್ ಎರಡು ಅಣ್ಣ ತಮ್ಮನವರ ಜಿದ್ದಾಜಿದ್ದಿನ ಹೋರಾಟ ನಡೆಯುತ್ತಾ ಇದೆ ಈ ಮೇಲಿನ ಖಂಡದಲ್ಲಿ. Each point 7-6. ಎಂಕ ಒಂಜೇ ಖುಷಿ, ಆ ಗಣೇಶರಂಜಿ ಲೈವ್ ದಾರ ಉಳ್ಳೇನತೆ ಮೂಳು. ಎಂಕ ಅವೇ ಖುಷಿ ಎಲ್ಲ ಎಲ್ಲ ತೂವಲೇತ ನಮಕ್ ನಮ್ಮಕ್ ತೂಯರೇ ಎಲ್ಲ ಜನಜ್ಜಿ ಮೂಳು ದಾಣಿ ಈ ಸೈಡ್ ಎಲ್ಲ ಬರ್ಪುಜೇರು. ವಾಲಿಬಾಲ್ ತೂಳೆ, ರಂಪ್ದ ವಾಲಿಬಾಲ್. ಆಹಾ. ತುಲೆ ಅಲ್ಪ ಥ್ರೋಬಾಲ್ ಬೇರೆ ಏರ್ ಮಾತ್ರ ಪೊಂಜನಕ್ಕೆ ಉಳ್ಳಾರ ಮಾತ್ರ ಪೋಡ್ ಅಲ್ಪ ಟೀಮ್ ಅಲ್ಪೇರಿ. ಡೌನ್. ಮಿತ್ತ ಕನ್ನಡ, ಮಿತ್ತ ಕನ್ನಡ ಥ್ರೋಬಾಲ್. ಕನ್ನಡ ಥ್ರೋಬಾಲ್ ಆವೊಂದುಂಡು. ಥ್ರೋಬಾಲ್ the team ready ಆವೊಂದುಂಡು. ಮಾತೆಲ್ಲ ಬಲಿ ಸುರೇಶ್ ನಂಜಿ ಮಾತೆಲ್ಲ ಕಡಪೊಳ್ಳೆ ತೆಪ್ತ ಎಂತ ಜಪ್ತದಾರ ತೀರು. ಏ ಅವಳು ಸುಮಂತರನ್ನು ಪಾಡ್ಯಾರ ನೀರಿಗೆ. ಸುಮಂತರನ್ನು ನೀರು ಪಾಡ್ಯಾರ. ಓ ಪ್ರಜ್ವಲ್ ಪಟ್ಲ ಅವರ ಸ್ಕೋರರ್. ಓ ಉತ್ತಮ ಮನುಷ್ಯ ಭರತ್ ಅವರ ಕಡೆಯಿಂದ ಬಾಲ್ ಬಳ್ಳಿಗೆ. ನಮಕ್ ಲೈವ್ ಬರ್ಪುಂಡು ಯೂಟ್ಯೂಬ್, ಆಂಡ ನಮ್ಮ ಮೆಮೊರಿ ಒಂಜಿ ನೆನಪುಗು ಬೋಡಾದ ಫೋಟೋ ಎತ್ತೊಂದುಲ್ಲೇರು ನಮ್ಮ ಕಿಟ್ಟ ಭಟ್ರು. ಅರೆಗ್ ಜೋರಾಯಿನ ತಾಟಿ ಬಾಡು ಮಾತೆರ್ನ ಬರವಾದ ಕಿಟ್ಟ ಭಟ್ರು. 11-7 ಬಾಲ್ ಬಲ್ಲೆಗೆ, ಆದರೆ ತೆಗೆಯಲು ಹೋದದ್ದು ಪ್ರವೀಣ್ ಪಟ್ಲ. ಇದು ನಮ್ಮ ಕ್ಲಬ್ಬಿನ ಸಂಸ್ಥೆಯ ಒಂದು ಹಿರಿಯ ವ್ಯಕ್ತಿತ್ವ, ಇದು ನಮ್ಮ ಕ್ಲಬ್ಬಿನ ಸಂಸ್ಥೆಯ ಸದಸ್ಯ, ಇದು ಪ್ರವೀಣ್ ಪಟ್ಲ. ಒಂದೇ ಜನ ವನಸುకు ಪೋಪನಾಗ್ಲು ಬೋಲೆ. ಪ್ರಸನ್ನಣ್ಣ ನಮ್ಮಂಜಿ ತೂಕ ಇಟ್ಟಾಳೆ ಇತ್ತೆ ಆಂಜೋಳ್ನ ವಾಲಿಬಾಲ್ ಆದುಂಡು, next throw ball ತೂಕ ಏತ್ ಜನ ಬರ್ಪೇರು ಟೀಮೇಕ್ ಸಪೋರ್ಟ್ ಪೂರ ಪಂಜೋಳಿ ಟೀಮೇಕ್ ಬರುವೇರು ಬಂದ್ರಾಪುಜಿ. S throw ball ಒಂಜಿ ಟೀಮ್ ಮಾತ ಬಲೆ ಮುಳು ಪ್ರಶಾಂತ್ K P team ಅಂತ ಒಂದುಲ್ಲೇರು ದೇವಂತ ಮಾತ ಬಲೆ. ಎಸ್ ಮಾತ ಬಲೆ ಮಾತ ಪಂಜೋಳಿ ಪೂರ ಬಲೆ ಹರೀಶರೇ ಹರೀಶ್ ಕೆ ಪಿ ಅವನು ಬಾಲ ಪಂಜೋಳ ಗೊಬ್ಬುಂಡ ನನ್ನ. ಎಸ್ ಅಪ್ಪಣ ಮಾತೆಲ್ಲ ಮಿತ್ತ ಬಲೆ ಮಿತ್ತ ಕಂಡ ಬಲೆ ಪಂಜೋಳ ಥ್ರೋ ಬಾಲ್ ಗೊಬ್ಬುಂಡು ಮಾತ ಬಲೆ. ಅದು ಹಾಲಲ್ಲಿ ಎಲ್ಲಿ ಯಾವಾಗ ಮಾಡುದು? ಅದು ಇನ್ನೆಲ್ಲ ಊಟ ಆದ ನಂತರ. ಊಟಕ್ಕೆ ವಿಶ್ರಾಂತಿ ಇಲ್ಲ ಮಾತ್ರ, ಆಯ್ತಾ? ನಾವು ಕಂಟಿನ್ಯೂ ಮಾಡ್ತಾ ಇರುವ. ಓಕೆ ಸುರೇಶಣ್ಣ ಬಲ್ಲೆ ಅವು ಥ್ರೋ ಬಾಲ್ ಇತ್ತೆ ಒಣ ಸಾದ ಮನ್ಪುನ ಅತ್ತಿತ್ತ ಮನ್ಪೋಡ ಒಂಜನ ಕ್ಲಿಯರ್ ಇತ್ತೆ ಬತ್ತಿಜೇರು ಬಂದನ ಜೋರಾದ ಬಡಪುಣು ಬಂದ ಬರಿ ಟುಂತುದೇರು ಏರ್ಲ ಬರ್ಪಣದ ಹೋಗಿಂದ ಬರ್ಪುಜಿ ಜೋರು ಬಡಪುಣು ಬಂದ ಹೋಜಿನ ಒಣಸ್ ಬಂತ ಪೊಂಜನಕ್ಲು ಒಣಸ್ ಬಂತ ರಪ್ಪ ಬಲೆ ಅಪ್ಪಣ ಸರಿ ಓಕೆ ಪೊಂಜನಕ್ಲು ಮಾತ ಒಣಸ್ ಅಂತ ರಪ್ಪ ಬಲೆ ಆತ ಬರ್ತಾನಾಗ ಮಿತ್ತ ಕನ್ನಡ ಒಂಜಿ ಸೈಡ್ ಕಬಡ್ಡಿ ಶುರು ಆಪುಣು, ಒಂಜಿ ಸೈಡ್ ಪೊಂಜನಕ್ಲ ಥ್ರೋ ಬಾಲ್ ಶುರು ಆಪುಣು. ಎಸ್ ಅದೆಷ್ಟೇ ಹರೀಶ್ ಅವಡ सूरज का ಎಸ್ ಹರೀಶಣ್ಣ ಒಂದು ಶುರು ಆ ಮ್ಯಾಚ್ ಯಾರು ಬಂದಂತೆ ಮೈಕ್. चंद्र मंत्र सूरज का चंद्र मंत्र सूरज का ಗಿರೀಶ್ ಶೆಟ್ಟಿ ಒಲ್ಪೈತಾರಲ್ಲ ಹೊರಗಿನ ಕೌಂಟರ್ ಬರೋಡು ಗಿರೀಶ್ ಶೆಟ್ಟಿ. ಗಿರೀಶರೇ ಬತ್ತಿರ್ಲಿ ಅವರ ಅವೇ. चंद्र मंत्र सूरज का ಚಂದ್ರಾಸ ಮೀಂಜ ಪುಣ್ಯ ಕನ್ಯಾನ ಗುತ್ತು ಬತ್ತಿದ್ದೇವೆ. ಚಂದ್ರಾಸ ಮೀಂಜ ಕನ್ಯಾನ ಗುತ್ತು ಆರಣಿತ ಬಾವುಡು ಕೆಸರ್ಗೆ. ದುರ್ಗಾ ದುರ್ಗಾ ಓ ದುರ್ಗಾ ಬಲ್ಲೆ ಬಲ್ಲೆ ಚಂದ್ರಾಸ ಮಿಂಜ ಕನ್ಯನ ಆರ ಬುಡದಿಲ್ಲ ಬೈದೇರೆ ಅಕ್ಲೆ ಹಾಲೆಯಲ್ಲಿ ಎಲ್ಲಿ ಸ್ಪರ್ಧೆ ಅಕ್ಲೆ ಬಂದ್ಕೊಂಡ್ರೆ ಅಕ್ಳಿದೆ ತೂಪುಣಿ ಮಗನ ಗೊಬ್ಬು ವಾಲಿಬಾಲ್ the ರಂಪದ ಗೊಬ್ಬ ಅಂದುಂಡು ಮಗನ ಮಗೆ ಡೈ ಹಾಕುವೆ ಬಾಲ್ ದೆಪ್ಪುವೆ. ಮುಳ್ಳು ನಮ್ಮ ಜಿತ್ತು ಜಿತ್ತು ಧೂಳೆ ನಮ್ಮ ಕುಮಾರಣ್ಣ ನಮಗೆ ಧೂಳೆ ಹೆಚ್ಚಿನ ಗೊಬ್ಬ ಯಪ್ಪ. Powerful shot from the side of Paisa. ಅಪ್ಪ ಶಾರ್ಟ್ ಬೀಳ್ತಲ್ಲ. ಎಸ್ ಪೊಂಜೋರ್ಪುರ ಆಯ್ನಾತಿ ಬೇಗ ಒಣಸು ಬಂತು ಬಲೆ ನನ್ನ ರಂಪದ ಪ್ರೇಮ ಉಂಟು. ಕುಟ್ಟಿ ಅಂದ್ರಣ್ಣ, ಏ ಕುಟ್ಟಿ ಅಂದ್ರಣ್ಣ, ಆ ಸುಮಂತ್ರನ ಬಾಡ್ಯಾರ ನೀರಿಗೆ, ಸುಮಂತ್ರಿಗೆ ಸುಮಂತ್ರನ ಬಾಡ್ಯಾರ ನಮ್ಮ ನೀರಿಗೆ. ಮನಸ್ಸಾಲ್ ಬರಡಿ ಬರಡಿ ಬರಡಿ. ಕಾಡಿನಿಂದ ಓಡಿ ಬಂದ ಮೂಳೆಯಲ್ಲಿ ನಿಂತುಕೊಂಡ ಎಲ್ಲಪ್ಪ ಜೈ ವಸಂತ. ಮುಲೆಂಚಿನ ವಾಡು powerful shot for the side of Vaishakh Patla. Semifinal ಪಂದ್ಯಕೂಟ ಇದು, ಆಲ್ ಪಂದ್ಯಕೂಟದ ಸೆಮಿಫೈನಲ್ ನಡೀತಾ ಇದೆ. ದ್ವಿತೀಯ ಸೆಮಿಫೈನಲ್ ಪಂದ್ಯಕೂಟ. ಮ್ಯಾಚ್ ಬಂದ ಒಂದೊಂದೇ ಒಂಜಿ ಕಡೆಟ್ ಅಣ್ಣೆ ವೈಶಾಖಾಂಡ, ಕೊಡಂಜಿ ಕಡೆಟ್ ತಮ್ಮೆ ಯತೀಶ್. ಸೆಮಿಫೈನಲ್ ಪಂದ್ಯಕೂಟ ಇಲ್ಲ ಬೆಟ್ಟಂತ ರುಚಿ ಮಾರಣ. Harish Harish, division manager L I C of ಇಂಡಿಯಾದ ಶ್ರೀಯುತ ಸತೀಶ್ ಕುಮಾರ್ ನಾಯ್ಕ್ ಸಂತ್ಯೋಡ್ ಕೈಯಾರು ಬೈದೇರು. ಅವರಿಗೆ ಮಾತಿನ ಬರೋದ್ಲ ಉಡಲ್ ಇಂಜಿನ ಸ್ವಾಗತ ಸುಸ್ವಾಗತ. 22-16, 23 ಓ ಬಾಲ್. ಎಸ್, ಇಂದು ಸೆಮಿಫೈನಲ್ ಪಂದ್ಯಕೂಟ. 23-16. ಆಹಾ, 17-23 ಓ ball in favour of Vaishakh and team. ದಯಮಂತದ ಕಬಡ್ಡಿ ಗೊಪ್ಪರೆ ಇಂಟ್ರೆಸ್ಟ್ ಇತ್ತನಾಗ್ಲು ದಯಮಂತ ಕಂಡಗ ಜಪ್ಪಡು ಮಿತ್ತ ಕಂಡಗ ಮೂರು ಟೀಮ್ ಇತ್ತೆ ಆಯರುಂಡು. ದಯಮಂತದ ಮಾತ್ರ ಬಲ್ಲಿ ಕಬಡ್ಡಿ ಗೊಪ್ಪನಾಕ್ಲು. ಎಸ್, ಇತ್ತ ವೈಶಾಖಿ ಮೇಲಿನ ಟೀಮ್ ಗೇಮ್ ಆತನು. 24-17 ಗೇಮ್ ಬಾಲ್. ಆಹಾ, ಒಂದು ಪ್ರೇಮ್ ಖಾನ್ ಸೆಟ್. ಆಹಾ, ಗುಂಡೆ ಬಚ್ಚು ಆಂಡ ಪಾಯಿಂಟ್ ಯತೀಶ್ ಮೇರ ತಂಡಗ್. ಇತ್ತ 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 ಸರ್ವಿಸ್ ನೌಫಲ್ ಮೇರ ಕಡೆ ಇರ್ದು. ಆಹಾ ಆಹಾ ಆಹಾ, ಒಂದು ಸೆಮಿಫೈನಲ್, ದ್ವಿತೀಯ ಸೆಮಿಫೈನಲ್. ಓ back to back points Yatish ಮೇರ್ನ ಟೀಮಿಗೆ. ಕಾಡಿನಿಂದ ಓಡಿ ಬಂದ, ಮೂಲೆಯಲ್ಲಿ ನಿಂತುಕೊಂಡ ಎಲ್ಲಪ್ಪ. ಜೈ ವಸಂತ. ಎಸ್, ಮಿತ್ತಕಂಡವರು ಬಾಳಿ ಇರ್ನಂಜಿ ವಾಲಿಬಾಲ್ ಕಮೆಂಟ್ ಒಂದೈಜಿ. ಈರು ಬಳ್ಳೈಪುನೇಟ್ ವಾಲಿಬಾಲ್ ಇಡೀ ಕಾಸೋಡುಗಳ ಪೋಪರ್ ಮಾರೆ, ಆಡೆ ಪುತ್ತೂರು ಗಾಡಿಗೆ ಪೋಪರ್ ಜೋಡುಗಲ್ಡು ಇಚ್ಚದ ತೀರ್ಥಕಂಡ ಉಂತದಾರ ಇರು ಬಳೆ. ಒಂದಿ ಕಮೆಂಟ್ ದುಕ ನಮ್ಮ ಹೆಮ್ಮೆದ ನಿರೂಪಕೆ ಕಮೆಂಟಿಗಾರೆ ಹರೀಶ್ ಕೆಪಿ ಪಟ್ಲ. ದುರ್ಗಾ, ಈತ್ ಪೊರ್ತಾಂಡ ನಮ್ಮ ಗೌರವಾಧ್ಯಕ್ಷರು ಚಂಡಿ ಆತಿಜರು ಗೊತ್ತು. ಆರು ಆರು ಪಂಡೇರು ಆರು ಪಣ್ಣ ತೋಣಕ್ಕೆ ಬೇಜಾರ ಆರಂಡರು. ದುರ್ಗ, ನಾನು ಬರ್ಪು ಜಿತ್ತೆ, ನಾನೊಂಜಿ ಚೂರು ತೀರುಜಿ, ಆ ನಾನು ಬರ್ಪೆ ಕಂಡ ಜಪ್ಪ ಅಂದು ಆರು ಜತ್ತದ, ಅದು ಗ್ಯಾರಂಟಿ ಮಾಡು ಎಂಕಲ್ ತೀರ್ತು. ಆಂಡ ಈತ್ ಪೊರ್ತ ಆರು ಒಂಜಿ ಚಂಡಿ ಆತಿಜರು ನಂಡ ಮಲ್ಲ ಸಂಘ. ಬೇಜಾರು ಬೇಜಾರಂಡ. ನಿಖಿಲ್ ಪೂರ ಅಪ್ಪ ಎಂಕಲ್ ಟೀಮ್ ಇತ್ತ ಬರ್ಪು ಟೀಮ್. ನಿಖಿಲ್ ಪೂರ ಉಪ್ಪುಣಗ ಆರು ಚಂಡಿ ಆತಿಜರಂಡ. ಆರು ಮೇರೆ ರತ್ನಾಕರ್ ಜತ್ತದೇರ, ರತ್ನಾಕರ್ ಜತ್ತದೇರ, ರತ್ನಾಕರ್. ಆರೇನ ರಟ್ಟು ಸರ್ತಿ ಮುರ್ಕದ. ಆಂಡ ಅಪ್ಪಣ ಆರೇನ ನನಂಜಿ ಸರ್ತಿ ಮುರ್ಕಾಳೆ, ಮೂಜಿನ ಸರ್ತಿ ಬರ್ತೆ ಅವಡು. ನಿಖಿಲ್ ಇತ್ತು ದಾರೇನ ಇತ್ತ ಮುರ್ಕಾರ ಹಿಡಿದು ಜಂಡ ನಿಖಿಲ್. ಎಸ್, ಅಪ್ಪಣ ದೇವನ ಮಾಡೋಣ ಮಾತ ಬಾಡ್ಗ. ಎಸ್, ಫೈನಲ್ ಗೆಲಕ್ಕೆ ಇಟ್ಟಿದೆ ವೈಶಾಖ ಟೀಮ್. ನೆಕ್ಸ್ಟ್ ಫೈನಲ್ ಪಂದ್ಯ ಕೂಟ. ಹಾ, ಒಂದೆಟ್ಟು ಜಿತ್ತುಳ್ಳಿ ನಮ್ಮ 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 ಎಂಕ್ಲೆ ಕಮಿಟ್ರಿ ಮಂತನ ದುರ್ಗಾಗ್ ಧನ್ಯವಾದ. ಆಯ್ ನೈನದು ಮಾಡ್ತೇನೆ ಕಾಡಿಗೆ ಕಿಸೆಕ್ ಮಾಡಿ ಚಂಡಿയാണ് ಮಾತ್ರ ಮಲ್ಲೆಜ್ಜಿ ಯಾನೆಲ್ಲ ಉಂಗಾವೆ. ಫೈನಲ್ ಫೈನಲ್. ಫೈನಲ್. ಆ ಹಿಂದೆ ಕುಂಜಿನ ಕಮೆಂಟ್ರಿ ಇಚ್ಚಿನ file. Yes sir, that's a final match of the tournament. Team team Rajesh and team and Vaishakh and team ಪಂದ್ಯಕೂಟದ ತುಲೆ ವಾಲಿಬಾಲ್ the final ಸ್ಪರ್ಧೆ ನಡೆತುಂಡು. ಇಂದೇ ಚಂದ್ರ ನೀರು ಮಂಡೆಚ್ಚ ಮಣ್ಪುರ್ಚಿ ಗೋಕರ್ಣನ ಪಾಡ್ಗ, ನಮ್ಮ ಗೋಕರ್ಣನ ಪಾಡ್ಗಿನ ಕೆಸರಗದ್ದೆ ಮಜುಂಡ. ಅಂಚ ಮಣ್ಣನ, ಅಂಚ ಮಣ್ಣನ ಪಾಡಿಗ ಅಂತ. ಆಜನ ತೆಲಿಪ್ಪಣದಾಳ ಬೋರ್ಚಿ ಗೊತ್ತಾಂಡಿ, ಇರ್ನ ತೆಲಿಕ್ಕಿನ ಬೂರು ಅಂತ ಕೆಸರಡಾವೆ. ಹಲೋ ಮಾತರಿಗಳ ವನಸೊಂದು ವನಸ್ ಮಂತ ಬೋಲಿ ಮಾಂತಿರಲ ಏರ್ಲ ವನಸ್ ಮಂತ ಹೋಯರಚ್ಚಿ ವನಸ್ ಮಂತದ ಕುಟವರಡು ನಮ್ಮ ಗೊಬ್ಬನ ತೋಡು. ನಮ್ಮ ಸಾಧಾರಣ ಕರಿ ವರ್ಷ ನಮ್ಮ ತೂತ ಬಯ್ಯದ ಪುರ್ತ ಬಯ್ಯದ ಪುರ್ತ ನಮಗೆ ಬರ್ಸ ಬರ್ತದೆ. ಅಂಚಾದ ಪುಣಗ ನಮ್ಮ ಬಲ್ಲೋಯಿಪುರ ಮಂಚ ಒಂಚೂರು ಲೇಟ್ ಆದ ನಮ್ಮ ಕಾರ್ಯಕ್ರಮ ಹೋಗಿ ನಾವು 8 ಗಂಟೆ ಆಗ್ತದೆ. ಆಂಡ ಈ ಸರ್ತಿ ನಮ್ಮ ಪ್ರದೀಪ್ 7 ಗಂಟೆ ಕಾರ್ಯಕ್ರಮ ನಮಗೆ ಪಂಪುನು. ಅಂಚಾದ ಪುನಗ ವನಸ್ಸುಂಜಿ ಮಾಂತ ಬರ್ತದೆ. ಹಲೋ, ಆ ಪಂಪುನೊಂಜಿ ಬಂದ್ ಮನ್ಪುಲೆ. ಎಸ್, ಬದಲೆ ನಿಖಿಲ್ ಉಂಡದ ಬಲ್ಲಿ ಹೋಲ್ ಹೋಲ್ ಭಾರಿ ಪರ್ಲ ಗಂಟದ ಕಾರ್ಯಕ್ರಮ ಬರ್ತಾರೆ. ಮಸ್ತ್ ಮಸ್ತ್ ಜನ, ಹೊಸ ಹೊಸ ಜನಕ್ಕಳು ಉಳ್ಳಾರೆ. ಅಂಚನಾದ ಉಪನಾಗ ನಮ್ಮ ಹೊಸ ಹೊಸ ಜನಕ್ಕಲ್ಲ ನಮ್ಮ ಪರಿಚಯ ಕಾರ್ಯಕ್ರಮ. ರಾಜೇಂದ್ರ ಇಂಚು ಬಲ್ಲೆ ಪುದರ್ ಬಲ್ಲೆ ವನಸ ಒಂದೊಂದು. ನಮಸ್ಕಾರ, ಏನು ಪುದರ್ ಬಲ್ಲೆ? ರಿತಿಕ್ ರಾಜ್. ರಿತಿಕ್ ರಾಜ್ వెళ్తూ ಬರ್ತಾರೆ ಪೆರ್ಮದೆ ವೈಶಾಖ್ ಇಲ್ಲೇ ನಮ್ಮ ಕಾಸರಗೋಡ್ದು ಪೆರ್ಮನಡ್ದು ಚೇವಾಡ್ದು ಮಸ್ತ್ ಮಸ್ತ್ ದೂರ ಬರ್ತಾರೆ ಒಣಸು ಮಾಡ್ತಾರೆ. ವಿಷಯ ಪಂಡ ನಮ್ಮ ಕಂಡ ಗೊರ ಜಪ್ಪುಡಿ. ಎಸ್, that's good. ಇನ್ನು ಪೂರ ನನ್ನ ಫ್ರೆಂಡ್ಸ್ ನಾಕಲ್ ಖಂಡಿತವಾದ ಬತ್ತನಾಯ್ಕ ಮಸ್ತ್ ಮಸ್ತ್ thanks. ಅಂಚ ಬರಡು ನಾನು ಯಾರು ಉಳ್ಳೇರು. ಒಂಜಿ ಫೈನಲ್ ಪಂದ್ಯ ಕೂಟದ ಒಂಜಿ ತಂಡ. ನಮಸ್ತೆ ಅಣ್ಣ. ರಾಜೇಶನ್ನ ಪೆರ್ಮದಾದಿತ್ಯನ ನಮ್ಮ ಕಾರ್ಯಕ್ರಮ ಎಂಚ ಉಡುಪಿ ಫೈನಲ್ ಕೂಟದ ಸೂಪರ್ ಕಾರ್ಯಕ್ರಮ. ಹಿರಿಯ ಕರಿವರ್ಷ ಬರ್ತೀರಾ? ಪಚ್ಚು ಬೈದಾರತ್ತೆ. ಎಸ್, ಕರಿವರ್ಷ ಬೈದಾರೆ. ಈ ವರ್ಷ ಎಕಡೆ ಬರ್ತಾರ ಅದೇ ಇತ್ತ ಬರ್ತಾರ ಅದೇ. ಪಚ್ಚು ಗುಂಡೆ ನನ್ನ ಭಯ ಉಳ್ಳಾರತ್ತೆ. ಓಕೆ, thank you. ಅಂಚ ನಮ್ಮಜಿ ಗುದ್ಯದ ಪ್ರತಿಭೆ ನನ್ನ ಉಪಸ್ಥಿತಿ. ಏರುಳ್ಳಿ. ಆಯನ ತಂಡ ಫೈನಲ್ ಬೈದಿದೆ. ಪಚ್ಚು ಗುಂಡೆ ಆಯಗು ಉಂಡೆ. ಹಲೋ ಚಂದ್ರಸಣ್ಣ, ಕಾರ್ಯಕ್ರಮ ಬರ್ತಾರೆ, ಕರಿವರ್ಷ ಬರ್ತಾರೆ. ಇಜ್ಜಿ, ಕರಿವರ್ಷ ಬರೀ ಆಯ್ಜಿ. ಎಂಕ್ ಎಂಗಳು ಪನೋಲಿ ಬಲ ಕ್ಷೇತ್ರ ಪೋಯಿನೆಟ್ ಅಗೆಲ್ದ ಒಂಜಿ ಇಂದು ಬರಕೈತೆ ಅಂಚ ಪೋದು ಬರ್ರೆ ಆಯ್ಜಿ ಅಂಚ ಈ ವರ್ಷ. ಸರಿ ಪಂಡ, ಸರಿ ಪಂಡ ಪಂಡ ಲೈವ್ ಒಂದು ನಮಕ್ ಈ ರೀತಿ ಬತ್ತನತೆ. ಹರೀಶ್ ಪಟ್ಲ. ಲೈವ್ ತೋರಿಸ್ತಾರೆ. ಮಿತ್ತ ಕಂಡಬಲೆ ಹರೀಶ್ ಪಟ್ಲ, ದಯಮಂತ ಮಿತ್ತ ಕಂಡಬಲೆ. ನನ್ನ ಭಯ ಮಟ್ಟ ಉಳ್ಳಾರತೆ ವನಸ್ ಮನ್ಪೋಲಿ ಇಷ್ಟ. ಹರೀಶ್ ಪಟ್ಲ, ದಯಮಂತ ಮಿತ್ತ ಕಂಡಬಲೆ ಅವರ. ಕ್ರೀಡೆ ಪಂಡ ಕಬಡ್ಡಿ, ಕ್ರಿಕೆಟ್, ವಾಲಿಬಾಲ್ ಮಾತ ತೂಪುನೆಡ್ ದುಂಬುರ್ದು ಎಲ್ಲೆರ್ದು ಇಂಚೆ ಎಂಕ್ ಬಾರಿ ಒಂಜಿ ಉತ್ಸಾಹ ಅಂಚ ಅದು ಇತ್ತೆ ಅನ್ ಬತ್ತನೆ ವನಸಾದ ವನಸಾಂಡ್ ಎಂಕ್ ಸಂತೋಷ. ಓಕೆ, ಧನ್ಯವಾದ ಚಂದ್ರಸಣ್ಣ. ಸರಿ, ಎಸ್, ಲೈನ್ ನಂಬರ್ ಪ್ಲೀಸ್. ಇಂದು ವಾಲಿಬಾಲ್ ಫೈನಲ್ ಪಂದ್ಯಕೂಟ, ಪಚ್ಚು ಗುಂಡೆ ಅಂಚನೆ ರಾಜೇಶ್ ಪೆರ್ಮುದೆ. ಫೈನಲ್ ಪಂದ್ಯಕೂಟದ ಆಟಗಾರರು ಪಚ್ಚು ಗುಂಡೆ ತಂಡಡು ಸ್ವಸ್ತಿಕ್ ಅಟ್ಟೆಗೋಳಿ, ಜಿತ್ತು ಪಟ್ಲ, ಎಸ್ ಪಚ್ಚು ಗುಂಡ, ತುಲೆ ತಮ್ಮು ಪಟ್ಲ, ಪ್ರಶಾಂತ್ ಮಡಂದೂರು, ದಿನಕರ್, ವೈಶಾಖ್ ಪಟ್ಲ. ಕೊಡಗಿ ತಂಡಡು ಧೀರಜ್ ಆರ್ಯಾಳ, ಸನು ಕಲ್ಪನೆ, ರಾಜೇಶ್ ಪೆರ್ಮುದೆ, ಚಿನ್ನಿ ಕೈಯಾರ್, ಸುಮನ್ ಪೆರ್ಮುದೆ. ಅಂಚನೆ ಕಾಸೋಳದ ಒಂಜಿ ಮೈನ್ ಆಟಗಾರೆ ನಮ್ಮ ಶರತ್ ಕಾಸರಗೋ. ರಾಜಣ್ಣ ನಮಸ್ತೆ. ಎಕಡೆ ಬರ್ತಾರೆ ಇತ್ತು ಕರಿ ವರ್ಷ ನಮ್ಮ ಕಾರ್ಯಕ್ರಮ ಇದೆ. ನಮ್ಮ ಧೀರಜ್ ಪಂಪನೆ ವಾಲಿಬಾಲ್. ಓಕೆ, thank you ಬರ್ತನಾಯ್ಕೆ. ಆಯಲದ ಪೊಂದುಲ್ಲಿ. ಹಲೋ ತುಲೆ, ನನ್ನ ತೀರ್ಥ ಕಂಡಡು ನನ್ನ ನಡಪೆರೆ ಉಂಡು ಪಾಲೆಡು ಒಯ್ಪಣವು ಬುಡದಿನ ಕಂಡನಿ ಪಾಲೆಡು ಬುಡದಿ ಕುಲ್ಲುದು ಕಂಡನಿ ಒಯ್ಪೇರೆ. ನನ್ನ ತೀರ್ಥ ಕಂಡಡು ನಡಪೆರೆ ಉಂಡು ಅಂಚಾದ ಸುರೇಶರೇ. ಓ ಐತೆ ಒಟ್ಟಿಗೆ ಹರೀಶ್ ಭಟ್ಲ. ನಾಲ್ಕನೇ ಕ್ಲಾಸ್, ನಾಲ್ಕನೇ ಕ್ಲಾಸ್ ಜೋಕ್ಲೇನೆ ಐತೆ, ಒಳ್ಳೆಯ ಜೋಕ್ಲೇನು. ಹಾ, ಹರೀಶ್ ಭಟ್ಲ. ಒಯ್ಪೇರೆ ಪಾಲೆಡು ಕುಲ್ದು ಒಯ್ಪೇರೆ. ಸರಿ. ಹರೀಶ್ ಭಟ್ಲ. ಪಲ್ಲೆ. ಈ ಪ್ರವೀಣ್ ಅಣ್ಣನ ಕೈದು ಚೀಟ್ ನಂಜಿ ತಪ್ಪವಲ್ಯ. ದಯಗೆ ಆರೆ ನಂಜಿ ಮುರ್ಕಾಯಿ ನಂಗೆ ಸಮಾಧಾನ ನಂಜಿ ಆಚರಣೆ ನಂಜಿ ಸೋಜಿ ನಂಜಿ ಲಕ್ಕ. ಮುರ್ಕಾಯರ ನಾಲ ಜನ ಉಂಡು ಪುಟ್ಟ, ನಾಲ ಜನ ಉಂಡು. ಅಕ್ಕ ನಂಜಿ ಆರೆ ನಂಜಿ ಪಾಡ್ಗಣ ಅಂದದೆ ನಮ್ಮ. ಎಸ್. ಆನಂಜಿ ಮುರ್ಕ. ನಮ್ಮ ಬರದುಲ್ಲ, ನಮ್ಮ ಎತ್ತುಲ್ಲ, ನಮ್ಮ ಪೋಂದುಲ್ಲ, ಬಾರಿ ಪೊರ್ಲ ಕಂಠ. ನಮ್ಮ ಕಾರ್ಯಕ್ರಮ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಜೋಡುತಲ ಆಯೋಜನೆ ಮಂದಿರ ಕಾರ್ಯಕ್ರಮ. ಒಲ್ತು ಬರ್ತಾರಣ್ಣ ಕೋಡಿಬೇಲ್ ವಾಲಿಬಾಲ್ ದಾರ. ಇದು ಫೈನಲ್. ನಮಸ್ತೆ, ಇದು ನಮ್ಮ ಸಜಂಕೆಲ ಬರ್ತಿರೋದಮ್ಮ. ಬೇರೆ ಬರಲಿ ನಿಶಾಂತರೇ, ನಮ್ಮ ಸಜಂಕೆಲ ಬರ್ತಿರೋದಮ್ಮ. ಬಾರಿ ಬರಲ ಗಂಟ ಈ ಒಂದು ಕಾರ್ಯಕ್ರಮ ಬರ್ತಿರೋದು. Thank you, thank you. ಏನು ಬರ್ತಾರೆ? ನವೀನ್ ಬಾಯ್ ಹೋಗ್ತಾರೆ. Thank you. ಮತ್ತೆ ಒಣಸಂಡೆ ಒಣಸ ಹೋಗ್ರಿ. ಎಸ್ ಸುಜಾತಕ್ಕ, ಎಕ್ಕಡ ದುಃಖ ಮೂಲೆ ಕುಲ್ಲೊಂದು ಕಂಡಕ್ಕೆ ಜೆತ್ತಿದ್ದಾರೆ, ಒಣಸು ಮಾಡ್ತಾರೆ. ಸರಿ ಇಟ್ಟು ಬರಲಿ ಒಣಸು ಮಂತಿ. ಕಾರ್ಯಕ್ರಮ ಒಣಸು ಮಂತಿ ಜಾಗೆ ಅಕ್ಕ ಇರುವುದು ಅಲ್ಪ ಇರುವರಾ. ಫೈನಲ್ ನನ್ನ ಬುಕ್ಕದಿ ಕಣ್ಣು ತೂಯರ ಇಂದು ಫೈನಲ್. ಒಣಸು ಮನ್ ಬಂದ್ರೆ ಒಣಸು ಮನ್ಪುರಿ ಬೇಗ ಬೇಗ ಅವ್ರು ಒಣಸು. ಫೈನಲ್ ಪಂದ್ಯ. ಎಸ್ ನೋಡಿ, ಬಹಳ ಆ ನನ್ನ ಬರೋಡ ಅಂಡ ನಮಗೆ ಲೆತ್ತಪ್ಪನೋಡ ಅಂಡ. ಇನ್ನು ನಮ್ಮ ಗೌರವ ದೆಚ್ಚರ್ನ ವೈಫ್ ನಮ್ಮ ಜಯಕ್ಕ ಬಟ್ ನಮ್ಮದಾದ ಕಾರ್ಯಕ್ರಮ ಇತ್ತಲ್ಲ ಆರು ಬರಪೇರು. ಜಯಕ್ಕ, ಕರಿ ವರ್ಷ ಬೈದಾರೆ. ದಾನ ಬೈಜಾರು ಈ ವರ್ಷ ಎಕಡೆ ಬರ್ತಾರೆ ಇತ್ತು ಬರ್ತಾನೆ ಅದರ ಗೊಬ್ಬ ಪೂರ ತೂಯರ ವನಸು ಮಲ್ತಾರೆ, ವನಸು ಮಲ್ತಾರೆ ನನ್ನ ಪೋಪನ್ನ ಸರ್ ಜೊತೆ. ವೆರಿ ಗುಡ್. ಇಂದು ತುಲೆ ಇಂದು ನಮ್ಮ ಜಯಕ್ಕ ನಮ್ಮ ಕ್ಲಬ್ದ ಒಂಜಿ ಕಾರ್ಯಕ್ರಮ ಇತ್ತಲ್ಲ ನಮ್ಮ ಜಯಕ್ಕ ಬರ್ಪೇರು ವರ್ಷಕ್ಕೋಸ್ಕರ ಬುಡಂದೆ ಬರಂದುಳ್ಳೇರು. ಧನ್ಯವಾದ, ಧನ್ಯವಾದ, ಧನ್ಯವಾದ. ಈ ನಮ್ಮ ರಾಜ್ ಕಲ್ಪನೆದ ಆ ರೆಕಾರ್ಡ್ ಕೆಟ್ಟ ಡ್ರೆಸ್ ಬರ್ತದೆ. ಎಸ್, ಒಂದು ಮಿಸ್ಟರ್ ರಾಜವನ್ನ ಕರೆತಿ ರಾಜನ್ನ ವಿಶೇಷವಾದ ಅಂಡ ಎಕಡದ ಬೊಕ್ಕ ಅರ್ಥ ಒಂದುಳ್ಳೆ ನಮ್ಮ ಗೊಬ್ಬನು. ತುಲೆ ದಾಲ ಪಣದ ಪೋಸ್ಟ್ ಆಪಣ ಲೈವ್ ನಿಕ್ಲಂತೂ ಒಂದುಂಡು, ಖಂಡಿತವಾದ ಲೈವ್ ಆವೊಂದುಂಡು ಅಂಚಾದ ಬಣದಿಲ್ಲ. ಮುನ್ನಿ ಸೋನಿ ಪಿಂಕು. 8-4 in favor of Pachu and team. 4 ಅಂಕಗಳ ಮುನ್ನಡೆಯಲ್ಲಿ ಅಧ್ಯಕ್ಷರು ಪಚ್ಚು ಅವರ ತಂಡ. ಸೋನಿ, ಎಂಚಾದ ಕಾರ್ಯಕ್ರಮ? ಸೂಪರ್. ಸೂಪರ್. ಒನಸ್ ಎಂಚಿತ್ತಂದ್ರೆ? ಸೂಪರ್. ಚಾಯ್ ಎಂಚಿತ್ತಂದ್ರೆ? ಅவ்வளோ ಸೂಪರ್ ಇತ್ತು. Thank you. ಅಂಚ ನಮ್ಮ ದುಂಬುಗ ಪೋಣಗ ತುಲೆ ಕಾರ್ಯಕ್ರಮದ ಲೈವ್ ನೇರ ಪ್ರಸಾರ ನಡತುಂಡು ನಮ್ಮ ನಮ್ಮ ಮೀಡಿಯಾ ಮಂಜೇಶ್ವರ ಇವೇರ್ನ. ದಯಮಂತ ಈ ಕಡೆ ಒಂಜಿ ಗಮನ ಕೊರ್ಲೆ. ಕುದುರೆ ಹೊರಲೆ. ಫೈನಲ್ ಪಂದ್ಯ ಕೂಟ ಯುವಕರನ್ನ ವಾಲಿಬಾಲ್. ಎಸ್, ಇದನ್ನು ಗೊತ್ತುಂಟು ಇಂಕ್. ಅಲ್ಲ, ಕೆನಡಾ ಕೆನಡಾ ಏನು ಕೆನಡಾ ಅತ್ತೆ ಎಸ್ ಎಫ್ ಸಿ ಲಾಲ್ ಬಾಗದ. ಓಕೆ, ಖಂಡಿತ ಅದು ಗೊತ್ತುಂಡು. ಎಲ್ಲೊಂಜಿ ಬೆರ್ರುಂಡು ಬೊಕ್ಕ ಒಣಸಾಂಡಿರ್ನ ಕರಿ ವರ್ಷ ಬೈದಾರ ಕಾರ್ಯಕ್ರಮಕ್ಕೆ. ಫಸ್ಟ್ ಟೈಮ್ ಎಂಚಾತನ ಕಾರ್ಯಕ್ರಮ ಇರ್ತದೆ. 10-4. Thank you, thank you. ಉಳ್ಳರತೆ ಇನ್ನು ಪೂರ್ಣ ಸಹಕಾರ ನಮ್ಮ ನಮ್ಮ ಕೊಡದೆ. ಇದು ಫೈನಲ್ ಪಂದ್ಯಕೂಟ. ಬಂತೇರಿ ಬಂತೇರಿ. 6 ಅಂಕಗಳ ಮುನ್ನಡೆಯಲ್ಲಿ ಪಚ್ಚು ಅಂಡ್ ಎಸ್, ಬರ್ರಿ ಮೈತ್ರಿ ಪಾತ್ರ ತೋಜಲು ಒಲ್ತು ಬರ್ತಾರೆ. ಮಂಡೆಗಾಪು. ಮಂಡೆಗಾಪು ತುಲೆ ತುಲೆ ಪೆರ್ಮದೆ ಮಂಡೆಗಾಪು ಕಾಸರಗೋಡು ಅಚ್ಚೇರಿ ಹಿಡಿದ್ರೆ ಬರ್ತಾರೆ. ನಮ್ಮ ಈ ಕಾರ್ಯಕ್ರಮ ಪೊರ್ಲ ಕಂಡಿದ್ದ ಕಾರ್ಯಕ್ರಮ. ಕರಿ ವರ್ಷ ಬರ್ತಾರೆ. ಹೆಚ್ಚು ಬೇಜಾರು ಈ ವರ್ಷ ಫಸ್ಟ್ ಬರ್ಬೇಡ. ಸೇರ್ಪಡೆ. ಫಸ್ಟ್. ಮನಸ್ಸಂಡೆ. ಸರಿ ಸರಿ, ಬಯ್ಯ ಒಳ್ಳೆ. Thank you. ಸರಿ, ಆರ್ನ ಹೋದರೆ ಓಕೆ. ದೀಪಕ ನೋಡಾರ ಬಯ್ಯ ಒಟ್ಟ. Okay, thank you. Hello, ಒಂದು ಕಡೆ ವಾಲಿಬಾಲ್ ಫೈನಲ್ ಸ್ಪರ್ಧೆ ನಡೆಯುತ್ತಾ ಇದೆ, ಮತ್ತೊಂದು ಕಡೆಯಲ್ಲಿ ಯಾವುದೇ ಸ್ಪರ್ಧೆ ನಡೆಯುತ್ತಾ ಇಲ್ಲ. ಅಂಕಗಳು ಇನ್ನು ಮತ್ತೆ ನೋಡಿ, ಇಲ್ಲಿ ಕೆಳಗಿನ ಸ್ಪರ್ಧೆಯಲ್ಲಿ ತೀರ್ಥ ಕಂಡಡು ನಡೆಪಿರುಂಡು ಪಾಲೆಡು ವೈಪುಡವು ಪೆಂಡ ಕಂಡಣಿ ಬುಡದಿನ ಪಾಲೆಡು ಕುಲ್ಲಾದ ವೈಪುಣೆ ಪುದರದಲ್ಲ ಬತ್ತನ ಸುರೇಶರೇ. ಕೋಚಿಂಗ್ ದಾದಾ ಐಕೆ ಪುದರ ಯಾರು ಬತ್ತಿ ಇರದೆ ಪುದರ್ ಕೊರ್ಚಿ ಇರದೆ ಇಜ್ಜಿ. 13-6 in favor of Pachu and team. അങ്ങനെ ചേരാണ് ചോറുന്നത് നമുക്കറിയല്ലേ റഫീഖ്. അങ്ങനെ പരിപാടിയെ കാണാൻ വന്ന റഫീഖ് നമ്മുടെ എങ്ങനെയുണ്ട് റഫീഖ്? ടോപ്പ് ഒരു ഒരു വൈബ്. ಏ ಹರೀಶ್ ಭಾಯ್, ನಮ್ಮ ಆರಿಫುಡ್ ಒಂಜಿ ಮಾತಾಡ್ಬಲ್ಲ. ಆರಿಫುಡ್ ಹಿಂದಿನ ಒಂಜಿ ಪನಡು ಮಾತ. ವಿಷಯ ಬಂಡ ಆರಿಫ್ ಹಿಂದಿ ಗೊತ್ತುಂಟು, ಬಟ್ ಹೆಂಗ್ ಗೊತ್ತು ಜೊತ? ಇರವತ್ತು ಜೊತ ನಮಗೊತ್ತುನತ ಆರೆಡೋರು ಕೊರಿ ಆಯಡ ಮೈಕ್ ತೂಕ ದಾದ ಬಂತು ತೂಕ ಆಯಣಂಜಿ ಊರುಡು ಬರ್ತದ ಎಂತ ಆಪುನ. ಅಂಚ ಕೇಳೋಣ ಕ್ಯಾನ್ ಮಾತ್ರ ಕೇಳೋಣ ಯಾನ್ ಕ್ಯಾ ಬಿಟ್ನ ಬೇಕು. ಇದು ಫೈನಲ್ ಪಂದ್ಯಕೂಟ. ಅಂಕಪಟ್ಟಿಯಲ್ಲಿ 13-7 in favor of Pachu and team. ರಂಪದ ಕೊಪ್ಪ ಒಂದೊಂದು ಮೂಲ ವಾಲಿಬಾಲ್. ಆಹಾ ಆಹಾ, ನಮ್ಮ ಕೈಯಾರದ ದೇವಣಿಯರು ಮಾತಾಡಿದ್ದೀರ. ಅಕ್ಕನ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತದಲ್ಲ ಕೈಯಾರದ ಮಾತು ದೇವಣಿಯರಿಗಳ. ಎಸ್. ಹಲೋ, ಮ್ಯೂಸಿಕ್ ಒಂಚೂರು ಕಮ್ಮಿ ಮನ್ಪುಲೆ ದುರ್ಗಾ. ಎಸ್, ಪಲ್ಲೆ ಪಲ್ಲೆ ಪಲ್ಲೆ. ನಮ್ಮ ಮೈಕ ಬತ್ತನ ಬಡುಪುನ ಜನತ ವಾಲಿಬಾಲ್ ಬಾಡೋದು ಯಾನೊಂಜಿ ರದ್ದು ನಮ್ಮ ಮಲಯಾಳ ಒಂಜಿ ದಯನಕ ಬುಲ್ಲುಡ. ಎಕ್ಕಡ ದಿಂಚಿ ಇರು ಎಕ್ಕಡ ದಿಂಚಿ ಅನ್ ಪಣದಲ್ಲ ಇರು ಪೋಂದುಲ್ಲ ರಂಜಿಂಚಿ ಇರು ಪಂಡಿಜನ. ದಯಪಂಡ ನಮ್ಮ ಏತು ಪಂಡ ಏತು ದೂರದ ಜನಕುಲು ಬತ್ತೇರು ಅಚ್ಚೇರಿಡಿದ ನಮ್ಮ ಪ್ರಕಾಶ ನಮ್ಮ ಬತ್ತೇರು ಉದುಮಡದ ಬತ್ತೇರು ಅಂಜನೆ ಕಾಸರಗೋಡು ಅಂಜನೆ ಮಂಡೆಕಾಪು ಲಾಲ್ಬಾಗ್ ಪೆರುಮೋದೆ ಮಸ್ತ್ ದಿಕ್ಕದ ನಮ್ಮ ಮಸ್ತ್ ಮಸ್ತ್ ಜನಕುಲು ಬತ್ತೇರು ಅಂಚೆ ಅದು ಪುನಗ. 10-13, 3 ಅಂಕಗಳ ಮುನ್ನಡೆಯಲ್ಲಿ ಪಚ್ಚು ಅಂಡ್ ಟೀಮ್. ಎಸ್, 3 ಅಂಕದ ಮುನ್ನಡೆಯಲ್ಲಿ ಕಂಡು ಬರುತ್ತಾ ಇದೆ. ಒಂದು ಕಡೆಯಲ್ಲಿ ಅದ್ಭುತವಾದಂತಹ ಎತ್ತುವಿಕೆ ಈ ಬಾರಿ ಧೀರಜ್ ಪಿಂಟೋ, ಮತ್ತೆ ಪಾಚು, ಮತ್ತೆ ದಿನಕರ್, ಮತ್ತೆ ವೈಶಾಖ್. ಅದ್ಭುತವಾದಂತಹ ಹೊಡೆತ ಈ ಬಾರಿ. ಕೊನೆಗೂ ನೆಲಕ್ಕೆ ಅಪ್ಪಳಿಸಿದಂತಹ ಚೆಂಡು ಒಂದಂಕ ಸೇರ್ಪಡೆಗೊಳ್ಳುತ್ತಾ ಇದೆ. ಎಸ್, 11-13. ಅದ್ಭುತವಾದಂತಹ ಸೆರು ಮೂಲಕ ಒಂದು ಅಂಕವನ್ನು ಸೇರ್ಪಡಿಸಿ ಉಳಿಸಿದ್ದಾರೆ. ಕಬಡ್ಡಿ ಆಟಗಾರರು ಆಟ ಆಡಲು ಇಷ್ಟವರು ಜಯಂತಿ ಬನ್ನಿ ಕಡೆ. ಇದು ತೂಲೆ ಕಬಡ್ಡಿ ಕಬ್ಬಡಿ ದಯಮಾಲ್ತದ ಮಾತ್ರ ನಮ್ಮ ಕಬಡ್ಡಿ ಕೇಳುದಿಲ್ಲ. ಕಬಡ್ಡಿ ಕಬಡ್ಡಿ ಗೊಬ್ಬುನಕ್ಲು ಮಾತ್ರ ಕಬಡ್ಡಿ ಕೊಟ್ಟು ಬಲೆ ಟೀಮ್ ಮಾಡ್ಬೇರು ಉಂಟು. ದೇದಿ ಬಲೆ ಬೇಗ ಇದು ಅವಳು ವಾಲಿಬಾಲ್ ಮ್ಯಾಚ್ ಫೈನಲ್ ಅವನು ಉಂಟು. ದೇದಿ ಇಂಚು ಬಲೆ ಮಾತಿರಲ್ಲ. ಪತ್ತು ಕ್ಯಾಪ್ಟನ್ ಬೋರ್ಡ್ ಇತ್ತು ಕಬಡ್ಡಿದ. ಪ್ರೇಮ್ಕಾಂತ್ ಶೆಟ್ಟಿ ನಿಕ್ಲೆ ಕಾತೊಂದುಲ್ಲೆರ್ ಮೂಲು. ನಮ್ಮ ಈ ಕಾರ್ಯಕ್ರಮದ ಸ್ಪೋರ್ಟ್ಸ್ ಸೆಕ್ರೆಟರಿ ಪ್ರೇಮ್ಕಾಂತ್ ಶೆಟ್ಟಿ ಮೂಲು ಈ ಕಬಡ್ಡಿ ಮಲ್ಪರೆ ಕಾತು ದೇದಿದ್ದು ಬೆಲೆ ಏರ್ ಮಾತ ಕಬಡ್ಡಿ ಗುಲ್ಲೇರು Durga. Hello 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 Harish Patla, Harish ಹೇಳಿ ಹೇಳಿ ಸುರೇಶ್ ಅವರೇ. ನಮ್ಮ ಗೌರವಾಧ್ಯಕ್ಷರಾದಂತಹ ದಯಾನಂದ್ ಮಾಡ ಇವರ ಧರ್ಮ ಪತ್ನಿ ಜಯಕಲಕ್ಕ ಬಂದಿದ್ದಾರೆ. ಅವರಿಗೆಲ್ಲರ ಪರವಾಗಿ ಸ್ವಾಗತ ಸುಸ್ವಾಗತ. ಯಾಕೋದುಂಟು ನಾನು ಹೇಳಿದ್ದು, ಅವರಿಬ್ಬರು ಕೂಡ ಹೆಂಡತಿಯನ್ನು ಗಂಡ ಪಾಲೆಯಲ್ಲಿ ಎಳೆಯುವ ಸ್ಪರ್ಧೆ ಉಂಟಲ್ಲ, ಅದಕ್ಕೆ ಇವರ ಗದಿಗೆ ಇಳಿತಾರೆ ಅವರೀಗ. ಹೌದಾ? ಹಾ, ಇಬ್ಬರು ಕೂಡ. ಎಸ್, ಜಯಕ ಒಣಸಾಂಡ ರೆಡಿ ಆಲೆ ಬಲೆ. ಅಂಚನೆ ನಮ್ಮ ಸುರೇಶ್ ಶೆಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ಆರ್ಲ ಆರ್ನ ಬುಡದಿಲ್ಲ. 14-8. ಅಂಚೆ ಹರೀಶ್ ನೋಡಿಲ್ಲ, ಬರುವರು ಬಿಡು ಹರೀಶ್ನೊಟ್ಟಿಗೆ. ಆ ಜೋಕುಲು ಅಲ್ಪ ಮಿತ್ತಿ ಬರ್ತೋಚಿ ಪಿರೋಡು ಕೆದ್ದು ಉಪ್ಪುನೆ ಜೋಕುಲು ಇಂಚಿ ಬಳಕೆ ಮಾತಾ. Right ball, 19-15 in favour of ನಮ್ಮ ಪಾಲದಕ್ಕೆ ಕೇಶವೆರ್ಲ ಸುಹಾಸಿನಕ್ಕ ಎರಡು ಜನ ರೆಡಿ ಆತೇರು. ಬೊಕ ರಾಜೇಂದ್ರ ಪಟ್ಲಲ ಜಯಶ್ರೀ ಅಕ್ಕಲ ರೆಡಿ ಆತೇರು. ರಾಜು ಕೊರತೆ ಅಂಡ್ ಭಾಗ್ಯಕ್ಕ ರೆಡಿ ಆತೇರು. ದಯಾನಂದ ಮಾಡ ಅಂಡ್ ನಮ್ಮ ಜಯಕ ಅಕ್ಕಲಟಿ ಅಕ್ಕಲ ರೆಡಿ ಆತೇರು. ಬೊಕ ಪ್ರಕಾಶ್ ಹಿತ್ತಿಲು ಬೊಕ ಅರ್ನ ಪಡೆದಿ ಸೌಮ್ಯಕ ಅರ್ಲ ರೆಡಿ ಆತೇರು. ಅಂಚನೆ ವಸಂತ ಶೆಟ್ಟಿ ಅಂಡ್ ರಮ್ಯಾ ಅರ್ಲ ರೆಡಿ ಆತೇರು. ವಸಂತ ಶೆಟ್ಟಿ ಒಬ್ಬತ್ತಿ ಮೂಲೆ ಆರ ಪಡೆದಿ ರತ್ನಕ ಅಕ್ಕಲ ರೆಡಿ ಆತೇರಿ. ಅಕ್ಕಲ ರೆಡಿ ಆತೇರು ರೆಡಿ. ಅಂಚ ಒಂಜಿ ಆಜಿ ಟೀಮ್ ಬತ್ತದುಂಡು. ಅಂಚ ಅದು ಪುನಗ ನಮ್ಮ ಪಾಲೆಡು ಇಪ್ಪು ನಾವು ಶುರು ಮನ್ಪಡಾಪುಂಡು. ದಯಮಲ್ತದ ತೀರ್ಥಖಂಡ ಜೋಕಲ್ ಬರ ಗೊಬ್ಬರ ಜೋಕಲ್ ವನಸ್ ಮನ್ಪೇರು ಬಾಕಿ ಬಾಕಿ ತಿನ್ನಕ ದಯಮಲ್ತದ ವನಸ್ ಮಂತ್ ಬರಡು. ನಮಗಿತ್ತೆ ಪಾಲೆಡು ಒಯ್ಪುಣ ಮನ್ಪೇರೆ ಉಂಡು. ಪಾಲೆಡು 22-15 in favour of Pachigunda team. ಅಂಚನೆ ಅಖಿಲ ಶಶಾಂಕ್ ಅಖಿಲ ಮಿಕ್ಕೆಲ್ಲ ರೆಡಿ ಆದುಲ್ಲೇರು. ನನ್ನ ಏರುಳ್ಳೇರು ಏರುಳ್ಳೇರು ಪಲ್ಲೆ. Come back, come back. 16-22. ಖಾಲಿ ಆಜಿ ಪಾಯಿಂಟ್. ಪ್ರಶಾಂತ್ ಪಚ್ಚು ಆ ಪಾಲಡು ಇಪ್ಪು ನಮ್ಮ ಸುರಂಪುಗನ ಪ್ರಶಾಂತ್ ಪಚ್ಚು ಬರಡು ನಮ್ಮ ಐಟಮ್ ಬರಡು. ಬೇಗ ಶುರು ಮಾಡ್ಕೊಡ ಹರೀಶ್, ದಯಮಾಡಿ ಜೋರು ಬರ್ಸಾರ್ ಲಕ್ಷಣ ಉಂಟು. ವಾ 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 17-22 ಐನ ಪಾಯಿಂಟ್. ಬರ್ಸೇನಿ ಬಿಲ್ಕುಳಿಗೆ ದಯಮಣ್ಣ ವರುಣ ದೇವರಿಗೆ ಮೆಸೇಜ್ ಅಂತ ಬಂತೆ. ದೇವರೇ ಇನ್ನೊಂಜಿ ಬರ್ಸ ಬೋರ್ಚಿ ಎಂಕುಲೊಂಜಿ ಕಾರ್ಯಕ್ರಮ ಉಂಡು. ಆಯ್ಕೆ ದೇವರ ಬಂಡೇರು ಒಂಚೂರು ಒಂಚೂರು ಬರಡು ಮಗ ಎಟ್ಟೆ ತಂದು ಅಂಚೆ ಚೂರು ಚೂರು ಬರು ಎಟ್ಟೆ ನಾಳ ಬರ ಬತ್ತನಾಳ ಅಂತ ಸುರೇಶಣ್ಣ. ಆ ನಾನು ನಮ್ಮಲ್ಲ ನಿರೀಕ್ಷೆ ಆತಿ. 23-17. ಓ 18-23. 18-23. ಇದು ಫೈನಲ್ ಪಂದ್ಯಕೂಟ. 18-23 ಓ ball in favour of Pachugunda team. ಆಹಾ, ಆಹಾ, ಆಹಾ. ಓ ಚೆಂಡು ಮತ್ತೆ ಗುಂಡ ಪಚ್ಚುವರ ತಂಡಕ್ಕೆ, ಆದರೆ ಅಂಕ 19-23. ಖಾಲಿ 4 point. Game ball. 24-19 captain game ball. ಇದು ಈಗ ಪಚ್ಚು ಅವರ ತಂಡಕ್ಕೆ ಗೇಮ್ ಬಾಲ್. ಓಹೋ, ಟೈಮ್ ಔಟ್, ಟೈಮ್ ಔಟ್. ಇಲ್ಲಿ ವೈಸಾಕ್ ಅವರಿಗೆ ಮಸಲ್ ಹಿಡಿದಿದೆ. Official time out. Final ಪಂದ್ಯಾಕೂಟ game ball. Durga Durga 24. Durga S. ಉದ್ಘಾಟನಾ ಸಮಾರಂಭ ಮುಖ್ಯ ಅತಿಥಿಯಾದಿತ್ಯನಂಚಿನ ಶ್ರೀಯುತ ಚಂದ್ರಶೇಖರ್ ಕೋಡಿ ಸದಸ್ಯರು ಮೀಂಜ ಗ್ರಾಮ ಪಂಚಾಯತ್ ಏಕಡೆ ಕಾರಣಾಂತರ ಬರೀ ರಾತಿಜಿ ಇತ್ತೆ ಬತ್ತದೇರಿ ನಮ್ಮ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ತೊಂದುಲ್ಲೇರಿ. ಅವರಿಗೆ ಮಾತ್ರ ಬರುವ ಸ್ವಾಗತ ಸುಸ್ವಾಗತ. ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ ನಮ್ಮ ಚಂದ್ರಶೇಖರ್ ವಿಂಜ ಗ್ರಾಮ ಪಂಚಾಯತ್ ಸದಸ್ಯರು. ಅವರಿಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಬಲೆಗೆ ಕಣ್ಣನೆ ಬುಡನಕಲ ಬಲೆ ಸುರೇಶರೇ ಒರಲೆಪ್ಪುಲೆ. ಪ್ರೇಮ್ಕಾಂತ್ ಶೆಟ್ಟಿ ದಯಮಂತದ ಮಿತ್ತ ಕಂಡ ಬರಡು. ಕಬಡ್ಡಿದ ಟೀಮ್ ಅನ್ ಬೇರೆ ಕಬಡ್ಡಿ ಗೊಬ್ಬರ ಏರೆಗೆ ಇಂಟ್ರೆಸ್ಟ್ ಉಂಡು ಅಕಲ್ ದಯಮಂತದ ಬರಡು. ಹಲೋ ಬನ್ನಿ ಒಣಸ ಮನ್ಪಣಕ್ಲು ಪೊಂಜನಕ್ ಲೈನ್ ಆತು ಬೇಗ ಮನ್ಪುಲೆ ಬೊಕ್ಕ ಥ್ರೋ ಬಾಲ್ ಆಪುಂಡು. ಜಾವಣೇರು ಚೂರು ಗಟ್ಟಿ ಉಳ್ಳೇರು. ಕಬಡ್ಡಿ ಟೀಮ್ ಮಲ್ತು ಬುಕ್ಕ ಒಣಸ್ ಅಂದ್ರು. ಕಬಡ್ಡಿ ಟೀಮ್ ಆದಾದು ಬೊಕ್ಕ ಒಣಸು ಜಾವಣೇರಿಗೆ ಆನ ಪೊಂಜ ಒಣಸಾದು throw ball the team. Okay, 21-24, very fine match. ವಾ ದುರ್ಗಾ ದುರ್ಗಾ ಮುಗಿಯರಾಂಡ ಮುಗಿಯರಾಂಡ ದುರ್ಗಾ. ಎಸ್ ಬಲ್ಲೆ ಮೂರು ಒಂಜಿನ ಇನಾಮನ್ನು ಪಡೆಯುವುದಿಲ್ಲರೆ ಪಚ್ಚು ಗುಂಡ ಅಂಡ್ ಟೀಮ್. ಅಂತಾರೆ ದ್ವಿತೀಯ ಇನಾಮನ್ನು ಪಡೆಯುವುದಿಲ್ಲರೆ ರಾಜೇಶ್ ಪೆರುಮಲೆ ಅಂಡ್ ಟೀಮ್. ದಯಮಂತದ ಕಬಡ್ಡಿ ಬಲೆ ಕಬಡ್ಡಿ ಕಬಡ್ಡಿ ಕಬಡ್ಡಿ. ಹರೀಶು ಹರೀಶು ದಯಮಂತದ ಕಬಡ್ಡಿ ಬಲೆ ಕಬಡ್ಡಿ. ಶ್ರೀಯುತ ಓಕೆ ಚಂದ್ರಶೇಖರ್ ಕೋಡಿ ಮೇರೆಗೆ ನಮ್ಮ ನಾರಾಯಣ್ ಕೆ ಪಿ ಪಟ್ಲ ಮೇರೆ ಶಾಲ್ ಪೊದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪೋಡು ಬಂದು ಕೇಳೊಂದಿಲ್ಲ. ಚಂದ್ರಶೇಖರ ಕೋಡಿ ವರದ ಶಾಲು ಮತ್ತು ಸ್ಮರಣಿಕೆ ನೀಡಿ ಸ್ವಾಗತಿಸಬೇಕಾಗಿ ಕೆಪಿನ ಪಟ್ನ ಇವರಲ್ಲಿ ನೀಡಿಕೊಡ್ತಾ ಇದ್ದೇವೆ. ಪ್ರೇಮ್ಕಾಂತ್ ಶೆಟ್ಟಿ, ಪ್ರೇಮ್ಕಾಂತ್ ಶೆಟ್ಟಿ ದಯಮಂತ್ ಬಲೆ ಎತ್ತ ಕಂಡಾಗ. ಅಂಚನೆ ದಯಾನಂದ ಮಾಡ ಜಯಾಕಲ ನನ್ನೇರು ಪುದರ್ ಪಣ್ಣೆಕಡ್ ಪ್ರಕಾಶ್ ಮಿತ್ತ ಹಿತ್ತಿಲು ಅಂಚನೆ ಸೌಮ್ಯ. ಒಣಸು ಟೀಮ್ ಅಂತ ಒಣಸು ಅನ್ಬುಗಂದು ಬೊಕ್ಕ ಬರ ರೀ ಒಣಸು ಅಂತ ಕಣ. ಹರೀಶು ಆ ಸ್ಪರ್ಧೆಯನ್ನು ಮಾಡ್ಬೇಕು ದುಂಬು ನಾಲ್ಕನೇ ಕ್ಲಾಸ್ ಉಳ್ಳೈದೆ ಜೋಕ್ಲೇನಕ್ಲ ಅಪ್ಪೆ ಪಾಲೆಡು ಹೋಯ್ಪುಣ ಸ್ಪರ್ಧೆ ಮಲ್ಪಗ ಅದ್ರಾಗ ಪುಂಜನಕ್ಲೆ ಮಾತ್ರ ಸ್ಫೂರ್ತಿ ಏರ್ಪುಂಡು ಗಂಡನಕ್ಲೆ ಕೊಯ್ಪುಣಕ್ಕೆ. ಎಸ್ ಮಾತವಾಲೆ ಕಬಡ್ಡಿ ಗಿತ್ತನಕ್ಲು ಮಾತವಾಲೆ ಕಬಡ್ಡಿ ಗಿತ್ತನಕ್ಲು ಮಾತವಾಲೆ ದಯಮಂತದು ಅವಳು ಅವಳು ಎನ್ನ ತಿಂಗಳದಾಗ ಬರ್ತದ ಅದನ್ನ ಕರಿ. ಎಸ್ ಕಬಡ್ಡಿ ಕಬಡ್ಡಿ ಗಿತ್ತನಕ್ಲು ಮಾತವಾಲೆ. ದದವಣ್ಣರ ಏಜಿ ಆ ಜೋಕ್ಲ ಅಪ್ಪೆಲ್ಲ ಅವಡು ಬಂದಿಜ್ಜಿ ಅಂತ ಪೊಂಜೋನಕ್ಲು ನಾಲ್ಕನೇ ಕ್ಲಾಸ್ ಉಳ್ಳೈದೆ ಜೋಕ್ಲೇನು ಬಾಲೆಡು ಹೋಯ್ಪಾರೆ. ಹರಿಸಣ್ಣ ಹರಿಸಣ್ಣ ಮೂರು ಕಿಟ್ಟ ಒಟ್ಟು ನಾನು 175 ಕಿಲೋ ನಾನು ಮಗ ಬಲ್ಲಿಂದು ನಮಕ್ಕ ತೀರಂದೆ ನಮನ ನಮ ಬುಡುವಣ ಪಾಡಿರಿ ಪಾಡಿರಿ ಕಿಟ್ಟ ಒಟ್ಟಡು ಕಿಟ್ಟ ಒಟ್ಟಡು ಪಾಡಿರಿ ಕೆಸರ್ಗೆ. ಆಹಾ ಆಂಡ ಕಬಡ್ಡಿ ಒಬ್ಬರು ಇತ್ತಲ್ಲ ಜನ. ಓಕೆ ಟೀಮ್ ಟೀಮ್ ಅನ್ಬಿಡು ಟೀಮ್ ಅನ್ಬಿಡು ಲೋಕೇಶ್ ಟೀಮ್ ಅನ್ಬಿಡಿ ಲೋಕೇಶ್ ಅಣ್ಣ ಪ್ರಸನ್ನ ಅಣ್ಣ ಪ್ರಸನ್ನ ಅಣ್ಣ ಪ್ರೇಮ್ಕಾಂತ್ ಶೆಟ್ಟಿ ಕಬಡ್ಡಿಗೆ ಟೀಮ್ ರೆಡಿ ಆದುಂಡು ಕಬಡ್ಡಿಗೆ ಟೀಮ್ ರೆಡಿ ಆದುಂಡು. ಎಸ್ ಕಬಡ್ಡಿ ಇರ್ಲಿದ್ದೀರಿ ವಿನಯ ವಿನಯ ಹೇಮಂತದ ಒಂದು ಕೊನೆಯ ಕರೆ ಕಬಡ್ಡಿಗೆ. Count down start. 10 9 8 7 6 5 4 3 2 1. ಈಗೋ ಇತ್ತ ಕಬಡ್ಡಿ ಟೀಮ್ ರೆಡಿ ಆಗುದುಂಟು. ಎಸ್ ಐನು ಕ್ಯಾಪ್ಟನ್ ಬಳಿ captain select captain. Hello hello Sharath Anchane Vinay ರಡ್ಜಲ್ ಬಳಿ. ಆ ಮೋಜಿ ಕ್ಯಾಪ್ಟನ್ ಉಂಟು ಮೋಜಿ ಕ್ಯಾಪ್ಟನ್ ಉಂಟು. ಹಾ ಏ ಬೊಚ್ಚಿ ಲೋಕದನ್ನ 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 ಇಂಚ ಉಂತದಲ್ಲಿ ಕೇಶವ ಮಾಸ್ಟ್ ಹೋಟೆಲ್ ಮೋಹಿನಿ ವಿಲಾಸ ಕ್ಯಾಪ್ಟನ್. ಪುರುಷೋತ್ತಮ ಕಣ್ಣಟ್ಟಿ ಬಾರೆ, ದಯವಿಟ್ಟು ಬರಬೇಕು. ಪುರುಷೋತ್ತಮ ಕಣ್ಣಟ್ಟಿ ಬಾರೆ. ಅವಳು ಬರಿಕುಂತಲೆ ಬರಿಕ್ ಆನೆ ಆನೆ ಬಂದು ಆನೆ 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 ಬಂದುಂಟು ಬರಿಕುಂತಲೆ ರೋಡ್. ಪುರುಷೋತ್ತಮ ಕಣ್ಣಟ್ಟಿ ಬಾರೆ ದಯವಂತ ಬಳಿ ಕ್ಯಾಪ್ಟನ್ ಕ್ಯಾಪ್ಟನ್. ಪುರುಷನ ಬಲೆ ನೀ ಕ್ಯಾಪ್ಟನ್ ಅಂತಲೇ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ತೇಜಸುಂದರ ರೈ ವೈದ್ಯರು ಮೇರೆಗೆ ಜೋರಾಯಿನ ತಾಟಿ. ಹರೀಶು ಹರೀಶು ನಮ್ಮ ಫ್ರೆಂಡ್ಸ್ ಕ್ಲಬ್ಗೆ ಸಕ್ರಿಯವಾದ ಸಲಹೆ ಸಹಕಾರ ಕೊರೊಂದಿತ್ತಿನ ದಿವಂಗತ ಡಿ ಭಾಸ್ಕರನ್ ಮೇರೆ ಧರ್ಮಪತ್ನಿ ಶಾರದಾ ಡಿ ಬಿ ಬತ್ತದೇರೆ ಅವರಿಗೆ ಮಾತರ ಪರವಾದ ಉಡಲ್ ಇಂಜಿನ ಸ್ವಾಗತ ಸುಸ್ವಾಗತ. ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ ದಿವಂಗತ ಭಾಸ್ಕರ ಡಿ ಶಾರದಾ ಡಿ ಬಿ ಅವರನ್ನ ಈ ಒಂದು ಕಾರ್ಯಕ್ರಮಕ್ಕೆ ಪುಷ್ಪರವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ತಾವುಗಳು ವೇದಿಕೆಯನ್ನು ಬಂದು ಕುಳಿತುಕೊಂಡು ಈ ಕಾರ್ಯಕ್ರಮವನ್ನು ವೀಕ್ಷಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ದುರ್ಗಾ ದುರ್ಗಾ ಒಳ್ಳೆಯರಿ. ಪ್ರಕಾಶ್ ಪ್ರಕಾಶ್ ಶೆಟ್ಟಿ ಹಿತ್ತಿಲು ದಯಮಂತದವರ ಕಂಡ ಗಜ್ಜ ಕೇಳಿದಲ್ಲ ನಮ್ಮ ಸದಸ್ಯೆ ಪ್ರಕಾಶ್ ಶೆಟ್ಟಿ ಹಿತ್ತಿಲು ನಮ್ಮ ಕಾರ್ಯಕರ್ತರನ್ನ ಕಾರ್ಯಕರ್ತರ ಮೂಲಕ ಕಮ್ಮಿಂಡು ಏರ್ಲ ಇಜ್ಜನ ಎರಡು ಮೂರು ಜನ ಮಾತ್ರ ಒಂಜಿ ನಾಲ್ಕು ಜನ ಬೋಡು. ನೋಡಿ, ಮಳೆ ಬರುತ್ತಾ ಇದೆ ಒಂದು ಕಡೆಯಲ್ಲಿ. ಮಳೆ ಬಂದರೂ ಪರವಾಗಿಲ್ಲ, ನಮ್ಮ ಕಾರ್ಯಕ್ರಮ ಬಹಳ ಯಶಸ್ವಿಯಾಗಿ ನಡೀಬೇಕು. ನೀವೆಲ್ಲರೂ ಕೂಡ ಇರಬೇಕು, ಯಾರು ಕೂಡ ಎದ್ದೇಳಿ ಹೋಗಬಾರ್ದು. ನೋಡಿ, ಬನ್ನಿ, ಮಹಿಳೆಯರು ಬರಬೇಕು. ಪ್ರಕಾಶ್ ಇಟ್ಟಿಲು ಬರಬಲ್ಲೆ ತಂಡದ ಜನಗಳಿಗೆ. ಹರೀಶ್ ಒಣಸಾಂಡ ವರ ನಮ್ಮ ಕಾರ್ಯಕರ್ತರು ಪೂರವದ್ದು ಒಣಸೋನ್ ಪೊಡಿಗಳು. ಕಾರ್ಯಕರ್ತರು ಒಣಸ್ ಬಂದ್ಮೇಲೆ ಬಾಕಿ ಒಣಸ್ ಬಂದ್ಬಿಡ್ಬಾರ್ದು ಕೇಳೋದಲ್ಲ. ಏನು ಬಾಕಿ ಹೇಳಿದ್ರೆ ಜನ ಅಡ್ಡಿಕೊಳ್ಳಿ. ಬಾಕಿ ದಿನಗಳು ಪೂರ ಬೋಲೆ ಬಾಕಿ ಪೂರ ಪ್ರಶಾಂತ್ ಮನಸಾಂಡ ಮನೋನ ಮನಸ್ಸಂದ್ರೆ ಮನ ಅಂಚೆನೆ ಮಾತೇ ಇರಲ್ಲ ಬತ್ತನಕ್ಲ ಏರಲ್ಲ ಇತ್ತನ ಒಣಸೋನ್ ಬೇರೆ ಬಾಕಿ ಇತ್ತನ ಮಾತೇ ಇರಲ್ಲ ಪೋಡು. ಏನು ಬಾಕಿ ಉಳ್ಳಲ್ಲ ಮಾತೇ ಇರಬಹುದು ಒಣಸ್. ನನ್ನ ಒಂತೆ ಬರ್ತಿರ್ಬೇಕ ಕೌಂಟರ್ ಬಂದ್ ಮನ್ಪುವ. ಎಸ್ ಎಸ್ ಏ ಕಬಡ್ಡಿ ಇಂದ ಕ್ಯಾಪ್ಟನ್ ಅಂತ ಒಂಜೆಗಳ ಕಬಡ್ಡಿ ಒತ್ತು ಪೆರಳ್ಳಿ ಆತಿ ಕಬಡ್ಡಿ ದಾಳ ಒತ್ತು ಪೆರಳ್ಳಿ. ಕೇಸವಣ್ಣ ಕೇಸವಣ್ಣ ಮಾಸ್ಟರ್. ಹಾ ಓಕೆ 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 ಒಂಚೂರು ದೂರ ದೂರ ಉತ್ತಲೆ, ದೂರ ದೂರ ರಪ್ಪ ರಪ್ಪ ಹೊಡುದು ಟಪ್ಪ ಟಪ್ಪ ಹೊಡು. ಚೂರು ದೂರ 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 ಚೂರು ದೂರ ಅಂತಲೇ ದೂರ ಅಂತಲೇ ಚೂರು. ಒಂಜಿ ಮಿಂಟ್ ಒಂಜಿ ಮಿಂಟ್ ಒಂಜಿ ಮಿಂಟ್ ಒಂಜಿ ಮಿಂಟ್ ಏಳೆಲ್ಲ ಕೊಡ್ಚಿ ಬೇಸರದೆಲ್ಲ ಕೊಡ್ಚಿ. ಅವಳು ಎಂತ ಅವಳು ಎಂತಲಿ ಏ ಅವಳು ಎಂತ್ರೆ ನೈನನ್ನ ದೂರ ಹೋಗ್ಬಿಡಿ. ಹಾ ಒಂಜೆರಡು ಚೂರು ದೂರ ಆತ ಇಂಚಂತ ಡೈಮಂತ್ ಆಯ್ನಾತ್ ಬೇಗ ಉಂಟು. ನೆಕ್ಸ್ಟ್ ಮಸ್ತ್ ಗೇಮ್ಸ್ ಉಂಟು ಡೈಮಂತದು. ಇಟ್ಟರೆ ಬಂದದು ಅಕ್ಲ ಅಕ್ಲ ಟೀಮ್ ಜವಾಬ್ದಾರಿ ಅಕ್ಲ ಅಕ್ಲ. ಯಕ್ಷ ಟೀಚರ್ದವರೇ ಒಂದು ಗಮನ ಕೊಟ್ಟರೆ ರಾಟಿ ಎಸ್ ಎಸ್ ಬಲೆ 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 ಬಿರೋ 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 ಅಂತಲೇ ಆಯ್ನಾತ್ ಬೇಗ ಬಾಕಿಲಾಕಲಿ ಬಾರಿಕ್ಲಾಕಲಿ ಬಾಕಿಲಾಕಲಿ ಬಾರಿಕ್ಲಾಕಲಿ. ಶರತ್ ಶರತ್ ಇನ್ನೇ ಯಾಣಜಿ ಮನ್ಪೆ ಕಬಡ್ಡಿ ಗೊಬ್ಬಳಕ್ಲೆ ತೂಳ ಒತ್ತ ನೇರು ಗೊಬ್ಬ ಹೆಂಗ್ ಗೊತ್ತ ನೇರು ಮೂಳು ಕಬಡ್ಡಿ ಗೊಬ್ಬ. ಕಬಡ್ಡಿ ಬಲೆ ಕಬಡ್ಡಿ ಒಬ್ಬಳೆ ಬಲೆ ಸಚಿನ್ ಬಲೆ ಕೊಬ್ಬಳೆ ಮಿಕ್ಸ್ ಮಾಡಿದ ಬಲೆ ಬಲೆ ಗೊಬ್ಬುಗೆ ಏರ ಗೊಬ್ಬಿರ ಬಲೆ ಬಲೆ ಒಂಜಿ ದಿನ ದಾನ ಬಣ್ಣು ಬಲೆ ಗೊಬ್ಬುಗೆ ಬಲೆ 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 ಇಲ್ಲ ಸಚಿನ್ ಮೂರ ಬರೋದಿಲ್ಲ ಅವಳು ಯಾರೊಂದಿಲ್ಲ ಜನ ತೂಲೆ. ಸುರೇಶ್ ಶೆಟ್ಟಿ ಅಂಡ್ ಸರಿತಾ, ರಾಜೇಂದ್ರ ಅಂಡ್ ಜಯಶ್ರೀ. ದಯಮಂತ್ ಚೂರು ಸ್ಪೀಡ್ ಅಪ್ ಅನ್ಬಿಡಿ, ಸ್ಪೀಡ್ ಅಪ್ ಪ್ಲೀಸ್ ಲೋಕೇಶ್ ಅಣ್ಣ ಚೂರು ಸ್ಪೀಡ್ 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 ಅನ್ಬಿಡಿ. ರಪ್ಪ ಅವ್ರು ರಪ್ಪ ಅವ್ರು ನಮ್ಮ ಎಲ್ಲದಾಣಿ ಹರಿಸನ್ನೆ ಪನೀರ ಬಲ್ಲಿ ನಿಕಲ ವಾಲಿಬಾಲ್ ಕಬಡ್ಡಿ ಸ್ಲೋ ಆತನ ಮಾರ ಎಂದು ಬಂದ್ರಲ್ಲಿ ಪುರುಷನ್ನೆಲ್ಲ ವಿನಯನ್ನೆಲ್ಲ ದಿನಕರ ನೆಜ್ಜೇರು ಲೋಕದನ್ನುಳ್ಳೇರು ಲೋಕದನ್ನುಳ್ಳೇರು ಲೋಕಸನ್ನ ಕಬಡ್ಡಿ ಮಾಡಿದ್ರೆ ಮಜೆಜ್ಜಿ ಲೋಕಸನ್ನೆ ಎಸ್ ನಯನ ಟೀಮಿಗೆ ಲೋಕಸನ್ನಿ ಲೋಕಸನ್ನ ಕಬಡ್ಡಿ ಮಾಡಿದ್ರೆ ಮಜೆ ಉಂಟಾ ಪೊಳಿ. Vasantha Rai and S Harish Patla and Shweta, Praveen Patla and Sreeja. ಮಸ್ತ್ ಪುದರಾಂಡ್ ರಾಜು ಕೊರತಿಯಾಂಡ್. ಒಂಜಿ ಸೆಟ್ ಆಂಡ್ ನನ್ನ ಎನ್ಮರ್ದ ಲೆಪ್ಪೆರೆ ಬಿರ ರಿಟರ್ನ್. ಹೇಮಂತ್ ಆಚಾರ್ಯ ಅಂಡ್ ಬಿಂದು ಮಾತ್ರ ಪುದರ ಮಾತ್ರ ತುಲೆಗೆ ನಮ್ಮ ಕಣ್ಣನೇ ಇದ್ದ ದಾಲ ನಡ್ದು ಕಣ್ಣ ದಾಲ ಬಂದಿದ್ದು. ಡೈಮಂಡ್ ಅಕ್ಕಲ ಲೈನ್ ಉಂಟ್ಲೆ ಪ್ಲೀಸ್. ವಿನಯನ ಗೊಬ್ಬು ಇಂಚ ಹತ್ತು ಇಂಚ ಗೊಬ್ಬು ಐನು ಪಾಯಿಂಟ್ ಇಂಚ 10 ಪಾಯಿಂಟ್ 5-5 ಓಕೆ. ದಾಲ ನಡ ಗೊಬ್ಬು ನಡ್ಕೊಂಡು ಜಿ. ಡೈಮಂತ್ ಕಬಡ್ಡಿ ಗೊಬ್ಬರ ಮಾತಿರಲ್ಲ ಬಲೆ ದಯಬಣ್ಣ ರಪ್ಪ. ಹರೀಶ್ ಅಂಡ್ ಬಿಂದು ಪಟ್ಲ. ಐಕ್ ಹರೀಶ್ ಅಂಡ್ ಬಿಂದು ಪಟ್ಲ ಕಂಡನೆ ಬುಡದಿ ನಕಲ ಐತೆ ಬುಡದಿ ನಕಲು ಕಂಡಗ ಜೇತಂದುಳ್ಳೇರು ಕಂಡನೆ ನಕಲು ಬಲೆ. ಗಂಡ ಹೆಂಡತಿಯರಿಗೆ ಒಂದು ಸ್ಪರ್ಧೆ ಆಗಿರ್ತದೆ. ಗಂಡ ನೋಡಿ ಇಲ್ಲಿ ಹೆಂಡತಿಯನ್ನು ಹಾಳೆಯಲ್ಲಿ ಕುಳಿತಿಸಿಕೊಂಡು ಎಳೆಯುವಂತಹ ಸ್ಪರ್ಧೆ. ಕಂಡನಿ ನಕಲತ್ತು ಬುಡದಿ ನಕಲತ್ತು ಕಂಡನಿ ಬುಡದಿ. ಎಂಚ ಬಲೆ ಬಲೆ ಬೇಗ ಬೇಗ. ಅರೆ ಸರ್ ಇರೊಂಜಿ ಕಬಡ್ಡಿಗಳ ಬರೋಡು ಮಿತ್ತಿಗೆ ಬುಕ್ಕ. ಬರ್ಕೆ ಮುಳ್ತವೆ ನಮ್ಮ ಗೊಬ್ಬು ಮುಗಿತಿ. ಆ ಎಸ್ ಎಸ್. ಚಂದ್ರಹಾಸನ ಮೇಂಜ ಕನ್ಯಾಣ ಗೂತ್ತು ಒಳ್ಳೆದಾರು. ಪಾಳೆ ಪೆರಿಗೆ ಕೇಸವನ್ನೇ ಮಸ್ಟ್ ಬರ್ಪೇರಿಗೆ ಅವೆ ಆವುದುಂಡ ಗೊಬ್ಬು. ಲೋಕೇಶ್ ನೊಂಡ ಒಳಿತನದ ತೀರ್ಥಖಂಡಗೆ ಜಪ್ಪಡ ಬಣಕ್ಕೆ ಏನದಲ್ಲ. ಚಂದ್ರಹಾಸರ ಮೇಂಜ ಕನ್ಯಾಣ ಗುತ್ತು ಅಂಡ್ ಸರಸ್ವತಿ. ದಯಮಂತ್ ಸ್ಪೀಡ್ ಸ್ಪೀಡ್ ತುಲೆ. ದಿನಕರಣ್ಣ ಸ್ಪೀಡ್. ಹರೀಶ್ ಲೋಕೇಶ್ ನೊಂಡ ಅಂಡ್ ಭಾಗ್ಯ ಮಾಡಿದ್ರೆ ಬನ್ಲೆ. ಲೇಟ್ ಬಂದ್ಬರ್ಜಿ. ಇಜಿ ಜಿ ಲೇಟ್ ನಮ್ಮ ಪೊಂಜನಕ್ಲು ಜೊತೆ ಒಳ್ಳೇರು ಆಂಜನಕ್ಲು ಒಳ್ಳೇರು ಅಕ್ಕಲಿಂದ ದುಂಬು ಕಡಪಡುದು ಅಕ್ಕಲು ಮಿತ್ತುಳ್ಳೇರ ಅಂದು. ಚೂರು ಸ್ಪೀಡ್ ಅಪ್ ಅನ್ಪ್ಲೆ ದಯಮಂತ್ ಸ್ಪೀಡ್ ಅಪ್ ಅನ್ಪ್ಲೆ ಚೂರು. ನಮ್ಮ ಟೀಮ್ ಅನ್ಪೇರ್ನೆ ಒಂಜರ ಗಂಟೆ ಅಂಡ ದಾನೆ ಅನ್ಪುಡೆ ಗೊತ್ತಿಯಪ್ಪ ಯಾರೇ. ಹಸ್ಬೆಂಡ್ ಆ ಮೊಳು ರಾಕಿಲ್ ಒಳ್ಳೇರು ಕೆ ಜಿ ಎಫ್ the. Hello Rupesh Dixit ಪೊಯ್ಯಾಡ್ಕಣೆ ಇಮ್ಮೆನ ಕಣ್ಣು ನೋಟ ಹಲೋ. ಕಬಡ್ಡಿ ಗೊಬ್ಬರ ಬಾಕಿ ತನಕ ಬಲೆ ದಯಮಂತ್ ದಾಯಿನಾಥ್ ಬೇಗ. ನವ ಪ್ರಕಾಶ್ ಮಿತ್ತಾಹಿತೀಲೋ ಜೋಡಿ ಮೂಳು ರೆಡಿ. ಏರಲ್ಲ ಬಾಕಿ ಇಲ್ಲ ಕಬಡ್ಡಿ ಗೊಬ್ಬರ. ನನ್ನ ಸೆಟ್ ಉಂಡ. ರಾಜೇಂದ್ರ ಜಯಶ್ರೀ. ಅಚ್ಚು ರಾಜೇಂದ್ರ ಜಯಶ್ರೀ. ಆ ಹಟ್ಟಿಗಳು ಬರ್ತಾರೆ. ದಯಾನಂದ ಮಾಡ ಜಯಕಲಾ. ಶಶಾಂಕ್ ಅಖಿಲ ಶಶಾಂಕ್ ಗೊಲ್ಲೇರ್ ಎಸ್ ರೆಡ್ ಟೀಮ್ ಆತಂದ ನನಲ ನಾಲ್ ಐನ ಟೀಮ್ ಬೋರ್ಡು. ಕಬಡ್ಡಿ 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 ಕಬಡ್ಡಿ. ತುಲೆ ಆ ಜೋಕುಲ್ ಅಂಚಿಂಚಿ ಪೊಯ್ಯದಕ್ಕೆ ಜೀವನ್ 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 ಜೋಕುಲ್ ಅಂಚಿಂಚಿ ಕೆಸರು ದಕ್ಕದ ಗೊಬ್ಬರ ಜೀವನ್ ನೋಡು ಏರ್ ದಕ್ಕ ಅಕ್ಕಲ ಪೂರ ಮೆತ್ತ ಪೋಲೆ. ಪ್ರಶಾಂತ್ ಪ್ರಕಾಶ್ ಬಾಕಿ ರಡ್ಡೇ ಟೀಮ್ ಬೈದನಿ ಮಾಡರೆ. ರಪ್ಪ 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 ಲೆಪ್ಪಳೆ ಮಾಡರೆ. ಐನ ಅಂಚಿನ ಪೆನ್ನಿಗೆ ತಿಲ್ಲ ಬೇತದಲ್ಲ ಇದ್ರ ಬೇಗ ಸ್ಟಾರ್ಟ್ ಅನ್ಲೆ. ದಾಯ ಯಾನ್ ಇರೇನ್ ಲೆತ್ತೊಂದು ಲಂಚ ನಾ ಪೆನ್ನಿಗೆ ಯಾರು ಅನ್ಪುಣೇರು ಜತ್ ಬಕ್ಕ ಬಲೆ ಬಲೆ ಟೀಮ್ ಉಂಡು ಲೋಕೇಶ್ ತೊಂಡ Bhagyalakshmi Raju Korathi Bhagya. Yes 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 kabaddi team ಆവുന്നുണ്ടോ ಕಬಡ್ಡಿ ಟೀಮ್ ಆവുന്നുണ്ടೋ ಮೂಲು ಎಸ್ ಬರಬಾರ್ದು ಕೇಳೋದಿಲ್ಲ ಲೋಕೇಶ್ ತೊಂಡ ಏನು ಬಡದಿ ಒಳ್ಳೆ ನಾ ಆ ಸೈಡ್ ಲ ಜನ ನಿಖಿಲ್ ಈ ಸೈಡ್ ಬಲೆ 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 ಮಾತ್ರ ಲೋಕೇಶ್ ತೊಂಡ. ಈ ಸೈಡ್ ಬಲೆ. ಪ್ರೇಮ್ಕಾಂತ್ ಶೆಟ್ಟಿ ಬಲೆ ಆರು ಪುದರ್ ಮಲ್ಲೆಗೆ ಭಾಗ್ಯಲಕ್ಷ್ಮಿ. ತೂಲೆ ಅಕಲ್ ಪೂರ ತೂ ನಮ್ಮ ತೂಪುನ ಕಲೆಕ್ಷನ್ ಒಳ್ಳೆಯರು. ಆ ಲೋಕೇಶ್ ತೊಂಡನ ಬುಡದಿ ಭಾಗ್ಯಲಕ್ಷ್ಮಿ ಬದ್ದಾರೆ. ಅಂಚ ವಂಚಿ ರಡ್ಡ್ ಮೋಜಿ ಟೀಮ್ ರೆಡಿ ಆತನ ದನ್ನಲ ಮೋಜಿ ಟೀಮ್ ಬೋರ್ಡು. ರಾಜೇಂದ್ರ ಪಟ್ಲ ಆ್ಯಂಡ್ ಜಯಶ್ರೀ. ಎಸ್ ಬರ್ಲಿ ಅರಿ ಹಲೋ, ಬೇಗ ಬೇಗ ಏರೋಳ್ಳಿ. ನಾನು ರಡ್ಡ ಟೀಮ್ ಓಡದ ಮಾಡಿದೆ. ಆ ಸುರೇಶ್ ಶೆಟ್ಟಿ ಸರಿತಕ್ಕ ಇಜ್ಜಿರವಳು ಮೂಲಜ್ಜೇರು. ಬೇಗ ಬೇಗ ಬೇಗ. ಗೋಕುಲ್ ದಾಸ್ ಅಂಡ್ ಶಾಲಿನಿ. ಒಳ್ಳೆ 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 ಬೇಗ. ದಿನಕರಣ್ಣ, ಸ್ಪೀಡ್ ಸ್ಪೀಡ್. ಒಂಜಿ ಕಡೆ ಬರ್ಸ ಬರನುಂಡು. ಜನಾರ್ದನ ಅಂಡ್ ಸುಜಾತ ಪಟ್ಲ. ರೆಡಿಯಾ? ಶುರು ಅನ್ಬೇಡ ಲೋಕೇಶ್ವರೇ. ಸುರುವನ್ ಪ್ಲೇ, ಸುರುವನ್ ಪ್ಲೇ. ಲೋಕೇಶ್ವರೇ. ಎಣ್ಮ ಜನ ಒಬ್ಬರು, ಎಣ್ಮ ಜನ. ಕಬಡ್ಡಿ ಎತ್ತಂದು ಲಬಡಿ. ರೆಡಿಯಾ? ಇನ್ನು ನಮ್ಮ ಚಂದ್ರಹಾಸ ರಾಯ್ ಮೇಂಜ ಕನ್ಯಾಣ ಗುತ್ತು ಅಂಡ್ ಸರಸ್ವತಿ ಅಟ್ಟೆಗೋಳಿ. ಚಂದ್ರನ್ ಗೊತ್ತಿರಂಚ. ಒಂದನೇ ಸೇರ್ಲ, ಒಂದನೇ. ಈರು ಓಡಿಸಿ ಬಂಡಲ ಆರು ಬೋಡು ಪೂಜಾರಿ ಆರು ಬರಂದಲ್ಲ. ಇದು ಓಡಿ ಬಲಿಪಣೆ ಒಂದಲ್ಲ ಒಂದಲ್ಲ. ಲೋಕೇಶ್ವರೇ, ಪ್ರಾಕ್ಟೀಸ್ ಅಲ್ಲಜ್ಜಿ. ಏ ಬರ್ಪು ಜನ ಜವನು ಏ ಇದರ. ರಾಜು ಕೋರತಿಯಾನ್ ಭಾಗ್ಯಲಕ್ಷ್ಮಿ ಭಾಗ್ಯ ರಾಜಣ್ಣ ಯವ ಚಂದ್ರಣ್ಣ ಅಂಚ ಲಾಯ್ತೊಂದು ಲಾಯ್ತೊಂದು ಬರೋದು. ಆ ರಾಜೇಂದ್ರ ಪಟ್ಲ ಜಯಶ್ರೀ ಐನ ಟೀಮ್ ಆಂಡ್ ನನಲಂಜಿ ಒಂಜಿ ರಡ್ಡು ಬೋಡು. ನಾನು ಏರುಳ್ಳೇರು. ಗೊಬ್ಬೆತ್ತು ಸುರು. ವಸಂತ ಶೆಟ್ಟಿ ಅಂಡ್ ರಮ್ಯಾ ಓಪತಿ ಮೂಲೆ. ವಸಂತ ಶೆಟ್ಟಿ ಅಂಡ್ ರಮ್ಯಾ ಓಪತಿ ಮೂಲೆ. ಓ ರಾಜೇಂದ್ರ ಗೆಣ್ಣೆ ಓಡ ಇಪ್ಪಣಾಲಿ ಆಯ್ತು ನಿಖಿಲ್. ಬಲೆ ಬಲೆ ತೊಂದರೆ ಜಿ, ಆರಾಮ್ಸೆ. ಕೇಶವ ಸುಹಾಸಿನಿ, ಹೋಟೆಲ್ ಕೇಶವ ಸುಹಾಸಿನಿ. ಈ ಗೊಬ್ಬನ ಕೇಶವ ಗೊಬ್ಬಿದ್ರೆ ಕೆಲಸ ಸುಹಾಸಿನಿ. ಮಾತ್ರ ಗ್ಯಾರಂಟಿ ಬಿಡು ಮಲ್ಲಿ. ಜನಾರ್ದನ ಸುಜಾತ ಜನನ್ನ ತೀರ್ಥ ಬರಂದುಳ್ಳೇರು. ಕಬಡ್ಡಿ ಟೀಮ್ ರೆಡಿ ಆತನು. ಕೇಶವ ಸುಹಾಸಿನಿ. ಮ್ಯಾಚ್ ಕೇಶವ ಸುಹಾಸಿನಿ. ರೂಲ್ಸ್ ಒಂಜಿ ರಡ್ಡು ಮೂಜಿ ನಾಲು ಐನ ಆಜಿ ಏಳು ಎನ್ಮ ಲಾಸ್ಟ್. ಕೇಶವ ಸುಹಾಸಿನಿ. ಒಂಜೆಕ್ಲ ಮೂಜೆಕ್ಲ ರಡ್ಡೆಕ್ಲ. ಕೇಶವರು ಇರ್ತಾರೆ, ಕೇಶವರು. ರೆಡಿ ರೆಡಿ. ಒಂಜೆಕ್ಲ ನಾಲ್ಕೆಕ್ಲ, ಒಂಜೆಕ್ಲ ನಾಲ್ಕೆಕ್ಲ ಮ್ಯಾಚ್. ಸಂಗವಣ್ಣ, ಸಂಗವಣ್ಣ ಭಟ್ಲ. ಓ ಸಂಗವಣ್ಣ ಅಲ್ಲ. 1 2 3 4. ಇದು ನಮ್ಮ ಈತನೆಟ ಪೊಂಜನಕಲ ಬೇತೆ, ಜೋಕ್ತಲ ಬೇತೆ, ಆಂಜನಕಲ ಬೇತೆ ಎಂದು ಕಂಡನಿ ಬುಡದಿ. ನಮ್ಮ ಸುರೂಕು ಬರಂದುಳ್ಳ ನಮ್ಮ ಚಂದ್ರಹಾಸರೈ ಮೇಂಜ ಕಲ್ಯಾಣ ಗೊತ್ತು. ಕರಿವರ್ಷ ಪಾಲಿಡು ಹೋಯ್ತದಾರ ಐರನ್ ಬಡಿದೀನಿ ನಿಜ. ಈ ವರ್ಷ ಎಂಚ ಫಸ್ಟ್ ಅವಲ್ಯ? ಎಸ್, ಪ್ರಯತ್ನ ಪ್ರಯತ್ನ ದಯಮಂತ ಅವಳಂತ್ಲೆ ಅವಳಂತ್ಲೆ ಕ್ಯಾಪ್ಟನ್ ಬರ್ಚಿ ದಯಮಂತ ಅವಳಂತ್ಲೆ. ಪ್ರಯತ್ನ ಮಾಡುವುದರಲ್ಲಿ ಏನು ತಪ್ಪಿದೆ ಅಲ್ವಾ? ಭರವಸೆಯನ್ನು ಯಾವತ್ತೂ ಕಳಕೊಳ್ಳಬಾರದು. ವಿಜಯ ಒಂಜೆತ್ತಲ ರಡ್ಡೆತ್ತಲ ಜನ ರೆಡಿಯಾ ಕೇಶವರೇ? ಒಟ್ಟಿಗೆ join ನಿಕ್ಲಂಚ ಪಾತ್ರವನ್ನು ಕೊಳ್ಳೊಂಡ ನಮ್ಮ ಸುರವನ್ ಪಡೆದ ಗೊಬ್ಬು ಒಂಚೂರು ತುಂಬೋಲೆ. ಕೇಶವರ ಒಂಚೂರು ತುಂಬೋಲೆ. ಒಂಜೇ ರೌಂಡ್ ಏ ರಡ್ಡು ಕೈಲಿ ಕೊಂಡೊಳ್ಳಿ. ದೇವಿ ಪಿರವಾಡ್ಲೆ. ನಮ್ಮ ವನಸಾದ ಬತ್ತನಕಲು ಸುರುಕಲ್ ನಿಕಲ್ ಮನ್ಪೋಡ ನಾವು ಮಿಕ್ಕಲ ಈ ಟೀಮ್ ಮಾಲೊಂಜಿ ತಾಟಿ ಬರಡಿಗೆ. ಇದು ನಮ್ಮ ಗಟ್ಟಿ ಮುಟ್ಟಿದ ಗಟ್ಟಿ ಮುಟ್ಟಿದ ಕಣ್ಣನೆ ಬಡದಿ ಸುರವನುಂಡು. ಅವಳು ರೆಡಿ ಅತ್ತೆ ರಾಡಿ ವಾ ವಾ ನಂಬರ್ ನೆನಪುದಿಲ್ಲ. ಡಿಜೆ ರೆಡಿ ಉಳ್ಳಲ್ಲ ಅಕಡೆ ಬೋರ್ನ. Hello hello. ಕೇಂದ್ರ ಬೊಕ ಕೆಬ್ಬಾಯಿ ಪೊರ್ಚಿ ನೆನಪುದಿಲ್ಲ ನಂಬರ್ ರೆಡಿ music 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 of ಅಂಚ ಏರೋಳು ಪ್ರಕಾಶ್ ಹಿತ್ತೇಲು ಅಂಡ್ ಸೌಮ್ಯ ಬರಡವಲ್ಲಗಾಡಿ. ಎಸ್, ಸೆಕೆಂಡ್ ಒನ್ ರಾಜ್. ಓ ರಾಜೇಂದ್ರನ ಆಯವಣ್ಣ ಎಂಚ ವೈಪುಣೆ ಓ ದೇವರೇ ಆಡು ರಾಜೇಂದ್ರ ಜಯಸಿ ಬಲ್ ಬರಡು ಆರೆಗಳ ತಟ್ಟಿ ತಾಟಿ ಬರಡು. ಲೋಕೇಶ್ ರೇ, ಲೋಕೇಶ್ ನೋಂಡ, ಲೋಕೇಶ್ ನೋಂಡ ಕರಬಡಪಣೆ ಅತ್ತ ಆಂಜನಕಲ್ನ ರಿಲೇ ಪೂರ ಆತಜಿ. ಓಕೆ ಓಕೆ ಆಂಡದೆ ಫಸ್ಟ್ ಟೀಮ್ಲ ಸೆಕೆಂಡ್ ಟೀಮ್ಲ ಬೇಗಲೆ ಬೇಗಲೆ. ಮನ್ಪುಲೆ ಹರೀಶು, ಹರೀಶ್ ಪಲ್ಲೆ ಪೊಂಜನಕಲ ದಾದನ ಸ್ಪೋರ್ಟ್ಸ್ ಇತ್ತಿನ ಮನ್ಪುಲೆ. ಪೊಂಜನಕಲ ಕಾತೊಂದುಲ್ಲೇರು ಸ್ಪೋರ್ಟ್ಸ್ ಥ್ರೋಬಾಲ್ ವಾಡ್ಗ. ದಯಮಾಡಿ ಆಂಜನಕಲ ಕಬಡ್ಡಿ ಆವೊಂದುಂಡತ್ತ ಮಿತ್ತು. ದಯಮಂತ ಥ್ರೋ ಬಾಲ್ ಬಾಲೆ, ಥ್ರೋ ಬಾಲ್ ಟೀಮ್ ಅಂತ ಇರುತ್ತೆ. ಥ್ರೋ ಬಾಲ್ ದಯಮಂತ ಬಾಲೆ ಆಯ್ನಾತ್ ಬೇಗ ಥ್ರೋ ಬಾಲ್ ಬಾಲೆ. ಥ್ರೋ ಬಾಲ್ ಏರುಳ್ಳೇರು ಥ್ರೋ ಬಾಲ್ ಮಿತ್ತ ಕಂಡಡು. ಥ್ರೋ ಬಾಲ್ ಆಯ್ನಾತ್ ಬೇಗ ಬಾಲೆ, ಆಯ್ನಾತ್ ಬೇಗ ಬಾಲೆ. ಮಿತ್ತ ಕಂಡಡು ಥ್ರೋ ಬಾಲ್ ನಡಪಡು ಪೊಂಜನಕಲಗೆ. ಹರಿಸೇರೆ ಎಸ್ ಥ್ರೋ ಬಾಲ್ ಅಕ್ಕಲ ಟೀಮ್ ಅಂತ ಬರ್ಪುನ ಎಡ್ಡೆ ಆಪುಂಡು ಮೂಳು ಉಂತಾದ ಬತ್ತ ಚೂರು ಉಂದು ಆಪುಂಡು ಅಂಚ ಒಂಜಿ ನಾಲ್ದು ಐನ್ ಟೀಮ್ ಬತ್ತ ಅವು ಅಕಲ ಟೀಮ್ ಅಂತ ಒಂಜಿ ಆಜ್ ಜನತ. ಅಪ್ಪಕ ಒಂಜಿ ಥ್ರೋ ಬಾಲ್ ಒಂದು ಕೊರಡು ಟೀಮ್ ಕೊರಡು ಅಂಜಿ ಐನ ಜನ. ಎಸ್ ಆಯ್ನಾತ್ ಬೇಗ ಬಲೆ ಬಲೆ ಇದೆ ಬಲೆ ವಾಲಿ ಬಲೆ ಗ್ರೌಂಡ್ಗೆ ಬಲೆ. ಲೋಕೇಶ್ ಅಣ್ಣ ಬಿಗಿಲ ಉಂಡು ಲೋಕೇಶ್ ಅಣ್ಣ ಲೋಕೇಶ್ ನೋಂಡ ಬಿಗಿಲೆ ಕಡೆ ಕೊಡ್ತುಂಡು ಸೆಂಟರ್ ಉಂಡು. ಸೆಂಟರ್ ನೀ ಕೌತ ಇಟ್ಟಿಗೆ ಎಂತ ಹಾಕಿದಾರ ಬಿಗಿಲ್ನಿ ಹಲ್ ಹಲ್ ಊದು ಊದು. ಹಲೋ ತುಲೆ ನನ್ನ ತೀರ್ಥಗಳ ಲೋಕೇಶ್ವರೇ ಮೂಳು ಇಂದು ಮಣಪುಗದಮ್ಮ ಕರ್ರಪೊಡ ಪೊಣೆ ಪೊಂಜನಕಲ್ಲ ಥ್ರೋ ಬಾಲ್ ಮಿತ್ತು ಮಣಪುಗ ಥ್ರೋ ಬಾಲ್ ಇತ್ತ ಆಪುಜ ತೊಳಕ ಎಂದು ಕಬಡ್ಡಿ ಆಡಣ್ಣತೆ. ಥ್ರೋ ಬಾಲ್ ಆ ಥ್ರೋ ಬಾಲ್ ಬಿತ್ತವಲೆ ಬಿತ್ತ ಕಂಡಾಗ ಥ್ರೋ ಬಾಲ್ ಪೋಲೆ ಮೂಲ ಒಂಜಿ ಭಾಗಡು ಕರ್ರಪೊಡ ಪೊಣೆ ಪೊಂಜನಕಲ್ಲ. ಆ ಅವು ಗೆಟ್ಟುಂಡು ಅವಿಸ ಒಂದು ಹರಿಸಣ್ಣ ಅವ ಒಂದಾತ ಜೋಕುಲ ಉಂಡ ಜೋಕುಲ ದಾದನ ಬಾಕಿ ಉಂಡ ಜೋಕುಲ್ನ ಪೂರ ಅಂಡಿಯೇ ಪೂರ ಅಪ್ಪ ಯಾಡು ನೋಡ ವಾಲಿಬಾಲ್ ಥ್ರೋ ಬಾಲ್ ಒಂಜಿ ರಪ್ಪ ಮುಗಿತು ಬುಡುಕ ಬೊಕ ತೀರ್ಥಗಂಡ ಪೂರ ಗಮನ ತೀರ್ಥಗಂಡ ಉಪ್ಪುಂಡು ಕಬಡ್ಡಿ ಇತ್ತ ರಪ್ಪ ಮುಗಿಪುಡು. ಏ ದುರ್ಗ ದುರ್ಗ ಏನ್ ಪನ್ಪನ ಅವಳು ಕಬಡ್ಡಿ ನಡಪಡು ಕಬಡ್ಡಿ ಆಯ್ ಬುಕ್ಕ ಥ್ರೋ ಬಾಲ್ ಮನ್ಪುಗ. ಎಸ್ ಓಕೆ ನಮ್ಮ ಮೂಲಿತೆ ಮಡಿಕೆ ಕರಬಡ ಮನ್ಪುಗ. ಓಕೆ ಓಕೆ ಡೀಲ್ ಲೋಕೇಶ್ ಕರಬಡ ಪಣಂಪಲೆ ಕರಬಡ ಪಣೆ ಟೀಮ್ ಪ್ರಶಾಂತ್ ಪಚ್ಚು ಕೋಲಲ್ಲಿ ಉಂಟು ಟೀಮ್ ಮಡಿಕೆ ಕೋಲು. ಲೋಕೇಶ್ ನೋಂಡರೆ ದಯಮಂತ ಬಲೆ ಫಸ್ಟ್ ಮ್ಯಾಚ್ ಇದೆ ಕಬಡ್ಡಿ ಫಸ್ಟ್ ಮ್ಯಾಚ್ ಲೋಕೇಶ್ ನೋಂಡ ಬಲೆ. ಹಲೋ ತುಲೆ ನವೀನ್ ಟೀಮ್ ಅಂಚನೆ ಒಂಜಿ ವಿಶೇಷವಾದ ತುಲೆ ನಾನಾ ಈ ಒಂಜಿ ಕಂಡಡು ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ದ ಜವನರ್ನಕಲ್ನ ನೃತ್ಯ ನಡಪೆರುಂಡು ಭಾರಿ ಪೊರ್ಲ ಕಂಡ ನೃತ್ಯ ನಾನೊಂಜಿ ಅರ್ಧ ಗಂಟೆ ಸುರ ಇರುಂಡು ಒಣಸ್ ಮನಪೇರು ಬಾಕಿ ತಕ್ಲ ಆಯ್ನತ್ತು ಬೇಗ ಮನಸ್ ಮನಪುಲೆ ಇತ್ತೆ ತಿತ್ತ ಕಂಡು ಪೊಂಜನಕಲ ತರ ಪಡಪಣೆ ಮಿತ್ತ ಕಂಡು ಕಬಡ್ಡಿ. ಪಾಯಿಂಟ್ ನೆನಪುದಿನ ಪಜ್ಜು ಪಟ್ಲ ಡೈಮಂತದ ಪಾಯಿಂಟ್ ಟೇಬಲ್ ಬರಡು ಪಜ್ಜು ಪಟ್ಲ ಹಲ್ಲೋ ಹಲ್ಲೋ ಪಜ್ಜು ಪಟ್ಲ ಪ್ರಶಾಂತ್ ನಮ್ಮ ಡಿಜೆ ದಾರೆ ಒಂಜಿ ಡಿಜೆ ಪಾಡ್ಲ ಗ್ಯಾಪ್ ಮಾಂತರ ನಲ್ಲಿ ಪಾಡು ಡೈಮಂತದ ಪಜ್ಜು ಪಟ್ಲ ಪಜ್ಜು ಪಟ್ಲ ಪಜ್ಜು ಪಟ್ಲ ಡೈಮಂತದ ಬರಡು ಪ್ರಜ್ವಲ್ ಪಟ್ಲ ದಯಮಂತ ಸ್ಕೋರರ್ ಬರ ಬೇರಲ್ಲ ಪ್ರಜ್ವಲ್ ಪಟ್ಲ ಪ್ರಶಾಂತ್ ಕೆ ಬೇರಲ್ಲ. ಎಸ್ ಎಸ್ ಸುರಂಗ್ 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 ಎಸ್ ಎಸ್ ರಟ್ಟಿ ಬಲೆ ರಟ್ಟಿ ಬಲೆ ರಟ್ಟಿ ಬಲೆ ರಟ್ಟಿ ಬಲೆ. ಅವ್ರು ಏನು ಕಂಡ ಏರ್ಬೋದು. ಪ್ರಶಾಂತ್ ಭಟ್ಲ ದಯಮಂತ್ ಬಳಿ ಪ್ರಶಾಂತ್ ಭಟ್ಲ ಸ್ಕೋರರ್ ಸ್ಕೋರರ್ ಪಚ್ಚು ಭಟ್ಲ ಪಚ್ಚು ಭಟ್ಲ ಎಸ್ ಭಟ್ಟ ಭಟ್ಟ ಬಲೆ ಬಲೆ ಅಟ್ಟಿ ಟೀಮ್ ಬಲೆ ಅಟ್ಟಿ ಟೀಮ್ ಬಲೆ ದುರ್ಗಾ ಎಸ್ ದುರ್ಗಾ ಅವ್ರು ಮ್ಯಾಚ್ ಯಾವ್ದುಂಟಾ ಏರೋ ಎಂಚು ನನಗೆ ದುರ್ಗಾ ಓರ ತಿರ್ತಕಂಡ ಬಲೆ ಹೊರ ಇಂಚು ಬಲೆ ಇದೆ ಅತ್ತ ನಾನು ಅನೌನ್ಸ್ಮೆಂಟ್ ಕೊಡ್ತೆ ಅವು ಪ್ರಶಾಂತ್ ಕೊಡ್ತಾ ಹೌದು. ಓಕೆ ಓಕೆ ಬರ್ಬಾರ್ದು. ಪ್ರಶಾಂತ್ ಭಟ್ಲ ಪೊಲೀಸರ ಮಿತ್ರಗಂಡಕ್ಕೆ ಬರಡು ಪ್ರಶಾಂತ್ ಅನ್ನೇ ಇದೀಗ ಕಬಡ್ಡಿ ಪಂದ್ಯಾಟ ಆರಂಭವಾಗ್ತಿದೆ. ಇತ್ತ ಲೋಕೇಶ್ ನೋಂಡ ಇವರ ತಂಡ ಮತ್ತು ಎದುರಿಗೆ ಕಿಟ್ಟಣ್ಣ ಇವರ ಕಬಡ್ಡಿ ಹಿರಿಯ ಕಬಡ್ಡಿ ಪಟು ಕೃಷ್ಣಕುಮಾರ್ ಅಲಿಯಾಸ್ ಕಿಟ್ಟಣ್ಣ ಇವರ ತಂಡ ಮತ್ತು ಎದುರಿಗೆ ಲೋಕೇಶ್ ಗೌಡ ಇವರ ತಂಡ. ಹೋರಾಟ ನಡೆಯುವ ಸಾಧ್ಯತೆ ಇದೆ. तांबडी तांबडी चमकते उन्हात लका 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 तांबडी तांबडी चमकते उन्हात लका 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 तांबडी तांबडी चमकते उन्हात लका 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 ऑर्केस्ट्रा बजा. ಕ್ರೀಡಾಭಿಮಾನಿಗಳೇ, ಕಬಡ್ಡಿ ಪಂದ್ಯಾಟ ಆರಂಭವಾಗ್ತಿದೆ. ಇತ್ತ ಕೃಷ್ಣಕುಮಾರ್ ಇತ್ತ ಇವರ ತಂಡ ಮತ್ತು ಎದುರಿಗೆ ಲೋಕೇಶ್ ಗೌಂಡ ಇವರ ತಂಡ. ಕಪ್ತಾನ ಲೋಕೇಶ್ ಗೌಂಡ ಇವರು ಮೊದಲು ದಾಳಿ ಮಾಡುವ ಪ್ರಯತ್ನದಲ್ಲಿದ್ದಾರೆ. ಹರಿಸು ಹರಿಸು ಹರೀಶ್ ಭಟ್ಲ. ಇತ್ತ ಕಪ್ತಾನ ಕೃಷ್ಣಕುಮಾರ್. ಮೊದಲ ದಾಳಿ ಲೋಕೇಶ್ ಇವರ ತಂಡದಿಂದ. ಹೆಸರು ಕಟ್ಟೆಯಲ್ಲಿ ದಾಳಿಗಾರ. ವೇಲಾಯುಧ ಹರೋ ಹರ. ಎರಡು ತಂಡಕ್ಕೂ ಅಂಕ ಶೂನ್ಯ. ಈಗ ಚಂದ್ರಕಾಂತ್ ಶೆಟ್ಟಿ ಸೇರ್ಮಲ ಇವರ ದಾಳಿ. ಲೋಕೇಶ್ ತೋಟ ಇವರದ್ದು ಕೆಸರಲ್ಲಿ ಮುಳುಗಿಸಿ. ಇದೇ ಹೇಳುವುದು ಅತಿ ಆಸೆ, ಅತಿ ಆಸೆ, ಅತಿ ಅವಸರ ಅವಘಡ. ಮತ್ತೊಮ್ಮೆ ಸಂಸ್ಥಾನ ಕೃಷ್ಣಕುಮಾರ್ ಇವರಿಂದ ದಾಳಿ. ಅಂಕ 1-0 ಶೂನ್ಯದಲ್ಲಿದೆ. ಒಂದಂಕ ಮುನ್ನಡೆಯಲ್ಲಿ ಕೃಷ್ಣಕುಮಾರ್ ತಂಡ. ಎಸ್, ಬೊಂಜನಕ ಮಾತವಲೆ, ಬೊಂಜನಕ ಮಾತವಲೆ, ಕರಬುಡ ಬೊಂಜನಕ ಮಾತವಲೆ. ಇವಾಗ ಕ್ರೀಡಾಳು ಪ್ರಶಾಂತ್ ಪಟ್ನಾ ಇವರ ದಾಳಿ. One point each for. ಒಂದಂಕ ಮುನ್ನಡೆಯಲ್ಲಿ ಕೃಷ್ಣ ಕುಮಾರ್ ತಂಡ. ಎಸ್, ನಮಕ್ ಈತ್ ಬಲ್ಲ ಡಿಜೆ ಡಿಜೆ ಪ್ಲೇಯರ್ ಮಲ್ಲೊಂಜಿ ದಾಟಿ ಬರಡಿ ಅನಾಥಲ ಎಡ್ಡೆ ಸಾಂಗ್ಸ್ ದಿಲೆ ಮಾತ್ರ ಚೂರು ರೆಸ್ಟ್ ಪಡೆ. ಈಗ ಮತ್ತೊಮ್ಮೆ ಪ್ರಶಾಂತ್ ಪಟ್ಲಾ ಇವರಿಂದ ದಾಳಿಗೆ ಯತ್ನ. ಅದಂತು ಒಂದು ರಟ್ಲಂದ್ರ. ಓಕೆ, ಬಲೆ ಬಲೆ ಬಲೆ. ಕರಬುಡಪಣ ಸ್ಪರ್ಧೆ ಮಲ್ಪಲೆ. ಎಸ್, ಆಯ್ತು, ಬೇಗ ಬಲೆ, ಬೇಗ ಬೇಗ ಬೇಗ. ಕೊರತೆಯನ್ನು ಪಡೆದಿದ್ದಾರೆ. ಬಂಜನಕ್ಲು ಬಂಜನಕ್ಲು. ಲೋಕೇಶ್ ನೋಂಡ ಇವರ ತಂಡದಿಂದ ದಾಳಿಗೆ ಯತ್ನ. ಆ ಮುಳುಗಿಸಿದ್ದಾರೆ. ಎಸ್ ಎಸ್, ಲೈನ್ ಉಂಟು, ಲೈನ್ ಉಂಟು, ಮುಳ್ಪಾರ್ದು ಮುಳ್ಪಾರ್ದು. ಕೃಷ್ಣಕುಮಾರ್ ತಂಡಕ್ಕೆ 3 ಅಂಕ ಮತ್ತು ಲೋಕೇಶ್ ನೋಂಡ ತಂಡಕ್ಕೆ 1 ಅಂಕ, 2 ಅಂಕದ ಮುನ್ನಡೆಯಲ್ಲಿ. ಇದೀಗ ಚಂದ್ರಕಾಂತ್ ಶೆಟ್ಟಿ ಇವರಿಂದ ದಾಳಿ. ಓಕೆ ಓಕೆ, ಬಲೆ ಬಲೆ ಬಲೆ. ಜಿಲ್ಲಾ ಮಟ್ಟ ಮತ್ತು ರಾಜ್ಯ ಮಟ್ಟದಲ್ಲಿ ಆಡಿದಂತ ಚಂದ್ರಕಾಂತ್ ಶೆಟ್ಟಿ ಇವರಿಂದ ದಾಳಿ. ಓ, ಒಂದಂಕ, ಬಹುಶಃ ಒಂದಂಕ ಪಡೆಯುವ ಸಾಧ್ಯತೆ ಇದೆ. ಒಂದಂಕ ಪಡೆದಿದ್ದಾರೆ ಕೃಷ್ಣಕುಮಾರ್ ಇವರ ತಂಡ. ಉತ್ತಮ ದಾಳಿ. ಕಂಡನಿ ಬಿಡಿದು ಪೂರುಂಡು ಈ ರೀತಿ ಕಟ್ಟಿ ಹರಬಿಡಬು. ದಾಳಿಗಾರನಿಂದ ತಡೆಗಾರನನ್ನು. ಎಸ್ ಎಸ್ ಎಸ್, ಬಲೆ ಬಲೆ ಬಲೆ. ಏರಲ್ಲ ಫಸ್ಟ್, ಬಲೆ ಬಲೆ ಬಲೆ. ಅಷ್ಟು. Empty right. ಫಸ್ಟಿಗೆ ಎಸ್, ಅವು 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 ಥ್ರೋ ಬಾಲ್. ಓಕೆ, ಮೂಲು ಮಾತನಾಡ ಗಮನ ಮೂಲು ಪಡು. ರಾಜಣ್ಣನ ಮಗಳು ಸೋನಿ ಕರಬುಡ ಪೆರಬಹುದು. ಬಾಕ್ಸ್ ಮಾಡು, box main, box main, box main. ಕೈ ತಲಂದು ನಕಲು ದಾಲ ಪಾತ್ರ ಅಜ್ಜಿ. ಏ, box main, box main, box ಮಾಡಿ ಕೊಡ್ಚಿ. Time out. Wait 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 wait. ಕರತ ಹೈಟ್ ಸರಿ ಉಂಡದ. ಇವಾಗ ಲೋಕೇಶ್ ನೋಂಡ ಇವರಿಂದ ಲೋಕೇಶ್ ನೋಂಡ ಪ್ರಥಮವಾದ ಸಫಲವಾಗಿ 3 ಅಂಕ ಪಡೆಯುವ ಸಾಧ್ಯತೆ ಇದೆ. ಕೈ ತಾಟಿ ಬರಡಿ ಸೋನಿ ಮೇರೆಗೆ. ಎಸ್, ಹೋಲ್ದೂಲೆ ಒಂಜಂಜಿ ಪಚ್ಚೆ. ತೀರ್ಮಾನ ಅಂತಿಮವಾಗಿರುತ್ತದೆ. ಒಂಜಂಜಿ ಪಚ್ಚೆ, ಡಗ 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 ಡಗ. ಆಹಾ ಆಹಾ, 2 ಆರು ನಾಡು ಅಂಕದೊಂದಿಗೆ ಸಫಲ ದಾಳಿಯನ್ನು ಪಡೆದಿದ್ದಾರೆ ಲೋಕೇಶ್ ನೋಂಡ. ಆಹಾ, ಆಂಡ್ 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 ಬುಡತ್ತರ ಆಂಡ್. ಓಹೋ ದೇವರೇ, ಓ ದೇವರೇ, ಓಹೋ, ಬುಡತ್ತರ ಅಂದ್, ಬುಡತ್ತರ ಅಂದ್. ಫಸ್ಟ್ ದಾಳಿಗಾರರ ಪ್ರಶಾಂತ್ ಏರೆಗಳ ಚಾನ್ಸ್ ಕೊರ್ಪುಜೇರು. ಎಸ್, ನೆಕ್ಸ್ಟ್ ಚಾನ್ಸ್. ಆ ರಟ್ಟು ಒಂಜಿ ಜಾಗ್ರತೆ ಇದ್ದೀರಿ. ಹಲೋ. ಐಕ್ ಬಲ್ಲನೆ. ಹಲೋ, ಕಣ್ಣ ಕೊಂಡು ಕಡದು ತಿರ್ಗದ ಬಿಡೋಡು. ಒಟ್ಟು ಚೇಂಜ್ ಇದ್ದ? ಒಟ್ಟು ಚೇಂಜ್ ಉಂಟು. ಏಳಕ್ಕೆ ಏಳಕ್ಕೆ ಒಟ್ಟು ಚೇಂಜ್. ಮಗದೊಮ್ಮೆ ಲೋಕೇಶ್ ನೋಂಡ ಇವರಿಂದ ದಾಳಿ. ತಮ್ಮ ತಂಡಕ್ಕಾಗಿ ಅಂಕ ತರುವರೋ ಇಲ್ಲವೋ ಎಂದು ಕೌತುಕ. Empty right from Lokesh Nonda. ಒಬ್ಬರ ಸದಸ್ಯರ ಗಮನ, ಅವಳು ಒಂಜಿ ರಟ್ಟು ದಿಕ್ಕು ರಟ್ಟು ಅಂಚರ ಬಾಕ್ಸ್ ಮಲ್ಲೆ ಜೊತೆ ಅಪ್ಪನ ಕಟ್ಟಿನ ಮಿತ್ ಸೈಡ್ ಚೂರು ಜಾಸ್ತಿ ಕಟ್ಲಿ ಮಿತ್ತದೆ ಚಟ್ಟೆ ಪುಣಿ ತಿರ್ತುದು ಏರಿಜಿ ಮಾತ ಕೇಸರಿ. ಓಕೆ, ಒಂದು ಅಂಕ ಮುನ್ನಡೆಯೊಂದಿಗೆ ಕುಮಾರ್ ಇವರ ತಂಡ. ಒಬ್ಬ ಒಂದು ಕೈ ಅರ್ಧ ಪ್ರಜ್ಞಾ. ಆಹಾ ಆಹಾ ಆಹಾ, ಜಸ್ಟ್ ಮಿಸ್. ಒಂಚೂರು ಒಂಜಿ ರಡ್ಡು ಇಂಚಿ ಅಂಚೆ ಹೋದ್ರೆ ಗ್ಯಾರಂಟಿ ಬಿಡೋದು. ನಾನದೈಟ್ ಬಿಡವು. ಆಡು ಕೂಡ ಕೂಡ ನೀರಿಗೆ ದಕ್ಕೇರಿ. ದುರ್ಗಾ. ಎಸ್, ಬನ್ನಿ. ತಿರ್ಗಾದ ಬಿಡೋಡು, ತಿರ್ಗಾದ ಕಣ್ಣ ಕೊಂಡು ಬಿಡೋದು, ತಿರ್ಗಾದ ಬಿಡೋದು ನಾವು. ಎಸ್ ಎಸ್ ಉತ್ತಮವಾದ ದಾಳಿ ಪ್ರಶಾಂತ್ ಭಟ್ಲ ಇವರಿಂದ. ತಿರ್ಗಾದ ಬಿಟ್ಟು ತಿರ್ಗಾದ. ಬಹುಶಃ 2 ಅಂಕ. ತಿರ್ಗಾದ ಬಿಡೋದು, ತಿರ್ಗಾದ ಬಿಡ್ಬಿಟ್ಟು ಒಂಜಿ ರೂಲ್ಸ್ ಅಂಚ ದಯಮಂತ. 2 ಅಂಕ ಪಡೆದಿದ್ದಾರೆ ಕೃಷ್ಣಕುಮಾರ್ ಇವರ ತಂಡ. ತಿರ್ಗಾದ ಬಿಟ್ರೆ ತಿರ್ಗಾದ. ಸಬ್ಸ್ಟಿಟ್ಯೂಷನ್. 6 ಅಂಕ ಮತ್ತು 3 ಅಂಕ, 3 ಅಂಕ ಮುನ್ನಡೆಯೊಂದಿಗೆ ಕೃಷ್ಣಕುಮಾರ್ ಇವರ ತಂಡ. ಮಗದೊಮ್ಮೆ ಲೋಕೇಶ್ ನೋಂಡ ಇವರಿಂದ ದಾಳಿ. ತಿರ್ಗಾ ತಿರ್ಗಾದ ಬಿಟ್ರೆ ದೇಣ ಆ ದೇಣ ಮಾಡ. ರಾಜ್ಯ ಮಟ್ಟದ ಕಬಡ್ಡಿ ಪಟು. ಒಂದಂಕ. ತಿರ್ಗಾ ಒಂಜಿ ಸುತ್ತು ತಿರ್ಗಾ. ಲೋಕೇಶ್ ನೋಂಡ ಇವರ ತಂಡ. ಒಂಜಿ ಸುತ್ತು ತಿರ್ಗಾದ ಸರ್ತ ಬಿಡೋಡು. ದೇಣದ ಮಾಡ ಅಂಚದೆ ಒಂಜಿ ಸುತ್ತು ತಿರ್ಗಾದ ಬಿಟ್ರೆ. ಅಮ್ಮ ಮೋಜಿ ಸುತ್ತು ತಿರ್ಗಾದ ಬಿಡಿಯರೆ. ಮಲ್ಲ ಜವಾಂಜಗಳು ತಿರ್ಗಾದ ಬೇಕಾದ್ರೆ ತರೇರು ವನಸಂತಿ. ಎಸ್ ಪೋಡಿ ರೇಸ್ ಪೋಯ್ ತಾಟಿ ಬೇಡ ಮಾತ್ರ ಬರೋದು. ಓ ಪುಡತ್ತೇರು ಪುಡತ್ತೇರು ಪುಡತ್ತೇರು. ಓ ದೇವರೇ, ಓ 2 ಅಂಕ ಪುಡತ್ತೇರು, ಪುಡತ್ತೇರು, ಮುನ್ನಡೆಯೊಂದಿಗೆ ಪುಡತ್ತೇರು. ಕೃಷ್ಣಕುಮಾರ್ ಇವರ ತಂಡ. ಗುರು ಆಚಾರ್ಯ ಇವರಿಂದ ದಾಳಿ. ಏಮಂತದೆ ಮಾತನಾಡ ಗಮನಕ್ಕೆ ಮಾತ ಶರ್ತನೆ ಹಾಕ್ಯಾರ. ಏರ್ಲ ಅಡ್ಡ ಹಾಕಿ ಅಡ್ಡ ಹಾಕಿ ನಮ್ಮ ಕಾಲು ಟ್ರಾಫಿ ಉದರ ಮಾತ್ರ ಅಡ್ಡ ಹಾಕ್ಯಾರಿ ಚೇರ್ಲ ಸರ್ತನೆ ಹಾಕ್ಯಾರ ಇಂಚ. ಓಕೆ, ಏರ್ಲ ಅಡ್ಡ ಹಾಕ್ಯಾರಿ. ಹಾ ನಿಲ್ ನಿಲ್. ಎಸ್, ಸುರು ಸುರು ಬಾರ್ ಬಾರ್. ಒಂಜಿ ಸುತ್ತು ಒಂಜಿ ಸುತ್ತು ತಿರ್ಗಾರ ತಿರ್ಗವಣ ಮೈನ್. ದುರ್ಗಾ ಹೊರಿಯನ ಬುಟ್ನಾಕ ಕುಡೋರಿಯನ ರೆಡಿ ಮಾಡ್ಬಿಳೆ ಹಾ, ಕುಡಿಯೋಣ ರೆಡಿ ಮಾಡ್ಬಿಳೆ, ಕುಡಿಯೋಣ ರೆಡಿ ಮಾಡ್ಬಿಳೆ. ಎಸ್, ಪಾಡು ಪಾಡು. ಜೋಕುಳು ಚೂರು ಬರಗುದಿಲ್ಲ. ಜೋಕುಳು ಆರು ಬಿಡುತ್ತೇರು, ಗ್ಯಾರಂಟಿ ಬಿಡುತ್ತೇರು. ಮುಂದಿತ್ತ ಓಪತ್ತಿ ಮೂಲೆಗೆ ಹೋತನು, ಮೂಲೆ ಮೂಲೆ ಓಪತ್ತಿ ಮೂಲೆಗೆ ಹೋಗ್ಬಿಟ್ಟು ಬಿಡುತ್ತೇರು. ಓ ಕೃಷ್ಣಕುಮಾರ್ ಇವರ ತಂಡಕ್ಕೆ 6 ಅಂಕ ಮತ್ತು ಲೋಕೇಶ್ ನೋಂಡ ಇವರ ತಂಡಕ್ಕೆ 4 ಅಂಕ, 2 ಅಂಕ ಮುನ್ನಡೆಯೊಂದಿಗೆ ಕಿಟ್ಟಣ್ಣನ ಟೀಮ್. ಆತೆ ಒಂದು ಈತ್ ಮಿಸ್ ಆಯ್ನೆ. ಬಲ್ಲು ಬಿಡೋದು, ಬಲ್ಲು ಬಿಡೋದು. ಸಮಯ ವ್ಯರ್ಥ ಮಾಡುವ ಸ್ಟ್ರಾಟಜಿ. ಹಾ, ರೆಡಿ ರೆಡಿ. ಹಾ, ಸತ್ತುಂದ್ರೆ ಸತ್ತುಂದ್ರೆ. ಮಾತಾಡ್ಲ ಪಿರಾವಲೆ ಅಣ್ಣ ಇಂದು ಪಡ್ತು ಪಿರಾವಲೆ ಬಲ್ಲೆ ಪಡ್ತು ಪಿರಾವಲೆ ಅಣ್ಣ. ಹಾ, ನಾನು ತೋಜಿ ತೋಜಿ ఒక ತೋಜಿನ ನೀ ಕಣ್ಣು ಕಟ್ಟಿರ್ದೆ. ಅಣ್ಣ ಚೂರು ಪಿರಾವಲೆ ಓ ಅಣ್ಣ. ಪಿರಾವಲೆ, ಪಿರಾವಲೆ. ಒಂಜಿ ಸುತ್ತು ಮೇನ್ ಅವು ಮೇನ್. ಒಂಜಿ ಸುತ್ತು ಒಂಜಿ ಸುತ್ತಿನ ತರ ತಿರ್ಕೋಡು ಆ ಬತಾರೆ ತಿರ್ಕು ನಾಡಿ. ನೀತಿ ಇವರು ಬಂದಿದ್ದಾರೆ. ಓಡಿ. ಎಸ್, ನೆಕ್ಸ್ಟ್ ನೆಕ್ಸ್ಟ್ ಲಾಡಿ ಅಂಬಳೆ, ನೆಕ್ಸ್ಟ್ ಲಾಡಿ ಅಂಬಳೆ. ಓ ಓ ರೈಟ್ ಪಾಸ್ 2.4. ಯಪ್ಪ. ಕೃಷ್ಣಕುಮಾರ್ ಪಾಯಿಂಟ್ ಗ್ಯಾರಂಟಿ. ಪುಡಪ್ಪೇರೆ ಗ್ಯಾರಂಟಿ ಬಿಡಬೇಡಿ. ತಾಟಿ ಬರಡಿ, ತಾಟಿ ಬರಡಿ, ತಾಟಿ ಬರಡಿ, ತಾಟಿ ಕೊರಡಿ. ಗ್ಯಾರಂಟಿ ಬಿಡಬೇಡಿ. ಜೋಕ್ಲೇಟ್ ದೂರ ಅಂತಾಲೆ. ಗ್ಯಾರಂಟಿ ಬಿಡಬೇಡಿ. ಜೋಕ್ಲೇಟ್ ದೂರ ಅಂತಾಲೆ. ಅಕ್ಕಲೆ ಮನೆ ಗ್ಯಾರಂಟಿ ಬಿಡಬೇಡಿ. ಗಮ್ಮಗದೊಮ್ಮೆ ಲೋಕೇಶ್ ನೋಂಡ ಇವರ ತಂಡದಿಂದ ದಾಳಿ ಅಂಕ ತರುತ್ತಾರೆ. ಮುಳುಗಿಸಿದ್ದಾರೆ, ಕೇಸರಳ್ಳಿ ಮುಳುಗಿಸಿದ್ದಾರೆ. ದುರ್ಗಾ, ದುರ್ಗಾ, ಆ ಜೋಕ್ಲು ಚೂರು ದೂರ ಅಂತಾಲೆ. ಜೋಕ್ಲು ಚೂರು ದೂರ. ಅಡ್ಡ ಬೀಜಾಂಡ. ಚೂರು ದೂರ ಈ ಸೈಡ್ ಬಲ್ಲ, ಈ ಸೈಡ್ ಬಲ್ಲ, ಚೂರು ಜಾವಣಿ ಈ ಸೈಡ್ ಬಲ್ಲ. ಜೋಕ್ಲು ಚೂರು ದೂರ ಅನ್ಬಿಡಿ. ಆ ಸಡನ್ ನಾಟ್ಯ ದಾಳ ಅವನ್ ಬೇರತ್ತೆ. ಅವಳ ಕಟ್ಟವನಿಟ್ಟು ಹೋಗೋಣ ಪಂಜನಕಲೆ. ಅವಳೇ ಬೋರ್ಜಿ. 9-5, 9 ಅಂಕ ಕೆಟ್ಟಣ್ಣ ಟೀಮ್ಗೆ ಹಾಗೂ ಲೋಕೇಶ್ ಟೀಮ್ಗೆ. ಜನ ಸುಮಾರು ಉಂಟು. ಬೇಗ ಐದು ಬೇಗ ಅಂಕ. ಓಡಾಡು. ಒಂಜಿ ಸುತ್ತು, ಒಂಜಿ ಸುತ್ತು ಇದ್ದಾಳೆ. Super tackle one. S ಬೋಡಿ. ಬುಡೀರಿ ಬುಡೀರಿ. ರಡ್ಡು ಪಾಯಿಂಟ್. 2 ಅಂಕದೊಂದಿಗೆ ಪ್ರಶಾಂತ್ ಪಟ್ಲ ಇವರು ಸಫಲವಾದ ದಾಳಿಯನ್ನು ಮಾಡಿದ್ದಾರೆ. ಅಣ್ಣ ಎಸ್. ಆಹಾ ಆಹಾ, ಬಿಡತ್ತಾರೆ. ಆ ವಿಸಿಲ್ ವಿಸಿಲ್ ವಿಸಿಲ್. ಏ ಗಿರ್ಪುಲೆ ಏರಲ್ಲ ಬೋದು. ಒಂಜಿ ಹೆಲ್ಪಿಂಗ್, ಹೆಲ್ಪಿಂಗ್ ಮೈನ್ ನಮಕ್. ಅಕ್ಲೆ ಗಿರ್ಪೇರ ಅವಕ್ಕೆ ಕಟ್ಟೇರ ಅವು. ಆ ಆರು ಕಟ್ಟನಾರ ಗಿರ್ಪೋಡ ಅವನ. ಎಸ್ ಎಸ್ ಎಸ್, ಒಂಜಿ ಸುತ್ತಾಂಡ ಸುತ್ತಾಂಡದೆ. ಏ ಲಕ್ಲೆ ಲಕ್ಲೆ ಬರಿಕ್ಲ. 11-5. ಏ ಜೋಕ್ಲು ಬರಿ ಕುತ್ತಲೆಯಾ. ಎಸ್ ಎಸ್, ಬತ್ತಲೆ ಬತ್ತಲೆ ಬತ್ತಲೆ. ಇದನ್ನ ಎಸ್, ಒಂಜಿ ಸುತ್ತು, ಒಂಜಿ ಸುತ್ತು. ಇನಿ ಪುಡಾಡು ಮಾತ್ರ. ಇನಿ ಮಾತೆಲ್ಲ ಗಮನ ಒಂದು. ಇನಿ ಪುಡಾಡು. All out. Side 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 side. 14-5 ಪ್ರಸನ್ನ ತಂಡಕ್ಕೆ 14 ಅಂಕ ಮತ್ತು 5 ಅಂಕ ಲೋಕೇಶ್ ನೋಂಡ ಇವರ ತಂಡಕ್ಕೆ. ತಾಟಿ ಬರಡಿ, ತಾಟಿ ಬರಡಿ. ಪಚ್ಚದಿ ಒಂದು ಬೋದಲ್ಲರು. ಪುಡತ್ತೇರು ಪುಡತ್ತೇರು. ಒಂಜಿ ಚೂರು, ಒಂಜಿ ಚೂರು. ಕರಬುಡಾಂಡ್ ಕರಬುಡಾಂಡ್ ಕರಬುಡಾಂಡ್. ದುರ್ಗಾ ಎಂಜೆ ಇನಿ ಪುಡಾವ. ಅವೇ ಯಾನ್ ಬಂಡ್ ಇಲ್ಲಿ ಪುಡವ ದಾದಂದು ಯಾನ್ ಬಂಡೆ ರೆಗ್ಲೆಡ್ ಒಂದು ಮಾತ್ರ ಗೇಮ್ ಮಸ್ತ್ ಇಚ್ಚದು ಗೇಮ್. ಮತ್ತೊಮ್ಮೆ ಲೋಕೇಶ್ ನೋಂಡ ಇವರಿಂದ ದಾಳಿ. ಮಾತಾರೆಗಳ ಒಂಜಿ ಚಾನ್ಸ್ ದಿಕ್ಕಾಡು. ಹಾ, ಮಾತಿನಗಳ ತಿಕ್ಕಡು. ಆಂಡ ಇಮ್ಮೇರು ಪುಡಪುಡ ಕುಳ್ಳು ತೂಕ ಎಷ್ಟು ಅಂಬುದ. ಎಸ್, ಅಂಕ ತರ್ತಾರೋ? ತಾಟಿ ಬರಡಿ, ತಾಟಿ ಬರಡಿ, ತಾಟಿ ಬರಡಿ. ಮಾತಿನ ತಾಟಿ ಬರಡಿ. ಅರೆ ತೇರ್ನಾಳ ತಲೆ ತರಪು ಗ್ಯಾರಂಟಿ. ಎಸ್. 14-5. ಅಂದೇ ಪದಿಪಣ್ಣನ ಮಗಳು ಪೋದುಲ್ಲೇರು ಪೋದುಲ್ಲೇರು. ಕರತಂಚಿಗೆ ಪೋದುಲ್ಲೇರು, ಕರತಂಚಿಗೆ ಪೋದುಲ್ಲೇರು. ಬಿಸಿಲು ಪಾಡ್ನಪ್ಪಗ ಉಂತಾರೆ. ಏ ರಾಕೊಡ್ಚಿ ಬಿಸಿಲು ಪಾಡ್ನ. ಪೋದುಲ್ಲೇರು ಪೋದುಲ್ಲೇರು. ಓ ಕರಪಟ್ಟಿಟ್ಲ ಆಮೇಲೆ. Last 2 minutes of game. Yes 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 yes, ಒಂದು ಪ್ರವೀಣ್ ಅಣ್ಣನ ಮಗಳು ಬಾಡಿ ತಾಟಿ. ಎಸ್. 14-7. S S. Umpire ತೀರ್ಮಾನ ಅಂತಿಮವಾಗಿರುತ್ತದೆ. ತಾಟಿ ಬರಡಿ. ಒಂದು ಪ್ರತಿಭಟನೆ ಬಿರಂಜಿ ಮಗಳು ತಾಟಿ ಬರಡಿ, ತಾಟಿ ಬರಡಿ. ಎಸ್ ಎಸ್ ಎಸ್, ಆಯ್ತು. ಬೇಗ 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 ಬಂದ್ಬಿಡಿ. ಬೇಗ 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 ಬೇಗ. ಅರ್ಧ ಗಂಟೆ ಬಂದ್ಕೊಡ್ಸಿ. ಸೈಟ್ ಬಿಡ್ಲ ಅವಳು. ಏನಾದ್ರು ಒಂದು ಸೈಟ್ ಬಿಡ್ಲಿಗೆ ಮಮತಾ ಒಂದು ಸೈಟ್ ಬಿಡ್ಲ. ಪಾಡಿ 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 ಪಾಡಿ. ತಲೆ ತರಪು. ಲಾಸ್ಟ್. Last 1.5 minute. ಕೊಟ್ಟು ಬತ್ತಾಗ ತೂಲೆ ಇನಿ ಪುಡಾಡು ಇನಿ ಪುಡಾಡು ಇನಿ ಪುಡಾವಡು ಇನಿ ಪುಡಾವುಂಡು ಇನಿ ಚಟ್ಟಿ ಪುಡಾವುಂಡು ಬುಡಪ್ಪೇರಿತ್ತೆ ಬುಡಪ್ಪೇರು ಗ್ಯಾರಂಟಿ ಬುಡಪ್ಪೇರು ಮೇರೆ ನಿಮ್ಮೇರು ಗ್ಯಾರಂಟಿ ಬುಡಪ್ಪೇರಿತ್ತೆ. ಟೈಮ್ ಔಟ್. ನಾ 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 ನಾ. ಕೃಷ್ಣಕುಮಾರ್ ಇವರ ತಂಡಕ್ಕೆ 15 ಅಂಕ ಮತ್ತು ಲೋಕೇಶ್ ನೋಂಡ ಇವರ ತಂಡಕ್ಕೆ 7 ಅಂಕ. 8 ಅಂಕದ ಮುನ್ನಡೆಯೊಂದಿಗೆ ಕೃಷ್ಣಕುಮಾರ್ ಇವರ ತಂಡ ಇದೀಗ ಮಗದೊಮ್ಮೆ ಮುಂದಿನ ಪಂದ್ಯಾಟಕ್ಕಾಗಿ ಕಬಡ್ಡಿ ವಿಸಿಲ್ ಬಾಡ್ದು ಎಲ್ಲ ಹಾಕೊಡ್ಚಿ ಬುಡವಳ್ಳಿಚ್ಚಿ ಕಾರ ಕರ ಅವೇ ಎಲ್ಲ ಹಾಕೊಡ್ಚಿ ವಿಸಿಲ್ ಬಾಡ್ನರ್ದುಕ ಪಂಡೆ ಎದುರು ಜನ ಪೇರು ಅರ್ನ ಮಂಡೆ ಬುಡವು ಕರ ಬುಡವು ತಿರ್ಗಾಲೆ ತಿರ್ಗಾಲೆ ಸ್ಟ್ರೈಟ್ ಬಿಡ್ಲೆ ಸ್ಟ್ರೈಟ್ ಎಸ್ ಸ್ಟ್ರೈಟ್ ಬಿಡ್ಲೆ ನಲ್ಲ ನಲ್ಲ ಅವು ಆ ಪಾಡ್ ಪಾಡು ಪಾಡು ಬಸ್ ಪಾಡು ಆ ಹಾ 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 ಆ ಹಾ ಹಾ ಎಕ್ಕಡು ಪಾಡು ಪಾಡು. This is how we fucking Pradeep ಅಣ್ಣು ಹರಿಯಾಳ ದಯವಿಟ್ಟು ಕಬಡ್ಡಿ ಗದ್ದೆಗೆ ಬರಬೇಕು. ಕಬಡ್ಡಿ ಮೂರನೇ ತಂಡ ಮತ್ತು ನಾಲ್ಕನೇ ತಂಡ ದಯವಿಟ್ಟು ಕಬಡ್ಡಿ ಕೋರ್ಟ್ಗೆ ಬರಬೇಕು. ಮೂರನೇ ಬೇರೆ ಮಾತ್ರ ಸರ್ತ ಹೋದಲ್ಲೇರು ತೂಕ ಸರ್ತ ಹೋದಲ್ಲೇರು ತೂಕ ಆ ಆ ಆ ಆ ಅಪ್ಪ. ಒಂದುಂಡು ಶ್ಯಾಮ್ ಜಪಿ ಜಪಿ. ಎಸ್ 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 ಪಾಡು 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 ಪೂರ ಚಾನ್ಸ್ ಬೋಡು ಎಸ್ ಪಾಡು ಪಾಡು. ದಿನಕರ್ ದಿನಕರ್ ದಯಮಂತದು ಏರ್ನ ಚಾನ್ಸ್ ಆತನಾಗ್ಲು ಪಿರಾಬೋದು ಅಂತಲೇ ಏನ ಚಾನ್ಸ್ ಆತನಾಗ್ಲು ಪಿರಾಬೋದು ಅಂತಲೇ ಸೈಡ್ ಮಸ್ತ್ ಜನ ಉಂಟುದೇರು. ಬೋಡ್ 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 ಬೋಡ್. ಆಹಾ ಆಹಾ ಒಪ್ಪ ಪುಡಾಣ್ ಅವು ಕಾಯ್ತಲಿತ್ತನು ಮಸ್ತ್ ಒಂಜಿ ಇಂಚ್ ಅತೆ ಬಚ್ಚೊಣ್ಣ ಯಾರು ತೂಯೆ ಒಂಜೇ ಇಂಚಿ ಆತಿ ಪುಡದಪ್ಪ ಪುಡದು ಕೋಳು ಚೂರುದ್ದು. ಇದೀಗ ಎರಡನೇ ಪಂದ್ಯಾಟ ಕಬಡ್ಡಿ ಪಂದ್ಯ ತಂಡ 3 ಮತ್ತು 4 ನಡುವೆ ರಾಷ್ಟ್ರೀಯ ಕಬಡ್ಡಿ ಆಟಗಾರ ಪ್ರಶಾಂತ್ ಮಾಡದೂರು ಇವರಿಂದ ದಾಳಿ. ಇಮ್ಮೇರು ಬುಡಪ್ಪ ಇರುತ್ತೆ ಅರಿಸರೆ ಇಮ್ಮೇರು ಬುಡಪ್ಪ. ಎರಡು ತಂಡದ ಗಮನಕ್ಕೆ ಕೇವಲ 10 ನಿಮಿಷದ ಆಟದ ಅವಧಿ. ದುರ್ಗಾ ಎಸ್ ಇದೀಗ ಸ್ವಸ್ತಿಕ್ ಇವರಿಂದ ದಾಳಿಗೆ ಯತ್ನ. ಹರೀಶ್ ಭಟ್ಲ ಒಂದು ನಿಮಿಷ ಬತ್ತಿನ ಮಾತಾಡಲ್ಲ. ತಂಡದ ಖಾತೆಯನ್ನು ತೆರೆಯುತ್ತಾರೆಯೋ? ಆಮೆ ಮಿತ್ತಗನ್ನಡ ಎಲ್ಲ ಪಾತ್ರೆ ಹೊಡ್ಚಿ ದಯಮಂತದ್ದು ಸ್ವಸ್ತಿಕ್ ಇವರು ದಯಮಂತದ್ದು ಮಿತ್ತಗನ್ನಡ ಎಲ್ಲ ಪಾತ್ರೆ ಹೊಡ್ಚಿ ಮಾತಾಡಲ್ಲ ಒಂಜಿ ವಿನಂತಿ ಲೈವ್ ಉಂಡು ಚಾನಲ್ ಬರ್ಪುಂಡು ದಯಮಲ್ತದೆ ವಿಡಿಯೋ ಚಿತ್ರೀಕರಣ ನಿಷೇಧ ಬಂದಂಗಿಲ್ಲ ಬಂತ ಏರ್ಲ ಮೊಬೈಲ್ ಶೂಟಿಂಗ್ ಮಾಡ್ಲಾಗತ್ತೆ ಜಿ ಮಲ್ಪೆರೆ ಬಲ್ಲಿ ಫಸ್ಟ್ ಒಂಜಿ ಸೂಚನೆ ಮೊಬೈಲ್ ಏರ್ಲ ಶೂಟಿಂಗ್ ಮಾಡ್ಬೋಚಿ ನಮ್ಮ ಅಂಕ ಚಾನಲ್ ಬರ್ಪುಂಡು ಶೂನ್ಯ. ಲೈವ್ ಉಂಡು ದಯಮಲ್ತದೆ. ಸುಹಾಸ್ ಕೋಡಿಬೈಲ್ ಇವರಿಂದ ದಾಳಿ. 1 ಅಂಕ ಪಡೆದು ಖಾತೆ ತೆರೆದಿದ್ದಾರೆ. ದುರ್ಗಾ ದುರ್ಗಾ ಬಿಟ್ಟ ಕನ್ನಡ ಎಲ್ಲ ಕಪ್ತಾನ ಪ್ರೇಮ್ಕಾಂತ್ ಶೆಟ್ಟಿ ಇವರಿಂದ ದಾಳಿ. 1 ಅಂಕ ಮುನ್ನಡೆಯಲ್ಲಿ ಪ್ರೇಮಿಯವರ ತಂಡ. ಅಂದ್ರೆ ಬರ್ಸ ಬರೊಂದುಂಡು ಅಂಚದ ಪುಣ ಆ ತಿತ್ತ ಕಂಡಡ ಇತ್ತೆ ಆ ಪೊಂಜನಕಲ್ಲ ಕರಪಡಪ್ಪಣ ಸ್ಪರ್ಧೆ ನಡ್ತೊಂದು ಅಂಚನ ಮಿತ್ತ ಕಂಡಡು ನಮ್ಮ ಕಬಡ್ಡಿ ನಡ್ತೊಂದುಂಡು ತುಲ ತಿತ್ತ ಕಂಡಡು ದಾಳಿ. ಇಂದು ಐಬುಕ ತಿತ್ತ ಕಂಡಡ ಆಂಜನಕಲ್ಲ ರಿಲೇ ನಡಪೇರ ಉಂಡು. ಅವ ಐಬುಕ ಆಂಜನಕಲ್ಲ ಕರಪಡಪ್ಪಣೆ ಅವ ಐಬುಕ ನಮ್ಮ ನೃತ್ಯ ಕಾರ್ಯಕ್ರಮ ನಮ್ಮ ತಿತ್ತ ಕಂಡಡ ನಡಪೇರುಂಡು. 2 minutes done. Harish, balloon passing, balloon ball passing balloon ಹೊಡೆಯುವ ಸ್ಪರ್ಧೆ. ಬೆಲೂನ್ ಹೊಡೆಯುವ ಸ್ಪರ್ಧೆ ಮಕ್ಕಳಿಗೆ ಮಕ್ಕಳಿಗೆ ಬೇಕೇನು? ಮಕ್ಕಳಿಗೆ ಸಾರ್ವಜನಿಕರಿಗೆ. ಆಹಾ! ಅಲೆ, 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 ಈ ಸರ್ತಿ ಎಂಚ? ಬೆಲೂನ್ ಹೊಡೆಯುವ ಸ್ಪರ್ಧೆ ಸಾರ್ವಜನಿಕ ಮಹಿಳೆಯರಿಗೆ ಮಾಡುವ. ಸರಿ. ಆಹಾ, ನೋಡಿ ಇಲ್ಲಿ ಈ ಬಾರಿ ಇತ್ತ ತುಲೆ ಇತ್ತ ತುಲೆ ನಿಮ್ಮಲ್ಲಿ ಬರ ತುಳಿಯರು. ಈ ಸರ್ತಿ ಮಾತ್ರ ಕರ ಪುಡಪ್ಪನ ಅಂದ ಸರಸ್ವತಿಕ ಏ ಮೂರು ತುಲೆ ಆಹಾ, ಉತ್ತಮವಾದ ಡ್ಯಾನ್ಸಿಂಗ್ ಮಾಡಿದ್ದಾರೆ. ಸೋನು ಈಗ ಅಂಕ ನಮ್ಮ 2 ಗುರುಪುಣ ಸರಿ ಬಿಡೋಡು, ಶೂನ್ಯ. ಶೈಟ್ ಬಿಡೋಡು. ಪ್ರೇಮ್ಕಾಂತ್ ಬೊಕ್ಕ ಗೋಪುರ ಒಳಗೆ ಒಳಗೆ ಹೋಗಿ. 2 ಅಂಕ ಮತ್ತು ಬಲ್ಲ ಸರ್. ದಯಮಂತದ್ದು ಅಲ್ಪ ರಡ್ನೆ ರಡ್ನೆ ಏರಿಯಾ ರಕ್ಷಣ್ ಇವರ ತಂಡಕ್ಕೆ ಇಜ್ಜಿ ರಡ್ನೆ ಚಾನ್ಸ್ ಫಸ್ಟ್ ದಕ್ಲೆ ಆಯಿ ಬುಕ್ಕ ರಡ್ನೆ ಚಾನ್ಸ್ ಅವ. ಓಕೆ, ಅವರ ಮಾತಿರಲ್ಲ ಅದು ಬುಕ್ಕ ರಡ್ನೆ ಚಾನ್ಸ್ ಕೊಡು. ಪ್ರದೀಪ್ ಅಣ್ಣ ಇವರಿಂದ ದಾಳಿಗೆ ಯತ್ನ. ಅಂಚ ಅಂಚ ಬರನುಂಡು. ಈ ಸರ್ತಿ ಮಾತ್ರ ಕರ ಪುಡ ಪುಡು 1 ಅಂಕದೊಂದಿಗೆ ಖಾತೆ ತೆರೆದಿದ್ದಾರೆ. ಶಾಬಾಷ್. ಇವರ ತಂಡ. ತಂಡದ ಮುಖ್ಯ ಶಬಾಷ್, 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 ಶಬಾಷ್. ಇವರಿಂದ ಇದು ನಮ್ಮ ಕರ್ಬದವ ಕರ್ಬದವ ಹಾಕೋಣವು ಕರ್ಬದ ಒಂದು ಕರ ಪೊಡ ಪೊಡ ಹುಟ್ಟಿ ಹರಿಸಣ್ಣ ಕರ ಇನಿ ಪುಡವ ಕರ ಪೊಡದೆ ತಾನೆ ಒಂಜಿ ಮಿನಿಟ್ ಇಂದೆ ಬರಂದೊಳ್ಳೆರು. ಈ ಸರ್ತಿ ಕರ ಪುಡಪುಣ ಅಂದಾಜುಂಡು. ಆ ಕರ ಪುಡಪುಣ ಭಾಗ್ಯಕ್ಕೆ ಬತ್ತೀರ ನಮ್ಮ ಪೂರ್ಣಿಮಕ್ಕ ಬತ್ತೀರ ಭಾಗ್ಯಕ್ಕೆ. 4-1. ಅಲೆ ಅಲೆ ನಿಕ್ಕಲು ಕಂಡಗ ಜಪ್ಪೊಡ್ದು ಈ ಸರ್ತಿ ಕರ ಪುಡಾಂಡು. ಅಲೆ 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 ಕ್ಯಾಚ್ ಪ್ರೇಮ್ಕಾಂತ್ ಇವರ ನೋಡಿ ತಂಡದಿಂದ. ತುಲೆ ಎರಡನೇ ಅವಕಾಶ ಉಂಡು. ಮಾಂತ ಆಯ್ಬುಕ್ಕ ಮಾಂತರಗಳ ಆಯ್ಬುಕ್ಕ ಎರಡನೇ ಅವಕಾಶ. 5 1 4 ಅಂಕದ ಅಂತರ. ಈ ಸರ್ತಿ ನವೋದಯ ನಗರ ಕಡೆ ಹಿಡ್ದು ಎಸ್ ಬುಡ್ಲೆಗೆ ಎಂಚ ಓ ಕುಟ್ಟಿ ಕರ ಬಿಡವ ಈ ಸರ್ತಿ. ಮಗದೊಂದು ಅಂಕ. 6 ಮತ್ತು 1. ಈ ಸರ್ತಿ ಬರೋಣ. ಆ, ಬರೋಣ, ಬರೋಣ. ಲೋಕೇಶ್ವರೇ, ನಮ್ಮ ಎತ್ತೆತ್ತದ ಕರ್ತಕ ಇತ್ತಡೆತ್ಯ ಯಾರು ಬಣ್ಪೆ ಈ ಸರ್ತಿ ಕರ ಪುಡ ಪುಂಡು ಗ್ಯಾರಂಟಿ. ಲೋಕೇಶ್ ಬೆಲು ಬೆಲು ನೋಡಿ ಬೆಲು ನೋಡಿ. ಎಂಚ ಲೋಕೇಶ್ವರೇ, ನಮ್ಮ ಬೆಲೂನ್ ಪುಡ ಪುಡ ಪುಣ್ಯ ನೆಕ್ಸ್ಟ್ ಮೊದಲಾರ್ಧದಲ್ಲಿ ಅವಳು ಬೆಲೂನ್ ನೋಡಿ. 6 ಮತ್ತು 1 5 ಅಂಕದ ಮುನ್ನಡೆಯೊಂದಿಗೆ ಪ್ರೇಮ್ಕಾಂತ್ ಇವರ ತಂಡ. ಎಸ್ ವಸಂತರನ್ನ ಬಿಡೋದ್ಯಾ? ಈಗ ದಾಳಿ ಅಂದ ದಾಳಿಗಾರ ವಸಂತನ ಬಿಡ ಕೌಶಿಕ್. ಓ ದೇಬರ್, ಇಂಬೇರೆ ಎಕಡೆ ಬಣ್ಣೆ ಎಂಕ ಜ್ವರ ಅಂದ್ ಪಾಲಡ್ ಒಯ್ಪುಣಗ ಎಂಕ ಜ್ವರ. ಇತ್ತು ಸರಿ ಉಳ್ಳಿರಿ ಅವಂಡ ಕರ ಬಡ್ಪುಣತ. ಸಮಯ ವ್ಯರ್ಥ ಮಾಡ. ಇನ್ನು ನಮ್ಮ ಭಾಗ್ಯ ಲೋಕೇಶ್ ಸೈಟ್ ಬಂಡ ಕಾರ, ರೈಟ್ ಬಂಡ ಲೋಕೇಶ್ ಇರು. ಲೋಕೇಶ್ ಒಂಜಿ ಟ್ರೋಫಿ. ಅಂಚ ನಮ್ಮ ಮಮತಕ್ಕ ಬರಂದುಳ್ಳೇರು. ಮಮತಕ್ಕ ಕರಿವರ್ಷ ಕರ ಪುಡತೀನಿ ಗೊತ್ತು ನೆನಪುಂಟ ಬಾಗ್ಯಕ್ಕ? ಕರಿವರ್ಷ ಏರು ಪೊಂಜನ ಕಲಿಟ್ಟು ಕರ ಬರ್ತೀನಿ ಏರು ರಡ್ಡು ಕರತೆ ಒಂಜೇ ಕರತೆ ಈರು ಒಣ್ ಪರ ಈರಿಂದ ಆರು ಒಣ್ ಪರ ಆರಂದು ಒಂಜೇ ಕರ ಇತ್ತನೆ. ರೆಡಿ. ಹಾ, ಬರಡು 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 ಬರಡು. ಮಮತಕ್ಕ ನನಗೆ ಲಾಸ್ಟ್ ಚಾನ್ಸ್ ಇರ್ಕೊಂಡೈಟ್ ಪೋಲಿ ಅಡೆ ತೇರಾಣ ಮೆತ್ತಗೆ ನನ ಬರಂದುಳ್ಳ ನಮ್ಮ ಕೈಯಾರ್ದ ರೇವತಿ ಅಕ್ಕ ಕರಿವರ್ಸ ಕರತ್ತ ಕೈ ತಡೆಯುತ್ತಿದ್ದೀರ ಎಂದು ಈ ಸರ್ತಿ ಎಂಚ ಬಿಡ್ದುಕ. ಎಂಚ ಸರಿಯಾವ ಪ್ರಕಾಶರೇ? ಬುಡಾಟಿಗೆ ಕರ. ಶೋಭಾ, ಶೋಭಾ. ಲೋಕೇಶರೇ ಆಯ್ತಾ? ನೀರು ಮುಗಿಡ ಅದು ಅದು ಬಂಗಾರ ಪಣೊಡ್ಚಿದ ಪಣ್ಪುಣಿ ನಮಕ್ಕದೆ ಪೋಲಿತೆ ಬಂಗಾರ ಉಂಡು, ನನ್ನ ನಿಧಿ ಒಂಜಿ ಉಂಡು, ರೆಡಿ ಆದುಂಟು ನಿಧಿ. ಆ ಎಂಚ ಮಾಲುಣೆನ ಮಡಿಕೆ ಒಡೆಯ ಸ್ಪರ್ಧೆ ನಡೀತಾ ಇದೆ ನಮ್ಮ ಕೆಳಗಿನ ಗದ್ದೆಯಲ್ಲಿ. ಇಂದು ಆಯ್ಬುಕ್ಕ ಪೊಂಜನಕ್ಕಲ್ಲ ಆ ಬಲೂನ್ ಪುಡಾಪಣ ನಮ್ಮ ಮಿತ್ತ ಜವಣ ಇರ್ಯಾರು ಒಂಜಿ ಬಲೂನ್ ಒಂಜಿ ಓದಿದ ಒಂಜಿ ರೆಡಿ ಮಾಡ್ಬಿಡು ಪ್ರಯಾಣಣ್ಣ. ಲಾಸ್ಟ್ ರಡ್ಡರ್ ರಡ್ಡರ್ ಮಿನಿಟ್. ಎಸ್. ಕೊನೆಯ 2.5 ನಿಮಿಷದ ಆಟ ಬಾಕಿ. ಅಂಕ 8 ಮತ್ತು 3, 5 ಅಂಕದ ಮುನ್ನಡೆಯಲ್ಲಿ. ಒಂಜಿ ಮಿಂಟ್ ನಿಖಲ್ ದೀನ ನಾನು ಮೂಳು ಜಾಗ. 8 ಮತ್ತು 3. ಆ ಇಂಬೇರೆ ಕರ ಪುಡಪೆರ್ನೆ ಬತ್ತನಾರ ಅಂದ ವೈಕಲ ಜೆತ್ತಿದ್ದಾರೆ ಪೂರ್ಣಿಮಕ್ಕ. ಕರ ಪುಡಪೆರ್ನೆ ಬತ್ತನಾರ ಅಂದ ಅಂದಾರ ಕಡ ಪುಡಪೆರು ಎಂಚ ಪೂರ್ಣಿಮಕ್ಕ ಆನಂದ್ ಏ ಸೋನು ಸರಿ ಇಟ್ಟು ಬರೋಡ ಆನಂದ್ ಎಂಚ ಅಂದ್ ಕಲ್ಪನೆ. Last 2 minutes of the game. ಕೈಯಾರು ಸಾಲೆ ಆ ಅಶ್ವತ್ಥಗಟ್ಟೆ. 9 3, 6 ಅಂಕದ ಪೂರ್ಣಿಮಕ್ಕ ಅಂತರ. ಪೂರ್ಣಿಮಕ್ಕ ಇರ್ನ ಚಾಯ್ ಕುಳ್ದೇರ. ಪ್ರೇಮ್ಕಾಂತ್ ಇವರಿಂದ ದಾಳಿ. ರೆಡಿ. 2 ಅಂಕ ತಂದ ಕಂಬಳ ಎಂಬ ಮಣ್ಣಿನ ರಾಜಾಂಗಣದಲ್ಲಿ ಮಿಂಚುತ್ತಿರುವಂತಹ ವ್ಯಕ್ತಿ ಇದ್ರೆ ನಮ್ಮ ಶೆಟ್ಟಿ ಬಂದಿದ್ದಾರೆ. ಮತ್ತೆ ಬಂದ ದೊಡ್ಡ ಚಪ್ಪಾಳೆ ನಮ್ಮ ರಕ್ಷಿತ್ ಶೆಟ್ಟಿ ಮಕ್ಕಳು ಪಾಡಿ. ಅಂಚ ನಮ್ಮ ರಾಜಣ್ಣನ ಬುಡದಿ ಭಾಗ್ಯಕ್ಕ ಭಾಗ್ಯ ಇದ್ದರೆ ಸಿಗ್ತದೆ ನಿಮ್ಮ ಬಳಿಗೆ. ಎಂಚ ಭಾಗ್ಯಕ್ಕ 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 ಭಾಗ್ಯ ಎಂಚಗೆ ಭಾಗ್ಯಕ್ಕ ಆ! ಬುಡಾಡೆ! ಅಲ್ಲಲ್ಲಲ್ಲಲ್ಲಲ್ಲಲ್ಲ! ಆಹಾ! ಇದನ್ನು ಬಿಡ ಪುಂಡಗೆ. 4 6 ಅಂಕದ ಅಂತರದಲ್ಲಿ ಭಾಗ್ಯಕ್ಕ ಮುಂದಿನ ಕರೆಕ್ಟ್ ಪಂದ್ಯಕ್ಕಾಗಿ ಬಂಗಾರ ಉಂಡು ಬಂಡದ ಇರುವ ತಂಡಗಳು 5 6 ಇನ್ನು ಮೊನ್ನೆ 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 ಬರೋದಲ್ಲ ಮೊನ್ನೆ ನಮ್ಮ ವಿಶಾಲಕ್ಕನ ಮಕ್ಕಳು ಮೊನ್ನೆ ಬರೋದಲ್ಲ ಪಂಡದ ಕೊರ್ರಜ್ಜಿ ಒಂಜಿ ನೋ ತುಲೆ ಏರ್ಲ ಪಂಡದ ಕೊರ್ರಜ್ಜಿ ಬೊಬ್ಬೆ ಪಡಲಜ್ಜಿ ನಮ್ಮ ಈತ ಕೈತಲ್ ಓಳ ಕರೆ ಬಡ ತೂತಲ್ಲ ಅರೆ ಸರ್ ಪನ್ಲೆ ಅವನಿ ಸೆಕೆಂಡ್ ಸೆಟ್ ಅನ್ನ ಚೂರು ಎದುರು ಬಿಡ್ಲೆ ಅವೆ. ನನ್ನ ಒಲ್ತು ಎದುರು ಬಿಡ್ಲೆ. ಚೂರು ಎದುರು ಬಿಡ್ಲೆ ಮಲ್ಲೆ ಜ್ವರ ಪುಡೋಡು. ಕೂಡ ಪಡತೆ. ಅವ್ವದು ಥ್ರೋಬಾಲ್ ಬರೋಡು, ಥ್ರೋಬಾಲ್ ಒಂಜಿ ರಪ್ಪ ಮುಗಿಪೋಡು. Yes, ready. ಬರ್ತನ ಬುಕ್ಕ ಮನ್ಪುಗ, ಥ್ರೋಬಾಲ್ ಒಂಜಿ ಮುಗಿತು ಬಿಡ್ಕ. ಗೆಲ್ಲುಂದ ಬುಕ್ಕ ಮನ್ಪುಗ, ಥ್ರೋಬಾಲ್ ಒಂಜಿ ಮುಗಿತು ಬಿಡ್ಕ. ಥ್ರೋ ಬಾಲ್ ಗೆ ವಿಚಾರಣೆ ಬಾಲ್ಗೆ ಥ್ರೋ ಬಾಲ್. ಥ್ರೋ ಬಾಲ್ ಗೆ ಟೀಮ್ ಅಕ್ಲೆ ಕಣಯರ್ನ. ಆ ಮೂಲೆ ಟೀಮ್ ಉಂಟು ಲೋಕ ಸರ್. ಥ್ರೋ ಬಾಲ್ ಟೀಮ್ ಮೂಲೆ ಮಲ್ತದ ಮಿತ್ತ ಕಂಡು ಕಂಡು ಬಿಡ್ಲೆ. ರೆಡಿ ಆಯ್ತದ? ಆ ಥ್ರೋ ಬಾಲ್ ಮೂಲೆ ಮನ್ಪುಗ ಅಪ್ಪಗ. ಆ ಬೇ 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 ಮೊನ್ನೆ ಕೊಡತ್ತಲ್ಲ ಮೊನ್ನೆ ಕೊಡತ್ತಲ್ಲ ಮೊನ್ನೆ ಕೊಡತ್ತಲ್ಲ ಮೊನ್ನೆ. ಮೂರನೇ ಪಂದ್ಯಾಟದಲ್ಲಿ ಸೂರಜೀವನ ತಂಡದಿಂದ ದಾಳಿ, ವಿಫಲ ದಾಳಿ. ಒಂದು ಅಂಕದೊಂದಿಗೆ ಖಾತೆ ತೆರೆದಿದ್ದಾರೆ ದುರ್ಗಾ ಇವರ ತಂಡ. ಅಂದ ಅವಳು ಹೆಂಚಿನ ದಾಳಿ ಅಣ್ಣಲ್ಲ ಮೋಳು ದಾಳಿ ನಾನು ಪೂಜತ್ತ ಪ್ರಜ್ವಲ್ ಭಟ್ಲ ಅಲ್ತ ಈಡ ಬತ್ತಂಡ ನನ್ನ ಏತು ಉಪ್ಪುನೆ ಪ್ರಜ್ವಲ್ ಭಟ್ಲ ನನ್ನ ಅಡಿಟೊಂದು ಬುಡ ಬುಡತೆ. ಸೋನು ಇಂದು ಇಂದು ಪಿಂಕು ಪಿಂಕು ಒತ್ತಾಳೆ ಸೋನು ಬೋಂಡು ಪಿಂಕು ಒತ್ತಾಳೆ ಪಿಂಕು ಪಿಂಕು. ಹಲೋ ನನ್ನ ಕುಡೋರ್ತಿ ಬತ್ತಾಳೆ ನಮ್ಮ ಸೈಡ್ ಸೈಡ್ ಅಂತೇಳಿ. ಪ್ರಜ್ವಲ್ ಹಲೋ ಪ್ರಜ್ವಲ್ ರೇವತಿ ಅಕ್ಕ ಎಕಡೆ ಎಕಡೆ ಬರ್ತಾರಿದ್ದೀರಿ ಪ್ರಜ್ವಲ್ ಮಂತರಿಗೆ ಅವಕಾಶ ಅಂಡತೆ. ಎಸ್ ಎರಡನೇ ಸಲ ಎರಡನೇ ಸಲ ಮಾತ್ರ ಅವಕಾಶ. ಪ್ರಜ್ವಲ್ ಪ್ಯಾಟರ್ನ್ ಮೊಬೈಲ್ the. ಅಂಚ ನಮ್ಮ ರೇವತಿ ಅಕ್ಕ ಬರನುಳ್ಳದು ಕೈಯಾರ್ದಾರು ಈ ಸರ್ತಿ ಕರ ಪುಡತದ ಆ ಒಂಜಿ ಬಂಗಾರದ ಕೊಂಡಪ್ಪನ ಅಂದಾಜಿನ ನಮ್ಮ ರೇವತಿ ಅಕ್ಕ ಬರನುಳ್ಳದು. ರೇವತಿ ಅಕ್ಕಗೆ ಮಲ್ಲ ತಾಟಿ ಬರ್ತಕ್ಕೆ ಮಾತ್ರಲ್ಲ ರೇವತಿ ಅಕ್ಕ ಪುಡ ಪೆರ ಖಂಡಿತ ಎಂಚ ಟೈಮ್ ಔಟ್ ಟೈಮ್ ಒಡಿಯರು ಸೈಟ್ ಬಿಡ್ತೀರಿ. ಓಕೆ ಸರ್, ಇರ ಮಂಡೆ ಇರ ಮಂಡೆ ಏರ್ ಅಂಚಿ ಒಂದ್ಬಿಡೆ. ವಿಷಯ ಪಂಡ ಅದು ಬಳ್ಳ ಟಚ್ ಅಂಡ್ ಅವು ಫಾಲ್ ಸಬ್ಸ್ಟಿಟ್ಯೂಟ್ ಮನ್ಬುಲೆ. ರೇವತಿಕ ಬಳ್ಳ ಗಟ್ಟಿ ಉಂಟು ಹೋಯ್ತಾ ಇರು ಅಣ್ಣ ಹೊರ ಸಬ್ಸ್ಟಿಟ್ಯೂಟ್ ಮನ್ಪುಲೆ. ಈ ಸರ್ತಿ ಅಂಚ ಬುಡವ ಆಲೆ ಬುಡಾಣ ಈ ಸರ್ತಿ ಬುಡಾಣ. DJ Army. ಒಂಜಿ ಒಂಜಿ ಅದು ಗೊತ್ತಿಲ್ಲ ಈತ ಪೂರ ಗೇಮ್ ನಮಕ್ 5-10 ನಿಮಿಷ ಆಪುಂಡು. ಇನ್ನಿತ್ತ ಒಂಜಿ ಅರ್ಧ ಗಂಟೆ ಆಂಡ ಲೋಕೇಶ್ವರ ಒಂಜಿ ಗಂಟೆ ಒಟ್ಟ ಅಂಚ ಅದು ಪುನಗ ಸ್ವಲ್ಪ ಒಂಚೂರು ತುಂಬುವಲೆ ಬುಡ್ಡಾಗ ಸೈಟ್ ಬಿಡು ಅಪ್ಪಲ ಇಂಚು ಬಲೆ ಸೈಟ್ ಸೈಟ್ ಒಂಚೂರು ತುಂಬಲೆ ತುಂಬಲೆ ಹಾ ಮುಲ್ತು ಬಿಡ್ಲೆ ರೆಡಿ ಉಡುಪಿನ ಸೈಟ್ ಬಿಡುಡು ಒತ್ತೆ ಬೇರೆ ಓ ಸೆಟ್ರೆ ಬದಲಿಗೆ DJ Arman. ದಿಗ್ಗ ಸಂದೇಶ್ ಇವರಿಂದ ದಾಳಿ. ಅಂಚ ಕರೆಕ್ಟ್ ಒಬ್ಬ ಕರೆಕ್ಟ್ ಒಬ್ಬ ಓ ದೇವರೇ ಹೆಚ್ಚಿನ ಒಂದು ಕೊಡತ್ತೇರ ಕೊಡತ್ತೇರ ಓಳು ಸರಿಸುಮಾರು ಒಂದ್ ಜನಕ್ಕೆ ರಡ್ಡ ರಡ್ಡ ಅವಕಾಶ ಕೊಡ್ತಾರಮ್ಮ. ಮಾತ್ರ ನಾನೈತೆ ಕರಬಡ ಐದು ಸರಿ ಕೊಡ್ಲಿ ಸರಿ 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 ಕೊಡ್ಲಿ ಕರ್ರ ಪುಡ ಪುಡ ಈ ಸರ್ತಿ ಈ ಸರ್ತಿ ಕರ್ರ ಪುಡ ಪುಡು ಎಂಚ ಲಕ್ಷ್ಮಣ ಮುನ್ನಡೆಯಲ್ಲಿ ಅನುಪಮ ದುರ್ಗಾ ಇವರ ತಂಡ. ಅನುಪಮ ಭಾಗ್ಯಕ್ಕ ಆ ಬಲ್ ಇದು ಕಂಬ ಕೊರ್ನಗ ಮಗದೊಮ್ಮೆ ದಾಳಿ ಸೂರಜ್ ಇವರ ತಂಡದಿಂದ. ಎಸ್ ಆ ಈ ಸರ್ತಿ ಕರ ಪುಡಪುಂಡು ಮಲ್ಲ ತಾಟಿ ಒಳಗೆ ಕಾರ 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 ಪುಡಡಿಗೆ ಎಂಚ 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 ಓ ದೇವರೇ ಸೈಟ್ ಸೈಟ್ ನಿಕಲ್ ಒಂಜಿ ಉಂಟು ಎಸ್ ರೆಡಿ ಆಯ್ತಾ ಸೈಟ್ ಬಿಡ್ಲೆ. ಹಾ ಉತ್ತಮ ಇತ್ತೆ ಮಾತ್ರ ಕರ ಬುಡಪುಂಡು ಗ್ಯಾರಂಟಿ. ಇವರಿಂದ ದಾಳಿ. ಆಹಾ ಕರತ್ತ ಗೊಬ್ಬ ಮುಗಿಂಡೆ. ಇವರ ವಿಫಲ ಯತ್ನ. 4-1 ತಂಡ. ಹಲೋ ಲೋಕೇಶ್ವರೇ, ಈ ಒಂಜಿ ಕಾರ್ಯಕ್ರಮ ಸರಿಸುಮಾರು 45 ಒಂಜಿ ಗಂಟೆ ಒಂದು ಬರ್ತದೆ. ಅದಕ್ಕೆ ದಾದ ತೀರ್ಮಾನ ಮಾಡ್ಕೊಡು. ಇಂದ ಕೊಡ್ಲೆ ನಮ್ಮ ರಿಲೇ ಶುರು ಮಾಡ್ಕೊಡು. ಬುಕ್ಕ ಪೊಂಜ ಥ್ರೋ ಬಾಲ್ ಅವೈ ಬುಕ್ಕ ನನ್ನ ಪಂಡ ರಿಲೇ ಆಂಜನಕಲ್ ಮಾತ್ರ ಪೊಂಜನಕಲ ಗಾಡಿ ಮುಗಿ ಬುಕ್ಕ ಪೊಂಜನಕಲ್ನ ಬಳ್ಳ ಇಪ್ಪಣ ಬತ್ತ ಬುಕ್ಕ ಒಂಜಿ ಮ್ಯೂಸಿಕಲ್ ಚೇರ್ ಆಯ್ತೋಟ ನಮ್ಮ ಡ್ಯಾನ್ಸ್ ಉಂಡತೆ ನೃತ್ಯ ಉಂಡತೆ ಅವು ಉಂಟು ದಯವಿಟ್ಟು ಪೊರ್ತುಜಿ ನಾನು ಆ ಅಖಿಲ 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 ಓ ಅಖಿಲ ಸೀದಾ ಇಲ್ಲ ಇನ್ನ ಎಂಚ ಸುಮಂತ್ ಉಳ್ಳೇನಾ ಸಾರಿ ಪ್ರಕಾಶ್ ಉಳ್ಳೇರಾ 5-1 ಅಂಕದೊಂದಿಗೆ 4 ಅಂಕ ಮುನ್ನಡೆಯಲ್ಲಿ. ಏನೋ ಐಪತ್ತೆ ಇದು ಹೇಗಿದೆ ಆ ಎಂಚ ಆ ಹಾ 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 ಓ ದೇವರೇ ಈತಗೈತಲ್ಲ ಓಲಾ ತಿಕ್ಕೋನಿ ಕೆಲಕ್ಕೆ ಚಾನ್ಸ್ ಒರಿ ಆನಂದ ಭಂಡಾರ ಇತ್ತೆ ಆಯ ಕಟ್ಟದ 5 ಮತ್ತು 1 ಅಂಕದೊಂದಿಗೆ 5-1 ನಿಕೆಗೊಂಡು ನವಕ್ಕೊಂಡು ನವಕ್ಕೊಂಡು ವರ್ಷ ಬಡೋ ಮೆಲ್ಲ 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 ಬಡ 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 ಕರ್ರ ಕರ್ರ ಬಡ ಟೈಮ್ ಔಟ್ ಕರ್ರ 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 ಈ ಸತ್ತು ಬಿಡ ಬಿಡು ಈ ಸತ್ತು ಬಿಡ ಬಿಡು ಬರ್ತಬೇಕು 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 ಸಮಾಧಾನ ಹೋಯಿನಾರು ಸಮಾಧಾನ ಎಸ್ ಬರಡು ಪಿಚ್ಚ ಆ ಮ್ಯೂಸಿಕ್ ಒಂಚೂರು ಸೌಂಡ್ ಕಮ್ಮಿ ಅನ್ಕೊಳ್ಳಿ ಆ ಆ ಆ ಆ ಆ ಓ ದೇವರೇ ಬೇಕಾ ಬೇಡವಾ ಬೋಡ ಬೋಡ್ಚ ಬಾಣ ಬಣ್ಣಿ ಆವಾಜ್ ಇಟ್ಟು 7-1 ಅಂಕದೊಂದಿಗೆ 6 ನೀರು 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 ಆ ಆ ಆ ಆ ನೀರು ಎಸ್ ಮದಿ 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 ಆ ಎಕಡೆ ಟಚ್ ಆದ ಪುಡತ್ ಜವು ವಿಷಯ ಬಂಡ ಎಕಡೆ ಟಚ್ ಆದ ಪುಡತಿ ಧನ್ಯ ತಾಲನ ಪುದರೆ ನಮ್ಮ ದಿಯಾ ನಮ್ಮ ಕರ್ನಾಟಕದ ಬರ್ತನ ಕೊಂಡಾಂಡದ ಬರ್ತನ ದಿಯಾ ಹರೀಶು ಎಕಡೆ ಪಂಡ್ಲ ಸರಿ ಸರಿ ಆ ಸ್ಪರ್ಧೆದ ಈ ಸೈಡ್ ಪುಡ ಜವಣೀರ್ ಮಾತ್ರ ಲಕ್ಕೊಡುಗೆ ಈಗ ಒಂಚೂರು ಉಪದ್ರ ಪುಂಡಿಗೆ ಮಾತ್ರ ಅಲ್ತಿ ಲಕ್ಕೊಡುಗೆ ಆ ನಮ್ಮ ಜವಣೀರ್ ಒಂಚೂರು ಲಕ್ಕೊಡು ಒಂಚೂರು ಲಕ್ಷ್ಮಣ ಒಂಚೂರು ಬರೀ ಆಲ್ ಔಟ್ 3 ಪಾಯಿಂಟ್ ನಮ್ಮ ದಿಯಕ್ಕೆ ಯಾಕ ದಿಯಾ ಆ ಕಡೆ ಟಚ್ ಆದ 1 9 ಅಂಕ ಮುನ್ನಡೆಯಲ್ಲಿ ದುರ್ಗಾ ಪುಡಂತಜಿ ನಮ್ಮ ಪುಡ ತೀರ್ಥಪೂರುಡು ಕರ ಅಂಚಿನ ದೃಷ್ಟಿ ನಮ್ಮ ಕಾರ್ಯಕ್ರಮ ಅಂಚದ ಪುನಃ ದಿಯಾ ಕುಡೋರ ಬರೊಂದುಳ್ಳರು ದಿಯಾ ಇದು ಹೈಕೋರ್ಟ್ಲೆ ನಮ್ಮದಾದ ಕಾರ್ಯಕ್ರಮ ಹಾ ಓ ಇನ್ನು ನಮ್ಮ ಪಟ್ಲದ ದಿಯಾ ಅವು ನಮ್ಮ ಕೊಂಡಾಣದ ದಿಯಾ ಲಾಸ್ಟ್ 3 ಮಿನಿಟ್ಸ್ ಆಫ್ ಗೇಮ್ ಆ ದಿಯಾ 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 ಅವೇ ದಿಯಾ ಬರ್ತದೆ ದಿಯಾ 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 ಆಹಾ 8 ಅಂಕದ ಮುನ್ನಡೆಯೊಂದಿಗೆ ದುರ್ಗಾ ಇವರ ತಂಡ ದಿಯಾನ ಪವರ್ ಬಂಡ್ ಕರತ್ತ ಕೈತಲೆ ಎತ್ತಿದರು ಒಂಚೂರು ಅಂಚಿಂಚಿ ದಿಯಾ ಸಣ್ಣವಳು ಈ ಬಾರಿ ದಿಯಾ ದೊಡ್ಡವಳು ಓಹೋ ಈ ಸಾರ್ತಿ 3 ದುರ್ಗಾ ಇವರ ತಂಡಕ್ಕೆ ಅಂಚ ಕೊಂಡಾಣಗ ಕರ ಇಜ್ಜಿ 13-2 ನನೇರು ನನೇರು 11 ಅಂಕಗಳ ಮುನ್ನಡೆಯಲ್ಲಿ ನಿಸ್ಮಿತಾ ದುರ್ಗಾ ಇವರ ತಂಡ ನಿಸ್ಮಿತಾ ಪಟ್ಲ ಅನುಪಮ Last 2 minutes of game. ಕಟ್ಟ ಆ ನಿಸ್ಮಿತಾ ಮಲ್ಲ ತಾಟಿ ಬರಡಿಗೆ ಚಪ್ಪಾಳೆ ಬರಡಿಗೆ thank you. ಹರೀಶು, ಸ್ಪರ್ಧೆ ನನ್ನಲ್ಲ ಮಸ್ತ್ ಉಂಡು. ಐಕ್ ಸಮಯ ಚೂರು ತೂದು. ಈರು ಬಂದ್ಪುಣ ಕರ ಎಂಕ್ಲೆ ಬಿಡ ಪಡೈತೆ. ಬುಡಂಡು ಬಾರೇಟೆ. ವಿಷಯ ಅಂಚತ್ತಿ. ಬಂಡಿಗೆ ಮಸ್ತ್ ಬರ್ತಾಂಡು. ಆ ಓಕೆ, ಈರು ಬಂಡ್ಲಕನೆ ಕರ್ರ ಬಿಡಂడి ಸರ್ತಿ. ಗ್ಯಾರಂಟಿ. ಈರು ಮುಗಿಂಡು, ಗೊಬ್ಬು ಮುಗಿಂಡು, ಕರ್ರ ಪುಡಾಂಡು. ಗೊಬ್ಬು ಮುಗಿಂಡು, ಕರ್ರ ಪುಡಾಂಡು. ಪೊಟ್ಟಿಚ್ಚಿ. ಅಪ್ಪ ಬಣ್ಣಗ ಏತು ಖುಷಿ, ಕರ್ರ ಪುಡಾಂಡು ಅಂತೀರಾರೆ. ಓ ಬನ್ನಿ, ಒಂಚೂರು ಒಂಚೂರು ಬಗೆಕ ಬಗೆಕ ಒಂತನ ಒಂಚೂರು ಇಂಚು ಬನ್ನಿ, ಒಂಚೂರು ಬನ್ನಿ ಕಟ್ಟು. 15 ಅಂಕ ದುರ್ಗಾ ಇವರ ತಂಡಕ್ಕೆ. ಅನುಪ. 2 ಅಂಕ ಸೂರಜ್ ಇವರ. ಬಾಗಿ ಒಂಜಿ ಬಾಗಿ ನೀರು ಕಟ್ಟಿದ್ದಾರೆ ಇನ್ನು ಬಾಗಿ ಒಂಜಿ ಅನುಭವ. ಬುಡ್ಲೆ ಬುಡ್ಲೆ ಅಣ್ಣ. ಓ ಅಣ್ಣ ರಾಜ್. ಆ ಫಸ್ಟ್ ಇಯರ್ ಫಸ್ಟ್ ಹಾಕಲ್ ಬರೆ, ಫಸ್ಟ್ ಹಾಕಲ್ ಬರೆ. Last 1 minutes of game. Last minute of game. Hello hello, ಬೇಗ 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 ಬೇಗ. ಒಂಜಿ ಅಡ್ಡಲ್ ನಕಲೆ. ಹೇ ಅವೆಂಚ ಏರೆ ಕಟ್ಟುಣೆ ಸೈಟ್ ಬಿಡ್ಲಗೆ ಪೂರ್ಣಿಮಕ್ಕ ಸೈಟ್ ಬಿಡ್ಲಿ ಸೈಟ್. ಇಂದು ಕರನ್ ಅಕಲ್ ಬಿಡ ಬಿಡ ಕರನ್ ನಮಗೆ ಬುಡಪ್ಪ ಅವನೈತೆ ಅಂಚೆ ಹಾಕನೈತೆ. ಓ ದೇಬೇರೆ, ಆ ಕರ ಬುಡಾಣಿಗೆ ಕರ ಬುಡಾಣಿಗೆ ಬುಡಾಣಿಗೆ ಬುಡಾಣಿಗೆ. ಮುಂದಿನ ಕಬಡ್ಡಿ ತಂಡಗಳು ರೆಡಿಯಾಗಿರ್ಬೇಕು. ಕಬಡ್ಡಿ ತಂಡ 7 ಮತ್ತು 8 ಬರ್ರಿ. ಕಬಡ್ಡಿ ಕೋರ್ಟ್ ಹತ್ರ ಬರ್ಬೇಕು. ಸರಿ ಸರಿ. ಕಬಡ್ಡಿ ತಂಡ 7 ಮತ್ತು 8, ದಯವಿಟ್ಟು ಕಬಡ್ಡಿ ಆಚರಣೆಗೆ ಬನ್ನಿ. ಒಂಜಿ ಮಿನಿಟ್ ಸುರೇಶರೇ, ಒಂಜಿ ಡಿಜೆ. ಡಿಜೆ ಉಂಟಲೆ, ಒಂಜಿ ಸ್ಪರ್ಧೆ ಉಂಡಕಲ್ಲ. ಡಿಜೆ ಅಣ್ಣ, ಒಂಜಿ ಡಿಜೆ ಬಾಟ್ಲಗೆ ರಬಕ್ಕ ಒಂಜಿ ಡಿಜೆ. ಕಬಡ್ಡಿ ತಂಡ 7 ಮತ್ತು 8 ದಯವಿಟ್ಟು ಕೋರ್ಟಿಗೆ ಬನ್ನಿ. ಥ್ರೋಬಾಲ್, ಥ್ರೋಬಾಲ್ಗೆ ಇರ್ಬೋದು. ಥ್ರೋಬಾಲ್ಗೆ ಎತ್ತೇನ ಅಣ್ಣ, ಒಂಜಿ ಡಿಜೆ ಬಾಟ್ಲಗೆ ರಬಕ್ಕ. ಅವ ನಿಮ್ಮ ಥ್ರೋಬಾಲ್ಗೆ ಟೀಮ್ ಆಗ್ಬಿಡು ಪ್ರೇಮ್ ಅನ್ಪಲೆ. ಥ್ರೋಬಾಲ್ ಟೀಮ್, ಥ್ರೋಬಾಲ್ ಥ್ರೋಬಾಲ್ ಪೊಂಜನಕಲ್ಲ. ಹರೀಶ್ ಪಟ್ಲ. ಬನ್ನಿ ಸರ್. ಒಂಜಿ ಹೊಸ ಸ್ಪರ್ಧೆ ಉಂಟು, ತಪ್ಪಂಗಾಯಿ ಸ್ಪರ್ಧೆ ಬಂದು. ಬಪ್ಪಂಗಾಯ. ತಪ್ಪಂಗಾಯಿ ಬಂದು. ಆ ವಿಷಯ ಗೊತ್ತು ಜೊತೆ. ಕಂಡ ಕಂಡಗ ಒಂಜಿ ತಾರಾಯಿನ ಹೋಯ್ತು ದಕ್ಕುಂಡು. ಸರಿ ಸರಿ. ಮಾತ್ರ ಕಾಂಪಿಟೇಷನ್. ನಮ್ಮ ಲಾಸ್ಟ್ ಟೈಮ್ ಬೇಕು ಬಂತ. ಸವೆ ಮಲ್ಪೋಡು. ಅವನಿ ಸೂಪರ್. ಅದಕ್ಕೋಸ್ಕರ ಪುಂಜನಕ್ಕೆ ಮತ್ತೆ ಉಪ್ಪಡಲ್ಪನೆ. ಆಯ್ತೊಂಜಿ ಆಯ್ತ ಬಗ್ಗೆ ಒಂಜಿ ವಿವರಣೆ ನೀರು ಕೊರಡು ವಿಷಯ ಪಂಡ. ಸರ್, ಈರೆ ಕೊರಿಯರ್ ಮಸ್ತ್ ಡಿಜಿನ ಕೊರ್ಪೆ. ಸರಿ ಸರಿ. ಆಯ್ತು ಡಿಜೆ, ಡಿಜೆ ಮ್ಯಾನ್. ಆ ಆ ಆ ಆ ಎರಡು. ಆದಷ್ಟು ಬೇಗ ಕಬಡ್ಡಿ ಅವರು ಬೇಗ ಬೇಗ. ಹಾಲ್. ಎಸ್, ಅಂಚ ನಮ್ಮ ಡಿಜೆ, ಇದು ನಮ್ಮ ಮೋಜಿನ ಡಿಜೆ ತುಲೆ ಲೋಕೇಶ್ವರೇ. ಹರೀಶು, ಅದೊಂದು ಎಕ್ಸ್ಪೀರಿಯನ್ಸ್ಡ್ ಪ್ಲೇಯರ್ ಮಾಡಿಸಿ ಬೇಗ. ಕೇಶವ ಜೋಡ್ಕಲ್ ಇವರಿಂದ ತುಲೆ ದಾಳಿ. ಲೋಕೇಶ್ವರೇ, ಲೋಕೇಶ್. ಅಂಕ ಪಡೆದು ತಂಡದ ಖಾತೆ ತೆರೆಯುತ್ತಾರೋ ಆ ತೆಂಗಿನಕಾಯಿ ತನ್ನಿ. ನೋಡಬೇಕಿದೆ. ತೂಲೆ, ಒಂಜಿ ವಿಶೇಷ ಪೊಂಜನಕಲ ಒಂಜಿ ವಿಶೇಷ ಗೊಬ್ಬು. ಆ ಜೋಕ್ರ ಬುಡ್ಲೆ ಒಂಜುಂಟೆ ಆಮೇಟೇರ್ ಕಮಿಟಿ ಮಾಡ್ಪಣೆ. ಜಿತೇಶ್ ಇವರಿಂದ ದಾಳಿ. ಒಂಜಿ ಮಿನಿಟ್, ಆಮೇಟೇರ್ ಮಿತ್ತಗಂಡಡು. ಹಲೋ. ಪ್ರಜ್ವಲ್, ಪ್ರಜ್ವಲ್. ಒಂಜಿ ಮಿನಿಟ್ ಹೊರ ಉಂತಾಲೆ. ತುಲೆ, ಪೊಂಜನಕಲ ಒಂಜಿ ಗೊಬ್ಬು. ಒಂಜಿ ತಾರ ನಮ್ಮ ಮಿತ್ತರದ ದಕ್ಕುವ ದಕ್ಕನಗ ಏರೆ ಕೊಂಡ ಎಂಚಿಬೋದು ದೆಪ್ಪೊಳಿ, ಒಯ್ತು ದೆಪ್ಪೊಳಿ, ಬೂರ್ ದೆಪ್ಪೊಳಿ, ಎಂಚ ದೆಪ್ಪೊಳಿ. ತಿಕ್ಕನಕ ಬತ್ತದ ಈ ಕಲ್ಲಿಗೆ ಪುಡ ಪೊಳ ಅಂಚ ಬಾರಿ ಸೋಕದಂಜಿ ಗೊಬ್ಬು. ತಾರಾಯಿ ನಮ್ಮ ಮುಲ್ತ ಸುರೇಶ್ ಅನ್ನ ದಕ್ಕುವೆರು ಮಿತ್ತರದು. ಪೊಂಜನಕಲ್ ಮಾತ್ರ, ಆಂಜನಕಲ್ ಮಾತ್ರ, ಆಂಜನಕಲ್ ಜೋಕಲ್ ಪೂರ ದೂರ ಅಂತೋಡು. ಅರಿಶಿನ ತಾರಗೆ ರೇಟ್ ಉಂಡಿತ್ತೆ. ಅಂದ ಐಕೆ ಆ ಕಿಲಕ್ಕೆ ಎಲ್ಪ ಜಾಸ್ತಿ. ಆ ಜೋಕಲ್ ಜೋಕಲ್ ಬಿಡ್ಲೆ 10ನೇ ಕ್ಲಾಸ್ ಮಿತ್ತ ಮಾತ್ರ ತೊಂದ್ರೆ. ಆಂಜನಕ ಸೈಡ್ ಉಂಟು, ಆಂಜನಕ ಬಾರಿ ಕುಂತಲೆ ಮಾತ್ರ ಸೈಡ್. ನಮ್ಮ ಮೆಂಬರ್ ಒಂಜಿ ಜೋಕಲ್ ಸೈಡ್ ಅನ್ಪುಲೆ. ಏ, ಅಲ್ಪ ಸದಸ್ಯರ ಮಾತ್ರ ಉಳ್ಳಾರ್ದ ಒಂಚೂರು. ಸದಸ್ಯರ ಜೋಕಲೆ ಪೂರ ಸೈಡ್ ಅನ್ಪುಲೆ. ಪೊಂಜನಕಲೆ ಉಪ್ಪುನ ಗೊಬ್ಬು. ಎಸ್ ಎಲ್ ಸಿ ಮುಟ್ಟದ ಜೋಕ್ಲೆ. ಅವು ಪೂರ ಉಪ್ಪುನ ಒಂಜಿ ಉಂಟು ಬಾರಿ ಪೋರ್ಲ ಗೊಬ್ಬು. 10ನೇ ಕ್ಲಾಸ್ ಮಿತ್ತ ಮಾತ್ರ ಎಲ್ಲ ಜೋಕಲೆ ಗಿಜ್ಜಿ ನೆನಪೋಡು. ಆ ಜೋಕಲೆ ಬರ ಬಿಡ್ಲೆ ನಮ್ಮ ಸದಸ್ಯರ ಹಲೋ, ಆ ಜೋಕಲೆ ಬರ ದೂರ ಅನ್ಪುಲೆ. ಲಕ್ಷ್ಮಣ ಎಂದ ಅವಳು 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 ಪೂರ ಸುಮಾರು ಜೋಕಲು ಉಳ್ಳೆ. ಆ ಜೋಕಲೆ ಬರ ಬಿಡ್ಲೆ, ಆ ಜೋಕಲೆ ಬರ ಬಿಡ್ಲೆ, ಜೋಕಲೆ ಬರ ದೂರ ಕುಲ್ಲಾಲ ಅಂಚರು ಲೆಕ್ಕಡು. ಜೋಕುಲು ಬರ ಮಿತ್ತು ಬರೋಡು ದಯಪಂಡ. ಇದು ಬೂರ್ದು ಒಯ್ತದ ನಮ್ಮ ಎಂಚಲ ಬೋಡ್ನ ಒಯ್ಪೊಳಿ. ಒರಿನ ಕೈ ಒರ್ತಿನ ಕೈ ಹಿಡ್ದು ಎಂಚಲ ಒಯ್ಪೊಲಿ. ತುಲೆ, ಪೊಂಜೋನಕ್ಲಿ ಉತ್ತಿನಕ್ಲಿ ಗಲಾಟೆ ಮಲ್ಪೆಲ್ಲ ಯಾವ ತಾರಾಯಿಗೋಸ್ಕರ. ಬುಕ್ಕ ತಾರಾಯಿ ಹೋಯ್ತು ನಮ್ಮ ಬೂರುದು. ತಾರಾಯಿ ಹೋಯ್ತದ, ಏರು ಕೊಂಡೊಂಡೆ ಕೊಂಟದ ಮೂಳು ಪುಡ ಪೊಡು, ಈ ಕಲ್ಲಿಗೆ ಹಾಕುದು ಪುಡ ಪೊಡು. ಗುರು. ಅಂಚ ತಾರಾಯಿ ಉರ್ತಿಗೆ ತಿಕ್ಕಂಡ ನಮ್ಮ ಏನು ಪುಡಿಯರವಲ್ಲಿ ನಮ್ಮನೆ ಪುಡ ಪುಡ ಅಂಚ ಅಂಚನ ದೃಷ್ಟಿ. ರೆಡಿಯಾ? ಅವಳು ರೆಡಿಯಾ? ಪಿರವು ರೆಡಿಯಾ? ಸುರೇಶ್, ಸುರೇಶ್ ಶೆಟ್ಟಿ. ಇಲ್ಲಿ ನಾವು ರೆಡಿ ಇದ್ದೇವೆ, ಸರಿ. ವಿಶೇಷ ಮಂಡ ಫಸ್ಟ್ ತಾರಾಯಿ ತಿಕ್ಕಂಡ ತೆಸ್ತು ತಕ್ಕೊಂಡ ಇನ್ನೊಂದು ಬರ್ತದೆ ನಮ್ಮ ಬುಡಿರವಲ್ಲಿ. ತಾರಾಯಿ ಒರ್ತಿನ ಒರ್ತಿ ಕೊಂಡಣ ಪತ್ತಡು ಅಂಚ. ಜೀರೋ. ಏರು ಹೋಯ್ತು ಹೋಯ್ತು ತಾರಾಯಿ ಬುಡಪ್ಪೇರು ಅಕ್ಲು ಮಿನ್ನ ಬೇರೆ. ನೋಡಿ, ಯಾರು ತೆಂಗಿನಕಾಯಿ ತೆಗೆದು ಇಲ್ಲಿ ಹೊಡಿತಾರೋ ಅವರ ವಿನ್. ನಾವು ಬಿಡಬಾರ್ದು, ಕೈಯಿಂದ ಎಳೆಯಬಹುದು, ಅವರನ್ನು ಮಗುಚಾಕಬಹುದು, ಯಾವ ರೀತಿಯಲ್ಲಿ ಹೊಡೆಯುವುದು ಆ ರೀತಿಯಲ್ಲಿ. ರೆಡಿಯಾ? ಸುರೇಶ್, ತಾರಾಯಿ ಕೊರಲೆ. ಸರಿ ಗುರು. That is the interesting game. ಖಂಡಿತವಾದ ಭಯಂಕರ ಇಂಟ್ರೆಸ್ಟಿಂಗ್ ಗೇಮ್. ಪೊಂಜನಕ್ಲು ಮಾತ್ರ ಚೂರು ಪಿರಾವು ಬಳೆ. ಆಂಜನಕಲ್ ದೂರ ಅಂದ್ರೆ ಜೋಕಲ್ ಬಿಡ್ಲೆ, ಜೋಕಲ್ ಬಿಡ್ಲೆ. ಹರೀಶ್. ಹಾ, ಬಿಡ್ಲೆ. ಪೊಂಜನಕ್ಲು ಮಾತ್ರ ಪಿರಾವು ಅಂತೀರ ಮಲ್ಲೆ ತಾರ. ಒಂಚೂರು ಬೇರೆ ಉಂಟು, ಒಂಚೂರು ಬೇರೆ ಪಿರಾವು ಅಂತಲೆ. ಒಂಚೂರು ಬೇರೆ. ಪೊಂಜನಕಲ್ ಮಾತ್ರ, ಆಂಜನಕಲ್ ಬೇರೆ ಒಂದು ದಯಪಂಡ ಅಕ್ಕಲ ಪೆಟ್ಟಿ ಗಲಾಟೆ ಅಂಜಪುರ ಆಪುಂಡು. ಒಂಜಿ ಉಂಟು ದೂರ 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 ದೂರ. ಇದೆ ಕೇಶವ ಜೋಡ್ಕಲ್ ಇವರ ತಂಡ. ಏರು ದಕ್ಕನವಳು ಸುರೇಶರೇ. ದಾದಾ. 1 ಮಿನಿಟ್. ಆ ready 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 ready. ಅವೇ ತಾರೆ ಬತ್ತಡು. ಬುಡಚಿ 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 ಬುಡಚಿ. ಆಯ್, ಶಬಾ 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 ಶಬಾ. One each. 1 point for the both team. ಲ ಲ ಲ ಲ ಲ ಲ ಲ. ಆಹಾ. ಬಿಡು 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 ಬಿಡು. ಏ, ಬುಡಚಿ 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 ಬುಡಚಿ. ಆಹಾ. ಅವೇ ಅವೇ, ತಾರಾಯಿ ಹೋಗ್ಬಿಡು, ತಾರಾಯಿ ಹೋಗ್ಬಿಡು. ಬೆಚ್ಚಡು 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 ಬೆಚ್ಚಡು. ತಾರಾಯಿ ತಾರಾಯಿ, 8 ರೂಪಾಯಿದ ತಾರಾಯಿ. ಏ, ನಮ್ಮ ಚೂರು ದೂರ ಉಂಟುದಾ? ಬೆಚ್ಚಡು ಬೆಚ್ಚಡು ಬೆಚ್ಚಡು. 1 ಹಾಗೂ 1 ಅಂಕದೊಂದಿಗೆ ಸಮಬಲ ಹೋರಾಟ. ಕೇಶವ ಜೋಡ್ಕಲ್ಲು ಮತ್ತು ಜಿತೇಶ್ ಪಟೇಲ್ ಅವರ ತಂಡ. ನಿಮ್ಮ ನಿಮ್ಮ ಆಭರಣಗಳನ್ನು ಜಾಗ್ರತೆ ಮಾಡಿ. ತಾರಾಯಿ ತಾರಾಯೋ ಮೂರೇರು ಮೂರೇರು ಏನಾಯ್ತು ಏನಾಯ್ತು ಏ ನಾ ಕೈದು ಶಾಬಾಷ್ ಶಾಬಾಷ್ ದಾಟಿ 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 ಭಾರಿ ಇಂಟ್ರೆಸ್ಟಿಂಗ್ ಗೇಮ್. ಆಹಾ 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 ಆಹಾ. ಆ ಜೋಕ ಜೋಕ ಸಚಿನ್ ಅಕ್ಕ ಸೈಡ್ ಅಂತಾರೆ ಅಕ್ಕ ಸೈಡ್. ಮುನ್ನಡೆಯಲ್ಲಿ ಕೇಶವ ಜೋಡ್ಕಲ್ ಇವರ ತಂಡ. ಆ ಆ ಆ ಆ ತಾರಾಯಿ ತಾರಾಯಿ ಬೆಚ್ಚಡ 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 ಹೋಗ್ಕೊಂಡು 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 ಹೋಗ್ ಬರ್ಪುಜಿ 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 ತಾರಾಯಿ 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 ತಾರಾಯಿ. ಮುನ್ನಡೆಯಲ್ಲಿ ಕೇಶವ ಜೋಡ್ಕಲ್ ಇವರ ತಂಡ. ಓ ಬೆಚ್ಚಡ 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 ಬರ್ಪುಜಿ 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 ತಾರಾಯಿ ತಾರಾಯಿ ಆ ಆ ಆ ಆಹಾ ತಾರಾಯಿ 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 ತಾರಾಯೇ ಬೆಚ್ಚಡ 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 ಬೆಚ್ಚಡ. ರೈಡ್ ಔಟ್. 4-1 ಅಂಕದೊಂದಿಗೆ 3 ಅಂಕ ಮುನ್ನಡೆಯಲ್ಲಿ ಕೇಶವ ಜೋಡ್ಕಲ್ ಇವರ ತಂಡ. ವಿಷಯ ಬಂಡ ತಾರಾಗಿ ತಾತ ರೇಟ್ ಉಂಟು ಅಂಚದ ಪುಣೆ ಪುಣೆ ಬೆಜ್ಜಡ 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 ತಾರಾಯಿ ತಾರಾಯಿ ಕೈತಡ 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 5-1 ಅಂಕದೊಂದಿಗೆ 4 ಅಂಕ ಮುನ್ನಡೆಯಲ್ಲಿ ಕೇಶವ ಜೋಡ್ಕಲ್ ಇವರ ತಂಡ. ಕೈತಡ ಎತ್ತೆಂಡು ಏನ ಕೈಕ್ ಏನ ಕೈಕ್ ಏನ ಕೈಕ್ ತಾರಾಯಿ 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 ಆ ಎತ್ತಡು ಎತ್ತಡು ಎತ್ತಂಡು ಎತ್ತಂಡು ಆಹಾ ದಾಟಿ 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 ಹೊರಡು ಶಬಾಷ್ ತಾರಾಯಿ ಗೋಂಟ ರೂಪೇಶ್ ಕಲ್ತಿಲಕ್ಕಲೆ ತಾರಾಯಿ ಬುಡಪ್ಪನ. ರೂಪೇಶ್ ದೇವಿ ಸೈಡ್ ಸೈಡ್ ತಾರಾಯಿ ತಾರಾಯಿ ಬೆಜ್ಜಡ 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 ಬರ್ಪುಂಡು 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 2 3 5 3 5 ಆ ಆ ಆ ಆ ತಾರಾಯಿ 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 ಆ ಆ ಆ ಬುಡುಪುಜೆ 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 ಕೇಶವ ತಂಡ 2 ಅಂಕದ. ಆಹಾ ಆ ಆ ಮಾಸ್ಟರ್ ಕಾಸಲು ತಾರಾಯಿ ತಾರಾಯಿ ಬೆಟ್ಟೆ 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 ಅದರಿಲ್ಲ ಅದು. Last 2 minutes of the game. ಆ ಆ ಆ ಆ ಆ ಆ ಏ ಆ ಬುಡ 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 ಬುಡಾಂಡ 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 ತಾರಾಯಿ ಚ ತಾರಾಯಿ ಉಂಡ ತಾರಾ ಎ ಎ ತಾರಾ ಎ ಎ ತಾರಾ ಎ. 2 ಅಂಕದ ಮುನ್ನಡೆಯೊಂದಿಗೆ ಕೇಶವ ಜೋಡ್ಕಲ್ ಬಿಡಿಗಂಡ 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 ತಾರಾ ಎ 2 ಅಂಕದ ಮುನ್ನಡೆ. ಎ ಟಟ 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 ತಾರಾಯಿ. ಎಸ್ ಒಂದು ನಿಮಿಷ ಪುಣ. Yes time out. Yes. 1 minute game left. ಓಲೆ ಪುಡ ಪೊಡ್ದಜ್ಜಿ. 1 minutes of the game. ಪುಡ ಪೊಡ್ದಜ್ಜಿ ಈಡ ದಕ್ಕಡೆ ಮಿಕ್ಕ ದಕ್ಕಡೆ ಮಿಕ್ಕ ದಕ್ಕಡೆ ಪುಡ ಪೊಡ್ದಜ್ಜಿ ಮಿಕ್ಕ ದಕ್ಕಡೆ ಯಾರು ಪುಡ ಪೊಡ್ದಜ್ಜಿ ಮಿಕ್ಕ ದಕ್ಕಡೆ ಯಾರು ಓ ಬೆಸ್ಟ್. ತಾರಾಯಿ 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 ಡಿಜೆ ಒಂಚೂರು ಅಂತಲೆಗೆ ಡಿಜೆ ಒಂಚೂರು ಅಂತಲೆಗೆ ಒಂಜಿ ಮಿಂಟ್. ಆ ಶಾಬಾಷ್ ಏರ್ ಕಣೆ. ಎಸ್ ಬಿಡಿ. ಎಸ್ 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 ಅತ್ತ ಅತ್ತ ಅವು ಎಮೇರಿ ದಯಪಂಡ ಅಜ್ಜಿ ಅವು ಬಂಡ ಕಡೆ ಅದ 1 ಅಂಕದ ಮುನ್ನಡೆಯಲ್ಲಿ ದಕ್ಕನಾರು ದಕ್ಕನಾರಿಗೆ ಬಹುಮಾನ ದಯಪಂಡ ನಮ್ಮ ತೀರ್ಮಾನ ದಕ್ಕನಾರಿಗೆ ಬರ್ತದೆ. ಉದರ ಬಂಡೆ ಉದರ ಬಂಡೆ ಪವನ್ ಎರಡು ದಾಟಿ ಕೇವಲ 30 ಸೆಕೆಂಡಿನ ಆಟ ಮಾತ್ರ ಬಾಕಿ ಇದೆ. ಒಂದು ಅಂಕದ ಮುನ್ನಡೆಯೊಂದಿಗೆ ಕೇಸರ ಜೋಡುಕಲ್ ಇವರ ತಂಡ. 6. ಆಂಜನಕಲ್ನ ರೀಲೆಗೆ ಬರಡಿಗೆ, ಆಂಜನಕಲ್ನ ರೀಲೆ, ಆಂಜನಕಲ್ನ ರೀಲೆ ನಡಪೆರಂಡು ತಿರ್ತ ಕಂಡಡು. ಮುಲ್ಪ ಕಬಡ್ಡಿ ಅವನುಂಡು. ಒಂಜನಕಲೆಗೆ ನನ್ನ ಬಳ್ಳು ಇಪ್ಪಣ ಪಂತ ಮಾತ್ರ. ಹರೀಶ್ ಪಟ್ಲ. ಎಸ್ ಬಲ್ಲೆ. ಆಂಜೋಗ್ಲ ನೃತ್ಯ ಸ್ಪರ್ಧೆ ಉಂಟು ಆಯ್ತು, ಏರ್ ಮತ್ತೆ ಉಳ್ಳಾರಕ್ಕೆ ಮಾತ್ರ ತಯಾರಾವಡು ಐನಾಥ್ ಬೇಗ. ಎಸ್ ಅಂಚಾಂಡ. ತಯಾರಾವಡು ಐನಾಥ್ ಬೇಗ ಡ್ಯಾನ್ಸ್ ಮಾತ್ರ. ಎಸ್ ನನ್ನ ಪೊಂಜನ ಉಂಟು. ಥ್ರೋಬೋ, ಥ್ರೋಬೋ ಪ್ರೇಮ್ ಕೌಶ್ ಶೆಟ್ಟಿ. ಹರೀಶ್ ಶೆಟ್ಟಿ ವಿನ್ అయిన ಬುಧರಂಜಿನ. ಪಾವನ. 8-6, 8-6. ಪವನ, ಪವನ. ಜಿತೇಶ್ ಪವನ. ತಂಡ 2 ಅಂಕದ ಮುನ್ನಡೆಯೊಂದಿಗೆ ವಿಜಯಿಯಾಗಿದ್ದಾರೆ. ನಾಥೋಲೆ ಎತ್ತಗಂಡಡು ರಿಲೇ 4x4 relay. Mithun ಅವರ ತಂಡ ತಯಾರಿಯಾಗುತ್ತಾ ಇದೆ. ಥ್ರೋಬಾಲ್ ಬೇಡ, ಒಂದ್ ಸೈಡ್ ಥ್ರೋಬಾಲ್ ಮನ್ಪುಗ. ಓ ಥ್ರೋಬಾಲ್ಗೆ ಟೀಮ್ ಉಂಟು, ಥ್ರೋಬಾಲ್ಗೆ ಟೀಮ್ ಉಂಟು. ಟೀಮ್ ಅಂತೀರಾ ಅವು ಇತ್ತುಕೊಳ್ಳುತ್ತಾ ಇನ್ನು ಥ್ರೋಬಾಲ್ಗೆ ಬಿತ್ತ ಬಿತ್ತ. ಕಬಡ್ಡಿ ಸೆಮಿ ಥ್ರೋಬಾಲ್ ಮಿತ್ತ ಕಂಡ ಪೊಂಜನಕಲ ಥ್ರೋಬಾಲ್ ಮಿತ್ತ ಕಂಡಡು, ಪೊಂಜನಕಲ ಥ್ರೋಬಾಲ್ ಮಿತ್ತ ಕಂಡಡು, ತಿರ್ತ ಕಂಡಡಿತೆ ರೀಲೆ ನಡಪೇರುಂಡು ಆಂಜನಕಲ. ತೀರ್ಥ ಕಂಡಡು ಪೊಂಜನಕಲ್ನ ಗೊಬ್ಬುದಾಲ ಇದ್ದಿ ನನಗೆ ಪೊಂಜನಕಲಗೆ ತೀರ್ಥ ಕಂಡಡು ಬಲ್ಲು ಇಪ್ಪುನ ಪಂತ. ಕಬಡ್ಡಿ ಸೆಮಿಫೈನಲ್ ತೀರ್ಥ ಕಂಡಡು ಆಂಜನಕಲ್ನ ರಿಲೇ ಸ್ಪರ್ಧೆ ನಡುಪೇರ ಉಂಡು. ಲೋಕೇಶ್ವರೇ ರಿಲೇ ಒಂಜಿ ರೆಡಿ ಮನ್ಪುಲೆ. ಕೋಲ್ಗೆ ಬೋತೇರು, they they ಕೋಲ್ಗೆ ಬೋತೇರು ನಮ್ಮ ಮೂಲು ಬಲ್ಲು ಬಲ್ಲು ರಾಜೇಂದ್ರ. ಹರಿಸನ್ನ ಕಬಡ್ಡಿ ಸೆಮಿ ಸೆಮಿ ಆಂಡ ರಿಲೇಲ ಒಟ್ಟಿಗೆ ಆಪುಂಡ. ಓ ಕಬಡ್ಡಿ ಸೆಮಿ ಆವೊಂದುಂಡು, ರಿಲೇಲ ಒಟ್ಟಿಗೆ ಆಪುಂಡ. ದಾನ ಅವಳು ಗೊಬ್ಬನ ಉಳ್ಳೇರಾ ಒಳ್ಳೆರತ್ತ ತೊಂದರೆ ಇಜ್ಜಿ, ನಮ್ಮಿದ ಆರಾಮ್ಸೆ ಕೊಂಡ ಕೊಂಡದು ಒಪ್ಪ. ಒಂಜಿ ಮಿಂಟ್ ಮೂಳು ಏರು ಪತ್ತು ಬಲ್ ಬತ್ತನೇರು ಒಂದ್ ಸೈಡ್ ಮಂತೊಂದು ಪುಲೆ. ಕಬಡ್ಡಿ ಸೆಮಿಕ್ ಕೃಷ್ಣಕುಮಾರ್ ಇವರ ತಂಡ ಮತ್ತು ಲೋಕೇಶ್ವರೇ ವಿಷಯ ಬಂಡ ಅವಳು ಕಬಡ್ಡಿ ಅವನುಂಡು. ಅಂಚಾದು ಪುನಃ ರಿಲೆಟ್ ಭಾಗವಹಿಸಿದಾಗ ಕಬಡ್ಡಿ ಉಳ್ಳೇರು. ಅಂಚಾದು ಪುನಃ ಕರ ಪುಡ ಪುಣ ಮನ್ಪುಕಣ ಆಣ್ ಜನಕಲ. ಓಕೆ ರೆಡಿ, ಆಣ್ ಜನಕಲ ಕರ ಪುಡ ಪುಣೆ ಲೈನ್ ಅಂತಲೇ ಆಂಜನಕಲ್ನ ಕರ ಪುಡ ಪುಣೆ. ಆ ಕೋಲ್ ಉಂಡೆ ಕಡ್ದ ಜಯ ಅಟ್ಟೆಗೋಳಿ ಕೋಲ್ ಉಂಡೆ ಕಡ್ದ ಆಂಜನಕಲ್ನ ಕರ ಪುಡ ಪುಣೆ. ಯತಿ ಅಲ್ತಿಯಾರು ಓ ಯತೀಸು ದುರ್ಗಾ ರಾಮೆ ಕಲ್ಪನೆ. ಕಬಡ್ಡಿ ಸೆಮಿಫೈನಲ್ಗೆ ಒಂಜಿ ನಿಮಿಷ ಆ ಬಲ್ಲೆ. ಥ್ರೋಬಾಲ್ ದಕ್ಲು ಬರಡಿಡೆ. ಥ್ರೋಬಾಲ್ ದಕ್ಕಲು ಪುದರ ಕೊಲ್ಲಕ ಪುಣ್ಯನಕಲು ಮಿತ್ತ ಬೋಲೆಗೆ ಮಿತ್ತ ಕಂಡಗು. ಥ್ರೋಬಾಲ್ಗೆ ಪುದರ ಕೊನ್ನ ಪುಣ್ಯನಕಲು ಮಿತ್ತ ಕಂಡಗ ಬೋರ್ಡ್ ಬಣ್ಣಕ್ಕೆ ಏನೊಂದಿಲ್ಲ. ತೀರ್ಥ ಕನ್ನಡಿತ ಕರ ಪುಡಪುಣವು ಇಂದು ಆಯಿ ಬುಕ್ಕ ಮುಳು ರೀಲೆ. ಒಂಜಿ ಮಿಂಟೆ ಕಟ್ಟಣೆ ಜಯ ಜಯರಾಮ ಕಟ್ಟಣೆ രണ്ട് ವೈರಸ್ ತೊಂದ್ರೆ ದೇವಿ. ದುರ್ಗಾ ಪ್ರಸಾದ್ ಲೋಕೇಶ್ವರೇ ಇವರ ತಂಡ ಲೋಕೇಶ್ವರೇ ಕಬಡ್ಡಿ ಆಟಬೇಕು ಇರೋಳೊಂದು ಬರ. ಸೆಮಿಫೈನಲ್ಗೆ ದುರ್ಗಾ ಪ್ರಸಾದ್ ಇವರ ತಂಡ. ಎಕಡೆ ನವ ಪೊಂಜನಕಲ್ನ ಕರಪಡಪಣ ಸ್ಪರ್ಧೆ ತೂತ ಸರಿ ಸುಮಾರು ಒಂಜಿ ಗಂಟೆ ಆಂಡ ಇಂದು ಆಂಜನಕಲ್ನ ಕರಪಡಪಣವು ಯತೀಶ್ ಪಟ್ಲ ಪೋಂದುಳ್ಳೇರು. ಎಸ್ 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 ಯತೀಶೋ ಯತೀಶ ಕರ ಪುಡ ಪುಡ ತೂವೋಡು. ದುರ್ಗಾ ಪ್ರಸಾದ್ ಮೇರ್ನ ಕಬಡ್ಡಿ ಟೀಮ್ ಬರೋಡು ಸೆಮಿಫೈನಲ್ ಆಯರುಂಡು. ಕೃಷ್ಣಕುಮಾರ್ನ ಟೀಮ್ ಕಾತೊಂದುಂಡು ನಿಕ್ಲೆ. ಇದು ನಿಮಗೆ ಮೊದಲ ಕರೆ. ಅಲ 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 ಯತೀಶ್ ಬುಡತೇರು, ಯತೀಶ್ ಬುಡತೇರು ಕರ ಆಂಜನಕಲ ಕರ ಪುಡ ಪುಡವು ಸುರೂತ ಸುರೂತ ವ್ಯಕ್ತಿ ಒಂಜಿನ ವ್ಯಕ್ತಿ. ಒಂಜಿ ಮಿಂಟೆ ಡಿಜೆ ಒಂಚೂರು ಕಮ್ಮಿ ಮನ್ಪುಲೆ ನಮ್ಮ ವಿಷಯಕ್ಕೆ ಹೇಳುಜಿ ವಿಷಯಕ್ಕೆ ಹೇಳುಜಿ ನಮ್ಮ ಡಿಜೆ ಒಂಚೂರು ಕಮ್ಮಿ ಮನ್ಪುಲೆ. ಎತ್ತೆ ಕರ ಪುಡ ಪೇರು ಯತೀಶ ನೇರ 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 ನುರ್ಕೆ ಬೀಡಿ ತಲ್ಪಾಡಿ ಹಿಡಿದು ಬೀರಿಗೆ. ಹರಿಸಣ್ಣ ಅವಳು ದುರ್ಗೆ ಅಲ್ಲೇನಾ? ದುರ್ಗೆ ಆಲಾಲ ಇಜ್ಜಿ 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 ಆಹಾ ನಡಪರಂಡು. ಓ ದೇವರೇ, ಇಂದು ಆಂಜನಕಲ್ನ ಪವರ್, ಇಂದು ಆಂಜನಕಲ ಪವರ್ ಇಂದು ಆಂಜನಕಲ ಪವರ್ ಒಂಜಿ ಗಂಟೆ ಅಂಡ್ ಕೊಂಜ ಕರವಡ ಪುಡೆ ದರ್ತೇರ ಇಂದು ಒಂಜೇ ಒಂಜಿ ಜನ ಏರ್ ಏರ್ ದರ್ತನೆ ದೂರ ನಮ್ಮ ಫಸ್ಟ್ ಯತೀಶು ಇನ್ನು ಕರ ಕರ ಓ ಮಿಕ್ಕದವರು ಹೊರಟರು ಓಡಿತಿನ ಕರ ಬಿಡ ಅಕ್ಕಲೆ ಎಂದು ಕರ ಕರ ಮಾಡ್ಕೊಳ್ಳಿ. ಓಕೆ ರೆಡಿ. ನನ್ನ ರಿಲೇ ಅವಳು ಮಿತ್ತ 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 ಪುಲ್ಲಾಕ್ಲೆ ಕರ ಪುಡ ಪುಲ್ಲಾಕ್ಲೆ. ದಿನಕರ್ರೆ ದಿನಕರ್ರೆ ಟೀಮ್ ಬೈಜಿ. ಓ ಫೈನಲ್ ಸೆಮಿ ಸೆಮಿ. ನಮ್ಮ ಮೂಲ ರಿಲೇ ಮನ್ಪೋಡ ನಮ್ಮ ಮೂಲ relay. Lokesh sir, Lokesh Lokesh relay relay ಮಾಡಿ ಅವಕ ರಿಲೇ ರಿಲೇ ಮನ್ಪೋಗ ರಿಲೇ ಮನ್ಪೋ. ರಿಲೇ ಚೂರು ಬುಕ್ಕ ಮನ್ಪಗಣ. ಅತ್ತು ಬೋಡ್ಚಿ ರೇಪಂಡ ನನ್ನ ಕಾಪೇರಿಜಿ ರೇಪಂಡ. ಅತ್ತತ್ತತ್ತು ಸೆಮಿಫೈನಲ್ ಮ್ಯಾಚ್ ಅವನುಂಡು ಒಂದು ರೆಡ್ ಮ್ಯಾಚ್ ಎಂಗ್ಲೆ ಏಳು ಏಳು ಮಿಂಟ್ ಕೊರ್ಲೆ ಯಾವು. ಅವ ಮೂರು ದಾದ ಮನ್ಪೋಡು ದಾಲ ಇಜ್ಜಿ ಮೂಳು ಗೊಬ್ಬುಜ್ಜಿ. ಅವಳು ನಳಿಪ್ಲೆ. ಒಂಜಿ ಮಿಂಟ್ ನಮ್ಮ ಮೂಜಿ ಕಾರದ ಓಟ, ಮೂರು ಕಾಲಿನ ಓಟ, ಆಂಜನಕಲ ಮೂಜಿ ಕಾರದ ಓಟ. ಥ್ರೋಬಾಲ್ಗೆ ಇಡೆ ಏರ್ಲ ಬೈಜೇರು ದಾದನ್ ಪೋಡ ಹರಿಸಣ್ಣ. ಅದೇ ಈ ಮಿಜ್ಜ ಎಂಜ ತೋಲೆ ಅಲ್ಪ ಪೊಂಜೋನಕ್ಲು ಮಾತಾಡಲ್ಲ. ಥ್ರೋಬಾಲ್ ಗೊಬ್ಬುಜಾರ ನಿಕ್ಲೆ ಥ್ರೋಬಾಲ್ ಗೊಬ್ಬುನಕ್ಲು ಮಾತು ಬೋಲಿಗೆ ಮಿತ್ತ. ಒಂದು ಟೀಮ್ 10 ಲೆಕ್ಕ ಉಂಡು. ಉಂಡಿಗೆ ನಾಲ್ ಟೀಮ್ ಉಂಡಿಗೆ ಬರೋದಿಲ್ಲವರಿಗೆ. ಬರಡು ನಾಲ್ಕು ಟೀಮ್ ಒಟ್ಟಿಗೆ ಹೋಗ್ಬಾಗ. ಸರಿ. ಹಲೋ ರಿಲೇ ಮನ್ಪುಗ ಎತ್ತನೇ ಕ್ಲಾಸ್ ಅಪ್ಪಗ ಅವು ಪಂಡ ಜೋ ಮೂರು ಕಾಲಿನ ಓಟ ಲೋಕೇಶ್ ಸರ್ ಐನು ಒಂಜಿ ನಡ್ಬೋದು ಒಂದೆ. ಮೂರು ಕಾಲಿನ ಓಟ, ಮೂರು ಕಾಲಿನ ಓಟ. ಅವಳು ಕಬಡ್ಡಿ. ಹರಿಸಣ್ಣ ಪನ್ಲೆ. ಒಂಜಿ ಬಂಗಾರದ ಉಂಗಿಲ ದಕ್ಕದ ಬೋತನಿಗೆ ಕಂಡಾಡು. ಓಡು ತೀರ್ಥ ಕಂಡಾಡು. ತೀರ್ಥ ಕಂಡಾಡ ಏರವಗೆ ಇತ್ತನ ವಿಷಯ. ಮಿತ್ತ ಕಂಡಾಡಿಗೆ ಮಿತ್ತ ಕಂಡಾಡು. ಮಿತ್ತ ಕಂಡಾಡ. ಹಾ ತಿಕ್ಕಂದ ಅಕ್ಲೆಗೆ ಅಂಡು ಬಾಣೊಂದುಲ್ಲೇರು. ಇರುತ್ತೆ ಆಡೆ ಜನ ಬರ ಬೋಡ ಅಂಚೆ ಮಾಡ್ಕೊಂಡತ್ತದೆ. ಇಜ್ಜಪ್ಪ ಇತ್ತ ಬಂಗಾರದ ರೇಟ್ ಎಂಚ. ಮೂರು ಕಾಲಿನ ಓಟ, ಮೂರು ಕಾಲಿನ ಓಟ. ಕಬಡ್ಡಿ ಪಂದ್ಯಾಟಕ್ಕಾಗಿ ದುರ್ಗಾ ಇವರ ತಂಡ ಮತ್ತು ಕೃಷ್ಣಕುಮಾರ್ ಇವರ ತಂಡ. ಮಾಡ್ಯಾರೆ ಮಾಡ್ಯಾರೆ ಬಯ್ಯದ ಚಾಯದ ವ್ಯವಸ್ಥೆ ಉಂಡುಗೆ ಅಂಡ ದಾನಿ ಮನೆ ಪೂಜಾರಿ. ಕಿಟ್ಟ ಮೂರು ಕಾಲಿನ ಓಟ 10ರಿಂದ ಮೇಲೆ, 10ನೇ ಕ್ಲಾಸಿಂದ ಮೇಲೆ. ಕಿಟ್ಟ ಕಿಟ್ಟ. ಮೂರು ಕಾಲಿನ ಓಟ, ಬೇಗ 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 ಬೇಗ. ಮೂರು ಏರು ಬಲ್ವತ್ತನೆ. ಗುರುಪ್ರಸಾದ್ ತಲಪಾಡಿ ಎಲ್ಲಿದ್ರು ಕಬಡ್ಡಿ ಅಂಕಣಿಗೆ ಬನ್ನಿ. ಥ್ರೋಬಾಲ್ಗೆ ಟೀಮ್ ಬಲೆ. ಬೈರಸ್ ಇದ್ದ ಬೈರಸ್ ಎಕ್ಕಡದ ಬೈರಸ್ ಉಂಟು, ಎಕ್ಕಡದ ಬೈರಸ್ ಉಂಟು ಜಯ. ಗುರು ಕಲ್ಪನೆ ಎಕ್ಕಡದ ಬೈರಸ್ ಉಂಟು. ಕಬಡ್ಡಿ ಕೋರ್ಟ್ಗೆ ಬರಡು. ಎಕ್ಕಡದ ಬೈರಸ್ ಉಂಟು. ಪ್ರೇಮ್ ಹರಿಸಣ್ಣ ಥ್ರೋ ಬಾಲ್ ಉಂಟು. ಪ್ರೇಮ್ ಚಂದ್ ಹೊರಬಲೆಗೆ ಪ್ರೇಮ್ ಪ್ರೇಮ್ ಹೊರಂಚು ಬಲೆ. ಬೈರಸ್ ಉಂಟು ನಮ್ಮ ಎಕ್ಕಡದ ಅವಳು ಮಿತ್ತೇರುಪಣೆ ಮಿತ್ತೇರುಪಣೆ ಸುರೇಶ್ ಹರಿಯಾಳ ಬೈರಸ್ ಥ್ರೋಬಾಲ್ ಟೀಮ್ಗೂ ಜನ ಭರ್ತಿ ಆತಜಿ. ಥ್ರೋಬಾಲ್ ಟೀಮ್ ಕಾತೊಂದುಳ್ಳೇರು ನನ್ನ ಕೆಲವು ಬರ್ರೆ ಉಂಡಿಗೆ. ಥ್ರೋಬಾಲ್ ಎಕಡೆ ಟೀಮ್ ಕೊಡ್ದಾತನತೆ ಟೀಮ್ ಪೂರ ರೆಡಿ ಆತನದೆ ಕಡೆ. ಟೀಮ್ the member ನಕಲು ಬೈಜೇರು ಕೆಲವು. ಲೆಪ್ಪು ಏರ್ ಫೋನ್ ಪುದರ್ ಫೋನ್ ಕೇಳದಕ್ಕಲ್ಲ ಲೆಪ್ಪುಡೆ. ಪಚ್ಚು ಮಾಡಂದೂರು ಪಚ್ಚು ಹೊರಂಚು ಬಲಗೆ. ಪಚ್ಚು ಮಾಡಂದೂರು ಪಚ್ಚು. ಹೊರ ಕಾರ್ಯ ಬಲೆ ಬೇಗ ಅರ್ಜೆಂಟ್. ಪಚ್ಚು ಮಾಡಂದೂರು ಪಚ್ಚು ಪಚ್ಚು ಮಾಡಂದೂರು ಅವಳು ಮಿತ್ತಲೆ ಎತ್ತಂದುಳ್ಳೇರು ಕಾರ್ಯ ಮಿತ್ತಲೆ ಸುರೇಶ್ ಎತ್ತಂದುಳ್ಳೇರು ನನ್ನ రెండు ಬೈರಸ್ ಅವಡು ಪೊಂಜನಕಲ್ ಒಂಚೂರು ದೂರ ಅಂತಲೇ ಪೊಂಜನಕಲ್ಗೆ ಮಾತ್ರ. ಪೊಂಜನಕಲ್ ಮಿತ್ತ ಜೋಕಲೆಲ್ಲ ಗೊಬ್ಬಲ ಆತಂಡು ಜೋಕಲ್ಲ ಮಿತ್ತು ಬೋಲೆ ನನ್ನ ಮೂಳು ಆಂಜನಕಲ್ಲ ಮೂರು ಕಾಲಿನ ಓಟ ಕಬಡ್ಡಿ ಅವಾಯ್ ಬುಕ್ಕ semifinal. ಇಲ್ಲೇ ಅವಾಯ್ ಬುಕ್ಕ ನನ್ನ ಡ್ಯಾನ್ಸ್ ಆಯರುಂಡು ಅವಾಯ್ ಬುಕ್ಕ ಬಳ್ಳೈಪನ ಆಯರುಂಡು ಪಿರಮಿಡ್ ಆಯರುಂಡು ಅಂಚ ಜೋಕುಲು ಮಾತ್ರಲ್ಲ ಗೊಬ್ಬಣ ಬರೀಟು ಗೊಬ್ಬಡು ಇಜ್ಜನ ಮೆತ್ತು ಕುಲ್ಲೊಳ್ಳಿ ನನ್ನ ಒಪ್ಪಣೆ. ಮೂರು ಕಾಲಿನ ಓಟ, ಮೂರು ಕಾಲಿನ ಓಟ, ಮೂರು ಕಾಲಿನ ಓಟ. ಮಸ್ತ್ ಟೀಮ್ ಉಂಟು. ಹೋಗ್ತಾರೆ ಬೇಗ ಬೇಗ ಬಂತು ಉಂಟು. ಒಂಚೂರು ಪಿರಬೋಡು, ಒಂಚೂರು ಪಿರಬೋಡು, ಒಂಚೂರು ಪಿರಬಲೆ, ಒಂಚೂರು ಪಿರಬಲೆ. ಕಟ್ಟದಾರ ಕಟ್ಟದಾರ I ಕಟ್ಟದಾರ ಕಟ್ಟಜ. ಕಬಡ್ಡಿ ಸೆಮಿಫೈನಲ್ ಪಂದ್ಯಾಟ ಆರಂಭವಾಗಿದೆ. ನೋಡಿ, ಗಮನಿಸಿಕೊಳ್ಳಿ. ಕಿಟ್ಟ ಇವರ ತಂಡ ಮತ್ತು ನಮ್ಮ ವೀಕ್ಷಕರು ಬಹಳಷ್ಟು ಮಂದಿ ಇದ್ದಾರೆ. ಅವರನ್ನು ನಿರಾಸೆ ಮಾಡಬಾರದು, ಅವರ ನಿರಾಸೆಗೊಳಿಸಬಾರದು. ಅವರನ್ನ ಖಂಡಿತವಾಗಿ ಸ್ಪರ್ಧೆ ನಡೀತಾ ಇರಬೇಕು. ಅವನ ದೃಷ್ಟಿಯಿಂದ ನಾವು ಈ ಬಾರಿ ಮೂರು ಕಾಲಿನ ಓಟವನ್ನು ಮಾಡ್ತಾ ಇದ್ದಾವೆ. ಪುರುಷರ ಟೀಮು ಮೂರು ಕಾಲಿನ ಓಟ ಈ ಒಂದು ಗದ್ದೆಯಲ್ಲಿ. ಈ ಒಂದು ಕನ್ನಡ ಮೂಜಿಕಾರದ ಓಟ. ಸುರೇಶರೇ ಮಾಡ್ಯಾರೆ ಅವ್ರು ವೈರಸ್ ಉಂಡಾ? 2 ಅಂಕದೊಂದಿಗೆ ಖಾತೆ ತೆರೆದಿದೆ ದುರ್ಗಾ ಇವರ ತಂಡ. ವೈರಸ್ ಉಂಡ ಅವಳು ಇಜ್ಜಾ? ಇಂದು ಆತನ ದುಂಬಗು ನೃತ್ಯ ಕಾರ್ಯಕ್ರಮ, ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜವಣೀರ್ನ ನೃತ್ಯ ಕಾರ್ಯಕ್ರಮ ನಡೆಪೇರೆ ಉಂಟು. ನಮ್ಮ ತೂತ ಕರಿವರ್ಷ ಭಾರಿ ಪೋಲ ನೃತ್ಯ ಕಾರ್ಯಕ್ರಮ ಅವತ್ತನ್ನೇ ನಮ್ಮ ತೂತ ಈ ವರ್ಷದ ವಾರ್ಷಿಕೋತ್ಸವ ಮಂತ್ರಂಚಿನ ಫಿಲ್ಮ್ ಡ್ಯಾನ್ಸ್ ಭಾರಿ ವೈರಲ್ ಆಗ್ತದೆ. ಓಕೆ, ರೆಡಿಯಾ? ಹರಿಸಣ್ಣ ಬಲ್ಲೆ. ಥ್ರೋ ಬಾಲ್ಗೆ ರಡ್ಡ್ ಟೀಮ್ ಬೈದಂಡು, ನನ್ನ ರಡ್ಡ್ ಟೀಮ್ ಬರೋಡು. ಏರ್ ಪ್ರೇಮ್ ಕಂತಾರೆ ಬಂಡ್ರೆ ಐನ ಟೀಮ್ ಆತನದು. ಟೀಮ್ ಆತಂಡು ಕಂಡಗ ಜಪ್ಪು ചേರಿ ಏರ್ಲ. ನಾನೇ ಪೋಟಿಗೆ ಹಾಪುಂಡ. ಇದನ್ನ ಈ ಜತ್ತನ ರಡ್ಡ್ ಟೀಮ್ ಮ್ಯಾಚ್ ಬಂತದ್ದು ಮುಗಿಪಡಾಪುಂಡು. ಎಸ್, ಅಂಚೆ ಮುಗಿತು ನಿಖಿಲ ಇಂಚೆ ಬೋಲೆ ಗಂಟೆ ನಾಲ ಒಂದು ಬರ್ತದೆ ಅದು ಲೋಕೇಶ್ವರೇ. ಥ್ರೋ ಬಾಲ್ಗೆ ಬುಧರ್ ಕೊರ್ ನಕಲು ಮಿಚ್ಚ ಕಂಡಗ ಬಲೆ. ಸುರೇಶರೇ ಚಾಯ ಉಂಡ ಪೂರ ಕಾತನ ಚಾಯಗೆ. ಚಾಯ್ ಬೋಡವು ಚಲಿಟ್ಟಾಬುಜಿ. ದಿನ ಇಜ್ಜನ ಅವನಿಗೆ ಒಂಚೂರು ಬರಿಕುಂತಲ್ಲ ಜೋಕ್ಲೆ, ಒಂಚೂರು ಬರಿಕುಂತಲ್ಲ. ಯಾರು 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 ಆ ಮಸ್ತ್ ಮಸ್ತ್ ಎದುರುಂಟು. ಕಂಡಗ ಜಪ್ಪಳಿ. ಒಂದು ಎರಡು ಏತ ಏತಂಡ ಒಂಜಿ ಮಿಂಟೆ, ಒಂಜಿ ಮಿಂಟೆ, ಒಂಜಿ ವಿಷಯ ಮಣ್ಪೆ ನಿಖಿಲ್ ಬಲ್ಚಿದ ವೈರಸ್ ಒಂಜಿ ಕೊರ್ಲೆ ರಿಟರ್ನ್. ಮೂರು ಅಂಕ ಮತ್ತು ಒಂದು ಅಂಕ, ಎರಡು ಅಂಕದ ಮುನ್ನಡೆಯಲ್ಲಿ ಜಿತು ಜಿತು ದುರ್ಗಾ ಇವರ ತಂಡ. ಗಡ್ಬಿಡಿ ಮಾಡ್ಕೊಡ್ಸಿ ವೈರಸ್ ರಿಟರ್ನ್ ಕೊರಡು ಅವಳೇ ಲಾಸ್ಟ್ಗೆ. ಏ ಹುಡುಗ ಅವಳೇ ಲಾಸ್ಟ್ಗೆ. ಜೀವನ್ ಜೀವನ್ ವೈರಸ್ ಉಂಡ ತೂಡಕಲಡ ಲಾಸ್ಟಿಗೆ ಪಚ್ಚು ತೂವನ್ಲೆ. ಫಸ್ಟ್ ಸೆಟ್, ಫಸ್ಟ್ ಸೆಟ್ ಮೂರು ಕಾಲಿನ ಓಟ. ಆ ಅವೇ ಒಂಜಿ ಊರುಡಿಗೆ ಒಂಜತ್ತು ಓ ಇಂದೇರು. ಫಸ್ಟ್ ಸೆಕೆಂಡ್ ಮುನ್ನಡೆಯಲ್ಲಿ ವೈರಸ್ ವೈರಸ್. ಏ ಹುಡುಗ ಹಿಂದೆ ಏ ನಮ್ಮ ಮೆಂಬರ್ ನಕಲು ಏನ್ ಇಜ್ಜಾರ ಜೋಕಲ್ ಬುಡೋಚಿ ಮಾರ್ರೆ. ಓ ಏ ಪ್ರದೀಪು ಇತ್ತಿಲು ಪ್ರಕಾಶಣ್ಣ, ಓ ಪ್ರಕಾಶಣ್ಣ ಓಳು ತೂಪುನಣ್ಣ ಇದೆ ಆ ಜೋಕಲ್ ಬುಡೋಚಿ ಜೋಕಲ್ ಇಂಚಿ ಬರಂದುಳ್ಳಿರು. ಸೂರಸೆಟ್ಟಿ ಪಿಂಟೋ ಆ ಜೋಕಲ್ ಬುಡೋಚಿ. 1 point Krishnakumar team. Second set, second set 4-2 ಅಂಕದೊಂದಿಗೆ 2 ಅಂಕ ಮುನ್ನಡೆಯಲ್ಲಿ ದುರ್ಗಾ ಇವರ ತಂಡ. ಪ್ರಶಾಂತ್ ಪಟ್ಲ ಇವರಿಂದ ದಾಳಿ ಯತ್ನ. ಪಚ್ಚು ಅವಳು ರೆಡಿಯಾ? ವಸಂತ ರೆಡಿಯಾ? ಜೀವನ್ ಸೂರಜ್ ಮಿಂಟೋ ಸುಮಂತ್ ತೂವನ ಹಾಪುಂಡು. ನಮ್ಮ ರಡ್ನೇ ಸೆಟ್ ಕೊಡೋದಿಲ್ಲ. ಸುರುತ್ತ set first second, first second ನಿಖಿಲ ಫಸ್ಟ್ ಅಂಡ್ ಸೆಕೆಂಡ್. ಒಂಜಿ ಮಿಂಟೆ, ಒಂಜಿ ಮಿಂಟೆ. ದೇವಿ ದಯಾ ಜಯ ಸರಿ ಅಂತಲೆ ವಿಷಯದ ಪಂಡ ವೈರಸ್ ನಮಕ್ ರಿಟರ್ನ್ ಎತ್ತಾವಡೆ. ವೈರಸ್ ಎತ್ತಾವಡು ರಿಟರ್ನ್. ವೈರಸ್ ಕಮ್ಮಿ ಉಂಡು. ವೈರಸ್ ಎತ್ತಾವಡು, ವೈರಸ್ ಎತ್ತಾವಡು. ಓಕೆ ರೆಡಿ ಲೋಕೇಶ ನೋಡ್ರಿ ಅವನ್ ಈ ಸರಿ ಮನ್ಪಲ್ಲ ಐನು ಸರಿ ಇಜ್ಜಿ ಒಂಚೂರು ಅಂಚಿಂಚಿ ಆತಂಡು ಒಂಚೂರು ಅಲ್ತೆ ಎದುರು ಮನ್ಪಲೆ ಅಂಚೂರು ಎದುರು ಮನ್ಪಲೆ. ಆ ಲಾಸ್ಟ್ದ ದೇವಿ ಲಾಸ್ಟ್ದ ರಡ್ಡೆ ಎದುರು ಬರಡು, ಲಾಸ್ಟ್ದ ರಡ್ಡೆ ಎದುರು ಬರಡು ಒಂಚೂರು. ಆ ಯಾರಂದ ಲೋಕೇಶರೇ ರೆಡಿಯಾ? ಅವಳು ರೆಡಿಯಾ? ಓ ಬಿಟ್ಟು ಸೂರಜ್ ಬಿಟ್ಟು ಬತ್ತನ ಬೇ ಬತ್ತನ. ಓ ಬೇರೆ ವೈರಸ್ ಉಂಡ ಕಾರ್ಡ್ ಪಚ್ಚು ಒಂಜಿ ಎರಡು ತೂಲೆ ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ತೂಲೆ. ನಾನೇರು ನಾನೇರು ಟೀಮ್ ಬಲೆ ಬಲೆ ಲೋಕೇಶ ದಿನಕರ ಕಬಡ್ಡಿ ಆಂಡ ಇಜ್ಜಿ ಸೆಮಿ ಅವನುಂಡು. ಹಾ ಸರಿ. First semi. Harish S ಬನ್ನಿ ಸರಿ ಸರಿ. ತುಲೆ ಕ್ಲಬ್ ಮೆಂಬರ್ ನಕಲ ಮಾತ್ರ ಡ್ಯಾನ್ಸ್ ಬಂದ ನಕಲ್ ರೆಡಿ ಅವಡಪ್ಪುಂಡು ದೈಕೊಂದಾಲ ವ್ಯವಸ್ಥೆ ಮನ್ಪೊಲೆ ಇರಗಿದೆ ಗೇಮ್ಸ್ ನಡುಟುದಾಲ ಅಕ್ಲು ಬರ್ಪುಲೆ ಗಿಂಚಿ. ಓಪನ್ಲೆ ಡ್ಯಾನ್ಸ್ ಮನ್ಪುನಕ್ಲು ಮಾತ್ರ ಜವಣಿರಲಿತ್ತೆ ಕ್ಲಬ್ ಮೆಂಬರ್ ನಕಲ್. 6-2 ಅಂಕದೊಂದಿಗೆ 4 ಅಂಕ ಮುನ್ನಡೆಯಲ್ಲಿ ದುರ್ಗಾ ಇವರ ತಂಡ. ಹಾಗಿದೆಲ್ಲ ವ್ಯವಸ್ಥೆ ಮನ್ಪೊಲೆ ಇರಗಿದೆ. ಖಂಡಿತವಾದ್ಲ ನನ್ನ ತೋಲೆ ಇಂದು ಆಯು ಕೂಡಲೇ ನಮ್ಮ ನೃತ್ಯ ಕಾರ್ಯಕ್ರಮ ನನ್ನ ದುಂಬುಗು ಅಂಚಂದು ಪುನಗ ಇಂದು ಕೋಟ್ ಚೇಂಜ್ ಮಾಡ್ಕೊಂಡ ಮಾಂತ ಮೂಲ ಏರು ಫ್ರೀ ಆದ ಉಳ್ಳೇರು ಆ ಜವಣರು ಬೋದು ಸೆಟ್ ಆದ ಬರಡು. ಅಂಚನಮ ಒಂಜಿ ಕಾಡೆಟ್ ನಮ್ಮ ಕಂಬಾಳ ರಾಜಾಂಗಡ ಮೆಂಚಿನಂಚಿನ ವ್ಯಕ್ತಿ ರಕ್ಷಿತ್ ಶೆಟ್ಟಿ ಆರೊಂಜಿ ಟೀಮ್ ಉಂಡು ಒಂಜಿ ಬರೀಟ್ ಈ ಬರೀಟ್ ಎಂಚ ಕಂಬಳಡೆಂಚ ಮೋಜಿ ಕಾರ್ಡೆಂಚ ತೂಯರುಂಟು ಅವಳು ನಡಿಯ ಪಚ್ಚು. 6-2 ಗಿರಿಶಡ 4 ಅಂಕ ಮುನ್ನಡೆಯಲ್ಲಿ. ಅಬೇ ರಕ್ಷಿತ್ ಶೆಟ್ಟರ್ ಎದುರಿಗೆ ಬತ್ತೇರಿ ಅಂದು ಏರುಳ್ಳೇರು ಏರುಳ್ಳೇರು ಮೂಳೇರು ಏರುಳ್ಳೇರು ಅಣ್ಣ ಏರುಳ್ಳೇರು ಒಂಜೇ ಟೀಮ ಅದೇ ನಿಕ್ಲಂತ ನಿಕ್ಲಂತ ನಿಕ್ಲ ನಿಕ್ಲಂತಲೇ ಅವಳೇರು ನಿಕ್ಲು ಗಬ್ಬಣಕ್ಲ ಅವಳೇರು ಏ ಬಲೆ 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 ಓ ಲಕ್ಷ್ಮೀನಾರಾಯಣ ಬಲೆ ಒಂಜಿ ಟೀಮ್ ಅವ್ರಲಿ ಓ ಪ್ರಶಾಂತ್ ಬಚ್ಚು ಬಲೆ ಓ ಬಚ್ಚಣ್ಣ ಈರನೆ ಪರಂಬಳದಾರನೆ ಒಂಜಿ ಟೀಮ್ ಅವ್ರಲಿ ಆ ಪ್ರಜ್ವಲ್ ಆಟಗೋಳಿ ಆಚು ಆಟಗೋಳಿ ಮೈಸೂರದ ಕೂರೆ ರಕ್ಷನ್ ಶೆಟ್ಟಿ. ಪ್ರೇಮಣ್ಣ ಪ್ರೇಮಣ್ಣ ನಾನೊಂಜಿ ಟೀಮ್ ಇತ್ತಿನ ಕೋರುಳಿ ಒಂಜಿ ಟೀಮ್ ಇತ್ತಿನ ಕೋರುಳಿ ಏರ್ನುಂಡ ಅವಳು ಏರ್ನುಂಡ ಅವಳು ಮಿತ್ತು ಒಂಜಿ ಟೀಮ್ ಇತ್ತಿನ ಕೋರುಳಿ ಒಂಜಿ ಟೀಮ್ ಇತ್ತಿನ ಬೇಗ ಉಂಡ ಅಂಚ ನನ ಮೂಲು ಕಡೇತ ಸೆಟ್ ನಡಪಿರಂಡು ಪಚ್ಚು ಪಚ್ಚು ಒರ ಇಂಚಿ ತೂಲೆ ಇಂದು ಕಡೇತ ಸೆಟ್ ನಿಖಲದ ಆಯ್ತಾ ಮೀಟಿಂಗಾ? ಹರಿಪ್ರಸಾದ್ ಕಲ್ಪನೆ ದಲ್ಲ ವ್ಯವಸ್ಥೆ ಉಂಟಾ? ಹರಿಪ್ರಸಾದ್ ಕಲ್ಪನೆ ಅಂಚ ಇಂದು ಲಾಸ್ಟ್ ಸೆಟ್ ಎಂದು ಒಂಚೂರು ಎದುರು ಮನ್ಪೊಡು ಲಾಸ್ಟ್ ಜಯ ಅಕಲೇನು ಒಂಚೂರು ದುಮ್ಮ ಅನ್ಪೊಡು ಲಾಸ್ಟ್ ಅಕಲೇನು. ಸೆಮಿಫೈನಲ್ ನ ರೋಚಕ ಕಬಡ್ಡಿ ಪಂದ್ಯ. ಓ ಬಿಟ್ಟು ನಾನು ಸೆಟ್ ಅದೇ ಎದುರು ಸೆಟ್. ಕುಮಾರ್ ತಂಡಕ್ಕೆ 3 ಅಂಕ ಮತ್ತು ದುರ್ಗಾ ಪ್ರಸಾದ್ ತಂಡಕ್ಕೆ ತಮ್ಮ ತಂಡವನ್ನು ಮುನ್ನಡೆಸುತ್ತಿರುವ ಕೃಷ್ಣ ಕುಮಾರ್ ದಾಳಿಗಾರರಾಗಿ. ಸೂರಜ್ ಸೂರಜ್ ಅವಳ ಮಿತ್ರ ಸೂರಜ್ ಬೊಕ ಲೋಕೇಶ್ ಬಂದಿಲ್ಲ ವಸಂತ ರೂಪೇಶ್ ಲಂಚಿ ಬಲೆ ವಸಂತ ಬೊಕ ರೂಪೇಶ್ ಬಲೆಂಜಿ ಇಂದು ಫೈನಲ್ ವಸಂತ ಲಪ್ಪಲೆ 9 ಬಲೆಂಜಿ ಫೈನಲ್ 3 9 3 ಇಂದು ಫೈನಲ್ 6 ಅಂಕದ ಮುನ್ನಡೆಯೊಂದಿಗೆ ದುರ್ಗಾ ಪ್ರಸಾದ್ ಇವರ ತಂಡ. ಯತೀಶ್ ಒಂಜೆ ಸರ್ತಿ 2.5 ನಿಮಿಷದ ಆಟ ಬಾಕಿ ಇದೆ. ಇಲ್ಲ ಬಲ ಜಿತೇಶ್ ಬಲ ಅಲ್ಲ ಅಲ್ಲ ಮಹಿಳೆಯರ ಥ್ರೋಬಾಲ್ ಪಂದ್ಯಾಟ ಆರಂಭವಾಗಿದೆ. ಒಂಚೂರು ದೂರ ದೂರ ಅಂತಲೇ, ದೂರ ದೂರ ಲೋಕೇಶ್, ಒಂಚೂರು ದೂರ ಅಂತಲೇ, ನಮ್ಮ ಒಂಚೂರು ಬೇರೆ ಹೋಯ್ ಬರೀ ಹೋಯ್. Sir Nishant sir, Nishant. Last 2 minutes of the game. ಕಬಡ್ಡಿದ semifinal ಅವಳು ಮಿತ್ತು ದಿನಕರ್ ರೇ, ದಿನಕರ್ ಲೋಕೇಶ್ ಕಬಡ್ಡಿದ ಸೆಮಿಫೈನಲ್ 3. ಸುರೇಶ್ ಶೆಟ್ಟಿ ಆಬಲ್ಲೆ ಹರಿಸನ್ನ ದಿನಕರನ್ನ ಲೆತ್ತರಿಗೆ. ಇಂದು ಆದ ನಮಕ್ ಒಂಜಿ ಗೇಮ್ ರೆಡಿ ಇಜ್ಜಿ. ಡ್ಯಾನ್ಸ್ ನಮಕ್ ಏತ್ ಪಡ್ತೋಡು ತಯಾರು ಅನ್ಕೊಳ್ಳಿ ಡ್ಯಾನ್ಸ್ ದಾಕ್ಲೇನೆ ತಯಾರು ಮಲ್ಪಡ್ ಬಂದ ಮಾತು ಮೆಂಬರ್ ಅಗಲ ಕೆಸೈಡ್ ಮುರ್ಕುದಿರ ಅಕಲಾನ ಪ್ರಸಾದ್ ಅವಡು ಅಂಚಾಂಡ ಯಾನ್ ಪನ್ಪುಣೆ ಅಕಲ್ ಬರೋಡು ಪ್ರಸಾದ್ ಬಂದ ಅಕಲ್ ಕನ್ನಡ ಒಂದು ನಾಬುಜಿ ಯಾನ್ ಪನ್ಪುಣೆ ಐಕೆ ನಮ್ಮ ಮೆಂಬರ್ ನಕಲ ಮಾತ್ರ ಮಿತ್ತು ಬರ್ಪುಡು, ಬಾಕಿ ನಕಲ ಕೊಂಚ ಡಿಜೆ ಪಾಡ್ನೆ ಆ ಗ್ಯಾಪ್ ರೆಡಿ ಅವಲ್ಯಾ. ಸರಿ ಮಲ್ಪೇರು ಅಕಲ ಅಕಲ ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್ ಗಡಿ ಬಿಡಿ ಮನ್ಪೊಡ್ಚಿ, ಒಂಜಿ ಮಿನಿಟ್. ನಮ್ಮ ನೃತ್ಯ ಇತ್ತಿನ ಮೆಂಬರ್ ನಕಲ ಗಮನಕು, ನೃತ್ಯ ಡ್ಯಾನ್ಸ್ ಮನ್ಪುನ ಮೆಂಬರ್ ನ ಗಮನಕು ದಯಮಲ್ತದ ಇಂದು ಆಯಿ ಕೂಡ್ಲೆ ಮಿತ್ತು ಪೋಡು, ನಿಕಲ್ ರೆಡಿ ಆದ ಬರೋಡು ಆತನೇಟ ಮೂಡು ಡಿಜೆ ಡಿಜೆ ಉಪ್ಪುಡು ಐದು ನಮ್ಮ ನೃತ್ಯ. Okay, last 1 minutes of the game. ಅಲ್ಪ ಥ್ರೋಬಾಲ್ ಅಲ್ಪ ಪ್ರದೀಪ್ ಅರಿಯಲ್ಲ ಇಂಚಿ ಮಲೆ, ಪ್ರದೀಪ್ ಅರಿಯಲ್ಲ ಅಲ್ಪ ಬೇರೆ ಎಲ್ಲ ಉಂಟಲ್ಲ ಇಂಚಿ ಮಲೆ ಇರಿ ಸುರೇಶರೇ ಆಮೇಲೆ ಆ ಡ್ಯಾನ್ಸ್ ಡೇರ್ ಬರೋಣ ಒಂಜಿ ಒಂಜಿ ಪುದರ್ ಇರ್ತದೆ. ಮೆಂಬರ್ ನಕಲ್ ಆಲ್ರೆಡಿ ಮಾತೆಲ್ಲ ಉಳ್ಳೇರಿ ಚಿನ್ನಕ್ಲೆ ಅಕಲ ತೂಕ ಅಕಲ್ ಬರೋದುಳ್ಳೇರಿ. ಪ್ರದೀಪ್ ಬಲ್ಲೆ ಇಂಚಿ ಅರಿಯಲ್ಲ. ನೋಡಿ ಅಲ್ಲಿ ಒಂದು ಮಹಿಳೆಯರ ಚೈನು ಬಿದ್ದು ಸಿಕ್ಕಿದೆ, ಚೈನು ಸಿಕ್ಕಿದೆ, ಅದರ ಪೆಂಡನ್ ಅದು ಮಿಸ್ ಆಗಿದೆ ಅಂತ ಕಾಣುತ್ತದೆ. ಅವರು ಹುಡುಕ್ತಾ ಇದ್ದಾರೆ, ಸ್ವಲ್ಪ ಗಮನಿಟ್ಟು ಕೇಳಿ. ಅದು ಸಿಕ್ಕಿದವರು ಅದನ್ನು ನಮ್ಮ ಮೇಲೆ ವೇದಿಕೆಗೆ ತಲುಪಿಸಬೇಕು, ಇಲ್ಲಾಂದ್ರೆ ಅವರ ಕೈಯಲ್ಲಿ ಕೊಡಬೇಕು ಕೊಡಬೇಕು. ಚಿನ್ನದ ಸರದ, ಹೌದು ಬಂಗಾರದವು ಅಂಚ. 5-11 5-11. ನೆಟ್ ಡ್ಯಾನ್ಸ್ ಹಿಡಿತಿರಕ್ಕಲ್ಲ ಸುರೇಶ್ ಅವನ ಪುದರ್ ಎತ್ತೊಂಡೆ ಮಿತ್ತಗೆ. ಲೋಕೇಶ್ ಸರ್, ಲೋಕೇಶ್ ಸರ್ ರೆಡಿ ಸರ್ತ್ಯಾ? ಓಕೆ ಸೆಟ್ ಸೆಟ್ ರೆಡಿ. ಆ ಡ್ಯಾನ್ಸ್ ಹಿಡಿತ ಪ್ರಕಾಶ್ ಅಣ್ಣ ಇರ ಡ್ಯಾನ್ಸ್ ಹಿಡಿದ್ಯಾರ? రెండు సెట్ రెండు సెట్ ಬಿಡ್ಪುಂಡು ಲೇಪಂಡ ಎನ್ಮ ಟೀಮ್ ಉಂಡು ಎರಡು ಸೆಮಿಫೈನಲ್ ನಾಲ್ ಬರ್ಪುಂಡು ನಾಲ್ಕು ರೆಡ್ ಬುಕ್ಕ ನಾಲ್ಕು ರೆಡ್ ಬುಕ್ಕ ಫೈನಲ್. ಓಕೆ, ಒಂದನೇ ಸೆಮಿಫೈನಲ್ ಅಲ್ಲಿ ದುರ್ಗಾಪ್ರಸಾದ್ ಇವರ ತಂಡ ವಿಜಯಿಯಾಗಿದೆ. ಕ್ವಾರ್ಟರ್ ಫೈನಲ್. ಆಹಾ ಎಂಚ ಸರಿ ಪಚ್ಚು ಆ ಫಸ್ಟ್ ಸೆಕೆಂಡ್ ಅಕಲ ಇಂಚಿ ಬಿಡ್ಲೆಗೆ ಅಕಲ ಇಂಚಿ ಬಿಡ್ಲೆ ಆ ಬೈರಸ್ ಒಂಜಿ ಎತ್ತಾರೆ ನಾನು ಎರಡನೇ ಸೆಟ್ ನಡಪಿರುಂಡು ಅಂಚನೆ ಅವಳು ರಕ್ಷಣ್ ಶೆಟ್ಟಿ. ಎರಡನೇ ಸೆಮಿಫೈನಲ್ ಕಬಡ್ಡಿ ಪಂದ್ಯಾಟಕ್ಕೆ ಡ್ಯಾನ್ಸ್ ಶ್ರೀಕಾಂತ್ ಶೆಟ್ಟಿ ಇವರ ತಂಡ ಮತ್ತು ಡ್ಯಾನ್ಸ್ ಕೊಡಂಜಿ ಕೇಶವ ಕೇಶವ ನವೋದಯ ರಾಯನಾಥ್ ರಂಜಿ ಬೆಳಗ್ಗೆ ಆ ಡ್ಯಾನ್ಸ್ ಹಿಡಿತ ದಯ ಮತ್ತು ಮಿತ್ತು ಪೋಲೆ ನಿಕಲ್ ರೆಡಿ ಆದ ಉಂತಲೆ ದಯಪಂಡ ಇಂದು ಆಯ್ ಕೂಡ್ಲೆ ಒಂಜಿ ಡಿಜೆ ಪಾಡುವೇರು ಅವ ಆಯ್ ಕೂಡ್ಲೆ ನಮ್ಮ ಈತಿನಟ ಕಾತೊಂದು ಇತ್ತಿನ ನೃತ್ಯ ಕಾರ್ಯಕ್ರಮ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜಮಾ ನಡೆದು ರೆಡಿಯಾ ಇಂದು ಎರಡನೇ ಸೆಟ್. ಎರಡನೇ ಸೆಮಿಫೈನಲ್ ಪಂದ್ಯಾಟಕ್ಕೆ ಕಬಡ್ಡಿ ತಂಡಗಳು ಬರಬೇಕು. ಕೇಶವ ಬೇಗ ಮೇಲೆ ದಿನಕರ್ ರೇ, ಓ ದಿನಕರ್ ರೇ, ಅವಳು ಮಿತ್ತಿಯರು ಮಿತ್ತಿಯರು ಅವಳು ಪಲ್ಲೆ ಪಲ್ಲೆ ಆ ಕಬಡ್ಡಿ ಬೇಗ ಮುಗಿಪುಲೆ ದಯಪಂಡ ಸೆಮಿಫೈನಲ್ ಬುಕ್ಕ ಫೈನಲ್ ಫೈನಲ್ ಬಾಟ್ನ ಬುಕ್ಕ ಮನ್ಪುಲೆ ಸೆಮಿಫೈನಲ್ ಮನ್ಪುಲೆ ದಯಪಂಡ ನೃತ್ಯ ಕಾರ್ಯಕ್ರಮಕ್ಕೆ ಮಾತ್ರ ಕಾತದೊಳ್ಳಿರು. ಒಂಜಿ ಸೆಮಿ ಆದ್ ಪನ್ಪ. ಇದೀಗ ಕೊನೆಯ ಕರೆ ಎರಡನೇ ಸೆಮಿಫೈನಲ್ ಪಂದ್ಯಾಟಕ್ಕೆ ಪ್ರೇಮ್ಕಾಂತ್ ಶೆಟ್ಟಿ ಅವರ ತಂಡ ಮತ್ತು ಲೆವೆಲ್ ಮನ್ಪುಲೆಗೆ ಒಂಚೂರು ಒಂಚೂರು ಲೆವೆಲ್ ಮನ್ಪುಲೆ ಜಯ ಎರಡನೇ ಮತ್ತು ಮೂರನೇ ತಂಡ ದಯವಿಟ್ಟು ಅಂಕಣಕ್ಕೆ ಬರಬೇಕು. ಮಸ್ತ್ ಎದುರು ನಾಂಜನಕ್ಲತ. ಎರಡನೇ ಸೆಮಿಫೈನಲ್ ಪಂದ್ಯಾಟಕ್ಕಾಗಿ ಎಸ್ ಅಂಚ ಜಿತೇಶ್ ಶಿವರ ತಂಡ ಮತ್ತು ಬುಡಂದುಳ್ಳೆರಿಗೆ ಎದುರಿಗೆ ಪ್ರೇಮ್ ಶೆಟ್ಟಿ ಅವರ ತಂಡ. ಶಿಕಾರದ ಬಲಿಪಡ. ಟೀಮ್ ಕ್ಯಾಪ್ಟನ್ಸ್, ಕ್ಯಾಪ್ಟನ್ಸ್. ನನ್ನ ಫೈನಲ್ಗೆ ಬರಡು ನಾಲ್ ಟೀಮು. ರಕ್ಷಿತ್, ರಕ್ಷಿತ್. ಎಸ್, ಆ ಬೈರಸ್ ನಂಜಿ ಎತ್ತಾವಡು ಅಂಚನೆ ಮುಳುತುಲೆ. ನಮ್ಮ ಕರಿವರ್ಷ ಮಾತ ಟೀಮ್ ವೈಸ್ ಅದು ಕೊರ್ದಿತ್ತ ಪಂಡ ವಾಲಿಬಾಲ್ ಅವಾರ್ಡ್, ಕಬಡ್ಡಿ ಅವಾರ್ಡ್, ಬೊಕ್ಕ ನಮ್ಮ ಪಿರಮಿಡ್ ಅವಾರ್ಡ್. ಆಂಡ ಈ ಸರ್ತಿ ಪಂಡ ಅವು ಮಸ್ತ್ ಲೇಟ್ ಆಗ್ತದೆ. ಅಂಚ ಅದು ಪನಗ ಈ ವರ್ಷ ನಮ್ಮ ಒಂಜಿ ಬೇತ ಸ್ಟೈಲ್ ಪಂಡ ಮೂಳು ಏರ್ ಸೇರ್ದೇರು ಅಕಲ ಏರ್ ಪಾರ್ಟಿಸಿಪೇಟ್ ಮಾಡ್ತಾರೆ, ಇಂಟ್ರೆಸ್ಟ್ ಉಂಡು ಅಕಲ ಸೇರ್ಸಾದ ಗೊಬ್ಬು ಆ ಒಂದು ರೇಷ್. ಬಟ್ ಕಡೇತ ಗೊಬ್ಬು ಪಂಡ ನಮ್ಮ ಪಿರಮಿಡ್ ಅವು ಕ್ಲಬ್ ವೈಸ್ ಅದು ಬರ್ಕೊಂಡು. ಅಂಚ ಅದು ಪುನಗ ಬಾಕಿ ಮಾತ ಗೊಬ್ಬುಲ ನಮ್ಮ ಏರು ಏರು ಗೊಬ್ಬರ ಪ್ರಶಾಂತ್ ಮಾಡಂದೂರು. ಟೀಮ್ ಅಂತದ ಅಂಚ ಒಳಿತಲ್ಲ, ಕಬಡ್ಡಿ ಕೋರ್ಟ್ಗೆ ಬರಡು ಪ್ರಶಾಂತ್ ಮಾಡಂದೂರು. ಅಂಚನೆ ಪಿರಮಿಡ್ ಏರು ಭಾಗವಹಿಸುವ ಪ್ರಶಾಂತ್ ಅನ್ನೇ ಮಡಂದೂರ್ದ. ಭಾಗವಹಿಸ್ಯಾರ ಅವಳು ಪ್ರವೀಣ್ ಪಟ್ಲ ಉಳ್ಳೇರು ಮಿತ್ ಕೌಂಟರ್ ನೋಡು ಆರಡ ಪುದರ್ ಕೊರಡು ಪಿರಮಿಡ್. ಪ್ರಶಾಂತ್ ಮಾಡಂದೂರು. ಗ್ಯಾಪ್ ಕಡಿಮೆ ಆಗಿದೆ ಇದು. ಯಾವುದು? ಫೈನಲ್ ಜಡ್ಜ್ಮೆಂಟ್ ಮಾಡ್ಲಿಕ್ಕೆ ಕಷ್ಟ ನಿಮಗೆ. ಗ್ಯಾಪ್ ಕಡಿಮೆ ಆಗಿದೆ ಅಂತ ಹೇಳ್ತಾರೆ ಮಾಸ್ಟರ್ ಅವರು, ಜಗನಣ್ಣ ಅವರು ಹೇಳ್ತಾರೆ. ಹಾಗೆಲ್ಲ ಡಿಸ್ಟೆನ್ಸ್ ಸ್ವಲ್ಪ ಹಿಂದೆ ಹೋಗ್ಲಿ. ಹಾ, ಓಕೆ. ಸ್ವಲ್ಪ ಹಿಂದೆ ಹೋಗ್ಲಿ. ಹಿಂದೆ ಹೋಗ್ಬೇಕಾ? ಪಿರಬೋರ್ಡ್ಗೆ ಒಂಚೂರು, ಪಿರಬೋರ್ಡ್ಗೆ ಒಂಚೂರು, ಒಂಚೂರು. 4-0. ಪಂಡ ನಿಕ್ಕಲ್ ನಾವು ಆಂಜನ ಕಲತ ನಮ್ಮ ಒಂಜೋಕ್ಲೆನ ಥ್ರೋಬಾಲ್ ಪಂದ್ಯಾಟ ಒಂದುಂಡು. ಫೈನಲ್ ಸ್ಪರ್ಧೆ ಹಿತ್ತಿಲು ಪ್ರಕಾಶಣ್ಣ ಪಚ್ಚು ತೋನ್ಲೆ ಪಿಂಟೋ. 5-0. ಅಲೆ ಲೇ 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 ಅಲೆ ಬುಡದುಳ್ಳರಿಗೆ. ಅಲೆ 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 ಬುಡದುಳ್ಳರಿಗೆ. ಆಹಾ. 6-0. ಒಂಜೋಕ್ಲೆನ ಥ್ರೋಬಾಲ್ ಪಂದ್ಯಾಟ 6-0. ನಮ್ಮ ಬಳ್ಳೆ ಎತ್ತೋಡು, ಬಳ್ಳೆದಾಡೆ ಎತ್ತೋಡು, ಬಳ್ಳೆದಾಡೆ ಎತ್ತೋಡು. ವಿಷಯ ಬಂಡ ಮಾಸ್ಟರ್, ನಮ್ಮ ಬಳ್ಳೆದಾಡೆ ಕೈ ಎತ್ತೊಡುತ್ತದೆ, ಕಾಲು ಎತ್ತೊಡದೆ. ಎಸ್, ಬಳ್ಳೆದಾಡೆ ನಮ್ಮ ಕಾರ್ ಎತ್ತೋಡು, ರಡ್ಡ ಕಾರ್ ಆಡೆ ಬಳ್ಳೆದಾಡೆ ಎತ್ತೋಡು, ಕೈ ಎತ್ತೊಡತ್ತೆ. ಹರಿಸರೆ. ಎಸ್, ಬಲ್ಲೆ. ಮೂರು ಥ್ರೋಬಾಲ್ ಪಂದ್ಯಾಟ 7-0. 7-0. 8-0. ಅಂದ್ರೆ 8-0 ಟೀಮ್ ಉಂಡಾ? ಟೀಮ್ ಉಂಡು. ಒಂಜಿ ಟೀಮ್ ಗೊಬ್ಬ, ರಡ್ಡು ಟೀಮ್ ಗೊಬ್ಬ ಉಂಟು. ಅನುಪಮ ಟೀಮ್ ಅಂಡ್ ಬೊಕ್ಕೊಂಜಿ. ರೆಡಿಯಾ? ಓಕೆನಾ? ಓಕೆನಾ? ಹಿಂದೆ ನಮ್ಮ ಕ್ಲಬ್ ಮೆಂಬರ್ ನಕಲು ಡ್ಯಾನ್ಸ್ ಮಾಡ್ಬೇರೆ ತಕಲು ಡ್ಯಾನ್ಸ್ ಅಂತ ಬಿತ್ತು ಬೋಲೆ ನಿಕಲ್ ರೆಡಿ ಆದ ಬೋಲೆ ಆತನೇಟ DJ. Hello, first year, second year. First year Dikshit ನಕಲು ದೀಕ್ಷಿತ್ ಅಂಡ್ ದೀಕ್ಷಿತ್ ರಂಜಿತ್ ಫಸ್ಟ್. ಫಸ್ಟ್ ಪ್ರಜ್ವಲ್ ಅಟ್ಟುವಾಳಿ ಅಂಡ್ ಪಚ್ಚು ಆಚು ಅಂದ್ರೆ ನಿಖಿಲ್ ಫಸ್ಟ್, ಅಕಲ ಸೆಕೆಂಡ್ ಅದು. ಓಕೆ, ರೆಡಿ ಆಯ್ತಾ? ಓಕೆ, ಡಿಜೆ ರೆಡಿ. ನಮ್ಮ ಡ್ಯಾನ್ಸ್ ಇದ್ದರೆ ಮೆಂಬರ್ ಕಮ್ಮಿ ತೋಲೆ. थोड़ी फुर्सत भी मेरी जा कभी बाहों को दीजिए, थोड़ी फुर्सत भी मेरी जा कभी बाहों को दीजिए। आज की रात मजा उसका आंखों से लीजिए, आज की रात मजा उसका आंखों से लीजिए। वक्त बर्बाद न बिन बात की बातों में कीजिए, वक्त बर्बाद न बिन बात की बातों में कीजिए। आज की रात ಥ್ರೋಬಾಲ್ ಫೈನಲ್ ಪಂದ್ಯಾಟ ಒಂದುಂಟು. ಭಾಗ್ಯ ಟೀಮ್ ಪ್ರತೀಕ್ಷಾ ಭಾಗ್ಯ ಇವರ ತಂಡ ಮತ್ತು ಪ್ರತೀಕ್ಷಾ ಇವರ ತಂಡದ ಮಧ್ಯೆ ಥ್ರೋಬಾಲ್ ಫೈನಲ್ ಪಂದ್ಯಾಟ. ತಾಯಿ ಮತ್ತು ಮಗಳ ತಂಡ ಎರಡು ಫೈನಲ್ ಪ್ರವೇಶಿಸಿದೆ. खिड़की के नीचे है नाला, खिड़की पे कोई खड़ा है, लैला का टाका पीड़ा है, मजे उड़ाती है मेरी मोहब्बत। ओ मेरी ओ मेरी मेरे को मजनू बना। ಡಿಜೆ ಮುಂದುವರಿಯುತ್ತೆ. ಸರಿ ಸರಿ ಪಡ್ಲೆ. ಇದು ಚಾಯದ ವ್ಯವಸ್ಥೆ ಉಂಟು. ಯಾಕಂದ್ರೆ ಒಣಸು ಮಲ್ತ ನಾವೇ ಜಾಗ ರವಿ ನವೋದಯ ಬೇರೆ ಇಲ್ಲದೆ ಅಲ್ವಾ ಚಾಯದೆಲ್ಲ ವ್ಯವಸ್ಥೆ ಉಂಟು. ಚಾಯ ಎಲ್ಲ ಬಿಸ್ಕೆಟ್ಲ. ತುಲೆ ಛಾಯಾದ ವ್ಯವಸ್ಥೆ ಉಂಟು. ಯಾಕಂದ್ರೆ ನಮ್ಮ ಓಳು ಮಲ್ತ ಅವಳೆ ಛಾಯಾದ ವ್ಯವಸ್ಥೆ ಉಂಟು. ಜೀವನ್ ಭಟ್ಲ ಅಲ್ವಾ ಚಾ ಛಾಯ ಬರಡು ಅಂಚನೆ ನಮ್ಮ ಕಬ್ಬದ ನೃತ್ಯವನ್ನು ಪುನಃ ಜವಣೇರು ದಯಮಲ್ತ ಬರಡು. ಒಂಜಿ ರಡ್ಡಿ ಸದಸ್ಯರ ಅಲ್ಪ ಚಾ ಕೊರ್ಪುನ ಅಡಿ ಬೋರ್ಡ್ ಬಿತ್ತೆ. ಸುರೇಶಣ್ಣ ಅಲ್ಲೇ ರವಿ ನವೋದಯ ನಗರ ಅಂಬೇರಿಗೆ ಧನ್ಯವಾದ ಕೊಡ್ತಾರೆ ಇರೊಂಜಿ. ಧನ್ಯವಾದ ಏಪುರ ನಮ್ಮ ಕೊರ್ಪುನ ಲಾಸ್ಟ್ ಕೊರ್ಪತಿ ಸಮಾಧಾನ ಮಂತೊಲ್ಲೆ ಸಮಾಧಾನ ಮಂತೊಲ್ಲೆ ಸಹಕಾರ ಸಮಾಧಾನ ಮಂತೊಲ್ಲೆ ಅರಿಗೆ ಏಪುಲ ಕೊರ್ಪುಂಡು ಅವೇ ಬಯ್ಯಾಗ ಧನ್ಯವಾದ ಸಮರ್ಪಣೆ ಸರಿ. ಸಮಬಲ ಅಂಕದಲ್ಲಿ ಪ್ರೇಮ್ ಖಾನ್ ಶೆಟ್ಟಿ ಇವರ ತಂಡ ಮತ್ತು ಜಿತೇಶ್ ಇವರ ತಂಡ. ಅಲುಮಾಡೋಲು. ಪಂದ್ಯಾಟದಲ್ಲಿ, ಫೈನಲ್ ಪಂದ್ಯಾಟದಲ್ಲಿ ಭಾಗ್ಯ ಇವರ ತಂಡ ವಿಜಯಿಯಾಗಿದೆ. ಪ್ರತೀಕ್ಷಾ ಇವರ ತಂಡ ದ್ವಿತೀಯ ಸ್ಥಾನವನ್ನು ಪಡೆದುಕೊಂಡಿದೆ. ಒಂದರ ನಿಮಿಷದ ಗೊಬ್ಬ ಬಾಕಿ ನನ್ನ. ಎರಡು ತಂಡಕ್ಕೂ 2 ಅಂಕದೊಂದಿಗೆ ಸಮಬಲವಾಗಿದೆ. ಎರಡನೇ ಸೆಮಿಫೈನಲ್ ಕಬಡ್ಡಿ ಪಂದ್ಯಾಟ. Last 1 minute of the game. ಕೊನೆಯ 1 ನಿಮಿಷದ ಆಟ ಬಾಕಿ ಇದೆ. ಎರಡು ತಂಡಕ್ಕೂ 2 ಮತ್ತು 2 ಅಂಕದೊಂದಿಗೆ ಸಮಬಲ ಇದೆ. ಯಾವ ತಂಡಕ್ಕೆ ಅಂಕ ಸಿಗುತ್ತದೋ ಆ ತಂಡ ವಿಜಯಿಯಾಗಲಿದ್ದಾರೆ. ಕೇವಲ 30 ಸೆಕೆಂಡಿನ ಆಟ ಬಾಕಿ. ಚಾರ್ಜ್. ಮ್ಯಾಚ್. ಹಲೋ, ರಕ್ಷಿತ್ ಶೆಟ್ಟಿ ಮಂಗಲ್ಪಾಡಿ, ದಯವಿಟ್ಟು ಒಮ್ಮೆ ವೇದಿಕೆ ಹತ್ರ ಬರಬೇಕು. ಅಂಚನೆ ನಮ್ಮ ತುಲೆ ಡಿ ಜೆ ಆಂಡ್ ನನ ಐತೆ ಬರಂದುಳ್ಳಿರ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ the ಜವಣರು. Last raid of the match. ಲೋಕೇಶ್ವರ ಮಿತ್ತ ದಾದಾಂಡ ಆನದ ಮಿತ್ತ ಕಂಡದ ಮುಗಿಂಡ. ಹಾ ಮುಗಿಡು, ಎರಡನೇ ಸೆಮಿಫೈನಲ್ ಮುಗಿಂಡು. ಫೈನಲ್ ಒಂಚೂರು ಬುಕ್ಕ ಮನ್ಪುಗನ. ಫೈನಲ್ ದಿನಕರಣ್ಣ ಏತ್ ಪೊರ್ತು ಬೋಡ ಎಂಚಲ ಹೋಗಿ ಖಾಲಿ. ಹರೀಶರೇ, ಎಷ್ಟು ಬುಕ್ಕ ಕೊಪ್ಪುನಿ ಅಂಚೆತ್ತನ ಫೈನಲ್ ಇತ್ತಿನ ಪ್ಲೇಯರ್ ನೆಟ್ ಡ್ಯಾನ್ಸ್ ಇಚ್ಚಿದಾರ ಮನ್ಪಾಡ ಮುಗಿಪಾಡಿ. ಇತ್ತಿನ ಕಡಪುಡ್ಲೆ ಕಡಪುಡ್ಲೆ ಗೇಮ್ ಔಟ್. ಡ್ಯಾನ್ಸ್ ಎಲ್ಲಿ ಇಚ್ಚಿರ್ತೋ ಜೋಡು ಫೈನಲ್ ಇತ್ತಿನಕ್ಲು. ಅಪ್ಪಗನ ಮನ್ಪಾಡದೆ. ಹಾ ಮನ್ಪಾಡವು. ಹಾ ಸರಿ, ಡ್ಯಾನ್ಸ್ ಆ ಫೈನಲ್ ಮನ್ಪುಲೆ ದಿನಕರ್ರೆ. ಅಂಚಾಲು ಪಂಡಗ ಬಂದಲೆ ನಮ್ಮ ತೋನುಲ್ಲ ಕರಿನ ಕರಿ ವರ್ಷ ತೋನುಲ್ಲ ಬಾರಿ ಪೊರ್ಲ ಕಂಡದ ಕಾರ್ಯಕ್ರಮ ಅಂಚನ ಈ ವರ್ಷ ತುಲೆ ಎರಡನೇ ವರ್ಷ ಈ ಒಂಜಿ ಕಂಡಡು ನಮ್ಮ ಮಹಮ್ಮದ್ ಚನ ಕಂಡಡು ನಮ್ಮ ಮಾತೆಲ್ಲ ಸೇರಂದ ಖಂಡಿತವಲ್ಲ ಬಾರಿ ಪೊರ್ಲ ಕಂಡದ ಕಾರ್ಯಕ್ರಮ. ಮಧ್ಯಾಹ್ನ ಮುಟ್ಟ ಪಂಡ 2 ಗಂಟೆ ಮುಟ್ಟ ನಮಕ್ ಬರ್ಸದ ತೊಂದರೆ ಜಾಂಡ್ ಅಂಡಿತ್ತೆ ಬರ್ಸ ಪನಿತೊಂಡು ಅಂಡ್ಲ ನಮ್ಮ ತೋಪು ನಕ್ಕಲ ಏರ್ಲ ಪೋತು ಸೇರು ತುಲೆ ಅವಳಿತ್ತೆ ಒಂಜಿ ಕಡೆ ನಮ್ಮ ಓಲು ವನಸು ಮಲ್ತ ಅವಳೆ ಛಾಯದ ವ್ಯವಸ್ಥೆ ಆ ಒಂದುಂಡು ದಯ ಮಲ್ತದು. ಸೆಮಿಫೈನಲ್ ಅಲ್ಲಿ ಜಿತೇಶ್ ಶಿವರೈ ತಂಡ ವಿಜಯಿಯಾಗಿದೆ. ದಯಪಂಡ ನನ್ನ ಮಿತ್ತ ಕಂಡಡು ಅವು ಫೈನಲ್ ಅಂಡ ಆಟ ಮುಗಿಂಡು ನನ್ನ ತೀರ್ಥ ಕಂಡಡು ನಡಪಿರ ಉಂಡು ಇತ್ತ ಪಂಡ ನೃತ್ಯ ಅವೈಬುಕ ಆಂಜನಕಲ್ನ ರಿಲೆ ನಡಪಿರಂಡು ಅವೈಬುಕ ಬಲ್ವೈಪುನ ಬಂತ ಪಂಚನಕಲ್ನ ಆಂಜನಕಲ್ನ ಆಯ್ತೊಟ್ಟಿಗೆ ಪಿರಮಿಡ್ ಅವೈಬುಕ ನಮ್ಮ ಈ ಒಂಜಿ ಭವ್ಯವಾಯಿನಂಚಿನ ವೇದಿಕೆಡು ಗೆಂದಿನ ಕಲೆಗೆ ಇನಾಮು ಪಟ್ಟಿನಂಚಿನ ಕಾರ್ಯಕ್ರಮಲ ನಡಪಿರ ಉಂಡು. ಮಾಂತೆರ್ಲ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಓಡ್ಬಣ್ಣ ಕೇಳೋದಿಲ್ಲ. ಇತ್ತೆ ನಮ್ಮ ಜೋಡುಕಲ್ಲ ಫ್ರೆಂಡ್ಸ್ ಕ್ಲಬ್ the ಜವಣರು ಬರಂದುಳ್ಳರು ಪ್ರದೀಪ್ ಪ್ರದೀಪ್ ಫೈನಲ್ ಬಂದೋಲಿ. ಬೇಗ ಬೇಗ ಛಾಯ ಪರ್ನವ್ರು ಮಾತ್ರ ಛಾಯ ಪರ್ಲೆ ಛಾಯ ಪರ್ರ ಬಾಕಿ ಮಾತ್ರ ಛಾಯ ಪರಡು ಆಯ್ನದ ಬೇಗ ಬೋಲೆ ಪೋದು ಭತ್ತದ ಕುಲಲ್ಲಿ ಮೂಲು ನಮಗೆ ಗೊತ್ತುಂಡು ಕರಿ ವರ್ಷ ಆ ಬಯ್ಯದ ಪೊತ್ತು ವರ್ಷ ಬತ್ತನು ಅಂಚಾದ ಪನಕ ಬಲ್ಲ ವೈಪುನ ಬಂತ ಪರ ಒಂಚೂರು ಲೇಟ್ ಆಂಡ್ ಆ ಅಂಚಾದ 8 ಗಂಟೆ ಆತಂಡು ಆಂಡ ಈ ಸರ್ತಿ ನಮ್ಮ 7 ಗಂಟೆದ ಹೊರತು ನಮ್ಮ ಮಾತ್ರ ಇಲ್ಲಿ ಸೇರುಳಿ ಖಂಡಿತ ಬದಲ ಅದೇ ಪಂಡ ನನ್ನ ಆತು ರಿಲೇ ಆಂಡ ಬುಕ್ಕ ಬಲ್ಲ ವೈಪುನ ಬಂತ ವೈಬುಕ ಪಿರಮಿಡ್ ಅಂಚ ನಾನಂಜಿ ಮೂಜು ಗಬ್ಬುಲು ಐತೊಟ್ಟಿಗೆ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜವಣೆಯರ ನೃತ್ಯಲು. DJ Lokesh. ಬಂದು ಸೇರಿರುವಂತಹ ಎಲ್ಲರಿಗೂ ಮತ್ತೊಮ್ಮೆ ಮಗದೊಮ್ಮೆ ಸ್ವಾಗತವನ್ನು ಕೊಡ್ತಾ ಬಂಧುಗಳು ಗಮನಿಸಿಕೊಳ್ಳಿ. ಕಳೆದ ಇದು ದ್ವಿತೀಯ ವರ್ಷದಲ್ಲಿ ನಾವಿದ್ದೇವೆ. ಕಳೆದ ವರ್ಷ ಇದೇ ಗದ್ದೆಯಲ್ಲಿ ನಾವು ಸೇರಿಕೊಂಡಿದ್ದೇವೆ. ಮತ್ತೊಮ್ಮೆ ಮಗದೊಮ್ಮೆ ಇದೇ ಗದ್ದೆಯಲ್ಲಿ ನಾವು ಸೇರಿಕೊಳ್ತಾ ಇದ್ದೇವೆ. ಖಂಡಿತವಾಗಿಯೂ ಈ ಒಂದು ಗದ್ದೆಯನ್ನು ನಮಗೆ ಆಡುವುದಕ್ಕೆ ಕುಡಿಯುವುದಕ್ಕೆ ಅವಕಾಶ ಮಾಡಿಕೊಟ್ಟಂತಹ ನಮ್ಮ ಮಹಮ್ಮದ್ ಚಾ ಅವರಿಗೆ ಎಷ್ಟು ಧನ್ಯವಾದಗಳು ಹೇಳಿದ್ರು ಸಾಲದು. ಖಂಡಿತವಾಗಿಯೂ ಇನ್ನು ಮುಂದೆ ಅವರ ಸಹಕಾರ ನಮಗೆ ಇರಬಹುದೆಂದು ನಾವು ಭಾವಿಸ್ತಾ ಇದ್ದೇವೆ. ನೋಡಿ, ಇಲ್ಲಿ ಮತ್ತೆ ನಾವು ಸೇರಿಕೊಳ್ತಾ ಇದ್ದೇವೆ. ಇನ್ನೇನು ಕೇವಲ 3 ಸ್ಪರ್ಧೆಗಳ ಜೊತೆಯಲ್ಲಿ ಒಂದು ನೃತ್ಯ ಕಾರ್ಯಕ್ರಮ ನಡೆಯಲಿದೆ. ಅದಾದ ಬಳಿಕ ಕಬಡ್ಡಿ ಫೈನಲ್ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಕೂಡ ಇದೆ. ಕಬಡ್ಡಿ ಒಂಜಿ ಮ್ಯಾಚ್ ಮಾತ್ರ ಎಲ್ಲ ಕಾರ್ಯಕ್ರಮ ನೀವೆಲ್ಲ ಇದ್ದುಕೊಂಡು ಚಂದ ಕಾಣಿಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ನೋಡಿ, ಇಲ್ಲಿ ನೃತ್ಯ ಮಾಡುವವರು ತಯಾರಾಗುತ್ತಾ ಇದೆ. ಬೆಳಗಿನ ಮಹಿಳೆಯರ ನೃತ್ಯವನ್ನು ನಾವು ನೋಡಿದ್ದೇವೆ. ಬಹಳ ಸೊಗಸಾದಂತಹ ನೃತ್ಯ ನಾವು ನೋಡಿದ್ದೇವೆ. ಬೇಕೂರಿನ ಮಹಿಳೆಯರು ಜೊತೆಯಲ್ಲಿ ಜೋಡುಕಲ್ಲಿನ ಮಹಿಳೆಯರು ಸೇರಿಕೊಂಡು ನೃತ್ಯವನ್ನು ನಾವು ನೋಡಿದ್ದೇವೆ. ಇದೀವಾಗ ದುರ್ಗಾಪ್ರಸಾದ್ ಮತ್ತು ಅಂದ್ರೆ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲಿನ ಸಂಸ್ಥೆಯ ಸರಿಸುಮಾರು 25 ಸದಸ್ಯರು ಸೇರಿಕೊಂಡು ಮಾಡುವಂತ ಒಂದು ನೃತ್ಯ ಕಾರ್ಯಕ್ರಮ ಇದೀವಾಗ ನಿಮ್ಮ ಕಣ್ಣ ಮುಂದೆ ನಡೆಯಲಿದೆ. ದಯವಿಟ್ಟು ಅದಕ್ಕಿಂತ ಮೊದಲು ಚಾಯ ಕುಡಿಯುವುದು ಕಬಡ್ಡಿಯಲ್ಲಿ ಬಾಕಿ ಇದೆ. ಹರೀಶು ಮಾಡಿ ಮಾಡಲಿ ಅದಕ್ಕೆ ಐದು ಫೈನಲ್ ಮುಗಿಪು ಕಬಡ್ಡಿದ ಅವ ಒಂದು ಪಡು ಅವೇ ಅರಿಸಣ್ಣ ಕಬಡ್ಡಿ ಇತ್ತು ನಕ್ಲೇನ ಒಂಜಿ ಕಡಪುಡ್ಲೆ ಒಂಜಿ 10 ಮಿನಿಟ್ ಮುಗಿಪುಗ. ಬೇಗ ಬೇಗ ಕಬಡ್ಡಿ ಇತ್ತೆ ಫೈನಲ್ ಮಂತ್ರ ಲೈವ್ ಕೊರ್ರೆ ಆಪುಂಡು ಮಾಡರೆ ಕಡಪುಡ್ಲೆ ಕಡಪುಡ್ಲೆ ಪಕ್ಕ ಲೆಪ್ಲೆ ಟೀಮ್ ದಗ್ಲೆ ಲೆಪ್ಲೆ ದುರ್ಗಾ ದುರ್ಗಾ ಒಂಜಿ ಕಡಪುಡ್ಲೆ ಪ್ರವೀಣ್ ಅಣ್ಣ ದುರ್ಗೆ ಬೇಡ ಅಪ್ಪಣ ಅದು ಬೆಲೂನ್ ಉಂಟಾ? ಬೆಲೂನು ಬೆಲೂನ್ ಏ ದುರ್ಗನ ಟೀಮಾ? ಬೆಲೂನ್ ದುರ್ಗಾ ದುರ್ಗಾ ದುರ್ಗೆ ಡ್ಯಾನ್ಸ್ ಉಡ್ಲೇತಾ ಕಡಪುಡ್ಲೆ ಕಡಪುಡ್ಲೆ 5 ಮಿನಿಟ್ ಆತೆ. ಪ್ರಯಾಣ ಆ ಬೆಲೂನ್ ಒಂಜಿ ಊದು ಕೊರ್ಲಗೆ ಜಾಯಡ ಕೈಟ್ ನಮ್ಮ ಜೋಕಲಿಗೆ ಎಕಡೆ ಏರು ಪಣ್ಣೆ 10ನೇ ಕ್ಲಾಸ್ ಪಟ್ಟ ಏರು ಜೋಕಲು ಗೇಮ್ ದಿಕ್ಕಿಜಿ ಏರು ಪಣ್ಣೆ. ಹಲೋ, 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮಟ್ಟ ಜೋಕಲಿಗೆ ಎಕಡೆ ಗೇಮ್ ತಿಕ್ಕಿಜಿ ಪಣ ಇತ್ತು ಏರು ಇಜ್ಜ ಏರ್ಲ ಇಜ್ಜಾರಾ? ಸೆಂಟೆ ಸೆಂಟೆ 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮಟ್ಟ ಆಂಜೋಕುಲು ಯಾಕಂದ್ರೆ ಗೊಬ್ಬು ದಿಕ್ಕಿಜಿ ಪಣ ಇತ್ತಾರೆ. ಖಾಲಿ ಒಂಜೆ ಒಂಜಿ ಗೊಬ್ಬು ಬಲಿಪುಣ ಮಾತ್ರ ದಿಕ್ಕಿಜಿ ಪಣ ಇತ್ತಾರೆ. ಒಂಜಿ ಕಂಪ್ಲೇಂಟ್ ಬರ್ತದೆ. ನಿಜವಾದ ಎಂಕ್ಲ ಗಮನ ಕೊರಡಿತ್ತದು ಅಂಡ್ ಅಕ್ಲೆಗಾದ 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಅವಳು ತೂವನ್ಲೆಗೆ ಆ ಜೋಕಲ್ ಹಂಚಿ ಬಿಡ್ಲೆಗೆ 5 ಹಿಡಿದು 10ನೇ 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ 5ನೇ ತರಗತಿಯಿಂದ 10ನೇ ತರಗತಿ ಚಾಬುಕ ಬರಲಿ ಬಲೆ ಹುಡುಗರ 5 ಹಿಡಿದು 10 ಏರು ಉಳ್ಳೇರು ಹುಡುಗರು ಬರ್ಪುಜ ನಾವು ಪೊಂಜೋಕ್ಲು ಉಳ್ಳೇರು ಪೊಂಜೋಕ್ಲು ಬರ್ಪಾರ? ಏರು ಉಳ್ಳೇರು ಕಬಡ್ಡಿ ಡ್ಯಾನ್ಸ್ ಮುಗಿದೆಗೆ ಮಾಡಿರೆ ಅಂಚನೆ ಮಣ್ಪುಗ ಡ್ಯಾನ್ಸ್ ಮುಗಿಯಾಡು ಐದು ಬುಕ್ಕ ಕಬಡ್ಡಿ ಮಣ್ಪುಗ ಓಕೆ ಓಕೆ ಐದು ಬುಕ್ಕ ನಮ್ಮ ಬಾಕಿ ಗೇಮ್ಸ್ ಮಣ್ಪುಗ. ಸರಿ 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 ಬೆಲೂನ್ ರೆಡಿ ಒಂದುಂಡು. ನಮ್ಮ ಜೋಕುಲು ಏರು ಬಲ್ಲಿಗೆ ಜೋಕುಲು ಏರ್ಲ ಇಜ್ಜಾರಾ? ರೇಣುಕಾ ಶೆಟ್ರೆ ಬರಬಲ್ಲಿಗೆ ಹರೀಶ್ ಎಸ್ ಬಲ್ಲೆ 5ನೇ ಕ್ಲಾಸ್ 10ನೇ ಕ್ಲಾಸ್ ಗೇಮ್ಸ್ ಒಂಜಿ ಕಂಪ್ಲೇಂಟ್ ಬರೋದುಂಡು. ಅದು ಅವೇ ಅಲ್ಲಿ ಪಂಡತೆ ದಯಪಂಡ ಅಕ್ಲೆ ಒಂಜಿ ಬೆಲೂನ್ ಪುಡ ಪಡ ಸ್ಪರ್ಧೆ ಮನ್ಪುಗ ಮನ್ಪೊಳಿ ಬೊಕ್ಕ ದಯಪಂಡ ಕೆಸರು ಕಂಡದ ಬೆಲೂನ್ ಈ ತರ ಪುಡತನ ಇಜ್ಜಿ ತೋಜುನು ಅಂಚ ಅದು ಬಲೆ 5ನೇ ಕ್ಲಾಸ್ 10ನೇ ಕ್ಲಾಸ್ ಬೊಕ್ಕ ರಿವರ್ಸ್ ಕೊರೊಳಿ. ಆ ರಿವರ್ಸ್ ಕೊರೊಳಿ ಓಕೆ ಕಮ್ಮಸ್ ಏರು ಏರು ಇಜ್ಜಾರಾ? ಪೊಂಜೋಕುಲು ಉಳ್ಳೇರಾ? 5ನೇ ಕ್ಲಾಸ್ 10ನೇ ಕ್ಲಾಸ್ ಪೊಂಜೋಕುಲು ಬಲೆ ಒಟ್ಟಿಗೆ ಬಲೆ ಬೆಲ್ಲನ್ ಪುಡ ಪುಡೆ ಜೋಕುಲು ನನ್ನ ಏರು ಉಳ್ಳೇರು ಪೊಂಜೋಕುಲು ಉಳ್ಳೇರಾ? ಬಲೆ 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 ಆ ಬೆಲೂನ್ ಒಂಜಿ ಪತ್ತೊಂದು ಬಲೆಗೆ ಏರು ಬೋಪೇರು ಜಯರಾಮ್ ಬೆಲೂನ್ ರೆಡಿಯಾ? ಒಂಜಿ ಮಿನಿಟ್ ನಮ್ಮ ಜವಣೀರು ಬೋರ್ಡು ಪ್ರಕಾಶ್ ದೀಕ್ಷಿತ್ ಅವರ ಇಂಚು ಬೆಲೆಗೆ ಸಚಿನ್ ನಮ್ಮ ಒಂಜಿ ರೌಂಡ್ ಅಪ್ ಮತ್ತು ಉಂತೋಡು ಐತೋಳ ಯಾಕಲ್ ಬೆಲೂನ್ ಪುಡಪೇರು ಉಂತದು ನಮ್ಮ ದಯಪಂಡ ಇಜ್ಜಿನಾಕಲ್ ಪಿದೆ ಪೋಪೇರು ತ ಓಡೆ ಓಡೆ ಬಲಿಪೇರು ಅಂಚ ನಮ್ಮ ಒಂಚೂರು ಜವಣೀರು ಬರೋಡು ನಮ್ಮ ಅವಿಯರು ಸಚಿನ್ ಸಚಿನ್ ದಾಲ ಪತ್ತಿರದಾಲಜಿ. ಏ ಅಕ್ಷಯ್ ಅಂಜೆ ಬೆಳಗಾರ. ಹರ್ಷಿತ್ ಹರ್ಷಿತ್ ರಂಜಿತ್ ಪುನೀತ್ ಕಟ್ಟಪ್ಪ ಪುನೀತ್ ಬಲೆ ಬಲೆ ಮಂತಲ್ಲ ಬಲೆ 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 ಬೆಲೂನ್ ಬರಡು ಬೆಲೂನ್ ಬೆಲೂನ್ ಬರಡು. ಏತನ ಕ್ಲಾಸ್ ಹುಡುಗ? ಏತನ ಕ್ಲಾಸ್? ವರ್ಮ. ಓಕೆ ವರ್ಮ ಸೇರೋಳ್ಳೆ. ಪೊಂಜನ ಪೊಂಜೋಕುಲು ಆಂಜೋಕುಲು ಪೂರ ಮಿಕ್ಸ್ ಮಿಕ್ಸ್ ಅದು ಬೆಲೂನ್ ಬುಡಾಪಣೆ ಎಂಚ ಅಂತ ಕೇಳ ನಿಕಲ ಗೊತ್ತುಂಡ ಬೆಲೂನ್ ಬುಡಾಪಣೆ ಗೊತ್ತುಂಡ ದಾಲಜಿ ಪೆಟ್ಟು ಮಣ್ಣು ಪೆರಿಜ್ಜಿ ನಮ್ಮ ರೌಂಡ್ ಪಾಡ್ದುಪ್ಪ ಐದು ಪಿದೈ ಪೋಯರಿಜ್ಜಿ ಎಂಚಲ ಐತ ಉಳ ಉಂತದ್ದು ಬೆಲೂನ್ ಬುಡಾಪೆರು. ನಮ್ಮ ಸರ್ಕಲ್ ಸರ್ಕಲ್ ಒಂದು ಸರ್ಕಲ್ ಇರತ್ತೆ ಕ್ಲಾಸ್. ಓಕೆ ಇರು ಬಿಡ್ಚಿ ಬಲೂನ್ ಬರಡಿಗೆ ಜಯ ಐತೆ ಏತುಂಡು ಯಾರು ಬರ್ಪುಂಡ? ಓಕೆ ಬರಡು ಬೆಲೂನ್ ಹಂಚಿ ಬರಡು ಏರುಳ್ಳ ನಮ್ಮ ಜವಣರಿ ಆ ಬೆಲೂನ್ ಹಂಚಿ ಎತ್ತಲಗೆ 3 4 7 10 11 15 16 ಜನ ಒಳ್ಳೆಯದು. ಮಾಮ ಎತ್ತನೇ ಕ್ಲಾಸ್? ಹಾ ಒಂಜಿ ಬರ್ತು ಕೊರ್ಲೆ ಒಂಜಿ ಒಂಜಿ ಕೊರ್ದು ಬಿಡ್ಲೆ. ಜೋಕ್ಲು ಉಳ್ಳೇರ ಐನೆಡ್ದು 10 10ನೇ ಕ್ಲಾಸ್ ಪುಡಪೊಚ್ಚಿ ಪೆಟ್ಟು ಮಣಪೆರೆಜ್ಜಿ ನೇಡ್ದು ಪಿದೈ ಪೋಯರೆಜ್ಜಿ. ಓಕೆನಾ? ರಾಜಣ್ಣ ಯಾರು ವಾಂದ್? ಹರಿಸೊಂದು ಓ ಕ್ಲಾಸ್ ಏರಿಯೇ ಎತ್ತನೇ ಕ್ಲಾಸ್ ಅದ ಜೋಕುಲು? ಐನೇಡ್ದು 10 ಇಲ್ಲೇನಾ? ಐನೇಡ್ದು 10 5ನೇ ತರಗತಿಯಿಂದ 10 ತರಗತಿವರೆಗೆ. ಒಂಜಿ ಮಿನಿಟ್ ಹಲೋ 10ನೇ ಕ್ಲಾಸ್ ಏರು ಹೊರ ಕೈದೇರು 10ನೇ ಕ್ಲಾಸ್ 10ನೇ ಕ್ಲಾಸ್ ಏರು ಕೈದೇರು ಬಿಡಾರ 10ನೇ ಕ್ಲಾಸ್ ವರ್ಮನೇ ಕ್ಲಾಸ್ ಏರು ಕೈದೇರು ಬೆಳಗ್ಗೆ 10ನೇ ಕ್ಲಾಸ್ ವರ್ಮನೇ ಕ್ಲಾಸ್. ಒಂಜಿ ಮಿನಿಟ್ ಗಮನ ಕೊರಡು ದಯಪಂಡ ಬಾಕಿ ಪೂರ ಎಲ್ಲೆಲ್ಲ ಜೋಕುಲು ಒಟ್ರಾಸಿ ಒಯ್ಪೆರೆಜ್ಜಿ ಅವ ಒಂಜಿ ಒಂಜಿ ಕೊರ್ಲೆ ಏರೆ ಕೊರ್ನೆ ಬೆಲ್ಲು ಒಂಜಿ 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 ಜೋಕಲೆ ಹಲೋ ಹೊರ ಏಡ ಕೇಳಲೆ ಇಂಚಿ ಕೇಳಲೆ ಓ ಜೋಕಲೆ ಹೊರ ಇಂಚಿ ಕೇಳಲೆ ಜೋಕಲೆ ಓ ಬೇರೆ ಹೊರ ಇಂಚಿ ತೂಲೆಗೆ ಅಪ್ಪ ಇಂಚ ಅನ್ಬೋದ ಹಿಂದೆ ಇಂಚಿ ಅಂಚತ್ ಹಿಂದೆ ಒಂಜಿ ಅಂಚತ್ ಪ್ರೇಮ್ ಅಂಚತ್ ಹಿಂದೆ ರಾಜೇಂದ್ರ ಬಿದೆ ಅಂತಾಳೆ ಪ್ರೇಮ್ ಬಿದೆ ಅಂತಾಳೆ ಬಿದೆ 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 ಉಂಟಲ್ಲ ನಿಕ್ಲೆ ಗೊಬ್ಬುಂಡು ಆಟ ಉಂಟು ಗೊಬ್ಬುಂಡವ ನಿಕ್ಲೆಗೆ ನೆಟ್ಟು ಜನ ಕಮ್ಮಿ ಉಂಟದ ಪೊಂಜನಕ್ಲೆ ಇಂಚಿ ಈಟ ಪಡ ಪೊಂಜನ ಪೊಂಜ ಎತ್ತನ ಕ್ಲಾಸ್ ಹಾಂ ಇಮ್ಮಿನಾಡೆ ಬಡ್ಗ ಇಮ್ಮಿನಾಡೆಗೆ ಏನು ಮಾಡೋದ ಇನ್ನು ಎತ್ತನ ಕ್ಲಾಸ್ ನೆಕ್ ಬಡ್ಗ ಆತು ರಾಜೇಂದ್ರ ಇನ್ನು ಈತ ಬೋಡು ಈತ ಜನ ಬೋಡು ಈತ ನಮಗೆ ಬುಕ್ಕ ಬುಕ್ಕ ಜೊತೆ ಪ್ರವೀಣಣ್ಣ ಒಂಚೂರು ಪುಗ್ಗೆ ನೋಡಿ ಅನ್ಪಲೆ ಅಮಿತ ಕಟ್ಟಣದ ಎತ್ತನಲ್ಲ ಓಕೆ ಒಂಜಿ ಒಂಜಿ ಕೊಡಿ ಒಂಜಿ ರಾಜೇಂದ್ರ ಒಂಜಿ ಕೊಡುಗೆ ಹಾ ಯಾರಿಗೆ ಅರಿಸು ಪಲ್ಲ ಅವಳು ಅಂಗಿದ ಉಲೈದಿ ಏರಿಜದ ಬುಗ್ಗೇನು ಅಂಗಿದ ಉಲೈ ಬುಗ್ಗೆ ಏರು ಉದಿನೆ ಒಂಜಿ ಉಡುಗೆ ದೀತೆ ಓ ದೇಬರೆ ಇನ್ನು ಅಂಗಿದೊಳೆ ಬುಗ್ಗೆ ದೀತು ಅಕ್ಕಲಲ್ಲಿ ಪುಡ ಪುಣೆನಾ ಓ ದೇವರೇ ಹಾ ರೆಡಿ ಸುರನ್ ಪುಗನ ಮಾತಿನ ಗೊತ್ತಿನ ಗೊಬ್ಬು ನಮ್ಮ ಪುಗ್ಗೆ ನಮ್ಮ ಜಾಗ್ರತೆ ಮಾಡ್ಬೋದು ಪುಡ ಪನ ತೂವಂತ ತೂವಿರವಲ್ಲಿ ಎದುರುದ ಪುಗ್ಗೆನ ಪುಡ ಪಡು ನೇರದ ಪಿದೈ ದಾಲ ಬರ್ರೆಜ್ಜಿ ರೆಡಿ ಆಯ್ತಾ ಹಾ ಏರು ಪುಗ್ಗೆ ಪುಡ ಅಕ್ಕಲ ಪಿದೈ ಬರಡು ಓಕೆ ರೆಡಿ ಆಯ್ತಾ ರೆಡಿ 1 2 3 ಸ್ಟಾರ್ಟ್ ಹಾ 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 ಏರು ಏರು ಪುಡ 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 ಬಲೆ ಒಯ್ದು ಒಯ್ದು ಒಯ್ ಒಯ್ ಪುಡ ಅಕ್ಕಲ ಒಯ್ ಪುಡಗೆ ಏ ಪುಡ ಬಲೆಗೆ ಪುಡ ಪಿದೈ ಬಲೆ ಪುಡ ಏರು ಪುಗ್ಗೆ ಪುಡ till it hurt. Everybody in the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. ತೂಣು ತೂಣು ಏರು ಜನ ಒಂಜುಂಟು ಆ ಡಿ ಒಂಚೂರು ಅಂತ ಅಲ್ಲಿಗೆ ಒಂಜು ಒಂಜುಂಟು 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 I'ma rock to the beat. ಏ ಜನ ಒಂಜುಂಟು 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 ಆತಜಿ ಏ ರೆಡಿ ಜನ ರೌಂಡ್ ಒಂಚೂರು ಎಲ್ಲೇ ಮಲ್ಪಲೆಗೆ ಒಂಚೂರು ಕೈತಲ್ಲ ಬಲ್ಲ ನಿಕ್ಲೆ ಹಾ ಯಾರು ಹಾ ready start Beat till it hurt. ಹೌದು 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 ಅವಳ ಕೈಗೆ ಉಳೆ ಬಳೆ ಉಳೆ ಬಳೆ ಉಳೆ ಬಳೆ ಉಳೆ ಬಳೆ ಉಳೆ ಬಳೆ ಉಳೆ ಬಳೆ ಅಂದ್ರೆ ಒಂಜಿ ಬಿಟ್ಟು ಸಮಟ್ಟು ಬರೋ ಬುಕ್ಕ ಅಕಲ್ ಗೊಬ್ಬಟ್ಟಿಗೆ ನಿಕಲ್ ಸಮ ready 1 2 3 start ಹಾ ready In the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. Everybody in the club go to work. I'ma rock to the beat till it hurt. ಆ ಪುದರ್ ಬಂಡ್ಲು ಪುದರ್ ಬಂಡ್ಲು ಫಸ್ಟ್ ಐನೈರು ಸೆಕೆಂಡ್ ಐನೈರು ಫಸ್ಟ್ ಐನೈರು ಪ್ರಯಾಣ ಫಸ್ಟ್ ಬಬಿತೇಸ್ ಸೆಕೆಂಡ್ ಎಸ್ ಎಸ್ ಅವು ಬಂಡ ಐನೇಡ್ದು ಎಣ್ಮ ಅಂಜನ ಪುದಾರ್ ಕರೆಕ್ಟ್ ಆತಜಿ ಪುದಾರ್ ಫಸ್ಟ್ ಬಬಿತೇಶ್ ಬಬಿತೇಶ್ ಹಾ ಸೆಕೆಂಡ್ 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 ಇಯರ್ ಬನ್ನಿ S V S which S which S which S S S S S S ಹಾ ಬಬಿತೇಶ್ ಎಸ್ ಎಸ್ ನನ ನಡಪೆರಂಡು ಐನೆಡ್ದು ಏಳು ಐನ ಕ್ಲಾಸ್ ಇರೋದು ಏಳು ಒಂಜಿ ಮಿನಿಟ್ ಈತ ಮಲ್ಲ ರೌಂಡ್ ಬೋರ್ಡ ಒಪ್ಪಡದ ready 1 2 3 start ಮಾಡಿದ್ರೆ ನಮ್ಮ ಡ್ಯಾನ್ಸ್ ತಗೊಳ್ಳೋ ರೆಡಿಯಾ ಅತ್ತಜಿ ಬತ್ತೀಜಿ ಆತಜ? ಅಲ್ಲ ಬತ್ತೀಜಿ ದಾದಾ ಅವಸ್ಥೆ ಏಚನ ಬಾಕಿ ಏಚನ ಬಾಕಿ ಈತ ಮಲ್ಲ ರೌಂಡ್ ಬೋರ್ಡ ಒಂಜಿನ ಒಂತಾರೆ ಒಂತಾರೆ ಒಂಚೂರು ಎಲೆ ಮಲ್ಪಲೆಗೆ ದಾಲಜಿ ರೆಡಿ 1 2 3 ಸ್ಟಾರ್ಟ್ ಯುದ್ಧ ಒಂದು ಹೆಣ್ಣು ಮಗು ಮತ್ತೊಂದು ಗಂಡು ಮಗು ವಿವೇಕ್ ಮತ್ತು ವಿವೇಕ್ ಇಲ್ಲ ಅಲ್ಲ ಮುದಾರಿ ಅನುಷಾ ವಿವೇಕ್ ಅನುಷಾ ಆ ಬುಡ್ದುಗೋರು ಪೂಜಾರಿ ಏನು ಬುಡ್ದುಗೋರು ಪೂಜಾರಿ ಬರಳೆ ದಾಟೆ up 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 up. ಉಂತಾಡು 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 ಇಂಚ ಬೋಂಡ ಬಾರಿ ಬಂಗೊಂಡು ರೌಂಡ್ ನನ್ನಲ್ಲ ಎಲ್ಲೆ ಮನ್ಪೊಡು. ಆ ಕೈ ಮಿತ್ತು ದೇರ್ಕೊಡು. Ready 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 ready, 1 2 3 start. ಹೊರ ಹೊರ ಒಂತಾಲೆ, ಹೊರ ಒಂತಾಲೆಗೆ, ಹೊರ ಒಂತಾಲೆ, ಒಂಜಿ ಮಿಟ್ಟು ಹೊರ ಒಂತಾಲೆ. ಎಂಚ ಆ ಒಂಜಿ ಚಾನ್ಸ್ ಎಂಚ ಮಾಡ್ಲೆ ಕೈ there ಪೆರಿಜ್ಜಿ. ರೆಡಿ 1 2 3 ಸ್ಟಾರ್ಟ್. ಆ ಕೈ there ಪೆರಿಜ್ಜಿ. ನನ್ನ ಕೈ ತಲೆ ಉಂಟು, ಕೈ ದೇರ್ ಉಂಟು. Papi, papi, papi chulo, papi, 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 ven a mí, ven a mí, papi, papi, papi chulo, papi, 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 ven a mí, ven a mí, papi, papi, papi chulo, papi, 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 ven a mí, ven a mí, papi, papi, papi chulo, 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 tú quieres el, te gusta el, DJ DJ stop stop. Vivek first, Vivek first, second Anusha. Vivek first, second Anusha. Praveen ಅಣ್ಣ ತೂವನ್ಲೆ. Okay okay. ನಾನ ತೂಲೆ ರೆಡಿಯಾ ಮಾಡಿದೆ. ಇಜ್ಜಿ ಆತಿಜಿ ಎತ್ತಿಜಿಯಾರು ಅಕ್ಕಲು ಓಲ್ತು ಬರ್ಕೊಂಡಿದ್ದ. ಆಯ್ತು. ಒಂದು ಡಿಜೆ ಬಲ್ಲೆ, ಡಿಜೆ ಬಲ್ಲೆ ಅಂಜಿ. ಆಯ್ತು. ಬನ್ನಾತ. ಹಾ ಅಂಜಿ ಡಿಜೆ ಬಲ್ಲೆಗೆ. Tienes que hacerlo slow con el dembow, a donde el flow, arriba, arriba, arriba otra vez, todo con las manos al cielo, los pies en el suelo, mujeres vírgenes que se quiten los pelos, como dice el barbero, pelo, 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 vamos desde arriba de nuevo, todo con las manos al cielo, los pies en el suelo, mujeres vírgenes que se quiten los pelos, como dice el barbero, pelo, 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 vamos desde hello. ಹಗ್ಗ ಜಗ್ಗಾಟದ ವ್ಯವಸ್ಥೆಯನ್ನು ವಹಿಸಿಕೊಂಡವರು, ಹಗ್ಗ ಜಗ್ಗಾಟ ಸ್ಪರ್ಧೆ ವ್ಯವಸ್ಥೆಯನ್ನು ವಹಿಸಿಕೊಂಡವರು, ಹಗ್ಗವನ್ನು ತರುವ ವ್ಯವಸ್ಥೆಯನ್ನು ವಹಿಸಿಕೊಂಡವರು ಲೋಕೇಶ್ ಟೋಂಡ. ಆರು ಮೂರು ಬಲ್ಲು ಬರ್ತದೆ. ಬಳ್ಳು ಬರ್ತಂಡ ಬಳ್ಳುಂಡು. ನಮ್ಮ ಅಂಪೇರ್ ತೀರ್ಪುಗಾರ ಮಾಸ್ಟರ್ ಒಳ್ಳೇರು. ನನ್ನ ಟೀಮ್ ಒಂಜಿ ರೆಡಿ ಮಾಡ್ಕೊಡು ಲೋಕೇಶ್ ಸರ್. ಟೀಮ್ ರೆಡಿ ಅಣ್ಣ. ಓಕೆ. ತುಲೆ ಪೊಂಜನಕ್ಲ ಬಳ್ಳೋಯ್ ಪೇಟೆ ಏರು ಬರೋಳ್ರಿ ಅವರ ಪೂರ ಪುದರ ಬರ್ಲಿಕ್ಕೆ ಪೊಂಜನಕ್ಲ ಬಳ್ಳೋಯ್ ಪೇಟೆ. ಹಾ ನಿಖಿಲ ನಿಖಿಲ ಟೀಮ್ ಅಂತಾರೆ. ಓಕೆ ಉತ್ತಮ ತೊಂದರೆಜ್ಜಿ ಎಂಚ. ಹಾ ಏರು ಬರೋ ಪೊಂಜನಕ್ಲ ಬಳ್ಳೋಯ್ ಪೇಟೆ ಬಂತೋಡು ಏರು ಪುರ ಉಳ್ಳೇರು ಏರು ಪುರ ಗೊಬ್ಬೇರು ಪೂರ ತಿರ್ತು ಬರಡು ಟೀಮ್ ಮುಲ್ತು ಮೂಳು ಮನ್ಪುಗ ಪೊಂಜನಕ್ಲ ಬಳ್ಳೋಯ್ ಪೇಟೆ ಬಂತಗು ಏರು ಪುರ ಉಳ್ಳೇರು ಒಂಜಿ ಪೂರ ಟೀಮ್ ತಿರ್ತು ಬರಲಿಕ್ಕೆ. ಒಂಜಿ ಟೀಮ್ 7 ಜನ, ಒಂಜಿ ಟೀಮ್ 7 ಜನ. ಹರೀಶು ಪರ್ಲೆ ಡ್ಯಾನ್ಸ್ ಮುಗಿಯೋಟಿಗೆ ಕಬಡ್ಡಿ ಫೈನಲ್ ಒಂಜಿ ಮುಗಿಪೋಡಲ್ ಪಡ್ದು ಮುಗಿ ಮುಗಿಪುಗ ಒಂಜಿ ಬಿಟ್ಟ ಐದು ಪೊಂಜನಕ್ಲೆ ಬಳ್ಳೋಯ್ ಪೇಟೆ ಏರು ಏರು ಪುರ ಉಳ್ಳೇರು. ಆಯ್ತಾ ಟೀಮ್ ಪೊಂಜನಕ್ಲ ಆಂಜನಕ್ಲ ಪೂರ ದೆತ್ತೊಂಡೆ ರೆಡಿ ಮಂತ್ ದೀಪನೆಡ್ಡೆ ಪೂರ ಪಂಡ ಟೀಮ್ ವೈಸ್ ಅತ್ತು ನಮ್ಮ ಮೂಳು ಏರು ಪೂರ ಬತ್ತೇರು ಅಕ್ಕಲ ಟೀಮ್ ಅನ್ಪುಣೆ ಮೂಳು ಅಂಚ ಮನ್ಪುಗ. ಅಂಚೆ ಮನ್ಪುಣೆ ಎಕಡೆ ಬುಕ್ಕ ಅಂಚನೆ ಸ್ಪಾಟ್ ಟೀಮ್ ಅನ್ಪುಣೆ. ಅವೇ ಲೈನ್ ಉಂತದು ಲೈನ್ ಉಂತದ್ದು ಲೆಪ್ಪುಣವು ಅಂಚನೆ ತುಲೆ ಪಿರಮಿಡ್ ಮಾತ್ರ ಕ್ಲಬ್ ವೈಸ್. ಅವು ಪುದರ ಉಳಿದ ನೋಡಾಪುಡು ಮೆತ್ತಿರು ಕೌಂಟರ್ ಅಪ್ಪ ಪಿರಮಿಡ್ the pyramid ಪುದರ್ ಕೊರ್ಪುಣಕ್ಲ ಮೂಳು ಬತ್ತು ಪುದರ್ ಕೊರೊಳಿ ಪುದರ್ ಕೊರಡು ನಮ್ಮ ಇತ್ತ ಪೊಂಜನಕ್ಲ ಬೈಲು ಬಳ್ಳೋಯ್ ಪಡ ಮಂತೋಡು ಏರ್ ಬರೋಳೆ ಪೂರ ತಿರ್ತುವಲೆ ಪುದರಂಜಿ ಕೊರಲೆ ಅವು ಅತ್ತನೆ ಮಾಡರೆ ಆಂಜನಕ್ಲ ರೀಲೆ ಒಂಜಿ ಬಾಕಿ ಉಂಟು. ಬಾಕಿ ಉಂಟಾ? ನನ್ನ ರೀಲೆ ಬಳ್ಳೋಯ್ ಪಡ ಪೊಂಜನಕ್ಲ ಆಂಜನಕ್ಲ ಅವು I ಬುಕ್ಕ ಪಿರಮಿಡ್ ಆಟಕ್ಕೆ ನಮ್ಮ ಅವು ಗೇಮ್ ಬುಕ್ ಒಂಜಿ ನೃತ್ಯ ಐತೆ ನೃತ್ಯ ನಡಪೆರಡು ಐದು ಪೊಂಜನಕ್ಕಲ್ ಒಂಜಿ ಮಿಟ್ಟು ಆತಜಿ ಡಿಜೆ ತಕಲ ರೆಡಿಯಾ ಪೊಂಜನಕ್ಕಲ್ ಏರು ಬರ ಬಳ್ಳೋಯ್ ಪಡ ಮಂತಗು ಒಂಜಿ ಪುದರ್ ಬರಲೆಗೆ ಏ ತಿರ್ತುವಲೆ ಪೊಂಜನಕ್ಕಲ್ ಬಳ್ಳೋಯ್ ಪಡ ಮಂತಗು ಬೇಗ ಬೇಗ ನಾನೊಂಜಿ ಒಂಜಿ ಗಂಟೆ ಒಂಜರ ಗಂಟೆ ಅಂತ ಬರ್ತದೆ ನಮ್ಮ ಕಾರ್ಯಕ್ರಮ ಪೂರ ಮುಕ್ತಾಯ ಆಪುಂಡು. ಹಲೋ ಅಂಚನೆ ನಮ್ಮ ಪಿರಮಿಡ್ ಪತ್ತೊಂಜಿ ಜನ 19 ಜನ ಅಂತ ಟೀಮ್ ಪಿರಮಿಡ್ ಪಂಡ ಏತ್ ಟೀಮ್ ಬರ್ಪುಂಡು ಅವು ಪೂರ ಅದು ನಮ್ಮ ಲಾರ್ಡ್ಸ್ ದೆಪ್ಪುಣೆ ಏರೆ ಫಸ್ಟ್ ಚಾನ್ಸ್ ತಿಕ್ಕೊಂಡು ಅಂಚ 5 ನಿಮಿಷ ಟೈಮ್ ಫಸ್ಟಿಗೆ ಆ ರೀತಿಲಿ ಪೋಪುಂಡು. ಎಸ್ ಲೋಕೇಶ್ವರೇ, ಪೊಂಜ ನಕಲು ಉಳ್ಳೇರು ಬಲ್ಲೋ ಇಪ್ಪುನ ಪಂತೋಡು ಭಾಗವಹಿಸಿದ ಪೊಂಜ ಪೊಂಜ ನಕಲು ದಯಮಲ್ತ ತೀರ್ಥವಲೆಗೆ ಟೀಮ್ ಇಜ್ಜ ಪೊಂಜ ನಕಲ ಕೊಬ್ಬಿಜ್ಜ ಪೊಂಜ ನಕಲ್ ಬಲ್ಲೋ ಇಪ್ಪುನ ಪಂತಗು ಪಂತೋಡು ಭಾಗವಹಿಸಿದಂತೆ ಪೊಂಜ ನಕಲು ದಯಮಲ್ತದ ನಮ್ಮ ತೀರ್ಥ ಕಂಡಗ ಬರಡು. ಲೋಕೇಶ್ವರೇ, ಒಂಜಿ ನಾಲ್ ಟೀಮ್ ಅನ್ಪುಲೆ. ಅರಿಸಣ್ಣ ಅಕ್ಲ ಅಂಚಿನ ಟೀಮ ಲೈನ್ ಉಂತದ. ಹರಿಸಣ್ಣ ಕಬಡ್ಡಿ ಫೈನಲ್ ಮನ್ಬೋಡು ಡ್ಯಾನ್ಸ್ ಆಯ್ಬೆಟ್ಟಿಗೆ. ಹರಿಸಣ್ಣ ಹರೀಶ್ ಕೆಪಿ. ಬಲ್ಲೆ ಬಲ್ಲೆ ಬಲ್ಲೆ. ಫೈನಲ್ ಒಂಜಿ ಮನ್ಬೋಡು ಕಬಡ್ಡಿ. ಎಸ್ ಲೋಕೇಶ್ವರೇ, ಇಂದ ಪ್ರೇಮ್ಕಾಂತ್ ಶೆಟ್ರೆ ರವಕ್ಕ ಬಂತೋಳು ಇನ್ನ ಜನ ಪೊಂಜನಕಲು ಬರೋದು ಬಳ್ಳ ಇಪ್ಪಣ ಪೊಂಜನಕಲು ನಾಲ್ ಟೀಮ್ ಮಾಡ ನಾಲ್ ಟೀಮ್ ಬೇಗ ಬೇಗ ಟೀಮ್ ಅಂತ ಬಿಡ್ಲೆ. ಅಪ್ಪ ನಮ್ಮ ಡ್ಯಾನ್ಸ್ ಹಾಕಲು ರೆಡಿ ಆಪೇರು ಬೇಗ ಬೇಗ ಬೇರೆ ಬಲ್ಲು ಇಪ್ಪಣ ಬಂತೋಡು ಭಾಗವಹಿಸಿದ ಪೊಂಜನಕಲು ದಯಮಂತ ಬಲೆ ಭಾಗ್ಯಕ ಇಂಚಿ ಬಲೆ ಮಮತಕ ಇಂಚಿ ಬಲೆ ಪೂರ ನಮ್ಮೊಂಜಿ ನಾಲ್ ಕ್ಯಾಪ್ಟನ್ ರೆಡಿ ಮನ್ಪುಲೆ ಕೂಡ ಅಕ್ಲೆಗ್ ಏರೇರು ಬೋರ್ಡ್ ಅಕ್ಲೆಗ್ ಏನೇರಿಜ್ಜಿ. ನೋಡ್ರೆ ಐನ ಈರೊಂಜಿ ಅಕ್ಲೆ ಲೈನ್ ಉಂತದ ಮಲ್ಪಲೆಗೆ ನಾಲ್ ಟೀಮು. ಅವ ಅಕ್ಲೆ ಮನ್ಪೇರು ಮನ್ಪೇರು ಪ್ರೇಮ ಪ್ರೇಮಕಾಂತ್ ಶೆಟ್ಟಿ ನೋಡ್ರೆ ಮನ್ಪೇರು ಎರಡು ಜನ ಸೇರಿದು. ಮಲ್ಪಲೆ ಮಲ್ಪಲೆ ಬೇಗ. ಇಜ್ಜಿ ಅಂಚಾಪುಜಿ ಅವಣ್ಣ ನಮ್ಮೊಂಜಿ ಅಂಚಾಪುಜಿ ಅಂಚಾಪುಜಿ ಅಂಚಾದ ಟೀಮ್ ಸೆಟ್. ಓಲ ಪಂಡ ಇಜ್ಜಿ ಅವಣ್ಣ ನಮ್ಮ ಈ ಸರ್ತಿ ಒಂಜಿ ನಮ್ಮ ಮೂಲ ಬತ್ತದ ಲೆಪ್ಪುಣೆ ಪೋಣೆ ಎತ್ತಲಾಂಡ್ ಬಲೆ ಬಲೆ ಗಾಂಡ ಮುಗಿಂಡ ಯಾರನ್ನ ಉಳ್ಳೇರ ಬಲ್ಲ ವಿಶಾಲಕ್ಕ ಆ ಕೊಡಂಜೆ ಕಡೆ ಬತ್ತದ ಅವಳು ಕುಳ್ನಾರ ಲಕ್ಕಿ ಜೇರಾರು. ಬೇಗ ಬೇಗ ಟೀಮ್ ಟೀಮ್ ಅನ್ಪುಲೆ ಟೀಮ್ ಅನ್ಪುಲೆ ನಮ್ಮ ಡ್ಯಾನ್ಸ್ ದಾಖಲೆ ರೆಡಿ ಒಳ್ಳೇರು ಬೇಗ ಡ್ಯಾನ್ಸ್ ದಾಖಲೆ ರೆಡಿ ಒಳ್ಳೇರು. ನನ್ನ ಡಿಜೆ ಉಂಡು ಅವ್ಯಪ್ಪ ಲಾಸ್ಟ್ಗೆ ಮಾತ್ರ. ಎಸ್ ಮಾಡರೆ ಆ ಡ್ಯಾನ್ಸ್ ದಾಖಲೆ ಬಿಡೋಚಿ ಇತ್ತ ಬರೋಚಿ. ಬರ್ಬಜೇರಿ ಬರ್ಬಜೇರಿ. ರೆಡಿ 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 ಏರು ಪುರ ಅಕ್ಲೆ ಎತ್ತೀಜೇರಿ ಇಡೇಕ್ ನನಲ್ಲ. ಲೋಕೇಶ್ವರ ಏನು ಮಾಡ್ಬಣೆ ಲೋಕೇಶ್ವರ ಇಂಚನ ಲೈನ್ ಉತ್ತಾರೆ ಲೈನ್ ಇಂಚ ಇಂಚ ಅಂತಾನೆ ಇಂಚ ಅಂತಾನೆ ಅಂಚನೆ ಪೇರಚ್ಚಿ ಟೀಮ್ ನಿಕಲ್ ಮಣ್ಣು ಎಂಕಲ್ ಮಣ್ಣು ಟೀಮ್ ಎಂಕಲ್ ಮಣ್ಣು ಲೈನ್ ಅಂತ ಇಂಚ ಇಂಚನ ಇಂಚ ಮನೆ ವಾಡ ಲೈನ್ ಅಂತಲ್ಲ ಅಂಚವೆ ಅಂಚ ಅಂತಲ್ಲ ಅಂಚ ಅಂಚ ಅಂತಾನೆ ಬೇಗ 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 ಡ್ಯಾನ್ಸ್ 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 ಬೇಗ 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 ಲೈನ್ ಅಂತ ಸೋನು ಪೂರ್ಣಿಮಕ್ಕ ಟೀಮ್ ನಮ್ಮ ಅನ್ಪುಣೆ. ಹಲೋ ದಿಯಾ ಒಂದಲ್ಲ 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 ಬೇಗ ಬೇಗ ಕಾವ್ಯ ಒಂಜಿ ಮಿನಿಟ್ ఉంది. നിങ്ങൾ ഇങ്ങനെ സംസാരിച്ച എങ്ങനെ ബോഗേക്ക ಒಂದಲ್ಲ ಹಾ ರೆಡಿ ಬೇಗ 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 ಡ್ಯಾನ್ಸ್ ಕ್ಲಾಸ್ ಹಿಂದೆ ವಿಷಯ ಬಣ್ಣ ಲೋಕೇಶ್ವರೇ ನೆಟ್ ನಾಲ್ ಜನ ಬೋಡು ನನ್ಕಿತ ನಾಲ್ ಟೀಮ್ ಸರಿ ಉಂಟಾ ನಾಲ್ ಜನ ಲೆತ್ತೊಂಡ್ಲೆ ಮೈನ್ ನಾಲ್ ಜನ ಲೆತ್ತೊಂಡ್ಲೆಗೆ ಅನುಪಮ ಅನುಪಮ ಬಲೆ ಅನುಪಮ ಇಡಬಲೆ ಅನುಪಮ ಇಡಬಲೆ ಅನುಪಮ ಅನುಪಮ ಇಡಬಲೆ ಅನುಪಮ ಒಂಜಿ ಮಿನಿಟ್ ಡ್ಯಾನ್ಸ್ ರೇವತಿ ಅಕ್ಕ ಇಡಬಲೆ ರೇವತಿ ಅಕ್ಕ ಭಾಗ್ಯಕ್ಕ ಭಾಗ್ಯಕ್ಕ ಬಲೆ ಭಾಗ್ಯಕ್ಕ ಭಾಗ್ಯಕ್ಕ ಬಲೆ ಆರಭೋರಂಚಿನ ಆ ಕೆಂಪು ಪವನ ಪಾವನ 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 ಬಲೆ ನೋಡಿ ನೋಡಿ ನನ ದುಂಬು ಹಲೋ ಒಂಚೂರು ಇಂಚ ಕೇನಲ್ಲ ನಿಕಲಿ ನನ ತೋಲೆ ಒಂಚೂರು ಫಿರವಲೆ ನನ ಏರನ್ ಲೆಪ್ಪುನ ಅಕ್ಕಲೆ ಅಕ್ಕಲ ಜನ ಟೀಮ್ ಕ್ಯಾಪ್ಟನ್ ಫಿರವತ್ತು ಅಂತೋಡು. ಎಂದೆ ಹಾ ಫಸ್ಟ್ ಲೆಪ್ಪೆರೆ ಒಂಜಿ ಬಿಟ್ಟು ಅನುಪಮ ನಮ್ಮ ಪನ್ಪನ ಕೇನ್ ನಿಕಲಿಗೆ ತೊಲೆ ನಮ್ಮ ಟೀಮ್ ಉಂಪುಣೆ ಇಂದು ಅಪ್ಪ ನಿಖಿಲ ಕೇನೋಡು ವಿಷಯ ಬಂಡ ಲೆಪ್ಪೆರೆ ಗೊತ್ತಂಡ ಪಂಡ ಒಂಜೆರಡು ನಾಲ್ ನಂಬರ್ ಆರು ಪಾಡುವೆರು ಪಿರೋಡು ಏರೆಗೆ ಫಸ್ಟ್ ಒಂಜಿ ನಂಬರ್ ಗೊತ್ತಂದು ಆಯ್ ಫಸ್ಟ್ ಲೆಪ್ಪರೆ ಏರೆ ಬಣ್ಣನೆ ಪುಲಿ ರೆಡಿ ಒಂಜಿ ಒಂಜಿ ಭಾಗ್ಯಕ್ಕ ರಡ್ಡು ಪವನಕ್ಕ ಮೋಜಿ ಅನುಪಮ ನಾಲ್ ರೇವತಿ ಅಕ್ಕ ರೆಡಿಯಾ ಸೆಟ್ಟಾ ಲೈನ್ ಲೈನ್ ಅಂತಲೇ. ಓಕೆ ಸರ್, ಒಂಜಿ ಏರು ಒಂಜಿ ರಡ್ಡು ಮೋಜಿ ನಾಲ್. ಹಾ ಹಾ ಸರಸ್ವತಿ ಪೀರ ಅಂತಲೇ. ಆ ಸರಸ್ವತಿ ಅಕ್ಕ ಭಾಗ್ಯ ಅಕ್ಕ ಏರು ಸುಬ್ಬಲಕ್ಷ್ಮಿ ಒಳಗೆ ಸುಬ್ಬಲಕ್ಷ್ಮಿ ಪವನಕ್ಕನ ಪಿರೋಡು ಅಂತಲೇ ಸುಬ್ಬಲಕ್ಷ್ಮಿ. ಹಾ ಒಂಚೂರು ಬೇಗ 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 ಅನುಪಮ ಏರಿಗೆ. ಹಾ ಬಿಂದು ಅಕ್ಕ ರೇವತಿ ರಾವು ತೂದ್ರೆ ಪುಲೆ ಜನ ತೂದೆ ಸೋಕೋದು ಓಡಿಸಿ ಓ ಇಪ್ಪುನಕ್ಲೆ ತೂಲೆ ಏರು. ಹಾ ಇರುವಲ್ಲ ಇರುವ ಇರುವ ಜನ. ಹಾ ಬಲೆ ಬಲೆ. ಹಾ ವಂಚನೆ ಲೆತ್ತನ ಲೆತ್ತನ ಒಂತಲೆ ಅವಳು ಪಿರ ಒಂತಲೆ ಸೋನಿ ಓ ಸೋನಿ. ಹಾ ನನ್ನ ಯಾರೇ ಪಿಂಕು. ಹಾ ಕರೆಕ್ಟ್. ಮಮತಕ್ಕ ಪೂರ್ಣಿಮಕ್ಕ ಕಾವ್ಯ ಮಲ್ಲ ಮಲ್ಲ ಪೆಟ್ಟು ನನ್ನೆಲ್ಲ ಬರೋಡಾಯ್ತಲ್ಲ ಓಕೆ ಸರಿ ಒಂಜಿ ಪಿರವು ಸರಿ ಅಂತಾರೆ ಸರಿ ಅಂತಾರೆ. ಏರು ಪಣ ಪಣವರಜ್ಜಿ ಪಣವರಜ್ಜಿ ಏ ಜಯ ಏರು ಹೇಮಕ್ಕ ಹೇಮಕ್ಕ ಏರು ಹೇಮಕ್ಕ ಹೇಮಕ್ಕ ಹೇಮ ನಾನು ನಾನು ಏರಿಗೆ ಲೆಪ್ಪೇರೆ ಏರು ಅಖಿಲ ಅಖಿಲತ್ತು ಲಿಖಿತ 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 ಅಖಿಲ ಓ ಅಖಿಲ ಲಾಟರಿ ಹಾಕಂಡಿ ಸರ್ತಿ ಸುಭಾಸಿನಿ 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 ಒಂಜುಂಟು ಪಿರಾವಡು ಅಂತಲೇ ಪಿರಾವಡು ಸರಿ ಇದು ಅಂತಲೆಗೆ. ಹಾ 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 ಬೇಗ ಬೇಗ ಬೇಗ. ಒಂಜಿ ಮಿಂಟು ಓಡಿದ ಪೋಯರಜ್ಜಿ ದಾಯಪಂಡ ಒಂಜಿ ಡ್ಯಾನ್ಸ್ ಆದ ನಿಖಲ ಗೊಬ್ಬು ಅಂಚಾದ ನಿಖಲ ಟೀಮ್ ಏರನ್ ತೂವನ್ಲೆ ರೇವತೆಕ ಕ್ಯಾಪ್ಟನ್ ಅಕಲ್ ತೋಡು. ಹಾ ನಿಖಲ ಟೀಮ್ ಏರನ್ ತೂವನ್ಲ ಏರೆ ತ್ರಿಷಾ. ಅಂಕಿತ ಅಂಕಿತ ನನಂಜೇರು. ಹಾ ತನುಷ ಅಂಕಿತ ತನುಷಲ ಪತ್ತೊಂಜಿ. ಹಾ ಸಾಲಿನಿ ಯಾರು ಸಾಲಿನಿ ఆయన ఆయన ಬ್ಯಾಕ್ ఆయన ಬ್ಯಾಕ್ ಹೋಯ್ಕೊ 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 ಬ್ಯಾಕ್ ಬ್ಯಾಕ್ ಬ್ಯಾಕ್. ಹಾ ಯಾರು ಯಾರು ಹಾ ಈ ರಡ್ಡೆ ಎತ್ತಾರೆ ಮೂಜಿ ಮೂಜಿ ಎತ್ತಿನ ಓಕೆ ಸರ್ ಲೆಕ್ಕ ಮಾಡ್ಬೋದು ಲೆಕ್ಕ ಮಾಡ್ಬೋದು. ಹಾ ರೆಡಿ ನೆಟ್ಟಿಯರು. ಹಾ ಅಂಚ ನಮ್ಮ ಟೀಮ್ ರೆಡಿ ಅಂಡ್ ಒಂಜಿ ಮಿಂಟ್ ನಮ್ಮ ಕ್ಯಾಪ್ಟನ್ ಅಕಲ ಗಮನಗು ನಮ್ಮ ಟೀಮ್ ಏರು ಪುರುಳ ತೂಲವಲ್ಲ ನನ್ನ ಮಿಚ್ಚ ರೇವತಿ ರೇವತೆಕ್ಕ ಇನ್ನೇ ನಮ್ಮ ಪ್ಲೇಯರ್ ಮಾತ್ರ ನಮ್ಮ ಕ್ಯಾಪ್ಟನ್ ಏರ್ ತೂಲವ ಕರೆಕ್ಟ್ ಉಂಡು ಎಣ್ಮ ಜನ ತಗೊಬ್ಬು ಮಾತ ಗೊಬ್ಬದಲ್ಲ. ಹಲೋ ಇಂಚವರ ಕೇಳಲೆ ಹಲೋ ನಿಖಿಲ್ ಮಾತ ನಿಖಿಲ ಕ್ಯಾಪ್ಟನ್ ಇರು ತೂಲೆ ನಿಖಿಲ ಕ್ಯಾಪ್ಟನ್ ತೂಲೆ ಅಂಚಿನ ಬದಲಾಯಿರವಲ್ಲಿ. ಎಸ್ ವಿಶೇಷ ಏ ಗಮನ ಹೋದೆ ತೂಲೆ ದಾನವತನ ಗೆಲ್ತನ ಮೂಮೆಂಟ್ ಉಂಟಗೆ ಗೆಲ್ತನ ಇನ್ನೇ ತೂಲೆ ನಿಖಿಲ್ ಮಾತಾಡಲ್ಲ ನಿಖಿಲ ಕ್ಯಾಪ್ಟನ್ ತೂಲೆ. ಓಕೆ ರೆಡಿ ಆಯ್ತಾ? ಆಡರೆ ಪ್ರಯಾಣ ಡ್ಯಾನ್ಸ್ ಇಜ್ಜಣ್ಣ ನಲ್ಲ ರೆಡಿ ಆತಿಜೇರು ಬತ್ತೀಜೇರು ನಲ್ಲ ಮೇಕ ಓಡಿ ಉಂಟಾ ಓ ಬೇರೆ ಹರಿಸಣ್ಣ ಹರಿಸಣ್ಣ. ಆ ಬಲ್ಲೆ. ಒಂಜನಕಲ್ನ ಬಲ್ಲ ಇಪ್ಪುನ ಮುಗಿಪ್ಲೇಜಿನ ಅಪಗಕ್ಲ ರೆಡಿ ಆಪೇರು. ಒಂಜನಕಲ್ನ ಬಲ್ಲ ಇಪ್ಪುನ ಮುಗಿಪ್ಲೆ ಅಪಗಕ್ಲ ರೆಡಿ ಆಪೇರು. ಹರಿಸಣ್ಣ ದಾದಾ ಅನ್ಪಡಿ. ರೇವತಿ ಅಕ್ಕ ರೇವತಿ ಅಕ್ಕ ನಂಬರ್ ತೋಲೆ. ಆಯ್ತಾ ಭಾಗ್ಯ ಅಕ್ಕ ಏನು ದೂಪಣಿ ಪನ್ಲೆ ನಮ್ಮ ನೇರಗೆ ಎಣ್ಣೆ ಸೋಲ್ತನ ಫಿದೈ ಮಾಸ್ಟೇ ಲೋಕೇಶ್ವರೇ ಅಕ್ಕಲ ರೆಡಿ ಆಗ್ತದೆ ಇತ್ತನೆ ಮತ್ತೆ ಹುಡುಗ ಆ ಬಲ್ಲವರಡಿಗೆ ಬಲ್ಲ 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 ಮಾಸ್ಟೇ ಹೊರ ಕಂಡಗ ಜಪ್ಪುಲೆ ನಮ್ಮ ಬಲ್ಲ ಪಂಜನ ಕಲ ಬಲ್ಲ ಇಬ್ಬರು ಅಂತ ಇತ್ತ ಮಂತ ಹುಡುಗ ಮಾಸ್ಟರ್ ಮೊಬೈಲ್ ಪೂರ ದೀದು ಬಲೆ ದಾಲ ಕೊಂಡು ನೋಡ್ಚಿ ಮೊಬೈಲ್ ಕನ್ನಡಕ ಪರ್ಸ್ ಪೂರ ಅವ್ರು ದೀದು ಬಲೆ ದಯಮಾಡಿ ಕೆಸರತೆ ಕೆಸರು ಕಂಡತೆ ನಮ್ಮ ಬಲ್ಲ ಉಂಟು ಬಲ್ಲ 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 ಒಂಜಿ ಹೊರಡಿಗೆ ಕಂಡಗು ಇತ್ತ ಬರ್ಪುಂಡು ಇತ್ತ ಬರ್ಪುಂಡು ಬತ್ತಂಡು ಬತ್ತಂಡು ಡ್ಯಾನ್ಸ್ ಬರ್ತೀರಾ ಇದಂಡು ಡ್ಯಾನ್ಸ್ ಆಗಲು ಬೈಚೇರು ಅಂದವೇ ಬಲ್ಲ ಇಬ್ಬರು ಮನ್ಪುಗೆ ಬಲ್ಲ ಬತ್ತಂಡು ಬತ್ತಂಡು ಆ ಬಲ್ಲ ಬರ್ಪುಂಡಿಗೆ ಅಂದ ಆ ಹೋಗಿದ್ದೆ ನಮ್ಮ ಲೇಗಿ ಬಣ್ಣ ಮಸ್ತ್ ಗೊಬ್ಬರದಲ್ಲಜ್ಜಿ ಒಂಜಿ ಎರಡು ಮೂಜಿಗೆ ಬಾತೆ ಮೂಜಿಗೆ ಗೊಬ್ಬ ಆ ಅವೇ ಬಲ್ಲು ಬತ್ತನೆ ಅಂಚನೆ ನಮ್ಮ ತೀರ್ಪುಗಾರರು ವೆಂಕಪ್ಪ ಮಾಸ್ಟರ್ ಬರಡು ಆ ಒಂಜಿ ಮಿಂಟೆ ಪ್ರವೀಣಣ್ಣ ಮಾಸ್ಟರ್ ರಿಬ್ಬನ್ ಉಂಟು ಐಟೆ ರಿಬ್ಬನ್ ಅವಳ ರಿಬ್ಬನ್ ಇತ್ತು ನಾವು ಕೌಂಟರ್ ಉಂಟು ಪೋಡೈತೆ ಹರಿಸಣ್ಣ ಎಸ್ ಬನ್ಲೆ ಮಾಸ್ಟರ್ ಒಂಜಿ ಮುರ್ಕ ಹೊಡ್ಚಿ ಆ ನೆನಪು ಬಂದೊಂದಿಲ್ಲ ನಿಕ್ಲೆಗ್ ಈಜಿ ಏ ಪಲಜ್ಜಿ ಆರೇ ಅದು ಮುರ್ಕ ಹೊಡು ಜನ ಮುರ್ಕ ವೆಂಕ್ಲ ಅಣ್ಣ ಹೊರ ಮುರ್ಕ ಅವಳು ಮಾತ್ರ ವಿಷಯ ಬಂಡ ಇನಿ ಮುಟ್ಟ ಇಡ ಬರ್ತದೆ ಬರ್ತದೆ ಮುರುಕದ ಪೋಯಿನ ಚರಿತ್ರೆ ಇಜ್ಜಿ ಅಂಚ ದಾದ ಎಂಕೊತ್ತಜ್ಜಿ ಮುರುಕದ ಚರಿತ್ರೆ ಇಜ್ಜಿ ಹೆಜ್ಜಪ್ಪ ಯಾನ ಮಾಸ್ಟರ್ ಬಲೆ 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 ಬೇಗ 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 ಆಹಾ ಇದು ದಿನಾಲು ಟಿವಿ ಸೀರಿಯಲ್ ನೋಡುವ ಮಹಿಳೆಯರಲ್ಲ, ಇದು ಹಗ್ಗ ಜಗ್ಗಾಟದ ಮಹಿಳೆಯರು. ಎಂಚ ಒಂಜಿ ಮಾಸ್ಟರ್ ಒಂಜಿ ಕಟ್ಟೆರಂಜಿ ಬಳ್ಳಿತ್ತಿನ ಅವ್ರ ಹರಡು ಪರ ಹರಡಿ ಪ್ರೇಮು ಆಯ್ಕೆ ಗುಟ್ಟಿ ಹೊಡ್ಚ ಅಂದು ಒಂಡು ಒಂಡು ಆ ರಿಬ್ಬನ್ ರಿಬ್ಬನ್ ಮತ್ತೆ ಲೋಕೇಶ್ ಉದ್ದದ ರಿಬ್ಬನ್ ಇತ್ತಂದ ಎರಡು ಜನ ಪತ್ತನಾಡು ಲೋಕೇಶ್ ಲೋಕೇಶ್ ರೇ ಅವಳು ಬಲ್ಲುಂಡದ ಸಂಗೀತ ಅಂಚನವ ಮಾಸ್ಟರ್ ಎಕಡೆ ಏಸಿಡುಗಳು ತೋದಿತ್ತೇರಿ ಇತ್ತೆ ಕಂಡವ ಜೆತ್ತೇರಿ ಮಾಸ್ಟರ್ ನಾನು ಗೊತ್ತಾನೆ ಇಂಚ ಬಳ್ಳು ಬತ್ತನೆ ಯಾರದ ಮಾಸ್ಟರ್ ಬಳ್ಳು ಬತ್ತನೆ ಯಾರು ಇಂಚ ಅವಳು ರಿಬ್ಬನ್ ಉಂಟು ಬಳ್ಳುಂಟು ಬಳ್ಳು ಪ್ರವೀಣಣ್ಣ ಅಲ್ಲ ಬಲ್ಲ ಸೈಡ್ ಇಡಲ್ಲ ಅವಳು ಓ ಸಂಗೀತ ಬಲ್ಲ ಎಕ್ಕಡ್ದ ಅವು ಉಂಟು ಅಲ್ಲ ಸೈಡ್ ಇಡು ಅವಣ್ಣ ಒಂಜಿ ನಮಕೊಂಜಿ ರಡ್ಡು ಬೋಡು ಸಡ್ಡದಲ್ಪ ಅವಳು ಜೀವನ್ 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 ಆ ಕಲ್ಲಿನ ಬಳ್ಳಿ ಕಲ್ಲಿನ ಅವಳು ಬಳ್ಳಿ ಉಂಟತ ಅವಳು ಅವಳ ಬರಡು ಅವಳ ಬರಡು ಜೀವನ್ ಅವ ತಿತ್ತ ಅವಳು ಉಂಟತ ವಾಲಿಬಾಲ್ ಸ್ವಲ್ಪ ಕುಂಟ ಉಂಟು ಅವು ಅವಳ ಏನು ಪತ್ತೊಂದು ಬರಡು ದಿನಕರ್ ದಿನಕರ ಪಲ್ಲೆ ಅವಳು ವಾಲಿಬಾಲ್ ಅವಳು ಕುಂಟ ಉಂಟ ರಡ್ಡು ಕುಂಟ ಕೊರಳಿ ಬಣ್ಣ ಒಂಜಿ ರಡ್ಡು ಕುಂಟ ಕೊಡು ರಡ್ಡು ನಾಲ್ಕು ಕೊಡು ಆಜಿ ಬೊರ್ಚಿ ಖಾಲಿ ಆಜಿ ಆಜಿ ಬೋಡು ಆಜಿ ಬೋಡು ಆಜಿ ಬೋಡ ಒಂಜೆಡು ರಡ್ಡೆಡು ಸುಧಾರಿ ಬೇರೆ ಅಬ್ಜ ಎಂದು ಬಳ್ಳ ಇಪ್ಪನ ಅಣ್ಣ ನಿಖಿಲ ಒಂಜಿ ಆಜಿ ಕೊರಲೆ ಬೊಡ್ಚಿಗೆ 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 ಲೋಕ ಸರ್ ಬೊಡ್ಚಿಗೆ ರಡ್ಡ ಆ ಸೈಡ್ ಈ ಸೈಡ್ ಬಾಂಡ ಸುಧಾರಿ ಪೋಲಿ ಬಲ್ಲ ಇಪ್ಪುನ ಆಂಜನಕ್ಲಾಕಿ ಬೋಡಾಪುಡು ಆಂಜನಕ್ಲೆ ಬೋಂಡ ಕೊರ್ಕ ಆ ರೆಡಿ ಆತನ ಸ್ಟ್ರಾಂಗ್ ಉಂಟು ಬಂದದ ಪ್ರಯೋಜನ ಇದು ಕೆಸರು ಇಪ್ಪಣವು ಒಂದು ಕಡೆಯಲ್ಲಿ ಘಟಾನುಘಟಿ ತಂಡ ರೇವತಿ ಅಕ್ಕನವರ ತಂಡ, ಮತ್ತೊಂದು ಕಡೆಯಲ್ಲಿ ಅನುಪ ಕಲ್ಪನೆಯವರ ತಂಡ. ಮಹಿಳಾ ವಿಭಾಗದ ಹಗ್ಗ ಚಕ್ಕಾಟದ ಪ್ರಥಮ ಸ್ಪರ್ಧೆ ಈ ಒಂದು ಕೆಸರುಗದ್ದೆಯಲ್ಲಿ ನಡೆಯುತ್ತಾ ಇದೆ. ಎಂಚ ಕೋಚಿಂಗ್ ಎಲ್ಲಿದ್ದಾರ ನೆಕ್ಕಿ ಅನುಭವ ಕೋಚ್ ಕೋಚ್ ಎಲ್ಲಿದ್ದಾರ? ನಿಖಿಲ ನಿಖಿಲ ಡೇಟ್ ಒಬ್ಬನೇ ನಿಖಿಲ ಬುಡಿಯಲ್ಲಿ ಹೇಮದನ್ನ ಪತ್ತೆ ರಂಜಿನಿ ಬೋರ್ಚಿ ಅಲೆ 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 ಎಂಚ ಬುಡಚ್ಚಿ ಬುಡಚ್ಚಿ ಪತಲೆ ಆ ದೂರೆ ಎಸ ಎಸ ಆಟ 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 ಅಕ್ಕದ ಆಟ ಬಿರುಸಿನ ಆಟ ಚಿಗುರಿನ ಆಟ ಧೈರ್ಯದ ಆಟ ಶಕ್ತಿಯ ಆಟ ಆಟ ಕೆಸರಿನ ಆಟ ಆಟ ಮಣ್ಣಿನ ಆಟ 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 ಬರಲಿ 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 ಆ ಆ ಆ ಆ ಆ ಆ ಆ ಆಹಾ ಒಂಜಿರಡಿಟ್ ಆ ಪತ್ತೊಂದೆ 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 ಆ ಆ ಆಟ ಆಡ ಆಡ ಆಟ ಆಡ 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 ಆಟ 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 ಆಟ. ಯಾವುದೇ ಒಂದು ಪರಿಶೀಲನೆ ಇಲ್ಲದೆ, ಯಾವುದೇ ಒಂದು ಕೋಚ್ ಇಲ್ಲದೆ ತಂಡಗಳು ಆಟ ಆಟ ಆಟ. ಓ music and music and music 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 and ತೋಲೆ. ಇಂದು ನಮ್ಮ ಪೊಂಜನಕ್ಕನೆ ಬೊಳ್ಳ ಇಪ್ಪುನ ಪಂತದ ಸುರೂತ ಸೆಟ್ಟಿ ಹರೀಶು. ಈತು ಪೊರ್ತು ಅವಡಂಡ ಹರೀಶು ಪನ್ಲೆ. ಅವಳು ಪ್ಲೇಯರ್ ನಕ್ಲೇನ್ ಬುಡ್ನ ಬಾಕಿ ತಕ್ಲ ಒಂಚೂರು ದೂರ ಅಂತದ್ದು ಸಹಕಾರ ಕೊರ್ನೆಡ್ಡೆ. ಖಂಡಿತ ಖಂಡಿತ ಖಂಡಿತ. ಲೈವ್ ಕಾರ್ಯಕ್ರಮ ತೂಲೆ ಜನ ಒಂಜಿ ಮಿನಿಟ್ ನಿಖಿಲ ಕೊಲ ತೂತನತೆ 5 ನಿಮಿಷ ಆದರೆ ಮಲ್ಲಜು ತಾಟಿವರೆಗೆ ಏನು ಅಂಡೆ ಟೀಮ್ ದಾಖಲಿಲ್ಲ ಅವಳು ಮಿತ್ತು ತುಲೆ ಪಿರಮಿಡ್ ಟೀಮ್ ಮಿತ್ತು ಕುದುರೆ ಬನ್ಲೆ. ಇನ್ನು ಮೂಳೆ ಎಷ್ಟ ಜನ ಎಲ್ಲ ಉತ್ತೋಡ್ಚಿ ಆ ಸೈಡ್ ಕೂತಾಡು. ನಿಖಿಲ ಒಂಚೂರು ರೆಸ್ಟ್ ಆ ಕೊಡೋದು ಟೀಮಲ್ಲಿ. ಹರೀಶರ ಪಲ್ಲೆ ಪಲ್ಲೆ. ಡ್ಯಾನ್ಸ್ ದಕ್ಲು ರೆಡಿ ಉಳ್ಳೇರು. ಡ್ಯಾನ್ಸ್ ದಕ್ಕಲು ರೆಡಿ ಇರ್ತಿನ ಮೂಳು ಬಳ್ಳು ಬಿಡು ಪೂಜೆ ಇರುತ್ತಾ. ಅವ್ ಅವ್ ಎಂಚಲ ನಾಣಿತ ಬಳ್ಳು ಬಿಡುಪು ಅಂದಾಜು ಇದ್ದಿ ಮಾಡ್ಯಾರೆ. ಅವ್ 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 ಅವಾರ್ಡ್. ಇನ್ನು ಒಂಜಿ ಪೂರ ಒಂಜಿ ಸೈ ಅವು ಅವು ಬರಿಕ್ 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 ದಯಪಂಡ ಮೂಳು ಅವಳು ಕುಳ್ಳುದಾಗಲೇ ತೋಜಿ. ಹರೀಶು ಪಲ್ಲೆ ಪಲ್ಲೆ. ದಾವಂಡ ಮಸ್ತ್ ಕಬಡ್ಡಿದ ಪ್ಲೇಯರ್ ನಕ್ಲು ಪೂರ ಲೈಟ್ ಉಳ್ಳೇರು ಐನೊಂಜಿ ಮಲ್ಪೋಡು ಆಪುಂಡು. ಟೀಮ್ ಟೀಮ್ ಯಾಕಂದ್ರೆ ಟೀಮ್ ಮತ್ತೆ ಡ್ಯಾನ್ಸ್ ಡ್ಯಾನ್ಸ್ ನಂಜಿ ಮಲ್ಪುಕ. ಓ ಡ್ಯಾನ್ಸ್ ಡ್ಯಾನ್ಸ್. ಇನ್ನೊಂದು ಜಾವಡ ಇನ್ನೊಂದು ಜಾವಡ. ಅತ್ತತ್ತು ದಯವಂಡ ಪೂರ ಬಾಕಿ ಆಪುಂಡು. ಅಂದ ಹಾ ಪೂರ ನಮ್ಮ ಕ್ಲಬ್ದ ಜವಣೇರು ಪೂರ ಐಟ್ ಉಳ್ಳೇರದಾ. ಹಾ ಒಂಜಿ ಒಂಜಿ ಮಾಡ್ಪ ಒಂಜಿ ಡ್ಯಾನ್ಸ್ ದಾಕಲ್ ಬರೋಚಿ ಲೆಫ್ಟ್ ಪಾಯಿಂಟ್ಲ. Okay ready. Okay. Set ಮನ್ಪಡತ್ತೆ time ಹೋಗ್ಬಿಡ ಐತಿ ಕೂಡ ಅಕ್ಲು ಮುಳ್ಪುರ ಸೆಟ್ ಆವ ಗೊತ್ತಾಯ್ತು ಸೆಟ್ ಈ ಟೀಮ್ ಹಲ್ ಅಂಚಾದು ಪುಣಗ ನಾನು ಐತೆ ಬರೋದು ನಮ್ಮ ಏನ ಟೀಮ್ ಅನ್ಲೆ ಪಾವನಕ್ಕನ ಟೀಮ್ ಒಂಜಿ ಕಡೆ ನಾಣ್ಣ ಕೊಡಂಜಿ ಕಡೆ ನಮ್ಮ ಏನ ಟೀಮ್ ಅನ್ಲೆ ಭಾಗ್ಯಕ್ಕನ ಟೀಮ್ ರೆಡಿ ಆದುಂಡು. ಒಂಜಿ ಮಿಂಟ್ ನಿಕ್ಕಲ್ ಒಂಜಿ ಮಿಂಟ್ ಒಂಚೂರು ದೂರ ದಯಮಂಡ ಅಕಲೆಗೆ ತೋಜಿ ಒಂಚೂರು ಪಿರವು ಅಂತಲೆ ಒಂಚೂರು ಪಿರವು ಸಂತಸ ಒಂಚೂರು ಅಂಚೆ ಅನ್ಪುಲೆ ತೂಪುಣಕಲ್ ಪೂರ ಆ ಮೇಟ ತೂಲೆ ಏರೆಗಳ ತೊಂದರೆ ಬಲ್ಲಿ. ಬಂದುಲೆ ನಮ್ಮ ಕರಿನೊಂಜಿ ಫಸ್ಟ್ ಪಂತ ತೂತ ಸುರೂತ ಪಂತ ತೂಣ ತೂತ ನಮ್ಮ 5 ನಿಮಿಷ ಏರು ಲೋಕೇಶ್ ಏರು ಏರು ಒಂಚೂರು ಬೇಗ ಬಿಡ್ಲೆ ಬೇಗ ಬಿಡ್ಲೆ. ವಿಷಯ ಬಂಡ ನಿಖಿಲ್ ಅಂಚ ಸೇರಿರೆ ಬಲ್ಲಿ ಏನು ಅಲ್ತ ಅವ ಪ್ಲೇಸ್ ಇರ್ತೇನೆ. ಏರು ಏರು ಆ ಪ್ಲೇಸ್ ಏರಿರ್ತೀರಿ ಏರು ಇಜ್ಜಿ ಏರು ಅದೇ ಬೇರೆ ಇಂದು ಒಂದ್ ಸೈಡ್ ಮಾಲದಿತ್ತೆ ಒಂದ್ ಸೈಡ್ ಮಾಲದು ಒಂದ್ ಸೈಡ್ಗೆ ಮಾಲದು ಒಂದು ಸ್ವಲ್ಪ ಕೆಲ ಜಾಸ್ತಿ ಆಯ್ತು. ಎಸ್ ರೆಡಿಯಾ ಮಾಸ್ಟರ್ ರೆಡಿಯಾ? ಎಂಚ ಈಸತ್ ಎಂಚ ಅವೆ ಗುಡುಕುಜರಿಗೆ ಗುಡುಕುಜರಿ ಗುಡುಕುಜರಿ ಅವೇ ಅರೆ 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 ಒಂದೇ ಕಡೆ ಭಾವನ ಭಾವನ ಭಾಗ್ಯಕ್ಕ ಈಸತ್ ಎಂಚಾವು ಆ ಆ ಆ ಆಹಾ ತೋರೆ ಗುಡುಕುಜರಿ ಪತ್ತೊಂದೆ ಶಬಾಷ್ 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 ಉಡುಪುಜರೆ ಉಡುಪುಜರೆ ಪತ್ತೊಂದೆ ಪತ್ತೊಂದೆ ಉಯ್ತೊಂದೆ ಆಹಾ ಆಹಾ ಆ ವೈಪಿ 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 ಉಡುಪುಜರೆ ಉಡುಪುಜರೆ ಕರಿನ ಸ್ಪರ್ಧೆ ತೂತ 5 ನಿಮಿಷ ಆಗ್ತದೆ. ಈ ಸ್ಪರ್ಧೆ 8 ನಿಮಿಷ ಓಡದುಂಟು. ಆರೆ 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 ಅಮ್ಮೆಲ್ಲ ಅಮ್ಮಾಗೆಲ್ಲ ಕೋಚಿಂಗ್ low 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 ರಂಗ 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 ಆ ಆ ಆ ಆ ಆ ಆ ಬಳ್ಳು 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 ಆ ಆ ಆ ಹಟ್ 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 low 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 low. शाबाश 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 गेचा इचे इचे बहुत खुशी गुड खुजे रे गुड खुजे रे गुड खुजे रे टप्पा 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 डा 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 या Breathless. రా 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 ఉడ ಬಾರಿ ಪೂರ್ಣ ಗಂಟದ ಬಲ್ಲ ಇಬ್ಬರು ಸ್ಪರ್ಧೆ. ಯಾ ಯಾ ಶಾಬಾಷ್ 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 ಶಾಬಾಷ್. ಆಹಾ ಓ ಮ್ಯೂಸಿಕ್ ಎಕಡೆ ಸ್ಪರ್ಧೆ ಬರಣ ಮಲ್ಲ ತಾಟಿ ಹರೀಶರೇ ಮಾಡೇರೆ ಆ ಒಂಜಿ ರಪ್ಪ ಉಂತಾದು ಒಂಜಿ ರೆಸ್ಟ್ ಕೊರ್ಪು ನೆಡ್ಡತೆ ದಯ ಗೊತ್ತುಂಡೆ ಅಂದಂದೆ ಅವಳು ನನ್ನ ಪಂಜನಕಲ ಬಲ್ಲ ಇಪ್ಪಿನಾಗ ಅವಳು ನಂಗೆ ಮಿತ್ತು ಕಬಡ್ಡಿ ಆಪುಂಡು. ಓಕೆ ಐಕ್ ಡ್ಯಾನ್ಸ್ ರಂಜಿ ಮುಗಿಪುಗ ನವ ಡ್ಯಾನ್ಸ್ ದಕ್ಕಲು ಬರಾಡು ಮಾತೆಲ್ಲ ನೀರು ಪೂರ್ಣ ಮಾತೆಲ್ಲ ಸೈಡ್ ಅಂತಾರೆ ಬರಿಟು ಕುಲ್ಲೆಗೆ ಮಾತೆಲ್ಲ ನೀರು ಪೂರ್ಣ ಇದೆ ಆ ಸೈಡ್ಗೆ ಬೋರ್ಡು ಮಾತೆಲ್ಲ ಆ ಸೈಡ್ ಬೋರ್ಡ್ಗೆ ನೀರು ಪೂರ್ಣ ಆ ಸೈಡ್ ಲೋಕೇಶ್ ಮಾಡೆ ಲೋಕೇಶ್ ಮಾತೆಲ್ಲ ಖಾಲಿ ಅಂಪ್ಲೆ ಬೇಗ ಮಾತೆಲ್ಲ ಅಂಚಿ ಬಳ್ಳು ಬಳ್ಳು ಬೆಳಗ್ಗೆ ಮಾತೆಲ್ಲ ಮೊದಲ ನಮ್ಮ ಡ್ಯಾನ್ಸ್ ನಡಪಿರುಂಟು. ಈ ಮೇಟ್ ಏರ್ಲು ಅಂತ ಬರ್ಚಿ ಪೂರ ಆಪೋಸಿಟ್ ಸೈಡ್ಗೆ ಬಾಡು. ಆಮೇಲೆ ಆಮೇಲೆ ಬರ್ರಿ ಆಡ ಆಡ ಎಲ್ಲರ ಆಡೆ ಮಾಂತೆಲ್ಲ ಆಡೆಗೆ ಬಗೆಕ್ಕ ಮಾಂತೆಲ್ಲ ಅಂಚಿ ಬೋಲೆಗೆ ಆಡೆ ಪೋಲೆ ಅಲ್ಲಿ ಯಾವಾಗ ಎಲ್ಲಿ ಗೊತ್ತಿಲ್ಲ ನಾಟಿಲೆ ಗ್ಯಾಂಗ್ ಪಿರಮಿಡ್ ಕ್ಲಬ್ ನಾಟಿಲೆ ಗ್ಯಾಂಗ್. ಆ ಪ್ರವೀಣಣ್ಣ ಮಾಡರೆ ಮಾಡರೆ ಅವಳೊಂಜಿ ಪಿರಮಿಡ್ ಒಂಜಿ ಟೀಮ್ ನಾಟಿಲೆ ಗ್ಯಾಂಗ್ ಬಾಯಾರ್ ನಾಟಿಲೆ ಗ್ಯಾಂಗ್ ಬಾಯಾರ್ ಪ್ರವೀಣ ಪ್ರವೀಣ നാട്ടിലെ ഗ്യാങ് ബായാർ ഒരു മിനിറ്റ് കുറച്ച് ഇങ്ങോട്ട് ഇരിക്കുക. ಬಂಧುಲೆ ತುಲೆ ಇಂದು ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಜೋಡುಕಲ್ಲು ಆಯೋಜನೆ ಮಂತಿನಂಚಿನ ಕೆಸಡೊಂಜಿನ ಕಾರ್ಯಕ್ರಮ ನಮ್ಮ ಕಾಂಡೆ ತೂತ ಪಂಜನಕಲ್ನ ನೃತ್ಯ ಇತ್ತ ಬರಂದುಂಡು ನಮ್ಮ ಫ್ರೆಂಡ್ಸ್ ಕ್ಲಬ್ the ಜವಣರ ನೃತ್ಯ ಈ ಒಂಜಿ ಕಂಡು ನಡುಪಿರುಂಡು ಬರಡು ಐಕುದಂಬು ನಮ್ಮ dance master choreographer Niranjan Manjeshwar ಆರು ಸುರತಾದರ ಕಂಡಗ ಜಪ್ಪಡು ಕರಿನ ವರ್ಷದ ಡ್ಯಾನ್ಸ್ ನಮ್ಮ ನೃತ್ಯ ಮಾತ್ರ ತೂತ ಈ ವರ್ಷದ ನೃತ್ಯ ನಮ್ಮ ತೋಂದು ತೂರ ರೆಡಿ ಆದುಲ್ಲ. ಇನ್ನು ನಮ್ಮ ನಿರಂಜನ್ ಮಂಜೇಶ್ವರ ನಿಶಾಂತ್ ಮಂಜೇಶ್ವರ ತುಲೆ ವಿಷಯ ಪಂಡ ಖಾಲಿ ಅಂಚ ತುಲೆ ಒಂಜಿ ಮಿಂಟ್ ಮಾಸ್ಟರ್ ಬೆಲೆಗೆ ಸುರೇಶ್ ನಿಶಾಂತ್ ಮಂಜೇಶ್ವರ ಸರ್ ಒಮ್ಮೆ ಬನ್ನಿ ಏನು ಮಾತಾಡ್ಚು ಒಂಜಿ ಮಿಂಟ್ ಸೈಲೆಂಟ್ ಸೈಲೆಂಟ್ ಮಾಸ್ಟರ್ ಕರಿ ವರ್ಷ ಡ್ಯಾನ್ಸ್ ಎಂಚ ಆತನ ಪನ್ಲೆಗೆ ನಮ್ಮ ನಮ್ಮ ಜೋಡುಕಲ್ಲ ಕ್ಲಬ್ದ ಜವಣಿರ್ನ. ಮಾತೆರೆಗೆಲ್ಲ ನಮಸ್ಕಾರ. ಕರಿ ವರ್ಷದ ಡ್ಯಾನ್ಸ್ ಭಯಂಕರ ಹಿಟ್ ಆತಂಡ್. ಮಾತೆರ್ಲ ನಿರೀಕ್ಷೆ ಇಡ್ಕೇನೊಂದಿತ್ತೇರು ಸುರೇಶ್ ಅನ್ನಡ ಈ ವರ್ಷ ದಾದಾ ಪಂಡದು ಮಾತೆರ್ಲ ತೂಲೆ ಈ ವರ್ಷ ಒಂಜಿ ಸ್ಪೆಷಲ್ ಡ್ಯಾನ್ಸ್. Thank you. ನಮ್ಮ ನಿಶಾಂತ್ ಶೆಟ್ಟಿ ಮಂಜೇಶ್ವರ, ಅರೆ ಬರ ಒಳ್ಳೆ ತಾಟಿ ಬರಡು. ವಿಶೇಷವಾದ ಪಣನಾಂಡ ನಮ್ಮ ಡ್ಯಾನ್ಸ್ ಸುರುಕಾದ ಬರೋದುಳ್ಳಿದೆ. ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಒಂಜಿ ಮಾಸ್ಟರ್ ಪ್ಲಾನ್ ಪಂಡ ಸುರೇಶ್ ಶೆಟ್ಟಿ ಔಪತಿ ಮೂಲೆ. ವಿಷಯ ಬಣ್ಣಾಂಡ ಕರಿನ ವರ್ಷಲ ಆರ್ ನಮ್ಮ ಕ್ಲಬ್ದ ಪ್ರಧಾನ ಕಾರ್ಯದರ್ಶಿ ಕೂಡ, ಈ ವರ್ಷ ಆರ್ ನಮ್ಮ ಕ್ಲಬ್ದ ಪ್ರಧಾನ ಕಾರ್ಯದರ್ಶಿ. ಖಂಡಿತವಾದ್ಲ ಆರ್ನ ಒಂಜಿ ನೇತೃತ್ವ ಬರೋದುಳ್ಳಿದೆ. ನಮ್ಮ ಜೋಡಕಲ್ ಫ್ರೆಂಡ್ಸ್ ಕ್ಲಬ್ದ ಜವಣಿರೆ ಬರಡು ಕಂಡಗ ಸುರೇಶನ ಪಿರವಡುಗುಲೆ ವಸಂತ ಶೆಟ್ಟಿ ಔಪತಿ ಮೂಲೆ, ಕೇಶವ ನವೋದಯ ನಗರ, ಅನ್ನು ತಮ್ಮು ನಿತೇಶ ಪಟ್ಲ, ಪ್ರಜ್ವಲ್ ಪಟ್ಲ, ಪ್ರಸಾದ್ ಪಟ್ಲ, ಜಿತೇಶ್ ಪಟ್ಲ, ರಾಮ ಕಲ್ಪನೆ, ಪ್ರದೀಪ್ ಅರಿಯಾಲ, ದುರ್ಗಾ ಪ್ರಸಾದ್ ಪಟ್ಲ, ಪಾಚು ಕಲ್ಪನೆ, ಯತೀಶ್ ಪಟ್ಲ, ಸಂದೀಪ್ ಅರಿಯಾಳ, ಮಿಥುನ್ ರೈ, ಮಿಥುನ್ ಕಲ್ಪನೆ, ದೇವಿಪ್ರಸಾದ್ ಶೆಟ್ಟಿ, ದೇವಿಪ್ರಸಾದ್ ಕಲ್ಪನೆ, ದೇವಿಪ್ರಸಾದ್ ಆಚಾರ್ಯ ಕಲ್ಪನೆ, ಸತೀಶ್ ಪೂಜಾರಿ ಹರಿಯಾಳ, ವೈಶಾಖ್ ಪಟ್ಲ, ಗುರುಪ್ರಸಾದ್ ಕಲ್ಪನೆ. ಸುರೇಶನ್ನ ಒಂಜಿ ಮಿಂಟ್ ಒಂಜಿ ವಿಷಯ ನೀರೆಡ್ಕನೆ ಬೆಮುಕೇರೆ ಕೊರ್ಪೇನ ಲೈನ್ ಅದು ಉಂತಲೆ ನಿರೀಕ್ಷೆ ಕಾತು ಮಾತಲ್ಲ ಕಂಡು ನಮ್ಮ ಕಣ್ಣೆಡ್ದು ತೂನುಲ್ಲ ಕಂಡು ಪುಂಜನಕಲ ಡ್ಯಾನ್ಸ್ ಮಸ್ತ್ ಖುಷಿ ಆತನ. ಅಂಚ ಸುರೇಶರ್ನ ಟೀಮ್ ಪಂಡ ಏಂಜಿ ಟೀಮ್, ನಮ್ಮ ಕ್ಲಬ್ದ ಟೀಮ್ ಬರ್ರೆ ಬಡ ಮಾತಾರೆ ಕಾತು ನಿತ್ತಾರೆ. ಏತ್ ದಿನ ಬತ್ತದಂಡ ನಮ್ಮ ಏಂಜಿ ಡ್ಯಾನ್ಸ್ಗೆ? ಸುರುಕಾದ ಕರಿ ವರ್ಷಲ ಮಸ್ತ್ ವೈರಲ್ ಆತ ನಿಂಗ್ಲ ಡ್ಯಾನ್ಸ್. ಪಂಡ ಇಂಗ್ಲ ಏತ್ ಎಡ್ಡೆ ಮಲ್ತದನ ಇಜ್ಜ ನಿಂಗೆ ಗೊತ್ತಿಜ್ಜಿ. ಆಂಡ ಪ್ರತಿ ಊರಿಲ್ಲ ತೂನಕ್ಲ ಯೂಟ್ಯೂಬ್ ಮಾತ ತೂನಕ್ಲ ಮಸ್ತ್ ಪುಗಾರ್ದೇರಿ. ಅದಕ್ಕೆ ಮಾತಕ್ಕೆಲ್ಲ ಕಾರಣಕರ್ತಾರೆ ಏನಂತೀರ ನಮ್ಮ ನಿಶಾಂತ್ ಮಾಸ್ಟಿಗೆ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದೈತೆ ಮಲ್ತಂದ್ರೆ. ಸತ್ಯ ಬಂದು ಬಂದಾನ ಯಾಲ ಡ್ಯಾನ್ಸರ್ ಅತ್ತೆ ನಂದು ನಾಟಕಗಳ ಮಾತ್ರ ನೆಟ್ಟಿಗೆ ಏರ್ಲ ಡ್ಯಾನ್ಸರ್ ನಕ್ಲತ್ತು. ಬಟ್ ಮಾತ್ರ ಒಂಜಿ ಕ್ಲಬ್ದ ಕಾರ್ಯಕ್ರಮ ಇಂಟ್ರೆಸ್ಟೆಡ್ ಕರಿ ವರ್ಷ ಗ್ರೇಟ್ ಅದು ಮಲ್ದೇರಿ. ಈ ವರ್ಷ ಎಲ್ಲ ಪ್ರಯತ್ನ ಮಲ್ದೇರಿ. ಎಡ್ಡೆ ಪುಂಡ ಇಜ್ಜೆ ಬಂದ್ಬಿಟ್ಟು ನಾವು ಖಂಡಿತವಾದ ನಿಂಗೆ ಗೊತ್ತಿಜ್ಜಿ. ಎಡ್ಡೆ ಆಯ್ಜಿನಲ್ಲ ಎಡ್ಡೆ ಆಂಡಲ್ಲ ನಿಕ್ಲ ಸಪೋರ್ಟ್ ಸಾಕಾರ ಇಂಚೇನೆ ಒಪ್ಪಡು ಬಂದಕ್ಕೆ. Thank you. ಖಂಡಿತವಾದ್ಲ ಎಡ್ಡೆ ಆಪುಜತ್ತು ಎಡ್ಡೆ ಆಪುಂಡು, ಖಂಡಿತವಾದ್ಲ ಎಡ್ಡೆ ಆಪುಂಡು. ಎಂಜ ರೆಡಿ ಆಯ್ತಾ? ಎಡ್ಡೆ ಪೂಜಾ ಮಲ್ಲ ತಾಟಿ ಬರಡೆಗೆ ನನ್ನ ಸುರು ನಮ್ಮ ಜೋಡು ಕಲ್ಲದ ಅಕ್ಕಸರ ಕಂಡಡು ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜೋಡು ಕಲ್ಲದ ಜವಳರ್ನಕಲ್ಲ ನೃತ್ಯ ಕಾರ್ಯಕ್ರಮ ನನ್ನ ದುಂಬಗು ಸರ್. ಒಂಚೂರು ಆ ಜೋಕಲ್ ಮಾತ್ರ ಒಂಚೂರು. ಜೋಕುಲು ಮಾತ ಏರ್ಲ ಮೂವ್ಮೆಂಟ್ ಬಡ್ಚವಳು. ಏಲ್ ಪಂಡ ನಮ್ಮ ಮೀಡಿಯಾ ಮಂಜೇಶ್ವರ ದಕ್ಕಲ್ನ ಲೈವ್ ನೇರ ಪ್ರಸಾರ ಒಂದುಂಟು. ಅವಳು ಅಂತ ಬಿರಬೋಲೆ ಅವಳು ಜವನರಿ. ಇಲ್ಲ ಸೈಡ್ ಸೈಡ್ ಹೊಡಿ. Master ready? Yes, let's play. Time 3 2 1 start. ಪಸರಿದ ಕೆಸರಿದ ಕಂಡೊಡು ಬಾಲೆಲು ಪಂಡವು ಪಾಂಡವು ಪಸರಿದ ಕೆಸರಿದ ಕಂಡೊಡು DJ Itza, DJ Itza, DJ Itza. 1, 2, 3, ಆ ಕಬಡ್ಡಿದ ಫೈನಲ್ ಪಂದ್ಯಾಟ ಏರ್ ಮಾತ್ರ ಒಳ್ಳೆ ಬೇಗ ರೆಡಿ ಅವಡು. ಕಬಡ್ಡಿ ಫೈನಲ್ ಪಂದ್ಯಾಟ ಮಿತ್ತ ಕಂಡೋಡು. ಬೇಗ ಬರಡು ದಯವಂಡ ಕರೆಂಟ್ ಲೈಟ್ ವ್ಯವಸ್ಥೆ ಲಜ್ಜಿ ಮಿತ್ತು ದಿನಕರ್ರೆ ಮಿತ್ತ ಕಂಡಡು ಕಬಡ್ಡಿದ ಫೈನಲ್ ಮಾತ್ರ ಅದೇ ಒಂಜಿ ಪಂದ್ಯಾಟ ಮಾತ್ರ ಬಾಕಿ ಉಂಡು. ಎಸ್ ಆಂಡ ತಿತ್ತ ಕಂಡಡು ಪೊಂಜಿ ನಕಲ ನಾಲ್ನ ಟೀಮ್ ಅದ ಬಳ್ಳೋಯ್ ಪಣಪಂತ ಶುರು ಆತಂಡು. ಅವುಲ ಒಂಜಿ ಸೆಟ್ ಮಾತ್ರ ಆಯ್ನವು ಅವು ರಡ್ಡು ನಾಲ್ ಟೀಮ್ ದಾಖಲೆನಾ ನನೈತೆ. ಕೆಪಿ ಸ್ಕೋರರ್ ಬಲೆ ದುರ್ಗಾ ಬೇಗ ಬಲೆ ಅವ. ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಡಿ ಜೆ ಒಂಚೂರು ಕಮ್ಮಿ ಅನ್ಪಲೆ. ಲೋಕೇಶ್ ನೊಂಡ ಒಂಜಿ ಗಮನ ದೆತ್ತೊಂಡ ದಯಪಂಡ ನಮಕ್ ಸಮ ಪೊರ್ತು ಮಸ್ತ್ ಕಮ್ಮಿ ಉಂಡು, ಸಮಯ ಕಮ್ಮಿ ಉಂಡು. ಅಂಚಾದ ಪುನಗ ಆಂಜನಕಲ್ನ ಬೊಲ್ಲ ಇಪ್ಪನ ಟೀಮ್ ಐತಾನೆ ಮಲ್ಪೊಲಿ ಒಂಜಿ ಕಡಿಟ್ ಇಂದ ಅವಡ. ಓಕೆ ರೆಡಿ ಅಪ್ಪ ನಮ್ಮ ಆ ಮಿತ್ತು ಕಬಡ್ಡಿಗೆ ಏರು ಫೈನಲ್ ಉಳ್ಳಾರ ಅಕ್ಲ ಮಾತೆಲ್ಲ ರೆಡಿ ಅಲೆ ಕಬಡ್ಡಿಗೆ ಫೈನಲ್ ಮಾಸ್ಟರ್ ಒಬ್ಬರ ಟೀಮ್ ಲೋಕೇಶ್ ಟೀಮ್ ಮಂಡಲ ರೇವತಿ ಮತ್ತು ಬಳಗ, ಅನುಪಮ ಮತ್ತು ಬಳಗ ನಾವು ನೋಡಿದ್ದೇವೆ. ಕಳೆದ 5 ನಿಮಿಷಗಳ ಹೊತ್ತು ನೀಡಿದಂತಹ ಒಂದು ಸ್ಪರ್ಧೆ ನಾವು ನೋಡಿದ್ದೇವೆ. ಮತ್ತೆ ಅದೇ ತಂಡ ಬರಲಿದೆ ಸೆಕೆಂಡ್ ಸೆಟ್, ಸೆಕೆಂಡ್ ಅವಕಾಶಕ್ಕಾಗಿ ರೇವತಿ ಮತ್ತು ಬಳಗ, ಜೊತೆಯಲ್ಲಿ ಅನುಪಮ ಮತ್ತು ಬಳಗ. ಬನ್ನಿ ರೇವತಿ ಬಳಗ ಈ ಬಾರಿ ಈ ಭಾಗದಲ್ಲಿ, ಅನುಪಮ ಮತ್ತು ಬಳಗ ಈ ಸೈಡ್ ಅಲ್ಲಿ. ರೇವತಿ ಅಕ್ಕ ಈ ಸೈಡ್ ಈ ಸರ್ತಿ, ಅನುಪಮ ನಿಮ್ಮದು ಈ ಸೈಡ್. ಬಚ್ಚಿನ ನನಗೊಂದರಜಿ ಆ ಜೋಕ್ ನವೀನ ಸೆಟ್ರೆ ಒಂದು ಜೋಕಲ್ ಪುರ ಅಂಚು ಓಡು ಬುಕ್ಕ ಈ ಸೈಡ್ ಏರ್ ಉಂತೀರಜ್ಜಿ. ಒಂಜಿ ಮಿಂಟ್ ನಿಕ್ಲ ಗೊಬ್ಬರ ಗೊಬ್ಬರ ಬೇಗ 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 ಪೋಲೆ ಒಂಜಿ ಹೊರ ಹೋಯ್ತು ನಿಕ್ಲ ಇಚ್ಚೆ ಬಚ್ಚೇರ್ನ ಒಂಜಿ ಟೀಮ್ ಬೈದು ನನಂಜಿ ಟೀಮ್ ಬೈಜಿ. ಸೊಲ್ ಕಬಡ್ಡಿದ ಟೀಮ್ ಬೈಜಿಗೆ ಒಂಜಿ ಟೀಮ್. ಎಸ್ ರೆಡಿಯಾ? ನಮ್ಮ ರೆಡಿಯಾ? ಒಂಚೂರು ಬಲ್ಲ ಬಿಡ್ಲಿಕ್ಕೆ, ಒಂಚೂರು ಬಲ್ಲ ಬಿಡ್ಲಿಕ್ಕೆ ಅಕ್ಕ, ಒಂಚೂರು ಒಂಚೂರು ಒಂಚೂರು. ಜಯರಾಮ ಅಟ್ಟೆಗೋಡಿ ಕೋಚಲ್ಲಿ ಮೂಡಿ ಬಂದ ತಂಡ ಅನುಪಮ ಮತ್ತು ಬಳಗ. ಒಳಗೆ ಯಾವ ಯಾವ ಕಾರಣಕ್ಕೂ ಕೋಚ್ ಕೊಡ್ಲಿಕ್ಕಿಲ್ಲ. ಕೈತಲ ಬಲ್ಲ ನಿಖಿಲ್ ಓಡಿ ಹೋಗ್ಬಿಡಿ. ಅಲ್ಪ ನಾಲ್ಕು ಜನ ಹಂಚಿ ಹೋಗ್ಬಿಡ್ನ ಅಲ್ಪ ಬಾಕಿದಾಗಲಿ ಒಂಚೂರು ದೂರ ಅಂತಲೇ ಒಂದು ಒಂಚೂರು ನಿಖಿಲ್ ಬರೀಟ ಕುಲ್ಲು ಅವಳು ಅಕ್ಲಿಗೆ ತೋಜೋಡು. ರೆಡಿಯಾ? ಮೊದಲು ಆಮೇಲೆ ಕುಲ್ನಕ್ಲು ತೋಜೋಣ. ಎಸ್ ಅಲ್ಲಿ ಕಬಡ್ಡಿಗೆ ಬರ್ರೆ ಬಾಕಿ ಉಂಟು. ರಡ್ನೇ ಅವಕಾಶದ ಸ್ಪರ್ಧೆ ಸುರವನುಂಡು. ರೇವತಿ ಮತ್ತು ಬಳಗ, ಅನುಪಮ ಮತ್ತು ಬಳಗ. ಫೈನಲ್ ಮ್ಯಾಚ್ ಕಬಡ್ಡಿ ಆಯ್ನಾಥ್ ಬೇಗ ಬಲೆ. ಆತ ಜಾತಿ ಮಾಸ್ಟರ್ ದುರ್ಗಾ ಪ್ರಸಾದ್ ಟೀಮ್ ಬೈಜಿ. ಆತಜಿ ಆತಜಿ ವೈಪಡ್ಚಿ ವೈಪಡ್ಚಿ ಹಲೋ ವೈಪಡ್ಚಿ ಒಂಚೂರು ವಿಸಿಲು ಪಾಡಂದು ವೈಪೋಚಿ ಮಾಷಂತು ಅನ್ಲೆ ಮಾಸ್ಟರ್ ವಿಸಿಲು ಪಾಡು ಐದು ಕೊಯ್ತಾನೆ ಯಾರು ಪತ್ತೊಂದ್ಲೆ ನಿಖಿಲ್ ಬರಲೆ ಪತ್ತೊಂದ್ಲೆ ಒಂಚೂರು ದುಂಬೋಲೆ ಒಂಚೂರು ದುಂಬೋಲೆ. ಐಟ ಬರಚು ಅಣ್ಣ ಐಟ ಬರಚಿ. ರಡ್ಡೆ ಅವಕಾಶ ಕೈ ಒಂಜಿ ಸ್ಪರ್ಧೆ ತೋಲೆ. ಒಂಜಿ ಕಡೆಟು ರೇವತಿ ಅಕ್ಕ ಆ್ಯಂಡ್ ಟೀಮ, ಕುಡಂಜಿ ಕಡೆಟುಂಟು ಅನುಪಮ ಆ್ಯಂಡ್ ಟೀಮ. ಬಾರಿ ಪೊರ್ಲ ಕಂಠದ ಬಳ್ಳೊಯ್ ಪಡ್ಪಂತ ಈ ನಮ್ಮ ಕೆಸರ ಕಂಡಡು ಗುರ್ದು ಕೊರ್ಪುಜರು ಈ ಸರ್ತಿ ಗುರ್ದು ಕೊರ್ಪುಜ ಅಂಚಿಲ ಇಜ್ಜಿ ಇಂಚಿಲ ಇಜ್ಜಿ ಈ ಸರ್ತಿ ಪೋನುಂಡು ಈ ಸರ್ತಿ ಪೋನುಂಡು. ಅಂಚ Revathi music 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 Revathi and team. ವಯಸ್ಸು ದುರ್ಗಾ ಪ್ರಸಾದ್ ಪೂರ ಬೇಗ ಕಡ ಬಿಡ್ಲೆ. ఆయన ಟೀಮೇ ಬೈಜಿ. ಪಚ್ಚು ಪಚ್ಚು ಬಲೆ ಬಲೆ ಬೇಗ ಬಲೆ ಬೇಗ. ಪಚ್ಚು ಒಂಜಿ ಒಂಜಿ ಆಂಡ್ ನನಂಜಿ ಅವಕಾಶ ಉಂಟು. ಎಸ್ ಎಸ್ ಒಂಜಿ ಒಂಜಿ ಆಯ್ನೆ ನನಗೊಂಜಿ ಅವಕಾಶ ಉಂಟು. ಒಂದು ಒಂದು ಈಮೆ ಈಮೆ ಕೊಲೆ ಅನುಪಮ ಟೀಮ್ ಈಮೆ ಕೊಲೆ ಬೇಗ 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 ಬೇಗ. ಹೌದು ಎಸ್ ಬೇಗ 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 ಬೇಗ. ನೋಡಿ ಇಲ್ಲಿ ಗೆದ್ದರ ಅವಕಾಶ ಸೋತರ ಅವಕಾಶವಿರುವುದಿಲ್ಲ. ಗೆದ್ದರೆ ನೇರ ಫೈನಲಿಗೆ, ಸೋತರೆ ಗದ್ದೆಯಿಂದ ಮೇಲಕ್ಕೆ. ಎಸ್ ಸ್ನಾನದ ಗಂಟೆಗೆ ಹೋಗ್ಬೇಕು, ಸ್ನಾನದ ನಮ್ಮ ಶವರ್ನಡಿಗೆ ಹೋಗ್ಬೋದು. ಇಲ್ಲಿ ನೋಡಿಯಾ ಬಳ್ಳಿ ಬತ್ತಾನೆ ಲೋಕೇಶ್ವರೇ. ಆತು ಜಾತು ಜಾತು ಜಾತು. ಈ ಸರ್ತಿ ಮುಟ್ಟು ಮಾಡಿದ್ದಾರೆ. ಒಂದು ಕಡೆ ಅನುಭವ, ಒಂದು ಕಡೆ ರೇವತಿ ತಯ್ಯಾರು. ಏನ ಕಡೆಗೆ ಈ ಸರ್ತಿ ಬಂದು ಆಹಾ ಗುರುಪೂಜೆ. ಗುಡುಪು ಗುಡ್ದು ಕೊಡ್ಪುಜೇರು ಗುಡ್ದು ಕೊಡ್ಪುಜೇರು ಬಲ್ಲ ಗುಡ್ದು ಕೊಡ್ಪುಜೇರು ಎಂಚ ಬಚ್ಚಿದ ಬಚ್ಚಿದ ಬಚ್ಚಿದ. Music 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 music. ಅಂಚ ರೇವತಿ ಆ್ಯಂಡ್ ಟೀಮ್ ಫೈನಲ್ಗೆ ಬತ್ತಂದು. ನನ್ನ ಎಕಡ್ದ ಟೀಮ್ ಮಾಬಲ ಸೆಟ್ಲ್ ಆಯ್ನಂತ ಬೇಗ ಬರಡು. ಭಾಗ್ಯಕ್ಕ ಆ್ಯಂಡ್ ಟೀಮ್ ಕುಡಂಜಿ ಓಪನ್ಲೆ Pavana Pavana and team Bhagya and Pavana and team ಒಂದು ಸೆಟ್ ಆಗಿದೆ. ಅದರಲ್ಲಿ ಪಾವನ ಗೆದ್ದು. ಹೌದು, ಹಲೋ, ಬಲೆ ಬಲೆ, ಬೇಗ ಬೇಗ ಆಯ್ತು, ಚಳಿ ಆಗ್ತದ. ಹರೀಶು. ಕಬಡ್ಡಿ. ಬಲ್ಲೆ ಬಲ್ಲೆ. ಶರತ್ ಶರತ್. ನನ್ನ ದಾದ ಮತ್ತೆ ಗೇಮ್ಸ್ ಉಂಟು ಬಲ್ಲೆ. ಶರತ್. ನನ್ನ ಪಿರಮಿಡ್ ಮಾತ್ರನೇ. ಶರತ್. ನನ್ನ ಆಂಜನಕ್ಕಲ್ನ ಬೊಲ್ಲಯಿಪ್ಪನ ಉಂಡು, ಪಿರಮಿಡ್ ಉಂಡು. ನಮ್ಮ ಒಂಜಿ ಕ್ಯಾನ್ಸಲ್ ಮನ್ಪುಗ ದಯಪಂಡ, ನಮಕ್ ಟೈಮ್ ಮಸ್ತ್ ಪೋಪುಂಡು. ನಮ್ಮ ಏಪಲ್ ಲಾಸ್ಟ್ ಒಂದು ಗೇಮ್ಸ್ ಬುಡ್ದು ಸಭಾ ಕಾರ್ಯಕ್ರಮ ಮಲ್ತೊಂದಿತ್ತು. ದಯಪಂಡ ಅತಿಥಿನಕ್ಲು ಮಾತ್ರ ಬೈದಿರಿ. ನಮ್ಮ 5 ಗಂಟೆಗಿಂತ ಪಂತಾಕಲ್ಡ ಕರಿ ವರ್ಷ ನಮ್ಮ ಸಭಾ ಕಾರ್ಯಕ್ರಮ ಮಲ್ತಿ ಬಕ್ಕ ಹಗ್ಗ ಜಗಟ್ಟ ಪಿರಮಿಡ್ ಮಲ್ದಿನಿ. ದಾದ ಪನ್ಪರೆ ಅತಿಥಿನಕ್ಲು ಮಸ್ತ್ ಬುಡ್ದು ಕಾಪಾಯರ ಪುಜ್ಜಿ. ಏರ್ನ ಬಲ್ಲೆ ನಮ್ಮ ಗೆಸ್ಟ್ ನಕಲ್ ದಾದ ಪನ್ಪೇರು ಅಕ್ಲೆಗೆ ಪೋಯರ ಅರ್ಜೆಂಟ್ ಏರನ್ ಉಳ್ಳೇರಾ? ಆಡೋ ಟೀಮ್ ಮತ್ತೆ ರೆಡಿ ಉಂಡಾ? ಟೀಮ್ ರೆಡಿ ಉಂಡ ನಮ್ಮ ಒಂಜಿ ಮನ್ಪೆ. ಗೇಮ್ಸ್ ಅದು ಮನ್ಪುಣ ಇಡ್ಡತ್ತೆ. ನಾನು 1 ಗಂಟೆ ಆಂಡ ಪೋಂಡ 1 ಗಂಟೆ ಎಂಚ ನಮ್ಮ ಊರ್ದಕ್ಲೆ ಮತ್ತೆ ಉಪ್ಪುನೆ ವೇದಿಕೆ. ಆಂಡ ವೇದಿಕೆ ದೂರ ದೂರದ ಅತಿಥಿಲ ಉಳ್ಳೇರು 2 ಜನ. ಒಂಜಿ ತೂವಲ್ಲೆ ದಯಪಂಡ ಒಂಜಿ ಪೊರ್ಲು ಪಂಡ ನಮ್ಮ ಪೂರ ಎತ್ತದ ಒಂಜಿ ಈ ನಮ್ಮ ಕೊರ್ಪಣ ಪಂಡ ಬಾರಿ ಪೊರ್ಲು. ರೆಡಿ? ಎಸ್, ಬತ್ತಲ್ಲ ಮಾಸ್ಟರ್, ರೆಡಿಯಾ? ಒಂದು ಕಡೆಯಲ್ಲಿ ಭಾಗ್ಯ, ಮತ್ತೊಂದು ಕಡೆಯಲ್ಲಿ ಪಾವನ. ಹರೀಶು ಹರೀಶು. ಆಹಾ, ಎಸ್. ಹರೀಶ್ ಭಟ್ಲ. ಹೇಳಿ ಹೇಳಿ. ಈಚೆ ಲಾಸ್ಟ್ ಒಂದು ಗೇಮ್ ತುಂಬಾ ಸಭಾ ಕಾರ್ಯಕ್ರಮ ಮಾಡ್ಕೊಂಡು ಅನಿವಾರ್ಯತೆ ಉಂಡು. ಹೌದಾ? ಹೌದೌದು, ಆಯ್ತಾ? ಸರಿ, ಹಾಗಾದ್ರೆ ಒಂದು ವಿಷಯ ಹೇಳಿದ್ರೆ ಇದಾದ ಕೂಡಲೇ ನಾವು ಅದು ಮಾಡುದಾ ನಮ್ಮ ಸಮಾರೋಪ ಸಮಾರಂಭ? ಸಮಾರೋಪ ಸಮಾರಂಭ ಮಾಡಿದ ನಂತರ ಹುಡುಗರ ಹಗ್ಗ ಜಗಟ್ಟ ಮತ್ತು ಪಿರಮಿಡ್ ಇಟ್ಟರೆ ಸಾಕು. ಆ ರೀತಿ ಮಾಡುವ. ಹಾಗಾದ್ರೆ ನೀವು ವೇದಿಕೆಯನ್ನು ತಯಾರು ಅಲ್ಲಿ ರೆಡಿ ಮಾಡಿ. ಸರಿ ಸರಿ, ತಯಾರು ಇದನ್ನು ಮಾಡ್ತೇವೆ. ಮುಗಿಲಿಕ್ಕೆ ಆಯ್ತು. ಸರಿ ಸರಿ. ಧನು ಧನು ಕನ್ನಡಿಪಾರೆ, ಧನು ಕನ್ನಡಿಪಾರೆ. ಒಂಜಿ ಕಡೆ ಪಾವನ ಆ್ಯಂಡ್ ಟೀಮ್, ಒಂಜಿ ಕಡೆ ಭಾಗ ಆ್ಯಂಡ್ ಟೀಮ. ಎಸ್, ಗುಡುಪುಜೇರು ಗುಡುಪುಜೇರು ಅಂಚಿಲಾಕ್ತು ಇಂಚಿಲಾಕ್ತು ವಾ ಸೈಡ್ ಇಂಚಿ. ಅಕ್ಕದಾಟ ಬರಡೆ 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 ಬರಡೆ. ಎಂಚ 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 ಅಕ್ಕದ ಆಟ. ಪಲ್ವ ಇಬ್ಬರ ಬಂತ ಭಾರಿ ಪೊರ್ಲ ಗಂಟದ ಕಪ್ಪು. ಇಜ್ಜಿ ಇಜ್ಜಿ. ಎಸ್, ಬಿಡ್ಲೆ ಬಿಡ್ಲೆ ಹೌದಕ್ಕ, ಬಿಡ್ಲೆ. ಯಾರು ಯಾರು? ಎಸ್, ನನಗೊಂಬುಗು ಫೈನಲ್ ಮ್ಯಾಚ್. ನಿಕ್ಲು ಮಿತ್ತು ಪೋಲಿ, ನಿಕ್ಲು ಇಜ್ಜಿ ಬರ ಬರ್ಪೇರ್ಸಬಹುದು. ಖಂಡಿತ ಖಂಡಿತ. ಆ ಫೈನಲ್ ಮನ್ಪಲ್ಲ ಅಷ್ಟೇ. ಅಪ್ಪಗ ನಮ್ಮ ಒಂದು ಜಾಗ ಆ ಟೀಮ್ ಕಬಡ್ಡಿ ಟೀಮ್ ಅನ್ಪುಲೆ ನಾನು ಅನ್ಪುಣೆ. ಅದೇ ಬಳ್ಳಾರಿ ಟೀಮ್ ಅನ್ಪುಲೆ ಒಂಜಿ. ಲೋಕೇಶ್ವರಿ ಲೋಕೇಶ್ವರಿ, ನಮ್ಮ ನೆಕ್ ಒಂಜಿ 2 ನಿಮಿಷ ಟೈಮ್ ಕೊರೊಡ್ಚ. ನಮ್ಮ ಪಿರಮಿಡ್ ಕಟ್ಟೋಣ ಏನಿಗೆ ಪಿರಮಿಡ್ ಎಂದು ಕಟ್ಟಿರೋ ಜವಾಬ್ದಾರಿ ಅಕ್ಕಲ ಐನ ಅನ್ಪುಳೆಗೆ. ಹಾ, ಅರ್ಜೆಂಟ್ ಕಬಡ್ಡಿ ಇದು ಬಳ್ಳಾರಿ ಟೀಮ್ ಅನ್ಪುಳೆಗೆ ಲೋಕೇಶ್ವರಿ ಆಂಜನ ಅಕ್ಕಲ. ಹರಿಸಣ್ಣ, 3 ಕಬಡ್ಡಿದ ಫೈನಲ್ ಶುರು ಆಯ್ತು. ಸಮರ್ಪಣ ಪೇರಿಗೆ ಕಬಡ್ಡಿದ ಫೈನಲ್ ಶುರು ಆಗ್ತದೆ. ಕ್ಯಾಮರಾಮನ್ ದಯಮಂತ್ ಬರಡು ಇಡೀ ಐದಾರು. ಕ್ಯಾಮರಾಮನ್ ಇಜ್ಜಿ ಅವರು. ಕ್ಯಾಮರಾಮನ್ ಇಜ್ಜಿ, ಆಡಿದವರು ತಿರ್ಕೊಂಡು ಕ್ಯಾಮರಾಮನ್. ತೂಲೆ ಕುಲ್ದಿನ ಮೋಳು ಉಂತನಕಲ್ನ ಕುಳ್ಳಾಟಕ ಮಾಂತ ಕೇಳದುಲ್ಲೆ. ನನೊಂಜಿ ಆಂಜನಕಲ್ನ ಬೊಲ್ಲಾಯಿ ಪೋನ ಪಂತ ಕೂಡ ಅವತ್ತಿನ ಪಿರಮಿಡ್ ಉಂಟು. ಆಯ್ತು ಒಟ್ಟಿಗೆ. ಯಾರು ಯಾರಂದ ಬರ್ಪರ ಬಲೆ ಬಲೆ ಪಂಜ ಫೈನಲ್ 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 ಯಾರು ಲಿಖಿತ ಯಾರು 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 ಏ ಪ್ರಜ್ವಲ್ ಕೆ ಪಿ ಪಟ್ಲ ಸ್ಕೋರರ್ ಬೇಜಾರ್ ಬೋಲು ಸ್ಕೋರರ್ ಪ್ರಜ್ವಲ್ ಕೆ ಪಿ ಪಟ್ಲ ಒಳ್ಳಾರೆ ಹರ್ಷಿತ್ ಹರಿಯಾಳ ಹರ್ಷಿತ್ ಹರಿಯಾಳ ಒಳ್ಳಾರೆ ಬೇಗ ಬೇಗ ಭರತ್ ಹರಿಯಾಳ ಏತ್ ಜನ ಸ್ಕೋರರ್ ಮೂರು ಜನ ಸ್ಕೋರರ ಭರತ್ ಹರಿಯಾಳ ಬೇಗ ಕಬಡ್ಡಿ ಕೋಟದಾಡೆ ಬರುಡು ಲಂಬು ಭರತ್ ಕ್ಯಾಮೆರಾಮ್ಯಾನ್ ಅಲ್ಪ ಲೈವ್ ಉಂಡಿ ಹಾ ಪಂಚ ವರ್ಣದ ಪಂಚಲ್ಲಿ ಮಣ್ಣ ಪಣ್ಣ ನಾಟ ನಮ್ಮ ಹಿರಿಯ ಕೆಲ ಪಣ್ಣ ಪೇರು ಜಿತ್ತು ಸೆಂಟ್ ಮೇರೆಗೆ ಚೂರು ಮಸಲ್ ಪತ್ತನ ಲೆಕ್ಕ ಆತ ರೇವತಿ ಶೆಟ್ಟಿ ಮತ್ತು ಬೆಳಗ ಒಂದು ಕಡೆಯಲ್ಲಾದ್ರೆ ಮತ್ತೊಂದು ಕಡೆಯಲ್ಲಿ ಟೀಮ್ ಒಂದು ಟೀಮ್ ಇಜ್ಜ ಭಾಗ್ಯ ಲಕ್ಷ್ಮಿ ಕಲ್ಪನೆ ಮತ್ತು ಪಲಗ ಹರಿಸಣ್ಣ ಎಸ್ ಪಲ್ಲೆ ಜಿತ್ತು ಸೆಂಟ್ಗೆ ಚೂರು ಮಸಲ್ ಬತ್ತನ ಲೆಕ್ಕ ಆತನ ಏರೆಗೆ ಜಿತ್ತು ಸೆಂಟ್ ಅಂದ ಹಾ ಆಯ್ಕಿತ ದಾದ ಮರ್ದ ಆಯ್ತಾವು ಮುಳಿತೆ ಮರ್ದು ಮಂತೊಂದುಲ್ಲ ಅರ್ಧ ಸೆಂಟ್ ಉಡುಪು ನಾಡಿಗೆ ಡೈಮಂತ್ ಒಂಜಿ ಸ್ಕೋರ್ ಆಗಬಲ್ಲ ಕಬಡ್ಡಿ ದಾಡೆ ಫೈನಲ್ the player ನಕಲು ಕಾತೊಂದುಲ್ಲೇರು ಈ ಆತಮಲ್ಲ ಕಬಡ್ಡಿಗೆ ಸ್ಕೋರ್ ಬೈಜಾರ ಡೈಮಂತ್ ಒಂಜಿ ಪೆನ್ನಲ ಬುಕ್ಕುಲ ಇತನೆಟ ಬೆನ್ನ ಒಕ್ಕಿಜ್ಜಂಡ ಬಗ ದುರ್ಗೆರೆ ಅಲ್ಲ ದುರ್ಗೆರೆ ಪಲ್ಲಣ್ಣ ಪ್ರಜ್ವಲ್ ಪಟ್ಲ ನೋಡಿ ಅಲ್ಲಿ ಸ್ಕೋರ್ ಕಬಡ್ಡಿಯಲ್ಲಿ ಹೋಗಿ ಅಂತೆ ಸ್ಕೋರ್ ಪ್ರಜ್ವಲ್ ಹಾ ಬೇಗ ಬೇಗ ಬಚ್ಚಣ್ಣ ಬೇಗ ಮೂರು ಪ್ಲೇಯರ್ ನಕಲು ಕಾತೊಂದುಲ್ಲೇರು ಏ ದುರ್ಗಾ ದುರ್ಗೆರೆ ಹಾ ಬಲ್ಲೆ ಅವು ಏರಿಗೆ ಮಸಲ್ ಒತ್ತರೆಗೆ ಅವು ಸೆಂಟರ್ಗೆ ಸೆಂಟರ್ ಈಗ ಸೆಂಟರ್ ಅರಿಸರು ನೈನರು ಸೆಂಟರ್ಗೆ ಮಸಲ್ ಉಂಡಾ ಮಸಲ್ ಉಂಡು ಅವು ಮಸಲ್ ಉಂಡು ಯಾಪಲ ಬತ್ತು ಜೇನಿ ಮಾತ್ರ ಬರ್ತದೆ ಮಸಲ್ ಬತ್ತನೆ ಯಾದವರಿಗೆ ಯಾದವರಿಗೆ ಅವಯೇ ನೀರ್ದು ಗೊಬ್ಬಂದೆ ಸುಮಾರು ದಿನಾಂಡಿಗೆ ಓ ಏರು ಜನ ಏರು ಜಿತ್ತು ಸೆಂಟ್ ಅಂದ ಅರ ಮೀ ಪೇರ ಯಾಪಲ ನೀರಡು ಮೀಪೇರು ಮೀಪೇರು ಅವೇ ಅವು ಪಾಟ ಎಡು ವೈಪುಣತಿ ready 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 final ಸ್ಪರ್ಧೆ ನಮ್ಮ ಫೈನಲ್ ಪಂತೋಡು ಒಂದು ಭಾಗ್ಯಲಕ್ಷ್ಮಿ ತಂಡ ಭಾಗ್ಯಲಕ್ಷ್ಮಿ ಟೀಮ್ ಕೂಡ ಕಡೆ ರೇವತಿ ಕೈಯಾರ್ ತಂಡ ಲೋಕೇಶ್ ನಾಯ್ಕ್ ಓಲಿತ್ತಲ್ಲ ತೀರ್ಥ ಕಂಡಗ ಬೋರ್ಡು ದಯಾತು ಬೇಗ ಫೈನಲ್ ಬಂತೋಡು రెండు ಟೀಮ್ ದಖಲು ಬೋರ್ಡು ಅಂಚದಲ್ಲ ನಮ್ಮ ಬಲ್ಲಾಯಿಪರ ಪುಂಜನಗಳ ಬಲ್ಲಾಯಿಪರ ಬಂತಡ ರೇವತಿ ಅಂಡ್ ಟೀಮ್ ಗೆಂದೇರು ಮಲ್ಲ ತಾಟಿವರೆಗೆ ಆತಜಿ ಸಾರಿ ಫಸ್ಟ್ ಸೆಟ್ ಫಸ್ಟ್ ಸೆಟ್ ನನ್ನ ಸೆಟ್ ಬಾಕಿ ಉಂಟು ಯಾನಂತ ನಾರು ನಾನು రెండు ಸೆಟ್ ಬಾಕಿ ಉಂಟು ನಮ್ಮ ಆಂಜನಕಲ್ನ ಗಮನ ಒಂಚೂರು ಪಿರ ಪೋಡು ಪಂಡ ಅವಳು ಉಳ್ಳಕ್ಕಲಿಗೆ ತೋಜಿ ಪ್ರೇಮಕಂತ್ರೆ ಒಂಚೂರು ಅವಳು ಪಿರ ಮನ್ಪುಲಂಚಿಗೆ ಎಸ್ ಪೊಂಜನಕಲ್ನ ಬಲ್ಲೋ ಇಪ್ಪನ ಪಂತ ಈತು ಪೊರ್ತು ಪೊರ್ತಾಂಡ ದಾಂಡ ಆಂಜನಕಲ್ನ ಬಲ್ಲೋ ಇಪ್ಪನ ಪಂತ ಏತು ಪೊರ್ತಾವು ಬಲ್ಲೆ ಆ ಆಂಜನಕಲ್ನ ಬಲ್ಲೋ ಇಪ್ಪನ ಪಂತ ಏರು ಪೂರ ಉಳ್ಳಾರು ಏರು ಪೂರ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ದಯಮಲ್ತ ನಮ್ಮ ತಿಟ್ಟ ಕಂಡು ಬರಡು ಇತ್ತ ಮೂರು ಟೀಮ್ ಅನ್ಪೇರುಂಡು ಅರುಣ್ ಬುಕಾ ಜಿತ್ತು ಮೇರ್ನ ನಡುಟು ಕಬಡ್ಡಿ ಪಂದ್ಯಾಟ ಎಸ್ ಆಂಜನಕಲ್ನ ಪಲ್ಲೋಯ್ಪನ ಪಂತಗು ಏರ್ ಪೂರ ಉಳ್ಳಾರ ದಯಮಲ್ತ ತಿರ್ತ ಕಂಡಗ ಬರಲು ಪಡ ಕೇಳೋದಿಲ್ಲ ದಯಪಂಡ ಮುಳಿತೆ ಹರಿಸಣ್ಣ ಪಲ್ಲೆ ಮೂಲೊಂಜಿ ಕಬಡ್ಡಿ ಆವನಾಡು ಓ ದೇಬೇರೆ ಕಬಡ್ಡಿ ಅವನಡಿಯೇ ಅಂದು ಈ ರೀತಿ ಲೆತ್ತ ನೆಂಚ ಲೆತ್ತ ನಿಕ್ಕಲ ಅನ್ಪುಡು ಮೂಳು ಫೈನಲ್ ಆವೊಂದುಂಡು ಪೊಂಜನಕಲ್ನ ಫೈನಲ್ ಆತುಜಿ ಓಕೆ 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 ಸರಿ ಈ ಪುಂಜ ಫೈನಲ್ ಕೂಡಲೇ ಸಭಾ ಕಾರ್ಯಕ್ರಮ ಉಂಡು ಹರೀಶ್ ನೆನಪು ಮಾಡು. ಇಂದು ಅದು ಸಭಾ ಕಾರ್ಯ ಶುರು ಮನ್ಪೊಲಿ. ಸರಿ, ಐದು. ಐತೆ ನಮ್ಮ ಇಂದು ಸೆಟ್ ಮನ್ಪೊಲಿ ಐತೆ. ಸರಿ ಸರಿ, ಸಭಾ ಕಾರ್ಯಕ್ರಮ ಅವನ್ನ ಪೊರ್ತುಡು ಸೆಟ್ ಮಲ್ಪುನ ಬೊರ್ಚಿ ಅಂತ ಹೋಜುಂಡು. ಬೊರ್ಚಾ? ಮನ್ಪುಂಡಲ ಮಿತ್ ಮಲ್ಪುನ. ಅತ್ತ, ಗೇಮ್ಸ್ ಪೂಜಾ ನಮ್ಮ ಸೆಟ್ ಮನ್ಪುನ ಮಾತ್ರ. ಸರಿ ಸರಿ, ಗೊಬ್ಬೆ ಬಾರ್ಜಿ ನಾನು. ದಾಪಂಡ ನಮಕ್ ಪೊರ್ತು ಇಜ್ಜಿ, ಬೊಬ್ಬೆ ಹೊಡೆದ ಇಜ್ಜಿ. ಅವು ಟೀಮ್ ಸೆಟ್ ಮನ್ಪುನ ಮಾತ್ರ. ರೆಡಿಯಾ? ಹಲೋ, ಮಿತ್ತ ಕಂಡಡಿಯರಿ. ಮಿತ್ತ ಕಂಡಡು ಕಬಡ್ಡಿ ನಡತೊಂದುಂಡು ಫೈನಲ್. ಏರು? ಮೈಸೂರದ ಕೂರೆ. ಕೂರೆ ಲಕ್ಷ್ಮಣಿ. ಹಗ್ಗ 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 ಚೆಕ್ಕಾಟ. ಅರೆ ಅರೆ, ಅಂಚಿಚ್ಚಿ ಇಂಚಿನ ಈಚಿ. ಆ ಆ ಆ ಆ ಆ, ಬರಡು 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 ಬರಡು. ಆ ಆ ಆ ಆ ಆ ಆ ಆ ಆ, ಲಲ್ಲ ಇಜ್ಜೆ ಇಜ್ಜೆ ಎಜ್ಜ ಎಜ್ಜ. ಆ ಆ ಆ ಆ ಆ, ಬರಡು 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 ಬರಡು. ಆ ಆ ಆ ಆ ಆ ಆ, ಬರಟೊಟ್ಟಿಗೆ. ಆಟ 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 ಆಟ. ಆಟ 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 ಆಟ. ಎಸ್ ಒಂದ್ಸಾಡು ಯಾರು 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 ಯಾರು? ಅಂಚೆ ನಮ್ಮ ಪೊಂಜಿನಕಲ್ ಬಲ್ಲಬಿಡ ಮಂತ್ರಿಗೆ ಎಂದಿದ್ದಾರೆ. ರಾಜ. ರೇವತಿ ಕೈಯಾರು ಅಂಡ್ ಟೀಮ್ ಬಂಡಮಲ್ಲ ದಾಟಿ. ರಾಜಣ್ಣ. ಸೆಕೆಂಡ್ ಪ್ಲೇಸ್ ಭಾಗ್ಯ ಕಲ್ಪನೆ ಅಂಡ್ ಟೀಮ್ ಬಂಡಮಲ್ಲ ದಾಟಿ. ಜೋರಾಗಿ ಚಪ್ಪಾಳೆ ಬನ್ನಿ ದಯಮಾಡ್ತದೆ. ಏಲ ಪೌಚಿ ನಾನು ಆಂಜನಕಲ ಬಲ್ಲೈಪಿನ ಬಂತುಂಡು. ಅವತ್ತಂದೆ ಪಿರಮಿಡ್ ಉಂಡು, ಅವತ್ತಂದೆ ಆಂಜನಕಲ ರಿಲರ್ ನಡಪಿರುಂಡು. I ತೊಟ್ಟಿಗೆ ಇತ್ತೆ. ರಾಜ, ಐನತ್ ಬೇಗ ಬಲ್ಲಿ. ಹರಿಶಣ್ಣ, ಏರ್ ಬಲ್ಲೆ. ಚದಿ ಇಲ್ಲ, ವಂಜನಮಿಲ್ಲ, ಅಟ್ಟು ಬಾಂಬ್ ಇಲ್ಲ, AK-47. Harish, ಅದೇ ದಾನು ಒಡಂಬಿ. ಮತ್ತೊಮ್ಮೆ ಅದನ್ನು ನೋಡಿ, ಅಲ್ಲಿ ಎಂತಾಗಿದೆ ಅಂತ ಒಮ್ಮೆ. ಅಲ್ಲಿ ಎಂತದಾಗಿದೆ ನೋಡಿ ಅಂತ. ಸರಿ. ದೂರ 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 ತಲೆಗೆ ದಲ್ಲ ದಲ್ಲ. ಏನಲ್ಲ ಲೆತ್ತಂದೆ ಹೌದಕ್ಕ. ದಲ್ಲ ಪತ್ತೊಂದು ಇರಲ್ಲ, ರೆಡಿ. ಲೋಕೇಶ್ ಅವ್ರ ಮೆಲ್ಲ ತೂದಾರ ಲೆತ್ತೊಂದು ಬಲ್ಲೆ ಲೋಕೇಶ್ ತೂದ ಅವೇ. ಅದೇ ಅದೇ ಮೊಹಮ್ಮದ್ ಹೋಯ್ರಿ. ಎರಡು ಬೋಲ್ ರಮೇಕ, ಎರಡು ಬೋಲೆಗೆ ಅಲ್ಲ ಮಿತ್ತ ಬೋಲೆ. ಹಾ, ಓಕೆ ಓಕೆ, ಸುರೇಶಣ್ಣ ಶುರು ಮಾಡಿ. ಪಾಯಿಂಟ್ ನೇರಳೆ ಜಿತು 1, ತರುಣ್ 0. ರಕ್ಷಣ್, ಹಾ ಬಲ್ಲೆ. ನನ್ನ ಮೂಲ ಸಮಾರೋಪ ಸಮಾರಂಭ ಆಯರುಂಡು. ಅಂಚ ಒಂಚೂರು ವಾಯ್ಸ್ ಕಮ್ಮಿ ಮಾಡ್ಕೊಲೆ. Okay, okay. ಸರಿ ಹರೀಶ್, ಶುರು ಮಾಡ್ಬೇಕಾದ್ರೆ ರೆಡಿ ರೆಡಿ. ಮೈಕ್ ಮಾತ್ರ ತಿರ್ತದಿಲ್ಲ ಮಾತ್ರ. Okay, okay, ready, ready, ready. ಅತಿಥಿಯಾದ ಬರ್ತದೆ ವೆಂಕಪ್ಪ ಮಾಸ್ಟರ್ ವೇದಿಕೆ ಬರ್ತದೆ ವ್ಯಾಸಿನ ರಾವಡಿ ಇರುತ್ತೆ. ಅಂಜನೆ ಪ್ರದೀಪ್ ಅಟ್ಲ ಈರ್ಲ ವೇದಿಕೆಗೆ ಬರೋಡು. ಈರ್ಲ ಇನ್ನಿಂಕಲ ಅತಿಥಿ. ವಲ್ಟಿ ಡಿಸೋಜ ಬತ್ತಿಜೀರ ಅತಿಥಿ ವಲ್ಟಿ ಅಣ್ಣ. ಏ, ವಲ್ಟಿ ನಂಬರ್ ಇಲ್ವಾ? ಪ್ರದೀಪ್ ಅಣ್ಣ ಬಕ್ಕ ಹರೀಶ್ ಅಣ್ಣ ಬಲೆ. ಮೂರು ಎದುರು ಕೊಡು ನಿಕ್ಲಿ ಬಲೆ, ಎದುರು ಬಲೆ. ಮೂರು ಚೇರ್ ಉಂಟು, ಬಲೆ ಎದುರು ಬಲೆ. ಇಡ್ ಮೂರು ಸರಿ ಆಯ್ತಾ? ಎಂತದ್ದು? ಸರಿ ಇಲ್ಲ, ಮೆಕ್ಲ ಚೂರು ಬರ್ಬಾರ್ಲೆ. ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ ಜೋಡುಕಲ್ ನಮ್ಮ ಹೆಮ್ಮೆದ ಸಂಸ್ಥೆ, ಪೆರ್ಮೆದ ಸಂಸ್ಥೆ. ಮೀಂಜ ಮಂಗಲ್ಪಾಡಿ ಪಯ್ಯಲ್ಕೆ ಪಂಚಾಯತ್ಗೆ ಸಂಗಮವಾಯಿನ ಜೋಡುಕಲ್ದ ಈ ಕೆಸರದ ಕಂಡಡೆ ಇನ್ನು ಕಾನೂನು ಕತ್ತಲುಂಡು ಬಾರಿ ಪೊರುಳುಡೆ ಕಾರ್ಯಕ್ರಮ ನಡೆತಿದೆ. ಅಕೇಡ ಆನುಲ ಹಗ್ಗಜ ಘಟಬಕ ಪಿರಮಿಡ್ ರಡ್ಡು ಸ್ಪರ್ಧೆ ಮಾತ್ರ ಬಾಕಿ ಉಂಡು. ಅವೆಗೆ ದುಂಬು ಸಮಾರೋಪ ಸಮಾರಂಭನೆ ಬಾರಿ ಪೊರುಳುಡೆ ನಮ್ಮ ಮುಗಿಪೇರೆ ಉಳ್ಳ. ಈ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿರುವ ಶ್ರೀಯುತ ಡಾಕ್ಟರ್ ಜಯಪ್ರಕಾಶ್ ನಾರಾಯಣ್ ತೊಟ್ಟೆತೋಡಿ, ಅಧ್ಯಕ್ಷರು ಜನಜಾಗೃತಿ ವೇದಿಕೆ ಮಂಜೇಶ್ವರ ತಾಲೂಕು. ಅಂಚೆನೆ ನನ್ನ ವಿಚಾರದಲ್ಲಿ ಸಮಾರೋಪ ಸಮಾರಂಭ ಅಧ್ಯಕ್ಷತೆ ವಹಿಸಿರುಳ್ಳರೆ ಶ್ರೀಯುತ ಡಾಕ್ಟರ್ ಜಯಪ್ರಕಾಶ್ ನಾರಾಯಣ್ ತೊಟ್ಟತೋಡಿ, ಅಧ್ಯಕ್ಷರು ಜನಜಾಗೃತಿ ವೇದಿಕೆ ಮಂಜೇಶ್ವರ ತಾಲೂಕು. ಮಸ್ತ್ ಆತ್ಮೀಯರೇ ಹಿತೈಷಿ ಎನ್ನ ಅಂಚನೆ ನಮ್ಮ ಒವ್ವೇ ಒಂಜಿ ಸಂಘ ಸಂಸ್ಥೆ ಮನ್ಪುಂಡಲ ಅವಕ್ಕೆ ಸಲಹೆ ಸಹಕಾರ ಅಂಚನೆ ಸಂಪೂರ್ಣವಾದ ಪ್ರೋತ್ಸಾಹ ಕೊರ್ಪುನ ಅಂಚಿನ ಒಂಜಿ ವ್ಯಕ್ತಿ. ಖಾಲಿ ಜನಜಾಗೃತಿ ವೇದಿಕೆ ಮಂಜೇಶ್ವರ ತಾಲೂಕು ಮಾತ ಅಧ್ಯಕ್ಷರತ್ತು ಆರ್ನ ಪನ್ನೆರಡು ಪಂಡ ಮುಗಿಯಂದ ಆತ ಸಂಸ್ಥೆ ಮಾತ ಒಂಜಿ ಸ್ಥಾನಮಾನ ಪಡೆಯೊಂದಿನಾರು ಅಂಚಿನ ಐತೊಟ್ಟಿಗೆ ಬೆನ್ಪುನಾರಲ್ಲ. ಈ ರೀತಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಲೆಪ್ಪುನಾಗ ಪ್ರೀತಿ ಒತ್ತೊಂದೇರಿ, ಸಮಯಕ್ಕೆ ಸರಿಯಾದ ಬೈದೇರಿ, ಅಧ್ಯಕ್ಷತೆಯನ್ನು ವಹಿಸೊಂದೇರಿ. ಅವರಿಗೆ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಬಕ್ಕೆ ನಮ್ಮ ಮಾತಿನ ಪರವಾದ ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಸಂಸ್ಥೆದ ಗೌರವ ಅಧ್ಯಕ್ಷರಾದ ದಯಾನಂದ ಮಾಡಂಬೇರಿ ವೇದಿಕೆಗೆ ಬತ್ತಿದಾರಕ್ಕೆ ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಗುರುತು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದಿಲ್ಲ. ಅಂಚನೆ ವೇದಿಕೆ ಅತಿಥಿ ಎದುಲೇರು ಶ್ರೀಯುತ ಜೆಡ್ ಎ ಕಯ್ಯಾರು, ಅಧ್ಯಕ್ಷರು ಆರೋಗ್ಯ ವಿದ್ಯಾಭ್ಯಾಸ ಸ್ಥಾಯಿ ಸಮಿತಿ ಬೈಯಲಿಕೆ. ಬೇರೆ ಖಂಡಿತವಾದ್ಲ ಎಂಕ್ಲಿಗೆ ಗೆಸ್ಟ್ ಅತ್ತು ಫ್ರೆಂಡ್ಸ್ ಕ್ಲಬ್ ಜೋಡ್ ಕಲ್ದ ಎಂಚಿನ ಕಾರ್ಯಕ್ರಮ ಮಲ್ಪುನಗಲ ಒಂಜಿ ಸಂಪೂರ್ಣವಾದ ಸಹಕಾರ ಕೊರ್ಪಿನ ಅಂಚಿನ ಒಂಜಿ ವ್ಯಕ್ತಿ. ರಾಜಕೀಯ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಅದು ಪಡೆ ವೈದ್ಯಕೀಯ ಎಂಚಿನ ಒಂಜಿ ಇತ್ತಿನ ಲೈಟ್ ಮಾತೆದ ಸಕ್ರಿಯವಾದ ತೊಡಗಿಸಿಕೊಂಡು ಅಂಚಿನ ಒಂಜಿ ವ್ಯಕ್ತಿ. ಅವರಿಗೆ ಮಾತಿನ ಪರವಾದ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಅಧ್ಯಕ್ಷರಾಯಿನ ಶ್ರೀಯುತ ರತ್ನಾಕರ್ ಹರಿಯಾಲಂಬೇರ್ ಅವರಿಗೆ ಶಾಲು ಪೊದೆತ್ತದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪೊಡು ಬಂದಕ್ಕೆ ಏನಂದಿಲ್ಲ. ಅಂಚನೆ ವೇದಿಕೆ ನನ್ನೂರಿ ಬಿನ್ನೆ ಶ್ರೀಯುತ ಅಶ್ವಥ್ ಪೂಜಾರಿ ಲಾಲ್ಬಾಗ್, ನಿಕಟಪೂರ್ವ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಜನಜಾಗೃತಿ ವೇದಿಕೆ ಕಾಸರಗೋಡು ಜಿಲ್ಲೆ. ಅಶ್ವತ್ಥಣ್ಣನ ಬಗ್ಗೆ ಪನ್ನೀರ ದಾಳಜಿ ಪಂಡ್ರ ಮುಗಿಯಂದ ಆತ ಶಬ್ದಲು ಉಂಡಾರ್ಡ ಆತ ಒಂಜಿ ಸಕ್ರಿಯವಾದ ಪ್ರತಿಯೊಂಜಿ ಎಡ್ಡೆ ಉತ್ತಮ ವಿಷಯ ಮಾತ ಬೆನ್ಪುನಂಚಿನಂಜಿ ವ್ಯಕ್ತಿ. ಆರಿಗೆ ಮಾತಿನ ಪರವಾದ್ಲ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲಂಚಿನ ಬತ್ತಿನ ಮಾತಿನ ಪರವಾದ ಉಡಲ್ ದಿಂಜಿದ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಸದಸ್ಯರೇನ ಸದಾಶಿವ ಕುಳ್ಳಲ್ ವೇದಿಕೆಗೆ ಬತ್ತದರಿಗೆ ಶಾಲ್ ಪೊದೆತದು ಸ್ಮರಣಿಕೆ ಕುರಿತು ಸ್ವಾಗತ ಮಲ್ಪೊಡು ಬಂದಕ್ಕೆ ಏನಂದುಲ್ಲೆ. ಪ್ರೇಣನ ಅಂಚನೆ ವೇದಿಕೆಯಲ್ಲಿ ಶ್ರೀಯುತ ಪ್ರಸಾದ್ ರೈ ಕಯ್ಯಾರು, ರಾಜಕೀಯ ನೇತಾರರು ಬೊಕ್ಕ ಸಾಮಾಜಿಕ ಕಾರ್ಯಕರ್ತರು. ಆರ್ನ ಬಗ್ಗೆ ಗೊತ್ತಿ ಜನಕ್ಕೆ ನಮ್ಮ ಜೋಡ್ಕಲ್ಡಂತ ಏರ್ಲ ಇಜ್ಜೇರಿ. ಜೋಡ್ಕಲ್ದ ಏರಕ್ಲ ಪಾಪದಕ್ಲ ಅದು ಪಡು, ಕಾಸ್ತಕ್ಲ ಅದು ಪಡು, ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಏರ್ಲ ಅದು ಪಡು. ಅಕ್ಲకి ದಾದಾನು ಒಂಜಿ ಸಂಕಷ್ಟ ಬತ್ತನ ಒವ್ವಾಂಡಲ ವಿಷಯ ಸುರುಕು ಅದಕ್ಕೆ ಪನ್ಪುನ ಪ್ರಸಾದ ಅಲ್ಲ, ಪ್ರಸಾದ ಒಂಜಿ ಇಂಚಿನ ಸಮಸ್ಯೆ ಆತನ ಒಂಜಿ ಸರಿ ಮಲ್ತು ಕೊರಟುಂಡು. ಆತ ಪ್ರಾಮಾಣಿಕವಾದ ಊಟ ಎಂಚಿನ ಸಮಸ್ಯೆ ಅಂಡ ಲೈಕ್ ಒಂಜಿ ಸ್ಪಂದಿಸವನಂಚಿನ ವ್ಯಕ್ತಿ ಶ್ರೀಯುತ ಪ್ರಸಾದ್ ರೈ ಕಯ್ಯಾರು. ಅವರಿಗೆ ಮಾತಿನ ಪರವಾದ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಸಂಸ್ಥೆದ ಸದಸ್ಯರೇನ ಸತೀಶ್ ಶೆಟ್ಟಿ ವೇದಿಕೆಗೆ ಬತ್ತವರಿಗೆ ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಕೊರದು ಸ್ವಾಗತ ಮಲ್ಪೊಡು ಬಂದಕ್ಕೆ ಏನಂದುಲ್ಲೆ. ಅಂಚನೆ ವೇದಿಕೆ ಉಲ್ಲೇರು ಶ್ರೀಯುತ ಸತೀಶ್ ಕುಮಾರ್ ನಾಯ್ಕ್ ಸಾಂತಿಯೋಡು Kaiyaru, division manager L I C of India. ಊರುಡು ಪುನಗಾರು ನಮ್ಗೆ ಮಾತೆಗಳ ಮಾತೆಗಳ ಪರಿಚಿತ ವ್ಯಕ್ತಿ. ಎಂಚಿನ ಕಾರ್ಯಕ್ರಮ ಇತ್ತಿನಲ್ಲ ಈಗ ಆರು ಉಳ್ಳೇರು ಸತೀಶ್ ಅಣ್ಣ ಉಳ್ಳೇರು ಅಕಲ ಇಡೀ ಫ್ಯಾಮಿಲಿ ನಮ್ಮ ಊರುಡು ಎಂಚಿನ ಕಾರ್ಯಕ್ರಮ ಆಪುಂಡಲ ಐಕ್ ಒಂಜಿ ಸಕ್ರಿಯವಾದ ಸ್ಪಂದಿಸಿದ ವ್ಯಕ್ತಿ ಯಾರು. ಆ ರೈತ ದೂರ ಇತ್ತೇರು ಬಂದಾನಲ್ಲ ಎಂಗ್ಲ ಎತ್ತಿ ಕೂಡಲೇ ಒತ್ತೊಂದೇರಿ ಫ್ರೆಂಡ್ಸ್ ಕ್ಲಬ್ದ ಮಿತ್ತ ಪ್ರೀತಿ ಇಡಿ, ಫ್ರೆಂಡ್ಸ್ ಕ್ಲಬ್ದ ಜವನರ ಮಿತ್ತ ಪ್ರೀತಿ ಇಡಿ ಬೈದೇರಿ. ಆರಿಗೆ ಮಾತಿನ ಪರವಾದಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಲೆ ಸಂಸ್ಥೆದ ಸದಸ್ಯರೇನ ಶ್ರೀಯುತ ಪ್ರವೀಣ್ ಪಟ್ಲ ವೇದಿಕೆಗೆ ಬತ್ತದರಿಗೆ ಶಾಲ್ ಪೊದಿತ್ತದೆ ಸ್ಮರಣೆ. ವೇದಿಕೆಯಲ್ಲಿ ಶ್ರೀಯುತ ಮೋಹನ್ ರೈ ಕಯ್ಯಾರು, ಪ್ರಧಾನ ಕಾರ್ಯದರ್ಶಿ, ಕಾಸರಗೋಡು ಜಿಲ್ಲಾ ಬಂಟರ ಸಂಘ. ಬಂಟರ ಸಂಘ ಒಂಜಿ ಪ್ರಾಮಾಣಿಕವಾದ ಎಡ್ಡೆ ಸಕ್ರಿಯವಾದ ಒಂಜಿ ಬೆಂದಿನ ಇಟ್ಟು ಪೀರ ಪೀರ ಕಾರ್ಯದರ್ಶಿಯರಿಗೆ ಎನಗ ಮೋಹನನೇನೆ ಅಂಚೆ ನಮ್ಮ ಕೈಯಾರ ದೇವಸ್ಥಾನದ ಅಲ್ಪ ಊರುಡು ಎಂಚಿ ರಾಜಕೀಯ ಅದುಪು ಪ್ರತಿಯೊಂದು ಇಟ್ಲ ಬೆನ್ಪುನಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಊರುದಾರ ಶ್ರೀಯುತ ಮೋಹನ್ ರೈ ಕೈಯಾರೆ. ಮೇರೆಗೆ ಮಾತಿನ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಲೆ ಸಂಸ್ಥೆದ ಸದಸ್ಯರೇನ ಶ್ರೀಯುತ ಗೋಕುಲ್ ದಾಸ್ ಪಟ್ಲ ವೇದಿಕೆಗೆ ಬತ್ತವರಿಗೆ ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಕೊರಡು ಬಂದಕ್ಕೆ ಏನಂದಿಲ್ಲ. ವೇದಿಕೆಯಲ್ಲಿ ಉಪಸ್ಥಿತರುಳ್ಳರು ಶ್ರೀಯುತ ವೆಂಕಪ್ಪ ಶೆಟ್ಟಿ ಕಯ್ಯಾರು, ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಹಾಗೂ ಸಾಮಾಜಿಕ ಕಾರ್ಯಕರ್ತರು. ಫ್ರೆಂಡ್ಸ್ ಕ್ಲಬ್ ಜೋಡ್ ಕಲ್ದ ಕಾರ್ಯಕ್ರಮಕ್ಕೆ ಮೇರೆ ಇಂಚೆ ಭಿನ್ನ ಆಪೇರಿ ಮೇರೆ ಖಂಡಿತ ಭಿನ್ನ ಆಯ್ತು ನಿಕ್ಲು ಮಾತ ತೂದುಪೋರು ಯಾಕಂದ್ರೆ ಆತ ಗೇಮ್ಸ್ ಅನ್ನಗ ಐಕ್ ಅಂಪೇರ್ ಅದಿತ್ತಿನ ರಾರಿ. ಫ್ರೆಂಡ್ಸ್ ಕ್ಲಬ್ ಎಂಚಿನ ಹಗ್ಗ ಜಗ್ಗಟ್ಟ ಅವಡು ಏನಲ್ಲ ಅವಡು ಐಕ್ ಎಂಕ ಅಷ್ಟು ಬೋರ್ಡ್ ಎಂಕ್ಲಿಗೆ ಆರ್ ಖಂಡಿತವಾದ್ಲ ಭಿನ್ನ ಅತ್ತು ಆರ್ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ ಕಲ್ದ ಒಂದು ಹಿತೈಷಿ ಭಿನ್ನ ಯಾರು ಆರಿಗೆ ಮಾತಿನ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಲ್ಲ ಸಂಸ್ಥೆದ ಸದಸ್ಯರೇನ ದಿನೇಶ್ ಕಯ್ಯಾರ್ ವೇದಿಕೆಗೆ ಬತ್ತದವರಿಗೆ ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಕೊರ್ದು ಸ್ವಾಗತ ಮಲ್ಪೊಡು ಬಂದಕ್ಕೆ ಏನಂದಿಲ್ಲ. ಅಂಚನೆ ವೇದಿಕೆಯಲ್ಲಿ ಉಪಸ್ಥಿತರುಳ್ಳರು ಶ್ರೀಯುತ ವಲ್ಟಿ ಡಿ ಸೋಜಾ ನಮ್ಮ ಊರ್ದಾರು ಕ್ಲಬ್ದ ಫ್ರೆಂಡ್ಸ್ ಕ್ಲಬ್ದ ಎಂಚಿನ ಕಾರ್ಯಕ್ರಮ ಐಕ್ ಆರ್ಲ ಅಂಚಿನೆ ಒಂಜಿ ಬೆನ್ನೆಲು ಬಾದ ನಮ್ಗೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಅಂಜಿ ವ್ಯಕ್ತಿ ಆರೆಗ್ಲ ಮಾತೆರ ಪರವದ್ಲ ಉಡಲ್ ದಿಂಜಿನ ಸ್ವಾಗತ ಮಲ್ತೊಂದಲ್ಲೆ ನಮ್ಮ ಸಂಸ್ಥೆದ ಸದಸ್ಯರೇನ ಲೋಕೇಶ್ ಸೊಂದಿ ಆರ ವೇದಿಕೆಗೆ ಬತ್ತವರಿಗೆ ಸ್ಮರಣಿಕೆ ಕೊರ್ದು ಶಾಲ್ ಕೊರಡು ಬಂದಕ್ಕೆ ಏನಂದಿಲ್ಲ. ವೇದಿಕೆಯಲ್ಲಿ ಉಳ್ಳೇರು ಶ್ರೀಯುತ ಪ್ರದೀಪ್ ಪಟ್ಲ. ಪ್ರದೀಪ್ ಪಟ್ಲ ಖಂಡಿತವಾದ್ಲ ಭಿನ್ನಾತ್ ಆರ್ ಒಂಜಿ ಫ್ರೆಂಡ್ಸ್ ಕ್ಲಬ್ ಚೋಡ್ಕಲ್ದ ಒಂಜಿ ಭಾಗಂದೆ ಪನೋಡು ಒಂಜಿ ಸದಸ್ಯಂದೆ ಪನೋಡು ಯಾನ್ ನಮ್ಮ ಊರುಡು ಪುನಾರು ಫ್ರೆಂಡ್ಸ್ ಕ್ಲಬ್ ಎಂಚಿನ ಕಾರ್ಯ ಅನಗಲೈಕ್ ಪಿರೌಡ್ ಬೆನ್ಪುನಾರು ಈತ ನಮ್ಮ ಒಂಜಿ ಕೆಸಡು ಒಂಜಿ ನಾವಡು ಒಂಜಿ ವಾರ್ಷಿಕೋತ್ಸವ ಎಂಚಿನ ಇತ್ತಿನಲ್ಲ ಸದಸ್ಯರಗ್ಲ ಏತು ಬೆನ್ಪೇರ ಆತೆ ಆರ್ಲ ಒಂಜಿ ಪ್ರೋತ್ಸಾಹಕವಾದ ಬೆನ್ಪುನಾರು ಅವರಿಗೆ ಮಾತೆರ ಪರವಾದ್ಲ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಲ್ಲೆ ಸಂಸ್ಥೆದ ಸದಸ್ಯರೇನ ಶ್ರೀಯುತ ಗಿರೀಶ್ ಶೆಟ್ಟಿ ವೇದಿಕೆಗೆ ಬತ್ತಿದವರಿಗೆ ಶಾಲ್ ಪೊದೆತ್ತದೆ ಸ್ಮರಣಿಕೆ ಕೊರಡು ಪಂದಿಕೆ ಏನಂದಿಲ್ಲ. ಅಂಚನೆ ವೇದಿಕೆಯಲ್ಲಿ ನನ್ನೊರಿ ಭಿನ್ನ ಶ್ರೀಯುತ ಹರೀಶ್ ಮೇಸ್ತ್ರಿ ಇದ್ದಂಗೋಡಿ. ಆರು ಮೇಸ್ತ್ರಿ ಕೆಲಸ ಏತ್ತು ಒಂಜಿ ಜನಪ್ರಿಯ ಬಂಡ ಈ ಊರುಡು ಮಾತ್ರ ಓಲಾಂಡಲ್ಲ ಒಂಜಿ ಇಲ್ಲದ ಕೆಲಸ ಆಡ್ ಬಂದ ಮಾತ್ರ ಬಾ ಸುರುಕು ನೆನಪು ಹರೀಶಣ್ಣನ ಆತೊಂಜಿ ಪೊರ್ಲದ ಕೆಲಸ ಹರೀಶಣ್ಣ ಪ್ರೀತಿಡಿ ಬೈದರೆಂಕ್ಲ ಎತ್ತಿ ಕೂಡಲೇ ಇರೆಂಕ್ಲ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ಪರವಾದ ಉಡಲ್ ದಿಂಜಿ ಸ್ವಾಗತ ಮಲ್ತೊಂದಲೆ ಸಂಸ್ಥೆದ ಸದಸ್ಯರೇನ ನವೀನ್ ಶೆಟ್ಟಿ ವೇದಿಕೆಗೆ ಬತ್ತದರಿಗೆ ಶಾಲ್ ಪೂಜಿತ್ತದೆ ಸ್ಮರಣಿಕೆ ಕೊರಡು ಬಂದು ಕೇಳೋದಿಲ್ಲ. ಅಂಚನೆ ಕಾಂಡೆ ಉದ್ಘಾಟನಾ ಸಮಾರಂಭದ ಅತಿಥಿಯಾದಿತ್ತಿನಾರು ನಮ್ಮ ಪ್ರೀತಿದಾರು ನಮ್ಮ ಊರ್ದಾರು ಶ್ರೀಯುತ ತ್ಯಾಂಪನ ಶೆಟ್ಟಿ ದೇರಂಬಲ ಹಿರಿಯ ಕೃಷಿಕರ ಯಾರಿಗಳ ಮಾತಿನ ಪರವಾದ ಉಡಲ್ ದಿಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ ಸ್ವಾಗತ ಕಾರ್ಯಕ್ರಮ ಈಡೆಗ್ ಉಂತ ಒಂದುಲ್ಲೆ ನನ್ನ ಅಂಚನೆ ಇನಿ ನಮ್ಮ ಕಾರ್ಯಕ್ರಮ ಪ್ರೀತಿ ಬೈದಿನಾರೆ ಅಂಗನವಾಡಿ ಟೀಚರ್ ಸರೋಜಕ್ಕ ಅಂಚನೆ ಡಿ ಬಿ ಶಾರದಕ್ಕ ಅಂಚನೆ ಶ್ರೀಧರ ಹೊಳ್ಳ ಕಾಂಡೆ ನಮ್ಮ ಅಧ್ಯಕ್ಷತೆಯನ್ನು ವಹಿಸಿನಾರೆ ಅಂಚನೆ ನಾರಾಯಣ್ ಕೆ ಪಿ ಭಟ್ಲ ಅಂಚನೆ ಇನಿ ಡ್ಯಾನ್ಸ್ ಕಲ್ಪನೆ ಈ ಆಂಜೋಕ್ಲು ಎಂಚ ಮಲ್ದೇರ್ ಗೊತ್ತಿಜ್ಜಿ ಎಂಕ್ ಎಂಕ್ಲು ಎಂಚ ಮಲ್ದ ಗೊತ್ತಿಜ್ಜಿ ಆಯ್ಕೆ ಸಂಪೂರ್ಣವಾದ ಬತ್ತು ಮಂಜೇಶ್ವರ ಬತ್ತು ಎಂಗ್ಲಿಗೆ ಪ್ರಾಕ್ಟೀಸ್ ಕಲ್ಪದ ಕೊಡ್ತಾನೆ ನಿಶಾಂತ್ ಮಾಸ್ಟರ್ ಉಳ್ಳೇರಿ ಆಗ್ರಗಳ ಮಾತ್ರೆಗಳ ಒಂಜಿ ಪಾತ್ರೆ ಒಟ್ಟಿಗೆ ಸ್ವಾಗತ ಮಲ್ತೊಂದು ಅಂಚನೆ ಇನಿ ವೇದಿಕೆಡೆ ಭಾಸ್ಕರ ಮಂಜಲ್ ತೋಡಿ ಆರ್ಲಂಜಿ ಅತಿಥಿಯಾದ ಉಪ್ಪೊಡಿ ತಿಂದು ನಮ್ಮ ಪೈಯಲಿಕೆ ಬಂಟ ಸಂಘದ ಅಧ್ಯಕ್ಷರೇ ಕಾರಣಾಂತರರಿಗೆ ಇನ್ನು ಬರಿಯರೆ ಆತಿಜಿ ಆಮೇಲೆ ಒಟ್ಟಿಗೂ ಶ್ರೀಯುತ ಅಬೂಬಕರ್ ರಾಯಲ್ ಬೊಳ್ಳಾರ್ ಅಧ್ಯಕ್ಷರು ಗಡಿನಾಡು ಸಾಹಿತ್ಯ ಸಾಂಸ್ಕೃತಿಕ ಅಕಾಡೆಮಿ ಮಸ್ಕತ್ ಘಟಕ ಆರ್ಲ ಊರಿಗೆ ಬತ್ತಿತ್ತೀರಿ ಅನಿವಾರ್ಯ ಕನ್ನಡ ಗಲ್ಫ್ ವಾಪಸ್ ಪೋಡಾಂಡ್ ಅಂಚೆ ಆರ್ಲ ಶುಭಾಶಯ ಕೋರ್ದೇರಿ ಆರೆಗಳ ಭಾಸ್ಕರನಗಳ ಅಕ್ಲೆಗಳ ಉಡಲ್ ಇಂಜಿನ ಸ್ವಾಗತ ಮಲ್ತೊಂದಿಲ್ಲ ಅಧ್ಯಕ್ಷರ ಅನುಮತಿ ಮೇರೆಗೆ ಬತ್ತಿನಂಚಿನ ಕಾಂಡಿನ ಕತ್ತಲೆ ಮುಟ್ಟ ಮುಲ್ಪ ಈತ್ ಬೊತ್ತು ಮುಟ್ಟ ಮುಲ್ ಗೊಬ್ಬಿನಕ್ಲು ತೂಯಿನಕ್ಲು ಉಪ್ಪಿನಕ್ಲು ಮಾತೆರೆಗಳ ಒಂಜಿ ಪಾತೆರಡು ಒಟ್ಟಿಗೆ ಸ್ವಾಗತ ಮಲ್ತೊಂದಿಲ್ಲ ಸುರುಕಾದಿ ಅಧ್ಯಕ್ಷತೆ ವಹಿಸಿನಾರೆ ಒಂಜಿ ರಡ್ಡು ಪಾತೆರೆ ಪಾತೆರಡು ಬಂದು ಕೇನೊಂದಿಲ್ಲ ಡಾಕ್ಟರ್ ಜಯಪ್ರಕಾಶ್ ನಾರಾಯಣ್ ತೊಟ್ಟೆ ತೋಡಿಂಬೇರು ಜೋಡುಕಲ್ಲು ಪರಿಸರದಲ್ಲಿ ಗ್ರಾಮೀಣ ಕ್ರೀಡೆಯನ್ನು ಕೆಸರಡು ಒಂಜಿ ದಿನ ಅಂತ ಹೇಳಿ ಆಯೋಜಿಸಿದಂತಹ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲು ಇದರ ಎಲ್ಲ ಭಾರವಾಹಿಗಳೇ, ಜೊತೆಯಲ್ಲಿ ವೇದಿಕೆಯಲ್ಲಿ ಆಸೀನರಾದ ಪ್ರತಿಯೊಬ್ಬರ ಹೆಸರನ್ನು ನಾನು ಹೇಳಲಿಕ್ಕೆ ಹೋಗೋದಿಲ್ಲ. ವೇದಿಕೆಯಲ್ಲಿರುವಂಥ ಎಲ್ಲರೂ ನನ್ನ ಆತ್ಮೀಯರಾದಂತಹ ಯಾವತ್ತೂ ಕಾಣುವಂತಹ ಬಳಗದವರು, ಹಾಗೆ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗೌರವಾನ್ವಿತ ಬಂಧುಗಳೇ ಮತ್ತು ಶ್ರದ್ಧೆಯ ತಾಯಂದಿರೇ, ಮಕ್ಕಳೇ, ಬಹುಶಃ ಮುಂದೊಂದು ದಿನ ಬೇಸಾಯಕ್ಕೆ ಗದ್ದೆಗಳು ಅಥವಾ ಈ ರೀತಿಯಾದಂತಹ ನೀರು ತುಂಬಿಸಿದ ಗದ್ದೆಯನ್ನು ಕಾಣೋದೇ ದುರ್ಲಭ ಅಥವಾ ಸಿಗಲಿಕ್ಕಿಲ್ವ ಅಂತ ಹೇಳುವಂಥ ಈ ಸಂದರ್ಭದಲ್ಲಿ ಪಟ್ಟಣ ಪ್ರದೇಶದಲ್ಲಂತೂ ಖಂಡಿತವಾಗಿ ಇಲ್ಲ. ಎಲ್ಲ ಗದ್ದೆಗಳು ಇವತ್ತು ಕಟ್ಟಡಗಳಾಗಿ ನಿರ್ಮಾಣಗೊಂಡಿವೆ. ಹಾಗಾಗಿ ಗ್ರಾಮೀಣ ಪ್ರದೇಶದಲ್ಲಿ ಅಂತಹ ಒಂದು ಗದ್ದೆಯಲ್ಲಿ ಕೆಸರಡು ಒಂಜಿ ದಿನ ಅಂತ ಹೇಳುವಂಥ ಈ ಒಂದು ಕಾರ್ಯಕ್ರಮದ ಮೂಲಕ ಮುಂದಿನ ಪೀಳಿಗೆ ಏನು ಮಕ್ಕಳು, ಇಲ್ಲಿ ನಾನು ಒಂದು ಸುಮಾರು 1 ಗಂಟೆ ಆಯಿತು ಬಂದು, ಇಲ್ಲಿ ಮಕ್ಕಳು ಆ ಕೆಸರಿನಲ್ಲಿ ಆಡುವಂತಹ ಅವರ ಸಂಭ್ರಮವನ್ನು ನಮ್ಮ ಬಾಲ್ಯ ನೆನಪಾಯ್ತು ನನಗೆ. ಬಾಲ್ಯದಲ್ಲಿ ನಮ್ಮ ಗದ್ದೆಯಲ್ಲಿ ಬೇಸಾಯ ಮಾಡ್ತಾ ಇದ್ದಾಗ ಅವರ ಹಿಂದಿಂದ ಓಡ್ತಾ ಇದ್ದಂತಹದ್ದು ಮತ್ತು ಅವರು ಉಳುವಾಗೊಮ್ಮೆ ಆ ನಾಯರನ್ನು ಮಗವನ್ನು ಹಿಡೀಲಿಕ್ಕೆ ಹೋಗ್ತಾ ಇದ್ದಂತಹದ್ದೆಲ್ಲ ನೆನಪಿಸಿಕೊಂಡೆ. ಅಂತಹ ಆ ಒಂದು ಅವಕಾಶವನ್ನು ಮಾಡಿಕೊಟ್ಟಂತಹ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ಇರ್ಬೋದು ಮತ್ತು ಇದಕ್ಕೆ ಸಂಬಂಧಪಟ್ಟಂತಹ ಮತ್ತು ಮಾರ್ಗದರ್ಶನ ನೀಡಿದಂಥ ಎಲ್ಲ ಈ ಭಾಗದ ಬಂಧುಗಳಿರ್ಬೋದು, ಇವರೆಲ್ಲ ಇವತ್ತಿನ ಪೀಳಿಗೆ ಅಥವಾ ಮುಂದಿನ ಪೀಳಿಗೆ ಮಕ್ಕಳಿಗೆ ಮತ್ತೊಮ್ಮೆ ಆ ಕೆಸರಿನಲ್ಲಿ ಆಡುವಂತಹ ಒಂದು ಅವಕಾಶವನ್ನು ಒದಗಿಸಿಕೊಟ್ಟಿದ್ದಾರೆ. ಅದರೊಂದಿಗೆ ನಮ್ಮ ಗ್ರಾಮೀಣ ಪ್ರದೇಶದ ಆಟಗಳಿರ್ಬೋದು ಮತ್ತು ಇನ್ನಿತರ ಚಟುವಟಿಕೆಗಳಿರ್ಬೋದು, ಎಲ್ಲ ಸಾಂಸ್ಕೃತಿಕ ಚಟುವಟಿಕೆಗಳೊಂದಿಗೆ ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದಾರೆ. ಬಹುಶಃ ಕಳೆದ ಕಾರ್ಯಕ್ರಮದಲ್ಲೂ ನಾನು ಭಾಗವಹಿಸಿದ್ದೆ ಇಲ್ಲಿ ಬೇಕೂರು ಪಕ್ಕದಲ್ಲಿ. ಯಾವತ್ತೂ ಇಲ್ಲಿಯ ಕಾರ್ಯಕ್ರಮಗಳಿಗೆ ಕರೆಯುವಂತಹ ಈ ಕ್ಲಬ್ಬಿನ ಎಲ್ಲ ಸದಸ್ಯರಿಗೆ ಕೂಡ ನನ್ನ ಆತ್ಮೀಯ ವಂದನೆಗಳನ್ನು ಸಲ್ಲಿಸ್ತಾ, ಇದು ಭಾಷಣಕ್ಕೆ ಸಮಯ ಅಲ್ಲ, ಹಾಗಾಗಿ ಮುಂದಿನ ಎಲ್ಲ ಹಗ್ಗ ಜಗ್ಗಾಟ ಇರ್ಬೋದು ಅಥವಾ ಇನ್ನಿತರ ಕಾರ್ಯಕ್ರಮಗಳಿಗೆ ಕಾದು ಕುಳಿತಂತಹ ಎಲ್ಲ ಉತ್ಸಾಹಿ ಪ್ರೇಕ್ಷಕರನ್ನು ನಾನು ನಿರಾಸೆಗೊಳಿಸುವುದಿಲ್ಲ. ಹಾಗಾಗಿ ಎಲ್ಲರಿಗೂ ಶುಭವಾಗಲಿ ಮತ್ತು ನಿರಂತರವಾಗಿ ಇಂಥ ಚಟುವಟಿಕೆಗಳು ಜೋಡುಕಲ್ಲಿನ ಈ ಪರಿಸರದಲ್ಲಿ ಜರಗಲಿ. ಅದಕ್ಕೆ ಎಲ್ಲರ ಸಹಕಾರ ಖಂಡಿತ ಇದೆ, ಇರಲಿ. ಇನ್ನಷ್ಟು ಮುಂದಕ್ಕೆ ಇಂತಹ ಹೊಸ ಹೊಸ ಚಟುವಟಿಕೆಗಳೊಂದಿಗೆ ಫ್ರೆಂಡ್ಸ್ ಕ್ಲಬ್ ಇನ್ನಷ್ಟು ಎತ್ತರಕ್ಕೆ ಇರಲಿ ಅಂತ ಹೇಳ್ತಾ ಈ ಭಾಗದ ಎಲ್ಲ ಜನರಿಗೆ ನನ್ನ ಶುಭಾಶಯಗಳನ್ನು ಸಲ್ಲಿಸ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ವಂದನೆಗಳು. ಸೊಲ್ಮೇಲು ಶ್ರೀಯುತ ಡಾಕ್ಟರ್ ಜಯಪ್ರಕಾಶ್ ನಾರಾಯಣ ತೊಟ್ಟೋಡಿ ಮೇರೆಗೆ ಇವರ ಸಹಾಯ ಸಹಕಾರ ಸಲಹೆ ಏಪಲ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ ಉಪ್ಪಾಡು ಪಂದಕ್ಕೆ ಏನಂದು ನನ್ನ ವೇದಿಕೆ ಪುನಃ ಶ್ರೀಯುತ ಜೆಡ್ ಎ ಕೈಯರ್ ಅಧ್ಯಕ್ಷರು ಆರೋಗ್ಯ ವಿದ್ಯಾಭ್ಯಾಸ ಸ್ಥಾಯಿ ಸಮಿತಿ ಪೈಯಲಿಕೆ ಒಂದು ರಡ್ಡು ಪಾತ್ರ ಪಾತ್ರ ಬಂದಕ್ಕೆ ಏನಂದಿಲ್ಲ. ಆತ್ಮೀಯ ಇನ್ನಿತ ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲದ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮದ ಗುರಿಕಾರರಾಯಿನ ಜಯಪ್ರಕಾಶ್ ತೊಟ್ಟತೋಡಿ ಅವರೇ, ಅದೇ ರೀತಿ ವೇದಿಕೆಡುಳ್ಳಾಯಿನ ಮಾತಾ ಗಣ್ಯ ವ್ಯಕ್ತಿಗಳೇ, ಯಾನಿ ಹೆಚ್ಚದಾಲ ಪಾತೇರುಜಿ ಅಕ್ಕಡೆ ಸ್ವಾಗತ ಭಾಷಣ ಸುರೇಶ್ ಪನ್ಲಕ್ಕನೆ ಫ್ರೆಂಡ್ಸ್ ಕ್ಲಬ್ದ ಮಾತಾ ಕಾರ್ಯಕ್ರಮಡ್ಲ ಒಪ್ಪುಣ ಪಾತೇರ್ನೊಂಜಿ ಏನ ಅಕ್ಕಡೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಲ ಈ ಕೆಸರದೊಂಜಿ ದಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಇಂದು ಮೂಜಿನೇ ಸರ್ತಿ ಮಂತಂದುಳ್ಳ ಭಾರಿ ಪೊರ್ಲುಡು ಇನಿ ಬೊಲ್ಪುಡ್ದು ಬುಕ್ಕ ಮಾತಾ ಕಾರ್ಯಕ್ರಮ ಸುಮಾರು ಕಾರ್ಯಕ್ರಮ ಇದ್ರು ಓಡೆಲ್ಲ ಪೋವಂದೆ ಬೊಲ್ಪುಡ್ದು ಬುಕ್ಕ ಅನ್ನ ಮೂಳೆ ಉಳ್ಳೆ ಒಂದು ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಅಂಡಿ ಈತ ಮುಟ್ಟ ಕೋಡೆ ಕತ್ತಲೆ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ದ ಪದಾಧಿಕಾರಿಗಳು ಊರ ಕತ್ತಲೆ ಬರ್ಸ ಜೋರು ಹೊತ್ತಿನಿಂದ ಇಂಚ ನಡಪು ನನ್ನ ಒಂಜಿ ಬೇಜಾರಿತ್ತೇರು ಆಂಡ್ಲ ಏನ ಅಪ್ಪಗನೇ ಪಂಡೆ ಫ್ರೆಂಡ್ಸ್ ಕ್ಲಬ್ ಇಡೀ ಮುಟ್ಟಲ್ಲ ಎಡ್ಡೆಡ್ಡ ಕಾರ್ಯಕ್ರಮವನ್ನು ಮಂತೊಂದು ಏತೋ ಸಹಾಯ ಸಹಕಾರ ಪೂರ ಮಂತೊಂದು ಬತ್ತನಂಚಿನ ಒಂಜಿ ಸಂಸ್ಥೆ ಅಂಚಿಂತಾದ ನಮಕ್ ಮಾತ ರೀತಿದ ಸಹಕಾರ ಅದೇ ಬೇರ್ನ ಕಡಿಡದಲ್ಲ ಉಪ್ಪು ಅಂಚೈನಿಟ್ಟು ಇನಿ ಬರ್ಸ ಇತ್ತು ನಾಂಡಲ ಒಂಜಿ ಮಲ್ಲ ತೊಂದರೆ ಏರಗಳ ಆತಜಿ ಎಡ್ಡ ರೀತಿ ನಮ್ಮ ಪೊರ್ಲುಡು ಈ ಒಂಜಿ ಎಂಚ ಕೆಸರದ ಒಂಜಿ ದಿನ ಆವಡು ಅವೇ ರೀತಿ ಕೆಸರದ ಒಂಜಿ ದಿನ ಇನಿ ಆಂಡ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತನ ಈ ನೆಟ್ಟು ಭಾಗವಹಿಸಿನ ಮಾತ ಸ್ಪರ್ಧಾಗಳ ಅಭಿನಂದನೆ ಸಲ್ಲಿಸ ಒಂದು ಗೆಲ್ತು ನಕ್ಲಗಳ ಅವೇ ರೀತಿ ಭಾಗವಹಿಸಿನ ನಕ್ಲಗಳ ಮಾತೆರೆಗಳ ಸುಲಮನ ಸಂದ ಒಂದು ಎನ್ನ ಒಂದಿರಡು ಪಾತ್ರ ನೊಂದಾಬೆ. ಜೈ ಹಿಂದ್. ಸೊಲ್ಮೇಲು ಶ್ರೀಯುತ ಜೆಡ್ ಎ ಕೈಯಾರ್ ಮೇರೆಗೆ ಈನ ಸಹಕಾರ ಏಪಲ ದುಂಬು ಎಂಚೆ ಇತ್ತಿನ ನನ್ನಲ್ಲಿ ಅಂಚಿನ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ ಉಪ್ಪಾಡು ಬಂದಕ್ಕೆ ಏನಂದು ನನ್ನ ದುಂಬುಗು ವೇದಿಕೆ ಇಡ್ತಿರ ಬಿನ್ನೀರು ಪಾತಿನಿಗೆ ದುಂಬು ಒಂಜಿ ಪಾತಿರ ಕಾರ್ಯಕ್ರಮ ಒವೇ ಒಂಜಿ ಯಶಸ್ವಿ ಆಡ್ ಬಂದನ ಜನ ಏತ್ ಬರ್ಪೇರೆ ಏತ್ ಮುಖ್ಯನ ಆತೆ ಫೈನಾನ್ಷಿಯಲ್ ಆದ್ಲ ಮಸ್ತ್ ಮುಖ್ಯ ಆಪುಂಡು ದಾಯಪಂಡ ಒಂಜಿ ಕಾರ್ಯಕ್ರಮ ಪೊರ್ಲಾಡ್ ಬಂದನ ಆತ ಮಲ್ಲ ಮಟ್ಟದ ಖರ್ಚು ಉಪ್ಪುಂಡು. ಅಪಗ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಲದ ಎಂಕ್ಲ ಒಂಜಿ ಕಾರ್ಯಕ್ರಮ ಯೋಜನೆ ಮಲ್ಪುನಗ ಒಂಜಿ ಜಾಹೀರಾತು ಎಂಕ್ಲ ದೆತ್ತೊಂಡ ಮಾತು ಹೆಚ್ಚಿನ ಗೆತ್ತೊಂಡ ಮಲ್ಲ ಮಟ್ಟದ ಎಂಕ್ಲಿಗೆ ಜಾಹೀರಾತು ದೇವರ ದೇಟ ತಿಕ್ಕಂಡು ಆಂಡ ತಿಕ್ಕೊಡು ಬಂದನು ಜವಣ್ಯ ನಕಲೆ ಕ್ಲಬ್ದ ಮೆಂಬರ್ ನಕಲೆ ಮಾತೆಲ್ಲ ಸೇರ್ದು ಆಯ್ನ ಜಾಹೀರಾತು ಮಂತಿನಿ ಆಯ್ತು ಏರು ಅತಿ ಹೆಚ್ಚು ಮಲ್ತಿದ್ದೇರು ಯಾಕಂದ್ರೆ ಗುರುತಿಸವಣ ಎಂಕ್ಲ ಕರ್ತವ್ಯ ಆಪುಂಡು. ದಾಯಪಣ್ಣಗ ಕಮ್ಮಿಡ್ ಒಂಜಿ 180 ಜನ ಎಂಕ್ಲಿಗೆ ಜಾಹೀರಾತು ಕೊಡ್ತೀರಿ ಆಂಡ 83 ಜನ ಉಪ್ಪುನ ಸದಸ್ಯರು ಉಪ್ಪುನ ಈ ಕ್ಲಬ್ 50 ಜಾಹೀರಾತುಕಾರಿ ಒರಿಯನೆ ಒರಿ ಮಲ್ತು ಕೊರ್ತೆ ಅವು ಏರ್ಪಂಡ ಪ್ರಶಾಂತ್ ಪಚ್ಚು ಪಟ್ಲ ದಯ ಮಲ್ತಿ ವೇದಿಕೆಗೆ ಬರಡು ಒಂಜಿ ಸ್ಮರಣಿಕೆನಿಗೆ ತೊನಡು ಪಂದಿ ಅನ್ನಿಡು ಕೇಳೊಂದುಲ್ಲೆ ವೇದಿಕೆ ಉಪಸ್ಥಿತಿರಪ್ಪನ ಅಧ್ಯಕ್ಷರಾಯಿನ ಜಯಪ್ರಕಾಶ್ ನಾರಾಯಣ ತೊಟ್ಟಿದ ಮೇರೆಗೆ ಆರಿಗೆ ಸ್ಮರಣಿಕೆ ಕೊರಡು ಪಂದಿ ಕೇಳೊಂದುಲ್ಲೆ. ಲೋಕೇಶ್ ಅಧ್ಯಕ್ಷರೇ ಎಂಕ್ಲ ಒಂಜಿ ಡಿಸೈಡ್ ಮಲ್ತಿತ್ತ ಅಧ್ಯಕ್ಷರೇ ಇನಿ ಮಲ್ಪುನ ಬೊರ್ಚಿ ನಮ್ಮ ದಯಪಂಡ 4 ದಿನದಕ್ಕ ಬರ್ಸ ಬರೊಂದಿತ್ತಂಡೆ ಅಪಗ ಕೋಡೆ ಕಾಂಡ ಎಂಕ್ಲ ತೀರ್ಮಾನ ಮಲ್ತ ಇನಿ ಮನ್ ಪರಿಜಿ ಎಲಂಜ ಐತಾರ ಮನ್ಪುಂಡು ಅಪಗ ಒಂದುವೇ ಪ್ರಶಾಂತ್ ಪಚ್ಚು ಪಟ್ಲ ಎಂಕ್ಲ ಗ್ರೂಪ್ ಒಂಜಿ ಮೆಸೇಜ್ ಬಾಡಿಯರು ಎಲಂಜಿ ಐತಾರಲ್ಲ ಇಂಚಿನ ಬರ್ಸ ಬತ್ತಂದ ಅನ್ಪುರ ಅಪ್ಪಗೆಲ್ಲ ಕ್ಯಾನ್ಸಲ್ ಮಲ್ಪುವಾರ ಬರ್ಸ ಬರಂದು ದೇವರು ಒಳ್ಳೆಯರು ನಮ್ಮ ಕಾರ್ಯಕ್ರಮ ಏಪುಲ ಫೈಲ್ ಆತಿಜಿ ಖಂಡಿತ ಅವರೆಲ್ಲ ಸಕ್ಸಸ್ ಆಪುಂಡು. ಅಪಗ ಯಾನೆ ಬಂತೆ ಮಾತಾಡಲ್ಲ ಮಿದಾದ ಈತಿ ಉದ್ದದ ಒಂಜಿ ಮೆಸೇಜ್ ಮಲ್ತೆ ಮಾರೆ ನಮ್ಮ ಊರು ಎಡ್ಡೆಗತೆ ಪನ್ಪುಡೆ ಮತ್ತೆ ಬೊರ್ಚಿ ಬಂದು ಹಾಗೆ ದಾಯ ಅರ್ಥ ಆಪುಜಿಂಡು ಆಂಡಲ್ಲ ಆ ಪಂಡಲೆಕ್ಕ ಎಂಕ್ಲ ಮಲ್ತ ದೇವರ ದೇಟೆ ಕಾರ್ಯಕ್ರಮ ಈತು ಪೊರ್ಲಾಂಡು. Thank you Bachchu. ನನ್ನ ದಿಮ್ಮಗು ವೇದಿಕೆ ಉಪಸ್ಥಿತಿಯರು ಪುನಂಚಿನ ನಮ್ಮ ಡ್ಯಾನ್ಸ್ ಮಾಸ್ಟರ್ ನಿಶಾಂತ್ ಅಣ್ಣ ಒಂಜಿರಗೆ ಸ್ಮರಣಿಕೆ ಇಂಕ್ಲ ಮಾತಿಲ್ಲ ಫ್ರೆಂಡ್ಸ್ ಕ್ಲಬ್ ಜವನಿ ಸೇದು ಕೊರಡಾಪುಂಡು ನಮ್ಮ ಜೆಡ್ ಎ ಕೈಯಾರ್ ಎಂಬೀರಾರಿಗೆ ಒಂಜಿ ಸ್ಮರಣಿಕೆ ಶಾಲ್ ಕೊರೋದು ಗೌರವಿಸೋಡು ಪಂದು ಕೇನೊಂದಿಲ್ಲ. ನನ್ನ ವೇದಿಕೆ ಉಪಸ್ಥಿತಿ ಇರುಪುನಂಚಿನ ಶ್ರೀಯುತ ಪ್ರಸಾದ್ ರೈ ಕಯ್ಯಾರು ರಾಜಕೀಯ ನೇತಾರಿಯರು ಒಂಜಿ ರಡ್ಡು ಪಾತೆರ ಪಾತೆರ ಬಂದು ಕೇಳೊಂದಿಲ್ಲ. ಈ ವೇದಿಕೆಡಿತ್ತಿನ ಅಂಚಿನ ಗಣ್ಯ ವ್ಯಕ್ತಿಗಳೇ, ಅಂಚನೆ ಈ ಫ್ರೆಂಡ್ಸ್ ಕ್ಲಬ್ದ ಅಧ್ಯಕ್ಷರೇ, ಗೌರವ ಅಧ್ಯಕ್ಷರೇ, ಕಾರ್ಯ ಇನಿ ನಮ್ಮ ಈ ಜೋಡುಕಲ್ಲು ಪ್ರದೇಶಡು ಒಂಜಿ ಜಾತ್ರೆದ ಕೊನೆ ಆತನ ದಾನೆಂದು ಬಣ್ಣ ನಂಗೆ ಒಂಜಿ ಕುಸಿತ ಸಂಗತಿ ದ ಮೂಳು ಆಯ್ನಾತ್ ಜನಗಳು ಈ ಕಂಡೋಡು ಗೊಬ್ಬುಣಕ್ಲಾವಡು ಮಾತ ನಮ್ಮ ಈ ಊರುದಾಕ್ಲಿ ನಂಗೆ ಇಂಚಿತ್ತಿನ ಕಾರ್ಯಕ್ರಮ ಓಲ್ಲ ಆವುನಿದ್ವಿ ಬೇತೆ ಬೇತೆ ನೆಟ್ ಆಪುಂಡು ಹಣ ಒಂತುದ ಜನ ಪೋಪೇರು ಆಣ ನಾನು ಈ ಫ್ರೆಂಡ್ಸ್ ಕ್ಲಬ್ ಕೆಲವು ಸಾಧನೆ ಮಂತದೆ ಮುಲ್ಪ ಇಂಚಿಂಚಿನ ನೆಲ್ಲ ಮೂಜಿ ವರ್ಷಡು ಮಂತೊಂದುಲ್ಲೇರು ನನ ದುಂಬುಗಳು ಹಾಕ್ಲಿ ಇಂಚಿನ ಎಡ್ಡೆಡ್ಡೆ ಕೆಲಸ ಮಂತದೆ ಎಡ್ಡೆ ಆವಡೆ ಬಣ್ಣದ ದೇವರಡ ನಟ್ಟೊಂದು ಎಣ್ಣರಡ ಬಾತಿರಮ್ಮ. ಜೈ ಹಿಂದ್. ಸೊಲ್ಮೆಲು ಪ್ರಸಾದನ್ನ ಈನಾಳ ಸಹಕಾರ ಏಪಲ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ ಗುಪ್ಪಾಡು ಬಂದಕೇನಂದು ನನ್ನ ದುಂಬುಗು ಇನಿ ಈ ಕಂಡ ನಮ್ಮ ಈತ ಪೊರುಡು ಗುಪ್ಪಡು ಬಂದಾಂಡ ಅವನು ಪೂರ್ತಿ ಕಂಡದ ಈ ಅವಸ್ಥೆ ಮಂದ ಟಿಲ್ಲರ್ಡು ಆತು ಒಂಜಿ ಬೆಂದಿದಿ ಬೆ ಆತ್ ಪೊರ್ಲು ಮಲ್ತಿನಾರು ಶ್ರೀಯುತ ರತ್ನಾಕರ್ ಶೆಟ್ಟಿ ದೇರಂಬಲ ಕರಿವರ್ಷಲಂಚೇನಿ ಈ ಕಂಡನ ನಮ್ಮ ಈತ ಗೊಬ್ಬೋಡು ಬಂದಾಂಡ ಈತ ಡ್ಯಾನ್ಸ್ ಮನ್ಬೋಡು ಬಂದಾಂಡ ಅವಕ್ಕೆ ಮಾತೆಗ್ಲ ಆರು ಮಂತ್ರ ಒಂಜಿ ಉಲುಮೆ ಉಂಡದ ಅವು ಆತ ಪೊರ್ಲೈನಿಟ್ಟು ಮಾತ್ರ ಆತಿನಿ ಅಂಚಾದಿ ರತ್ನಾಕರ್ ಶೆಟ್ಟಿ ದೇರಂಬಲ ದಯಮಲ್ತಿ ವೇದಿಕೆಗೆ ಬರಡು ಇರೆಗೊಂಜಿ ಸ್ಮರಣಿಕೆ ಕೊರ್ದಿಂಗ್ಲ ಗೌರವಿಸುವ ನಿಂಗ್ಲ ಕರ್ತವ್ಯ ದಯಮಲ್ತದೆ ಮೋಹನ್ ರೇ ಕೈಯಾರ್ ಬೇರೆ ಯಾರಿಗೆ ಶಾಲ್ ಕೊರ್ದು ಸ್ಮರಣಿಕೆ ಕೊರ್ದು ಕೊರಡು ಬಂದಕ್ಕೆ ಏನಂದುಲ್ಲೆ. ಸೊಲ್ಮೆಲು ನನ್ನ ದುಂಬುಗು ವೇದಿಕೆ ಉಪಸ್ಥಿತಿ ರೂಪಣಂಜಿನ ಶ್ರೀಯುತ ಸತೀಶ್ ಕುಮಾರ್ ನಾಯಕ್ ಶಾಂತಿಯುಡು ಕೈಯಾರು ಒಂಜಿ ರಡ್ಡು ಪಾತೆರ ಪಾತೆರಡು ಬಂದಕ್ಕೆ ಏನಂದಿಲ್ಲ. ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಹಾಗೂ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅತಿಥಿಗಳೇ, ಎಲ್ಲರಿಗೂ ಶುಭ ಸಂಜೆಗಳು. ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲು ಕಳೆದ ಹಲವಾರು ವರ್ಷಗಳಿಂದ ನಿರಂತರವಾಗಿ ಒಳ್ಳೊಳ್ಳೆ ಕಾರ್ಯಕ್ರಮ, ಕೇವಲ ವಾರ್ಷಿಕ ಮಹಾಸಭೆ ಅಲ್ಲ, ಅದು ವಾರ್ಷಿಕೋತ್ಸವ ಮಾತ್ರ ಅಲ್ಲ, ಹಲವಾರು ಒಳ್ಳೆ ಜನಪರ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡು ಬರ್ತಾ ಇದೆ. ತುಂಬ ಉತ್ತಮವಾದಂತಹ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡಿದೆ. ಈ ಸಂದರ್ಭದಲ್ಲಿ ಮೊಬೈಲ್ ಯುಗದಲ್ಲಿ ಗ್ರಾಮೀಣ ಕ್ರೀಡೆಗಳು ಮರೆಯಾಗುತ್ತಿರುವಂತಹ ಈ ಸಂದರ್ಭದಲ್ಲಿ ಊರಿನ ಎಲ್ಲ ಜನರನ್ನು ಸೇರಿಸಿ ಒಂದು ಹಳೆ ಕಾಲದ ಕ್ರೀಡೆಗಳನ್ನೆಲ್ಲ ಮತ್ತೆ ಮನೆ ಮಂದಿ ಎಲ್ಲರೂ ನಿಂತ್ಕೊಂಡು ಕೂತ್ಕೊಂಡು ನೋಡುವಂತಹ ಒಂದು ಭಾಗ್ಯವನ್ನು ಒದಗಿಸಿಕೊಟ್ಟಿದ್ದಾರೆ. ಫ್ರೆಂಡ್ಸ್ ಕ್ಲಬ್ ಮಾಡುತ್ತಿರುವಂತಹ ಈ ಒಂದು ಉತ್ತಮವಾದಂತಹ ಕಾರ್ಯಕ್ರಮಗಳಿಗೆ ಯಾವಾಗಲೂ ನಿರಂತರವಾದ ಪ್ರೋತ್ಸಾಹವನ್ನು ನಾವು ಕೊಡಲಿಕ್ಕೆ ಸನ್ನದ್ಧರಾಗಿದ್ದೇವೆ. ಅವರು ಮಾಡುವಂತಹ ಎಲ್ಲ ಕಾರ್ಯಕ್ರಮಗಳಿಗೆ ಶುಭವನ್ನು ಹಾರೈಸುತ್ತಾ ನನಗಾಗಿ ಅವಕಾಶವನ್ನು ಮಾಡಿಕೊಟ್ಟಂತಹ ನಿಮ್ಮೆಲ್ಲರಿಗೂ ಧನ್ಯವಾದಗಳನ್ನು ತಿಳಿಸ್ತಾ ನಿಲ್ಲಿಸ್ತೇನೆ. ಧನ್ಯವಾದ. ಸೊಲ್ಮೆಲು ನನ್ನ ದುಂಬುಗು ವೇದಿಕೆ ಉಪಸ್ಥಿತಿ ರೂಪಣಂಚಿನ ಶ್ರೀಯುತ ಮೋಹನ್ ರೈ ಕೈಯಾರಂಬಿ ರೆಡ್ ಪಾತ್ರೆ ಪಾತ್ರೆ ಬಂದಕ್ಕೆ ಏನಂದಿಲ್ಲ. ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ ಇದರ ಆಯೋಜಿಸಿರುವಂತಹ ಕೆಸರುಡುಂಜಿನಂತಹ ಕಾರ್ಯಕ್ರಮವು ಬಹಳ ವಿಜೃಂಭಣೆಯಿಂದ ನಡೀತಾ ಇದೆ. ಗ್ರಾಮೀಣ ಕ್ರೀಡಾಕೂಟಗಳಲ್ಲಿ ಒಂದಾದಂತಹ ಇದು ಎಲ್ಲ ಕಡೆ ಈಗ ಬಹಳ ಸಂತೋಷದಿಂದ ವಿಜೃಂಭಣೆಯಿಂದ ನಡೆಯುತ್ತಾ ಇದೆ. ಅದು ಕೂಡ ಫ್ರೆಂಡ್ಸ್ ಕ್ಲಬ್ ಇದು ಬೇರೆ ಬೇರೆ ಜನಪರ ಹಿತ ಕೆಲಸವನ್ನು ಮಾಡುತ್ತಾ ಈಗ ಈ ಗ್ರಾಮೀಣ ಕ್ರೀಡಾಕೂಟಕ್ಕೂ ಬಹಳ ಪ್ರೋತ್ಸಾಹವನ್ನು ನೀಡುತ್ತಿದೆ. ಮುಂದಕ್ಕೆ ಕೂಡ ಈ ಫ್ರೆಂಡ್ಸ್ ಕ್ಲಬ್ಬು ಪ್ರತಿ ವರ್ಷವೂ ಇಂತಹ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡು ಈ ಕ್ಲಬ್ಬಿನ ಕೀರ್ತಿಯು ಹಾಗೂ ನಮ್ಮ ಈ ಪ್ರದೇಶದ ಕೀರ್ತಿಯು ಆಕಾಶದೆತ್ತರಕ್ಕೆ ಏರಲಿ ಎಂದು ಹಾರೈಸ್ತಾ ಈ ನನ್ನ ಎರಡು ಮಾತುಗಳು ಮುಗಿಸ್ತಿದ್ದೇನೆ. ಸೊಲ್ಮೆಲು ಮೋಹನಣ್ಣ ಇವರ ಸಹಕಾರ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಗೆ ಏಪಲ್ ಉಪ್ಪಾಡು ಬಂದಕ್ಕೆ ಇನ್ನೊಂದು ನನ್ನ ದುಮ್ಮಗು ಅಶ್ವಥ್ ಪೂಜಾರಿ ಲಾಲ್ಬಾಗ್ ನಿಕಟಪೂರ್ವ ಅಧ್ಯಕ್ಷರ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಜನಜಾಗೃತಿ ವೇದಿಕೆ ಕಾಸರಗೋಡು ಜಿಲ್ಲೆ. ಪನ್ನೀರಿನ ಮಸ್ತ್ ಉದ್ದ ಉಂಟು, ನನ್ನ ಐದು ಉದ್ದತಿನ ಸಾಧನೆ ಉಂಟು. ಬಲೆ ರಡ್ಡು ಪಾತೀರ. ಸ್ಥಳ ಸಾನ್ನಿಧ್ಯ ದೈವ ದೇವರನ್ನ ದುಂಬುದಿ ಒಂದು ವಿಶೇಷವಾದ ಕೆಸಡು ಒಂಜಿ ದಿನ ಕಾರ್ಯಕ್ರಮ ಫ್ರೆಂಡ್ಸ್ ಕ್ಲಬ್ ಆಯೋಜನೆ ಮಲ್ತಿನ ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷನ ವಹಿಸಿನ ಡಾಕ್ಟರ್ ಜಯಪ್ರಕಾಶ್ ನಾರಾಯಣ್ ತೊಟ್ಟಿತೋಡ್ಲೆ ಅದೇ ವೇದಿಕೆ ಮಾತ್ರೆಗಳ ನಮಸ್ಕರಿಸುವ ಒಂದು ಅಂಚನೆ ಕಾಂಡದ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ ದಿನ ಎನ್ನ ಆತ್ಮೀಯರ ನೆಚ್ಚಿನ ಶ್ರೀಧರ್ ಹೊಳ್ಳೇರೆ ಮಾತ್ರೆಗಳ ನಮಸ್ಕರಿಸುವ ಒಂದು ವಿಶೇಷವಾದ ನೆಚ್ಚಿನ ಕಾರ್ಯಕ್ರಮ. ಬಹುಶಃ ಯಾನ ಮಸ್ತ್ ಕಾರ್ಯಕ್ರಮ ಫ್ರೆಂಡ್ಸ್ ಜೋಡ್ಕಲ್ದಲ್ಲ ಬೇತೆ ಜೋಡ್ಕಲ್ಲದ ಕಾರ್ಯಕ್ರಮ ಬರ್ತದೆ. ಅಪ್ಪಗಲ ಪಂದಿಪ್ಪಿನ ಒಂಜಿ ವಿಷಯ ಮಂಜೇಶ್ವರ ದಿನ ಕಾಸರಗೋಡು ಜಿಲ್ಲೆಡ್ ಒಲ್ಪಾಂಡಲ ಒಂಜಿ ಊರಿತ್ತಿನಾಂಡ ಸಾಂಸ್ಕೃತಿಕ ನಗರಿಂದ ಇತ್ತಿನಾಂಡ ಬಹುಶಃ ಒಂಜಿ ವರ್ಷಡ್ ನಮ್ಮ ಒಂಜಿ ವರ್ಷಡ್ ಸಾಧಾರಣ ಒಂಜಿ 10-15 ಕಾರ್ಯಕ್ರಮ ಮಲ್ಪುನ ಒಂಜಿ ಊರಿಂದ ಇತ್ತಿನಾಂಡ ಅವು ಜೋಡುಕಲ್ಲು. ದಯಪಂಡ ನಿಕ್ಲೆ ಪಾತೆಲದುಪ್ಪರು ದೀಪಾವಳಿದ ಪರ್ಬ ಆದುಪ್ಪು, ಯಕ್ಷಗಾನ ಆದುಪ್ಪು, ಅಗ್ಗಜಗ್ಗಾಟ ಆದುಪ್ಪು, ಸ್ವಾತಂತ್ರ್ಯ ದಿನಾಚರಣೆ ಆದುಪ್ಪು, ಬೇತೆ ಬೇತೆ ಕಾರ್ಯಕ್ರಮನ ಎಡ್ಡೆ ಈ ಒಂಜಿ ಊರುಡು ಎಲ್ಲಿಯ ಗ್ರಾಮ ಆದಿತ್ತಿನಲ್ಲ ಒಂದಿತ್ತಿನಲ್ಲ ಮಾತೆಲ್ಲ ಐಕ್ಯತೆ ಎಡ್ಡೆ ರೀತಿಡ್ ನೇತೃತ್ವದ ವಹಿಸೊಂದು ಎಡ್ಡೆ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿದ್ದಾರೆ. ನಿಗಲೆ ಮಾತ್ರೆಗಳಿಗೆ ಕ್ಲಬ್ಗೂ ಯಾನ್ ಅಭಿನಂದನೆ ಸಲ್ಲಿಸ ಒಂದು ವಿಶೇಷವಾದ ಕೆಸರು ಒಂಜಿ ದಿನ ಜಾಸ್ತಿ ಪಾತ್ರೆಯನ್ನು ಪೋಪುಜಿ ನಮ್ಮ ಮೊಬೈಲ್ ಬುಡ್ದು ಒಂಜಿ ದಿನ ಅಂತ ಪನ್ಪಿನ ಆಚರಣೆಗೆ ನಮ್ಮ ಬತ್ತದ ಉದ್ದದ ನಮ್ಮ ಸಮಾಜ ಮೊಬೈಲ್ ಬುಡ್ದು ಒಂಜಿ ದಿನ ಅಂತ ಬಹುಶಃ ಇನ್ನಿ ಮುಲ್ಪ ಕಾರ್ಯಕ್ರಮಕ್ಕೆ ಏರು ಮಾತುಲ್ಲೇರ ಪ್ರತಿಯೊರು ಎಲ್ಲ ಮೊಬೈಲ್ ಬುಡ್ದು ಒಂಜಿ ದಿನ ಅಂದ್ ಕಾರ್ಯಕ್ರಮ ಒಟ್ಟಿಗೆ ಸಾಕ್ಷಿ ಆತಾರೆ. ಈ ಈ ನಡತಿನ ಕಾರ್ಯಕ್ರಮ ಪ್ರಕೃತಿ ಪ್ರಕೃತಿ ಒಟ್ಟಿಗೆ ನಮ್ಮ ಕಾರ್ಯಕ್ರಮ ಈ ಪ್ರಕೃತಿ ಒಟ್ಟಿಗೆ ತಿನ್ನಿಡಿದಾಗ ನಮಗೆ ಆಯುಷ್ಯ ಆರೋಗ್ಯ ಖಂಡಿತವಾದಲ್ಲ ಜಾಸ್ತಿ ಆಪಡು ಐಕ್ ಒವೇ ಕಾರಣ ಬುಡ್ಚಿ ಪನಂದು ಯಾನ್ ಜಾಸ್ತಿ ಪಾತ್ರ ಪೂಜಿ ಎಂಕ್ ಅವಕಾಶ ಕೊರ್ನ ಈ ಭಾಗದ ಕ್ಲಬ್ದ ಅಕಲೆ ಮಾತ್ರೆಗಳ ಅಭಿನಂದನೆ ಸಲ್ಲಿಸವನ್ನು ಎನ್ನ ರಡ್ಡು ಪಾತ್ರ. ಜೈ ಹಿಂದ್. ಸೋಲ್ಮೇಲು ಶ್ರೀ ಅಶ್ವಥ್ ಬುಜೇರಿ ಲಾಲ್ ಬಾಗ್ ಮೇರೆಗೆ ಈಗಿನ ಸಹಕಾರ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಗೆ ಏಪಲ ಇಂಚಿನ ಉಪ್ಪಡು ಪಂದಕ್ಕೆ ನನ್ನ ದುಂಬುಗು ವೇದಿಕೆ ಉಪ್ಪುನಂಚಿನ ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಹಾಗೂ ಸಾಮಾಜಿಕ ಕಾರ್ಯಕರ್ತರು ನಮ್ಮ ಊರ್ದಾರು ನಮ್ಮ ಕ್ಲಬ್ದ ಹಿತೇಶಿ ಅದು ಪುನಂಚಿನ ಶ್ರೀತ ವೆಂಕಪ್ಪ ಶೆಟ್ಟಿ ಕೈಯಾರ ಮೇರೆ ರಡ್ಡು ಪಾತ್ರ ಪಾತಿರಡು ಪಂದಕ್ಕೆ ಏನಂದಿಲ್ಲ. ವೇದಿಕೆಯಲ್ಲಿ ಆಸೀನರಾದಂಥ ಗಣ್ಯರೇ ಹಾಗೂ ಇವತ್ತು ಬೆಳಗ್ಗಿನಿಂದ ಈವರೆಗೆ ಇನ್ನೂ ಕೂಡ ಕಾರ್ಯಕ್ರಮಗಳಿದೆ, ಅದರಲ್ಲಿ ಭಾಗವಹಿಸುವಂಥ ಎಲ್ಲ ಕ್ರೀಡಾಪಟುಗಳೇ ಹಾಗೂ ಊರ ಸಜ್ಜನ ಬಂಧುಗಳೇ, ಫ್ರೆಂಡ್ಸ್ ಕ್ಲಬ್ ಜೋಡುಕಲ್ಲು ಇದು 3ನೇ ವರ್ಷದ ಕೆಸರುಗದ್ದೆ ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದಾರೆ. ಕೆಸರಿನಲ್ಲಿ ಮಿಂದೆದ್ದರೆ ಎಲ್ಲ ರೋಗಗಳು ಗುಣವಾಗುತ್ತೆ ಎನ್ನುವಂಥದ್ದು ಹಿರಿಯರು ಹೇಳಿದಂಥ ಮಾತು. ಅದು ಖಂಡಿತವೂ ಹೌದು ಕೂಡ. ಹಾಗೆಂದು ಈಗ ಅದು ಮರೆಯಾಗಿದೆ, ಗದ್ದೆಗಳೇ ಇಲ್ಲ. ಈಗ ನಮ್ಮ ಇವರು ಅಧ್ಯಕ್ಷರು ಹೇಳಿದ ಹಾಗೆ ಗದ್ದೆಗಳೇ ಇಲ್ಲ, ನೋಡಲಿಕ್ಕೆ ಇಲ್ಲ. ಅದನ್ನು ನೆನಪು ಮಾಡುವಂಥ ಒಂದು ಕಾರ್ಯವನ್ನು ಈಗ ಕೆಲವು ವರ್ಷಗಳಿಂದ ಮಾಡ್ತಿರುವಂಥದ್ದು ಶ್ಲಾಘನೀಯ. ಫ್ರೆಂಡ್ಸ್ ಕ್ಲಬ್ ಅಂತ ಹೇಳಿದರೆ ವಿವಿಧ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ಳುವಂಥದ್ದು, ಕೇವಲ ಸಾಂಸ್ಕೃತಿಕ ಒಂದು ಇವರು ಸತೀಶ್ ಹೇಳಿದಾಗೆ ವಾರ್ಷಿಕೋತ್ಸವ ಅಲ್ಲ, ಶ್ರಮದಾನಗಳಾಗಲಿ ಅಥವಾ ವಿವಿಧ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡು ಸಹಾಯ ಕೊಡುವಂಥದ್ದು ಇತ್ಯಾದಿಗಳನ್ನು ಮಾಡ್ತಾ ಇದ್ದಾರೆ. ಅವರಿಗೆ ತಮ್ಮೆಲ್ಲರ ಸಹಾಯ ಸಹಕಾರವನ್ನು ನಾನು ಪ್ರತ್ಯೇಕವಾಗಿ ಕೇಳುತ್ತಾ ಈ ಕಾರ್ಯಕ್ರಮಕ್ಕೆ ಎಲ್ಲ ರೀತಿಯ ಶುಭವನ್ನು ಹಾರೈಸ್ತಾ ನನ್ನ ಮಾತನ್ನು ಕೊನೆಗೊಳಿಸ್ತೇನೆ. ಜೈ ಭಾರತ್. ಸೋಲ್ಮೇಲು ಮಾಸ್ಟರ್ ಈಗಿನ ಸಹಕಾರ ಏಪಲ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ಗೆ ಉಪ್ಪಾಡು ಪಂದಕ್ಕೆ ಏನಂದು ನನ್ನ ದುಂಬುಗು ಈ ವೇದಿಕೆ ಇಪ್ಪನ ಬಿನ್ನೇರು ಪಾತ್ರನಿಗೆ ದುಂಬು ಕಬಡ್ಡಿಗೆ ಅಂಪೇರ್ ಅದಿತ್ತಿನಂಚಿನ ಶ್ರೀಯುತ ದಿನಕರ್ ಕಯ್ಯಾರು ಅವರ ವೇದಿಕೆಗೆ ಬರೋಡು ಇದಕ್ಕೊಂಜಿ ಶಾಲು ಪೊದಿತ್ತದೆ ಗೌರವಿಸುವ ಉಣಿಂಕಲ ಕರ್ತವ್ಯ. ವೇದಿಕೆ ಉಪಸ್ಥಿತರಿಪ್ಪುನಂಚಿನ ಸತೀಶ್ ಕುಮಾರ್ ನಾಯ್ಕ ಬೇರೆ ಅವರಿಗೆ ಶಾಲು ಪೊದಿತ್ತದೆ ಸ್ಮರಣಿಕೆ ಕೊರಡು ಪಂದಕ್ಕೆ ಏನಂದುಲೆ ದಿನಕರ್ ಕಯ್ಯಾರ್ ಐನಾಥ್ ಬೇಗ ಬರೋಡಿರಿ. ಅಂಜನೆ ರವೀನ ಓದಯನಗರ ಉಲ್ಪೈತನ ಇಂಚಿ ಬರೋಡಿರಿ. ಕರಿನ ವರ್ಷಗಳ ಕೆಸರು ದಿನ ಕಾರ್ಯಕ್ರಮ ಮಲ್ಪುಣ್ಗ ಒಂಜಿ ನಮ್ಗೆ ವನಸದ ಪ್ರಾಯೋಜಕತ್ವ ಮಂತಿನಾರು ನಮ್ಮ ಪ್ರೇಮ್ ಕಾಂತ್ ಶೆಟ್ಟಿನ ಒಟ್ಟಿಗೆ ನಿಖಿಲ್ ಸುಲಾಯ ಕೈಯಾರು. ಈ ವರ್ಷ ಕಾರಣಾಂತರ ಕಾರ್ಯಕ್ರಮ ಬರಿಯರಾತಿ ಜನ ಸಹಕಾರ ಕೊರಿಯರ್ ಆಪುಜಿನ್ಲಾರು ಇತ್ತಿನಾರು ಪಂಡದ ಆತ್ ಬಿಸಿ ಇತ್ತಿನಾರು ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಎಂಕ್ಲಿಗೆ ಕಡುಪುರ್ದೇರು. ಅಂಚೆ ನಿಖಿಲ್ ಸುಲಾಯ ಇನಿ ಬತ್ತಿನ ಎಂಕ್ ತೋಜೊಂದು ಲೇರು ದಯ ಮಲ್ತದ ವೇದಿಕೆಗೆ ಬರೋಡು ಇರ ಒಂಜಿ ಶಾಲು ಪೊದಿತ್ತದ ಸ್ಮರಣಿಕೆ ಕೊರ್ಪುನ ಕರ್ತವ್ಯ ನಿಖಿಲ್ ಸುಲಾಯ ದಯ ಮಲ್ತದ ವೇದಿಕೆಗೆ ಬಲ್ಲೆ. ವೇದಿಕೆಯ ಉಪಸ್ಥಿತರಿಪ್ಪುನಂಚಿನ ಅಶ್ವಥ್ ಪೂಜಾರಿ ಬೇರೆ ಯಾರಿಗೆ ಶಾಲು ಪದ್ಧತಿ ಸ್ಮರಣಿಕೆ ಕೊರಡು ಬಂದಕ್ಕೆ ಏನಂದಿಲ್ಲ. ನಿಖಿಲ್ ಸುಲಾಯ ಬೇರೆಗೆ ರಡ್ಡು ದಿನಕ್ಕೆ ಒಂಜಿ ಆನು ಬಾಲೆಲ ಆಂಡ್ ಬಾಲೆಗೆ ಆರೋಗ್ಯ ದೇವರು ಕೊರಡೆ ಮೇರ ಜೀವನ ಸುಖಮಯ ಆವಡು ಬಂದು ಕೇಳೊಂದು ನನ್ನ ದುಂಬುಗು ವೇದಿಕೆಡು ಉಪಸ್ಥಿತಿಯರು ಪುಣಂಚಿನ ಒಲ್ಟಿ ಡಿ ಸೋಜ ಮೌನದ ಮೂಲಕ ಶುಭ ಹಾರೈಕೆ ಮಲ್ತಿದ್ದೇವೆ. ಅಂಚನೆ ವೇದಿಕೆ ಪುಣಂಚಿನ ಪ್ರದೀಪ್ ಪಟ್ಲ ಒಂಜಿ ರಡ್ಡು ಪಾತಿರ ಸರಿ ಪ್ರದೀಪ್ ಪಟ್ಲ ಮೇರೆಗಳ ಮಾತಿನ ಪರವಾದ ಧನ್ಯವಾದ ಪನೊಂದುಲೆ. ಹರೀಶಣ್ಣ ಹರೀಶ್ ಮೇಸ್ತ್ರಿ ಮೌನದ ಮೂಲಕನೇ ಶುಭ ಹಾರೈಕೆ ಮಂತಿದ್ದೀರಿ. ಅಂಚೆನೆ ರವಿ ನವೋದಯ ನಗರ ಆರಿನ ಡಾಯನ ವೇದಿಕೆಯಲ್ಲಿ ತಂದು ಬಲ್ಲ ಎದುರು ತೋದಿತ್ತನ ಇಲ್ಲ ಆರ್ನೇ ನಮ್ಮ ಈತಿ ಕಾರ್ಯಕ್ರಮ ಅನ್ಪುನಗ ಒಣಸೆ ಚಾಯ ನಮ್ಗೆ ಪಟ್ಟರೆ ನಮ್ಗೆ ಮೂಲ ಓಲ ಜಾಗೇಜಿ ಆರ್ನ ಇಲ್ಲದೆ ಎದುರು ಎಂಗ್ಲ ಕರಿನ ವರ್ಷ ಈ ವರ್ಷ ಅಲ್ಲ ಪೂರ್ತಿ ಆರ್ನ ಜಾಲ್ಡ್ ಎಂಗ್ಲ ಆತಂಜಿ ಸಪೋರ್ಟ್ ಕೊಡ್ತಿದ್ದಾರೆ. ದಯಮಲ್ತೆ ರವಿ ನವೋದಯ ನಗರ ಅವರ ವೇದಿಕೆಗೆ ಬರೋಡಿ ಕೊಂಚ ಶಾಲು ಪತ್ತಿದ್ದು ಸ್ಮರಣಿಕೆ ಕೊರ್ಪುನ ಎಂಗ್ಲ ಕರ್ತವ್ಯ. ಅಂಚನೆ ಇನಿ ಕಬಡ್ಡಿದ ಅಂಪೇರ್ ಆದಿತ್ಯನ ನನ್ನೋರಿ ನಮ್ಮ ನಮ್ಮ ಪುರುಷೋತ್ತಮ್ ಕನ್ನಟ್ಟಿಪಾರೆ ಪುರುಷೋತ್ತಮ್ ಕನ್ನಟ್ಟಿಪಾರೆ ಇರ್ಲವರ ವೇದಿಕೆಗೆ ಬರೋಡು ಒಂಜಿ ಸ್ಮರಣಿಕೆ ಸ್ಮರಣಿಕೆಗೆ ತೊನೋಡು ಬಂದಕ್ಕೆ ಏನೊಂದಿಲ್ಲ. ವೇದಿಕೆಡು ಉಪಸ್ಥಿತರು ಪುನಂಚಿನ ವೆಂಕಪ್ಪ ಶೆಟ್ಟಿ ಕೈಯಾರ ಬೇರೆ ಅವರಿಗೆ ಶಾಲು ಪೊದಿತ್ತದೆ ಸ್ಮರಣಿಕೆ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ. ಮಾತೆಲ್ಲ ಇತ್ತಿನಾಗ ಒಣಸು ಮಾತಾಡಿದ್ರೆ ಬಾರಿ ಗೌಜಿದ ಒಣಸೀನಿ ಅಂಚನೆ ಕಾಂಡ ಚಾಯ ಬಾವುಲ ಬಾರಿ ಗೌಜಿ ಉಂದಕ್ಕೆ ಪ್ರಾಯೋಜಕತ್ವ ಕೊಡ್ತೀನಕಲ ಪವನ್ ಮಡಂದೂರು ಬೊಕ್ಕ ನಮ್ಮ ಕ್ಲಬ್ದ ಸದಸ್ಯರಾಯಿನ ಪ್ರೇಮ್ ಕಾಂತ್ ಶೆಟ್ಟಿ ಪವನ್ ಊರು ಡಿಜ್ಜೇರಿ ಪ್ರೇಮ್ ಕಾಂತ್ ಶೆಟ್ಟಿ ಕ್ಲಬ್ದ ಸದಸ್ಯರಿ ಅಂಡ ಇನ್ನು ಗುರುತಿಸವಣ ಎಂಗ್ಲ ಕರ್ತವ್ಯ ದಯಮಲ್ತ ವೇದಿಕೆಗೆ ಬರೋಡು ಒಂಜಿ ಶಾಲು ಬೊಕ್ಕ ಸ್ಮರಣಿಕೆ ಗೆತ್ತೊಂಡು ಪಂದಕ್ಕೆ ಏನಂದಿಲ್ಲ ಸಂಸ್ಥೆದ ಇನಿ ಅತಿಥಿಯಾದ ಬತ್ತಿನ ಒಲ್ಟಿ ಡಿ ಸೋಜ ಮೇರರಿಗೆ ಶಾಲು ಪೊದಿತ್ತದೆ ಸ್ಮರಣಿಕೆ ಕೊರಡು ಪಂದಕ್ಕೆ ಏನಂದಿಲ್ಲ. ಅಂಚೆನೆ ಇನಿ ನಮ್ಮ ಈತ ಜನ ಏತು ಏತು ತೋಲನ ಅಂಚನೆ ಅಂದೇರ್ ಜಾಸ್ತಿ ಪಿದೇಡು ಲೈವ್ ಮೂಲಕ ತೂವೊಂದುಲ್ಲೇರು ಮಾತಿರ್ಲ ನಮ್ಮ ಕಾರ್ಯಕ್ರಮನ ಒಂಜಾತು ಫೋನ್ ಬರೋದುಂಡು ಬಾರಿ ಪೊರ್ಲುಡೆ ನಿಕ್ಲ ಕಾರ್ಯಕ್ರಮ ಆವೊಂದುಂಡು ಒಂದಕ್ಕೆ ನಮ್ಗೆ ಸಹಕಾರ ಕೊರ್ನಾರು ನಮ್ಮ ನಮ್ಮ ಮೀಡಿಯಾ ಚಾನೆಲ್ದಾರೆ ನಮ್ಮ ಜಗದೀಶ್ ಮಡಿವಾಲ್ ದಯಮಲ್ತದಿರಿ ವೇದಿಕೆಗೆ ಬರಡು ಒಂಜಿ ಶಾಲನ ಸ್ಮರಣಿಕೆಯನ್ನು ಗೆತ್ತನೋಡು ಬಂದಕ್ಕೆ ಏನಂದಿಲ್ಲ. ಪ್ರಸಾದಣ್ಣ ಒಂಜಿ ಸ್ಮರಣೆ ಕೊರ್ದು ಒಳ್ಳೆ. ಭೋಜನದ ವ್ಯವಸ್ಥೆ ನಮ್ಮ ಭೋಜನ ಕೊರಗ ಇಲ್ಲಿ ಪಂಡದಿಲ್ಲ ಆತ್ ಉಪಕಾರ ಮಲ್ತಿನಾರು ರವಿ ನವೋದಯ ನಗರದ ಮಲ್ತದ ವೇದಿಕೆಗೆ ಬರಡು ಬಂದು ಕೇಳಂದಿಲ್ಲ. ವೇದಿಕೆಯಲ್ಲಿ ಉಪಸ್ಥಿತರು ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಅಧ್ಯಕ್ಷರೇನ ರತ್ನಾಕರ್ ಪೂಜಾರಿ ಅರಿಯಾಲಂಬೇರು ಅವರಿಗೆ ಸ್ಮರಣಿಕೆ ಕೊರದು ಶಾಲ್ ಪಾರ್ದು ಗೌರವಿಸ ಬಂದು ಕೇಳಂದಿಲ್ಲ. ಅಂಚೆನೆ ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ಇಂಚಿನ ಕಾರ್ಯಕ್ರಮ ಅನ್ನಗಲ ಕಾಂಡೆ ಕತ್ತಲೆ ಮುಟ್ಟಲ ತುಲ ಇಂಚೆ ಮುಂತೊಂದು ನಮ್ಗೆ ಫೋಟೋ ಗೆತ್ತು ನಮ್ಗೆ ಸಪೋರ್ಟ್ ಕೊಡ್ಪಾರೆ ಕೃಷ್ಣ ಭಟ್ರು. ನಮ್ಮ ಒಂಜಿ ಫೋಟೋ ಏತು ಗೆತ್ತು ಪೇರು ಬಂದು ಆರೋಗ್ಯ ಲೆಕ್ಕ ಒಪ್ಪಂದು ಆತು ಫೋಟೋ ಗೆದ್ದೀರಿ ಆರೋಗ್ಯ ಮಾತ್ರ ಪರವಾದ್ಲ ಉಡಲ್ ಇಂಚಿನ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದಲ್ಲೇ ವೇದಿಕೆಯಲ್ಲಿ ಉಪಸ್ಥಿತರಿಪ್ಪು ನಂಚಿನ ನಮ್ಮ ಅಧ್ಯಕ್ಷತೆ ವಹಿಸಿನ ಜಯಪ್ರಕಾಶ್ ನಾರಾಯಣ ತೊಟ್ಟಿದ್ರು ಮೇರೆ ಆರೋಗ್ಯ ಸ್ಮರಣಿಕೆ ಕೊರಡು ಬಂದಕ್ಕೆ ಏನಂದಿಲ್ಲ. ಇನಿತ ಈ ಕಂಡನ್ ಕೊರ್ನಾರ್ ಫ್ರೆಂಡ್ಸ್ ಕ್ಲಬ್ ಚೋಡು ಕಲ್ಲದ ರಡ್ಡು ವರ್ಷದಿಂದ ಕೆಸರು ಒಂಜಿನ ಕಾರ್ಯಕ್ರಮ ಇದು ಪೊರ್ಲೋಡು ಪಂದಾಂಡ ಅವೆಕ್ಕು ಕಂಡನ್ ಕೊರ್ನಾರ್ ಮೊಹಮ್ಮದ್ ಕೊಲ್ಲಂಜಾ ಪನ್ಪುನ ಒಂಜಿ ಮುಸ್ಲಿಂ ವ್ಯಕ್ತಿ. ಮೊಹಮ್ಮದ್ ಕೊಲ್ಲಂಜ ಬೇರೆ ಮಸ್ತ್ ಪ್ರಾಯದಲ್ಲ ನಮ್ಮ ಮಿತ್ತು ಪ್ರೀತಿ ಈ ಯಾರ ಕಂಡದ ಬಗ್ಗೆ ಯಾರಿಗೆ ಏತು ಜಾಗ್ರತೆ ಬಂಡ ಕಾಂಡ ಆಜ್ ಗಂಟೆಗೆ ಬರ್ಪೇರಿ. ಎಂಕಲ ಕಾಂಡ ಆಜ್ ಗಂಟೆಗೆ ಶ್ರಮದಾನ ಮಲ್ಪಕ ಬಂದ ಮುರಣಿ ಬಣ್ಣ ಎಂಕಲೇರು ತುಂಬ ಆರು ಉಳ್ಳೇರಿ. ಮಸ್ತ್ ಪ್ರಾಯದ ವ್ಯಕ್ತಿ ಆತ್ ಆಕ್ಟಿವ್ ಆದ ಕಂಡದ ಮಿತ್ತ ಆತ್ ಪ್ರೀತಿ ಇತ್ತಿನಾರೆ ಅಂಚಿನಾರೆಗೆ ಕಾಂಡೆ ಬತ್ತದೀನಿ ಉದ್ಘಾಟನಾ ಸಮಾರಂಭ ಅತಿಥಿಯಾದ್ಲ ಇತ್ತೇರಿ. ಆರೆಗ್ಲ ಮಾತೆರ ಬರವದ್ಲ ಉಡಲ್ ದಿಂಚಿನ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ಇನಿ ಜವಳಿಯರು ಒಂಜೊಂಜಿ ಸ್ಪರ್ಧೆ ಕೂಡಲೇ ಡಿ ಜೆಗೆ ಡ್ಯಾನ್ಸ್ ಮಂದೊಂದಿದ್ದೇವೆ. ಆ ಡಿ ಜೆ ಆಪರೇಟರ್ ಅದು ಬತ್ತಿತ್ನಾರು ಯತೀಶ್ ಹೇರೂರು. ಆರೆಲ್ಲ ಗುರುತಿಸವನಿಗಳ ಕರ್ತವ್ಯ. ದಯಮಲ್ತದ ವೇದಿಕೆ ದಡಿಗೆ ಈರ್ಲ ಬರೋದು ಬಂದು ಕೇಂದಿಲ್ಲ. ತ್ಯಾಂಪನ ಶೆಟ್ಟಿ ದೇರಂಬಲಂಬೀರು ಅರಿಗೆ ಸ್ಮರಣಿಕೆ ಕೊರಡು ಬಂದು ಕೇನೊಂದಿಲ್ಲ. ಸೊಲ್ಮೆಲು ವೇದಿಕೆ ಉಪ್ಪುನಂಚಿನ ಮಾತಾ ಬಿನ್ನೆರಡೆಲ ಅನುಮತಿನ ಕೇರೊಂದು ಬತ್ತಿನಂಚಿನ ಮಾತೆರಡೆಲ ಯಾನೆ ಅನುಮತಿ ಕೇನೊಂದು ಇನಿತ ಈ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮದ ಸರಿ ನಿಮ್ಮ ಮುಗಿಪುಣಿಗೆ ಪ್ರೈಸ್ ನನ್ನ ರಡ್ಡು ರಡ್ಡು ಸ್ಪರ್ಧೆ ಮಾತ್ರ ಬಾಕಿ ಆತನೆ. ಊರಿನ ಸ್ಪರ್ಧೆ ಮಾತ್ರ ಆತನದು ಅಕ್ಲೆ ಮಾತ ಇತ್ತನೆ ಮಲಮಲ್ಲ ಗಣ್ಯರಕ್ಲೆ ಪ್ರೈಸ್ ಕೊರ್ದು ಬುಡ್ಕ. ಏರು ಮಾತ ಗೆಲ್ತದೇರು ಎಂಚಿನ ಮಾತ ಆತನ ಬಂದು ಪ್ರವೀಣ್ ಪಟ್ಲ ಮೇರು ಪನ್ನೊಡು ಬಂದಿಗೆ ಏನಂದಿಲ್ಲ. ಏರು ಮಾತ ಸ್ಪರ್ಧೆ ಗೆಲ್ತಿದ್ದಾರೆ ಐನಾತ್ ಬೇಗ ಬೇಗ ಮತ್ತೆ ದಕ್ಕಲ ಸ್ಮರಣಿಕೆ ಗೆತ್ತ ನೋಡು. ದಯಪಂಡ ನನ್ನ ರಡ್ಡು ಕಾರ್ಯಕ್ರಮ ಮಲಮಲ್ಲ ಸ್ಪರ್ಧೆಯಲ್ಲಿ ಬಾಕಿ ಉಂಡು. ಐನಾತ್ ಬೇಗ ಎತ್ತಿ ಕೂಡಲೇ ಬರೋಡು. ಇದು 1ರಿಂದ 4ನೇ ತರಗತಿವರೆಗೆ ನಮ್ಮ ಹುಡುಗರ 50 ಮೀಟರ್ ಓಟದಲ್ಲಿ ಪ್ರಥಮ ಆತ್ಮಿಕ್ ನೋಂಡ, ದ್ವಿತೀಯ ಯಶ್ವಲ್. ಪ್ರಥಮ ಆತ್ಮಿಕ್ ನೋಂಡ. ಇವರಿಗೆ ನಮ್ಮ ಸಭೆಯ ಅಧ್ಯಕ್ಷರಾದ ಜಯಪ್ರಕಾಶ್ ನಾರಾಯಣ ತೋಟದೊಡಿ ಅವರು ಬಹುಮಾನ ನೀಡಬೇಕಾಗಿ ವಿನಂತಿ. ಜಡ್ಡಿ ಅವರು. ಹುಡುಗಿಯರ 50 ಮೀಟರ್ ಓಟ 1ರಿಂದ ಸೆಕೆಂಡ್ ಯಶ್ವಲ್. ಹಲೋ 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 hello. ಮನೆಯವರು ತಗೊಳ್ಬೋದು, ಮಕ್ಕಳೆಲ್ಲದಿದ್ರೆ ಅವರ ಮನೆಯವರು ತಗೊಳ್ಬೋದು. ಹಲೋ ಹಲೋ. 1ರಿಂದ 5ನೇ ತರಗತಿಯವರ ಹುಡುಗಿಯರ 50 ಮೀಟರ್ ಓಟದಲ್ಲಿ ಪ್ರಥಮ ಅನುಷಾ, ದ್ವಿತೀಯ ಋಷಿಕಾ ಕೈಯಾರು ಮತ್ತು ಧನ್ಯ, ಇಬ್ಬರು ದ್ವಿತೀಯ. Hello hello. ಪ್ರಥಮ ಹಲೋ. 50 ಮೀಟರ್ ಓಟ ಹುಡುಗಿಯರು ಪ್ರಥಮ ಅನುಷಾ, ದ್ವಿತೀಯ ಋಷಿಕಾ ಮತ್ತು ಧನ್ಯ. ಬೇಗ ಬೇಗ ಬಂದು ತಗೊಳ್ಳಿ. 5ರಿಂದ 10ನೇ ತರಗತಿಯವರ ಹುಡುಗರ 100 ಮೀಟರ್ ಓಟ ಪ್ರಥಮ ಧೀರಾಜ್ ಜೋಡ್ಕಲ್ಲು, ಧೀರಜ್ ಜೋಡ್ಕಲ್ಲು, ದ್ವಿತೀಯ ದ್ವಿಜೇಶ್ ಕಯ್ಯಾರ್. 10ನೇ ತರಗತಿಯವರೆಗೆ 5ರಿಂದ 10 100 ಮೀಟರ್ ಓಟ ಪ್ರಥಮ ಧೀರಾಜ್ ಜೋಡ್ಕಲ್ಲು, ದ್ವಿತೀಯ ದ್ವಿಜೇಶ್ ಕಯ್ಯಾರ್. 6ರಿಂದ 10ನೇ ತರಗತಿ ಹುಡುಗಿಯರ 100 ಮೀಟರ್ ಓಟ, ಇದರಲ್ಲಿ ಪ್ರಥಮ ದೀಪಿಕಾ ನವೋದಯ ನಗರ, ದ್ವಿತೀಯ ತೃಷಾ ಪಟ್ಲ. ಪ್ರಥಮ ದೀಪಿಕಾ ನವೋದಯ ನಗರ, ದ್ವಿತೀಯ ತೃಷಾ ಪಟ್ಲ. ಸಾರ್ವಜನಿಕರ 100 ಮೀಟರ್ ಓಟ ಪ್ರಥಮ ಜಿತೇಶ್ ಜೋಡ್ಕಲ್, ದ್ವಿತೀಯ ಚೇತನ್ ಶೆಟ್ಟಿ ಮತ್ತು ದುರ್ಗಾ ಪ್ರಸಾದ್ ಪಟ್ಲ, ಇಬ್ಬರು ದ್ವಿತೀಯ. ಸಾರ್ವಜನಿಕರ 100 ಮೀಟರ್ ಓಟ. 5ರಿಂದ 10ನೇ ತರಗತಿಯ ಹುಡುಗಿಯರ ರಿಲೇ ಪ್ರಥಮ ಧನ್ವಿ ಮತ್ತು ಬಳಗ, ಧನ್ವಿ, ಅರ್ಚನಾ, ದೀಕ್ಷಾ, ಸ್ಪರ್ಶ, ಹಾಗೆ ದ್ವಿತೀಯ ದೀಪಿಕಾ, ತ್ರಿಷಾ, ನಿಧಿಶ್ರೀ, ದಿಯಾ. ರಿಲೇ ಸ್ಪರ್ಧೆ ಹುಡುಗಿಯರ ಪ್ರಥಮ ಧನ್ವಿ ಆ್ಯಂಡ್ ಟೀಮ್, ದ್ವಿತೀಯ ದೀಪಿಕಾ ಆ್ಯಂಡ್ ಟೀಮ್. ಸಾರ್ವಜನಿಕ ರಿಲೇಯಲ್ಲಿ ಪ್ರಥಮ ಧನ್ವಿ ಆ್ಯಂಡ್ ಟೀಮ್. ನಾಲ್ ನಾಲ್ಕು ಕೊರ್ಲೆ ನಾಲ್ಕು. Check testing check. ದ್ವಿತೀಯ ತ್ರಿಷಾ ಮತ್ತು ಬಳಗ, Trisha, Nidhishree. Check check hi check. Deepika ಮತ್ತು ದಿಯಾ. ಸಾರ್ವಜನಿಕ ರಿಲೇ ಸ್ಪರ್ಧೆ, ಮಹಿಳೆಯರ ಸಾರ್ವಜನಿಕ ರಿಲೇ ಸ್ಪರ್ಧೆ. ಪ್ರಥಮ ಪ್ರಣೀತಾ ಆ್ಯಂಡ್ ಟೀಮ್, ದ್ವಿತೀಯ ಲಿಖಿತಾ ಆ್ಯಂಡ್ ಟೀಮ್. ಸಾರ್ವಜನಿಕ ರಿಲೇ ಸ್ಪರ್ಧೆ, ಪ್ರಥಮ ಪ್ರಣೀತಾ ಆ್ಯಂಡ್ ಟೀಮ್, ದ್ವಿತೀಯ ಲಿಖಿತಾ ಆ್ಯಂಡ್ ಟೀಮ್. ಮಹಿಳೆಯರ ನಾಲ್ ನಾಲ್. Hello hello second second. ದ್ವಿತೀಯ ಲಿಖಿತ ಆ್ಯಂಡ್ ಟೀಮ್. ಮಹಿಳೆಯರ 100 ಮೀಟರ್ ಓಟದಲ್ಲಿ ಪ್ರಥಮ ಪ್ರಣೀತಾ ಮತ್ತು ದ್ವಿತೀಯ ಪ್ರತೀಕ್ಷಾ. ಸಾರ್ವಜನಿಕ ಮಹಿಳೆಯರ 100 ಮೀಟರ್ ಓಟದಲ್ಲಿ ಪ್ರಥಮ ಪ್ರಣೀತಾ, ದ್ವಿತೀಯ ಪ್ರತೀಕ್ಷಾ. ಮಹಿಳೆಯರ ಲಿಂಬೆ ಚಮಚ ಚಮಚ ಸ್ಪರ್ಧೆ, ಪ್ರಥಮ ಪ್ರಣೀತಾ, ಪ್ರಣೀತಾ ಶೆಟ್ ಮತ್ತು ದ್ವಿತೀಯ ಲಿಖಿತಾ. ಸಾರ್ವಜನಿಕ ಮಹಿಳೆಯರ ಲಿಂಬೆ ಚಮಚ ಸ್ಪರ್ಧೆ, ಪ್ರಥಮ ಪ್ರಣೀತಾ, ದ್ವಿತೀಯ ಲಿಖಿತಾ. ಐದರಿಂದ 10ನೇ ತರಗತಿವರೆಗಿನ ಹುಡುಗಿಯರ ಲಿಂಬೆ ಚಮಚ, ಪ್ರಥಮ ದೀಪ್ತಿ, ದ್ವಿತೀಯ ಚಾರ್ವಿ. 5ರಿಂದ 10ನೇ ತರಗತಿವರೆಗಿನ ಲಿಂಬೆ ಚಮಚ ಸ್ಪರ್ಧೆ, ಪ್ರಥಮ ದೀಪ್ತಿ, ದ್ವಿತೀಯ ಚಾರ್ವಿ. ಮಹಿಳೆಯರ ಕೊಡದಲ್ಲಿ ನೀರು ತುಂಬಿಸಿ ಓಡುವುದು, ಅದರ ಆ ಸ್ಪರ್ಧೆಯಲ್ಲಿ ಪ್ರಥಮ ಪ್ರಣೀತಾ, ದ್ವಿತೀಯ ಲಿಖಿತಾ. ಮಹಿಳೆಯರ ಸಾರ್ವಜನಿಕ ಮಹಿಳೆಯರ ರಿವರ್ಸ್ ನಡಿಗೆ, ಹಿಂದಕ್ಕೆ ನಡೆ ಹಿಂದಕ್ಕೆ ನಡೆಯುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಚಂದನ, ದ್ವಿತೀಯ ದೀಪಿಕಾ. ಹಿಂದಕ್ಕೆ ನಡೆಯುವ ಸ್ಪರ್ಧೆ, ಪ್ರಥಮ ಚಂದನ, ದ್ವಿತೀಯ ದೀಪಿಕಾ. ಮೂರು ಕಾಲಿನ ಓಟ, ಮಹಿಳೆಯರ ಮೂರು ಕಾಲಿನ ಓಟ ಸ್ಪರ್ಧೆಯಲ್ಲಿ ಪ್ರಥಮ ದೀಪಿಕಾ ಮತ್ತು ತ್ರಿಷಾ, ದ್ವಿತೀಯ ಲಿಖಿತಾ ಮತ್ತು ಪ್ರಣೀತಾ. ಸಾರ್ವಜನಿಕ ಮಹಿಳೆಯರ ಮೂರು ಕಾಲಿನ ಓಟ ಸ್ಪರ್ಧೆಯಲ್ಲಿ ಪ್ರಥಮ ದೀಪಿಕಾ ಮತ್ತು ತ್ರಿಷಾ, ದ್ವಿತೀಯ ಲಿಖಿತಾ ಮತ್ತು ಪ್ರಣೀತಾ. ಒಂದರಿಂದ ಐದನೇ ತರಗತಿಯವರೆಗಿನ ಮಕ್ಕಳ ಬಾಲ್ ಪಾಸಿಂಗ್ ಸ್ಪರ್ಧೆ, ಇದರಲ್ಲಿ ಪ್ರಥಮ ಚೈತನ್ಯ, ದ್ವಿತೀಯ ಯಶ್ವಿ ಕೆಜೆ. ಬಾಲ್ ಪಾಸಿಂಗ್ ಸ್ಪರ್ಧೆ 1ರಿಂದ 5ನೇ ತರಗತಿಯವರೆಗಿನ ಮಕ್ಕಳ ಸ್ಪರ್ಧೆಯಲ್ಲಿ ಪ್ರಥಮ ಚೈತನ್ಯ, ದ್ವಿತೀಯ ಯಶ್ವಿ ಕೆಜೆ. ಮೆಗ್ದಿನ ಮೆಗ್ದಿನ. ಮತ್ತೆ ಹಾಳೆಯಲ್ಲಿ ಮಗುವನ್ನು ಕೂರಿಸಿ ಎಳೆಯುವ ಸ್ಪರ್ಧೆ, ಇದರಲ್ಲಿ ಪ್ರಥಮ ಅನುಪಮ, ಶುಭಲಕ್ಷ್ಮಿ. ಹಾಳೆಯಲ್ಲಿ ಮಗುವನ್ನು ಕೂರಿಸಿ ಎಳೆಯುವ ಸ್ಪರ್ಧೆ. ಪ್ರಥಮ ಅನುಪಮ ಮತ್ತು ದ್ವಿತೀಯ ಶುಭಲಕ್ಷ್ಮಿ. ಹಾಗೆ ಹಾಳೆಯಲ್ಲಿ ಎಳೆಯುವ ದಂಪತಿಗಳ ಸ್ಪರ್ಧೆ, ಗಂಡ ಹೆಂಡತಿಯನ್ನು ಎಳೆಯುವ ಸ್ಪರ್ಧೆ, ಇದರಲ್ಲಿ ಪ್ರಥಮ ಪ್ರಕಾಶ್ ಶೆಟ್ಟಿ ಮತ್ತು ಸೌಮ್ಯ ಶೆಟ್ಟಿ ದಂಪತಿಗಳು, ದ್ವಿತೀಯ ರಾಜೇಂದ್ರ ಜಯಶ್ರೀ. ದಂಪತಿ ಸ್ಪರ್ಧೆ ಎರಡು ಜನ. ಹಾಳೆಯಲ್ಲಿ ಎಳೆಯುವ ದಂಪತಿಗಳ ಸ್ಪರ್ಧೆ. ಪ್ರಥಮ ಪ್ರಕಾಶ್ ಶೆಟ್ಟಿ, ಸೌಮ್ಯ ಶೆಟ್ಟಿ. ದ್ವಿತೀಯ ರಾಜೇಂದ್ರ, ಜಯಶ್ರೀ. ಮಹಿಳೆಯರ ಮಡಕೆ ಒಡೆಯುವ ಸ್ಪರ್ಧೆ. ಪ್ರಥಮ ಇದು ಹಾಳೆಯಲ್ಲಿ ದಂಪತಿ ಇದು ಎಳೆಯುವ ದಂಪತಿಗಳ ಸ್ಪರ್ಧೆಯಲ್ಲಿ ಪ್ರಥಮ ಪ್ರಕಾಶ್ ಶೆಟ್ಟಿ, ಸೌಮ್ಯ ಶೆಟ್ಟಿ. ದ್ವಿತೀಯ ರಾಜೇಂದ್ರ, ಜಯಶ್ರೀ. ಮಹಿಳೆಯರ ಮಡಕೆ ಒಡೆಯುವ ಸ್ಪರ್ಧೆ. ಪ್ರಥಮ ಶಾಲಿನಿ ಶಾಲು ಪಟ್ಲ. ಪ್ರಥಮ ಒಬ್ಬರೇ ಅದರಲ್ಲಿ ಮಡಕೆ ಒಡೆದದ್ದು ಇವತ್ತು ಶಾಲಿನಿ ಶಾಲು ಪಟ್ಲ. ತಪ್ಪಂಗಾಯಿ ಸ್ಪರ್ಧೆ. ಈ ಸ್ಪರ್ಧೆಯಲ್ಲಿ ಪ್ರಥಮ ಪಾವನ ನವೋದಯ ನಗರ. ಸಾರ್ವಜನಿಕ ಮಹನೀಯರ ಮೂರು ಕಾಲಿನ ಓಟ. ಈ ಸ್ಪರ್ಧೆಯಲ್ಲಿ ಪ್ರಥಮ ದೀಕ್ಷಿತ್ ಮತ್ತು ರಂಜಿತ್, ದ್ವಿತೀಯ ಪ್ರಜ್ವಲ್ ಮತ್ತು ಹರ್ಷಿತ್. ಮೂರು ಕಾಲಿನ ಓಟ ಸ್ಪರ್ಧೆ. ಪ್ರಥಮ ದೀಕ್ಷಿತ್ ರಂಜಿತ್, ದ್ವಿತೀಯ ಪ್ರಜ್ವಲ್ ಹರ್ಷಿತ್. ದೊಡ್ಡ ಮಕ್ಕಳ ಬೆಲೂನ್ ಹೊಡೆಯುವ ಸ್ಪರ್ಧೆ. ಇದರಲ್ಲಿ ಪ್ರಥಮ ಬಬಿತೇಶ್, ದ್ವಿತೀಯ ಯಶಸ್. ಸ್ವಲ್ಪ ದೊಡ್ಡ ಮಕ್ಕಳ ಬೆಲೂನ್ ಹೊಡೆಯುವ ಸ್ಪರ್ಧೆ. ಪ್ರಥಮ ಯಶಸ್ ಬಬಿತೇಶ್, ದ್ವಿತೀಯ ಯಶಸ್. ಮತ್ತೆ ಸಣ್ಣ ಮಕ್ಕಳದರಲ್ಲಿ ಪ್ರಥಮ ವಿವೇಕ್ ಕೆ ಜೆ, ದ್ವಿತೀಯ ಅನುಷಾ. ಮಹಿಳೆಯರ ಥ್ರೋಬಾಲ್ ಸ್ಪರ್ಧೆ. ಈ ಸ್ಪರ್ಧೆಯಲ್ಲಿ ಪ್ರಥಮ ಭಾಗ್ಯನದಿ ಮತ್ತು ಬಳಗ ತಂಡ, ದ್ವಿತೀಯ ಪ್ರತೀಕ್ಷಾ ಮತ್ತು ತಂಡ. ಮತ್ತೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ. ಫಸ್ಟ್ ಥ್ರೋಬಾಲ್ ಸ್ಪರ್ಧೆಯಲ್ಲಿ ಪ್ರಥಮ ದ್ವಿತೀಯ ಮಹಿಳೆಯರ ಹಗ್ಗ ಜಗ್ಗಾಟ ಸ್ಪರ್ಧೆ. ಇದರಲ್ಲಿ ಪ್ರಥಮ ರೇವತಿ ಶೆಟ್ಟಿ ಮತ್ತು ಬಳಗ, ದ್ವಿತೀಯ ಸರಸ್ವತಿ ರೈ ಮತ್ತು ಬಳಗ. ಮಹಿಳೆಯರ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಪ್ರಥಮ ರೇವತಿ ಶೆಟ್ಟಿ ಮತ್ತು ಬಳಗ, ದ್ವಿತೀಯ ಸರಸ್ವತಿ ರೈ ಮತ್ತು ಬಳಗ. ಸರ್, ಹಗ್ಗ ಜಗ್ಗಾಟ ಸ್ಪರ್ಧೆಯವರು. ಈತನೇಟ ಸ್ಪರ್ಧೆ ಭಾಗವಹಿಸಿನ ದಿನ ಮಾತ್ರೆಗಳ ನಾನು ಬರ್ಪುರ ಕೆಸರು ದಿನ ಮನ್ಪುಣಗ ನಿಖಲ ಸಾಕರ್ ಇಂಚೆನೆ ಉಪ್ಪಡ ಬಂದಕ್ಕೆ ಏನದಲ್ಲ. ನನ್ನ ಊರಿನ ಎರಡು ಮೂಜಿ ಸ್ಪರ್ಧೆ ಪ್ರೈಸ್ ಕೊರೆ ಬಾಕಿ ಉಂಡು, ಆನಲ್ಲ ವಾಲಿಬಾಲ್ ಕಬಡ್ಡಿ ಅವು ಮಾತ. ಅವೇನೆ ನಮ್ಮ ಹಗ್ಗಜ ಕಟ್ಟಬಕ ಪಿರಮಿಡ್ ಆಯಿ ಕೂಡಲೇ ಆಕಳಿಗೆ ಆ ಪ್ರೈಸ್ನ ಒಟ್ಟಿಗೆ ಕೊರ್ಪುಂಡು. ಸಭಾ ಕಾರ್ಯಕ್ರಮದ ಕಡೆಯತ ಪಜ್ಜೆ ಧನ್ಯವಾದ ಸಮರ್ಪಣೆ ಮಲ್ಪೆರುಳ್ಳೇರು ಮಾತಲ್ಲಿ ಒಂಜೇ ಪಾತ್ರೆ ಒಟ್ಟಿಗೆ ಧನ್ಯವಾದ ಮಲ್ಪೆರುಳ್ಳೇರು ನಮ್ಮ ಪ್ರೆಸ್ ಕ್ಲಬ್ದ ಅಧ್ಯಕ್ಷರಾಯಿನ ರತ್ನಾಕರ್ ಸುಂದಿ ರತ್ನಾಕರ್ ಅರಿಯಾಲಂಬೇರು. ಸರಿ, ಆರ್ಲ ಮೌನದ ಮೂಲಕ ಮಾತುಗಳ ಧನ್ಯವಾದ ಸಮರ್ಪಣೆ ಮಾಡ್ತೇವೆ. ವೇದಿಕೆಯಲ್ಲಿ ಉಪಸ್ಥಿತರು ಪುಣಂಚಿನ ಮಾತಾ ಆತಿಥ್ಯನ ಕೈಗಳ ಒಂಜೇ ಪಾತ್ರೆ ಒಟ್ಟಿಗೆ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದು ನನ್ನ ದುಂಬಗು ನಡಪರುಂಡು ಹಗ್ಗಜ ಘಟ್ಟಬಕ ಪಿರಮಿಡ್ ಹರೀಶ್ ಪಟ್ಲ ಬೊಕ್ಕ ಲೋಕೇಶ್ ಟೋಂಡ ನಿಕ್ಲು ಮಾತು ಸೇರ್ದು ಆಯ್ನಾತ್ ಬೇಗ ತಂಡಲಿನ ರಚನೆ ಮಲ್ಪುಲೆ. ವೇದಿಕೆಡಿತೆ ಇನ್ನೂ ಪಟ್ಟಣ ಕಾರ್ಯಕ್ರಮ ಬಾರಿ ಪರ್ಲ ನಡೆಸಿದೆ. ನನ್ನ ರಡ್ಡು ಗೊಪ್ಪಲು ಈ ಒಂದು ಕೆಸರು ಕಂಡ ನಡಪೆ ರೊಡ್ಡು ಒಂಜಿ ಪಿರಮಿಡ್ ಅಂಚನೆ ಬಲ್ಲು ಇಪ್ಪನ ಪಂತ ಪಿರಮಿಡ್ಗೆ ಮೂಜಿ ಟೀಮ್ ಉತ್ತರ ಕೊಡ್ತಾರೆ. ಒಂದು ಬಹುಮಾನ ಬಾಕಿಯಾಗಿದೆ. ಮಹನೀಯರ ಮಡಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ಇವರು ಜಯಶಾಲಿಯಾದವರು ಯತೀಶ್ ಯತೀಶ್ ಪಟ್ಲ. ಯತೀಶ್ ಅದ ಒಂಜನಕಲ ಕೊಡ್ತದ. ವೀರಾಂಜನೆ ಬಂದಿಯೋಡು ಅಂಚನೆ ನಮ್ಮ ನಾட்டு ಅಧ್ಯಕ್ಷರ ಅನುಮತಿ ಮೇರೆಗೆ ಸಭಾ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸುತ್ತಿದ್ದೇವೆ. ಅಲ್ಪ ಲೈಟ್ದ ಆಪರೇಟರ್ ಹೊರ ಬರೋಡು ವೇದಿಕೆಗೆ, ಲೈಟ್ದ ಆಪರೇಟರ್ ಹೊರ ವೇದಿಕೆಗೆ ಬರ್ತದೆ. ಆ ಲೈಟಿನ ಸಭೆಗೆ ತಿರ್ಗಾವೋಡು ಮೂಲ ವೇದಿಕೆ ಸಭಾ ಕಾರ್ಯಕ್ರಮ ಕೂಡ ಅತಿಥಿನ ಒಂಚೂರು ಲೈಟ್ ಕಷ್ಟ ಕೊರ್ಪುಂಡು. ನಾಟಿಲ ಗ್ಯಾಂಗ್ ಬಾಯಾರ ಅಂಚನೆ ಶಿವಾಜಿ ಪಂಜಿಪಲ್ಲ ಅಂಚನೆ ಕೊಡಂಜಿ ಬಂದಿಯೋಡು. ಹರೀಶ್, ನಿಧಿಶೋಧ ಸಿಗ್ಲಿಲ್ಲ, ಅದನ್ನು ಹೇಳಿಬಿಡು. ನಿಧಿ ಶೋಧ ಒಂಜಿ ಉಂಟು, ಅವು ಎಕಡೆ ಅನೌನ್ಸ್ ಮಾಡ್ಕೊಂಡು ಇತ್ತ. ಸರಿ ಸರಿ ರೆಡಿಯಾ? Okay sir. like a motherfucker. Harish ಹಗ್ಗ ಜಗ್ಗಾಟದ ಟೀಮ್ ರೆಡಿ ಮಾಡೋದು ಒಳ್ಳೆದು. ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಚೋಡುಕಲ್ಲು ಅಟೆಂಡ್ ಮಂತ್ರಿ ಕೆಸರು ಜಿಲ್ಲೆ ಕಾರ್ಯಕ್ರಮದ ರಡ್ಡೆ ರಡ್ಡು ಗಬ್ಬಲು ಮಾತ್ರ ಬಾಕಿ. ಇತ್ತೆ ಸುರುಕು ನಮ್ಮ ಬಂದಿ ಹೊಡ್ಬೇಕಲ್ಲ. ಒಂಜಿ ನಿಮಿಷದ 11 ಜನ, ಒಂಜೇ ಒಂಜಿ ನಿಮಿಷ 11 ಜನ ಟೈಮಿಂಗ್ ತಗೊಳ್ಳಿ ಟೈಮ್. ಆಯ್ಕೆ ಬನ್ನಿ ಒಂಜಿ ನಿಮಿಷ ಒಂಜಿ ಮಿನಿಟ್ ನಿಗಳ ಸುತ್ತುಂತಲೆ 11 പേര് 11 ಜನ ಏರ್ಪುರ. ಒಂಜಿ ನಿಮಿಷ ಬಲ್ಲಿ ಬಲ್ಲಿ ಬಲ್ಲಿ. ಹರೀಶ್ ಭಾಯ್. ಎಸ್ ಟೈಮರ್ ಉಂಡ ಟೈಮರ್ ಪ್ರವೀಣ್ ಅಣ್ಣ, ಪ್ರವೀಣ್ ಪಟ್ಲ, ಪ್ರೇಮ್ ಪ್ರೇಮ್ ಅಣ್ಣ, ಪ್ರೇಮ್ ಪ್ರೇಮ್ ರೆಡಿ ರೆಡಿ ಪ್ರೇಮ್ ತೂಪೆರ ಅವಳು. ಬರ್ತಾರೆ ಬರ್ತಾರೆ ಪ್ರೇಮಣ್ಣ ಈ ಆಡಬಲ್ಲ ಆಡಬಲ್ಲ ಮೈಕ್ ಆಡಬಲ್ಲ ಆ ಮಿತ್ತ ಮೈಕ್ ಬರ್ತೆ ಆ ಜನ ಮೈಕ್ ಆಡಬಲ್ಲ. ಇಂದು ಆಯ್ ಕೂಡಲೇ ವೈಪಿನ ಪಂತ ನಡುಪೇರೆ ಉಂಟು. ಒಂಜಿ ಮೊಬೈಲ್ ಕೊಡು ಆಯ್ ಕೂಡಲೇ ಅತ್ತ ಒಂಜಿ ಮೊಬೈಲ್ ಕೊಡು. ಕಬಡ್ಡಿ ಅಂಚನೆ ವಾಲಿಬಾಲ್ ಅಂಚನೆ ಈ ಒಂಜಿ ರಡ್ಡು ಗೊಬ್ಬುದ ಇನಾಮನ ಪಟ್ಟಿರುಂಡು ವೇದಿಕೆ ಅಂಚನೆ ಕಾರ್ಯಕ್ರಮ ಮುಗಿ ಬುಕ್ಕ ನಮ್ಮ ಜವಳರು ಮಾತ್ರ ಉಂಟೋಡು ಕ್ಲಬ್ದ ಜವಳರು ಮಾತ್ರ ಉಂಟೋಡು ದಯಪಂಡ ಮೊಳಚೂರು ಶುಚಿತ್ವ ಪೇರುಂಡು ಅಂಚಾದ ಪರ ನಮ್ಮ ಕ್ಲಬ್ದ ಜವಳರು ಮಾತ್ರ ಪವನ್ ಮೊಳ ಉಂಟೋಡು ಪಣ ಕೇಳುದಿಲ್ಲ. ರೆಡಿಯಾ? Yes Durga. Yes ready. Premkant Shetty. Premkant Shetty ಈ ಟೈಮ್ ಸ್ಟಾರ್ಟ್ ಆಗಲ್ಲ. ಹಲೋ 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 ಇಂದು 11 ಜನ ಅಂತಲೇ ನಮ್ಮ ಲೊಕೇಶನ್ ಸೀಟಿ ಬಾಡ್ಬೇರೆ ಪಕ್ಕ ಸುರು ನಮ್ಮ ಟೈಮ್ ಸ್ಟಾರ್ಟ್ ಆಗ್ಬಿಟ್ಟು ಸಪೋರ್ಟ್ ಮಾಡ್ತಾರೆ. 11 ಜನ ಮಾತ್ರ ಒಂದು ನಿಮಿಷ ನಿಕ್ಕಲಿಲ್ಲ ನಿಕ್ಕಲಿಲ್ಲ ಆ ನಿಕ್ಕಲಿಲ್ಲ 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 ಆರು ನಿಕ್ಕಲಿಲ್ಲ ಪಿನ್ ರೌಂಡ್ ಆಗಿ ಬಂದ ಒಂದಿಚ್ಚು ನನಗೆ. ಎಸ್ ಒಂದು ನಿಮಿಷ ಅಣಗ ಅವಳು ಮಿಕ್ಕ ಹಿಡಿದು ಉಡಿಪೇರೆ ಸೀಟಿ ಮಾಡಬೇರೆ. ಎಸ್ ಅತ್ತೆ ಅತ್ತಿ ಬ್ರಾಹ್ಮಣ ಅದೇ ಅತ್ತೆ ಅತ್ತೆ ಅತ್ತಿ ಅಲ್ಬ ಅಲ್ಬ ರೆಡಿ ಆಗಿ ಬಲ್ಲೆ ಅವರಿಗೆ ಮುಳ್ಬು ರೆಡಿ. ಹಲ್ ಅಣ್ಣ ಅದೇ ಅದೇ ಸರ್ ಅದೇ ಸೀಟಿ ಪಾಡಿರುವ ಪಡಿತ 3 2 3 2 1 ಸ್ಟಾರ್ಟ್. ಅದೇ ಚವಣಿಯನ್ನು ಗಟ್ಟಿ ಬಿಡುದು, ಚವಣಿಯನ್ನು ಮಧ್ಯ ಹೊಡೆದ ಬರ್ತದೆ. ಬರ್ತೀವಿ ಏರು ಕಡನ ಬಿಡಪೆರಡು ಕೇವಲ ರೆಡ್ಡಿ ರೆಡ್ಡಿ ಟೀಮ್ ಮಾತ್ರ ಈ ಒಂಜಿ ಗೊಬ್ಬುಡು ಅವ ಹಾಗೆ ಎಕ್ಕಿಡು ಮಾರೆ ಪಾಲು ಪಡೆಯುವಂತ ಆಹಾ ಅವೇ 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 ಬರ್ತದೆ ತಾಟಿ ಬರಲಿ ತಾಟಿ ಬರಲಿ ಚಪ್ಪಾಳೆ ಬರಲಿ ಹೊಡಲಿ. ಆ, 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 ಭಾರಿ ಅಡ್ಡ ಪ್ರಯತ್ನ ಮಾಡ್ತಾ ದುರ್ಗಾ. ಪ್ರಯತ್ನ ಪ್ರಯತ್ನ ಉಂಟು ಇದ್ದಿದ್ದಿ ಅವು ಪುಡ ಪುಡಾತಿ ಪುಡ ಪುಡಾತಿ ನಿಧಾನ ಗೊತ್ತುಂಡೆ ಬೇಕಲ್ಲ ಆಣ ತೂವದಿಲ್ಲ ಪುಡೇರಳ್ಳಿ ಪುಡೇರಳ್ಳಿ ಎಸ್ ನೆಕ್ಸ್ಟ್ ಹಲೋ ನನ್ನ ರಡ್ನೇ ಟೀಮ್ ದುರ್ಗಾ ಗಟ್ಟಿ ಮುಟ್ಟಿದ ಜವನರೇ ಜೋಡ್ಕಲ್ ಗಟ್ಟಿ ಮುಟ್ಟಿದ ಜವನರೇ ಜೋಡು ಕಲ್ಲನೆ ರೆಡಿ ಆಗುತ್ತಿಲ್ಲರೆ ಅವ್ರ ಮಿತ್ರ ಪ್ರೇಮ್ಕಾಂತ್ ಉಂತರಿಜಿ ಉಂತರಿಜಿ ತೋರ್ಲೆ ಏ ಉಂತರಿಜಿ ಉಂತರಿಜಿ ಬಿಸಿಲು ಪಾಡಿ ರೆಡಿ ಆದಂತಲೆ ಉಂತರಿಜಿ ಉಂತರಿಜಿ ಸಂದೀಪ್ ದುರ್ಗನ ಮೈಕಲ್ಲಿ ಸೌಂಡ್ ಕೊಡ್ಲಕ್ಕೆ ಹೌದು ಎಸ್ ಎಸ್ ಅಲ್ಲ ಮೂರು ಪ್ರಥಮ ಅವಕಾಶದ ಮೂಲ ನಮ್ಮ ಗಟ್ಟಿಮುಟ್ಟಿನ ಚೋಣದ ಚೋಡು ಕಲ್ಲದ ರೆಡಿ ಆದೊಳ್ಳೆಯದು ಸುರುತ ಅವಕಾಶ ಬಂದಿಯವರದ ಕಲೆಗೆ ಆಂಡ ಸಮಯ ಮುಗಿತದ ಇತ್ತೆ ಮೂರು ರಡ್ನೇ ಟೀಮ ಗಟ್ಟಿಮುಟ್ಟದ ಚವಣದ ಜೋಡು ಕಲ್ಲದ ಪ್ರಯತ್ನ ವೇಟ್ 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 ಅವು ತಿರ್ತಾತಿ ಜೊತೆ ಆತ ಉಂಡು ತಿರ್ತಾತಿ ಜೊತೆ ತಿರ್ತಾತಿ ಜವು ಏ ರೆಡಿ ರೆಡಿ ಅವನು ಸ್ಕೋರರ್ ಅಲೇ ಹೊರತು ಬಿಸಿಲಾಂಡ ರೆಡಿ ಆಗುತ್ತದೆ ಗಟ್ಟಿ ಮುಟ್ಟದ ಚವಣೆಯ ಜೋಡು ಕಲ್ಲು ಓಡ್ಯಾರ ಆ, ಆ. ಆ. ಬೇಗ ಬೇಗ ಟೈಮ್ ಇಜ್ಜಿ ಆಯ್ತು ಬೇಗ ಅವನು ಒಂದು ದಿವಸ ಊರು ಕಟ್ಟಿ ಮುಟ್ಟದ ಜವನರು Yes, sir. Yes, sir. ಆಹಾ. ದುರ್ಗಾ ಗಟ್ಟಿ ಮುಟ್ಟು ಓ ದುರ್ಗಾ ಟೀಮು ಪುನರ್ ಬರಲಿ ಗಟ್ಟಿ ಮುಟ್ಟದ ಜವನರು ಗಟ್ಟಿ ಮುಟ್ಟದ ಚವಣೆ ಜೋಡು ಕಲ್ಲು ಟೈಮ್ ಉಂಟು ಟೈಮ್ ಉಂಟು ಟೈಮ್ ಉಂಟು ಆತನಿ ಬಚ್ಚು ಟೈಮ್ ಉಂಟು ಉಡಚ್ಚಿ ಕರೆಕ್ಟ್ ಉಡಚ್ಚಿ ಕಟ್ಟೆ ಈಗ ಮಾರಲು ಪೂರ ಬಿರಿಯೋಡು ಯಾವುದೇ ಕಾರ್ಯಕ್ರಮಕ್ಕೆ ಫೋಟೋ ಬೇಕಿದ್ರೆ ನಮ್ಮ ಕೃಷ್ಣ ಪ್ರಸಾದ್. ಇವತ್ತಿನ ಫೋಟೋ ಯಾರಿಗೆ ಬೇಕಿದ್ರೆ ಹೇಳ್ಬಹುದು ಕೃಷ್ಣ ಪ್ರಸಾದ್ ಅವರ ತಗೊಳ್ಬಹುದು ಅಂಚ ತೋಲೆ ಮ್ಯೂಸಿಕ್ ತಗೋರ ಅಂಚ రెండు ಟೀಮ್ ದಾಖಲೆಗೆ ಒಂದೇ ಅವಕಾಶ ತಿಕ್ಕೊಂಡು ತಿಕ್ಕೊಂಡು ಇತ್ತೊಂದು ಅನುಭವ ಉಂಟು ನೆಕ್ಸ್ಟ್ ತೂಕ ಅನುಭವಂ ಗುರು ತೋಲೆ ನನ್ನ ಬರಡು ಇತ್ತ ಚೂರೊಂಜ ಇತ್ತ ಪುಡ ದಿಷ್ಟಿ ಮಾತ ನಿಕ್ಕಿಡ್ಲ ಪುಡ ತೀಜಿಲ ತಿರ್ತು ಅನ್ಪುಣಿ ಮೂಡಂಚತ್ತು ಮೂಡು ಪುಡ ತೀಜಿಲ ಮಿತ್ತು ಅನ್ಪುಣಿ ನಮ್ಮ ದುರ್ಗಾ ಎಸ್ ಗಟ್ಟಿ ಮುಟ್ಟದಾಗ ನನ್ನ ಒಂಚೂರು ಗಟ್ಟಿ ಆವಾಡ ಅಂದು ಅಂಚ ಕುಡ ಬರೋದಿಲ್ಲ ನಮ್ಮ ಬಂದ್ಯೋಡ್ದ ಜವಣರು ಬರೋದುಳ್ಳೇರು ಅದೇ ಅದೇ ನಮ್ಮ ಬಂದ್ಯೋಡ್ದ ಜವಣರು music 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 ಅಂತಲ್ಲ ಮ್ಯೂಸಿಕ್ ಅಂತಲ್ಲ ಆ? ಏ ನಿಮಿಷ ನಿಮಿಷ ಜಯಂತ್ ಒಂದೇ ಮಿನಿಟ್ ഒരു മിനിറ്റ് മതി നിങ്ങൾ കേറുകളി ഒരു മിനിറ്റ് മതി ഒരു മിനിറ്റ് മതി ഒന്ന് മിനിറ്റ് ഒന്ന് മിനിറ്റ് എസ് ಎರಡನೇ ಅವಕಾಶಕ್ಕೂ ಬಂದ್ಯೋಡ್ದ ಜವಣರು ಅರೆ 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 ಶಬಾಷ್ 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 ಅರೆ ಈ ಸರ್ತಿ ಕರ ಪುಡ ಪೋಟು ಗ್ಯಾರಂಟಿ ಕರೆ ವರ್ಷದ ವಿನ್ನರ್ ನಮ್ಮ ಪಂದ್ಯೋಡದ ಚವಣರು ತಾಟಿ ಬರಡು ತಾಟಿ ಬರಡು ತಾಟಿ ಬರಡು ಆ ತಾಳಿ ತಾಳಿ ಮಾಡಿ. ಏ ಸರಿ. ಯಾ yes ready. Yes yes yes, ಬಲೆ ಬಲೆ ಫೋರ್. ಮ್ಯೂಸಿಕ್ ಬರ್ರೆ, ಮ್ಯೂಸಿಕ್ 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 ಬೋರ್ಡ್ ಜೋರು ಅಂತಾರೆ, ಮ್ಯೂಸಿಕ್ ಅಂತಾರೆ, ಮ್ಯೂಸಿಕ್ ಮ್ಯೂಸಿಕ್ ಬರೋ ಅಂತಾರೆ. ರಮಕ ಬಲೆ ಬಲೆ ಬಲೆ. ಅರಿಸಣ್ಣ. ಹಾ. ಅರಿಸಣ್ಣ. ಬನ್ನೆ. ಯಾ ನಾನು ಸ್ಟೇಟಸ್ ಮಾಡ್ನಾಗ ಹಾ ಬಂದವ್ರ ಮೆಸ್ಸಿ ಅಂತ ಹೆಂಗ್ ಬುಡಪ್ಪ ಬುಡಪ್ಪ ನಂದು ಹಾ ಅಂಚನೆ ಬುಡತ್ತೇರು. ಅರ್ಸಿ. ಎಸ್. ಅರ್ಸಿ ಬಂತೇರು ಎಕ್ಲು ಬುಡಪ್ಪ ಬುಡಪ್ಪ ನಂದು ಬುಡತ್ತಾರದೆ. ಹಾ ಬುಡಾತ. ಲೊಕೇಶನ್ ಬಲ್ಲ ಇಬ್ಬರ ಬಂತಾಗ. ಬಲ್ಲು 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 ಮಾಡು. ಬೇಗ ಬೇಗ ಬೇಗ. ಬಲ್ಲಿಜ್ಜಿ ಬಲ್ಲಿಜ್ಜಿ ಬಲ್ಲು. ಬಲ್ಲ ಇಬ್ಬರ ಬಂತ ಬೋಡ. ಬಲ್ಲೋಡು ಬಲ್ಲು ಬೋಡು. ಹಾ ಬೇಗ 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 location. Lokesh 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 Lokesh, team on play. Yes yes, team team team. Team team ಬೇಗ. ಏ ಬಲ್ಲ ಬರಲ್ಲ ಬಲ್ಲ ಬರಲ್ಲಾರ, ಬಂದೋಡು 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 ಬೇಕು ಬಲ್ಲ ಬರಲ್ಲಾರ. ಹಾ ಬೇಗ ಬೇಗ, ಈ ಸೈಡ್ ಈ ಸೈಡ್. ಓಕೆ, ನಾ ಸೈಡ್ ಉಂಟು. Team mix mix mix, team mix team mix. ದೇವಂತ ಆಯ್ತು. ನಾಲ್ಕು ಟೀಮ್ ಯಾರು? ನಾಲ್ಕು ಟೀಮ್ ಯಾರು? ಹಾ ಸೆಕೆಂಡ್. ಏ ಪಿರಮಿಡ್ ಸೆಕೆಂಡ್ ಮೆಕ್ಕಲ ಗಟ್ಟಿ ಮುಟ್ಟು ಜವಣೇರು ಆಗ ದಾಳ ಕೊರೊಚ್ಚಿ ಚಟ್ಟಿ ಕೊಡೋಣ ಹಾಕ್ಲಿ ಕೊಡೋಣ ಆತ ಚಟ್ಟಿ ಕೊಡೋಳಿ. ವೈಶ್ಯ ವೈಶ್ಯ. ಚಟ್ಟಿ ಚಟ್ಟಿ ಕೊಡೋಳಿ. ವೈಶಾಖ್. ಆಡೆ ಆಕಡೆ ಕೊರೊಚ್ಚಿ ಚಟ್ಟಿ ಕೊಡೋಣ. ಎಸ್, ಕಾರ್ಯಕ್ರಮದ ಕೇಳಿದ ಗೊಬ್ಬು ನಮ್ಮ ಕಂಡಡು ಗೊಬ್ಬದಲ್ಲ, ಕೆಸರು ಕಂಡಡು ಗೊಬ್ಬದಲ್ಲ, ಬಲ್ಲವೈಪನ ಬಂತ ಆಂಚನತ್ತಲ ಬಲ್ಲವೈಪನ ಬಂತ. ಎಸ್, ಒಂಚೂರು ಬರ್ತೀವಿ ಮ್ಯೂಸಿಕ್. ನಾಲ್ಕು ಜನ ನಾಲ್ಕು ಜನ ರಪ್ಪ ಒಲೆ ರಾಜಣ್ಣ. ಬೇಗ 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 ಲೋಕೇಶ್. ಮಡದರು ಮಡದರು ಬಚ್ಚು ಮಡದರು. ನಾಲ್ಕು ಜನ ರಪ್ಪ ಕ್ಯಾಪ್ಟನ್ ಹರೀಶ್ ಭಾಯ್. ಎಸ್ ಎಸ್, ಬರಲಿ. ನಾವಿನ್ನ ಕೈ ಬ್ಯಾಚ್. ಹರ್ಷಿ ಹರ್ಷಿ ಬಾ ಹರ್ಷಿ ಹರ್ಷಿ ಹರ್ಷಿ. ಹರ್ಷಿ ಹರ್ಷಿ ಬಂದಿವ್ರು. ಹರ್ಷಿತ್. ಹರ್ಷಿತ್ ಬರಬಲೆ, ಒಂದು ಕ್ಯಾಪ್ಟನ್ ಅಂತಲೇ. ನಿಕ್ಕಳು ಜಿಮ್ ಆಗಲು ಬಿರವಡೆ ಮಾರಿ ಒಬ್ಬನ ಎದುರು ಎದುರು ಮಾಡಿ ಬಾಕಿದೇರು ಬಿರೇರು ಬಿರ ನಾನೊಂಜಿ ಅವ್ರು ನಾನೊಂಜಿ ಅವ ಆರು ಗ್ರೀನ್ ಡ್ರೆಸ್ ದಾರು. ಆ ಕಿಟ್ಟನ್ ಕಿಟ್ಟನ್. ಏ ನಾಲ್ ಟೀಮ್ ಆಂಡು. ಕಿಟ್ಟನ್ ಒಳ್ಳೆ ಇರುತ್ತೆ, ಕಿಟ್ಟ ಬಟ್ರೆ ಬಟ್ರೆ ಒಳ್ಳೆ. ಯಾರು ಯಾರು ಯಾರು? ನಾಲಾಂಡತೆ ಮುಳು. ನಾಲಾಂಡ್ ನಾಲಾಂಡ್. ನಮ್ಮ ಜವಳ ಮಸ್ತ್ ಉಳ್ಳೇರು ಅಂಚಾದ ಪುನಗ ಆ ಟೀಮ್ ಎತ್ತು ಬಿಡು ಲೋಕೇಶ್ವರ. ನಾಲ್ ಯಾರು ನಾಲ್ ಯಾರು? ಕ್ಯಾಪ್ಟನ್ ಕ್ಯಾಪ್ಟನ್ ಬೇಡ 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 ನಿಕ್ಕು. ಅವು ಪಡ ಪಡ ಐನ ಪಡ ಐನ ಪಡ ಅಸು ಅಂತಲ್ಲ ಅಂತಲ್ಲ. ಐನ್ ಅನ್ಬುಗ ಐನ್ ಐನ್. ಎಸ್ ರೆಡಿ. ಒಂಜೆಂಟು ಪಾತ್ರ ಒಂಜೆಂಟು ಸೈಲೆಂಟ್ ಸೈಲೆಂಟ್ ಒಂಜಿ ಮಿನಿಟ್. ಲೋಕೇಶ್ ಸ್ಪೀಡ್ ಅಪ್, ಬೇಗ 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 ಬೇಗ. ಎಸ್, ಆಯ್ನತ್ ಬೇಗ ಆಯ್ನತ್ ಬೇಗ. ಏತು ಕಿಟ್ಟ ಭಟ್ರಿಗೆ ಮೋಜಿ. ಅಯ್ಯ ಮಲ್ಲಿಜಿ ಮಲ್ಲಿ ಮಲ್ಲಿಜ ಮಲ್ಲಿಜಿ ಮಲ್ಲಿಜಿ. ಸರಿ. ಆಯ್ತು ಆಯ್ತು. ಸರಿ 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 ಸಾರಿ ಸಾರಿ ಸಾರಿ. ರಾಜಣ್ಣ ಎನ್ಮ ಎನ್ಮೆಜ್ಜಿ ಅಂಚ ಬನ್ನೆ ದಾನೆ. ಎಸ್, ಒಂಜೊಂಜಿ ಅವಳು ಗೊತ್ತಿಲ್ಲ ರಪ್ಪ ರಪ್ಪ ಅವಳು ಆಮೇಲೆ ಆಮೇಲೆ ರಡ್ಡು ಒಂಜಿ ರಡ್ಡು ಮೂಜಿ ನಾಳು. ದರ್ಪುಂಡು ಒಂದು. ಹಲೋ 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 ಹಲೋ. ಈರ್ ಮೂಲೆ ತೀರ್ ಸೆಟ್ಟದೆ ಈರ್ ಮೂಲೆ ಎಂಚಿನ ಯಾರು ಮೂಲೆ ಎಂದು ಈ ಜನ ಇಂಚಿನ ಮಾರೆ ಕೆಸರು ಮುರುಕು ದಾಲ ಅಂಡ. ಬೇಗ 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 ಬೇಗ. ಏ ಮೋದಿ ಎದುರು ಎದುರು ಬೆಳಗ್ಗೆ ಮತ್ತೆ ತೋಡು ತೋಡು ಮತ್ತೆ ಯಾವನೇ ತೋಡು. ಹಾ ಅಂಚನೆ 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 ಅವಂಚನೆ ಬಳ್ಳು ಹೊತ್ತೊಂದಿಂದ ಎತ್ತಿನ ಅಂಚ ಆಯ್ತಾಳ ಜೀವನತ್ತು ಬಳ್ಳು ಹೊತ್ತೊಂದಿಂದ ಅಕಲ. ತೊಂದರೆ. ಅಕಲ ಜಿಮ್ಮದ ಟೀಮ್ ಜಿಮ್ಮದ. ಹಾ ಅಚ್ಚ ಜಯಚ್ಚ. ಜಯಚ್ಚನ. ಅಚ್ಚ. ಹಾ ಪಿರು ಪಿರು ಅಕ್ಕಲ ಪಿರು ಅಂತಾರೆ ಅಂಚೆ ಪೋಚಿ ಪ್ರವೀಣ್. ಅವಳೊಂದು ಪಿಕ್ಚರ್ ಪಾಡ ರೆಡಿ ಮನ್ಪುಲೆ. ನಾವೇನ ಕೂಟು ಜಾರ್ದಿನ. ಐದು ಟೀಮ್ ದ ಒಂಜಿ ಪಿಕ್ಚರ್ ಒಂಜಿ ಪಾಡ್ಲೆ, ಅವಳೇ ಪಾಡ್ಲೆ. ಅಪ್ಪ ಪುದರ್ ಬಂದೆ. Prashanth team, Krishna Bhat team, Rajendra team, Harshit team, ಕುಡಂಜಿ Puneeth, Puneeth team, Puneeth, Harshit, Rajendra, Pachu and Krishna Bhat. ಇನ್ನು ಕ್ಯಾಪ್ಟನ್ ಹಾಕಲಿ ಪ್ರಯಾಣ. ಹಾ, ರೆಡಿ. ಬೇಗ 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 ಲೆಪ್ಪಳಿ. ಬಂದಿರ್ಬೇಕು ಬೋರ್ಚಿ ಬೇತ ಬೇಕು ಐದು ಅಂತೀರಿ. ಸಂದೀಪ್ ಲೆಪ್ಪಲೆ ಮಾರೆ. ಆ ಸೌಂಡ್ ಕಮ್ಮಿ ಅನ್ಪಿ. ಯಬ್ಬ, ಅವು ಏರಿಗ್ಲ. ಬುಧವಾರ ಬನ್ಲೆ. Pachu Madanur team, Krishna Bhat team, Rajendra team, Harshit team, ಕೊಡಂಜಿ ಆರು ನಂಬರ್, ಆರು ನಂಬರ್, ಪುನೀತ್ ಟೀಮ್. ಓಕೆ. ಬೇಗ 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 ಲೆಪ್ಪಳಿ ಪ್ಲೀಸ್. ಬೇಗ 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 ಬೇಗ. ಏ ಚೂರು ಎದುರು ಬಾಲಿ, ಚೂರು ಎದುರು ಬಾಲಿ ನಿಖಿಲ್, ಚೂರು ಎದುರು ಬಾಲಿ, ಚೂರು ಎದುರು ಬಾಲಿ, ಎದುರು ಬಾಲಿ ಮಾತೆ, ಎದುರು ಬಾಲಿ, ಎದುರು ಬಾಲಿ ರಪ್ರಪ್ಪ. ಮಾಸ್ಟರ್, ಎಷ್ಟು ಜನ ಮನ್ಪುಲಿ? ಎಷ್ಟು ಜನ ಪಾಡೋಳಿ? ಆ, ಏತ್ ಜನ ಮಾಡೋಳಿ? ಎಣ್ಮೇನ್ ಮಾಡಿ ತೊಂದರೆ ಅದೇ. ಅಬ್ಬಾ, ಎವಳೆಲ್ಲತ ತುಯ್ಯ ನಾನು. ನಮಕೊಂಜಿ ರಡ್ಡು ಜನ ಮೋಡು, ನಾಲ್ಕು ಜನ ಬೋಡು ಬಳ್ಳು ಬತ್ತೀರೆ. ಇರು ಪೂಜಾರ. ಲೋಕೇಶ್ವರೆ ಮಾಂತೆಲ್ಲ ಲೆಪ್ಪೊಡ್ಚಿ, ನಾಲ್ಕು ಜನ ಬಳ್ಳು ಕಟ್ಟಿರ ಬೋಡು, ಬಳ್ಳು ಬತ್ತೀರೆ. ನಮಗೊಬ್ಬ ನೋಡ್ಚಿ ಎಂತು ಪೊಡಿ ಆತು ನಿಜ ಗೊಬ್ಬಣ ಬರ್ಚಿ. ಬಳ್ಳು ಬತ್ತೀರ ನಾಲ್ಕು ಜನ ಬೋಡು, ಮಾಂತೆಲ್ಲ ಲೆಪ್ಪೊಡ್ಚಿ. ನಿಂಗೆಲ್ಲ ಅನ್ಸೋಲ್ರಿ. ಬೇಗ ಬೇಗ ಬಲಿ, ಬೇಗ ಬಲಿ. ಬಿಳಿಕಾತವ್ರ ಅನ್ಸೋಲ್ಡ. ಏ ಇಜ್ಜಿ, ಅನ್ಸೋಲ್ಡ್ ಇಜ್ಜಿ, ಮಾತ್ರ ಚಾನ್ಸ್. ಆ ಬರ್ತಿ ಆತಿ ಆವಡ ಆವಡ. ಆಂಡ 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 ಮರೆ, ಓ ಕೆಸರು ಮರೆ ಕಿತ್ತು ಇಪ್ಪೊಳಿ. ಏ ಬೇಗ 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 ಅನ್ಬಿಡಿ, ಸ್ಪೀಡ್ ಅಪ್, ಬೇಗ ಬೇಗ ಸ್ಪೀಡ್ ಅಪ್. ಏ ಕೊರ್ಚು ಎದುರು ಬೇರೆ ನಿಂಗ, ಏ ಕೊರ್ಚು ಎದುರು ಬೇರೆ, ಎದುರು ಬೇರೆ ಪಚ್ಚ ಹೇಳೋಣ, ಎದುರು ಬಲ್ಲಿ ಹೇಳೋಣ. ಹಾ, ಓಕೆ ಓಕೆ, ಎದುರು ಬರೆ, ಚೂರು ಎದುರು ಬರೆ ಪಚ್ಚಂದು. ಏತಾಂಡ ಏತೇನಾಂಡ ತುರಗೆ ದುರ್ಗಾ ಹೇಳಿ ಜಾಸ್ತಿ ಅಲ್ಲ ಮಳ್ಳಿಜ್ಜಿ, ತೂಕ ಜನ ಕಮ್ಮಿ ಅಂಡ ಬಲ್ಲ, ಜಾಸ್ತಿ ಅನ್ನ ಬಲ್ಲ. ದುರ್ಗಾ, ನಾಲ್ಕು ಜನ ಬಲ್ಲ ಬತ್ತಿರ ಓಡು ಮಾತೆಲ್ಲ ಎತ್ತಿನ. ಮಾತೆಲ್ಲ ಒಂದು ಬೇರೆಲ್ಲ ಬಲ್ಲ. ನಮ್ಮ ಕಬ್ಬದ ಸಮಸ್ಯೆ ಇರತ್ತ ಮೂಳು ಮಿತ್ತಿರ್ತದೆ ನಮ್ಮ ಕಬ್ಬದ. ನಮ್ಮ ಮೂಳು ಬರ್ಸರ ಬಲ್ಲ ಬತ್ತೀರನ. ಬರಡು ಮಾತ ಬರಡು. ಎಸ್ ಎಸ್ ಗಿರಿಸಣ್ಣ, ಗಿರಿಸಣ್ಣ, ಆರಾಬ್ಜಿ ಆರಾಬ್ಜಿ. ಲೋಕೇಶ್ ಲೋಕೇಶ್ ಆಪುಜಿ. ಆರಿ ಜಾರಿ ಜಾರಿ ಜಾರಿಜಿ, ಏ ಪ್ಲೀಸ್ ಆರಿ ಜಾರಿಜಿ, ಆರಿ ಜಾರಿಜಿ, ಆರಿ ಜಾರಿಜಿ. ಲೇಮಂತು ಸ್ಪೀಡ್ ಅನ್ಬಿಡು, ಲೇಮಂತದು ಬೇಗ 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 ಬಲಿ. ಏ ಬ್ರೋ ಬ್ರೋ ಬೇಗ ಬಲಿ, ಈ ಚೂರು ಕೈತಾಳ ಬಲಿ ನಿಕ್ಲಿ. അങ്ങനെ ಅಕ್ಲೆಲ್ಲ ಅಕ್ಲೆಲ್ಲ ಮಾಡ್ರಿ ಅವು ಇಜ್ಜಾ ಅಂಚ ಕೇಸ್ ಉಂಟು, ಕೇಸ್ ಉಂಟು. ಚಂದ ಒಳ್ಳೆಯರು ನಮ್ಮ ಅಂಚ ಆ ಹೆಣ್ಮ ಹೆಣ್ಮಕ್ಳು ಬತ್ತಲ ಅವಡು ಬಳ್ಳು ಉದ್ದುಂಡತ್ತ ಏತ್ತಲು ಉಂಟು ಆಡೆ ಬಿಟ್ಟ ಹೋಗ್ಬಿಡು. ಎಸ್ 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 ಉಂಟು ಉಂತಲಿ ಒಂಜಿ ಉಂತಲಿ ಇರ್ನಕ್ಕೆ ಬೋಲೆ ಏಲಕ್ಕೆ ಬೋಲೆ ಇರ್ನಕ್ಕೆ ಬೋಲೆ ಐಕ್ ಬೋಲೆ ಚಂದ ಐಕ್ ಬೋಲೆ. ಹಾ, ಅಕ್ಕಲ ಅಕ್ಕಲ ಟೀಮ್ ಅಕ್ಕಲ ತೂವಳ್ಳಿ. ಓಕೆ ಎಸ್ ಬಲ್ಲು ಗಿರಿಸಣ್ಣ, ಪ್ರವೀಣ ಒಂಜಿ ರಟ್ಟು ಬಲ್ಲು ಎಲ್ಲೆ ಬಲ್ಲು ಬೋಡು ಅವಳುಂಡ ತೂಲೆಗೆ ಗಿರಿಸಣ್ಣ. ತುಲೆ ಅವಳು ವೇದಿಕೆ ಫಿಕ್ಸರ್ ರೆಡಿ ಮಂತಂದೊಳೆ ದುರ್ಗಾ. ವೇದಿಕೆಯಲ್ಲೇ ನಮ್ಮ ಈ ಒಂದು 5 ತಂಡಕ್ಕಿರುವಂತಹ ಈ ಒಂದು ತಂಡಗಳಿಗೆ ಫಿಕ್ಸರ್ ಅನ್ನು ತಯಾರು ಮಾಡ್ತಾ ಇದ್ದಾರೆ. ಇನ್ನೇನು ಕೆಲವು ಹೊತ್ತಲ್ಲಿ ನಾವು ಅಲ್ಪ ಬಲ್ಲು ಬಲ್ಲು ಕೆಸರು ಕಾರ್ಯಕ್ರಮದ ಕೊನೆಯ ಸ್ಪರ್ಧೆ, 10 ಜನರ ಸ್ಪರ್ಧೆ ನಡೆಯಲಿಕ್ಕಿದೆ. ಮತ್ತೊಮ್ಮೆ ಮತ್ತೊಮ್ಮೆ ಪಂದ್ಯ ಕೂಡ ತೀರ್ಪುಗಾರಿಕೆಯಲ್ಲಿ ವೆಂಕಪ್ಪ ಮಾಸ್ಟರ್, ಜೊತೆಯಲ್ಲಿ ಲೋಕೇಶ್ ನೋಡ. ಹರೀಸು ಪಳ್ಳೆ ಅವ್ಲಿಗೆ ಕೂಡ ನಂಬರ್ ಕೊರಡಾಗ್ಲಿ ಟೀಮ್, ಟೀಮ್ ನಂಬರ್ ಕೊರಡು. ನಂಬರ? ಆ ಹೊಸ ನಂಬರ್ 5 ಜನಕ್ಲ. ಆ ನಂಬರ್ ಆ ಇದು ಎರಡು ಕೊಡ್ ಬಂದಿದೆ, ನಂಬರ್ 1 ಬಂದೆ. ಲಾಟ್ಸ್ ಆತನ ಆಲ್ರೆಡಿ. Okay okay. ಐದು ಒಂದಕ್ಕೆ ಬೈ. ಒಂಜೆಗೆ ಬೈ ತಿಕ್ಕುಂಡು, ಒಂಜೆಗೆ ಬೈ ತಿಕ್ಕುಂಡು. ಒಂಜಿ ಟೀಮಿಗೆ ಬೈ ತಿಕ್ಕೊಂಡು. ಏರೆಗೆ ಮಾತ ಆತ ನಿಕ್ಲ ಕಾಲ್ ನಂಬರ್ ಬಣ್ಣ ಆತೆ ಬೈ ಬೈದಲ ಮೂಲ ಆತನು. ಓಕೆ ಫಿಕ್ಸರ್ ಮಾತ ಆತನ ಅವಳು ಮೊಕ್ಕ ದಾಯ ಮಂಡೆಚ್ಚ ಅವು ಪ್ರೇಮ್ ಕಾಂತ್ ಸೆಟ್ ಬಂಡ. Yes, sir. ಉತ್ತರ ತಿಳಿತ್ರೆ ನಂಬರ್ ಉತ್ತರ ನಂಬರ್ ಬಂದ್ ಪೆರಿತೆ. ಅವೇ ನಂಬರ್ ಬಂದ, ಹೊಸ ನಂಬರ್ ಬಂದ. ಲೋಕೇಶ್ ಬಂಡೆ ಬಲ್ಲೆ ಬಲ್ಲೆ. ಹೌದಾ, ನಿಖಿಲ್ ಬಂದ್ ಪುನಕ್ಲೆ. ಅವಳು ಬಂದ್ರೆಜ್ಜಿ ಮುಲ್ಪ ನಂಬರ್ ಬಾಡ್ನು ಅವಳು ಇತ್ತಾರೆ ಫಿಕ್ಸರ್ ಆತನು. ಏರೆಗ್ ಒಂಜಿ ದಿಕ್ಕುನು ಏರೆಗ್ ಮೂಜಿ ದಿಕ್ಕುನು ಗೊತ್ತು ಜಾತಿ ವಿಷಯ. ಓಕೆ, ಆತ ಅವಳು ಫಿಕ್ಸರ್ ಆತನು, ಫಿಕ್ಸರ್ ಆತನು. ಅಂದೆ ಹಾ ಕಿಟ್ಟ ಭಟ್ರೆ ಅವರೇ ಗೊತ್ತುಂಟು ನಿಂತ ಮನ್ಪೆ. ಕಿಟ್ಟ ಭಟ್ರೆ ಮೂಜಿ ಫಿಕ್ಸರ್ ಆತನು ಮಾರೆ. ಅವು ಬನ್ನಿ ಜೈಟು ಅಲ್ಲ ಇರ್ಜಿ ಅಮ್ಮನೆ ತಿಂಗಳಿಗೆ. ಹಾ ಬನ್ನಿ ನೆಕ್ಸ್ಟ್ ಬಲ್ಲೆ. ಪುನೀತ್ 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 ನಾಲ್ ಪುನೀತ್. ಹಾ ಓಕೆ ಡೀಲ್. ಈ ಜನ ಗೊತ್ತಿದೆ ಫಿಕ್ಸರ್ ಇಂಚ ಆತನಂದು. ಪುನೀತ್ ನಾಲ್ಕು. ಹಾ ಓಕೆ ಓಕೆ ಇಂದೇನೆ. ಪಚ್ಚುಗು ಪಚ್ಚುಗು ಒಂಜಿ ಪ್ರಸ ಬಚ್ಚಣ್ಣ ಒಂಜಿ, ರಾಜೇಂದ್ರ ರಡ್ಡು. ರಾಜೇಂದ್ರ ರಡ್ಡು. ಯಾರಿಗೆ ಬೈ ಅಪ್ಪಗ? ಬಾಕೇರಿನ ಹರೀಶ್ ಹರ್ಷಿತ್. ಬೈಯತ್ತು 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 ಬೈ. ಅವಳು ಆರು ಮನೆಯವರು ಅವು ಪ್ರೇಮಣ್ಣ ಮನ್ಪೇರು. ಹಾ ಬೈ ಅಂತ ಮನ್ಪೇರ. ಪುನೀತ್ ಟೀಮ್ಗೆ ಬೈ ತೆಗೆದು. ಹಾ okay. First match Harshit team ಮುಖ ಕೃಷ್ಣ ಭಟ್. ಫಸ್ಟ್ ಮ್ಯಾಚ್ ಹರ್ಷಿತ್ ಟೀಮ್ ಮಗ ಕಿಟ್ಟ ಕಿಟ್ರ ಭಟ್ ಕಿಟ್ಟ ಭಟ್. ಹರ್ಷಿತ್ ಟೀಮ್ ಮಗ ಕಿಟ್ಟ ಭಟ್. ಕಿಟ್ಟ ಭಟ್ ಮತ್ತು ಹರ್ಷಿತ್ ಸೋತ ಬಬ್ಬುಗು. ಒಂಜಿ ಟೀಮಿಗೆ ಒಂಜಿ ಮ್ಯಾಚ್ ಜಾಸ್ತಿ. ಫಸ್ಟ್ ಬರೋಣ. ಇಲ್ಲ ಅಂದ್ರೆ ಬರ್ತೀನಿ. ಲೋಕೇಶ್ ಅಣ್ಣ, ಲೋಕೇಶ್ ಅಣ್ಣ ಮ್ಯಾಚ್ ಇಂಚ ಮನ್ಪೊಡಿಗೆ ಇಂಚ. ಏನ್ ಬಣ್ಣವೇ ಇಂಚ ಮನ್ಪುಗ ಅಂತ. ಇಂಚ ಮನ್ಪೊಡಿಗೆ. ಮಾಸ್ಟರ್ ಮಾಸ್ಟರ್ ಅಡ್ಡ ಇಂಚ ಮನ್ಪುಗ. ಯಾರು ಯಾರು ಜಾಗ ಯಾರು? ಏ ನಿಖಿಲ್ ಇಂಚ ಬಲೆ. ಬಲವತ್ತ ಎರಡು ಜನ ಬೆಳಗ್ಗೆ ನಾಲ್ಕು ಜನ ಓಡು. ಯಾರು ಒಳ್ಳೇದು? ಹಾ ಪ್ರಕಾಶ್ ಏನ್ ಒಳ್ಳೇದು? ಜೀವನ್ ಒಳ್ಳೆ. ಜೀವನ್ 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 ಹಿಡಿಯಲೆ. ಅವು ಬಿಡ್ಲೆ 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 ಜೀವನ್ ಅವು ಬಿಡ್ಲೆ. ಜೀವನ್ ಜೀವನ್ ಹಿಡಿಬೇಡ ಜೀವನ್ ಬಲ್ಲೆ ಬಿಡ್ಲೆ ಜೀವನ್ ಜೀವನ್ ಅತ್ತ ನನ್ನ ಮಕ್ಕಳು ಬರ್ತಾರೆ. ಜೀವನ್ ಹಿಡಿದ ಮೂಲ ಪತ್ತು ಬಲ್ಲೆ ಬತ್ತಲೆಗೆ ನನ್ನ ಎರಡು ಜನ ಓಡು. ಎಸ್ ಒಂಜಿ ರಡ್ಡು ಜನ ಓಡು ನಮ್ಮ ಜವಣರು ಯಾರು? ದಯಮಂತ್ ಏನಲ್ಲ ಎರಡು ಜನ ಇತ್ತನ ಬಲ್ಲಿ ದಯಮಂತದು. ಈ ಒಳ್ಳೆದ ಒಬ್ಬರು. ಆ ಹೊರ ಮಲ್ಲಿಜಿ ಗೊಬ್ಬರ ಇತ್ತನ ಮಲ್ಲಿ ಜ್ವರ ಬತ್ತಳಿ ಹೊರ ಬತ್ತಳಿ ಮಲ್ಲಿಜಿ ಗೊಬ್ಬರ. ಜಯ ಒಂಚೂರು ಎದುರು ಬರೋಣ ಅಲ್ಲಿ ತಿರೋ ಗ್ಯಾಪ್ ಇಜ್ಜಿ. ಗೊಬ್ಬರ ಇತ್ತನ ಮಲ್ಲಿಜಿ ಗೊಬ್ಬರ ಸರಿ ಬತ್ತೊಳ್ಳಿ ಬಲ್ಲು ಬತ್ತೊಳ್ಳಿ. ಎಸ್, ಕಾರ್ಯಕ್ರಮದ ಕೊನೆಯ ಹಂತದಲ್ಲಿ ನಾವಿದ್ದೇವೆ, ಗಮನಿಸಿಕೊಳ್ಳಿ. ಹಗ್ಗ ಜಗ್ಗಾಟ ಪುರುಷ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ನಾವಿದ್ದೇವೆ. ಬಲಿಷ್ಠರಲ್ಲಿ ಬಲಿಷ್ಠ ಒಂದೇ ಕಡೆಯಲ್ಲಿ ಕೃಷ್ಣ ಭಟ್ ಅವರ ತಂಡ, ಮತ್ತೊಂದು ಕಡೆಯಲ್ಲಿ ಕಾಣಬಹುದು ಅವೇರ್ನ ಟೀಮ್ ಬನ್ಲೆ ಹರ್ಷಿತ್ ಬಂದೂರ್ ಅವರ ನಾಯಕತ್ವ ತಂಡ ಮತ್ತೊಂದು ಕಡೆಯಲ್ಲಿ. ಹಲೋ, ಅವಳು ಬಿರಬ್ಬ ಜಾಗೆ ಜೊತೆ ಅವಳು ಒಂಚೂರು ಬರಿಕೊಂತೋಡು ನಮ್ಮ ಮೂಲ ಬರಿಕೊಂತೋಡು ನಮ್ಮ ಒಂಜುಂಟು ಪಚ್ಚು ಅವ್ ಕತ್ತಲೆ ಆಗ್ಬಿಡೋಳು. ಒಂಚೂರು ಬರಿಕ್ ದಯಮಾಡಿ ಅಕ್ಕಲಿ ತೋಜೆ ನಮ್ಮ ಅಂಚ ಅಂತೀನಿ. ಬಿರಾ ಎಸ್ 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 ಆತೆ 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 ಅಚ್ಚಿ ಆತಿ ಆತಿ ಆತಿ. ಅಪ್ಪಗ ನಲ್ಲ ಒಂಚೂರು ಹಂಚು ಮಾಡುವ ಅಲ್ಲಿ ಜಯರು ತೋಜೇರು ಆತಿಜಿ ಅಬ್ಬಾ ನೈನಣ್ಣ ಬಂದ್ಬಿಡ ಕೇಳಿದೆ ಬಚ್ಚೊರ್ಚಿ. ಎಸ್ ಹರಿಸಣ್ಣ. ಎಸ್ ಬನ್ಲೆ. ಎಸ್. ಶುರು ಮಾಡ್ಪ್ಲೆ. ಮಾಸ್ಟರ್ ರೆಡಿಯಾ? ಆಹಾ ಎಂಚ ಆಹಾ ಈ ಸತಿ ಬಿಡ್ಬೋದು. ಅಲ್ಲೇ Remix by DJ. ಅರ್ಸಿ ತಂಡ ಇತ್ತ ತಂಡ. ಎಸ್. ಪ್ರಥಮ ಸೆಟ್. ಪ್ರಥಮ ಸೆಟ್ ಅನ್ನು ಗೆದ್ದುಕೊಂಡು ಸುರೂತ ಸೆಟ್ ಅನ್ನು ಗೆಲ್ತಿದ್ದಾರೆ ನಮ್ಮ ಕೃಷ್ಣ ಭಟ್ ಟೀಮ್. ರೆಸ್ಟ್ ಇಲ್ಲ, ರೆಸ್ಟ್ ಇಲ್ಲ, ಯಾವುದೇ ವಿಶ್ರಾಂತಿಗಳು ಇರುವುದಿಲ್ಲ. ರೆಸ್ಟ್ ಇಜ್ಜಿ, ಬೇಗ ಬದಲು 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 ಬೇಗ. ಇಲ್ಲ, ಜಯರಾಮ್ ಅವರ ಲಾಕ್ ಅನ್ನು ಕಾಣಬಹುದು ನಮಗೆ ಕಿಟ್ಟ ಭಟ್ರವರ ತಂಡದಲ್ಲಿ. ನವೀನಣ್ಣ ಲೆಕ್ಕ ಕ್ಯಾಶ್ ಇಜ್ಜಿ, ಕೈ ಕೂಟುಜಾರ ನೀರೇ ಜವಾಬ್ದಾರಿ. ಅಂದು ನವೀನ ಅಂತ ನೀನು 10,000 ಗೊಬ್ಬ ಒಂದು. 10,000 ಅದು ಜಾಸ್ತಿ ತಾನೆ ಎಂದು ಮಲ್ಲ ತೊಂದರೆ ಇತ್ತು. 15,000 ಉಂಟು, 15,000. ಅಂಚೆ ಕಿಟ್ಟ ಭಟ್ರ ಲೆಕ್ಕ. ಇಜ್ಜಿ, ನನಗೆ ಕಿಟ್ಟ ಭಟ್ರ ಗೆಲ್ತನ ಅವಳು ತಿನ್ಪುಣ ಫುಡ್ ಗೆಲ್ತನಕಲೆ ಫುಡ್ ಉಂಡು ಭಟ್ರಲೆ ಕೊಡು. ಎಸ್ ಎಸ್, ದಯಮಂತದ ಪಂದರ್ಚಿ ಬಲ್ಲದಕ್ಲು ಆಕ್ಲತ್ತು ಬಲ್ಲ ಈ ಬಲ್ಲ ಸಪುರದ ಬಲ್ಲದ. ಈ ಬಾರಿ ತಂಡದ ನಾಯಕ ಕೊನೆಯಲ್ಲಿ ಸೊಂಟಗಾರಿಕೆಯಲ್ಲಿ ಕಾಣಬಹುದು ಹರ್ಷಿತ್ ಬಂದಿಯೋಡು. ಒಂದನೇ ಕ್ರಮಾಂಕದಲ್ಲಿ ವೈಶಾಖು ಅವರು ಕಾಣಬಹುದು. ತುಳು ಕಡೆಗೆ ಗೆದ್ದಿದ್ದಾರೆ. ಅಕ್ಕಳ ಸೇಫ್ಟಿ ತೂಲೆ. ಅಂಚು ಅಂಚು ಬೋಡು ಅಂಚೂರು ಅಲ್ಲ ಅವಳು ತುಲೆ ಅವಳು. ಲಾಸ್ಟ್ ಸೇಫ್ಟಿ ತೂಲೆ ಅಕ್ಕಳ. ಅಲ್ಲ ವಿಸಿಲ್ ವಿಸಿಲ್ ಪಾಡಿದ್ರು. ಆ ವಿಸಿಲ್ ಬೇ. ಕಳ್ಳು ಬಂದಿದ್ವಿ. ಆಹಾ ಆ ಕಡೆ ಇಲ್ಲ, ಈ ಕಡೆ ಇಲ್ಲ. ಅಕ್ಕ, ಬಿಡಿಲ್ಲ. ಪಂಡಪುರ ಪಾಠ ನಡೆಸಿ ಒಟ್ಟಂಬಲಿയോട് ಆಯುಧ 16 16 ഉത്സാഹിതങ്ങളാണ് ഇത്തവണ കളിയങ്കത്തിലിത. മിന്നും താരങ്ങളാണ്, മിന്നി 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 തിളങ്ങുന്നങ്ങനെ. ആഹാ ഇത് ಹೊಂದ ಜಗ್ಗಾಟ. ಆಹಾ ಅತ್ಯಂತ ಬಲಿಷ್ಠವಾದ ಎರಡು ತಂಡಗಳ ಮಧ್ಯೆ ಜಿದ್ದಾಜಿದ್ದಿನ ಹೋರಾಟ ನಡೀತಾ ಇದೆ. ಇಲ್ಲ, ಅತ್ತ ಇಲ್ಲ, ಇತ್ತ ಇಲ್ಲ, ಅತ್ತ ಇಲ್ಲ, ಇತ್ತ ಇಲ್ಲ, ಎಲ್ಲಿಗೆ ಇಲ್ಲ, ಯಾರಿಗೂ ಇಲ್ಲ, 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 ಇಲ್ಲ. ಆ, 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 ಆ. ಋತು ಋತು. ಓ, ಆ, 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 ಆ. ಆಹಾ. ಯಾರಿಗಿಲ್ಲ, ಯಾರಿಗಿಲ್ಲ, ಯಾರಿಗುಂಟು, ಯಾರಿಗುಂಟು, ಯಾರಿಗಿಲ್ಲ. ಅಲ್ಲಲ್ಲಲ್ಲಲ್ಲಲ್ಲ, ಆಗಿಲ್ಲ. ಆಹಾ ಕರಣಂಚ ಕರಣಂಚಿ. ಆ ಆ ಆ ಆ ಆ ಆ ಆ ಆ. ಅಲ್ಲಲ್ಲ ಅಲ್ಲಲ್ಲ. ಏ ಬತ್ತರಂಚಿ ಬತ್ತರಂಚಿ. ಆಟ ಆಟ ಆಟ, ಬಿರುಸಿನ ಆಟ, ಧೈರ್ಯದ ಆಟ, ಚಿಗುರಿನ ಆಟ, ಶಕ್ತಿ ಆಟ, ಆಟ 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 ಇದು ಆಟ, ಇದು ಭಾಗ್ಯದ ಆಟ. ಕೆಟ್ಟೈನ ಹಣ್ಣಿನ ಬೀಡ. ಆ ಕಿಟ್ಟ ಭಟ್ರು, ಏ ಕಿಟ್ಟ ಭಟ್ರು, ಓ ದ್ಯಾಬರೇ ನಾನೇ ಭಟ್ರೆ. ಎಂಚ ಭಟ್ರೆ? ಆರೆ ಇರಾಳಾತು ಯಾರು ಸರ್ತುಳ್ಳೆ. ನನ್ನ ಟೀಮದ ಪುಲೆಗೆ ಮಿಕ್ಕಲಂಚ ರೆಸ್ಟ್ ವರ್ಕ. ರೆಸ್ಟ್ ಇತ್ತ, ರೆಸ್ಟ್ ಇತ್ತ, ರೆಸ್ಟ್ ನೆಕ್ಸ್ಟ್ ನಿಮ್, ನೆಕ್ಸ್ಟ್ ನಿಮ್ ಬೇಡ. ರಾಜೇಂದ್ರ ಬೊಕ್ಕ ಪಚ್ಚು. ರಾಜೇಂದ್ರ ಬೊಕ್ಕ ಪಚ್ಚು. ಹಾ ಓಕೆ ಡೀಲ್. ಭಟ್ರು ನೀಂದದುಲ್ಲೆ ಆರೆ. ರಾಜೇಂದ್ರ ಆರು ಪಚ್ಚು ಮಡಂದೂರು ತಂಡ. ಇತ್ತ ಚೂರು ಬಚ್ಚಿನದು ಭಟ್ರೆ. ಎಂಚ ಭಟ್ರೆ? ಭಟ್ರೆ ಈಗ ಸ್ವಲ್ಪ ಬಚ್ಚಿತಲ್ಲ, ಈಗ ಸ್ವಲ್ಪ ಬಚ್ಚಿತು. ನಿಮಗೆ ಬಚ್ಚಲಿಲ್ಲ ಗೊತ್ತಿಲ್ಲ, ನನಗಂತೂ ಬಚ್ಚಿತು ಬೊಬ್ಬೆ ಹಾಕಿ. ಆರು ಎಲ್ಲ ಅವಳು ಐಪೇರು ನೋಡು ಅಷ್ಟಮಿಗೆ. ಅವಳು ಅಂಚದ ಪಂಡ ಮಲ್ಲ ರಿಸ್ಕ್ ಇದೆ ಪೂಜಾರ. ಬಳ್ಳು ಉಂತುದೋಯ್ಪುಣ ಜೆತ್ತುದೋಯ್ಪುಣ ಎತ್ತು ಆ ವಯಸ್ಸು ಜೆತ್ತುದೋಯ್ತು ದುಳ್ಳಿ ವಯಸ್ಸು ಆಯ್ತು. ಎಸ್ ಹರೀಶು. ಎಸ್ ಪಲ್ಲೆ. ಆ ಬಲ್ಲೆ ಒಂಚೂರು ಹಂಚಿಕೊನಳಿಗೆ. ಬಲ್ಲೆ ಓ ಸೈಡ್ ಓಡ್ ಹಂಚಿಗ. ಹಂಚಿಗ ತುಲೆಗೆ ಅವಳು ಲಾಸ್ಟ್. ಚೂರು ಇಂಚೋಲೆ ಮಾಸ್ಟರ್ ಮಾಸ್ಟರ್ ಮಾಸ್ಟರ್, ಚೂರು ಇಂಚೋಲೆ ಅವಳು ಬರೆ ತಾಗುಂಡು ಅಂಚ. ಚೂರು ಇಂಚು ಬಲೆ ಗೈಸ್. ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ ಅಷ್ಟು ದೂರ ಅಚ್ಚೇರಿಯಿಂದ ಬಂದಂತ ವ್ಯಕ್ತಿ ನಮ್ಮ ಪ್ರಕಾಶ್ ಅಚ್ಚೇರಿ. ಏ ಕೊರ್ಚೆ ಕೊರ್ಚೆ. ಈ ಬಾರಿ ಹಗ್ಗದ ಒಂದನೇ ಕ್ರಮಾಂಕದಲ್ಲಿ ಪ್ರಕಾಶ್ ಅಚ್ಚೇರಿ, ಬೋರ್ಡ್ ಬಲ್ಲಂಚಿ ಬೋರ್ಡ್. ಒಂದನೇ ಕ್ರಮಾಂಕದಲ್ಲಿ ರಾಜೇಂದ್ರ ಪಟ್ಲ ತಂಡ ನಾಯಕ, ದ್ವಿತೀಯ ಪ್ರಕಾಶ್ ಅಚ್ಚೇರಿ. ಬಲ್ಲಂಚಿ ಬೋರ್ಡ್. ಒಂಚಿ ಬೋರ್ಡ್ ಅಂಚಿಗ ಅಂಚಿಗೆ ಬೋರ್ಡ್. ನಿಕ್ ಲಾಸ್ಟ್ ತುಲೆಗೆ. ಮಾಸ್ಟರ್ ರೆಡಿಯಾ? ಕೇಶವನೇ. ಎಸ್ ಕೇಶವಣ್ಣ. ಚಂದ್ರಣ್ಣ ಎಂಚ ಆಬೆ ವಿಸಿಲ್ ಬಾರ್ದಾಂಡು. ಆ ಯಾರಿಗುಂಟು ಯಾರಿಗಿಲ್ಲ ಅದ್ಭುತವಾದಂತಹ ಹಗ್ಗ ಜಗ್ಗಾಟ ಸ್ಪರ್ಧಾ ಈ ಒಂದು ಅಂಕಣದಲ್ಲಿ ಇವಾಗ ನಮ್ಮ ಕಣ್ಣ ಮುಂದೆ ಮಿಂಚು ಬರ್ತಾ ಇದೆ, ಓಡಿ ಬರ್ತಾ ಇದೆ. ಆಹಾ. ಬಿಟ್ಟು ಕೊಡುತ್ತಾ ಇಲ್ಲ, ಬಲವಾದ ಬಲವಾದ ಹೇಳುತ್ತೆ ಈ ಬಾರಿ ಎರಡು ಕಡೆಯಿಂದ. ಆದರೆ ಈ ಬಾರಿ ಸ್ವಲ್ಪ ಮಟ್ಟಿಗೆ ಮೊದಲ ಅವಕಾಶವನ್ನು ಗೆದ್ದುಕೊಂಡು ರಾಜೇಂದ್ರ ಮತ್ತು ಬಳಗ. ರಾಜೇಂದ್ರ ಬೂರಿಯರಿಗೆ ನನ್ನ ಅಕ್ಕಲ ಹಿಂದೆ ಮನ್ಕೊಂಡೈತೆ ಮಾಸ್ಟರ್. ಹಾ ಮೇಕ್ಲೆ ಮೇಕ್ಲೆ ಬೇಗ ಬೇಗ. ಮಾಸ್ಟರ್ ಬಲ್ಲು ಒಂಚೂರು ಹಂಚಿಕೊಳ್ಳೆ ಹಂಚಿಕೊಳ್ಳೆ ಬಲ್ಲು. ಏ ಚೂರು ಇಂಚಿ ಇಂಚಿ ಅವಳು ಬರತಾಳು. ಹಂಚಿ ಬೋರ್ಡ್ ಅವಳು ಅಗರ್ಗೆ ತಾಕೊಂಡು. ಏ ಇಂಚಿ ಇಂಚಿ ಬಲೆ ಇಂಚಿ ಬಲೆ ಬಣ್ಣ ಪ್ರಕಾಶ್ ಅಣ್ಣ ಚೂರು ಇಂಚಿ ಬಲೆ ಆತು. ಒಂಚೂರು ಇಂಚಿ ಬರಡು. ನೀರ ಜೋರ ಮತ್ತೊನಿಗೆ. ನಿಖಿಲ್ ರಡ್ಡು ಸರ್ತಿ ಇಂಚಾಂಡ ಬುಕ್ಕ ನನ್ನ ಎತ್ತು ಒಯ್ಪಿರುಂಡು. ನಿಖಿಲ್ ಉಳ್ಳೇನು. ಆಯ್ತು ಸಂಗ ನಿಖಿಲ್ ಅತ್ತು ಮಿಕ್ಕಿಲ್ ರಡ್ಡು ಸರ್ತಿ ಇಂಚಾಂಡ. ನಿಖಿಲನ್ನು ಮತ್ತೆ ಬೀರ ಬೊಕ ಮಾತಾಡಲಿಲ್ಲ. ಒಣಸಿದ ವ್ಯವಸ್ಥೆ ಮಂತಿದ್ದಾರೆ ಅಕಲಕಲಿ ಇಲ್ಲ ಅಕಲಕಲಿ. ಕಾರ್ಯಕ್ರಮ ಮುಗಿದು ನಮ್ಮ ನನ್ನ ನನ್ನ ಇನಾಮ್ ಪಟ್ಟಿರುಂಡು ನಾಲ್ ಗೊಬ್ಬದವು ಅಂಚ ಅದು ಪಣಗ ಅವು ಕರೆ ಜವಣರು ಮಾತ್ರ ಉಂಟು ಮುಳು. ಏತಿಸ ಬಲ್ಲು ಬಲ್ಲು ಬರಡ ಈಗ ಬಲ್ಲು ಬೋಡಿಗೆ ಈಗ ಅಂಚ ಬಲ್ಲು ಅಂಚ ಆತನ ನಡುಟು ನಡುಟುಂಡು ನಿಕ್ಲು ಈ ನಮ್ಮನೆ ಗ್ಯಾಪ್ ಉಂತಾರೆ ಏರಿಗೆ ಉಂತಾರೆ ಒಂದು ಬಲೆ ಕೈತಲ್ ಚೂರು ಕೈತಲ್ ಬಲೆ ಅವಳು ನಡುಟುಂಡು ಬಲ್ಲು ನಿಕ್ಲು ಎದುರು ಬೋಲೆ ನಲ್ಲ ಒರೇರಿ ನಾಲ್ ನಾಲ್ ಇಂಚು ದೂರ ಅಂತಿನ ಇಂಚ ಆಪುಣೆ ಸೆಲ್ಲೆ. ನಮ್ಮ ಬಲ್ಲ ಪತ್ತನ ನಕ್ಲ ಇನ್ನೇ ಬಲ್ಲ ಬರ್ತಾರೆ ದುರ್ಗ ಬಂದಿಯೊಳದ ಯಾವನೇ ಇರುಳ್ಳ. ಅದೇ ಅಕಲ್ ಕರನೇ ಬಿಡತ್ತೇನೆ ಬಳ್ಳ ಬತ್ತನೆ ಹೆಜ್ಜೆ ಅಂತ. ಅಕ್ಕಳ ಕರ ಬಿಡಪ್ಪಣೆ ಅಕ್ಕಲ್ ನೀವಾರು. ಎಸ್. ಆಹಾ. ಅಡ್ಡಿ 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 ಬಿಸಿಲ ಧ್ವನಿ ಮೊಳಗಿದೆ. ಬಲವಾದ ಬಲಿಷ್ಠ ಎರಡು ತಂಡಗಳು ನೋಡ್ತಾ ಇದ್ದಾವೆ ಈ ಒಂದು ಅಂಕಣದಲ್ಲಿ. ಇದು ಕೆಸರು ಗದ್ದೆಯಲ್ಲಿ ಅದ್ಭುತವಾದಂತಹ ಹಗ್ಗ ಜಗ್ಗಾಟ ಸ್ಪರ್ಧೆ. Remixed by DJ. Rajendra ಗೂರಿಯರು ಏ ರಾಜೇಂದ್ರ ಅಣ್ಣ ನಿತ್ರಣ ಆತ ನಂಗೆ ಜ್ಯೂಸ್ ಕಾಣಲಿ. ಅಕ್ಕನ ಮಾಡುತ್ತೆ ಮಾಸ್ಟರ್ ಅಕ್ಕನ ಜಾವಡು ಅವು ಒಂಜೊಂಜಿ ಸೆಟ್ ಆಯ್ನತೆ. ಆ ಟಾಸ್ ಆ ಟಾಸ್ ಮಾಡ್ತು ಟಾಸ್. ಟಾಸ್ ಆ ಕಲ್ಲು ಮುಳ್ಳು ಕಲ್ಲು ಮುಳ್ಳು. ಕೃಷ್ಣ ಭಟ್ ಕೃಷ್ಣ ಭಟ್ ಅಂಚನೆ ನಮ್ಮ ಅವು ಟೀಮ್ ಅವು. ಟಾಸ್ ಕಲ್ಲು ಮುಳ್ಳು ದುಂಬಳ ಕಾಯಿನ್ ಇಜ್ಜಿ ಇತ್ತೆಲ್ಲ ಕಾಯಿನ್ ಇಜ್ಜಿ ನಮ್ಮಡ ಕ್ಯಾಪ್ಟನ್ ಹರ್ಷಿತ್ ಕೃಷ್ಣ ಭಟ್. ಹರ್ಷಿತ್ ಹರ್ಷಿತ್ ಕೃಷ್ಣ ಭಟ್ ಅದೇ ಅಕ್ಕನ ಒಂಜೊಂಜಿ ಸೆಟ್ ಆಯ್ನ ಸಮಬಲದಲ್ಲಿ ಹೋರಾಟ. ಏರಿಗೆ ಟಾಸ್ ಮಾಸ್ಟರ್? ಕಿಟ್ಟ ಭಟ್ರಿಗೆ ಟಾಸ್. ಕಿಟ್ಟ ಭಟ್ರಿಗೆ ಟಾಸ್ ಈ ಸರ್ತಿ. ಅಪ್ಪಣ ಸಜ್ಜಿಗೆ ರೊಟ್ಟಿ ರಡ್ಡು ಮಾತೆರೆಗಳ. ಆರು ಚಾಯ್ಸ್ ಈಪದ ಕೋಟೆಗೆ ಏನು ಅರೆ ಖುಷಿ ಆತನು ಒಯ್ತು ಜನ ಮಳ್ಳಿ ಜಪ ಆರು ಬಂದ್ ಬಿಡಪ್ಪ ಗೋಲಿ ಬಗ್ಗೆ ಕಾಯ್ಸಿದ್ದೇನೆ ನಾನು ಎಲ್ಲ ಬಟ್ಟೆ ಹಣಿಕ್ಲೇ ಸಪೋರ್ಟು ಅರಿಸಣ್ಣ ಈರಕ್ಲೇ ಸಪೋರ್ಟ್ ಆಯ್ ಎಂಕ್ಲೇ ಸೋಲ್ತಲ್ಲ ಗೆಲ್ತನ ಬಂಜಿಗೆ ತಾಳ ಕಮ್ಮಿ. ನಿನ್ನ ಸ್ವಂತ ಬಲಿಪೆ not ಬಲಿಪೆ ಬಾ. ಬತ್ತಲೆ ಬತ್ತಲೆ ಭಟ್ರೆ ಬೇಗ. ಅರಿಸಣ್ಣ ಈ ರಾಮಿಡುಂತೆ ರಾಂದು ನಾನು ಈ ಬಿಡುಂತೆ ಬಂಜಿಗೆ ತಾಳ ಕಮ್ಮಿ ಇಜ್ಜಿ ಮೋಳು. ಬಂಜಿಗೆ ಬಂಜಿಗೆ ತಾಳ ಕಮ್ಮಿ ಒಂದು ಮೋಳು ಬಳ್ಳಿಜ್ಜ ಬಳ್ಳಿಜ್ಜಿ ಬಳ್ಳಿಜ್ಜಿ. ಏತ್ತು ಮಲ್ಲ ಬಳ್ಳು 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 ಚೂರು ಏ ಇಂದ ಮಿಟ್ಲಿ ಮಿಟ್ಲಿ ಮೂಡುಂಡು ಏ ಮಿಟ್ಲಿ ಮಿಟ್ಲಿ ಮೂಡುಂಡು ಬಳ್ಳಿಜ್ಜಿ. ಬಳ್ಳು ಸರಿ ಉಂಟು ನಿಖಲ್ ಒಂಚೂರು ಕೈತಾಲ್ ಬರೋಡು ಕೈತಾಲ್ ನಿಖಲ್ ಆತ ದೂರ ದೂರ ಅಂತ ನೆಂಚ. ಏ ಬಚ್ಚಂತು ಬಚ್ಚಂತು ಮಾತ ಕೈತಾಲ್ ಬಲ್ಲಿ ಚೂರು ಕೈತಾಲ್ ಕೈತಾಲ್ ಬಲ್ಲಿ ಬಚ್ಚಂತು ಏ ಆತಿ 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 ಚೂರು ಕೈತಾಲ್ ಕೈತಾಲ್ ಬಲ್ಲಿ ದಾಯಗ ಆತು ಬಲ್ಲದಿ ಗುಣಿ. ಕಾಡಿನಿಂದ ಓಡಿ ಬಂದ, ಮೂಲೆಯಲ್ಲಿ ನಿಂತುಕೊಂಡ ಎಲ್ಲಪ್ಪ ಜೈ ವಸಂತ. ಎಸ್ ಎಸ್ ನಾಯಿನರ ಫಸ್ಟ್ ಬಂದು ಕೂಟ ಯಾರು ನೆಂಕಲು ಬೇರೆ ಗೊತ್ತಾ? ಆದ್ರೆ 2 ದಿನ ರಜೆ ಮಾಡ್ದತ್ತನತ. 3 ದಿನ ರಜೆಗೆ ಕೋಡೆ ಇನಿ ಎಲ್ಲೆ. ಆತಿ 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 ಬೂರಿ ಅವರು ಪಾರ್ದಿ ಜನತ ನಿಕ್ಲ ಪುಟ್ಟ ಅಕ್ಲು ಬೂರು. ನಿಕ್ಲಂಚೆ ಜಾಸ್ತಿ ಪುಣಿ ದಾಳ ಪಾತ್ರೆ ರುಚಿ ಬೇರೆ ಇತ್ತನ ತಂದು. ಆಹಾ, ಅಣ್ಣು ಸೂರಜ್ ಗುರು ನವೀನ್ ಬಂದು. ಹಗ್ಗ ಜಾರುತ್ತಾ ಇದೆ ಒಂದು ಕಡೆಗೆ, ಹಗ್ಗ ಬೀಳುತ್ತಾ ಇದೆ ಮತ್ತೊಂದು ಕಟ್ಟೆಗೆ. ಆಹಾ, ಬರಡೈ ಬರಡು ಬರಡಚ್ಚೆ ಬರಡಚ್ಚೆ. ಪಟ್ಟು ಪಟ್ಟು. ಇಂದು ಫುಲ್ ದುರ್ಗಾ 2 ಜನ 2 ಟೀಮ್ ಫುಲ್ ಹೋಗ್ಬಿಡ. TNH. Remixed by DJ. ಹರಿಸಣ್ಣ. ಎಸ್. ಒಂಜಿ ಲಕ್ಕಡ ಒಂಜಿ ಕೇರಳದ ಸ್ಟೈಲ್, ತೆನ್ಕಾಯಿ ಸ್ಟೈಲ್ ಐತ್ಲಾಗ ಇದೆ ಮಾತಿರ್ಲ. ಬೊಕ್ಕ ಒಂಜಿ ರಂಪ್ ಇತ್ತು, ಒಂಜಿ ಲಕ್ಕದ. ಹೌದು, ಪಿಕ್ಚರ್ ಎಂಚ ಪ್ರೇಮಾದ್ರೆ. ಬಟ್ರೆ, ನಾನು ಈ ಸೈಡ್ ನಿಂತದ್ದು. ಯಾರು ಬರ? ಬಟ್ರೆ, ನಾನು ಈ ಸೈಡ್ ನಿಂತದ್ದು, ನಿಮಗೆ ನೆನಪಿರ್ಲಿ. ಯಾರು ಬರೇ? Rajendra team, Puneeth. Rajendra team and Puneeth team. S S ದಯಮಂತ ಆಯ, ಬೇಗ ಬೇಗ ಬಲಿ, ಬೇಗ ಬಲಿ. ಗಟ್ಟಿ ಇಡಬೇಕು. ಹರಿಸೇರೆ. ಪಲ್ಲೆ. ತೂಲೆ, ಕರ್ನಾಟಕ ಪಿದರ್ದು ಬರ್ತೀನಿ ಟೀಮ್ ಅಂಚ. ಅದು ನಮ್ಮ ತೂಪಣ ಜನ ಮಸ್ತ್ ಕಮ್ಮಿ ಇತ್ತು. ಮಸ್ತ್ ಕಮ್ಮಿ ಇತ್ತು. ಆಂಡ ಈ ಸಲ ಊರ್ದಾಕಲ ಏನೇಟು ಮಾತಾಡ್ಲೇರು. ಮಾತಾಡ್ಲೇರು, ಏಲ ಓದ್ತಿಯರು. ಇದು ಏಲ ಓದ್ತಿಯರು. ಬಟ್ಟೆ ಬಚ್ಚಿತ ಇಲ್ಲಲ್ಲ, ಬಚ್ಚೆ ಬೇ ನಮಗೆ ಯಾವಾಗ ಬಚ್ಚಲಿಕ್ಕೆಲ್ಲ. ಕೃಷ್ಣಪಟ್ಟಣ ಟೀಮ್ ಫೈನಲ್. ಬಚ್ಚಿನ ಬಚ್ಚಿನ ಓಳು ತೆನ್ಕಾಯ್ದ ಅವೇ ಇರದು ದುಯ್ಯರಿಜ್ಜಿ. ಎಸ್ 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 ಅಷ್ಟೇ ಶುರು ಅನ್ಬುಗ. ಓಕೆ ಸರ್. ಎಸ್, ರೆಡಿಯಾ? ಅದೇ ಟೀಮ್ ರೆಡಿ ಆಯ್ತಾ? ಹಾ, ಅಬ್ಬ ವಿಸಿಲ್ ಬಾರ್ದಿಗೆ ರವಿಯೇರು ವಿಸಿಲ್ ಬಾರ್ದಂದ ಇತ್ತು. ಆತು ಜಾತಿ ಆತು, ಗಡಿಬಿಡಿ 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 ಮಾಡ್ಬಿಡಿ. ಚೊಂತಲೆ ಒಂಜಿ ಮಿಂಟೆ ಆತು ಜಾತುಜಿ ಬಲ್ಲ ಪತ್ತೊನ್ಲೆ ವೈಪೇರ್ ಆತುಜಿ. ನಮ್ಮ ಮಾಸ್ಟರ್ ವಿಸಿಲ್ ಪಾಡುವೇರೆ, ಐಡ್ಬೇಕ ಬಲ್ಲ ವೈಪುಲೆ. ನೆಕ್ಸ್ಟ್ ಬೈ ನಿಕ್ಲೇಗ ಯಾಕರ್ದ ಬೈಕ್. ಎಂಚ? ನೆಟ್ ಇಯರ್ ವಿನ್ ಆಯರು ಅಕ್ಲ. ಪೋಪುಟ್ಟಂಚಿ ಎಂಚಿ. ಆಹಾ ದುರ್ಗಾ, ಅಂಚ ಮೊಳ ಸುರೂತ ಸೆಟ್ಟನ್ ಗೆಂದಿದೆ ರಾಜೇಂದ್ರ ಅಂಡ್ ಟೀಮ್. ನನ್ನ ಎಂಚ ಪಿಕ್ಚರ್ ಪಂಡ್ಲೆ ಮಾಡಿದ್ರೆ. ನೆತ್ತ ವಿನ್ನರ್ಸ್ ಎಲ್ಲ ಕೃಷ್ಣ ಭಟ್ರಲ್ಲ ಫೈನಲ್. ಆಡೆ ಹೋಗಿ ನೆತ್ತ ವಿನ್ನರ್ ಫೈನಲ್ ಡೈರೆಕ್ಟ್. ಆಹಾ, ರೆಡಿ. ಬಟ್ ಫೈನಲ್ಗೆ ಎಸ್. ಸಜ್ಜಿಗೆ ರೊಟ್ಟಿ ಕೊಡ್ಲಿಲ್ಲ ಅದಿದೆ ನಾನು ಇಲ್ಲಿ. ಭಟ್ರ ಹೊರ ಸೋಲ್ತಾನೆ, ಫೈನಲ್ ಗೆತ್ತಿಯರು. ಯಾರು ಒಬ್ಬನೇ ಈರಾ ಸೈಡ್ ಏ ಹರಿಸನ್ ಇರ್ಲಿಲ್ಲ ಆಯ್ತಾ, ಅವರು ಸಪೋರ್ಟೇ ಮಾಡ್ಲಿಲ್ಲ, ಎಲ್ಲ ಅಲ್ಲಿ ನಿಂತದ್ದು. ಹಾ, ಕ್ಯಾಪ್ಟನ್ ಓಕೆ ಸನ್ನಿ, ಸಾರಿ ಸಾರಿ. ಮತ್ತೆ ಫೈನಲ್ ಗಾಣ ಒಂಚೂರು ಟೈಮ್ ಕೊಡೋಣ. ಅವಕಾಶ ಇಲ್ಲ. ಟೈಮ್ ಕೊಡೋಣ, ಮಿಕ್ಕಿನ ಕಂಟಿನ್ಯೂ ಮ್ಯಾಚ್ ಅದ. ಬಳ್ಳೆ ಬರ್ಚಿ. ಗೆದ್ದರೆ ಅವಕಾಶ, ಸೋತರೆ ಮನೆಗೆ. ಟ್ರಾಫಿ ತೆಕ್ಕೊಂಡು ಅಲ್ಲ, ಸೀದಾ ಮನೆಗೆ. ಊಟದಲ್ಲಿಗೆ, ಊಟದಲ್ಲಿಗೆ, ಅವರವರ ಮನೆಯಲ್ಲಿ, ಅವರವರ ಮನೆಯಲ್ಲಿ ಊಟ. ಅಚ್ಚಾ, ಧೀರಜ ಧೀರಜ ಎಲ್ಲ ಸಂದೀಪುಲ. ಯಬ್ಬ ಅಣ್ಣ, ನಮ್ಮ ಗಾಳಿ ಸೌಂಡ್ ನೋವು ಮಾತ್ರ ಬರ್ತನೆ, ಬಲ್ಲ ಬರ್ತದ ಅದೇ ಮುಡುವೆ ಬಾಬು. ಯಾರಿಗೆ ಯಾರಿಗುಂಟು ಯಾರಿಗಿಲ್ಲ. ಆಹಾ, ಬಿಡ್ತಾ ಇಲ್ಲ. ಹಗ್ಗ ಹಗ್ಗ ಹಗ್ಗದ ಆಟ, ಬಿರುಸಿನ ಆಟ, ಚಿಗುರಿನ ಆಟ, ಧೈರ್ಯದ ಆಟ, ಆಟ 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 ಆಟ. ಬಳ್ಳದ ಬಂತ, ಬಳ್ಳದ ಬಂತ, ಬಳ್ಳದ ಬಂತ. ಬೈಪಲೆ ಬೈಪಲೆ, ಬುಡದಿಜ್ಜರೆ ಬುಡದಿಜ್ಜರೆ ಬುಡದಿಜ್ಜರೆ. ಮಿಡಲ್ ಉಂಟು, ಸೆಂಟರ್ ಲೈನ್ ಉಂಟು. ಒಂಚೂರು ನಮ್ಮ ಈ ಸರ್ತಿ ಕುಣಿತು ನಾಡಿಗೆ ಮಾರುದು ನದಮಾಷೆ. ಅರೆ ಆ ಆ ಆ ಆ ಅಂಚ ಬುಡದಿಜ್ಜರೆ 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 ಬುಡದ. ಸಾವಿರ ಸೂರ್ಯ ಚಂದ್ರ, ಸೂರ್ಯ ಚಂದ್ರ ಒಲವಿಟ್ಟು ಕುಡಿಯಂತ ನೋಡಲೇ ಬಿಡ್ತಾ ಇಲ್ಲ. ಕುರುಕ್ಷೇತ್ರ ಭೂಮಿಯಲ್ಲಿ ರಣರಂಗದಲ್ಲಿ ಬಿರುಸಿನ ಹೋರಾಟ, ಕೆಸರುಗದ್ದೆಯಲ್ಲಿ ಬಿರುಸಿನ ಹೋರಾಟ. ಆಹಾ, ಇಲ್ಲಿ ಸಮಯ ಬೇಕು, ಈಗ ಸಮಯ ಬೇಕು. ಆ ಸಮಯ ಬರ್ತನ ಇತ್ತ ಅಕ್ಲಕ್ಲೆ ಮ್ಯಾಚ್ ಆಪುನದೆ ಬೇಗ ಒಂಜಿ ಡಿಜೆ ವಾಗಾಡು. ಒಂಜಿ ಐಕನ್ ಅಲ್ಪೆರೆ, ಅಕ್ಕನ ಅಲ್ಪೆರತೆ. ಅಕ್ಕಲ ಅಲಿಪೊಡ್ಚಿ, ಅಕ್ಕಲ ಅಲ್ತನ ಅಕ್ಕಲ ಫೋಲ್ಟವು. ಅಪ್ಪ ಅಣ್ಣನ ನಲಿಪಾಗ, ಅಣ್ಣರ ಇರ್ಬಳ್ಳಿ ನಲಿಪುಗ. ಅಣ್ಣರ ಗೆಂದ, ನನ್ನ ಗೆಂದನ ಮಾತ್ರ ನಲಿಪಣಿಗಾರ. ಯಾ ಡಿಜೆ ಮಾಡಿ ಒಂಜಿ ಡಿಜೆ ಬರ್ಪುಂಡ ಐದು ಬುಕ್ಕ ನೆತ್ತ ಒಂಜಿ ಸೆಟ್ ಬಾಕಿ ಉಂಡು ಐದು ಬುಕ್ಕ ಫೈನಲ್ ಪಂತ ನಡಪೇರ. 5,000 ಹತ್ತಿಕೊಂಡು 5,000 ಕನ್ಫರ್ಮ್. ಕೈತ ಸರಿ ಅನ್ಕೊಳ್ಳಿ, ಕೈ ಉಪ್ಪಾಡು ಮಲ್ಲಿಗೆ ಬುಕ್ಕ. ಎಸ್ ಡಿಜೆ ಹೊರಡೆ ಚೂರು ಹೊರ್ತು. ಚಂದ್ರಣ್ಣ ಎಲ್ಲಪ್ಪ ಲಕ್ಷ್ಮಣ ಎಲ್ಲಪ್ಪ ಚಂದ್ರಣ್ಣಲ್ಲ. ನನಬರಡು ಮೂಜಿನ ಸೆಟ್ಗೆ ರೆಡಿ ಆದಂತಲೇ. ಸಾರಿ, ಮೂಜಿನ ಸೆಟ್, ಎರಡು ಸೆಟ್. ಒಂದು ಫಸ್ಟ್ ಸೆಟ್, ಫಸ್ಟ್ ಸೆಟ್, ಹಾ ಸೆಕೆಂಡ್ ಸೆಟ್, ಸೆಕೆಂಡ್ ಸೆಟ್. ಇನ್ನು ಮೂಜಿನ ಸೆಟ್. ಫೈನಲ್ ಸೆಟ್, ಫೈನಲ್ ಸುತ್ತು ತುಲೆ ನಮ್ಮ ನಿಧಿ ಅಂಜಿ ಎಕಡೆ ಲೋಕೇಶ್ವರ ಕೋಡೆ ಮ್ಯಾಚ್ ಟೈ ಆಡಿತ್ತದ. ನೀರುಂಡೆ ನೀರು ಒಂಜೊಂಜತೆ ಏರಲ್ಲ ಕ್ಲಬ್ದ ಸದಸ್ಯರು ನೀರುಂಡೆ ಅವಳು ಪರಿಯರೆ ನೀರುಂಡ ಅಮಿತ್ ಪರಿಯರೆ ನೀರು ನಿಜವಾದ ಬಾಜಲಾಪನ ಗುವೆಲ್ದುಂಡು ಎಡ್ಡೆ ನೀರು ಯಾನೆ ಕಡೆ ಬರ್ದತ್ತನೆ ಸೈತ್ರೆ ಅಲ್ಲ ಸೈ ಬೈ ಬಲಿ ಬಲೆ ನಾನು ಕುಪ್ಪಿಡೇರಿ ನಾಡ್ನಿ ಬಲೆ ಬಾಲೆ ನೀರು ಬರ್ಕೈ ಕಿಟ್ಟಣ್ಣನ ಬೋಡಿ ಸಾಂಬಾರುಂಡಿಗೆ ಒಳ್ಳೆ ಯಾನಾರು ನೋಟಿ ಉಂದ್ರೆ ಮಂಜಿದ ಅನ್ನಾರು ನೋಟಿ ಉಂತೋಡು. ನಿಖಿಲ್ ಆಯ್ತಾ? ಏ ಉತ್ತರ ಚಂಡ. ಅಮ್ಮಡನ ಕಿಟ್ಟ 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 ಹಗ್ಗ ಬಿಡ್ಲಿಲ್ಲ, ಹಗ್ಗ ಬಿಡ್ಲಿಲ್ಲ. ಅವರ ಹಗ್ಗ ಬಿಡ್ಲಿಕ್ಕಿಲ್ಲ. ಮಾಸ್ಟರ್ ರೆಡಿ ಆಯ್ತೆ? ಬತ್ತಲ್ಲ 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 ಬತ್ತಲ್ಲ, ಬೇಗ ಬೇಗ, ನನ್ನ ಫೈನಲ್ ಉಂಟು. ಆಹಾ ಎಸ್ ರೆಡಿ ಆಯ್ತೆ. ಆಹಾ ಹಾ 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 ಎಂಚಿನ ಮಾರೆ ಕಾಣ್ಯದ ಇಂಚ ಬೂರ್ದಲ್ಲ ನಿಕ್ಲೆ ಯಾರ್ದಿಜ ಮಾರೆ ಫಿರೈತೆ ಬೂರೊಂದುಲ್ಲಾರು. ಎಸ್ ರೆಡಿ ಆಯ್ತೆ, ರೆಡಿ ನಿಮ್ಮ ರೆಡಿ ಆಯ್ತೆ. ಹಾ ಬೇಗ ಬಿಡ್ಲಿ. ಎಸ್ ಮುಡಿಯರಿಗೆ. ಎಸ್ ಅಗ್ಗಚಕ್ಕಾಟ ಎಂಬ ವಿಸ್ಮಯ ವಿರೋಧವನ್ನು ನಿಮ್ಮ ಕಣ್ಣ ಮುಂದೆ ನೋಡಿ. ಇಲ್ಲಿ 18 16 ತಾರೆಗಳು ಇವರ ಅಂಕಣದಲ್ಲಿ ಬಿರುಸಿನ ಆಟದೊಂದಿಗೆ ಕಾಣಬಹುದು. ಒಂದು ಕಡೆಯಲ್ಲಿ ರಾಜೇಂದ್ರ ಮತ್ತು ಬಳಗ, ಮತ್ತೊಂದು ಕಡೆಯಲ್ಲಿ ಪುನೀತ್ ಮತ್ತು ಬಳಗ. ಆಹಾ, ಬಿಟ್ಟು ಕೊಡ್ತಾ ಇಲ್ಲ. ಗೆದ್ದವರು ಫೈನಲಿಗೆ, ಸೋತವರಿಗೆ ಮುಂದಿನ ವರ್ಷಕ್ಕೆ ಮತ್ತೆ ಅವಕಾಶ. ಎಂಚ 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 ಯಾಂಚ, ಅದ್ಭುತವಾಗಿದೆ ಈ ಬಾರಿ. ರಾಜೇಂದ್ರ ಟೀಮ್ ಬಂದು ಬಿಡ್ತಾರೆ. ಪುನೀತ್ ಅಂಡ್ ಟೀಮ್. ಆ ಪುನೀತ್ ಲಕ್ಕ ಲಕ್ಕ ಲಕ್ಕ. ಫೈನಲ್ ಫೈನಲ್ ಆತಿ ಆತಿ ಆತಿ. ನಿಕ್ಲು ಕೈ ಬರೋ ಹೊರಡ್ಚಿ ಇತ್ತ ಕೈ ನೆಕ್ಸ್ಟ್ ಬಲ್ಲೆ ಬರಬಹುದು. ನನ್ನ ಫೈನಲ್ the ಗಬ್ಬು. ಫೈನಲ್ the ಗೊಬ್ಬು. ಕೃಷ್ಣ ಭಟ್ ಪುನೀತ್ yes ready. Krishna Bhat and Puneeth and team. ನೇ ಏತ್ತು ಜನ ಐಟೆ ಪುಳಿ ಅಕ್ಳು 3 ಜನ ನಿಧಿಟ್ಟೆ ಉಳ್ಳೇರಿ. ನಿಧಿ ಅಕ್ಳಿಗೆ ತಿಕೊಡು ಅಕ್ಳು ನಿಧಿಟ್ಟೆ ಉಳ್ಳೇರಿ. ನಿಧಿ ನಿಧಿಗೆ ಜನ ಎಲ್ಲ ಬತ್ತಲ ಆಡುವೆರ ಅಂದು. ಎಲ್ಲ ಎಲ್ಲ ನಾಟ್ಲಕ್ಲೆ ಪ್ರೈಸ್ ಉಂಡು. ಪ್ರೈಸ್ ಉಂಟು, ಪ್ರೈಸ್ ಉಂಟು, ಪ್ರೈಸ್ ಉಂಡು. ನಿತ್ಯ ಟಿಲ್ಲರ್ ಕಂದು ಕಣ ಹಾ ಇರೇ ಒನ್ ಪುಣ ನೀರು ಗಣಪಣೆ. ಹರೀಶ್ ಪಟ್ಲ. ಎಸ್ ಪಲ್ಲೆ ಸರಿ ಸರಿ. ಒಂಜಿ ಆನುಲ್ಲ ರಿಲೇ ಒಂಜಿ ಬಾಕಿ ಆತನ ಬೋಡ. ಅವು ನನ್ನ ಬೊಡ್ಚಿ ತನ್ನ ಬೋಡ. ಬರ್ಚಿ ಬರ್ಚಿ. ಜೋಕ್ಲು ಇಂಟ್ರೆಸ್ಟ್ ಜವನಿ ಉಳ್ಳೇರು ಬಂದ ನಂಜಿ ರಿಲೇ ಮಲ್ಪುಗಣ. ಬರ್ಚಿ ಬರ್ಚಿ. ಮಾಂತರಗಳ ಬಡಿದ ಪೋತುಂಡು ಬಚ್ಚಿದಂಡು ಬೊಕ್ಕ ಚಳಿ ಅವನುಂಡಿ. ಸರಿ ಸರಿ. ಚಳಿ ಮಾತರೆಗಳ ತರೆಗಂತ ಅವನುಂಡು ಬಾಕಿದಗಳ ಆಪಣೆ ಜೊತೆ. ಅಣ್ಣೆ ಬೋದು ಚಾಯ್ ಬರ ಬರ್ತಾರೆ. ಹಾ ಇಲ್ಲ ಇಡಿ ಬೋದು ಪ್ರಶ್ನೆ ಬರ್ತಾರೆ. ಹಾ ನನ ಒಬ್ಬೊಬ್ಬಳು ನಿಕ್ಲಂದು. ನಿಕ್ಲು ಗೊಬ್ಬಳು ಏನು ಮಿತ್ತಂತೆ ಅದು. ದೇವರೇ. ಮಾಡಿದ್ರೆ ಉಪ್ಪಿರ ಅಂದು ಬೋರ್ತನ ತೂಳಿರು. ಇಂಟ್ರೆಸ್ಟ್ ಇತ್ತನ ಇಂಟ್ರೆಸ್ಟ್ ಇಜ್ಜತ ಓಡಿ. ಒಂಜಿ ಡಿಜೆ ಮಾಡ್ಗಣೈತೆ. ಬೋರ್ಚಪ್ಪ ಈರ್ ಬರ್ಪಾರ ತೀರ್ಥ ಬಾಡ್ಗ. ಲಾಸ್ಟಿಗೆ ಬಾಡ್ಗ. ಏ ಇತ್ತದ ರೆಸ್ಟ್ ಹಾಕ್ಲ ಈಗ. ರೆಸ್ಟ್ ಒಂಜಿ ಡಿಜೆ ಬಾಡ್ಗಣ. ಬಾಡೋಡಿಗೆ ಬಾಡೋಡಿಗೆ. ಅವು ಇಜ್ಜ ನಿಕ್ಲೆಡ. ನಾನು ನಲಿಪುಣೆ ಟಾಸ್ ಇಜ್ಜಿ ಟಾಸ್. ರೆಸ್ಟ್ ಆಯ್ತಾ? ಟಾಸ್ ಒಂಜಿ ಒಂಜಿ ಆಂಡ ಮಾತ್ರ ಟಾಸ್. ಬಾಕಿದಗಳು ಉಳ್ಳೇರು ನಲಿಪೇರೆ ನಲಿಪೇರೆ ಇದ್ದಾರೆ ರೆಡಿ. ಹಾ ಡಿಜೆ ರೀಲೆ ಉಪ್ಪರಂಜಿ ಡಿಜೆ ಆನ ಡಿಜೆ. ಎಸ್, ಯಾರು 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 ಬರಡೆ ತುಳೆ ಫೈನಲ್ the ಪಂತಗು. ಪಟ್ಟಣ ಮಂಡದುಳೆ ನಡಿಪೆ ಖಾಲಿ ಈತೆ ಬಂಜಿ ಮಾತ್ರ ಅಂದು ತಿಳಿಬಾರ್ಗ. Ready and team ಅಂಚನೆ Krishna Bhat and team. That is the final match of the tournament. Harish Bhatla. Yes, ಬನ್ಲೆ. ಇನಿ ನಮ್ಮ ಲೈವ್ ಈತ್ ಬೋರ್ಡ್ ಮಾತ್ರ ತೂಂದುಲ್ಲೇರ್ ಬಂದ ನೆಟ್ ಕನೆಕ್ಷನ್ ಬೋರ್ಡ್ ಅಂದಾತೆ. ನಿಜವಾದ್ಲ? ನೆಟ್ ಕನೆಕ್ಷನ್ ಕೊರ್ನಾರು ಲತೀಫ್ ಅನ್ನಿ ಬತ್ತದೇರಿ. ಒಂಜಿ ನಮ್ಮ ವೇದಿಕೆ ಉಪಸ್ಥಿತರಿಪ್ಪುನ ತ್ಯಾಂಪನ ಶೆಟ್ಟಿ ದೇರಮ್ಮನ ಮೇರೊಂಜಿ ಸ್ಮರಣಿಕೆ ಕೊರಡು ಬಂದು ಕೇಳೋದಿಲ್ಲ. ಎಸ್, ಲತೀಫ್ ಅರೇಗ್ ಸ್ಮರಣಿಕೆ ಕೊರದು ಅರಿನ ಸ್ವಾಗತವನ್ನು ಪೆರುಳ್ಳದು ತ್ಯಾಂಪನ ಶೆಟ್ಟಿ ತೇರ್ಬಡ. ಎಸ್, ಭಟ್ರು ಒಳ್ಳೆಯರು ಭಟ್ರು. ಹಾ ಹರಿಸನ್ ನೀರು ಆ ಸೈಡ್, ಆ ಸೈಡ್ ಇರು, ಯಾನ್ ಈ ಸೈಡ್. ಯಾನ ಮೋರಂತ ಈ ಪಣ್ಣ ಉಂಟು ಇವು ಇಡ ಇಚ್ಚಿ ಬರೋದಿಲ್ಲ, ಈ ಅಂಚಿ ಬರೋದಿಲ್ಲ. ಇರೆಗೆ ದಕ್ಕುಲೆ ಅಣ್ಣ ರೊಟ್ಟಿ ಸಜ್ಜಿಗೆ ರೊಟ್ಟಿ ಅದೇ. ನಮಕೋ ಲಾಪಂಡ್ ಬಿಟ್ಟ. ಇರೆಗೆ ಸಜ್ಜಿಗೆ ರೊಟ್ಟಿ ರೊಟ್ಟಿ ದಕ್ಕುಲೆ ಅಣ್ಣ. ಹೋಲೋ ಬಂಧುಗಳೇ ಗಮನಿಸಿ, ಬಂಧುಲೇ, ತಂಡದ ಅಖೇರಿದ ಗೊಬ್ಬು ನಡೀತೊಂದುಂಡು. ಅಖೇರಿದ ಗೊಬ್ಬುದ ಫೈನಲ್ ನಡೀತೊಂದುಂಡು ಇಂದು. ಆಯ್ಬುಕ್ಕ ನಮ್ಮ ವೇದಿಕೆಡ್ ಇನಾಮನ್ ಪಟ್ಟಿರುಳ. ಮಲ್ಲು ಐಪೆರ ಮಾತು ಬುಡಿಯರ ಅಲ್ಪೊಡು. ಆತಜಿ. ಆತಿ ಆತಿ. ಏ ಚೂರು ಆಮೆ ಸೈಡ್ ಉಂತಲ್ಲ ನಿಕ್ಕೆ ಸಪೋರ್ಟ್ ಅನ್ಬೇಕು. ಅಕಲ್ ಲೈವ್ ತೋಜಿ, ಆಮೆ ಸೈಡ್ ಬೋಲಿ, ಆಮೆ ಸೈಡ್ ಬೋಲಿ, ಆಮೆ ಸೈಡ್ ಲೈವ್ ತೋಜಿ. ಸೂರಜ್ ಪಿಂಟೋ, ಪ್ರದೀಪ್ ಅಣ್ಣು, ನವೀನ್ ಶೆಟ್ಟಿ, ಗುರು ಕಲ್ಪನಾ. ಆಲೆ ಪಾಡ್ಲೆ ಡಿಜೆ. ಆಹಾ, ಎಂಚ final match of the tournament. Best team, best team Krishna Bhat and another team Puneeth Bandipur team. What a super, what a beautiful match. Let's go. ಯಪ್ಪ, ಆ ಸೈಡ್ ಒಂಜಿ ಧೀರಜ್ ಹೋಗಿದುಲೆ. Yes, center line. Dheeraj ತುಲೆ, ಧೀರಜ್. ಯಾವ ಕಡೆಗಿಲ್ಲ, ಅತ್ತ ಇಲ್ಲ, ಇತ್ತ ಇಲ್ಲ, ಸೆಂಟರ್ ಲೈನ್ ಅಲ್ಲಿ ಹೋದ ಯಾರ ಕಡೆಗೆ ಮಾಲಿಲ್ಲ. ಈ ಬಾರಿ ಭಟ್ರ ಕಡೆಗೆ, ಆದರೆ ಇಲ್ಲಿ ಪುನೀತ್ ಅವರು ಬಿಟ್ಟು ಕೊಡ್ತಾ ಇಲ್ಲ. ವೀಕ್ಷಕ ರೋಮಾಂಚನ ಘಟ್ಟಗೊಳಿಸುತ್ತೆ. ಇದು ನಮ್ಮ ಹಗ್ಗ ಕೆಸಡುಜಿನ ಕಾರ್ಯಕ್ರಮದ ಬಳ್ಳೋತ್ಸವ ಬಂತ ಬಾರಿ ಗೌಸಿದೆ ನಡೆಸಿಕೊಂಡ ಬಾರಿ. ಈ ಸರ್ತಿ ಬಳ್ಳು ಭಟ್ರೇನ ಕೈ ಕಡೆ. ಎಸ್. ಭಟ್ರೆ, ಏ ಭಟ್ರೆ ಒಂಚೂರು ನೀರು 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 ಭಟ್ರಿಗೆ ನೀರು, ಭಟ್ರಿಗೆ ನೀರು, ಏ ನೀರು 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 ನೀರು. ರೆಸ್ಟ್ ಅಜ್ಜಿ, ನಾನು ನೀರೇ ಬರ್ಪಡ್ಬೋದು. ಮತ್ತೆ ಹೋಗಿ ಸರ್ ಅಂದೆ ಅಂದೆ. ರೆಸ್ಟ್ ರೆಸ್ಟ್ ಬೋರ್ಚಿ ಬಣ್ಣುದಿಲ್ಲೇರು. ಬಲೆ ಬಲೆ ಪುನೀತಣ್ಣ ನಿಮಗೆ ಬಲೆ ಇಂಗೊಟ್ಟು ಬೇರೆ ಪೇಪರ್. ಗಿರೀಶ್ ಇದ್ದಂಗೋಡಿಯವರ ಅದ್ಭುತವಾದಂತಹ ಹಿಡಿತ, ಕೃಷ್ಣ ಭಟ್ ಅವರ ಅದ್ಭುತವಾದ ಹಿಡಿತ. ಹರೀಶ್ ಭಟ್ಲ. ಎಸ್, ಪನ್ನೆ ಸರಿ ಸರಿ. ಇನಿ ಸಮಾರಂಭ ಸಮಾರಂಭ ಒಂಜಿ ಅತಿಥಿ ಆದಿತ್ಯರು ನಮ್ಮ ನವಲ್ ಕಿಶೋರ್ ಶರ್ಮಾ ಸೊಂದಿ ಮೇರೆ ಕಾರಣಾಂತರ ಬರ್ರ ಅತಿಥಿ ಅನ್ನ ಸಹಕಾರ ಕೊಡ್ತೇವೆ. ಅವರಿಗೆಲ್ಲ ಮಾತಿನ ಪರವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಿಲ್ಲ. ಖಂಡಿತವಾಗಿ ನವಲ್ ಕಿಶೋರ್ ಅವರಿಗೆ ಅವರಿಗೆ ಎಲ್ಲರ ಪರವಾಗಿ ಧನ್ಯವಾದವನ್ನು ಕೊಡ್ತಾ ಇದ್ದೇವೆ. ರೆಡಿ, ಬದಲೆ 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 ಬೇಗ. ಅದೇ ರೀತಿ ಭಾಸ್ಕರ್ ರೈ ಮಂಜೋಲ್ ಚೋಡಿ ಅವರು ಕೂಡ ಕಾರ್ಯಕ್ರಮಕ್ಕೆ ಬರೋದಕ್ಕೆ ಆಗಲಿಲ್ಲ. ಅವರನ್ನು ಅವರಿಗೆ ಕೂಡ ನಮ್ಮ ಸಂಸ್ಥೆಯ ಪರವಾಗಿ ಧನ್ಯವಾದಗಳು. ದೇಮಂತ ದೇವರಗಲ್ಲ ನೀರುಗಲ್ಲ ಅವಳು ಎಂಜಿ ಅಲ್ಲ ఇప్పుడు ಮುಗಿನ್ನತಿ ನನ್ನ ಕಿಟ್ಟನ್ನು ಅವಳು ಚಾಯ್ ಬರಲೇನೆ ನೀರುಂಡ ನೀರು ಅವಳು ಅವಳು ಓಲ ನೀರುಂಡ ಮಿತ್ತು. ಅದೇ ರೀತಿ ಅಬುಬಕರ್ ಬೊಲ್ಲಾರ್ ಅವರಿಗೆ ಕೂಡ ಕಾರಣಾಂತರಗಳಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಬರಲಿಕ್ಕೆ ಆಗಲಿಲ್ಲ. ಆದರೂ ಅವರಿಗೆ ನಾವು ನಮ್ಮ ಸಂಸ್ಥೆಯ ಪರವಾಗಿ ಅನಂತ ಅನಂತ ಧನ್ಯವಾದವನ್ನು ಕೋರ್ತಾ ಇದ್ದೇವೆ. ಫೈನಲ್ ಸ್ಪರ್ಧೆಯಲ್ಲಿ ನಾವಿದ್ದೇವೆ ಕಾಣಬಹುದು. ಒಂದು ಕಡೆಯಲ್ಲಿ ಬಲಿಷ್ಠರಲ್ಲಿ ಬಲಿಷ್ಠ ಕೃಷ್ಣ ಭಟ್ ಅವರ ತಂಡವಾದರೆ ಮತ್ತೊಂದು ಕಡೆಯಲ್ಲಿ ಬಲಿಷ್ಠರಲ್ಲಿ ಬಲಿಷ್ಠ ಪುನೀತ ಬಂದುಗೌಡವರ ತಂಡ ಕಾಣಬಹುದು. ಮೊದಲ ಅವಕಾಶವನ್ನು ಗೆದ್ದುಕೊಂಡು ಈ ಬಾರಿ ಕೃಷ್ಣ ಭಟ್ ಅವರಾದ್ರೆ ಇನ್ನೆರಡು ಅವಕಾಶಗಳು ಎರಡು ತಂಡಕ್ಕಿದೆ. ಇದೀವಾಗ ಯಾರ ಕಡೆಗೆ ಯಾರಿಗೆ ಈ ಒಂದು ಸ್ಪರ್ಧೆ, ಈ ಒಂದು ಅವಕಾಶ. ಮತ್ತೆ ತಯಾರಿಕೆಯಲ್ಲಿ ಸೊಂಟಗಾರಿಕೆಯಲ್ಲಿ ತಂಡದ ನಾಯಕ ಕೃಷ್ಣ ಭಟ್ ಆದ್ರೆ ಇಲ್ಲಿ ಕಾಣಬಹುದು. ಒಂದನೇ ಕ್ರಮಾಂಕದಲ್ಲಿ ಧೀರಜ್ ಅರಿಯಾಳವಾದ್ರೆ ಇಲ್ಲಿ ಕಾಣಬಹುದು. ಸೊಂಟಗಾರಿಕೆಯಲ್ಲಿ ಮತ್ತೋರ್ವರು ಅಂದ್ರೆ ಅವರು ನಮ್ಮ ಬಂದೋಡಿನ ಆಟಗಾರ. ಈ ಬಾರಿ ಮತ್ತೊಮ್ಮೆ ಮಗದೊಮ್ಮೆ ಸ್ಪರ್ಧೆಯನ್ನ ಮುಂದುವರಿಸ್ತಾ ಇದ್ದೇವೆ. ತೀರ್ಪುಗಾರಿಕೆಯಲ್ಲಿ ಮತ್ತೆ ವೆಂಕಪ್ಪ ಮಾಸ್ಟರ್ ಜೊತೆಯಲ್ಲಿ ಲೋಕೇಶ್ ತೋಂಡ, ವೀಕ್ಷಕ ವಿವರಣೆಯಲ್ಲಿ ದುರ್ಗಾ ಪ್ರಸಾದ್ ಪಟ್ಲ ಹಾಗೂ ಹರೀಶ್ ಕೆಪಿ ಪಟ್ಲ. ಏ ಭಟ್ರೆ ಭಟ್ರಿ, ಏ ಅಣ್ಣ ನಿಮ್ಮ ಎಂತದು ನೀವು ಭಟ್ರೆ? ನಾ ಜೋಕುಲು ಪುರಂಚಿ ಪೋಡ್ಚಿ ತೂನ್ಲೆ ಆತಿ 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 ಮಾಸ್ಟರ್ ಆತಿಜಿ. ಜಯಣ್ಣ ಅನರ್ಕಲ ಏಸ ಮಾಡ್ಲಾಗಾತನೆ. ಏರಿಗೆ ಮಾಸ್ಟರ್ ಹೋ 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 ಓ ದೇಬರೇ, ಒಂದು ಚಾನ್ಸ್ ಆಮೆ ತಕ್ಲೆಗಳತ್ತು ಈಮೆ ತಕ್ಲೆಗಳತ್ತು ಡಿಜೆ ದುರ್ಗಾ ಇತ್ತ ಇವೆ ಕೊರ್ಪನಿ ಯಾಣ ಜಾನ ಭಟ್ರು ಭಟ್ರು ಕೊಟ್ಟು ಅಂಡೆ ಇನ್ನು ಡಿಜೆ ದರಗೆ ಚಾನ್ಸ್ ಇತ್ತೆ. ಡಿಜೆ ದರದಿಲ್ಲ ಡಿಜೆ ದಿಲಿ ಫುಲ್ ಟಾಸ್ ಎಂಕಲ್ ಮಾಡುವ ಅದಕ್ಕೆ ಮಂಡ ತರ್ಬಿಡ್ಜಿ ಟಾಸ್ ಮಾಡೋಲಿ ಟಾಸ್ ಮಾಡೋಲಿ. ಹಾ ಇರ ನಾಮದೊಳಿ. ಅಯ್ಯೋ ದೇವರೇ. ಎಸ್ ಟಾಸ್ ಏರಕ್ಕೆ ತಿಕ್ಕೊಂಡು ತೂಕ ಟಾಸ್ ಟಾಸ್ ಹೋಳಿದ್ರೆ ಕೆಸ ಇಡತ್ತೆ ಕಬ್ಬು ಆಂಡೆ ಕಡೆ ಟಾಸ್ ಸಿಕ್ಕಿದ್ರೆ ಈಮೆ ಸೈಡ್ ಹೋಗ್ತೀನಿ. ಸರಿ ಸರಿ ಎಸ್ ತಾಟೆದಟ್ಟಿಗೆ ನಮ್ಮ ಪುನೀತ್ ಆ್ಯಂಡ್ ಟೀಮ ದಯಪಂಡ ಟಾಸ್ ವಿನ್ನೆತ್ತೇರು ಅಂಡ ನವೀನ್ ಸೆಟ್ರಿ ಮಲ್ಲ ಮಂಡ ಚೆಜ್ಜಿ ದಯಪಂಡ ಬಲ್ಲ ಬರ್ಪುಂಡು ಆತ ಧೈರ್ಯ ಉಂಡು ನಮ್ಮ ಭಟ್ರು ಒಳ್ಳೆಯರು ನವೀನ್ ಶೆಟ್ರು ಒಳ್ಳೆಯರು. ಬಲ್ಲು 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 ಮಾಸ್ಟರ್ ಬಲ್ಲವು ಮಿಟ್ಲ ಮಾಸ್ಟರ್ ಬಲ್ಲು ಮಿಟ್ಲ ನಮಕ್ ಆತ ದೂರ ಬಂಡಂಚ ಮಾಸ್ಟರ್ ಬಲ್ಲು ಮಿಟ್ಲ ಆ ಬಲ್ಲು ಮಿಟ್ಲ ಬಲ್ಲ ಮಿಟ್ಲ ಉಂಟು ನಿಖಲ್ ಐನು ತಗೋಚಿ ಬಲ್ಲು ಅರ್ಪಣೆ ಆಯ್ತು ನಿಖಲ್ ಬಾರೋಡು ನಿಖಲ್ ಅಂಚೆ ದುಂಬಲೆ ಎದುರು ಬಲೆ. ಏ ಜೋಕುಲ್ ದಯಮನ್ ತೀಮಕ್ ಬಾಲೆ ಅವಳು ನಿತಿ ಮಾಡ್ತಿದ್ದಾರೆ ನಿತಿ ಮಾಡ್ತಿರಿಂದ ಓ ಮೂಲದ ನಾ ಸಾವಿರದ ಚೂರು ಇಂಚಿಗೆ ಸಾವಿರದ ಚೂರು ಇಂಚಿಗ ಬಟ್ ಬಟ್ ಅವಳೇನಾಡ್ಲಿ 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 ಗೈಸ್. ಬನ್ನಿ ಬನ್ನಿ ಓಕೆ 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 ನಿಧಿನಾಡ್ಲಿ ನಿಧಿ ಸತ್ಯ ಬಂಗಾರ ಉಂಟು ಬಂಗಾರ. ಎಂಚಿನ ಬಲ್ಲು ಇಪ್ಪುನೆ ತಮಾರೆ ಒಂಚೂರು ದುಂಬಲೆ ಒಂಚೂರು ದುಂಬಲೆ ಒಂಚೂರು ದುಂಬಲೆ ಎಂಚಿನ ಬಲ್ಲು ಇಪ್ಪುನಿ. ಇಂದು ಫೈನಲ್ ಪಂತದ ಅಖೇರಿದ ಸೆಟ್ ಒಂಜಿ ಒಂಜಿ ಆತಂದು ನಾನು ಈ ಸೆಟ್ ಏರಿಗೆಂದು ಬೇರೆ ಅಕಲೆಗೆ ಅಕಲೆ ಒಂಜಿನೇ ಸ್ಥಾನಗು ಸೋತಿನಕ್ಕೆ ಎರಡನೇ ಸ್ಥಾನ. ಐನೇ ಟೀಮ್ ಪಾಲ್ಪಡ ನೆಂಚಿನ ನಮ್ಮ ಆಂಜನಕ್ಕನ ಪಲ್ವೈಪನ ಪಂತ ದಾನಂಡು ದಾನಂಡು ನಮ್ಮ ಕೆಸರು ಜಿಲ್ಲೆ ಕಾರ್ಯಕ್ರಮ ಅಖೇರಿದ ಪಂತ ಆಗುತ್ತಳು. ಚೂರು ಎದುರು ಬಳಿ ಚೂರು ಎದುರು ಬಳಿ ಚೂರು ಎದುರು ಬಳಿ ಚೂರು ಎದುರು ಬಳಿ ಬಳ್ಳು ಕೊರ್ಲಿ. ಆ ಯಾವ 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 ಯಾವ. ಆಂಡ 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 ಆಂಡ್ ಅಂದ ಅವೇ ಯಾನ್ ಅವೇ ಅನ್ಬುಣಿ ಬೊಕ್ಕ ಒಂದು okay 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 ಬಿಡ್ಲೆ ಬಿಡ್ಲೆ ಸರಿ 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 ಬಿಡು ಎಂಚಿನ ಮೆಚ್ಚಿತ್ತಲ್ಲ ಬಳ್ಳ ಮಿತ್ತಿನಿಗೆ ತೀರ ಲೋಜಿ ಬಾಳೆ ಕಟ್ಟು ನಿಮ್ದು ಹಾಕಲ ಬರ್ ಬರ್ ಬರ್ಚಿ ಸೆಟ್ ಆದ್ರೆ ಸೆಟ್ ಆದ್ರೆ ಸೆಟ್ ಆದ್ರೆ ಲೋಕದನ್ನ ಬಲ್ಲೆ ಸೆಟ್ ಆದ್ರೆ ಬಿಡ್ಲೆ ರಡ್ಡಿ ಬಲ್ಲೆ ಬಿಡ್ಲೆಗೆ ಹಾ ಬಿಡ್ಲೆ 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 ನಿಕ್ಕ ನಡುವ ತೊಂದರೆಗೆ ನಡುವ pick up the rope tight ಆತಜಿ pick up the rope ಮಾತ್ರ ಟೈಟ್ the rope ಆತಜಿ ರಾಮ ಬಳ್ಳಾರಿ ರಾಮ ರಾಮ ಬಳ್ಳಾರಿದ ರಾಮಿ ಬಳ್ಳಾರಿದ ರಾಮಿ ಆತಜಿಗೆ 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 ಈ ಸರ್ತಿ ಬಾಳುಗಳು ಆಹಾ ಪುನೀತ್ ಬಗ್ಗೇಡು ಮತ್ತು ಬಳಗ ಬಿಟ್ಟ ಕಿಟ್ಟ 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 ಹಗ್ಗ ಬಿಟ್ಟ ಮಂಡೆ ಚಾಣ ಮಾಡಿ ಸರ್ ಸರಿ ಸರಿ ಎಸ್ ಡಿಜೆ ಸ್ಟಾರ್ಟ್ ಬಿಜೆಪಿ ಏನು ನಲ್ಪರೆ ಮಾತ್ರ ತಪ್ಪೋಲಿ. ഗുജറാത്തി കാതള കെട്ടിയ മലയാളി പെണ്ണാണു നീ പഞ്ചാബിയിൽ അഞ്ചി കുഞ്ചും മണവാട്ടി പെണ്ണാണു നീ മയിലാട്ടത്തിൽ ഹലോ ഹലോ ಪ್ರೈಸ್ ಕೊರ್ಪಣಂಚಿನ ಸಂದರ್ಭ ವೇದಿಕೆ ವೆಂಕಪ್ಪ ಶೆಟ್ಟಿ ಕೈಯಾರು, ಪ್ರಸಾದ್ ರೈ ಕೈಯಾರು, ವಲ್ಟಿ ಡಿ ಸೋಜಾ ಉಪಸ್ಥಿತರಾವಡು. ಅಂಜನೆ ಅಧ್ಯಕ್ಷರಾಯಿನ ರತ್ನಾಕರ್ ಅರಿಯಾಲ ಮೇರ ವೇದಿಕೆ ಉಪಸ್ಥಿತರಾವಡು. ತ್ಯಾಂಪಣ್ಣ ಶೆಟ್ಟಿ ದೇರಂಬಾಲ ಇರು ಒಂಜಿ ಪೊರ್ತು ವೇದಿಕೆ ಕುಲ್ಲನೋಡು. ಪ್ರದೀಪ್ ಪಟ್ಲ ಇರೋರ ವೇದಿಕೆ ಕುಲ್ಲೋನ್ಲೆ. ಪ್ರೈಸ್ ಕೊರ್ಕದೆ ಮಾಸ್ಟರ್. ಸಾರ್ವಜನಿಕರ ಕಬಡ್ಡಿ ಅಲ್ಪ ಪಚ್ಚಿ ರೆಡಿ ಆತಾರೆ ಪ್ರೈಸ್ ಕೊರಿಯರೆ ಹರೀಶ್ ಪಟ್ಲ. ಕಬಡ್ಡಿ ವಾಲಿಬಾಲ್ ಪಂದ್ಯಾಟ, ವಾಲಿಬಾಲ್ ಪಂದ್ಯಾಟ first prize Hariprasad Shetty and team. Hariprasad Shetty and team ಬೇಗ ಬಲ್ಲೆ ಮಾತಿರಲ್ಲ. ಚಂದು ಒಂಚೂರು ಮುಲ್ತು ಲಕ್ಕಲೆ ಲೈವ್ ಇದಕ್ಕೆ ಒಂಚೂರು ಅವೇ ಲಕ್ಕಲೆ ನಮ್ಮ ನಮ್ಮ ಹರಿಪ್ರಸಾದ್ ಶೆಟ್ಟಿ ಅಂಡ್ ಟೀಮ್ ವಾಲಿಬಾಲ್ ಪಂದ್ಯ ಫಸ್ಟ್ ಪ್ರೈಸ್. ಬೇಗ ಬಲೆ, ಬೇಗ ಬಲೆ. ಫಸ್ಟ್ ಏನು ಕೊರಿಯರ್ ಬಂದೆ ರಂಜ. Second prize Rajesh Permude and team. Rajesh Permude and team. ಈ light. Rajesh Permude and team. ಸಾರ್ವಜನಿಕರ kabaddi first prize Durga Prasad Bhatla and team. Durga Prasad Bhatla and team. ಮಾತಿರಲ್ಲ, ಬೇಗ ಬಲ್ಲೆ. Second prize Jitesh and team. Second prize Jitesh and team. ಸಾರ್ವಜನಿಕ ಹಗ್ಗ ಜಗ್ಗಾಟ ಸ್ಪರ್ಧೆ first prize Puneeth and team. Puneeth and team. Puneeth and team. Second prize Krishna Kumar Bhat and team. Krishna Kumar Bhat ಅಣ್ಣರು ಒಳ್ಳೆಯದು. ನಿರೀಕ್ಷೆ ಒಂಜಿ ಸ್ಪರ್ಧೆ ಪಿರಮಿಡ್ ಶ್ರೀ ವೀರಾಂಜನೇಯ ಬಂದ್ಯೋಡು. ಸೋಲ್ಮೆಲು ಕಾನ್ನೇಡ್ದು ಈತ್ ಪೊರ್ತು ಮುಟ್ಟ ನಡತಿನ ಮಾತ್ರ ಕಾರ್ಯಕ್ರಮ ಅಡ್ಲ ಮಾತ್ರ ಸ್ಪರ್ಧೆ ಇಡ್ಲ ಪಾರ್ಟಿಸಿಪೇಟ್ ಮಾಡ್ತದೆ, ಭಾಗವಹಿಸದೆ ಕನ್ನಡ ಪೊರ್ಲು ಮಲ್ತು ಕೊರ್ದು ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ನ ಮಾತ್ರ ಒಂದೇ ಪಾತ್ರ ಒಟ್ಟಿಗೆ ಫ್ರೆಂಡ್ಸ್ ಕ್ಲಬ್ ಜೋಡ್ಕಲ್ದ ಪರವಾದಿ ಧನ್ಯವಾದಗಳು.